ಮಾತ ಎಲ್ಲೆರ್ನ ಯಜಮಾನ್ರನ್ನ ಕಡ್ರಿತಾರದ ಬೇಡನ್ನು ಸಹಕಾರ ಕೊರಡು. ಸಹಕಾರ ರತ್ನ ಡಾಕ್ಟರ್ ಎಂ ರಾಜೇಂದ್ರ ಕುಮಾರನ ಗೌರವ ಗುರ್ಕಾರ್ಮೇಡು, ಐಕಲ ಭಾವದ ಯಜಮಾನರಾನ ಶ್ರೀ ದೋಗಣ್ಣ ಶ್ರೀ ಶೆಟ್ಟಣ್ಣ ಅಂಚನೆ ಗೌರವ ಗುರುಕರ್ಲಾನ ಐಕಲ ಹರೀಶ್ ಶೆಟ್, ಕಾಂತಬಾರ ಬೂದಬರ ಕಮಲೋತ್ಸವದ ಗುರುಕರ್ರಾಯನ ಐಕಳ ಭಾವ ಡಾಕ್ಟರ್ ದೇವಪ್ರಸಾದ್ ಶೆಟ್ಟಿ ಬಲಪ್ಪು, ಅಂಚನೆ ಚಿತ್ತರಂಜನ್ ಭಂಡಾರಿ ಐಕಳ ಭಾವ ಕಾರ್ಯಾಧ್ಯಕ್ಷರು, ಅಂಚನೆ ಮಾತ ಸಮಿತಿ ದಾಖಲೆ ಇತ್ತದೆ. ಇತ್ತ ಕೆಲವೇ ಪರ್ತವುಗಳಾಯ್ಡು ನಿಕ ಮಾತೆಲ್ಲ ನಿಕಲ ಬದ್ಧರಾದ ಇಪ್ಪಡು ಬಂದ ನಿಕಲ ವಿನಂತಿ ಮಂತೊಂದುಲ್ಲ. All. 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 All check. All. All. ಎನ್ಪಯ ಮುಲ್ಪ ನಾನು ಚೂರು ಸರಿ ಉಂಡು. ಬುಧವಾರ ಕಮ್ಮಲೋತ್ಸವದ ಐಕ್ಕಳಭಾವ ಧರ್ಮಚಾವಡ್ಡ ಧಾರ್ಮಿಕ ವಿಧಿವಿಧಾನ ಹಾಗೂ ಏಕ ಕಾಂತಬಾರಕರಕ್ಕೆ ಬುಧಬಾರಕರಕ್ಕೆ ತೀರ್ಥ ಪ್ರಸಾದವನ್ನು ಪಾಡ್ನತ್ತ ಮೂಲಕ ಕರೆ ಉಡುಪಣ ಹಾಕೊಂಡು ಐಕ್ಕಳ ಭಾವ ಡಾಕ್ಟರ್ ದೀಪತ್ ಶೆಟ್ಟಿ ಬೆಳಪು ಇಂದೋರ್ನ ಗುರುಕಾರ ಮಿಡಿ ಐಕಳ ಹರೀಶ್ ಶೆಟ್ಟರನ ಗೌರವಾಧ್ಯಕ್ಷಡಿ ಅಂಜನಿ ಚಿತ್ತರಂಜನ್ ಭಂಡಾರ ಐಕಳ ಭಾವ ಇಂದೋರ್ನ ಕಾರ್ಯಾಧ್ಯಕ್ಷಡಿ ಮಾತ ಸಮಿತಿ ದಾಖಲೆ ಒಟ್ಟು ಸೇರೊಂದು ಈ ಒಂದು ಕರೆತ ಉಡುಪಣಾತನು ಅಣ್ಣ ನಾಯಕರು ಎಲ್ಲ ವಿಭಾಗದ ಎಲ್ಲ ನಿಜಮಾಂತ್ರಣಗಳು ಗಮನಿಸಲಿ ಭಾವದವರು ಕರೆಕ ದತ್ತ ಆತನು ಕರೆ ಉಡುಪಣಾತನು ಒಂದು ಗಂಟೆಗೆ ಸರಿಯಾದ ಕಡಿತಾರದ ಬರೋಡಿಂದ ಬಂತ ಮಾತೆಲ್ಲ ಕಡಿತಾರದ ಬರೋಡು ಸಹಕಾರ ಕೊರಡಿ ನಾಯಕರ ಎಲ್ಲ ವಿಭಾಗದ ಯಜಮಾನ್ರಗಳನ್ನು ಸೇರೋರ ಸ್ವಾಗತ ಮತ್ತು ನನ್ನ ಒಂದು ಗಂಟೆ ಒಂದೂವರೆ ಗಂಟೆದ ಒಳಗೆ ಮಾತೆಲ್ಲ ಕಟ್ಟಿದ ತಯಾರಾದ ಬರೋಡು ಕರೆಕ ಜಪ್ಪರು ಒಂಬತ್ತು ಗಂಟೆದ ಒಕ್ಕ ಬತ್ತಿನ ಹಾಕಲೆ ಮಂಜೂರು ಜಪ್ಪ ರೆಜ್ಜಿ ಗೇಟ್ ಬಲ್ಪು ತುಪ್ಪಾಡು ಗಿಡ ಒಂದು ಬರಡು ಚಾನ್ಸಿ ಮಂಜೂರು ಜಪ್ಪ ನೀರ್ಲು ಗೇಟ್ ಬಲ್ಪ ತುಪ್ಪ ನೀರ್ಲಗು ತುಪ್ಪ ಬೆಟ್ಟಿಗೆ ಚಾನ್ಸಿ ಚಾನ್ಸಿಗೆ ಗಿಡ ಒಂದು ಬರಡು ಒಂದು ಐಕಳ ಭಾವ ಕಂಬಳ ಸಮೀಪದ ನಿರ್ಧಾರ. ಐಕಳ ಭಾವದ 41ನೇ ವರ್ಷದ ಕಾಂತಾಬಾರೆ ಬುಧಬಾರೆ ಜೋಡುಗರ ಕಮ್ಮಳ ಕೂಟ ಬಾರಿ ಪೆಚ್ಚಡು ನಮ್ಮ ಮಾತ ಎನ್ನುವುದಕ್ಕನೆ ದೇವರ ದಯಟ್ಟು ಬಾರಿ ಪೊರ್ಲುಡು ಉಡುಪನಾಥನು ನನ್ನ ಪತ್ತೊಂದು ಸರಿಯಾದ ಕರೆக்கு ಸಿಂಗಪ್ರಸಾದನು ಪರಮಪೂಜ್ಯ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮಿ ದಿನಾರು ಕರೆக்கு ಶ್ರೀಗುಡಿ ಚಂದ್ರಪ್ರಸಾದನ ಪಾರ್ದು ನಮ್ಮ ಕೂಟ ಅಧ್ಯಕ್ಷಗಳ ಉದ್ಧಾರ ನಡೆಯುತ್ತೆ. ನಮ್ಮ ಇಲ್ಲದ ಭಾವದ ಜೊತೆ ದೇವರ ಜೊತೆಗೆ ಒಳಗೊಂಡನ ಸೇವೆ ದೊಟ್ಟದು ಇಲ್ಲಿ 41ನೇ ವರ್ಷದ ಐಕಳ ಭಾವದ ಕಾಂತಾಬಾರ ಬುಧಬಾರ ಜೋಡುಕರ ಕಂಬಳ ಉಡುಪನಾಥನು ನಾಯಕರೆಲ್ಲ ಎರಡು ಒಂಬರ ಗಂಟೆದ್ದು ಸರಿಯಾಗಿ ಕರೆಕ್ಟ್ ಅವರ ಪಕ್ಕ ಮತ್ತು ಎರಡನೇಗೆ ಚಾನ್ಸಲ್ ಗಿಡವರ ಮಾತ್ರ ಅವಕಾಶ. ಒಂದು ಕಂಬಳ ಸಮಿತಿಯ ಭಕ್ತ ಐಕಳ ಭಾವದ ಕಾಂತಾಪುರ ಬುಧಬಾರ ಕಂಬಳ ಸಮಿತಿಯ ನಿರ್ಧಾರ. ನಮ್ಮ ಈ ಕಂಬಳದ ಗುಡ್ಡವು ಶ್ರೀ ಕ್ಷೇತ್ರ ಕಟೀಲ್ದ ಅನುವಂಶಿಕ ಅರ್ಚಕರೇ ನಾಗಮನಾಥ ಚೆಂಡೆ ಚೆಂಡೆ ಆಶ್ರಮನೇರೆ ಈ ಕ್ಷೇತ್ರ ಬರಂದಿಲ್ಲ ದಯದೀದೆ ಒಂದು ನಿಮಿಷ ನಮ್ಮ ಮೋಕೆ ಎತ್ಕೊ ನೋಡು. ಅಂಜನೆ ನಮ್ಮ ಸಾಂಸ್ಕೃತಿಕ ರಾಯಭಾರಿ ಯುವ ಪುರುಷ ಮತ್ತು ಸಂಪಾದಕರಾದ ಸಿ ಕೆ ದ್ರೋಣಾಭಿರಾಮ ಉಡುಪ ನೇರಳ ಪರಮಪೂಜ್ಯ ಲಕ್ಷ್ಮೀನಾರಾಯಣ ಆಸನ ನೇರ ಒಟ್ಟು ಜೊತೆಯಾಗಿ ಬರಂದಿಲ್ಲರು 41ನೇ ವರ್ಷದ ಐಕಳ ಭಾವದ ಕಾಂತಾಬರ ಬುಧಬರ ಜೋಡುಕರ ಕಂಬಳದ ಕೂಟವು ನಲ್ಲ ದಿನದ ಸಾಲಡು ಜಾಗತಿಕ ಬಂಟನ ಒಕ್ಕೂಟದ ಗುರುತಾರೆ ಮುಂಬೈ ಸಮಿತಿಯ ಗೌರವಾಧ್ಯಕ್ಷರಾದ ಐಕಳ ಹರೀಶ್ ಶೆಟ್ಟಿ ಹಿರಿಯರಾದ ಯೋಗೇಶ್ ರಾವ್ ಮುಂಬೈ ಸಮಿತಿಯ ಗುರುಕರ್ಲಾದ ಕುಶಲ್ ಭಂಡಾರ್ಲು ಮತ್ತು ಒಟ್ಟಿಗೆ ಪರಮಪೂಜ್ಯ ಲಕ್ಷ್ಮೀನಾರಾಯಣ ಆಶ್ರಮರ್ಲ ಜೊತೆ ಅಂಚನೆ ಶ್ರೀ ಕೆ ಭುವನಾಭಿರಾಮ ಮಂಗುಪ್ಪ ಮೇರ್ಲ ನೇಮಕ ವಿಚಾರ ಮಂಡರು. ಹಲೋ. ಶತಮಾನಗಳ ಇತಿಹಾಸ ಇತ್ತೀಚಿನ ಐಕಳಭಾವದ ಕಾಂತಬಾರೆ ಬುಧಬಾರೆ ಜೂಡುಕಳಿ ಕಂಬಳ ವಿದ್ಯುಕ್ತವಾದ ಉದ್ಘಾಟನೆ ಆಗ್ತದೆ. ಕರೆಕ್ಟ್ ಸಂಪ್ರದಾಯದ ಊರು ಕರೆಗೆ ಜೊತ್ತಾಗ್ತದೆ. ಬೆಳಗಿನ ಮಾತ ನಾವಿದ್ದು ಎಲ್ಲೆಲ್ಲಿನ ಸುಮಾರು ಪ್ರೀತಿಪೂರ್ವಕವಾದ ಆತ್ಮೀಯವಾದ ಕೂಡ ಸ್ವಾಗತ ಮಲ್ತೊಂದು ಇದಕ್ಕ ಈ ಕಂಬಳದ ಸಮಾಜ ವಿಶೇಷವಾದ ಮಾತನ್ನು ಕೊಡೊಂದು ಒಂದು ಪೂರ್ತಿಗೂ ಕಂಬಳ ಬುಡ್ಡಿಡು ನಾನು ಅಂತ ಹೇಳಿ ಶ್ರಮಿಕ್ಕಾಗಿಲ್ಲ. ನಾಯರ್ದ ಎಲ್ಲಿ ಸುಮಾರು ದಯವಿಟ್ಟು ಗಮನಿಸೋಣ. ಕರಿಕೆ ಜಪ್ಪರ ನಿಂಚಿನ ಪುರ್ತೂರು ಬತ್ತನ್ನ ಕರಿಕೆ ಜತ್ತಂದ ಕರಿಕೆ ಜಪ್ಪಿನ ಸುತ್ತಲ ಚಾನ್ಸ್ ಗಿಡರ ಅವಕಾಶ ಉಂಡು. ಪುರ್ತು ತಪ್ಪು ಬತ್ತಂದ ಕೊರ್ನಿಂಚಿನ ಸಮಯದಲ್ಲಿ ಕರಿಕೆ ಜತ್ತಿಜರ್ನ ನೇರವಾದ ಚಾನ್ಸ್ಗೆ ಗಿಡವರ ಜತ್ತಿ ಸುತ್ತಲ ಚಾನ್ಸ್ ಗಿಡವರದಲ್ಲ ನಿಮಗೆ ಪುರ್ತು ಸರಿಯಾದ ಬರೋದು. 9:30 ಗಂಟೆಗೆ ನಮ್ಮನ ಸಮಯ ಚಾಲನೆ ಆಗ್ಬಿಡು. 9:30 10 ಗಂಟೆದ ಉಲ್ಲ ಆ 30 ನಿಮಿಷ ಏರ್ ಮಾತ್ರ ನಿಮಗೆ ಮಂಜು ಡಿಪ್ಪರ ಅಗಲಿ ಮಾತ್ರ ಕರೆಕ್ ಜಪ್ಪರ ಅವಕಾಶ ಅಂದ ಐಕಳ ಕಂಬಳ ಸಮಿತಿದಾಗ ಮಾತ್ರ ತೀರ್ಮಾನ. ಸತೀಶರ್. ಕಂಬಳ ಒಂದು ಪುರ್ನೂರು ಪುರ್ತೂರು ಮುಗಿದ ಅಪೇಕ್ಷೆ ಐಕಳ ಭಾವದ ಕಂಬಳದ ಸಮಿತಿಯಲ್ಲಿ ಕೆಲವು ತೀರ್ಮಾನವನ್ನು ಮಾತಾಡಿದ್ದಾರೆ. ಕರೆಕ್ಟ್ ಜಪ್ಪನ ಪುರ್ತುకు ಸರಿಯಾದ ಬರೋಡು ಸಾಲದ ಪುರ್ತುಲ್ಲ ಸರಿಯಾದ ಪುರ್ತು ನೀವು ಬತ್ತಿರ್ನಾಡ ಪುರ್ತು ಕರೀದು ಬತ್ತಿರ್ನಾಡ ಪುರ್ತು ಸಮಯ ಮೀರ್ದು ಸಾಲಿತ್ತಂದ್ರೆ ಈಗ ಬೇತಿನಿ ಬದಲಾವಣೆದ ವ್ಯವಸ್ಥೆಲ ಐಕಳ ಭಾವದ ಕಂಬಳದ ಸಮಿತಿ ಮುಲ್ತನಂಚಿನ ತೀರ್ಮಾನ ಈತನವರು ಮಾತು ಇರ್ಲಿನಗಲಿ ಪುರ್ಲದ ಸಹಕಾರ ಕೊರಂಡ ಇನ್ನು ಪುರ್ಲದ ಕಂಬಳ ಆಯುಷ್ಯನ ಮಲ್ಪಡು. ನಮ್ಮ ಕಂಬಳದ ನೀ ಮೆರುಗು ಕೊರಡು ಕಂಬಳಗಳ ಒಂದು ಶಿಸ್ತು ನಿಯಮವನ್ನು ಅಳವಡಿಸುವ ನಂಚಿನ ಪ್ರಯತ್ನ ಮಲ್ತೊಂದಿಪ್ಪನ ಆಯ್ಕಳ ಕಂಬಳ ಸಮಿತ ಜೊತೆ ನಮ್ಮ ಮಾತರ್ಲ ಜೊತೆ ಹುಡುಗನಿಗಿಡ ವಿನಂತಿ ಮಲ್ತಾನು. ನಾಯರ್ದು ಎಲ್ಲಿರ್ಲಿನಾಗಲಿ ಕಟ್ಟಿದ ತಾವು ತಯಾರಾತ್ನಾಗಲಿ ಮಾಂಚೆಟ್ ಬರಡು. ಕರಕ ದೇವರನ್ನ ಪ್ರಸಾದ ಬಾರ್ದು. ನಮ್ಮ ನಂಬುದನ ದೈವ ದೇವರನ್ನಗಿಲ್ನ ಆಶೀರ್ವಾದಕ್ಕೆ ಏನಂದ್ರೆ ಗಂಧ ಪ್ರಸಾದನ್ನು ಪಾಡ್ದು ಭಾಗ ಒಂದು ಎಡ್ಡೆ ಸ್ಪರ್ಧದ ಅವಕಾಶ ತಿಕ್ಕಡು. ಎಡ್ಡೆ ಬಲ್ತನಗಲಿಗೆ ಬಹುಮಾನ ತಿಕ್ಕಡು. ಅಂಡ್ ಬಲ್ಪುನಂಚಿನ ಅವಕಾಶ ಬುಡುಪಿನಂಚಿನ ಪೂರ್ವದ ಕರೆಕ್ಟ್ ವ್ಯವಸ್ಥೆ ಮಾತ್ರ ಆಯೋಜನೆ ಮಾಡ್ತದ. ನಾಯರ್ದ ಎಲ್ಲರೂ ನೈಶ ಮಾಡಲಾಗ್ಲಿ ಕತೆ ತಯಾರಾದ ಬರಡು. ಕರೆಕ್ಟ್ ಜಪ್ತದ ಗಿಡರ ಅವಕಾಶ ಬೂಡಿನಂಡ ನೀವು ಪೂರ್ತಿ ಸರಿಯಾಗಿ ಬರಡು. ಅನಂತರ ಬರ್ತದ ನೇರವಾದ ಗೇಟ್ ಬಿದ್ದು ನೀವು ಚಾನ್ಸ್ಗೆ ಗಿಡವನ್ನು ಬರಡಾದರು. ದಯವಿಟ್ಟು ಗಮನಿಸಲಿ, ನೀವು ಕಟ್ಟನ್ನು ನಗಲಿ ಕಟ್ಟದೆ ಐನತ್ತು ಬೇಗ ಮಾಂಜಾಟಕ್ಕೆ ಬರೋದು. ಸ್ವರಾಜ್ ಶೆಟ್ಟಿ ದಯವಿಟ್ಟು ಬಿಟ್ಟು ಬರೋದು. ಸ್ವರಾಜ್ ಶೆಟ್ಟಿ ಪ್ರಧಾನ ಕಾರ್ಯದರ್ಶಿ ನಡೆಯುವ ವೇದಿಕೆ ಬರೋದು. ನಮ್ಮ ಮುಖ್ಯಸ್ಥರು ಕಟೀಲು ಶ್ರೀ ಕ್ಷೇತ್ರದ ಜಟ್ಟದ ಊರಿನಲ್ಲಿ ತಗಲಾಗಿ ಒಬ್ಬ ಮುಖ್ಯ ಕಮಲ ಪೂಜ್ಯ ಲಕ್ಷ್ಮೀನಾರಾಯಣ ಆಶ್ರಮರು ಅವರಿಗೆ ಜಾಗತಿಕ ಬಂಟದ ಒಕ್ಕೂಟದ ಬರ್ತಾರೆ. ಮುಂಬೈ ಸಮಿತಿಯ ಗೌರವಾಧ್ಯಕ್ಷರಾದಂತಹ ಐಕಳ ಹರಿಶೇಖರ್ ಶಾಲ ಪದಕಕ್ಕೆ ಮಾನವ ಬಂದರು. ಇಲ್ಲಿ ಸ್ವಾಗತ ಗೌರವದ ಶಾಲದ ಗೌರವ ಪರಮಪೂಜ್ಯ ಲಕ್ಷ್ಮೀನಾರಾಯಣ ಆಶ್ರಮರು ಅಂತ ತುರ್ತದ ಕಾರ್ಯಕ್ಕೆ ಅವರಿಗೆ ಆಶೀರ್ವಾದ ಮಾಡಿಕೊಂಡು ಇಲ್ಲಿ ಐಕಳವಾದ 41ನೇ ವರ್ಷದ ಕಾಂತಾಬರ ಪುಟಬರ ಕಮಲ ನಿರ್ವಿಘ್ನವಾದ ನಡಪಡಬಂದನ ಪ್ರಾರ್ಥನೆ ಆಶಯ ಮತ್ತು ನಿಮಗೆ ಶುಭ ಹಾರೈಕೆ ಮಾಡಿದ್ದಾರೆ. ಈ ಕಂಬಳದ ಪ್ರಾರಂಭದ ದಿನಕ್ಕೆ ನನಗೆ ಪ್ರೋತ್ಸಾಹ ಕೊಡೊಂದಿತ್ತದೆ. ಈ ಕಂಬಳನೆ ವಿದ್ಯುಕ್ತವಾದ ಕಂಬಳದ ಕರಿಕ್ ಪ್ರಸಾದ ಪಾಡ್ರ ಆಗಮಿಸುವ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಐಕಳ ಭಾವದ ಇಲ್ಲಗ ಆಗಮಿಸುವಂದಲ್ಲರೆ ಕಂಬಳ ಸಮಿತಿದಾಗಲಿ ಮಾತಾ ಪದಾಧಿಕಾರನಾಗಲಿ ಅರಿನೆ ಇದಕ್ಕೋನರಿ ಬಾಯ್ಕಳ ಭಾವದ ಇಲ್ಲಗ ಪೋಡು. ಅಂಚೆ ದೇಲ್ದಾಗ್ಲಿ ರೆಡಿ ಬರೋಣ ಹೊರ ದೇಲ್ದಾಗ್ಲಿ ಬರ್ತದೆ ಎರಡು ಕರೆಗೆ ಜಪ್ಪಾದೆ ಬೊಕ್ಕನಿಗಲಿ ತಾಸದಾಗಲಿ ಚೆಂಡದಾಗಲಿ ಮಾತಾಡಿ ಆಯ್ಕಳ ಭಾವದ ಇಲ್ಲಗ ಪೋಡು. ಈ ಕಂಬಳದ ವಿದ್ಯುಕ್ತ ಚಾಲನೆಗೆ ಬರ್ಪನಾರೆ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿಲು ಐಕಳ ಭಾವದ ಇಲ್ಲಗ ಆಗಮಿಸುವಂದುಲ್ಲೆರ್ ಅರೆನ ಸ್ವಾಗತ ಮಲ್ಪುನ ಮಾತ ಸಮಿತಿದ ಪದಾಧಿಕಾರಿಲು ಈ ಕಂಬಳದ ಮಾತಾ ಪದಾಧಿಕಾರುಲ ಇಲ್ಲಗ ಪೋದು ಅರೆನ ಸ್ವಾಗತ ಮಲ್ಪೊಡು ನಿಗಲೆಡ್ ವಿನಂತಿ ಮಲ್ತೊಣ. ಅಣ್ಣ ನಾ ಬರ್ದೆ ಇಲ್ಲಿ ಕಡ್ದಾಗ ಬಲೆ. ಸಮಿತಿದಾಗಲಿ ಶಾಲ್ ಬೊಂಡಗೊರ್ರ ಆ ಜಟ್ಟಿದಲ್ಲಿ ಬಿಡಿಯರ ಕಂಬಳದ ವಿಶೇಷವಾದ ಸಾಂಪ್ರದಾಯಿಕ ಕಂಬಳ ಇದು ಜಟ್ಟಿದೇರು ಸುರು ಗಿಡ ಪಂಚದ ಸಂಪ್ರದಾಯ ಕರೆಕ್ ಜತ್ತದ ಇಲ್ಲಿನ ಗಿಡ ತಂದು ಬರೋದಿಲ್ಲ. ಈ ಕಂಬಳಗೆ ಒಂದು ವಿದ್ಯುಕ್ತವಾಯಿನ ಚಾಲನೆ ತೆಗೆದನೆ. ನನ್ನ ಬಗ್ಗೆ 41ನೇ ವರ್ಷದ ಕಾಂತಾಬಾರ ಬುಧಬರ ಐಕ್ಕಳ ಭಾಗದ ಈ ಜೋಡುಕರ ಕಂಬಳದ ಕೂಟನ್ನು ಉದಿಪನ ಮಾತ್ರ ಬರಲಿಲ್ಲರು ವೈಜ್ಞಾನಿಕ ಜ್ಯೋತಿಷರು, ಅಂತಾರಾಷ್ಟ್ರೀಯ ವಾಸ್ತು ತಜ್ಞರು, ಪರಮ ಪೂಜ್ಯ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಐಕ್ಕಳ ಭಾಗದ ಧರ್ಮಚಾವಣಿಗೆ ಬರಲಿಲ್ಲರು. ಮಾತ ಕಮಲ ಸಮಿತಿಗಳು ಅಲ್ಪ ಧರ್ಮಚಾವಣಿಗಳು ಮತ್ತು ವಿದ್ಯಾರ್ಥಿಗಳನ್ನ ಅರಿಕೆ ಮಾತನ್ನಲ್ಲ. ನಾ ಬರ್ದೆ ಇಲ್ಲಿ ಕಟ್ಟಿರ್ತಾರೆ ಬಲೆ ಬರಮ್ನಾಗ್ಲಿ ಬಲೆ ಸಮಿತಿದಾಗಲಿ ಶಾಲ್ ಪಾಡ್ದು ಗೌರವಿಸ ಇರುತ್ತೆ ಸಮಿತಿ ಪದಾಧಿಕಾರಿಲು ಶಾಲ್ ಪಾಡ್ನಾಗ್ಲಿ ಇರುತ್ತಾ. ಹಾಂ, ಡೋಲ್ದಾಗ್ಲಿ ಡೋಲ್ದಾಗ್ಲಿ ರೆಡಿ ಬರ್ಪಾರ ಡೋಲ್ವಾದನ. ನಿರಂತರವಾದ ಕರೋನಾ 10 ವರ್ಷ ಜೊತೆ ನಮ್ಮ ಈ ಕಮಲಕೂಟದ ಆಶೀರ್ವಾದ ಮಾಡಿದ್ದಾರೆ. ಈ ಕರಲು ಸುರುಗಡೆ ವಲ್ಲಪ್ರಸಾದ್ ಅಂತ ಉಡುಪಿ ಮಾಡಿದ್ದಾರೆ ನಮ್ಮ ಪರಮ ಪೂಜ್ಯ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿಗಳು. ಅಣ್ಣ ವೇದಿಕೆ ಒಂಚೂರು ವಾಲಿ ಮಂಚೂರು ಕಮ್ಮಿ ಅಲ್ಪಲೆ ಅಣ್ಣ ಕರೀತಾರೆ ರತ್ನಾಕರ್ ಬಲೆ ರತ್ನಾಕರ್. ಡೋಲ್ದಗಳು ಚೆಂಡಗಗಳು ದಯದೀದು ಐಕಭಾವದ ಧರ್ಮಚಾವಡಿಗೆ ಬೋಡು ಇರು ಚಪ್ಪನದ ಡೋಲ್ದಗಳು ಡೋಲ್ದಗಳು ತಯಾರಾಡು ಅಂಚನೆ ಚೆಂಡಗಗಳು. ಬನ್ನಿ ದೋಸೆ ಮಲ್ತೇವೆ ಮಲ್ತೇವೆ ಕಮ್ಮಿ ಮಲ್ತೇವೆ ಕಮ್ಮಿ ಮಲ್ತೇರಿ ಕಮ್ಮಿ ಮಲ್ತೇರಿ ಬನ್ನಿ. ಇವರು ಕೊಡಮನಗಳಿಗೆ ಏತ್ ಟೈಮ್ ಟೈಮ್ ಎಲ್ಲ ತಿಕ್ಕೊಂಡಿದ್ದು ರಾತ್ರಿ ಇಡೀ ಪನಿಕುಲ್ಲು ನಂಚಿನ ವ್ಯವಸ್ಥೆ ಎಲ್ಲ ಇತ್ತಂడి. ಇನ್ನಿಲ್ಲ ಕಂಬಳಗ ನಾಡದೂಲದ ವ್ಯವಸ್ಥೆ ನಮ್ಮ ಊರದ ಕಲಾವಿದರು ಆ ಜನಾಂಗದ ಡೊಳ್ಳು ಬೊಟ್ಟುನಿ ಬಾರಿ ಪುರ್ಲುದ ಸ್ವರ ತಿಕ್ಕುಂಡ ಕೊಳಲು ವಾದ ನಮ್ಮ ಕೇನರ ಬಾರಿ ಇಂಪಾಪಡು ಅಂಚಿನ ಡೊಳ್ಳು ವಾದನಡಿ ನಾ ಬರ್ದ ಎಲ್ಲೆಲ್ಲಿನ ಕರಿಕೆ ಜಪ್ಪ ಹೊಡೆದನ್ನು ತೀರ್ಮಾನ ಮಲ್ದ ಕಟ್ಟದ ತಯಾರತ್ನಾಗಿ ಬಲೆ ಗೋಪಾಲ್ ಶೆಟ್ಟಿ ಹೊಡಿ ಪರದ್ವಾರ ಇಲ್ಲಿ ಪರದು ಬರದೆ ನಾನು ಗೋಪಾಲ್ ಶೆಟ್ಟಿ ಹೊಡೆ ಜಪ್ಪಲೆ ಇರ್ತೇನೆ. ಅಂತ ಧರ್ಮಚಾವಡಿಡು ನಡೀದು ಸ್ವಾಮಿ ಬಂದ ಮಾತ ಕಮ್ಮದ ಸಮಿತಿ ಮಾತನಾಡ್ತಾರೆ ಅಂಚನೆ ಚೆಂಡೆ ಓಟದ ಕೊಲ್ಲ ಅಲ್ಪ ತಯಾರಾವುದು. ಬಲೆ ಬಲೆ ಡೊಳ್ಳು ಧರ್ಮದಗಳು ಎರು ಕಳಕ ಧರ್ಮದಗಳು ಬ್ಯಾಂಡ್ಗಳು ಡೋಲ್ದಗಳು ಮಾತೆಲ್ಲ ಮೊದಲೊಂದು ಜವಾಬ್ದಾರಿ ಇದೆ ಅದನ್ನು ಮತಪಚ್ಚಿ. ಡೊಲ್ಲಾಗಿ ಬರ್ತಾರೆ. ಶತಮಾನಗಳ ಇತಿಹಾಸ ಇತ್ತು ನಂಚಿನ ಕಮಲ ಐಕಳ ಭಾವದ ಕಮಲ ಕಾಂತಾಬಾರೆ ಬುಧಬಾರೆ ವೀರಪುರುಷರು ಗರ್ತದ ಮಲ್ತನಂಚಿನ ಕಮಲ ಆಧುನಿಕ ಸ್ಪರ್ಶ ಪಡೆದ 41ನೇ ವರ್ಷದ ಕಾಂತಾಬಾರೆ ಬುಧಬಾರೆ ಐಕಳ ಭಾವದ ಕಮಲ ಐಕಳ ಹರೀಶ್ ಶೆಟ್ಟರ್ನ ಗೌರವಾಧ್ಯಕ್ಷತೆಡಿ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟರ್ನ ಅಧ್ಯಕ್ಷತೆಡಿ ಮಾತಾ ಐಕಳ ಭಾವದ ಮನತನದ ಕುಟುಂಬಿಕರನ್ನ ನೇತೃತ್ವಡು ಮುಂಬೈ ಸಮಿತಿ ಅಧ್ಯಕ್ಷರಾದ ಕುಶಲ್ ಭಂಡಾರನಂಚಿನ ಮುತುವರ್ಜಿಡು ಮಾತೆರ್ನ ಸಹಕಾರಡು ಊರದ ಪ್ರಸಿದ್ಧ ಆಹ್ವಾನಿತರನ್ನ ಕೂಡುವಿಕೆಡು ಬಯ್ಯಡು ಸಭಾ ಕಾರ್ಯಕ್ರಮ ನಡಪರಂಡು ಊರದ ಮಾತಾ ಬಂಧುಲನಗಲ್ನ ಜೊತೆಗೂಡುವಿಕೆಡು ನಡಪುರಂಚಿನ 41ನೇ ವರ್ಷದ ಆಯ್ಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಮಲಕುಟಗೆ ನಾಬರ್ದ ಎಲ್ಲರ ಕರೆಕ್ ಜಾತವನಲ್ಲೇರೆ. ರೆಂಜಾಳೆ ಧರ್ಮನೆ ಸುಮಿತ್ರಾ ಯುವರಾಜ್ ಮುದ್ಯರ್ನ ರೆಂಜಾಳೆ ಧರ್ಮನೆ ಸುಮಿತ್ರಾ ಯುವರಾಜ್ ಮುದ್ಯರ್ನ ನಾವಿರ್ದ ಇಲ್ಲಿ ಕರೆಕ್ಟ್ ಜಾತದಲ್ಲ ರತ್ನಾಕರ್ ಟೈಮ್ ಚಾಲು ಮಾಡಿ. ಎರ್ಮಾಲ್ ಮುಚ್ಚೊಟ್ಟು ಬೇಡ ಬಾಲಚಂದ್ರ ಲೋಕೇಶ್ವರ ಒಂದನೇ ನಂಬರ್ದ ನಾವಿರ್ದ ಇಲ್ಲಿರಲು. ಎರ್ಮಾಲ್ ಮುಚ್ಚೊಟ್ಟು ಬೇಡ ಬಾಲಚಂದ್ರ ಲೋಕೇಶ್ವರ 10ನೇ ನಂಬರ್ದ ನಾವಿರ್ದ ಇಲ್ಲಿರಲು. ಈ ವರ್ಷದ ಕೆಲವು ಕಮ್ಮಳದ ಬಹುಮಾನ ಪಡೆಯನೇರ್ಲು. ಕೆಲವು ಕಮ್ಮಳದ ಒಂದನೇ ಬಹುಮಾನ, ಕೆಲವು ಕಮ್ಮಳದ ಎರಡನೇ ಬಹುಮಾನದ ತೀರ್ಪಡೆಯನೇರ್ಲು. ಎರ್ಮಾಲ್ ಮುಚ್ಚೊಟ್ಟು ಬೀಳು ಬಾಲಚಂದ್ರ ಲೋಕೇಶ್ವರನ ಎ, ಎರ್ಮಾಲ್ ಮುಚ್ಚೊಟ್ಟು ಬೀಳು ಬಾಲಚಂದ್ರ ಲೋಕೇಶ್ವರನ ಬಿ ಇರಲು ಕರೆಕ್ಟ್ ಜಾತಂದಲ್ಲ. ನಾವಿರ್ದ ಎಲ್ಲರ ಗಮನಿಸಲೇನ ಜತ್ತಿ ಸುತ್ತಲ ಗಿಡವಡು ಚಾನ್ಸ್ ಇಲ್ಲ ಗಿಡವಡು ನನಗೆ ಇತ್ತ ಬರೋಡು. ಐದು ಬೊಕ್ಕ ಬತ್ತಂದ 9 ಗಂಟೆಲ 30 ನಿಮಿಷ ಅಂಡೆ 10 ಗಂಟೆ ಇರ್ದಕ್ಕ ಬತ್ತನ ನೇರವಾದ ಚಾನ್ಸ್ಗೆ ಗಿಡವರ ಪಾಸ್ಗೆ ತಂಬೋದು ಚಾನ್ಸ್ಗೆ ಗಿಡವರ ತಿಕ್ಕೊಂಡಿಗೆ ಬೇಮಲ್ತದ ಗಮನಿಸಲಿ. ಸಮಯದ ಬಗ್ಗೆ ಊಹೆನ ಮಾಡಿದ ಹೊಂದಾಣಿಕೆ ಲಕ್ಕಿ ಮಾತಾ ವಿಭಾಗದ ಎರ್ಲೆಗಳ ಒಂದೇ ನಿಯಮ. ಒಂದು ಮಾತಾ ವಿಭಾಗಗಳ ಅನ್ವಯಿಸಬನು ದಯದೀದಿಗಳು ಸಹಕಾರ ಕೊರಲಿ ಒಂಜಿ ಪುರುಮದ ಕಮ್ಮಲಡ್ನಿಗಳ ಜೊತೆ ಅವಡು ವಿನಂತಿ ಮಲ್ಪ. ನಲವತ್ತ ಒಂದನೇ ವರ್ಷದ ಐಕಳಭಾಗದ ಕಾಂತಾಪುರ ಬದಬರ ಜೋಡಕರ ಕಮ್ಮಳನ್ನು ಉಡುಪನ ಮಲ್ಪನ ಪರಮ ಪೂಜ್ಯ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿಗಳು, ವೈಜ್ಞಾನಿಕ ಜ್ಯೋತಿಷರು, ಅಂತಾರಾಷ್ಟ್ರೀಯ ವಾಸ್ತು ತಜ್ಞರು ಮತ್ತೆ ಐಕಳಭಾಗದ ಧರ್ಮಚಾರಿ ನಂತರ ಇಂಥ ಕಾಲದ ಉಡುಪನದ ಸಮಾರಂಭವು ಅಧ್ಯಕ್ಷತೆ ವಹಿಸಿಕೊಂಡರು ಡಾಕ್ಟರ್ ಕೆಪಿಕೆ ಹೆಗ್ಡೆ, ಐಕಳಭಾವ ಕುಟುಂಬಿಕರ ಕ್ಷೇಮಾಭಿವೃದ್ಧಿ ಟ್ರಸ್ಟ್ದ ಅಧ್ಯಕ್ಷರು. ಕಮ್ಮಳದ ಕಡತ ಉದ್ಘಾಟನೆ ಮಲ್ಪರಲ್ಲಿ ಶ್ರೀಯುತ ಸನ್ಮಾನ್ಯ ಕಿಶೋರ್ ಅವರು, ಅದಾನಿ ಫೌಂಡೇಶನ್ ದಕ್ಷಿಣ ಭಾರತದ ಗುರ್ತಾರ್ಲು. ಇವರ ಮಾತು ಗೌರವ ಉಪಸ್ಥಿತರು. ಅವರು ಎಲ್ಲಿ ಭಾಗ ಘಟತಾರ ಬಲ್ಲಿ ತಡಮ ಬಿಡ್ತಾರೆ ಬಲ್ಲಿ. ಅಲ್ಲ ನಾವರ್ದು ಇಲ್ಲಿ ಭಾಗದಲ್ಲಿ ದಯವಿಟ್ಟು ಗಮನಿಸಲಿ. 10 ಗಂಟೆ ಮಟ್ಟ ಏರು ಬಂದಿಟ್ಟು ಅಗಳಿಗೆ ಮಾತ್ರ ಕರೆಗೆ ಜಪ್ಪರ ಅವಕಾಶ. ಐದು ಬೊಕ್ಕ ಪತ್ತಗಳಿಗೆ ಸೀದಾ ಚಾನ್ಸ್. ಅಲ್ಲ ಬಲೆ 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 ಘಟತಾರ ಬಲ್ಲಿ. ಈ ಸಂದರ್ಭದ ಐಕಳಭಾಗದ ಬಾರಿ ಮಲ್ಲ ವಿಶೇಷ ಜಾತ ಬಂದ ಎಂಗಳ ಯಜಮಾನರು ಹಿರಿಯರನ್ನ ವಯೋವೃದ್ಧರು ಹಿರಿಯರು ಯಜಮಾನರು ಗೌತಮ ಶೆಟ್ಟರು ಇವರು ಕಮ್ಮಲಕೋಟೆಗೆ ಬಂದವರು ಬೈದರು. ಅಲ್ಲ ಬಲೆ ಬಲೆ ಕಟ್ಟಂಗ ಬಲೆ. ಈ ಪತ್ರಿಕೆ ನಲವತ್ತ ಒಂದನೇ ವರ್ಷದ ಕಾಂತಪರ ಬದಬರ ಕಮ್ಮಲಕೋಟೆಗೂ ಬರ ವಿಶೇಷವಾಗಿ ನಂತರ ಸಹಕಾರ ಮಾಡಿದವರು ಐಕಳಭಾಗದ ಯಜಮಾನರನ್ನ ಎಂಗಳ ಹಿರಿಯರು ಅನುಭವಗಳು ಸನ್ಮಾನ್ಯ ಶ್ರೀಯುತ ಗೌತಮ್ ಶೆಟ್ಟರು. ಈ ವರ್ಷ ರಡ್ಡು ವಿಮಾನ ಅವರ ಲೆಕ್ಕ ನನ್ನ ನಿರಂತರವಾದ ರಡ್ಡು ಕೊಟ್ಟ ಪಾತ್ರವನ್ನು ಅವ್ರು ಪಂಪರಿದ್ದೀವಿ. ನೀರ್ಕೆರೆ ಪೂಮಾರ ಸಾತ್ವಿಕ್ ಪಾಂಡುಗೌಡರನ್ನ ನವದೆಹಲಿ ಭಾಗದಲ್ಲಿ ಕರೆಗಿದೆ ತೊಂದಲ್ಲ. ಹಾಲು ಉತ್ಪಾದಕರ ಸಹಕಾರಿ ಸಂಘದ ಅಧ್ಯಕ್ಷರೇನ ಸುಚರಿತ್ ಶೆಟ್ಟಿ ಪುರ್ತುಣ್ಣ ಮಾಡಪ್ಪ ಜೊತೆ ಆವದಿಲ್ಲರೆ. ಕಂಬಳದ ಉದ್ಘಾಟನೆ ಪುರ್ತುಣ್ಣ ಮಾಡಪ್ಪ ಜೊತೆ ಆವದಿಲ್ಲ. ದಾಮಣ್ಣ ಗಂಧದೆ ಗಂಧದ ಜವಾಬ್ದಾರಿ ಕರಂದಲೆ ದಾಮಣ್ಣೆ ಅಲದಂಗಡಿ ಸಚ್ಚಿರೆ ಕೋರಿಂಜ ರೋಯಿ ಮುಡಾರ್ ಸಚ್ಚಿರೆ ಈಗ ಗಂಧದಲ್ಲಿ ಪೋಣ ಟೈಮ್ ಖರೀದಿ ಬತ್ತನಗಲಿ ನೇರವಾದ ಚಾನ್ಸ್ಗೆ ಗಿಡವರ ಅವಕಾಶ. ನಾಯಕಲ ಕಂಬಳ ಸಮಿತಿಗಳ ಮಲ್ತರಂಚಿನ ತೀರ್ಮಾನ ಪೊರ್ತುಗು ಸರಿಯಾದ ಬೆತ್ತನ ಎರಡು ಸುತ್ತು ಗಿಡವರ ಅವಕಾಶ ತಿಕ್ಕೊಂಡು ಕಡೆ ತಯಾರ ಬಲೆ. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗರ್ನ ನಾವದಲ್ಲಿಯ ಭಾಗದಲ್ಲಿ ಕರೆಕಿದೆ. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗರ್ನ ನಾಮದಲ್ಲಿ ಹೊರಗೆ ಜೊತ್ತೊಂದಲ್ಲ. ರಂಜಾಳ ಇದ್ದೀರ ಮನೆ ಸುಮಿತ್ರ ಯುವರಾಜ್ ಚಿಮುದ್ಯರ ನಾಮದಲ್ಲಿ ಭಾಗದ ಜೊತೆಯವರು. ಬಲೆ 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 ಕಡಿತಾರ ಬಲೆ. ಐಕಳ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಅಂಚನಿಗೆ ಸ್ವತಃ ಇರುತ್ತೆ ಶಮರ್ಲಾದ ಪುನಂಚಿನ ದಿವಾಕರ್ ಚೌಟ ಉಳೆಪ್ಪಾಡಿ ಬೀಡು ದಿವಾಕರ್ ಚೌಟ್ರಲ್ಲ. ಈ ಪೊರ್ತುಗು ನಮ್ಮಡಪ್ಪ ಜೊತೆ ಆಪರೆ ಕಂಬಳದ ಗಂಧದ ಸಂಪೂರ್ಣ ಜವಾಬ್ದಾರಿ ವಹಿಸಂದರು ಉಳೆಪ್ಪಾಡಿ ದಿವಾಕರ್ ಚೌಟ್ರ. ಕರಿನ ವರ್ಷ ಈ ಕಂಬಳ ಒಂಜನೇ ಬಹುಮಾನದ ಈ ಕಂಬಳಡೆ ಕರಿನ ವರ್ಷ ನಾವರದ ಮಲ್ಲ ವಿಭಾಗದ ಒಂಜನೇ ಬಹುಮಾನದ ತೀರ್ಪುಲ ಪಡೆತಾರೆ. ಅಶ್ವಿನಿ ಈ ಕಂಬಳದ ಶರತ್, ಮೋಹಿತ್, ಸ್ವರಾಜ್ ಸಮಿತಿದ ಪದಾಧಿಕಾರಿನಾಗಲಿ ಗಂಧದ ಸಂಪೂರ್ಣ ಜವಾಬ್ದಾರಿನ ವಹಿಸಂದರೆ ಕಂಬಳ ಇನ್ನಿ ಪೊರ್ತುಕು ಮುಟ್ಟೋಡು, ಪೊರ್ಲುಡು ಆವಡು, ಸಮಯ ಪ್ರಜ್ಞೆ ಬೆಳೆಪೋಡು, ಕಂಬಳಗಳು ಒಂಜಿ ಬದಲಾವಣೆ ಕೊನೋಡು ಪ್ರಯತ್ನ ನಮ್ಮವು. ಸಹಕಾರ ಕೊರ್ಪೊರೇಷನ್ ಮಲ್ಲ ಗುಣನಿಗಿಲ್ಲ. ನಾವೆರ್ದ ಎಲ್ಲರನ್ನಾಗ್ಲಿ ಕಡೆ ತಯಾರತ್ತ ಇಲ್ವಲ್ಲಣ್ಣ? ಎಡಮ ನಿಮಿಷ ನಾನು 22 ನಿಮಿಷ ಉಂಡು. ಐದು ಮಣಿಗೆ ಮಂಜಟ್ಟ ಹಿಡಿತಟ ಕರಗಿ ಜಪ್ಪರ ಅವಕಾಶ ಉಂಡು. ಐದು ಬೊಕ್ಕ ಬತ್ತಟ ನೇರವಾದ ಚಾನ್ಸ್ಗೆ ನಿಗಲಿ ಗಿಡ ಅವರು. ಒಂದು ಐಕಳ ಭಾವದ ಕಂಬಳ ಸಮಿತಿಗಳ ತೀರ್ಮಾನ, ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಾಯಿನ ದೇವಪ್ರಸಾದ್ ಶೆಟ್ಟರ್ ನಂಚಿನ ತೀರ್ಮಾನ. ಮಾತೆರ್ಲ ಪುರುದ ಸಹಕಾರ ಕುರುಡು ನಿಗಲಿಡ ನಾನೋರ ವಿನಂತಿ ಮಲ್ತೋಣ. ಪ್ಯಾಂಪ್ಲೆಟ್ ಪೂರ ವಿಚಾರ ಬರೆದು ಕೊಡ್ತೇವೆ. ಕರೆಕ್ ಸಾಲದ ಪುರ್ತುಗಳ ಕರೆಕ್ ಬತ್ತಿಯಾರ್ದಂಡ ಇತ್ತು ನೆರ್ಲೇನು ಬಿಡ್ಪಾಪ. ಪುರ್ತು ಸರಿಯಾದ ಬಿಡ್ಜಾರ್ದಂಡ ಐಕಿಲ ಬದಲಿ ವ್ಯವಸ್ಥೆ ಪೂರ ಮಂದಿದೆ. ಸ್ಪರ್ಧೆ ಬೋಡು, ಕಮಲಪುರ್ಲ ಅವಡು, ಸಮಯ ಪ್ರಜ್ಞೆ ಮಾತಿರಲ್ಲ ಇಪ್ಪಡು. ಅಣ್ಣ, ನಾವರ ಎಲ್ಲಿ ಭಾಗಲಾಗಲಿ ನಾಯಿಗೆ ತಡ ಮಲ್ತೊಂದುಲ್ಲಾರ. ಬಲ್ಲಿ ಕಡಿತಾರ ನಗ ಬಲ್ಲಿ. ಎರ್ಮಾಳು ಪುತ್ತೊಟ್ಟು ಬೇಡ ಬಾಲಚಂದ್ರ ಲೋಕೇಶ್ವರ ಒಂದೇ ನಂಬರ್ದ ನಾವದಲ್ಲಿ ಮಗನ ಜೊತೆಯರು. ಎರ್ಮಾಳು ಎರ್ಮಾಳು ಪುಚ್ಚೊಟ್ಟ ಬೇಡು ಬಾಲಚಂದ್ರ ಲೋಕೇಶ್ವರ ಒಂದೇ ನಂಬರ್ದ. ಅಣ್ಣ, ಕರೆಕ್ಟ್ ಜೊತೆನಾಗಲಿ ಸೀದಾ ಚಾನ್ಸ್ ಕಡೆ ಹೊರಬೋದು ನೀವು. ಹಲೋ ತಗಸರೆ ವರ್ಮ ಮುಕ್ಕಾಲ ಗಂಟೆ 10 ಗಂಟೆ ಕೂಡ ಮಾತ್ರ ಬಂದಿಟ್ಟು ಜಾತ್ರೆ ಅವಕಾಶ. ಹಾ ಬೊಕ್ಕ ಬತ್ತದಾಗಲಿಗೆ ಡೈರೆಕ್ಟ್ ಅದು ಚಾನ್ಸ್. ಹಾ ನಾವದಳ್ಳಿ ಭಾಗದಲ್ಲಿ ಬೆಳಕಿಗೆ ತಂದಲ್ಲ. ಬಲೆ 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 ಬಲೆ. ಕಾಂತಾವರ ಧೃತಿ ತಸ್ವಿಕ ಎಸ್ ಎಸ್ ಕುಲಾಲ್ರನ್ನ ನಾವದಳ್ಳಿ ಭಾಗದಲ್ಲಿ ಬೆಳಕಿಗೆ ತಂದಲ್ಲ. ಆನಪನ ಅನುಗ್ರಹ ಸೀತಮ್ಮ ನಾರಾಯಣ ಮಡಿವಾಳರನ್ನ ನಾವದಳ್ಳಿ ಭಾಗದಲ್ಲಿ ಬೆಳಕಿಗೆ ತಂದಲ್ಲ. ಕೇಬಲ್ ಉಣ್ಣದ ಕೇಬಲ್ ಕೇಬಲ್ ತಿರ್ತು ಪಾಡಿಗೆ ಇತ್ತೆ ಇರು ಬಾಡಿ ಇರತ್ತೆ ಕೇಬಲ್. ಹಲೋ. ಕಡಂದಲ ಬಳ್ಳಾರಿ ಗಣೇಶ್ ಸವಲಿಯನ್ನ ಮತ್ತೆ ನಾವದಳ್ಳಿಯ ಭಾಗದ ಜೊತೆಯಲ್ಲಿ. ಹಾಂ, ಅವು ತಿರ್ತು ಪಾಡಿಗೆ. ಗೋಪಾಲ ಮತ್ತೆ ತುಂಬಲಿತ್ತು ಮಸ್ತ್ ಜಪ್ಪರಲ್ಲ ಮಂಜು ಮಸ್ತ್ ಇರಲಿಲ್ಲ ಗೊತ್ತಿಲ್ಲ, ಸಮಯ ಬರಬೇಕಿದೆ. ತಿರ್ತು ಪಾಡಿಗೆ ತಿರ್ತು. ಅದೇ ಪೋಡ ಅದೇ ಅನ್ನ ಅವು ಕಲೆಕ್ಷನ್ ಮಲ್ಲುಂಡು ವಯರ್ ಎಂತ. ಕೋಟ ಗಿರಿಜಾ ರೋಡ್ ಲೈನ್ಸ್ ಗಾಡಿ ಕುಸ ಪೂಜಾರನ್ನ ನಾವದಳ್ಳಿಯ ಭಾಗದಲ್ಲಿ ಬೆಳಕಿಗೆ ತಂದಲ್ಲ. ಕೋಟ ಗಿರಿಜಾ ರೋಡ್ ಲೈನ್ಸ್ ಗಾಡಿ ಕುಸ ಪೂಜಾರನ್ನ ನಾವದಳ್ಳಿಯ ಭಾಗದಲ್ಲಿ ಸ್ಪರ್ಧೆಗೆ ಕರೆಕಿಗೆ ತಂದಲ್ಲ. ಬಲೆ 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 ಬಲೆ. ಮಿಜಾರ ಅಶ್ವತ್ಥಪುರ ಸುರಬಲಿ ಫಿಲಿಪ್ ಸುಹಾಸನ್ನ ನಾವದಳ್ಳಿಯ ಭಾಗದಲ್ಲಿ ಬೆಳಕಿಗೆ ತಂದು. ಕಟೀಲ ಆಜಾರ್ ನಡಿಲ್ಲ ಸುಮತಿ ಶಿವಪ್ಪ ಪೂಜಾರನ ನಾವದಳ್ಳಿಯ ಭಾಗದಲ್ಲಿ ಬೆಳಕಿಗೆ ತಂದಲ್ಲ. ಬಲೆ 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 ಬಲೆ. ಕುರಿಬಾದ ಪಟ್ಟೆ ಯುವ ಸಹೋದರನ್ನ ನಾವದಳ್ಳಿಯ ಭಾಗದಲ್ಲಿ ಹೊರಗೆ ತಂದಲ್ಲ. ಅನಂತಾಡಿ ಸುಮಿತ್ರಾ ವೈಶಕ್ ವೈವ ಮಡಿವಾಳರನ್ನ ನಾವದಳ್ಳಿಯ ಭಾಗದಲ್ಲಿ ಹೊರಗೆ ತಂದಲ್ಲ. ಮಿಜಾರು ಅಶ್ವತ್ಥಪುರ ಯುವ ಬಾಂಧವರನ್ನ ನಾವದಳ್ಳಿಯಲ್ಲಿ ಹೊರಗೆ ತಂದಲ್ಲ. 46 ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡಕರೆ ಕಂಬಳ ಕೂಟಗಳು ಕರೆಕ್ಟ್ ಕಿರಿಮುಡಿ ಪ್ರಸಾದ ಮಾಡಿದ್ರೆ ಉದ್ಘಾಟನೆ ಮಾಡ್ತಾರೆ. ಪರಮ ಪೂಜ್ಯ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಬರಂದಲ್ಲೇ ವೈಭವದ ಮೆರವಣಿಗೆ ಒಟ್ಟು. ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ನಾಯರ್ ನಂಬರ್ ದೇರ್ಲು. ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ವಿಜಯ ನಂಬರ್ದ ನವದಿಲ್ಲಿಯ ಭಾಗದ ಜೊತೆಯರು ತನ್ನ. ಮಿಜಾರು ಪ್ರಸಾದ್ ಮನೆಯ ಪ್ರಸಿದ್ಧ ಶೆಟ್ಟನ ನವದಿಲ್ಲಿಯ ಭಾಗದಲ್ಲಿ ಹೊರಗೆ ತಂದಲ್ಲ. ಮಿಜಾರು ಪ್ರಸಾದ್ ಮನೆಯ ಪ್ರಸಿದ್ಧ ಪ್ರಸಿದ್ಧ ಕ್ಷೇತ್ರನ ನಾವರದಿಲ್ಲಿಯ ಭಾಗದಲ್ಲಿ ಕರಗಿ ತಂದಲ್ಲ. ಕರಿಣ ಕಮಲದ ನಾವರದಿಲ್ಲಿಯ ಭಾಗದ ಎರಡನೇ ಬಹುಮಾನದ ತೀರ್ಪನ್ನು ಪಡೆಯನ ಮಿಜಾರು ಪ್ರಸಾದ್ ಮನೆಯ ಪ್ರಸಿದ್ಧ ಕ್ಷೇತ್ರನ ನಾವರದಿಲ್ಲಿಯ ಭಾಗದಲ್ಲಿ ಕರಗಿ ತಂದಲ್ಲ. ಪರಮ ಪೂಜ್ಯ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿಗಳು ಕರೆಗೆ ಕಿರಿಮುಡಿಗಿಂತ ಪ್ರಸಾದ. ಹುಣಕೂರು ಕಲ್ಲಿಮಾರು ರಾಘ ಪೂಜಾರನ್ನ ನಾವರದಿಲ್ಲಿಯ ಭಾಗದಲ್ಲಿ ಕರಗಿ ತಂದಲ್ಲ. ವಿದ್ಯುತ್ ಚಾವಡಿ ಸನ್ಮಾನ್ಯ ಡಾಕ್ಟರ್ ಕೆಪಿಕೆ ಹೆಗ್ಡೆ ಮೇರ್ನ ಗುರ್ಕಾರ್ಮೆಡ್ ಅಣ್ಣ ಒರಿ ಸ್ವಯಂ ಸೇವಕರು ಅಣ್ಣ ಒರಿ ಬಲಿ ಸನ್ಮಾನ್ಯ ಕಿಶೋರ್ ಅವರ ಉಪಸ್ಥಿತರು ರೆಂಜಾಳ ಯುವ ಬಾಂಧವರನ್ನ ನಾವರದಲ್ಲಿ ಭಾಗದಲ್ಲಿ ಹೊರಗಿದೆ ತೋಮಲ್ಲ. ರೆಂಜಾಳ ಯುವ ಬಾಂಧವರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಕಿದೆ ತೊಂದಲ್ಲ. ಕಿರಣ್ ಪ್ರಧಾನ ಧರ್ಮಗುರುಕುಲ ಅಣ್ಣ ಕಾರ್ಯದಂತ ಮಿತ್ ಬಲೆ ಗಿಡವನಾರು ಕರೆಕ್ಟ್ ಸಿರಿಗುಡಿ ಗಂಗಪ್ರಸಾದನ ಬಾರಿ ಬೊಕ್ಕ ಮಿತ್ತ ಚಾವಡಿದ ನಡಪಂಟಿನ ಲೇಸಡು ಮಲ್ಲದಿನ್ನ ಉಪಸ್ಥಿತರು 46ನೇ ವರ್ಷದ ಐಕಳ ಭಾವದ ಕಾಂತಾಬರ ಬುಧಬರ ಚೋಡಕರ ಕಪಡ ಬರ ಕೊಟ್ಟರು ಸಾಂಗವಾದ ನಿರು ಅಣ್ಣ ಕಾರ್ಯದಂತ ಬೇಗ ಬೋಲಿ ಗಿಡವನಾರು. ಅಣ್ಣ ಇದು ಗಿಡ ಒಂಚೂರು ಮಿತ್ತು ಬಲಿ ಇಲ್ಲ ಒಂಚೂರು ಬೇಗ ಬಲಿ. ಆರಾಮ ಮಾಡಿ ಬಂದಿತ್ತಾರೆ ನಾವು. ಕೊಡವೂರು ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನ ಒಂದನೇ ನಂಬರ್ದ, ಕೊಡವೂರು ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವರದಲ್ಲಿ ಭಾಗದಲ್ಲಿ ದೊರಕಿದೆ ತೊಂದಲ್ಲ. ಐಕಲ ನೆಲ್ಲಿಗುಡ್ಡೆ ಮೈಕಲ್ ಡಿಸೋಜರ ನಾಯರ್ ದೆಲ್ಲಿಯರ್ಲು. ಅರ್ಜಿಲ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನ ನಾವರದಲ್ಲಿ ಭಾಗದಲ್ಲಿ ದೊರಕಿದೆ ತೊಂದಲ್ಲ. ಅರ್ಜಿಲ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನ ನಾವರದಲ್ಲಿ ಭಾಗದಲ್ಲಿ ದೊರಕಿದೆ ತೊಂದಲ್ಲ. ಐಕಳ ಭಾವ ಡಾಕ್ಟರ್ ದೇವಿಪ್ರಸಾದ್ ಶಿವಕುಮಾರ್ ಶ್ರೀ ಶಂಕರ ಮೂಡುಪರರ ಈಶ್ವರಕಟ್ಟೆ ಗುರ್ಕಾರ್ ಪ್ರೇರಣ ಪ್ರತಾಪ್ ಭಂಡಾರನ್ನ ನಾವರದಲ್ಲಿ ಭಾಗದಲ್ಲಿ ಒಂದನೇ ನಂಬರ್ದ ಬೊಕ್ಕ ಎರಡನೇ ನಂಬರ್ದಲ್ಲಿ ಹೊರಕಿದೆ ತೊಂದಲ್ಲ ಬಲಿ. 46ನೇ ವರ್ಷದ ಐಕಳ ಭಾವದ ಕಾಂತಾಬರ ಬುಧಬರ ಚೋಡಕರ ಕಮಲ ಸುತ್ತಲೂ ವಿಡಂಬನ ಮಾಡ್ತಾರೆ. ಶ್ರೀಪತಿ ಗಂಗಪ್ರಸಾದನ ಕನಕ ಭಾರತ ವಿಡಂಬನ ಮಾಡ್ತಾರೆ. ನಮ್ಮ ವೈಜ್ಞಾನಿಕ ಜ್ಯೋತಿಷಿಗಳು ಅಂತಾರಾಷ್ಟ್ರೀಯ ವಾಸ್ತು ತಜ್ಞರಾದ ಶ್ರೀ ಶ್ರೀ ಪರಮ ಪೂಜ್ಯ ಚಂದ್ರಶೇಖರ ಸ್ವಾಮೀಜಿಗಳು ಕಬ್ಬಳದ ಕರೆಕ್ಟ್ ನಿರೂಪಣೆ ಮಾಡ್ತಾರೆ. ಅಂದರೆ ಅದಾನಿ ಫೌಂಡೇಶನ್ ದಕ್ಷಿಣ ಭಾರತದ ಗುರುಕಾಲ ಸನ್ಮಾನ್ಯ ಶ್ರೀಯುತ ಕಿಶೋರ್ ಆಳ್ವರು. ವಿಚಾರ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ ನಾಯರ್ ದೆಲ್ಲಿ ಎರಡನೇ ನಂಬರ್ ದಿರ್ಲು. ತುಳುನಾಡದ ಜನಪದ ನೆಲಗಟ್ಟದ ಈ ಒಂದು ಐಖಳ ಭಾಗದ ಕಾಂತಾಬಾರ ಬುಧಬಾರ ಚೌಡಕರ ಕಮಲ ಕೊಟ್ಟೋಗು ಶ್ರೀ ಈಶ್ವರ ಪರಾರ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟದ ಎ ಬೊಕ್ಕ ಬಿಯರ್ಲು ಸ್ಪರ್ಧೆಗೆ ಕರಕಿದೆ ತೊಂದಲ್ಲ. ಕೊಂಬು ಚೆಂಡೆ ವಾದ್ಯದ ಹಿಮ್ಮೇಳದ ಒಟ್ಟಿಗೂ ಎರಬಂಡನ ಸೇವೆದ ನರ್ತನದ ಸೇವೆದ ಒಟ್ಟಿಗೂ ಈ ಒಂದು ಐಕಳ ಭಾವದ 46ನೇ ವರ್ಷದ ಕಾಂತಾಬಾರ ಬುಧಬಾರ ಚೌಡಕರ ಕಂಬಳ ಕೂಟ ಕೋಣೆ ಐಕಳ ಭಾವದ ಧರ್ಮಚಾವಡಿದ ಧಾರ್ಮಿಕ ವಿಧಿ ವಿಧಾನದ ಆಚರಣೆದ ಒಟ್ಟಿಗೂ ರೆಂಜಾಳಪಾದ ಚಂದ್ರಶಿಲನಿಲಯ ಸರಸ್ವತಿ ನಿರಂಜನ್ ಜನರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಕಿದೆ ತೊಂದಲ್ಲ. ಪರಮ ಪೂಜ್ಯ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿಗಳು ಐಕಳಭಾವ ಡಾಕ್ಟರ್ ದೇವಪ್ರಸಾದ್ ಶೆಟ್ಟರ ಮೇರಿನ ಗುರುತಾರ ಮಾಡಿ ನಡಪಡಿಸಿದ 46ನೇ ವರ್ಷದ ಐಕಳಭಾವದ ಕಾಂತಾಬಾರ ಬುಧವಾರ ಉಡುಪಿ ಯವನರ ಫ್ರೆಂಡ್ಸ್ ನವರದಲ್ಲಿ ಭಾಗದಲ್ಲಿ ಕರಕಿದೆ ತೊಂದಲ್ಲ. ಬಲೆ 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 ಬಲೆ. ಐಕಳದ ಉಚ್ಚಯ ನಡತನೊಂದು ದೈದೈದು ಅಲ್ಪ ಎರ್ಲು ನಾಯರದ ಎರ್ಲು ಸಹಕಾರ ಬರಡು ದೈದೈದು. ಅಣ್ಣ ನಾಯರ್ದಲ್ಲಿ ಇವಾಗ ಗಮನಿಸಲಿ ಗಿಡ ಒಂದು ಪೋಯಿನ್ ಹಾಕಲು ಚಾನ್ಸ್ ಗಿಡ ಎಲ್ಲೇನೆ ಗೇಟ್ ದಾಡೆ ಪತ್ತೊಂದು ಬಲಿ. ಕೌಡೂರು ರಂಜಿತ್ ಜಯಭಂಡಾರನ ಒಂದನೇ ಪಕ್ಕ ಎರಡನೇ ನಂಬರ್ದಲ್ಲಿ ಕರಕಿದೆ ತೊಂದಲ್ಲ. ಕೌಡೂರು ರಂಜಿತ್ ಜಯಭಂಡಾರನ ಎ, ಕೌಡೂರು ರಂಜಿತ್ ಜಯಭಂಡಾರನ ಬಿ ಎರ್ಲು ಸ್ಪರ್ಧೆಗೆ ಕರಕಿದೆ ತೊಂದಲ್ಲ. ಜಾಗತಿಕ ಬಂಟರ ಒಕ್ಕೂಟದ ಗುರುಕರ್ಲ ಐಕಳ ಹರೀಶ್ ಶೆಟ್ಟರು ಅದಾನಿ ಫೌಂಡೇಶನ್ ದಕ್ಷಿಣ ಭಾರತ ನೇತ ಗುರುಕರ್ಲ ಸನ್ಮಾನ್ಯ ಶ್ರೀಯುತ ಕಿಶೋರ್ ಆಳ್ವರು ವಿಶೇಷವಾದ ಬೆರನ ಕೆಲವು ವರ್ಷದಲ್ಲಿ ಆಶೀರ್ವಾದ ಮಾಡ್ತದೆ. ಈ ಒಂದು ಕಮಲಕೂಟ. ಈ ಕಂಬಳಗೆ ವಿದ್ಯುಕ್ತವಾದ ಚಾಲನೆ ಕೊರ. ಪ್ರತಿ ವರ್ಷಲೂ ನಮ್ಮ ಕಂಬಳದ ಒಬ್ಬ ಕಂಬಳ ಪ್ರೇಮಿ ಕಂಬಳ ಉಂತನ ಪೊರ್ತುಳ್ಳ ಕಂಬಳನೆ ನಡಪುಡವರ ಅವಕಾಶ ಕೊಡ್ತಿದ್ದಾರೆ. ಒಂಜಿ ಮಿನಿಟ್ ಅಣ್ಣ, ಒಂಜೇ ಒಂಜಿ ಮಿನಿಟ್. ಅವಳು ಅಲೋ ಇರಬುಡ್ನಲ್ಪ ಗಂದಡೆ ಶ್ರೀ ಶ್ರೀ ವಾಸ್ತು ತಜ್ಞ ಚಂದ್ರಶೇಖರ್ ಸ್ವಾಮೀಜಿ ಅವರ ದಿವ್ಯ ಹಸ್ತಡೆ ಕರೆಕೆ ಪ್ರಸಾದನ ಪಾರ್ದು ವಿದ್ಯುಕ್ತವಾದ ಚಾಲನೆ ಕೊರದಿಲ್ಲರೆ. ಅವರ ಜೊತೆ ವಿಶ್ವ ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ಐಕಳ ಹರೀಶ್ ಶೆಟ್ರೆ, ಹಾಲು ಉತ್ಪಾದಕರ ಸಂಘದ ಅಧ್ಯಕ್ಷರಾಯಿನ ಸುಚರಿತ ಶೆಟ್ರೆ, ಅಂಚನಿ ಈ ಕಂಬಳ ಸಮಿತಿ ಮಾತಾ ಪದಾಧಿಕಾರುలు. ಕರೆಕ್ ಪ್ರಸಾದನ ಪಾಡ್ದು ಕರುತ್ತ ತೀರ್ಥ ರೂಪದ ತೀರ್ಥನ ಹಾಲು ಗಂಧ ಪ್ರಸಾದನ ಪಾಡ್ದು ಕಂಬಳಗಂಜಿ ವಿದ್ಯುಕ್ತವಾದ ಚಾಲನೆ ಕೊರನುಲ್ಲರು. ನಮ್ಮ ತುಳುನಾಡದ ಇತಿಹಾಸದ 450 ವರ್ಷ ಇತಿಹಾಸ ಇತ್ತರಂಚಿನ ಕಂಬಳ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡ್ಕರೆ ಕಂಬಳ. ಕಮಲ ಸಮಿತಿ ಜಿಲ್ಲಾ ಕಮಲ ಸಮಿತಿ ಅಧ್ಯಕ್ಷರಾದ ದೇವಿಪ್ರಸಾದ್ ಶೆಟ್ಟರ್ ನೇತೃತ್ವ ನಡಪರಂಚಿನ ಈ ಕಮಲಗೆ ಗಣ್ಯಾತಿ ಗಣ್ಯರನಗೆಲ್ಲ ಉಪಸ್ಥಿತಿ ಕರಿಕ ಗಂಧ ಪ್ರಸಾದ ಪಾಡ್ದು ಮಾತರಿಗಳ ಶುಭಾಡು ಕಮಲಗೆ ಏಳಿಗೆ ಅವಡು ಕಮಲಡು ಪಾಲ್ಪಡಬನ ಮಾತಾ ಇರ್ಲಿಕ್ಲ ಆರೋಗ್ಯ ತಿಕ್ಕಡೆ ಎಡ್ಡ ಬಲ್ತನಗಳಿಗೆ ಎಡ್ಡ ಬಲ್ತನ ಇರುತ್ತೆ ಯಜಮಾನರಿಗೆ ಬಹುಮಾನಲ ತಿಕ್ಕೋಡು. ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿಗಳು ನಿರಂತರವಾದ ಶರಣ ಈ ಒಂದು ಐಕಳಭಾವದ ಸಂತಬರ ಬುಧಬರ ಕಮಲಕೂಟದಲ್ಲಿ ವಾಸ್ತು ತದ್ದೇರೆ ನಮ್ಮ ಜಿಲ್ಲೆಗೆ ಬುಧರ ಕನಪಿನಾರೆ. ಈ ಕಂಬಳಗೆ ಪ್ರತಿ ವರ್ಷಲ ಬರ್ತದೆ ಒಂಜಿ ಗಂಧ ಪ್ರಸಾದನ ಪಾಡದೆ ಶುಭ ಹಾರೈಕೆ ಮಲ್ಪನ ವಾಸ್ತು ತಜ್ಞ ಶ್ರೀ ಚಂದ್ರಶೇಖರ್ ಸ್ವಾಮೀಜಿಲು, ವಿಶ್ವ ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ಐಕಳ ಹರೀಶ್ ಶೆಟ್ರು, ಈ ಕಂಬಳದ ಅಧ್ಯಕ್ಷರು ಜಿಲ್ಲಾ ಕಮಲ ಸಮಿತಿ ಅಧ್ಯಕ್ಷರಾಯಿನ ದೇವಪ್ರಸಾದ್ ಶೆಟ್ರು, ಹಾಲು ಉತ್ಪಾದಕರ ಸಂಘದ ಅಧ್ಯಕ್ಷರಾಯಿನ ಸುಚರಿತ್ ಶೆಟ್ರು. ಹಲೋ ಬುಡಲತೆ. ಮುಂಬೈ ಸಮಿತಿದ ಕುಶಲ್ ಭಂಡಾರ್, ಅಂಚನೆ ಮಾಜಿ ಸಚಿವರಾಯಿನ ಕೃಷ್ಣ ಜೆ ಪಾಲೆಮಾರ್ ಈ ಪೊರ್ತು ನಮ್ಮಡಪ್ಪ ಮಾತ್ರಲ ಜೊತೆಯಾದ ಈ ಕಮಲಕ್ಕೆ ಶುಭ ಹಾರೈಕೆ ಮಾಡಿದ್ರು. ಹಲೋ ಎರ್ಲೇನ್ ಬಿಡಲಿ. ನಮ್ಮ ನಮುದನ ದೈವ ದೇವರ ಅನುಗ್ರಹ ಊರ್ದ ಮಾತ ಗಣ್ಯಾತಿ ಗಣ್ಯರನ್ನ ಶುಭ ಹಾರೈಕೆಡೆ ಶ್ರೀ ಚಂದ್ರಶೇಖರ್ ಸ್ವಾಮೀಜಿನ ದಿವ್ಯಾಸ್ತರ್ವಾಣ್ಯ ಪ್ರಸಾದಡೆ ನಮ್ಮ ಊರ್ದ ಮಾತ ಬಂದುಲ್ನ ಈ ಕಮ್ಮಳ ಪ್ರೇಮಡಿ ಕಮ್ಮಳ ಆಯುಷನೆ ಒಂದುಂಡು. ಬಲಿ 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 ಜಪರ ಬಾಕಿ ತಗಲು ಬಲಿ. ಸನ್ಮಾನ್ಯ ಚಿತ್ತರಂಜನ್ ಭಂಡಾರನ ಉಪಯೋಗದ ಐಕಳ ಹರೀಶ್ ಶೆಟ್ರೆ, ಎಳತರ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಖ್ಯಸ್ಥರು, ಮುಂಗಿ ಭಟ್ರ ಸಂಘದ ಗೌರವಾಧ್ಯಕ್ಷರಾಗಿದ್ದ ಸನ್ಮಾನ್ಯ ಶ್ರೀಯುತ ಸಂತೋಷ್ ಕುಮಾರ್ ಹೆಗ್ಡೆ, ನಂದಳಿಕೆ ಕಂಪಟ್ಟು ನಕರ ಕೊಡಪಲಕಟ್ಟೆ ಟ್ವಿನ್ಸ್ ಶಿವ ಸಹೋದರರನ್ನ ಎ ಪಕ್ಕ ಬಿ ಅನ್ನು ಹೊರಗೆ ಜೊತೆನ್ನುಲ್ಲ. ಶ್ರೀ ಕೆ ನಮ್ಮ ಉಡುಪಿರೆ ಗಣೇಶ್ ಭಟ್ ಮತ್ತು ಹೊರನ್ ಭಟ್ ಮಕ್ಕಳ ಪ್ರಾರ್ಥನೆ ಆಶೀರ್ವಾದದ ಒಟ್ಟಿಗೆ ನಲ್ಕೊಂಡವರ ಕಿರಿಂಜ ಮರು ಮಂಜರ ಬಗ್ಗೆ ಶ್ರೀ ಸತ್ಯಸಾರಮಣಿ ಯೋಗಾನವರನ್ನ ನವದೆಹಲಿ ಭಾಗದಲ್ಲಿ ಕರಕೆ ಜೊತೆನ್ನುಲ್ಲ. ನಿರಂತರವಾದ ಎರಡು ದಿನದ ಕಬ್ಬಳ ತೂತಿನ ತೂಕರ ತಂತ್ರಜ್ಞ ನಂಬಿಕೆತ್ತಿನ ಪ್ರತೀತಿ ಹೆಚ್ಚಿನ ರೈತನ ಕಟ್ಟ ಅವರು ಕಡಂದಲೆ ಬೆಟ್ಟಮಾರು ವೈಷ್ಣವಿ ವಿಹಾನ್ ಕುಮಾರನ ನವದೆಹಲಿ ಭಾಗದಲ್ಲಿ ಕರಕೆ ಜೊತೆನ್ನುಲ್ಲ. ಆಚಾರ ವಿಚಾರದ ನೆಲೆಗಟ್ಟಿದೆ ಈ ವರ್ಷದ ಕಬ್ಬಳಕೂಟ ಬಾರಿ ಕಬ್ಬು ಉತ್ಪನ್ನವಾಗಿದ್ದು ಮಿಟ್ಟ ಚಾವಡಿ ಚಾವಡಿ ಉಡುಪಣದ ಲೇಸಡೆ. ಉಳಿಪಾಡಿ ಪುಳ್ಳೋಡಿ ಬೀಡು ಉದಯ ಶೆಟ್ಟರ್ನ ಉದಯ ನಂಬರ್ದ ಉಳಿಪಾಡಿ ಪುಳ್ಳೋಡಿ ಬೀಡು ಉದಯ ಶೆಟ್ಟರ್ನ ರಡನ್ ನಂಬರ್ದ ನವದೆಹಲಿ ಭಾಗದಲ್ಲಿ ಕರಕೆ ಜೊತೆನ್ನುಲ್ಲ. ಉಳಿಪಾಡಿ ಪುಳ್ಳೋಡಿ ಬೀಡು ಉದಯ ಶೆಟ್ಟರ್ ಎ ಉಳಿಪಾಡಿ ಪುಳ್ಳೋಡಿ ಬೀಡು ಉದಯ ಶೆಟ್ಟರ್ನ ಬಿ ಅನ್ನು ಕರಕೆ ಜೊತೆನ್ನುಲ್ಲ. ಅತಿಥಿಯ ಅಭ್ಯಾಗತನ ಉಪಸ್ಥಿತರೆ ಮಿಟ್ಟ ಚಾವಡಿ ಉಡುಪಣದ ಲೇಸನಡ ಬರೆಂಡು ಬೈದಾಂತಿನ ಸಮಸ್ತ ಕಬ್ಬಳಾಭಿಮಾನಿಗಳಿಗೆ ಎಲ್ಲ ಯಜಮಾನರಿಗೆ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಐಕಳಭಾವದ ಕಬ್ಬಳ ಗರೆಗುಟ್ಟ ಪುಣ್ಕದಡಿ ಭೀಮನ್ ಫೆಲಿಕ್ಸ್ ಮೆಂಡೋಸನ್ ಬಲೆ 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 ವೇಣೂರು ಪರಮಡ ಅಣ್ಣ ಬಲೆ ಬಲೆ ವೇಣೂರು ಪರಮಡ ದಿವಂಗತ ಕಿಸ್ತುಲೋಬರ್ನ ಲಾವರದಲ್ಲಿ ಭಾಗದಲ್ಲಿ ಕರಗಿ ಜಪ್ಪುನಲ್ಲ ಆತ ಅಣ್ಣಂತೇರ್ಲು ತುಂಬಲೆ ಒಂದೇ ತುಂಬಲೆ ಒಂದೇ ತುಂಬಲೆ ಪತ್ತೊಂಜಿ ಗಂಟೆ ಇರ್ದೆ ಪತ್ತೊಂಜಿ ಗಂಟೆ ಇರ್ದೆ ಹತ್ತೊಂದು ಹನ್ನೊಂದುವರೆ ತೌಲಾಯಿ ನಾವಿರದ ಮಲ್ಲ ವಿಭಾಗದಾಗಲಿ ಇರ್ಲೇನು ಕಟ್ಟಿದ ಕರಿಗ್ ಜಪರ ತಯಾರಾದ ಬರೋಣ. ಬೇಗ ಶುರುವಾದ ಕಂಬಳ ಮಕ್ಕಳು ಮುಂದೂಡು ಬಂದಿನ ಆಸೆಗಳನ್ನ ಮುನ್ಕೂರ್ ಕಲ್ಲಿಮಾರು ರಾಘು ಪೂಜಾರಿ ಬಾಬು ರಾಜೇಶ್ ಕುಮಾರ್ ನಂದಳಿಕೆ ಬಾಬು ರಾಜೇಶ್ ಕುಮಾರ್. ಹಲೋ ಓಬೋ ಮಂಜೋಡಿ ಇರ್ಲ ಮಾತ್ರ ಜಪ್ಪಾರ ನಾನು ಮಂಜು ಹಿಡಿತಾಗ್ಲಿ ಮಾತ್ರ ಎಕ್ಸ್ಟ್ರಾ ಜಪ್ಪಾರಂಜಿ. ಆ ಲೈನ್ ಹಿಡಿತಾಗ್ಲಿ ಮಾತ್ರ ಜಪ್ಪ ಹಿಡಿದು ಬೊಕ್ಕ ಬತ್ತಾಗ್ಲಿ ಸೀದಾ ಗೇಟ್ ಬೋಲಣ್ಣ ಇಡಬಾರಡು ನಿಜ್ಜಿ ಖಾಲಿ ಪುದರ್ ಗೊರ್ರ ಬತ್ತನ ಮಂಜು ಹಿಡಿತಾಗ ಬಲೆ ಮುನ್ಕೂರು ಬಂದು ಹಿಡಿದಾಗ ಬಲೆ ಉಂದ ಮುನ್ಕೂರು ಬಂದ್ಬಿಟ್ಟು ದಕ್ಷಿತ್ ಪೂಜಾರಿನ ದುಂಬಲೆ ಒಂಚೂರು ದುಂಬಲೆ ಎಂತ ದುಂಬಲೆ ಬಲೆ ಅಂತ ಬೇರೆ ಬಲೆ ಬಂದಲೆ ವರ್ಮ ಮಾಗಡ ದೊಡ್ತಿ ಬಪ್ಪನಾಡದಕ್ಕ ಉಳ್ಳಾದಿಗೆ ತರತಕ್ಕ ಒಂದು ಏಳಿಂಜೆ ಶ್ರೀ ಲಕ್ಷ್ಮೀ ಜನಾರ್ದನ ಮಹಾಗಣಪತಿನ ವಂದನೆ ಮತ್ತೊಂದು ಶಿವರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರೇನ ಶಿವರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರೇನ ನಾಬರದೆಲ್ಲಿಯರ್ಲು. ಈ ತುಳುನಾಟೆ ತನ್ನ ಕಾರ್ಣಿಕನು ಬೆರೆಯಿನ ಕಾಂತಾಬಾರ ಬುಧಾಬಾರ ನಿಲವರಿಕೆ ಮತ್ತೊಂದು 41ನೇ ವರ್ಷದ ಐಕಳ ಬಾವ ಕಾಂತಾಬಾರ ಬುಧಾಬಾರ ಜೋಡುಗೆರೆ ಕಮ್ಮಡದ ಅದ್ದೂರಿದ ಚಾಲನ ದಿಕ್ಕದಲ್ಲಿ ವೈಜ್ಞಾನಿಕ ಜ್ಯೋತಿಷ್ಯರು ಬಕ್ಕ ಅಂತಾರಾಷ್ಟ್ರೀಯ ವಾಸ್ತು ತಜ್ಞರೇ ಶ್ರೀ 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 ಚಂದ್ರಶೇಖರ ಸ್ವಾಮೀಜಿ ಮೇನ ಅಮೃತ ಹಸ್ತಡು ಈ ಕಂಬಳದ ಉದಿಪನದ ಲೇಸನ್ ನಡಪರಾಜ್ ಕೊಡ್ತೀರಿ. ಏಳಿಂಜೆ ಶ್ರೀ ಲಕ್ಷ್ಮೀ ಜನಾರ್ದನ ಮಹಾಗಣಪತಿ ದೇವಸ್ಥಾನದ ಪ್ರಧಾನ ಅರ್ಚಕರು ವೈ ಬಿ ಗಣೇಶ್ ಭಟ್ರೆ ಅಂಚನೆ ವಿನೀತ್ ಭಟ್ರೆ ಮೊಕ ಮಾತ ಸೇರೊಂದು ಈ ಒಂದು ಪೊರ್ಲಗಂಟದ ಲೇಸನ್ ಉದೀಪನ ಮಾಡ್ತಾರೆ. ಕಟೀಲ್ದ ಪೂಜ್ಯ ಲಕ್ಷ್ಮೀನಾರಾಯಣ ಆಸ್ತ್ರಣ್ಣರು ಅನಂತ ಪದ್ಮನಾಭ ಆಸ್ತ್ರಣ್ಣರು ಕ್ಷೇತ್ರಗಳು ಅವೆಲ್ಲ ಪಾದಸ್ಪರ್ಶನ ಮಾಡ್ತಾರೆ ಮೇಲೆ ಉಲ್ಲೇಖ ಮಾಡಿಕೊಂಡು ಇತ್ತೆ ಉದೀಪನದ ಸಭಾ ಕಾರ್ಯಕ್ರಮ ನಡಪ ಹಂಡೇಲ್ ಕೊಪ್ಪಳ ಶುಭಾಕರ ಪೂಜಾರಿ ನಾಯಕದಲ್ಲಿರಲು ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ಭಜನೆ ನಂಬರ್ದ ನಾಬರದೆಲ್ಲಿಯ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ 15 ನಂಬರ್ದ ನಾಬರದೆಲ್ಲಿರಲು ಕರಿನ ಕಂಬಳಡ್ ವಂಜನೆ ಬಹುಮಾನದ ತೀರ್ಪಡೆಯನಿರಲು ಈ ವರ್ಷದ ಹೆಚ್ಚಿನ ಕಂಬಳಡ್ ಫೈನಲ್ ಪ್ರವೇಶ ಮಲ್ತು ಬಹುಮಾನ ಪಡೆಯನಿರಲು ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ಭಜನೆ ನಂಬರ್ದ ನಾಬರದೆಲ್ಲಿರಲು ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ 15 ನಂಬರ್ದ ನಾಬರದ ಎಲ್ಲಿರಲು ಕರಿಗ್ ಜತ್ತನಲ್ಲ. ಅದ್ದೂರಿದ ಕಂಬಳಗ ಬಾರಿ ಕೊಲ್ಲದ ಚಾಲನೆ ಸಿಕ್ಕದೆ ಇತ್ತೆ ಬೊಕ್ಕ ಬಯ್ಯ ನಡಪರಂಚಿನ ಸಭಾ ಕಾರ್ಯಕ್ರಮ ಮಲ್ಲ ಮಟ್ಟ ನಡಪರಂಡು ಪನ್ಪಿನ ಉಲ್ಲೇಖ ಮತ್ತೊಂದು ಇನ್ನಿತ ಈ ವೇದಿಕೆಳತ್ತಿನ ಮಾತ್ರ ಗಣ್ಯರೇ ಬಿಣ್ಣೆರೇನೆ ಅರ್ತಿ ಬೆತ್ತಿಡೆ ಮೋಕೆಡೆ ವೇದಿಕೆದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಕೊಡು ಬಂದೆ ಐಕಳ ಭಾವ ಕಾಂತಾಬಾರೆ ಬೂದಾಬಾರೆ ಜೋಡುಕರೆ ಕಂಬಳದ ಅಧ್ಯಕ್ಷರೇ ಅಂಚನೆ ದಕ್ಷಿಣ ಮೂಲ್ಕಿ ಚಿತ್ರಾಪು ಉಮಾನಿವಾಸ ವಿಮಲಾ ಪದ್ಮನಾಭ ಸುವರ್ಣರ್ನ ನಾಬರದ ಎಲ್ಲಿರಲು ಮೂಲ್ಕಿ ಚಿತ್ರಾಪು ಉಮಾನಿವಾಸ ವಿಮಲಾ ಪದ್ಮನಾಭ ಸುವರ್ಣರ್ನ ನಾಬರದ ಎಲ್ಲಿರಲು ಕರೆಕ್ಟ್ ಜಾತನಲ್ಲ. ಡಾಕ್ಟರ್ ದೇವಿ ಪ್ರಕಾಶ್ ಶೆಟ್ಟಿ ಬೆಳಕು ಈ ಕಂಬಳ ಕೂಟದ ರೂವಾರಿಗಳಂದು ಆ ರೀತಿ ಅನಂತಾಡಿ ವೈಶಕ್ ವೈಭವ್ ಮಡಿವಾಳರನ್ನ ನಾಯಕದಲ್ಲಿರಲು ಏರೇ ಅನಂತಾಡಿ ವೈಶಕ್ ವೈಭವ್ ಮಡಿವಾಳರನ್ನ ಎ ನಮ್ಮ ಐಕಳ ಬಾವ ಕಾಂತಾಬಾರೆ ಬುಧಬಾರೆ 41ನೇ ವರ್ಷದ ಜೋಡುಕೊರೆ ಕಂಬಳದ ಈ ಒಂಜಿ ಸುಸಂದರ್ಭ ನಮ್ಮ ಐಕಳದ ಆದಿ ದೇವರಾಯನಂಚಿನ ಆರಾಧ್ಯ ದೇವರಾಯನಂಚಿನ ಬಪ್ಪನಾಡು ಉಲ್ಲಾಲ್ದಿನ ಏಳಿಂಜೆ ಮಹಾಗಣಪತಿ ಜನಾರ್ದನ್ ದೇವೇಂದ್ರ ಶ್ರೀ ಸ್ವಾಮಿಧಾಮ ಹಳೆಕಟ್ಟ ಕುಮಾಸಿದ ಎರಡನೇ ನಂಬರ್ ನವದೆಹಲಿ ಭಾಗದಲ್ಲಿ ಕರಕಿದೆ ತಂದಲ್ಲ. ಅಂಚನೆ ಕಾಂತಾ ಶ್ರೀ ಸ್ವಾಮಿಧಾಮ ಎರಡನೇ ನಂಬರ್ ಎಂಗಳಿಗೆ ಮಾರ್ಗದರ್ಶನ ಕೊರತು ಇನಿ ಎಂಗಳಿಗೆ ಸ್ವರ್ಗ ಬೆಳ್ತಂಗಡಿ ಹಚ್ಚಿನಡ್ಕ ಪಪ್ಪು ಶೈಮ ಶಯನ್ರ ಉಜಿರೆ ನಂಬರ್ದ ಬೆಳ್ತಂಗಡಿ ಹಚ್ಚಿನಡ್ಕ ಪಪ್ಪು ಶೈಮ ಶಯನ್ರನ ಎರಡನೇ ನಂಬರ್ದಲ್ಲೂ ಕರಕಿದೆ ತಂದಲ್ಲ. ಈ ಒಂಜಿ ಐಕಳ ಬಾವ ಕಾಂತಬಾರೆ ಬುಧಬಾರೆ ಸುಮಾರು 500 ವರ್ಷ ಇತಿಹಾಸ ಉಂಟು. ಇನಿ ಜೋಡು ಕರೆಯಾದ 49ನೇ ವರ್ಷಗೂ ನಮ್ಮ ಯಶಸ್ವಿಯಾದ ಮಾತೆರ್ನಲ್ಲ ಸಹಕಾರಡು ಇನಿ ಈ ಕಂಬಳನು ನಡತೊಂದಿಲ್ಲ. ಬಂದುಲೆ ಪ್ರತಿ ವರ್ಷ ಕರಿನ 15 ವರ್ಷದಿಂಚಿ ನಮ್ಮ ಈ ಒಂಜಿ ಜೋಡು ಕೊರೆಗೆ ನಮ್ಮ ಆಧ್ಯಾತ್ಮಿಕ ಧರ್ಮಗುರು ಅಂತಾರಾಷ್ಟ್ರೀಯ ವಾಸ್ತು ತಜ್ಞರೇ ಶೈಕ್ಷಣಿಕ ಕ್ಷೇತ್ರದ ಅನೇಕ ಸೇವೆಯನ್ನು ಮಾಡುವುದರ ಮೂಲಕ ಅವರಿ ಮಲ್ಲ ಸೇವಾರ್ಥಿಯಾದ ಇನಿ ಬೆಂಗಳೂರಿನ ಆರ್ ಟಿ ನಗರಡು ಮುಲ್ಕಿ ಬಪ್ಪನಾಡು ಬಡಗ ಹಿತ್ಲು ಕಿಶೋರ್ ಸಾಲಿ ಅಂದ್ರ ಉಜಿರೆ ನಂಬರ್ದ ಮುಲ್ಕಿ ಬಪ್ಪನಾಡು ಬಡಗ ಹಿತ್ಲು ಕಿಶೋರ್ ಸಾಲಿ ಅಂದ್ರನ ಎರಡನೇ ನಂಬರ್ದ ನವದೆಹಲಿ ಭಾಗದಲ್ಲೂ ಕರಕಿದೆ ತಂದಲ್ಲಿ. ಚಲನಚಿತ್ರಗಳಿಗೆ ಉದ್ಯಮಿನಗಳಿಗೆ ಮಾರ್ಗದರ್ಶಕರಾದ ಇನಿ ನಮ್ಮ ಐಕಳಭವ ಕಾಂತಾಬಾರೆ ಬುಧಬಾರೆ ಕಂಬಳಗು ಒಂಜಿ ಮಲ್ಲ ಮಾರ್ಗದರ್ಶಕೆ ಅಂಚನೆ ಯಾರನ ಆಶೀರ್ವಾದಗಳು ಕರಿನ 15 ವರ್ಷ ನಿರಂತರವಾದ ಈ ಕಂಬಳ ವಿಜೃಂಭಣೆ ನಡಪಲಿಕ್ಕ ಆರ್ನ ಅನುಗ್ರಹದ ಮೂಲಕ ಎಂಗುಲು ಅನೇಕ ಕಾರ್ಯಕ್ರಮವನ್ನು ಪಾಡೊಂದು ಬೈದ. ಆದರೆ ಒಮ್ಮೆ ಕಾರ್ಯಕ್ರಮ ಇದ್ದಲ್ಲ ಬಲೆ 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 ಸ್ವಾಮೀಜಿ ನಮ್ಮ ಈ ಒಂದು ಕಂಬಳದ ಕಾರ್ಯಕ್ರಮಗೂ 2 ದಿನ ದುಂಬೆ ಬತ್ತದ ಊರುಡು ಕುಲ್ದು ಆಯ್ತ ಪೂರ ವಿಷಯವನ್ನು ತೆರೆಯೊಂದು ಕಂಬಳ ನಿಟ್ಟೋಡಿ ಉಳಿಸಿದಡಿ ತೇಜಪ್ಪ ಪೂಜಾರನ್ನ ನವದೆಹಲಿ ಭಾಗದಲ್ಲೂ ಕರಕಿದೆ ತಂದಲ್ಲ. ಬಲೆ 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 ಕಂಬಳ ಅಣ್ಣ ಬಲೆ ನಿಟ್ಟೋಡಿ ತಗಲಿ ಬಲೆ. ಮಾತೆಲ್ಲ ಬರಡು ಪಂಡ ಆನೆ ಆಯ್ಕೆ ಮಾತೆರೆಗಳ ಒಂದು ಸಂದೇಶವನ್ನ ಕಡಬುರ್ತು. ಇನಿ ಸ್ವಾಮೀಜಿ ನಮ್ಮೊಟ್ಟಿಗೂ ದಂಪತಿ ಸಮೇತ ಆ ವರ್ಷ ಬರ್ತಿನ ದಂಪತಿ ಸಮೇತ ಅಮ್ಮನ ಕೂಡ ಲೆತ್ತೊಂದು ಕುಟುಂಬ ಸಮೇತವಾದ ಯಾರು ಬರ್ತದೆ ನಂಗೆ ಆಶೀರ್ವಾದ ಸಂಕಲಗರಿಯ ಕೃಷ್ಣ ಬಿಟ್ಟು ಉದ್ಘಾಟನೆ ಸಿಯಾನ್ ಡಿಸರ್ನ ಸಿಯಾನ್ ಡಿಸೋಜರ್ನ ನವದೆಹಲಿ ಭಾಗದಲ್ಲಿ ಕರಕಿದೆ ತಂದಲ್ಲ. ಅನುಗ್ರಹ ಪಡೆದುಕೊಂಡು ಎಂಗಳಿಗೆ ಮಾತ್ರ ಅನುಗ್ರಹ ಕೊಡ್ತೀರಿ ಸ್ವಾಮೀಜಿಗೆ ಮುರಣಿ ನಮ್ಮ ಬಲೆ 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 ಎಲ್ಲ ಒಂದು ಗೌರವ ಕೊಡುವಿರಿ. ಪ್ರಥಮವಾದ ಮುಲ್ಕಿ ಮೂಡುಬಿದ್ರಿ ಕಂಬ್ಳೂರು ರಾಣಿ ಅಬ್ಬಕ್ಕ ಗೌರವ ಪ್ರಶಸ್ತಿ ಇನಿ ಅಬ್ಬಕ್ಕ ಬಲೆ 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 ಜತ್ತಿಯಲ್ಲಿ ತಡಮನ್ ಪೊರ್ಚಿ ಚಾಂಚರ್ಲಿ ಬತ್ತಲ್ಲ ಉಂತುದ ಜತನಕಲಂಚೂರು ಬೇಗ ಬಲೆ. ಮೂಡುಬಿದ್ರಿ ಕಂಬ್ಳದಗಳು ರಾಣಿ ಅಬ್ಬಕ್ಕ ಪ್ರಶಸ್ತಿ ನಮ್ಮ ಸ್ವಾಮೀಜಿನ ಕುರಿತು ಬಲೆ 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 ಕಂಬಳದ ಮೂಲಕ ಆರೆಗೊಂಜಿ ಕಂಬಳದ ಪ್ರಶಸ್ತಿ ಕೊರ್ಪಿನ ಮೂಲಕ ಕಂಬಳದೊಟ್ಟಿಗೂ ಯಾನುಲ್ಲ ಕಂಬಳ ನಿರಂತರವಾದ ನಡಪಡು ಪಂಡಿನ ಸಂದೇಶನು ಆರು ಮಾತೆರಗಳ ಕೊರೊಂದು ಬೈದರು. ನಾವೆಲ್ಲ ಕಂಬಳದ ಅಭಿಮಾನಿಗಳಂತೆ ಎಂಗಲ ಮಾತೆರನೆಲ್ಲ ಅತ್ಯಂತ ಪ್ರೀತಿದ ಗುರುಕುಲು ಎಂಗಲ ಬಾರಿ ಆತ್ಮೀಯತೆ ಒವ್ವೇ ವಿಚಾರ ಬತ್ತನೆಲ್ಲ ಆರು ಆರ್ನ ಮಾರ್ಗದರ್ಶನ ಕೊಡ್ತು ಎಂಗಳಿಗೆ ನಿರಂತರ ಅಣ್ಣ ಒಂದು ದುಮ್ಮಲೆತ್ತೀನಿ ಒಂದು ದುಮ್ಮಲೆತ್ತೀನಿ. ಬೈದಿನ. ಇದೇ ಮುಡಾರು ಹಚ್ಚೆಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ಉಜಿರೆ ನಂಬರ್ದ ಮುಡಾರು ಹಚ್ಚೆಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ಎರಡನೇ ನಂಬರ್ದ ನವದೆಹಲಿ ಭಾಗದಲ್ಲಿ ಕರಕಿದೆ ತಂದಲ್ಲ. ಅಂತಾರಾಷ್ಟ್ರೀಯ ಮಟ್ಟ ಉತ್ತರ ಆರ್ನ ಪ್ರಸಿದ್ಧಿಯನ್ನು ಪಡೆದುದೆ. ಆದರೆ ಈ ತಿರುಪತಿಗೆ ಇದ್ದ ತಿರುಪತಿನ ಭಾರಿ ಮಲ್ಲೆ ಭಕ್ತಿ ಅದು. ಉಲೆಪಾಡು ದಕ್ ಪುಲ್ಲೋಡು ಉಲೆಪಾಡು ದಕ್ಕಲ ಉಲೆಪಾಡು ಪುಲ್ಲೋಡು ಬಿಡದಕ್ಕಲ ನಾಯರದೆಲ್ಲಿಯರು ಒಲಿಪಾಡು ಪುಲ್ಲೂರು ಬಿಡು ಉದಯ ಶೆಟ್ಟರ್ನ ಏ ಉದಯ ನಂಬರ್ದ ನವದೆಹಲಿ ಕಿರೀಟವನ್ನು ಕೊಡು ಬಂದು ಹಲೋ. ತೀರ್ಮಾನ ಮಾಡ್ತದೆ. ಓ ಇದೀಗ ಕರೆಕ್ಟ್ ಜಪ್ಪನ ಕಾರ್ಯಕ್ರಮ ಮುಗಿದು ಮುಗಿದಿನ ನಾನು ಚಾನ್ಸರ್ ಇಲ್ಲ ತೋಡು ಚಾನ್ಸರ್ ಎಲ್ಲ ನೋಡು ನನ್ನ ಕಾರ್ಯಕ್ರಮ ಚಾನ್ಸರ್ ಇಲ್ಲ ತೋಡು. ತಿರುಪತಿ ತಿಮ್ಮಪ್ಪಗೆ ಆ ಲೀಸ್ಟ್ ಒಂಚೂರು ಬೇಗ ಕಡಪುರ ನಾನು ಅಲ್ಪ ಇದು ಒಂಜಿ ಲಿಸ್ಟ್ ಬರ್ತನದೆ ಒಂಜಿ ಲಿಸ್ಟ್ ಬರ್ತದೆ ಇದು ಕೊಂಚ ಬರ್ಪುಂಡು ದುಮುಗುರು ಅದು ಬರ್ಪೇರೆ ಕೆಲವು ಅವ ಇದು ಬರ್ಪುಂಡು ಬ್ಯಾಂಗ್ಳೂರ್ದ ತಿರುಪತಿ ಸಮಿತಿಯ ಅಧ್ಯಕ್ಷರಾದ ಆಪಿನ ಅವಕಾಶ ದುಂಬುದ ದಿನಕ್ಕುಂಡು ಅವರಿಗೆ ತಿರುಪತಿಡೆ ರಾಜಮರ್ಯಾದೆ ಹ್ಯಾಂಗ ಪೋತೆ ಬಾರಿ ರಾಜಮರ್ಯಾದೆ ತಿರುಪತಿದ ದರ್ಶನ ಅಂಚಿನ ಸ್ವಾಮೀಜಿ ಇದು ನಮ್ಮೊಟ್ಟುಗುಳ್ಳೇರಿ ನಮ್ಮ ಕಮ್ ಅಂಜನೆ ಅವರ ಧರ್ಮಪತ್ನಿ ಶ್ರೀಮತಿ ರಜನಿ ಚಂದ್ರಶೇಖರ್ ಸ್ವಾಮೀಜಿಯವರನ್ನು ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಮತ್ತೊಂದಿಲ್ಲ. ಅವೇ ಲೆಕ್ಕ ಆರ್ನ ಮಾತೃಶ್ರೀ ಶಾರದಮ್ಮ ನಾನು ಬೇತ ವಾಕಂಬುಲ ಪೋಯಿ ಬಂಡಲ ಪೋರಕ್ಕೆ ಆದರೆ ಒಂಜೆ ಬಂದ್ವಿ ದೇವಿನ ಕಂಬಳು ಮಾತ್ರ ಎಂಬರ್ಪಿ ಬೇತ ವಾಕಂಬಳು ಬರ್ಪಿ ಅಂಚ ಈಗ ಕಾಲೇಜ್ ದಿನದ ಆರ್ನ ಕೈಟ್ ಒಣಸು ಮಲ್ಪುದ ನೆನಪು. ಅಂಚಿನ ವಿದ್ವಾನ್ ಗೋವಿಂದ ಭಟ್ನ ಧರ್ಮಪತ್ನಿ ನಮ್ಮ ಶಾರದಮ್ಮ ನಮ್ಮ ಕಾರ್ಯಕ್ರಮದ ಉಪಸ್ಥಿತರಲ್ಲಿ ಅನಿಲ್ಲ ಯಾನೆ ಮಾತು ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತಿದ್ದಿಲ್ಲ. ನಮ್ಮ ಈ ಕಾರ್ಯಕ್ರಮವು ಜಾಗತಿಕ ಬಂಟರ ಸಂಘದ ಅಧ್ಯಕ್ಷರು, ಎಂಗಿನ ಕಂಬಳ ಸಮಿತಿಯ ಅಧ್ಯಕ್ಷರು, ಗೌರವ ಅಧ್ಯಕ್ಷರು, ಇದೇ ಆಯ್ಕಳ ಬಂದಾಗ ಹರಿಶನ್, ಇಡೀ ಜಗತ್ ಪ್ರಸಿದ್ಧ ಇದು ಹರಿಶಣ್ಣನ ಆಯ್ಕಳ ಊರು ನಡಪುನಂಚಿನ ಈ ಕಂಬಳ ಆರೆ ಮುರ ಪತ್ರಿಕಾಗೋಷ್ಠಿಗಳ ಬರ್ತದೆ, ಇದಿಲ್ಲ ಕಾಣೆ ಬೇಗ ಕಾರ್ಯಕ್ರಮಕ್ಕೂ ಬರ್ತದೆ. ಆದರೆ ಅವರಿಗೆ ಅತ್ಯುತ್ತಮ ಸಂಘಟಕೆ ಅದು, ಶೋಷಿತ ವರ್ಗದ ಧ್ವನಿ ಅದು, ಬಂಟ ಸಮಾಜದ ಇಡೀ ವಿಶ್ವದ ಬಂಟರಿನ ಒಂಜಿ ಕಡಿತ ಸಂಘಟನೆ. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನಾಯರ್ ದಿಲ್ಲಿ ಒಂಜಿ ನಂಬರ್ ದಿಲ್ಲು. ಮುನಿಯಾಲ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ಉಜ್ಜಯಿನಿ ನಂಬರ್ದ ನವದೆಹಲಿ ಭಾಗದ ಜೊತೆಯವರು. ಬಂಟ ಸಂಘದ ಮೂಲಕ ಅನೇಕ ಬಡವರ ನಿರ್ಗತಿಕರಿಗೆ ಇಲ್ಲದಾಂತಿಗಳಿಗೆ ಇಲ್ಲು ಮುಟ್ಟು ಕೊಡ್ಪಿನಂಚಿನ ಒಂಜಿ ಮಲ್ಲ ಯೋಜನೆ ಪಾಡೊಂದು ಅನೇಕ ಸಹಕಾರವನ್ನು ಮಲ್ತೊಂದು ಬೈದಿನಾರು. ಇದು ನಮ್ಮರೆ ನಮ್ಮ ಊರ್ದ ಸುಪುತ್ರೆ ಸನ್ಮಾನ್ಯ ಆಯ್ಕಳ ಹರೀಶ್ ಶೆಟ್ರು ವೇದಿಕೆಗೆ ಉಪಸ್ಥಿತರುಳ್ಳೇರಿ ಅರೆನೆ ನಮ್ಮ ಮಾತನ್ನು ಬರುವುದು ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಮತ್ತೊಂದಿಲ್ಲ. ಹಲೋ ನಮ್ಮ ಓ ಇದೀತ ಕೊಟ್ಟೋಡು ನವದೆಹಲಿ ಭಾಗದ 85 ಜೊತೆಯಲ್ಲೂ ಕೊಟ್ಟೋಡು ಪಾಲ್ ಪಡೆಯುವುದಿಲ್ಲ. ಎಲ್ಪತ್ತ 85 75 ಜತ್ತಿನಲ್ಲಿ ತಡಮಲ ಬರಬಲ್ಲಿ ಕಾತಾಬಾರಿ ಕಡೆ ಚಾನ್ಸ್ ಇಲ್ಲ ತೋಡು. ಉಳಿಪಾಡ್ ಪುಲ್ಲೋಡಿ ಬೀಡು ಬಿ ಉಳಿಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ನ ಎರಡನೇ ನಂಬರ್ದ ನವದೆಹಲಿ ಭಾಗದ ಜೊತೆಯವರು. ನನ್ನೊಂದು ಲಿಸ್ಟ್ ಬರೋಣ ತಂಚಂಡ ಬರ್ಪುಂಡು ಬರ್ಪುಂಡು ಬರ್ಪುಂಡು. ಹಾ. ನಮ್ಮ ಕರ್ನಾಟಕ ಸರ್ಕಾರದ ಸಚಿವರಾದ ಈ ಜಿಲ್ಲೆದ ಉಸ್ತುವಾರಿ ಸಚಿವರಾದ ಅನೇಕ ಅಭಿವೃದ್ಧಿ ಕಾರ್ಯಕ್ರಮವನ್ನು ಮಲ್ತದೆ ಜನಮನ್ನಣೆ ದೆತ್ತೊಂದಿನ ವ್ಯಕ್ತಿ ಅದರಲ್ಲಿ ಮಲ್ಲ ಉದ್ಯಮಿಯಾದ ನಮ್ಮ ಕುಡ್ಲಡೆ ಲ್ಯಾಂಡ್ ಲಿಂಕ್ಸ್ ಮೂಲಕ ಅವರ ಮಲ್ಲ ಅರ್ಜುಲ್ ಕುಂಜಾಲು ವಿಕಾಸ್ ಪಂಪಿನ ಮಲ್ಲ ಧನ್ಯಶ್ರೀ ಹರೀಶ್ ನಾಯ್ಕರ್ ಅರ್ಜಿಲ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನ ನವದೆಹಲಿ ಭಾಗದ ಜೊತೆಯವರು. ಅನೇಕ ಸೇವಾ ಕಾರ್ಯಕ್ರಮವನ್ನು ಮಲ್ತೊಂದು ಬೈದೇರಿ. ಧಾರ್ಮಿಕ ಕೆಲಸ ಅನೇಕ ದೇವಾಲಯದ ನಿರ್ಮಾಣರು ಪ್ರಮುಖ ಪಾತ್ರ ವಹಿಸಿದ್ದಾರೆ. ಇದು ನಮ್ಮ ಯಾನ ಮುರಣಿ ಸ್ವಾಮಿ ಅಲ್ಪ ಕೃಷ್ಣ ಬೊಲಿಮಾರು ಪಂಡ ಇರ್ಲ ಎಂಗಲ ಕಂಬಳದು ಬರೋಡು ಇದು ಈರ್ನನೆ ಕಂಬಳ ಬರೋಡು ಪಂಡಕ್ಕೆ ಇದು ಸ್ವಾಮಿ ನೊಟ್ಟು ಅರ್ನ ಪರಮ ಶಿಷ್ಯ ಅರ್ಲ ಇದು ಅರ್ಲ ನಮ್ಮ ಈ ಕಂಬಳದು ಶಿಬರೂರು ಮುಟ್ಟಿಕಲ್ಲು ರಾಜೇಶ್ ಕೀರ್ತನ್ ರಾಜೇಶ್ ಪಾಂಡರನ್ನ ಶಿಬರೂರು ಮಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನ ನವದೆಹಲಿ ಭಾಗದ ಜೊತೆಯಲ್ಲೂ. ಶಿಬರೂರು ಮಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನ ನವದೆಹಲಿ ಭಾಗದ ಜೊತೆಯಲ್ಲೂ. ಚಂದ್ರಶೇಖರ ಸ್ವಾಮೀಜಿನ ಸುಪುತ್ರೆ ಉದ್ಯಮಿಯಾಗಿನ ರಾಮಚಂದ್ರಶೇಖರ ಸ್ವಾಮೀಜಿ ಉಳ್ಳೇರಿ ಅರೆಲ್ಲ ಈ ಸಂದರ್ಭ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಚಂದ್ರಶೇಖರ ಸ್ವಾಮೀಜಿನ ಪಲೆ ನಮ್ಮ ಗುರೂಜಿ ಅರ್ನ ವೇದಿಕೆ ಅರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲ ವಿಶ್ವನಾಥ್ ಭಟ್ರು. ಅಂಚನೆ ಆರ್ನ ಧರ್ಮಪತ್ನಿ ಉಷಾ ವಿಶ್ವನಾಥ್ ಭಟ್ರು ಉಳ್ಳೇರು, ಅರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲ. ಪ್ರಜ್ವಲ್ ಉಳ್ಳೇರು, ಅರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ವಿಶೇಷವಾದ ಇನಿ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಏರ್ಪೋರ್ಟ್ದ ಕುಡ್ಲ ಏರ್ಪೋರ್ಟ್ದ ಅದಾನಿದ ಕಮಾಂಡರ್ ಆದ ಚೀಫ್ ಆದಿತ್ಯನ ಸೆಕ್ಯೂರಿಟಿಯ ನಮ್ಮ ಐಪಿಎಸ್ ಅಧಿಕಾರಿ ನೆಂಚಿನ ಕೇಂದ್ರ ಸರ್ಕಾರದ ಅಧಿಕಾರಿ ವಿ ಎಂ जोशी उल्लेरे, वो आपको कमल का समस्त आदमी का स्वागत करते हैं। उसका बापू उसका पिताजी करमचंद इधर उपस्थित है, उसको स्वागत करते हैं। ನಮ್ಮ ಎನ್ನ ಮರ್ಮೆ ಅಂಜನೆ ಕೃಷ್ಣನ್ನೇ ನೀಡಿ ಬರಡಿತ್ತದೆ. ನಮ್ಮ ಹಿರಿಯ ಉದ್ಯಮಿ, ನಮ್ಮ ಕಮಲದ ಮಲ್ಲ ಅಭಿಮಾನಿ, ಇದು ಆರ್ದ ಪರವಾದ ಸೌರಭ್ ಕೃಷ್ಣ ಶೆಟ್ಟಿ ಉಳ್ಳೇರು, ಅರೆಲ್ಲ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಜನೆ ಸೂರಜ್ ಶೆಟ್ಟಿ ವೇದಿಕೆ ನವರಿ ಹಲೋ. ಮಲ್ಲ ಭಕ್ತ ಸುರೇಶ್ ಶೆಟ್ಟಿ ಹಲೋ. ಅರೆಲ್ಲ ಓ ಓ ಸರಿ ಸರ್, ಕಾಂತಾಬಾರದ ಕರೆಕ್ಟ್ ಒಂದು ಸೆನ್ಸರ್ ಒಂಜಿ ಪಾಸ್ ಮಲ್ಪಲೆಗೆ. ಕಿನ್ನಿಗೋಳಿನ ಒಂದು ಅತ್ಯಂತ ಪ್ರಸಿದ್ಧ ವ್ಯಕ್ತಿತ್ವ, ಆಪತ್ ಬಂಧುವೆ ನಮ್ಮ ಈ ಕಮಲದ ಮಾರ್ಗದರ್ಶಕರ ಅಂಚಿನ ಭುವನಾಭಿರಾಮ ಉಡುಪ ಆರ್ ಯುಗ ಪುರುಷ ಅಂತ ಆರ್ ಏಪಲ ಯುಗ ಪುರುಷ ಅದೇ ಉಪ್ಪಾಡಿದ್ದು. ಅಣ್ಣ ಸೆನ್ಸರ್ ಗೊಂಚೂರು ಆಟಂದು ಅನ್ಪ್ಲೆ ಅಲ್ಪ. ಅರೆಲ್ಲ ಈ ಸಂದರ್ಭದಲ್ಲಿ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ನಮ್ಮ ಎಂಗಲ್ನ ಕಮಲ ಸಮಿತಿ ಅಣ್ಣ. ಗೌರವ ಸಲಹೆ ಅಣ್ಣ. ಒವ್ವೇ ರೀತಿಯ ಸಮಸ್ಯೆ ಆರ್ ಎಂಚಿನ ಹಲೋ. ಏನಾದ್ರು ಸರಿ ಸರ್. ಅಂಚಿನ ಓ. ಓ. ನಮ್ಮ ಹಲೋ. ಏಳಿಂಜೆ ಮಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಅದು ಎಳತೂರು ಮಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರು ಮಲ್ಲ ಉದ್ದಿಮೆದಾರರು ನಮ್ಮ ಸಂತೋಷ್ ಹಲೋ. ಈ ಓ ಓ ಕಾಂತಾಬಾರ ಕಡೆ ಚಾನ್ಸರ್ ಲೆತ್ತೋನಿ. ಲೆತ್ತೊ ಲೆತ್ತೊಂಬ. ಅಂಚನೆ ನಮ್ಮ ಕೆಎಂಎಫ್ ಅಧ್ಯಕ್ಷರು ನಮ್ಮ ಕುಟುಂಬದ ಕೆಎಂಎಫ್ ಅಣ್ಣ ನಿಖಿಲ್ ಬಲೆ ನಿಖಿಲ್ ಬಲೆ. ನನ್ನ ಆತ್ಮೀಯ ಮಿತ್ರ ಆರು ಸಹಕಾರ ಕ್ಷೇತ್ರಡು ಅನೇಕ ಹಲೋ. ಓ. ಅಲ್ಪ 41 ನಂಬರ್ ಇದೇ ಪಾಸ್ ಬಾಯ್ ಇದನ್ನು ಹಾ. ಅವು ಸರಿ ತೂವನ್ಲಾಗ ಎಂಜಿನ ಅಂದ್ ಏನಾತದೆ? 41 ನಂಬರ್. ನಮ್ಮ ಸುದರ್ಶನ್ ನಂದು ಏನಾದು? ಅರೆಲ್ಲ ಈ ಸಂದರ್ಭದಲ್ಲಿ ಸ್ವಾಗತ ಮಾಡ್ತೀನಿ. ಕಾಂತಾವರ ದ್ವಿತೀಯ ತಸ್ವಿಕ ಎಸ್ ಎಸ್ ಸ್ಕೂಲ್ ಆಲ್ರಿ, ನನ್ನ ನಂಬರ್ 41. ಸಮಿತಿದ ಸರಿ ಸರಿ. ಸರಿಯಾ? ಹಿರಿಯರಾಗಿದ್ದ ಯೋಗೀಶ್ ಅರೆಲ್ಲ 42 ಆನೆ ಬಲ್ಲತೆ. ಅಂದ ಹಾ ಅಲ್ಪ ಲೀಸ್ಟ್ ಲ ಬರಡು. ಲಿಸ್ಟ್ ಬರ್ಕೊಂಡಿದ್ದೆ. ಒರಿಜಿನಲ್ ಲಿಸ್ಟ್ ಬರಡು. ಲಿಸ್ಟ್ ಬರ್ತನದ? ಬಾಕಿದ. ಹಾ. ಓ. ಬಾಕಿದ ಇಜ್ಜಾ? ಬರ್ತನತೆ 85 ಮಾತ್ರ ಇಪ್ಪುನು. 74 ಮಾತ್ರ ಬರ್ತೇನಾ? ಹಾ ಬರ್ಕೊಂಡಿದ್ದೆ 10 ಜೊತೆ. ಅಂದು ಬೊಂಬಾಯಿ ಸಮಿತಿಯ ಅಧ್ಯಕ್ಷರು ನನ್ನ ಸಹೋದರರು ಆತ್ಮೀಯರಾಗಿದ್ದ ಕುಶಲ್ ಭಂಡಾರಿ ಆಯ್ಕೊಳಬಾವುಳ್ಳೇರಿ ಅರೆಲ್ಲ ಈ ಸಂದರ್ಭ ಸ್ವಾಗತ ಮಲ್ತೊಂದುಲ್ಲ. ನಮ್ಮ ಕೋಶಾಧಿಕಾರಿ ಗಣನಾಥ್ ಶೆಟ್ಟಿ ಆಯ್ಕೊಳಬಾವ ಆರ್ಲ ಮಲ್ಲ ಮಟ್ಟದ ಸಹಕಾರ ಮಲ್ಪುತ್ತಾರೆ ಅರೆಲ್ಲ ಈ ಸಂದರ್ಭ ಸ್ವಾಗತ ಮಲ್ತೊಂದುಲ್ಲ. ಎಂಗಳ ಮುಂಬೈ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ ವೇಣು ಶೆಟ್ಟಿ ಉಳ್ಳೇರು ಅರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲ. ಎಂಗಳ ಪ್ರಧಾನ ಕಾರ್ಯದರ್ಶಿ ಸ್ವರಾಜ್ ಶೆಟ್ಟಿ ಉಳ್ಳೇರು ಅರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲ. ಗುರುಪುರ ನಮ್ಮ ಸೇವಾ ಸಹಕಾರಿ ಸಂಘದ ಅಧ್ಯಕ್ಷರು ನಮ್ಮ ಸಹೋದರ ನೆಂಚಿನ ಓಂ ಪ್ರಕಾಶ್ ಶೆಟ್ಟಿ ಉಳ್ಳೇರು ಅರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲ. ಬಂಟರವಾಣಿದ ಹಲೋ. ಸಂಪಾದಕರು ಎಂಗಳ ಓ ಓ ನೆಂಚಿನ ಕಾಂತಾಬಾರ ಕರೆ ಖಾಲಿ ಉಂಡತಿ ಚಾನ್ಸರ್ ಲೆತ್ತೋನಿ. ಅರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲ. ಲೇಪೇರು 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 ಒಂಜಿ ಮಿನಿಟ್. ಗಂತ ಜವಾಬ್ದಾರದಾಗ ಉಳ್ಳೇರತಿ. ಉಳ್ಳೇರು ಉಳ್ಳೇರು ಉಳ್ಳೇರು. ಹಾ. ಅಂಚನೆ ಈ ಸನ್ಮಾನ ಜತಂದ್ರ ಬೈದಿನ ಐತ ಬರೋರ್ಚಿ ಉಂತಲೆ ವ್ಯವಸ್ಥಾಪಕರ ಪಣದಲ್ಲಿ ಇಂದು ಆನಾಡು. ಓ. ನಮ್ಮ ಕೋಲ ದೈವದ ಸೇವೆಡು ಮಲ್ಲ ಪುದರು ದಿವಾಕರ್ ಚೌಟ್ರುಳ್ಳೇರು ಅರೆನೆ ಇನಿ ನಮ್ಮ ಗೌರವ ಮಲ್ಪಲ್ಲ ಆರ್ಲ ಉಪಸ್ಥಿತರುಳ್ಳೇರು ಅಂಚನೆ ರತ್ನಾಕರ್ ಶೆಟ್ಟಿ ನಮ್ಮ ಆಯ್ಕೆಗಳ ಹಲೋ ಸುರುಕು ಬತ್ತಾಗ್ಲಿ ಕಾಂತಾಬಾರಿ ಕೊಡ್ಲಿ ಚಾನ್ಸ್ ಕೊಡ್ಲಿ ಬರಡೆ ಈ ಮಾತೆಲ್ಲ ಅವ್ ಅವ್ ಬರಡೆ ಇದು ಬೊಕ್ಕ ಕರೆದ ಎತ್ತರ ಉಳ್ಳೆ ಬಿಡ್ಲಿ ಸಿಕ್ಕಿನ ಕರೆಕ್ಟ್ ಗಿಡ ಹೊಡಗ್ಲಿ ಪತ್ರಿಕಾ ಮಾಧ್ಯಮ ಸ್ವಲ್ಪ ವ್ಯವಸ್ಥಾಪಕರ ಪರವಾದ ಉಳ್ಳೇರು ಇದೀರಾ ಕರೆದ ಎತ್ತರ ಉಳ್ಳೆ ಬರಡು ಸುರುಕು ಬತ್ತಾಗ್ಲಿ ಕಾಂತಾಬಾರಿ ಗಿಡ ಅವಕಾಶ ಕೊರ್ಲೆ ಜತ್ತನೆ ಇರ್ಲೇನ ಪೂರ ಬುಡ್ಪಾದು ಹಾ ರಡ್ಡ್ ಕರೆಟ್ಲಾ ಚೀಟ್ ಜತ್ತದು ಬುಡ್ಪಾಪ ಅವ ಅವ ಹಾ ಐಕ್ ದಿವಾಕರ್ ಚೌಟ್ರು ಪಣ್ಣೊಂದುಲ್ಲೇರು ಇದು ನಾಲ್ಕು ಜಾತಿ ಇರಲು ಮಾತ್ರ ಪುನಃ ಹಲೋ ಸರ್ ಹಲೋ ಓ ಇತ್ತ ನಾಲ್ ಜೊತೆ ಇರ್ಲಿಲ್ಲ ಹಾ ನಾಲ್ ಜೊತೆ ಇರ್ಲಿಲ್ಲ ಕಾಂತಾಬಾರಿ ಕರೆಕ್ಟ್ ಬಿಡ್ಲಿ ಬೊಕ್ಕ ಚೀಟ್ ಜೊತೆ ಬಿಡ್ಲಿ ಎರಡು ಕರೆಕ್ಟ್ಲಾ ನಾಲ್ ಜೊತೆ ನಾನು ಚಾನ್ಸ್ ಆಗ್ಬಿಡತ್ತೆ ಐಕಳ ಭವ ಬಂಟ ಬೊಕ್ಕ ಪೂರ ಐಕ್ಯ ಭೂಪೇರಿ ಅಂಚಾರು ಪಣ್ಣೊಂದುಲ್ಲೇರು ಇದು ಸುರುಕು ಮಾತ್ರ ನಾಲ್ ಜೊತೆ ಬಿಡ್ಲಿ ನಂಬರ್ ಪನ್ಲೆ ನಂಬರ್ ಒವ್ವೇ ರೀತಿಯ ವಿಳಂಬಗಳು ಅವಕಾಶ ಇಜ್ಜಿ ಏರಂಡಲ ಕಂಬಳಗು ಗಂತಗೆ ಬರ್ಪಿನಂಚಿನ ವಿಳಂಬ ಮಲ್ತಿರಂದಂಡ ಅಗಲಿಗೆ ಅವಕಾಶ ಈ ಕಂಬಳೋಡು ಕೊರ್ಪುಜ ದಯಮಂತದ ಸಹಕಾರ ಮಲ್ಪುಳಿ ಸಂಘರ್ಷಗೂ ಅವಕಾಶ ಮಲ್ತು ಕೊರಡ್ಚಿ ಒಂದು ನಿಖಲನೇ ಕಂಬಳ ನಮ್ಮ ಸುಮಾರು ಒಂಜಿ ಗಂಟೆದ ಪೊರ್ತುಗು ಮಾತ ಎರುಕುಲ್ನ ಯಜಮಾನನಗುಲು ತೀರ್ಪುಗಾರನಗುಲು ಎಡು ಮುರ್ಪಿನಗುಲ್ನ ಒಂಜಿ ಸಭೆನೆ ದೀತೆ ಆ ಸಭೆತ ಅಣ್ಣ ಗೇಟ್ ನಕ್ಲು ಪಾಸ್ ತಗೋ ನೋಡ್ಚಿ ನಿಕ್ಲೆ ಐಕ್ ಟಿಕ್ ಮಾಡ್ತ ಪಾಸ್ ಹಾಕಲ್ಲ ಕೊರ್ಲಿ ಹಾಕಲ್ ಈ ಮಿಗ ತೊಯ್ಪವ್ರು ಹಾ ನಂಬರ್ ಆಜಿ ಕಾಂತಾಬಾರ ಕರೆಕ್ಟ್ ಉಳ್ಳೇರು ಹಾ ಇವರು 10 ಮಿನಿಟ್ ಎರುನು ಬುಡ್ಜಾರಂದಾಂಡ ಎರು 2 ಮಿನಿಟ್ ಗುಡರ ಅವಕಾಶ ಕೊರ್ಪ ಅವಕಾಶಡು ಆ ಸೆನ್ಸರ್ಡ್ ಫ್ಲಾಗ್ ಆಟೋಮೆಟಿಕ್ ಆದ ಓಪನ್ ಆಪುಂಡು ಅದು ಆ ಎರು ಆಯ್ತಾ ಟೈಮಿಂಗ್ಸ್ ಬಿಡ್ಬಲ್ಲಿ ಚಾನ್ಸ್ ಅಲ್ಲಿ ಬಿಡ್ಬಲ್ಲಿ ಕೊರ್ಪ ಉದಯನ ವಿಜಯಕುಮಾರ್ ಕಂಗಿನ ತೀರ್ಪುಗಾರನ ಸಂಚಾಲಕರಿಗೆ ಸೂಚನೆ ಪುರ ಕೊಡ್ತೆ ದಯಮಾಡಿ ಈ ಸೂಚನೆ ಮಾತ ಇರುತ್ತ ಯಜಮಾನರುಗಳಿಗೆ ಎರು ಗಿಡವನಗಳಿಗೆ ಅದಕ್ಕೆ ತೆರ್ಪಾಲೆ ಒವೇ ಎರು ಗಿಡವನಗಳು ಮೂಜು ಜೋಡು ಮಾತ್ರ ಎರು ಗಿಡವನಂಚಿನ ಅವಕಾಶ ಎರು ಮಾದಾಬುಡುಪಿನಗಲೆಲ್ಲ ಅವೇ ಅವಕಾಶ ಅವು ಒಂಜಿ ಅನಿರೀಕ್ಷಿತ ಅಂಡ ಒಂಜಿ ಜೋಡು ಹೆಚ್ಚ ಕೊರ್ಪ ಬಂದು ಬಂತ ಐತೊಟ್ಟಿಗೂ ನಮ್ಮ ಮಾದಾ ಬುಡುಪಿನಗಲೆಲ್ಲ ಅವೇ ರೀತಿಯ ಅವಕಾಶ ಬೊಕ್ಕ ಎರು ಬುಡುಪಿ ನಮ್ಮ ನಿಶಾನದಗುಲು ಅಗಲಿಗೆ ಸೀನಿಯರ್ ಎರು ಹಲೋ. ಓ ಓ ಚಾನ್ಸ್ ಅಲ್ಲಿ ಉಂಟು ಜಲ್ದಿ ಅವಡು ಪ್ರಕಾಶರೇ ಈ ತರ ಏರಿಂಜಪಟ್ಟೆ ಅಂಗಡಿ ಗೊತ್ತು ಲೋಕನಾಥ್ ಶೆಟ್ಟಣ್ಣ ನಾಯರ್ದಲ್ಲಿ ಜೊತೆಯರು ಕೊರ್ಪಿನಿಂದ ತೀರ್ಮಾನ ಮಲ್ತ ನೆಕ್ ಪೂರ ನಿಗುಲು ಈ ತೀರ್ಮಾನವು ಒಪ್ಪೋಡು ಹಾ ಬಿಡ್ಲಿ ಕಾಂತಾಬಾರ ಕರೆಕ್ಟ್ ಬಿಡ್ಲಿ ಕಾಂತಾಬಾರ ಕರೆಕ್ಟ್ ಬಿಡ್ಲಿ ಸರಿಯಾದ ಮುಗಿಪಿನಂಚಿನ ಕರ್ತವ್ಯವನ್ನು ಮಾತೆಲ್ಲ ಮಲ್ತು ಕಾಂತಾಬಾರ ಕರೆಕ್ಟ್ ನಂಬರ್ ಆಜಿ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗೆರ್ನ ನಾಯರ್ದೆಲ್ಲ ಚಾನ್ಸ್ ತರಲು ಕಾಂತಾಬಾರ ಕರೆಕ್ಟ್ ಹಾ ವೇದಿಕೆ ಪಂಚಿನ ಮಾತ ಬಿಡ್ಬಲ್ಲದಾ ಬಿಡ್ಬಲ್ಲಿ ಬಿಡ್ಬಲ್ಲಿ ಹಾ ಕಮಲ ಸಮಿತಿಯ ಗುರುಕರ್ನಾಯನ ದೇವಿಪ್ರಸಾದ್ ಶೆಟ್ಟಿಗಳ ಅರ್ತಿ ಬಿಟ್ಟಿದ್ದ ಸ್ವಾಗತ ಮತ್ತೊಂದು ಇತ್ತೆ ವೇದಿಕೆ ಪುನಃ ಮಲ್ಲದಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಮೇರೆಗೆ ದೇವಿಪ್ರಸಾದ್ ಶೆಟ್ಟರು ಚಾವಲದ ಮಾನಾದಿಗಳನ್ನು ಕೊಡು. ಅಂಚನೆ ನಮ್ಮ ಧರ್ಮಪತ್ನಿ ರಜನಿ ಚಂದ್ರಶೇಖರ್ ಸ್ವಾಮೀಜಿ ಅರೆಗ್ಲ ಶಾವದ ಮಾನಾದಿಗಳ ದೇವಿಪ್ರಸಾದ್ ಹೀರಾ ಹೀರಾ ಪ್ರಕಾಶ್ ಶೆಟ್ಟಿ ಹೀರಾ ಪ್ರಕಾಶ್ ಶೆಟ್ಟಿ ರಜನಿ ಚಂದ್ರಶೇಖರ್ ಸ್ವಾಮೀಜಿ ಮೇರೆಗೆ ಶಾಲ್ ಪಾಡ್ದು ಮಾನದಿಗೆ ಮಲ್ಪಡ್ತಾನೆ ಕೇಳೋದಿಲ್ಲ ಐಗಳ ಹರೀಶ್ ಶೆಟ್ಟಿಗೆ ಅಂಜನೆ ಜಿ ಕೃಷ್ಣಪ್ಪ ಲೆಮಾರ್ ಸೂರಜ್ ಶೆಟ್ಟಿ ಕೊಡ್ತಾರೆ ನಂಬರ್ ಆಜಿ ಹಾ ಕಾಂತಾಬಾರ ಕರೆಕ್ಟ್ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು ಕಾಂತಾಬಾರ ಕರೆಕ್ಟ್ ಬರೆದು ಪಡ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು ಸೂರಜ್ ಶೆಟ್ಟಿಗೆ 12 14 ಅವರ ಮಾಮ ದೇವಪ್ರಸಾದ್ ಶೆಟ್ಟಿ ಶಾಲ್ ಭದ್ರತೆ ಶ್ರೀ ವಿಶ್ವನಾಥ್ ಭಟ್ರು ಹಿರಿಯರು ಒಂಜತ್ತ ಬಿಡ್ಲಿ ಸ್ವಾಮೀಜಿ ಸನ್ಮಾನ್ಯ ಶ್ರೀ ಸಂತೋಷ್ ಕುಮಾರ್ ಹೆಗ್ಡೇರು ಹಲೋ ಓ ಜತ್ತಿನ ಇರಲು ಏರ್ ಜೊತೆ ಗಿಡ ಅವರು ನಾಚೆ ಚಾನ್ಸ್ ಇರಲು ಎಲ್ಲಿ ಬೊಕ್ಕ ಚೀರಿದೆ ಚೀರಿದೆ ಎತ್ತು ಬಿಡ್ಲಿ ಸಭಾ ಸಂಪ್ರದಾಯದ ಪ್ರಕಾರ ಗೌರವ ಮಾಡ್ಕೊಂತಿಲ್ಲ. ನಂಬರ್ 45 ಕಾಂತಾಬಾರ ಕರೆಕ್ಟ್ ಕಟೀಲು ಹಜಾರು ನಡ್ಡಿಲ್ಲ ಸುಮಾತಿ ಶಿವಪ್ಪ ಪೂಜಾರಿನ ನಾಯರ್ದೆಲ್ಯ ಪ್ರೀತಿಪೂರ್ವಕ ಸ್ವಾಗತ ಚಾನ್ಸ್ ತರಲು ಕಾಂತಾಬಾರ ಕರೆಕ್ಟ್ ಹಾ ಹಲೋ. ಓ. ನಾವಿರದ ಎಲ್ಲಿರೋ ಚಾನ್ಸ್ ಬಿರಿಕ್ 11 ಗಂಟೆದ ಹನ್ನೊಂದುವರೆ ಉಲಾಯಿ ನಾಯರ್ದ ಮಲ್ಲರನ ಯಜಮಾನರಾಗ್ಲಿ ಕಟ್ಟದ ಕರೆಕ್ ಜಪ್ಪರ ತಯಾರಾದ ಬರೋಣ. ಈ ವರ್ಷ ಹೆಚ್ಚಿನ ಕಂಬಳ ನಾವಿರದ ಮಲ್ಲರನಾಗ್ಲ ಭಾರಿ ಪುರ್ಲದ ಸಹಕಾರ ಕೊಡ್ತಾರೆ. ನಂಬರ್ 45. 45. ಕಟೀಲು ಅಜಾರು ನಡ್ಡಿಲ್ಲ ಸುಮತಿ ಶಿವಪ್ಪ ಪೂಜಾರಿನ. ಹಾ, ಚಾನ್ಸ್ ಒಂಚೂರು ಜಲ್ದಿ ಮಲ್ಪು. ಓದ್ತಾರೆ. ಹಾ, ನಾಯರ್ದ ಮಲ್ಲರನಾಗ್ಲಿ 11 ಹನ್ನೊಂದುವರೆ ಉಲಾಯಿ ಕಟ್ಟದ ಕರೆಕ್ ಜಪ್ಪರ ತಯಾರಾದ ಬರೋಣ. 45. ಕಟೀಲು ಅಜಾರು ನಡಿಲ್ಲ ಸುಮತಿ ಶಿವಪ್ಪ ಪೂಜಾರನ ನಾವರದಲ್ಲಿ ಚಾನ್ಸ್. ಸಭಾ ಕಾರ್ಯಕ್ರಮ ಮುಂದುವರಿಯಲು ಬಂದಲೆ ಇನ್ನಿತ ಈ ಕಾರ್ಯಕ್ರಮಗಳು 17 16. ಶ್ರೀ ನಮ್ಮ ಮೋಕ್ಯದ ಸ್ವಾಮೀಜಿಯಾದ ನಮ್ಮ ಮಾತೆಗಳ ಶುಭ ಆಶೀರ್ವಾದ ಕೊರ್ಪಿಂಚಿತ್ತಿನ ನಂಬರ್ 7 ಕಾಂತಾಬಾರೆ ಕರೆಕ್ಟ್. ಹಾ. ಉಡುಪಿ ಕಕ್ಕುಂಜೆ ರಾಧಾ ನಿಲಯ ಸಂತೋಷ್ ಶಿವರಾಮ್ ಪೂಜಾರಿನ ನಾಯರ್ದೆಲ್ಲ ಚಾನ್ಸ್ ತೇರಲು ಕಾಂತಾಬಾರೆ ಕರೆಕ್ಟ್. ಹಾ. ಗೌರವವನ್ನು ಕೊಡದು ಆರ್ಗೊಂದು ಸನ್ಮಾನ ಮುಖೇನವಾದ ಈ ಕ್ಷೇತ್ರದ ಪ್ರಸಾದನು ಕೊರ್ಪಿಂಚಿತ್ತಿನ ಒಂದು ಪರ್ಲಗಂಟದ ಸುಸಂದರ್ಭ. ಬುಧಾಬಾರೆ ಕರೆಕ್ಟ್ ಜತ್ತಿಯರ್ಲು. ಕಾಂತಾಬಾರೆ ಬುಧಾಬಾರೆ ಕಂಬಳದ ಗುಡ್ಡಾಲಂಚಿತ್ರ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟಿ ಬೆಳಕು ಮೇಲಿನ ಮುತಾಲಿಕಿಡಿ ಕಾರ್ಯಾಧ್ಯಕ್ಷರ ಚಿತ್ತರಂಜನ್ ಭಂಡಾರರು, ಮುಂಬೈ ಸಮಿತಿಯ ಗುರ್ಕಾರ್ಲಂಚಿತನ ಕುಶಲ ಭಂಡಾರರು, ಜಾಗತಿಕ ಬಂಟರ ಸಂಘದ ಗುರ್ಕಾರ್ಲ ಅನಿಚಿತನ ಐಕಳ ಹರೀಶ್ ಶೆಟ್ಟರು, ಎಳತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನದ ಮುಖ್ಯಸ್ಥರಂಚಿನ ಎಳತೂರದ ಶ್ರೀಯುತ ಸಂತೋಷ್ ಕುಮಾರ್ ಹೆಗ್ಗಬ್ರು, ಶ್ರೀ ಉದ್ಯಮಿಯಾದ ವಿಕಾಸ ಶಿಕ್ಷಣ ಸಂಸ್ಥೆದ ಮುಖ್ಯಸ್ಥರ ಇಂಚಿತನ ಶ್ರೀ ಕೃಷ್ಣ ಜಯಪಾಲ ಮಾರು, ಅಂಚನೆ ಗಣ್ಯಾತಿ ಗಣ್ಯರು ಸುಚರಿತ ಶೆಟ್ಟರು, ಮಾತ ಗಣ್ಯಾತಿ ಗಣ್ಯರು ಈ ಸಂದರ್ಭಗಳು ಅವರಿಗೆ ಗೌರವ ಮಾಡ್ತೊಂದಿರು. 35 ನಂಬರ್, 35 ನಂಬರ್ ಕಾಂತಾಬಾರೆ ಕರೆಕ್ಟ್. ನಾವರದಲ್ಲಿ ಚಾನ್ಸ್ ಕಾಂತಾಬಾರೆ ಕರೆಕ್ಟ್. ಬುಧಾಬಾರೆ ಕರೆಕ್ಟ್ ನಂಬರ್ 5. ಮುಂಕೂರು ಕಲ್ಲಿಮಾರು ರಾಘು ಪೂಜಾರ ನಾವರದಲ್ಲಿ ಚಾನ್ಸ್ ಬುಧಾಬಾರೆ ಕರೆಕ್ಟ್. ಹಾ. ಪ್ರತಿ ವರ್ಷದ ಐಕಳಬಾಲ ಬುಧಾಬಾರ ಕಂಬಳದ ಕೂಟకు ಬರ್ತದೆ ಆರಿನ ಉಪಸ್ಥಿತರ ಆಪಿಂಚಿತನ ಇತ್ತದಾನೆ ಕಲ್ಪವೃಕ್ಷದ ಪುರ್ಪರು ಅನಾವರಣ ಮಲ್ತದೆ ಈ ಕಾರ್ಯಕ್ರಮವನ್ನು ಉದ್ದೀಪನ ಮಲ್ತುಂಚಿತನ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಮೇಲಿನ ಗೌರವಾರ್ಪಣ ಪುರ್ಲು ನಡೆತುಂಡು. ಈ ಸಂದರ್ಭಡು ಮಿಜಾಲು ಹರಿ ಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟನ ರಜೆ ನಂಬರ್ದ ನಾಯಕರ ಚಾನ್ಸ್ ಒತ್ತೆರೆ ನಂಬರ್ 5 ಮುಣ್ಕೂರು ಕಲ್ಲಿಮಾರು ರಾಘು ಪೂಜಾರಿನ ನಾಯಕರ ಚಾನ್ಸ್. ಮುಣ್ಕೂರು ಕಲ್ಲಿಮಾರು ರಾಘು ಪೂಜಾರನ ನಾವರದಲ್ಲಿ ಚಾನ್ಸ್ ಬುಧಾಬಾರೆ ಕರೆಕ್ಟ್ ಬಂದು ಕೂಡ ಮುಣ್ಕೂರು ಕಲ್ಲಿಮಾರು ರಾಘು ಪೂಜಾರನ ನಾವರದಲ್ಲಿ ಚಾನ್ಸ್. ಒತ್ತೆರೆ ಬಂಧುಗಳೇ, ಮಿಜಾಲು ಹರಿ ಮೀನಾಕ್ಷಿ ದೋಟ ಅಂಚನೆ ಅರಿಯಪ್ಪ ಶೆಟ್ಟನ ರಜೆ ನಂಬರ್ದ ಏನಿತ ನಾಯಕರ ಈ ಚಾನ್ಸ್. ಒಂದು ಕೂಟಡು ಪ್ರತಿ ವರ್ಷದ ಇದು ನಮ್ಮ ಪೂಜನೀಯ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಮೇರೆ ಐಕಳಭಾವದ ಕಾಂತಾಬಾರೆ ಬೂದಾಬಾರದ ಈ ಒಂದು ಕಂಬಳ ಕೂಟವು ಯಶಸ್ವಿಯಾದ ಮಲ್ಪನಂಚಿತನ ಈ ಸಂದರ್ಭಡು ಸ್ವಾಮೀಜಿಲು ತಿರುಪತಿದ ಮೂಲ ಪ್ರಸಾದವನ್ನು ಕುರಿದು ಉತ್ತರೋತ್ತರವಾದ ಆರ್ನ ಅಭಿವೃದ್ಧಿ ಆವಡು ಪಂಪಿಂಚಿತನ ಮೋಕೆನ ದಿಂಜಾವೊಂದು ಕೊರಪಿಂಚಿತನ ಪೊರ್ಲಗಂಟದ ಸುಸಂದರ್ಭ. ಇಡೀ ಐಕಳ ಭಾವದ ಈ ಒಂದು ಕೂಟದ ಈ ಒಂದು ಶುಭ ಮುಹೂರ್ತಡು ನಮ್ಮ ದಕ್ಷಿಣ ಭಾರತದ ಅದಾನಿ ಸಂಸದ ಮುಖ್ಯಸ್ಥರ ನೆಂಚಿತನ ಗೌರವಾನ್ವಿತ ಕಿಶೋರ್ ಆಳ್ವೇರು ಈ ಕಾರ್ಯಕ್ರಮವನ್ನು ನಮ್ಮನ್ನು ಸೇರುತ್ತೇವೆ. ದೇವಿಪ್ರಸಾದ್ ಶೆಟ್ಟರ್ ದಯದೈದು ಆಸನಡು ಸ್ವೀಕಾರ ಮಲ್ಪಡು. ಪೂಜನೀಯ ಸ್ವಾಮೀಜಿ ತಿರುಪತಿ ದೇವರನ್ನ ಪರಮ ಭಕ್ತೆಯಾದ ಆರ್ನ ಕೈಯಾರ ಬಲ್ಪಂಚಿತನ ಒಂದೇ ಕೆಲಸದ ಅವು ಬಂಗಾರ ಪುಡಿಗ. ಅಂಚಿತನ ದೇವಿಪ್ರಸಾದ್ ಶೆಟ್ಟಿಗಳ ತನ್ನ ಹಸ್ತಮುಖೇನವಾದ ಅಮೃತ ಹಸ್ತಳು ದೇವಿಪ್ರಸಾದ್ ಶೆಟ್ಟಿನ ಗೌರವ ಮಲ್ಪಡು ಪಂಪಿಂಚಿತನ ಉದ್ದೇಶರು ದುಂಬುದಿ ಒಂದು ದಂಪತಿ ಸಮೇತರಾದ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ, ಶ್ರೀಮತಿ ರಜನಿ ಚಂದ್ರಶೇಖರ ಸ್ವಾಮೀಜಿ, ಶ್ರೀಯುತ ರಾಹುಲ್ ಚಂದ್ರಶೇಖರ ಸ್ವಾಮೀಜಿ, ಶ್ರೀಯುತ ವಿಶ್ವನಾಥ್ ಭಟ್ರು, ಶ್ರೀಮತಿ ಉಷಾ ವಿಶ್ವನಾಥ್ ಭಟ್ರು, ಶ್ರೀಯುತ ಪ್ರಜ್ವಲ್ ವಿಶ್ವನಾಥ್ ಭಟ್ರು, ಮೊಕಲ ಮಾತ ವಿಶೇಷವಾದ ಶಾರದಮ್ಮ ಗೋವಿಂದ ಭಟ್ ಮೊಕಲ ಮಾತ ಹುಂಚಾದ ಇನಿ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟಿ ಮೇರೆಗೂ ಕೊರ್ಪಿಂಚಿತನ ಗಂಟೆದ ಒಂದೊಂದು ಗೌರವಾರ್ಪಣೆ. ಅಂಚನೆ ಇನಿ ಈ ಸನ್ನಿಧಾನದ ಪರಮ ಕ್ಷೇತ್ರ ಒಂದು ಕೇಂದ್ರ ಏಳಿಂಜೆ ಮಹಾಗಣಪತಿ ಜನಾರ್ದನ ಮಹಾಗಣಪತಿ ಮಹಾಲಿಂಗೇಶ್ವರ ಜನಾರ್ದನ ದೇವಸ್ಥಾನ, ಜನಾರ್ದನ ಲಕ್ಷ್ಮೀ ಜನಾರ್ದನ ಮಹಾಗಣಪತಿ ದೇವಸ್ಥಾನ ಪಂಪಿಂಚಿತರು ಈ ಕ್ಷೇತ್ರದ ಕಾರಣಿಕ ಕ್ಷೇತ್ರ. ಈ ಪೊರ್ತುಡು ಇನ್ನು ಐಕಳ ಭಾವದ ಈ ಬಾಲೆ ಆಸ್ಟ್ರೇಲಿಯಾ ಇತ್ತೊಂದು ವಿಶೇಷವಾದ ಈ ಸಂದರ್ಭಗಳು ನಮ್ಮ ಐಕಳದ ಮಹಾಗಣಪತಿಯ ಹೋಲಿಕೆಯಲ್ಲಿ ಭಾವಚಿತ್ರ, ಮಹಾಗಣಪತಿಯ ಭಾವಚಿತ್ರಗಳು ಸ್ವಾಮೀಜಿಗಳು ದೇವಸ್ಥಾನದ ಒಪ್ಪಿನ ಚಿತ್ರವಾಗಿ ಕಜ್ಜಿನ ಮಲ್ಪಡು ಪ್ರಕಾಶನ. ಐಕಳ ಭಾವದ ರಶ್ಮಿ ಹರ್ಷಲ್ ಶೆಟ್ಟಿ ಮೇರೆ ಆಸ್ಟ್ರೇಲಿಯಾ ಇತ್ತೊಂದು ವರುಣ್ ಭಟ್ನ ಹೋಗಿ ಪಾತ್ರದಂಚ ಏನೇ ಮಹಾಗಣಪತಿನೇ ಪ್ರತಿರೂಪವಾದ ಚಿಂತನ ಈ ಒಂದು ಭಾವಚಿತ್ರನು ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮಿ ದೇವಸ್ಥಾನಗೂ ಅವನು ಕೊರೆದು ಆರ್ನ ಅಮೃತ ಹಸ್ತರು ಹಸ್ತಾಂತರ ಮಲ್ಪಂಚಿತನ ಪುರ್ಲಗಂಡ ಸಂದರ್ಭ ರಶ್ಮಿ ಹರ್ಷಲ್ ಶೆಟ್ಟಿ ಮೇಲೆ ಆಸ್ಟ್ರೇಲಿಯಾ ಈ ಮಣ್ಣದ ಪರಿಮಳ, ಈ ಮಣ್ಣದ ಭಕ್ತಿ ಅರಣ ಸದಾ ರಕ್ಷಣೆ ಮಲ್ಪಂಚಿತನ ಹೇಳಿದ್ದದ ಲಕ್ಷ್ಮೀ ಜನಾರ್ದನ ಮಹಾಗಣಪತಿ ದೇವರನ್ನ ಪ್ರತಿರೂಪನ ಹೊನ್ನ ಮಹಾಗಣಪತಿನ ಭಾವಚಿತ್ರನು ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಮೇರೆ ದೇವಸ್ಥಾನಗೂ ಹಸ್ತಾಂತರ ಮಲ್ತೊಂದುಲ್ಲಿರಿ. ಐಕಳ ಭಾವದ ನಂಬರ್ ಕಳೆದ ವರ್ಷ ರಶ್ಮಿ ಹರ್ಷಲ್ ಶೆಟ್ಟಿ ಮೇರೆ ಈ ಕಂಬಳ ಕೂಟದ ಹೋರಡಂಚಿನ ಒಂದು ಭಾವಚಿತ್ರನು ಮಲ್ತಿದ್ದಾರೆ. ಈ ಸರ್ತಿ ಲಕ್ಷ್ಮೀ ಜನಾರ್ದನ ಮಹಾಗಣಪತಿ ದೇವರನ್ನು ಹೋರಣ ಗಣಪತಿಯನ್ನೇ ಒಂದು ಪ್ರತಿರೂಪನು ಆರೆ ಮಂತದೆ ಆ ದೇವಸ್ಥಾನಗೂ ಅರ್ಪಣೆ ಮಂತಿದ್ದಾರೆ. ಆರೆಗೆ ಆಸ್ಟ್ರೇಲಿಯಾ ಗೊತ್ತಿರಲಿಲ್ಲ, ಆರೆಗೆ ಆರೋಗ್ಯ ಭಾಗ್ಯ ಆ ಮಹಾಗಣಪತಿ ಸದಾ ಕರುಣ ಪಂಪಿಚಿತನ ಭಾವನ ಜೀವೊಂದು. ನಂಬರ್ 45 ಯುವ ಸಹೋದರರ ನಿರಂತರವಾದ ನಮ್ಮ ಈ ಒಂದು ಐಕಳ ಭಾವದ ಕಾಂತಾಪರ ಬುಧಪರ ಕಮಲ ಕೂಟకు ವಿಶೇಷವಾದ ನಂತರ ಸಹಕಾರ ಕೊರಕಿನಾರು ಅದಾನಿ ಫೌಂಡೇಶನ್ ದಕ್ಷಿಣ ಭಾರತ ನೆತ್ತ ಗುರುಕರ್ಲ ನಂತರ ಸನ್ಮಾನ್ಯ ಶ್ರೀಯುತ ಕಿಶನ್ ಆಳ್ವೇರು ಆರ್ಲ ನಮ್ಮಟ್ಟುಗುಲೇರು ಅರೆಗ್ಲ ಐಕಳ ಭಾವ ಕಾಂತಾಪರ ಬುಧಪರ ಕಮಲ ಸಮಿತಿ ಪರವಾದ ವಿಶೇಷವಾದ ನಂತರ ಸ್ವಾಗತ ಮಾತ್ರ ಶೌರ್ಯ ಹರೀಶ್ ಬಾಬು ಶೆಟ್ಟರ್ ಅಣ್ಣ ಬಲೆ ಇದೆ ಉದಯ ಬಂದ ಕಚ್ಚ ಬಡದು ಬಲೆ ನೆಕ್ಕೇರು they ಬುಧವಾರ ಬಲೆ ಮಾತೆಲ್ಲ ಕಾಂತಾಬಾರ ಕರೆಕ್ಟೇನಾ? ಹಲೋ, ಓ ಒಂದು 25 ನಂಬರ್ ಇದ್ರು ಚೂರು ಬಲ್ಲಿಗಿದಿರೋದು ಬರ್ಪೇವು ಅಜಿಪ್ಪತ್ತಾ. ಹಲೋ ಸರ್ ನಮಸ್ತೆ, ಅಲ್ಲೇ ಸೊಲೊಮೋನ್ ಎಲ್ಲ ಬರ್ತದೆ. ಗೊತ್ತಿಲ್ಲ ಇನಿ ನಮ್ಮ ಈ ಕೂಟದ ಒಂದು ಯಶಸ್ಸಿನ ರೂವಾರಿಲ ಒಂದು ಯಶಸ್ಸಿನ ರೂವಾರಿಲ ಅಂದು ನಮ್ಮ ಐಕಳ ಭಾವ ಕಾಂತಾಬಾರ ಬೂದಾಬಾರ ಕಂಬಳ ಕೂಟದ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟರ್ನ ಒಟ್ಟಿಗೂ ಪುಕ್ಕಿಲಿಗೆ ದಕ್ಷಿಣ ಭಾರತದ ಅದಾನಿ ಸಂಸ್ಥೆದ ಅಧ್ಯಕ್ಷರಾದ ಬಾರಿ ಪುರುಗಳು ನಮ್ಮ ಈ ಒಂದು ತುಳುನಾಡಿನ ವಿಶಿಷ್ಟವಾದ ಕೊಡುಗೆ. ಎರ್ಮಾಲ್ ಪುಚ್ಚೋಡು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ವಜನ್ ನಂಬರ್ದ ಚಾನ್ಸ್ ಕಾಂತ ಬಾರಕರೆ ನೆಕ್ಕಬಲೆ ಬುಧವಾರ ಕರೆಕಬಲೆ ನಿಸ್ವಾರ್ಥ ಶಬ್ದವು ಭಾಷ್ಯ ಪರಮ ಗುಣಸಾಗರೆಯಾದ ಕರುಣದ ಆಗರವಾದ ಸುರುಚಿರ ಜೀವನಾಮೃತ ಸಾರಾದ ಧೀರ ಗಂಭೀರ ಗುಣೋದ್ಧಾರೆಯಾದ ಧೀರಜನ ಬಂಧುವಾದ ದಾನಗುಣ ಸಂಪನ್ನೆಯಾದ ಕಲಾ ಚೇತನೆಯಾದ ಸಮಾಜ ಸೇವಾ ಸಮಾಜ ಸೇವಾನಿರತ ಸ್ಮೇರಾನನೆಯಾದ ದಯಾಭರಣೆಯಾದ ತುಳುನಾಡಿನ ಮಣ್ಣಿನ ಸೌಭಾಗ್ಯ ಚಂದ್ರಿಕೆ. ಓ ಓ ಬುಧವಾರ ಕರೆಗೆ ಏರ್ ಬರ್ತೀರಿ ಅಣ್ಣ ಬಲೆ ಬುಧವಾರ ಕರೆಕಬಲೆ ಅಕಲ್ಲ ಆಯ್ಕೆನಾ ದಾತೆ ಕರೆದಪ್ಪು ಜರಲ್ಲಿ ನಾಲೈನ್ ಪಾಲ್ ದಾಖಲ ಇಟ್ಟು ಹೇಳಿರಿ. ಅಣ್ಣ ರಡ್ಡು ರಡ್ಡು ಜಾತೆ ಇರಲಿಲ್ಲ, ರಡ್ಡು ಕರೆ ಕರೆದೆಪ್ಪುಲೆ ಒಂಜಿ ಕರೆ ಜಾತೆ ಇರ್ಕು ಕರೆದೆಪ್ಪು ನತ್ತು ಐಟೆ ಉಂಡು ಚೀಟಿ ಕರೆ ಬರೆದು ಕೊರಲೆ ನೆಟ್ ಪಾಸ್ಡ್. ಹಲೋ. ಓ ಒರಿ ಕರೆದೆಪ್ಪುಡು ಬೆರಿತೆ ಆಗ ಪೆದ ಕರೆನಿ. ರಡ್ಡು ಜಾತೆ ಇರಲಿಲ್ಲ, ರಡ್ಡು ಕರೆದೆಪ್ಪುಲೆ. ದೆಪ್ಪಲೆ ರಡ್ಡು ಕರೆತಲ ಪಾಡಿ ಒರಿ ಜೊತೆ ತಾ ಬೊಕ್ಕೊರಿ ಆಗಿ ಪೆದ ಕರೆಟ್ ಬರೋಣ. ಹಾ ಪಾಸ್ವರ್ಡ್ ಬರೆದು ಕೊರಲೆ. ಹಾ ಲಿತ್ತ ಲಿತ್ತ ಲಿತ್ತನೆ. ಬಲೆ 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 ಅದೇ ಚಾನ್ಸ್ ಇರಲಿ ನೀ ನಮ್ಮನೆ ಮನ್ಪುಣ ಅರ್ಥ ಆಯ್ತು ಆಯ್ತು. ಸುಧಾರ್ಕೆದಾಗ್ಲಿ ಉಳ್ಳಾರ್ತಾ. ಅದಾನಿ ಫೌಂಡೇಶನ್ ದಕ್ಷಿಣ ಭಾರತ ನೆತ್ತ ಗುರುಕಾರ್ಲು ಸನ್ಮಾನ್ಯ ಡಾಕ್ಟರ್ ಕಿಶೋರ್ ಆಳ್ವರು ಕರಿನ ಕೆಲ ವರ್ಷದಿಂದ ನಿರಂತರವಾದ ಈ ಒಂದು ಮಾನ್ಯದ ಮಿತ್ತದ ಅಭಿಮಾನ ಮೋಕೆ ಐಕಳಭಾವದ ಕಂಬಳ ಸಮಿತ ಗುರುಕಾರ್ಲೈನ ದೇವಪ್ರಸಾದ್ ಶೆಟ್ನ ಅನ್ಯೋನ್ಯತೆ ಪ್ರತಿನಿತ್ಯ ಸಹಕಾರವನ್ನು ಈ ಒಂದು ಪರ್ತುಡು ನಮ್ಮ ಗುರುತಿಸುವುದಿಲ್ಲ. ಡಾಕ್ಟರ್ ವಾಮನ್ ಸಾಲಿಯಾನ್. ಓ ಓ ನೇ ಕೇಳಿದಾಗಲೇ ಇಲ್ಲಿ ಬರೆದು ಬರಲೇನಾ? ಸಾಮಾನ್ಯ ಬಲೆ ಅಣ್ಣ ಭೂತ ಕರೆಕ ಬಲೆ. ನಂಬರ್ ರಡ್ಡು ಎರ್ಮಾಲ್ ಪುಚ್ಚೋಟು ಬೀಡು ಎ. ಎರ್ಮಾಲ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕರಿ ಶೆಟ್ಟರ ವಿಜಯ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಸೇರಲು ಕಾಟಾಬಾರ ಕಂಡು ಬರ್ದು ಎರ್ಮಾಲ್ ಎರ್ಮಾಲ ಪುಚ್ಚೊಟ್ಟು ಬೀಡು ಎ 12 14. ನಂಬರ್ 36 ಬುಧಬಾರ ಕರೆಕ್ಟ್ ಕಾಂತಾಬಾರ ಕರೆಕ್ಟ್. ನಂಬರ್ 36 ಕಾಂತಾಬಾರ ಕರೆಕ್ಟ್. ನಂಬರ್ 72 ಬುಧಬಾರ ಕರೆಕ್ಟ್. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ನ ಒಂದೇ ನಂಬರ್ ದಿರ್ಲು ಬುಧಬಾರ ಕರೆಕ್ಟ್. ಮೂಡಬಿದ್ರೆ ಮರಿಯಾಡಿ ಸುರಾಜ್ ಸಾಲ್ಯಾಂಡ್ರ ನೆರಳು ಕಾಂತಾಬಾರ ಕರೆಕ್ಟ್. ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿಲು ರಡ್ಡು ಪಾತ್ರ ಈ ಪೊಟ್ಟರು ನಮ್ಮೊಟ್ಟಿಗೆ ಕೊಳ್ಳ ನೋಡ್ಕೊಂಡು ತಿರುಗಿಲ್ಲ. ಬರ್ತಾರೆ ನಂಬರ್ 36. ಮೂಡಬಿದ್ರೆ ಮರಿಯಾಡಿ ಸೂರಜ್ ಸಾಲ್ಯಾಂಡ್ರನ ನಾವದಿಲ್ಲಿ ಚಾನ್ಸ್ ಸೇರಲು ಕಾಂತಾಬಾರಿ ಕಂಡು ಬರ್ದು ಪುನಃ ಮೂಡುಬಿದ್ರೆ ಮರಿಯಾಡಿ ಸಂಜೀವಿನಿ ಸೂರಜ್ ಸಾಲ್ಯಾಂಡ್ರನ ನಾವದಿಲ್ಲಿ ಚಾನ್ಸ್ ಸೇರಲು 12 69. ಸದಾಕಾಲ ಉಪಕರಣ ಆಶಯದ ಪಾತ್ರವನ್ನು ಈತ ಮುಂಬೈ ಸಮಿತಿದ ಕಮಲ ಸಮಿತಿ ಗೌರವಾಧ್ಯಕ್ಷರು ಜಾಗತಿಕ ಬಂಟನ ಗುರುಕಾರ್ಲು ಕಾಂತಾಬಾರ ಕರೆಕ್ಟ್ ನಂಬರ್ 75. ಶ್ರೀಸ್ವಾಮಿ ಧಾಮ ಹೊಲೆಕೊಟ್ಟು ಕುಂಬಾಸಿದಕ್ಲ ಒಂದೇ ನಂಬರ್ ಚಾನ್ಸ್ ತೇರ್ಲು ಕಾಂತಾಬಾರ ಕರೆಕ್ಟ್. ಬೂದಾಬಾರ ಕರೆಕ್ಟ್ ನಂಬರ್ 72. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ ಒಂದನೇ ನಂಬರ್ the chance ತೇರ್ಲು. ಶ್ರೀ ಕ್ಷೇತ್ರ ಕಟೀಲ್ದಮ್ಮಗೆ ಸಾಷ್ಟಾಂಗ ವಂದನೆ ಸಲ್ಲಿಸಾದು ಐಕಲಭಾವ ಕಾಂತಾಬಾರ ಬುಧವಾರ ಈ ಕಂಬಳದ ಈ ಮಣ್ಣು ನೆಲೆಯೂರಿನಂಚಿನ ಪೂರಾ ಶಕ್ತಿಲಿಲ್ಲ ವಂದನೆ ಸಲ್ಲಿಸಾದು ಭಾರಿ ಪೊರ್ಲುದ ಉದ್ಘಾಟನಾ ಕಾರ್ಯಕ್ರಮ. ನಮ್ಮೊಟ್ಟಿಗೂ ನಮ್ಮನೆ ಊರ್ದಾರಾಯಿನ ಚಂದ್ರಶೇಖರ ಸ್ವಾಮೀಜಿ ಇನಿ ಇಡೀ ಫ್ಯಾಮಿಲಿದ ಒಟ್ಟಿಗೂ ಬ್ಯಾಂಗ್ಳೂರು ಪ್ರತಿ ವರ್ಷಲ ಈ ಸಮ್ಮ ಕಂಬಳಗೂ ಡಾಕ್ಟರ್ ದೇವಪ್ರಸಾದ್ ಶೆಟ್ಟನ ಸನ್ಮಾನದ ಮಿತ್ತು ಪ್ರತಿ ವರ್ಷಲಾರು ಬರ್ತದೆ ಸಾಕಾರ ಮಲ್ತೊಂದುಲ್ಲೆರ್ ವೇದಿಕೆಡ್ ಅದಾನಿ ನಮ್ಮ ಪ್ರೀತಿಯ ಮಾಜಿ ಸಚಿವರಾದ ವೇದಿಕೆಯಲ್ಲಿ ಪಂಜಾಬಿ ಮಾತೆಲ್ಲ ಪುದರ್ 89 11 83. ನಂಬರ್ 30 ಬುಧಾಬಾರ ಕರೆಕ್ಟ್, ನಂಬರ್ 30 ಬುಧಾಬಾರ ಕರೆಕ್ಟ್, ಎಡಪದ ಕಣ್ಣೋರಿ ಮಾಧವ್ ಗೌಡರ್ನ ಬರ್ತಾರೆ. ನಂಬರ್ 75 ಶ್ರೀ ಸ್ವಾಮಿರಾಮ ಹೊಳೆಕಟ್ಟ ಕುಂಬಾಸದ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಕಾಂತಾಬಾರ ಕರೆಕ್ಟ್ ಬರೆದಿಪ್ಪಣ. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟ ಕುಂಬಾಸದ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ 12 65. ನಂಬರ್ 57 ಕಾಂತಾಬಾರ ಕರೆಕ್ಟ್. 12 ಪುಟದು ಇನಿ ಎಂಚಿನ ಈ ಮನ್ನದ ಶಕ್ತಿ ಜನಕಲ್ನ ಪ್ರೀತಿ ದಾದಂಡಲ ಸಾಧನೆ ಮಂಡಲ ಅವು ನಮ್ಮ ತುಳುನಾಡದ ದೈವದೇವರನ ಆಶೀರ್ವಾದಗಳು. ಈ ಕಮಲ ಇಚ್ಛೆನೆ ನಿರಂತರವಾದ ನಡಪಾಡು ಡಾಕ್ಟರ್ ದೇವಪ್ರಸಾದ್ ಶೆಟ್ಟಿ ಒಂಜಿ ಪಾತೆರ ಪನೊಡುಂದಾಂಡ ಆರು ಇನಿ ಎನಡು ಮಸ್ತ್ ವರ್ಷೊಡ್ದು ಕಿನ್ನಿ ಎನಡು ಮಸ್ತ್ ಜೂನಿಯರ್ ಇನಿ ಮಾತಾವಿದೊಡ್ಲ ಸಾಕಾರ ರಂಗೋಡ್ಲ ಡಾಕ್ಟರ್ ರಾಜೇಂದ್ರ ಕುಮಾರ್ನ ಒಂಜಿ ಮಾರ್ಗದರ್ಶನೋಡು ಐಟ್ಲ ಮಸ್ತ್ ವರ್ಷೋಡ್ದಿಂಚಿ ಬೆಳಕು ಸಹಕಾರಿ ಸಂಸ್ಥೆ ಅಧ್ಯಕ್ಷ ಆದ ಮಲಮಲ್ಲ ರಾಜ್ಯದ ಪ್ರಶಸ್ತಿಲಿಂದ ತಂದು ಇನ್ನು ಜನಕಲ್ಲ ಊರ್ದ ನಾಡದ ಮಾತೆಲ್ಲ ಪ್ರೀತಿ ಗಳಿಸಿದ್ದಾರೆ. ಇನ್ನು ಕಮಲದ ಕೂಟೋಡು ಇನ್ನು ಕಮಲದ ಅಧ್ಯಕ್ಷೆ ಇನಿ ಕಮಲ ಜಿಲ್ಲಾ ಕಮಲ ಸಮಿತಿ ಅಧ್ಯಕ್ಷ ಐಕಲದ ದೇವಪ್ರಸಾದ್ ಶೆಟ್ಟಿ ಭಾರಿ ಸಂತೋಷ. ಎಂಕಲ್ ಹೆಚ್ಚಿನ ಬಂದಿರಲ್ಲ ಎಂಕಲ್ ಊರು ಗಾತ್ರ ಇಂಕ ಮಲ್ಲ ದೇವಪ್ರಸಾದ್ ಶೆಟ್ಟಿ ಐಕಲ್ ಮಸ್ತ್ ಜನ ಸಾಧನೆ ಈ ಕಮಲ ಪ್ರತಿ ವರ್ಷ ಇದೇ ರೀತಿ ನಡಪಾಡೆ ಬೇಗ ರೂಲ್ಸ್ ಅಳವಡಿಸಿದ್ದಾರೆ. ಅದನ್ನ ಮಾತೆಲ್ಲ ಪಾಲನೆ ಮಲ್ತದೆ. ನಮ್ಮ ಮಾತೆಲ್ಲ ಮಾತ ಸಮಾಜದ ಕುಲ್ಲ ದೇವಡ ನಟದ ಏನಾರ ಶಬ್ದ ಕಾರ್ಯಕ್ರಮಕ್ಕೆ ಮುಲ್ಕಿ ಬಂಟರ ಸಂಘದ ಗುರುಕಾರ್ಲಾಯನ ಸನ್ಮಾನ್ಯ ಶ್ರೀ ಅಶೋಕ್ ಶೆಟ್ರು ನಮ್ಮ ಅರೆಲ್ಲ ಐಕಳ ಭಾವ ಕಾಂತಾಬರೆ ಬುಧಬರೆ ಕಮಲ ಸಮೇತ ಪರವಾದ ಆರತಿ ಬಿಡ್ತಾರೆ ಸ್ವಾಗತ ಮಾತ್ರವಲ್ಲ ಮುಲ್ಕಿ ಬಂಟರ ಸಂಘದ ಗುರುಕಾರ್ಲಾಯನ ಅಶೋಕ್ ಕುಮಾರ್ ಶೆಟ್ರು ಮೇರೆಗೆ ಶಾಲ ಪದ್ಧತಿ ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡು ಬಂದು ಸ್ವರಾಜ್ ಶೆಟ್ಟರ್ ಏನೊಂದುಲ್ಲೆ ಅಂಚನೆ ಐಕಳ ಭಾವಗಳ ರೆಮಿಡಿ ಚರ್ಚ್ಗಳ ಅವಿನಾವ ಭಾವ ಸಂಬಂಧ ರೆಮಿಡಿ ಚರ್ಚಿದ ವಾರ್ಷಿಕೋತ್ಸವದ ಸಂದರ್ಭಡು ವಾರ್ಷಿಕ ಉಚ್ಚಯದ ಸಂದರ್ಭಡು ಇಲ್ಲದೆ ಮರ್ಯಾದೆ ಕೊಟ್ಟ ಕ್ರಮ ಆ ಚರ್ಚೆ ಉಂಡು. ಐತ ಧರ್ಮಾಧಿಕಾರಿಗಳನ್ನ ಪ್ರಧಾನ ಧರ್ಮಗುರುಗಳಾದ ರೆವರೆಂಡ್ ಫಾದರ್ ಓಜ್ವಾಲ್ಡ್ ಮಂಚರು ನಮ್ಮ ಅರಣ್ಯ ಐಕಳ ಭಾವದ ಕಾಂತಾಬರ ಬುಧಬರ ಕಮಲ ಸಮಿತಿ ಪರವಾದ ಪ್ರೀತಿ ಸ್ವಾಗತ ಮೇರೆಗೆ ಕುಶಲ್ ಭಂಡಾರ ಮೇರೆ ಶಾಲ್ ಬದುಕುವುದು ಮಾನಸಿಕ ಸರಿ. ಸನ್ಮಾನದ ಜಿಡ್ಡೆಡ್ ಹಾಸಿನರ ಅವರು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಜನಪ್ರಿಯ ದೈವ ನರ್ತಕಿಯಾದ ದಿವಂಗತ ಲೋಕು ಬಂಗೇರ ಬೊಕ್ಕ ಅಪ್ಪಿಸಾಲೆನ್ ಮೇರ್ನ ಮೂಜನೆ ಮಗೆಯಾದ ಜನ್ಮ ಪಡೆಯರು. 14ನೇ ವರ್ಷಡೆ ತನ್ನ ಅಮ್ಮೇರ್ನಟ್ಟುಗು ದೈವದ ಕ್ಷೇತ್ರ ಕಾರ್ದಿದೆ ಕಲ್ಲುಟ್ಟಿ ದೈವದ ಸೇವೆ ಮಲ್ಪನ ಮೂಲಕ ತನ್ನ ವೃತ್ತಿ ಜೀವನ ಪ್ರಾರಂಭ ಮಾಡ್ತಾರೆ. ಜ್ಯೋತಿಷ್ಯದ ಮೂಲಕ ಅವೇತ ಪುಗಾರ್ತಿಯನ್ನು ಪಡೆಯಿನಾರು ಶಿಬರೂರು ಕೊಣಮೆತ್ತೆ ಆಧಾರಡು ಶ್ರೀ ಕೊರಗಜ್ಜ ದೈವದ ಅಭಯನು ಪ್ರಸಿದ್ಧಿಯನ್ನು ಪಡೆಯಿರಿ. ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆ ದೈವರಾಜ ಕೋರ್ದಪ್ಪ ದೈವದ ಸೇವೆಯನ್ನು ಕೀರ್ತಿ ಮೇರ್ನ ಕೋರ್ದಪ್ಪ ದೈವದ ಸುರುತ ಸೇವನೆ ಇತಿಹಾಸ ಪ್ರಸಿದ್ಧ ಕುಂಡದ ಸೀಮೆದ ಬೋಳೂರು ಪನ್ನೆ ಕುಚ್ಚಿಗಾಡು ದೇವಸ್ಥಾನಗಳು ಶ್ರದ್ಧೆ ಭಕ್ತಿ ದೈವಾರಾಧನೆ ಕ್ಷೇತ್ರದ ಐಕಳ ಭಾವ ಕಾಂತಾಬಾರ ಬುಧಾಬಾರ ಜೋಡುಕರೆ ಕಂಬಲಡು ಪುಗಾಂತರ ಸನ್ಮಾನ ಮಲ್ಪಡ ಬಂದ ವೇದಿಕೆದ ಮಾತ ಕಂಡು ವಿನಂತಿ ಮಂತದಿಲ್ಲ. ಕಂಬಳ ಸಮಿತಿಯ ವೇದಿಕೆದ ಮಾತ ಕಂಡು ಸೇರಿದೆ ಕುರಿತ ಈ ಮಾನಾದಿಗೆ ವಾಮನ ಸಾಲಿಯಾನ್ ಮೇರೆಗೆ ನಡಪಡಾದ ಕೊರಡು ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರೆ ವಾಮನ ಸಾಲಿಯಾನ್ ಶಿಬರೂರು. ನಂಬರ್ 22 ಕಾಂತಾಬಾರ ನಂಬರ್ 45 42 ಬುಧಾಬಾರ 42 ಬುಧಾಬಾರ ತುಳುನಾಡದ ಅಪ್ರತಿಮ ಸಾಧಕೆ ವಾಮನ್ ಸಾಲಿಯಾನ್ ಮೇರೆಗೆ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ನಂತರ ವಾಮನ್ ಸಾಲಿಯಾನ್ ಮೇರೆಗೆ ಐಕಳಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರ ಕಂಬಳ ಕೂಟಡು ಮಿತ್ತ ಚಾವಡಿಡು ಪೊರ್ಮದ ಮಾನಾದಿಗೆ. ನಂಬರ್ 22. ನಂಬರ್ 42. ಸೊನ್ಮೆಲು ನನದುಪದಿ ಕಡೆ ಈ ವೇದಿಕೆ ನಡಪುರಂಚಿನ ಸನ್ಮಾನ ಬಾಲ ಪ್ರತಿಭೆ ಸ್ವಾತಿ ಪಿ ಸಾಲಿಯಾನ್, ಪವರ್ ಲಿಫ್ಟಿಂದ ಮಲ್ಲಪುದರೆ ಮಾನಾದಿಗೆ ಪುದರ್ ಸ್ವಾತಿ ಪ್ರವೀಣ್ ಸಾಲಿಯಾನ್. ದಯದೀದ್ ಸನ್ಮಾನದ ಆಸನ ಸ್ವೀಕಾರ ಮಲ್ಪಡು ಸ್ವಾತಿ ಸಾಲಿಯಾನ್ ಮೇರೆ. ಐಕಳ ದಾಮಸ್ಕಟ್ಟೆ ನಿವಾಸಿ ಪ್ರವೀಣ್ ಸಾಲಿಯಾನ್ ಬೊಕ್ಕ ಅಮಿತಾ ಸಾಲಿಯಾನ್ ಮೊಕಲ್ನ. ಕಾಂತಾಬಾರ ಕರೆಕ್ಟ್ ನಂಬರ್ 11. ಬುಧಾಬಾರ ಕರೆಕ್ಟ್ ನಂಬರ್ 31. ಬಾಂಬೆ ಪದವಿಪೂರ್ವ ಕಾಲೇಜಿಡ್ ವ್ಯಾಸಂಗ ಮಲ್ತೊಂದುಲ್ಲೆರ್. ಈಶ್ವರ ಕಟೀಲ್ ಬೊಕ್ಕ ಕೇಶವ ಕರ್ಕೇರ ವೀರಮಾರುತಿ ವ್ಯಾಯಾಮ ಮಾಸ್ಟರ್ಗಳ ನಂಬರ್ 11 ಕಾಂತಾಬಾರ. ರಾಜ್ಯ ರಾಷ್ಟ್ರ ಮಟ್ಟದ ಮಲ್ಲ ನಂಬರ್ ಮಟ್ಟದ 31 ಬೋಡ್ಸೇರಿ ನಂಬರ್ 11. 2026ನೇ ಇಸವಿಡ್ ಪಂಜಾಬದ ಪಟಿಯಾಲ ನಡೆದಿನ ರಾಷ್ಟ್ರ ಮಟ್ಟದ ಬೆಂಚ್ ಪ್ರೆಸ್ ಎರಡನೇ ಸ್ಥಾನ ತೆಗೆದರೆ, ಉಡುಪಿನ ಸಾಲಿಗ್ರಾಮ ನಡೆದಿನ ಕ್ಲಾಸಿಕ್ ಪ್ರೆಸ್ ಗೋಲ್ಡ್ ಮೆಡಲ್ ಹಾಕಿದರೆ, ಸ್ಪರ್ಧಾತ್ಮಕ ಕೈಗೊಂಡು ಭಾರಿ ತರಬೇತಿಯನ್ನು ಪಡೆಯಲಿಕ್ಕಿನ ಮೇಲೆ ಗೋವಾದ ರವೀಂದ್ರ ಭವನ ನಡೆಸಿದ ಸ್ಪರ್ಧೆಯಲ್ಲಿ ಸುರುತ ಇನಾಮನಿಗೆ ತೊಂದರೆ ನಂಬರ್ 27. ಸುರುತ ಇನಾಮನಿಗೆ ತೊಂದರೆ ಕಾಂತಾಬಾರಕರೆ. ಅಬೇತು ಬಂಗಾರದ ಇನಾಮುలను ಪಡೆಯಲಿಕ್ಕಿನ ನಂಬರ್ 67 ಕಾಂತಾಬಾರಕರೆ. ದಾಮಸ್ಕಟ್ಟೆ ನಿವಾಸಿ ಪ್ರವೀಣ್ ಸಾಲಿಯನ್ ಬೊಕ್ಕ ಅಮಿತಾ ಸಾಲಿಯನ್ ಮೊಕಲ್ನ ನಂಬರ್ 31 ಬುಧಾಬಾರಕರೆ. ಪ್ರವೀಣ್ ಸಾಲಿಯನ್ ಮೇರೆಗೆ ಐಕಳ ಭಾವ ಕಾಂತಾಬಾರೆ ಬುಧಾಬಾರೆ ಜೋಡು ಕಾರ್ಯಕ್ರಮ ನಡಪುರಂಚಿನ ಮಲ್ಲ ಮಟ್ಟದ ಸನ್ಮಾನ ಪವರ್ ಲಿಫ್ಟಿಂಗ್ ಕಾಂತಾಬಾರಕರೆ ನಂಬರ್ ಸಾಧಕಿ 27. ಸ್ವಾತಿ ಪ್ರವೀಣ್ ಸಾಲಿಯನ್. 36. ಹಾಗೆ ರಜನಿ ಚಂದ್ರಶೇಖರ್ ಸ್ವಾಮಿ ದಿನ್ನೇರು ಶಾಲಪತಿ ಚಾವಟಪ್ಪನ ಮಾತ ದಿನ್ನೇರು ಒಟ್ಟು ಸೇರಿದು ಮಾನಾದಿಗೆ ಮತ್ತೊಂದು ಪ್ರವೀಣ್ ಸಾಲಿಯಾನ್ ಸ್ವಾತಿ ಸಾಲಿಯನ್ನ ಪಪ್ಪಲ ಈ ಒಂದು ಪೊತ್ತಡು ನಮ್ಮಟ್ಟುಕೊಳ್ಳೇರು. ಐಕಳಗಳ ತಾಮಸಟ್ಟೆಗಳ ತನ್ನ ಒಂದೇ ಗ್ರಾಮದ ಊರು. ಆ ತಾಮಸ್ಕಟ್ಟದ ಪಣ್ಣು ಮಲ್ಲ ಸಾಧನ ಮಗನ ಪೆರ್ಮದ ಸಾಧಕಿ. ಬೋಡ್ಸೇರಿ ನಂಬರ್ 31. ಬೋಡ್ಸೇರಿ ನಂಬರ್ 27. 12:39. ವೇಣೂರು ಪೆರ್ಮಡ ದೇವನ ಕಿತ್ತೂರು ಬೇರ್ನ ಎ. ವೇಣೂರು ಪೆರ್ಮಡ ದೇವನ ಕಿತ್ತೂರು ಉದ್ದೇಶ ನಂಬರ್ 4 ಚಾನ್ಸ್ ಆಟಗಾರಿಕೆ ಬಂದಿರುವ ವೇಣೂರು ಪೆರ್ಮಡ ದಿವಂಗತ ಕಿತ್ತೂರು ಉದ್ದೇಶ ನಂಬರ್ ಚಾನ್ಸ್ 13:58. ಇಂದಿನ ನಂಬರ್ ಈ ಸಮಾರಂಭದಲ್ಲಿ ಕಾಂತಾಬಾರಕರೆ. ನಮ್ಮ ನಂಬರ್ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿಯವರ ಆಪ್ತರು ಹೌದು. ಮಾತ್ರವಲ್ಲದೆ ಭಾರತ ಸರ್ಕಾರದ ಅತ್ಯುನ್ನತ ಹುದ್ದೆಯಾಗಿರತಕ್ಕಂತಹ ಐಪಿಎಸ್ ದಕ್ಷ ಅಧಿಕಾರಿಯಾಗಿ ನಮ್ಮೊಂದಿಗೆ ಈ ಕಾಂತಾಬಾರ ಬುಧಾಬಾರ ಕಂಬಳ ಸಮಾರಂಭದಲ್ಲಿ ಪಾಲ್ಗೊಂಡಂತಹ, हमारा समारंभ में भाग लिए माननीय आईपीएस वीएम जोशी एक कंबल कुटुंब है। हमारा तुलनाड धरती का पूरा लोगों के बारे में आपको सम्मान देते हैं। अभी वीएम जोशी मैंगलोर एयरपोर्ट का कमांडेंट है. ಶ್ರೀಯುತರು ಮಂಗಳೂರಿನ ವಿಮಾನ ನಿಲ್ದಾಣದಲ್ಲಿ ಕಮಾಂಡೆಂಟ್ ಆಗಿ, ಭಾರತ ಸರ್ಕಾರದ ಐಪಿಎಸ್ ಅಧಿಕಾರಿಯಾಗಿ ದಕ್ಷ ರೀತಿಯ ಕಾರ್ಯವನ್ನು ಮಾಡತಕ್ಕಂಥವರು, ಗೌರವಾನ್ವಿತ ವ್ಯಕ್ತಿ. ಅವರನ್ನ ಈ ಸಂದರ್ಭದಲ್ಲಿ ನಮಗೆ ಗೌರವ ಮಾಡುವುದು ಅಂತ ಹೇಳಿದರೆ ನಿಜವಾಗಿಯೂ ಬಹಳಷ್ಟು ಹರ್ಷವಾಗ್ತಾ ಇದೆ, ಸಂತೋಷವಾಗ್ತಾ ಇದೆ. ನಂಬರ್ 44. ನಂಬರ್ 44 ಕಾಂತಾಬಾರಕರೆ ಬಂದಿರುವ सर, आप दया करके प्रसाद रूप में हमारा ये सम्मान को आप स्वीकार करें. ಬುಡಗತೆ. ಬೋಡ್ಸೇರಿ ನಂಬರ್ ಗೌರವ ಕೇಂದ್ರ ಸರ್ಕಾರದ ಐಪಿಎಸ್ ದಕ್ಷ ಅಧಿಕಾರಿಯ ಇಂಚಿನ ವಿಎಂ ಜೋಶಿ ಮೇರೆಗೆ ಈ ಕೂಟಡು ಮಲ್ಪಂಚಿತನ ಗೌರವಾರ್ಪಣೆ. ಹಲೋ ನಂಬರ್ 23 ಮಂಜಲ್ಪಲ್ಕೆ ಶ್ರೀ ಸತ್ಯನಾರಾಯಣ ಯುವ ಬಾಂಧವರ ನಾಯಕರ ಸಾಂಗ್ಸರ್ಲು ಕಾಂತಾಪಾರಕರೆ ಅಣ್ಣ ಬಲೆ ಬುಧವಾರ ಕರೆಕ ಬಲೆ ಬುಧವಾರ ನಂಬರ್ ಅಜಿಪತ್ತ ಮೂಜಿ ಬುಧವಾರ ಕರೆಕ ಹಾಗೆಯೇ ಈ ಕಾರ್ಯಕ್ರಮದಲ್ಲಿ ವಿ ಎಂ ಜೋಶಿ ಅವರ ಪಿತಾಶ್ರೀಯವರು ಕೂಡ ಆಗಮಿಸಿದ್ದಾರೆ. ಅವರನ್ನು ಕೂಡ ಈ ಶುಭ ಸಂದರ್ಭದಲ್ಲಿ ಆದರದಿಂದ ಅವರನ್ನು ಗೌರವಿಸಬೇಕು. आपको हमारा ಪ್ರೀತಿಪೂರ್ವಕ ಗೌರವಾರ್ಪಣೆ है साहब. Please come on the dais. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಅಪ್ಪುಯಾನೆ ಜಾನ್ ಸಿರಿಲ್ ಡಿಸೋಜಾ ಸರಪಾಡಿ ಮೇರೆ ವೇದಿಕೆ ಬರಡು ಬಂದ ವಿನಂತಿ ಮಲ್ತೊಂದಲ್ಲ. ಆಯ್ನಾಥ್ ಬೇಗ. ಅಪ್ಪುಯಾನೆ ಜಾನ್ ಸಿರಿಲ್ ಡಿಸೋಜಾ ಸರಪಾಡಿ ಸನ್ಮಾನ ವೇದಿಕೆ ಬರಡು. ಅಪ್ಪುಯಾನೆ ಜಾನ್ ಸಿರಿಲ್ ಡಿಸೋಜಾ. ಅಂಚನೆ ಆನಂದ 21 ಮೇರೆಲ್ಲ ವೇದಿಕೆಯಲ್ಲಿ ಎತ್ತೊಂದಲ್ಲ. ಆನಂದ 21. ರಂಜಿತ್ ಜಯ ಭಂಡಾರಿ ನಂಬರ್ जोशी साहब आपको हमारा ಹಾಗೆಯೇ ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ನಮ್ಮ ಈ ಕಾರ್ಯಕ್ರಮದ ಬಾರಿ ಸಕಾಲನು ಬರ್ತದೆ. ಈ ಕಾರ್ಯಕ್ರಮ ತೂಗುಡು ತುಳುನಾಡದ ಮಣ್ಣದ ಪರಿಮಳನ್ನು ಗೆತ್ತೊಂದು ಇನಿ ಮಾಮಲ್ಲ ಎತ್ತರಗೂ ಪೋಯಿನಂಚಿತನೊಂದು ವ್ಯಕ್ತಿತ್ವ ಏನೆಂದು ಕೇಂಡ ನಮ್ಮ ಕರ್ನಾಟಕ ಘನ ಸರ್ಕಾರದ ಮಾಜಿ ಮಂತ್ರಿಗಳಾದ ಮಾತ್ರ ಸುರತ್ಕಲ್ ಕ್ಷೇತ್ರದ ಬಾರಿ ಒಂದು ಪೊರ್ಲಗಡ್ಡದ ಕಾರ್ಯಕ್ಷೇತ್ರವನ್ನು ಮಾಡ್ತುಂಟು. ಇತ್ತೆ ನಮ್ಮ ವಿದ್ಯಾಭ್ಯಾಸ ಶೈಕ್ಷಣಿಕ ಕ್ಷೇತ್ರದ ಕ್ರಾಂತಿ ಅಂಚಿತನ ಶೈಕ್ಷಣಿಕ ಕ್ಷೇತ್ರದ ರೂವಾರಿ ಅಂಚಿತನ ವಿಕಾಸ್ ಎಜುಕೇಶನ್ ಪರಿಷದ ಅಧ್ಯಕ್ಷರಲ್ಲ ಉದ್ಯಮಿಲ ಅಂದು ಆ ರೀತಿ ನಮ್ಮ ಎದುರುಡೆ ಉತ್ತರಟ್ಟು ಶುಭಾಶಯದ ಪಾತ್ರಡು ಪಾತ್ರಡು ಪಡೆದ ಈ ಸಂದರ್ಭಡು ಕೃಷ್ಣ ಜಯಪಾಲೆ ಮಾರ ಮೇರೆಡ ವಿನಂತಿ ಮಲ್ತೊಂದುಲ್ಲ. ಹಲೋ 62 ನಂಬರ್ ಬುಧವಾರಕರೆ, 84 ನಂಬರ್ ಕಾಂತಾಬಾರಕರೆ. ಆತ್ಮೀಯರೇ, ಐಕಳ ಕಂಬಳದ ಉತ್ಸವದ ಈ ಸಂದರ್ಭದಲ್ಲಿ ವೇದಿಕೆಯಲ್ಲಿರುವಂತಹ ಪೂಜ್ಯ ಸ್ವಾಮೀಜಿಯವರನ್ನು ವಂದಿಸ್ತಾ ಹಾಗೂ ವೇದಿಕೆಯಲ್ಲಿರುವಂತಹ ಧರ್ಮಗುರುಗಳಿಗೆ ವಂದಿಸ್ತಾ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರೇ ಸೇರಿದಂಥ ಎಲ್ಲ ಆತ್ಮೀಯ ಕಂಬಳ ಅಭಿಮಾನಿಗಳೇ, ಕಂಬಳದ ಹಾಗೂ ಬಂಧು ಭಗಿನಿ, ವಿಶೇಷವಾಗಿ ಇವತ್ತು ಕೈಕೊಳ್ಳೋತ್ಸವ 25ರ ಈ ಉತ್ಸವದ ಈ ಸಂದರ್ಭದಲ್ಲಿ ನಮಗೆ ಬಹಳ ಸಂತೋಷ ಆಗುವಂಥದ್ದು ಇವತ್ತು 500 ವರ್ಷಗಳ ಈ ಕಂಬಳ ಇವತ್ತು ಬಹಳ ವಿಜೃಂಭಣೆಯಿಂದ ನಡೆದಂಥ ಕಂಬಳ, ಈ ಐತಿಹಾಸಿಕವಾದಂಥ ಈ ಕಂಬಳವನ್ನ ಇವತ್ತು ನೋಡುವುದೇ ಒಂದು ಸಂತೋಷ. ಹಾಗೆ ಇವತ್ತು ಬಹುಶಃ ಎಲ್ಲ ಕಡೆಯಿಂದ ಇಡೀ ರಾಜ್ಯಾದ್ಯಂತ ಬೇರೆ ಬೇರೆ ಕಡೆಗಳಿಂದ ಬರುವಂಥ ಜನ ಹಾಗೂ ಇರುವ ಇವತ್ತಿನ ಗಣ್ಯರು ಹಾಗೂ ವೇದಿಕೆಯಲ್ಲಿರುವಂಥ ಮಹಾನ್ ಪುರುಷರಾದಂಥ ಪೂಜ್ಯ ಸ್ವಾಮೀಜಿಯವರು, ಇವರು ಬಹುಶಃ ನಿರಂತರವಾಗಿ 15 ವರ್ಷಗಳಿಂದ ಇಲ್ಲಿ ಇವತ್ತು ಕಂಬಳೋತ್ಸವವನ್ನು ಉದ್ಘಾಟಿಸಿ ಇವತ್ತು ಆಚರಣೆಯೊಂದಿಗೆ ಎಲ್ರಿಗೂ ಒಂದು ಸಂತೋಷವನ್ನು ಕೊಡುವಂಥ ಈ ಕಂಬಳ ಆಗಿರ್ತದೆ. ಅದರಿಂದ ಇವತ್ತು ಈ ಕಂಬಳ ಐತಿಹಾಸಿಕವಾಗಿ ನಡೆಯುವಂಥ ಕಂಬಳ ಅದು ಇವತ್ತು ದೇಶಾದ್ಯಂತ ಒಂದು ಕೀರ್ತಿಯನ್ನು ಕೀರ್ತಿ ಪಡಿಬೇಕಾದ್ರೆ ನಮ್ಮ ಧಾರ್ಮಿಕ ನಮ್ಮ ಈ ಜಿಲ್ಲೆಯ ವಿಶೇಷತ್ವವನ್ನು ತೋರಿಸುವಂತ ಈ ಬಹಳ ವಿಜೃಂಭಣೆಯನ್ನು ನಡೆದರೂ ನಮ್ಮೆಲ್ಲರಿಗೂ ನೋಡಲಿಕ್ಕೆ ಬಹಳ ಸಂತೋಷದೊಂದಿಗೆ ಮತ್ತು ನಾವೆಲ್ಲ ಅದನ್ನು ಬಹಳ ಸ್ವಾಗತ ಮಾಡುವಂಥದ್ದು. ಮತ್ತು ಈ ಕಂಬಳ ಅಭಿಮಾನಿಗಳಿಗೆ ಮತ್ತು ಇವತ್ತು ಎಲ್ಲರಿಗೂ ಬಹಳ ಒಳ್ಳೆಯದಾಗಲಿ, ದೇವರು ಅನುಗ್ರಹಿಸಲಿ ಅಂತ ಹೇಳಿ ದೇವರಲ್ಲಿ ಪ್ರಾರ್ಥಿಸ್ತಾ, ಇವತ್ತು ಪೂಜ್ಯ ಸ್ವಾಮೀಜಿಯವರ ಆಶೀರ್ವಾದ ನಮ್ಮೆಲ್ಲರ ಮೇಲೆ ಇರಲಿ ಅಂತ ಹೇಳ್ತಾ ನನ್ನ ನಮಸ್ಕಾರ. ಅಭಿನಂದನೆ. सर, आप दया करके प्रसाद रूप में हमारा यह सम्मान को आपने स्वीकार किया, बहुत बहुत खुशी है हम लोग को। सम्मान को स्वीकार किया गया, आपको प्रणाम है। आप अभी हमारे लिए शुभ की बात बोलकर हमें शुभाशय देना चाहता हूँ। Please come V M Joshi, please come. Number 29 ಬುಧವಾರ ಕರೆಕ್ಟ್ ಕಾಂತಾವರ ಬಾಂದೊಟ್ಟು ಹಿತೇಶ್ ಪೂಜಾರಿನ ನಾಯಕ ಬುಧವಾರಕ್ಕೆ. आदरणीय श्री श्री चंद्रशेखर स्वामी जी और उनके सभी सम्मानित परिजन, श्री देवी प्रसाद शेट्टी, किशोर अलवा जी, मंच पर विराजमान सभी सम्मानित गण और उपस्थित सभी लोगों को मेरा सादर नमस्कार। मैं आप लोगों के बीच में आके बहुत ही ಧನ್ಯವಾದ. ಇದೀಗ ಆನಂದ ಕೊಳಕ್ಕೆ 20 ಜೋಡುಕರ ಕಂಬಳದ ನಮ್ಮೊಟ್ಟಿಗೆ ಜೊತೆ ಆತಿರಿ ದಾಮಸ್ಕಟ್ಟೆ ಬ್ಯಾಂಕ್ ಆಫ್ ಬರೋಡಾ ಶಾಖೆದ ಪ್ರಬಂಧಕರು ಪುನೀತ್ ಶೆಟ್ಟಿ ಬೋಳ ಮೇಲಿನ ಅತ್ಯಂತ ಆತ್ಮೀಯ ಸ್ವಾಗತ ಮಾಡ್ತಂದಲ್ಲ. ಈತೆ ಆನಂದ ಕೊಳಕ್ಕೆ 21 ಮೇರೆಗೆ ಗೌರವಾರ್ಪಣೆ. ಕಂಬಳ ಕ್ಷೇತ್ರದ ಅದ್ಭುತ ಸಾಧಕಿ 18ನೇ ವರ್ಷದ ಪ್ರಾಯಡು ಲಾಡಿ ಸುರೇಂದ್ರ ಕುಮಾರ್ ಕಂಬಳ ಪ್ರಥಮ ಸ್ಥಾನ ಪಡೆದ ಕಂಬಳ ಪ್ರಿಯರನ್ನ ಮನಸ್ಸಿನ ಗೆದ್ದಿದ್ದಾರೆ. 2018 ಪ್ರಧಾನ ಮಂತ್ರಿ ಕರ್ನಾಟಕ ಕ್ರೀಡಾರತ್ನ ಕಂಬಳ ಪ್ರಶಸ್ತಿ ಪಡೆದ ಮೇಲೆ ನಿಸ್ವಾರ್ಥಕ ಸೇವೆಗೆ ತಿಕ್ಕಿನ ಪ್ರತಿಫಲ ಪಡೆದ ಎರುಕುಲ್ನ ತಾಂಗುನ ಗೊಲ್ಲೆ ಅದು ವಾಯುಮಾರ್ಗಗಳು 23 ವರ್ಷ ನಿರಂತರ ಕೊಳಗೆ 21 ಸುಬ್ಬಯ್ಯ ಕೋಟೆಯ ಮೇಲಿನ ಇಲ್ಲದ ಫಸ್ಟ್ ಕ್ಲಾಸ್ ಎಬಿ ಎರುಕುಲಗೆ ಇನಾಮ ಕಂತು ಕೊಡ್ತಿನ ಕಂಬಳ ಕ್ಷೇತ್ರದ ಮಲ್ಲ ಸಾಧಕಿ ಆನಂದ ಕೊಳಕೆ 21 ಮೇರೆಗೆ ನಡಪರಂಚಿನ ಕಾಂತಾಬಾರೆ ಬುಧಾಬಾರೆ ಜೋರು ಕಡೆ ಕಂಬಳದ ವಿಶೇಷ ಸನ್ಮಾನ. ಮಾತ ಕಂಬಳ ಅಭಿಮಾನಿಗಳು ತಾಟದ ಹೊರಟು ಮೇರೆಗೆ ಮಾನಾದಿಗೆ ಮಲ್ಪಡುವ ವಿನಂತಿ ಮಾಡ್ತದಲ್ಲ. ಆನಂದ ಕೊಳಕೆ 21. ನಂಬರ್ 20. ನಂಬರ್ 20 ವಿಶ್ವನಾಥ ಶೆಟ್ಟಿ ಇಷ್ಟವಲ್ಲದ ಉದಯದ 13. ಸ್ಥಳಂತ ಗೊತ್ತು ಸನಲ್ ಓಲುತ್ತಿನಲ್ಲಿ ವೇದಿಕೆ ಸ್ಥಳಂತ ಗೊತ್ತು ನಂಬರ್ 18 ಭಂಡಾರಿ ಮೇಲಿನ ಮೀಟ್ ಅವಳು 48 ಕಾಂತಾಬಾರಕರೆ ಬೋರ್ತಾರೆ ನಂಬರ್ 10 ಬಂಧುಲೆ ನಮ್ಮ ಕೂಟಡು ಪಾಲಿಗೆ ತಂದ ಪುಣ್ಯಾತ್ಮೆ ಕಾಂತಾಬಾರ ಬೂದಾಬಾರ ಕಂಬಳದ ಯಶಸ್ಸದ ರೂವಾರಿ ತುಳುನಾಡಿನ ಮಣ್ಣದ ಅಪೂರ್ವ ಸಾಧಕೆ. ಈ ಸಾಧನೆಗೆ ಕಡೆ ಹೆಜ್ಜೆಗೆ ಸಾಧಕರಿಗೆ ಸಾಧನೆ ಮಲ್ಪಡಂಡ ದೇಶನ ಕಾಲನ ಪ್ರಾಯನ ಮುಖ್ಯ. ವಾ ದೇಶಲ ಅವು ವಾ ಕಾಲಲ ಅವು ವಾ ಪ್ರಾಯಲ ಅವು. ಮುಂದಿನ ಸರಿಯಾದ ಕಾಲಡು ಸರಿಯಾದ ಸಮರ್ಥವಾದ ಒಂದು ಕೆಲಸ ಮಾಡ್ತಿದ್ದೀನ ಕಾಯಕದ ನಾಯಕ ಏರೆಂದು ಕೇಳಿದ ಅವು ನಮ್ಮ ದಕ್ಷಿಣ ಭಾರತದ ಅದಾನಿ ಸಂಸದ ಗುರ್ಕಾರಿ. ಅದನ್ನು ತುಳುವಿನ ಒಂದು ಪಾತ್ರ ಖಂಡಿತವಾದ ನಮ್ಮ ನೆನಪಾಪ. ಹಲೋ ಬರ್ತಾರೆ. Number 22 Madiwal ಸತಿ ಹನ್ನೊಂದು. ಮೂಡುಬಿದ್ರೆ ನೀವು ಪಡಿವಾಳ ಹಾರ್ದಿಕ ಹರ್ಷವರ್ಧನ್ ಮಡಿವಾಳರ ಉದಯ ನಂಬರ್ ರಾಮದಲ್ಲಿ ಚಾನ್ಸ್ ಇರಲು ಬುಧಾಬಾರ ಬಂದಿಪುರ ಮೂಡುಬಿದ್ರಿ ನೀವು ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ್ ಮಡಿವಾಳರ ಉದಯ ನಂಬರ್ದ 14-11. 59 ಕಾಂತಾಬಾರ ನಂಬರ್ 59. ಅಮಸರ ಮನ್ಕೊಡ್ಸಿ ಮಾರ ರಡ್ಡು ಬಾಲ್ತಕ್ಕಲ್ಲ. ಕೌಡೂರು ರಂಜಿತ್ ಜಯ ಭಂಡಾರ ಉದಯ ನಂಬರ್ದ ಚಾನ್ಸ್ ಇರಲು 16-06. ನಂಬರ್ ಟಿಕ್ ಬಂದ್ಬಿಡು. 16-06. ಗ್ರಾಮ ದೇವತೆ ಕೈ ಮುಗಿಯುವುದು ಅಂಚನೆ ನಂಬರ್ 17 ಕಾಂತಾಬಾರಕರೆ, 55 ಬೂದಾಬಾರಕರೆ. ನಂಬರ್ 55. ಅಂಚನೆ ಕರ್ನಾಟಕದ ಮಾಜಿ ಸಚಿವರು ನಂಬರ್ 17 ಮಿತ್ರರೇ ಕೃಷ್ಣ ಪಾಲಮಾರ್ರೆ ಅಂಚನೆ ಐಕಲ್ ಭಾವದ ಮಾತ ಬಂಧುಗಳೇ ಅಂಚನೆ ಮಾತ ಸಭಿಕೆರೆ ಈ ಬಾರಿ ಕೃಷಿ ಕೃಷಿ ಸಂಘದ ಜಾಗರಣೆ 15 ವರ್ಷದಿಂದ ನಾನು ಐಕಲ್ ಭಾವ ನಿರಂತರ ಬರೋದಿಲ್ಲ. ಅಂಚನೆ ಸೆಕ್ಷನ್ ಈ ಕೆರೆಗೆ ಪ್ರಾಯಶಃ ದೇವಪ್ರಸಾದ್ ಶೆಟ್ಟಿ ಸುರುತ ಒಂಜಿ ಒಂದು ದಾಖಲೆ ಮಾಡ್ತದ ದಯಗಂಡ ಸೆಕ್ಷನ್ 144 ಪಾಟ್ನಾಗ ಎರಡು ಸರ್ತಿ ಸೆಕ್ಷನ್ ಮೂರು ಸರ್ತಿ ಸೆಕ್ಷನ್ 144 ಪಾಡ್ದಿತ್ತೇರಿ ಡಿಸ್ಟ್ರಿಕ್ಟ್ ಎರಡು ಸರ್ತಿ ಎಂಆರ್ಪಿ ಗಲಾಟೆದ ಬಗ ಅಂಚನೆ ಕುಡನ ಸಂದರ್ಭ ಡಿ ಸಿನ ಚೇಂಬರ್ ಲಾಕ್ ಮಾಡ್ತಿದ್ದ ದಯಗಂಡ I S officer ಒಂಜಿ D C chamber lock ಮಾಡ್ಕೊಂಡು ಒಂಜಿ ಮಲ್ಲ ಒಂಜಿ ಕ್ರಾಂತಿ ಬನಲ್ಲಿ ಅವು ಕಾಲೇಜ್ ಡ್ರೆಸ್ಸಿಂಗ್ ಮಾಡ್ತದ. ಬಟ್ ಅದಾನಿ ಸಂಸ್ಥೆ ಇದ್ದದ್ದು ಸೆಕ್ಷನ್ 144 ಜಾರಿ ಆದ ಈ ಕೆರೆ ಅಭಯ ಭಾರಿ ಅಭಯ ಚಂದ್ರ ಜೈನ್ ಬಂಡ ಭಾರಿ ಶ್ರೇಷ್ಠ ಒಂದು ವ್ಯಕ್ತಿ ಮಂತ್ರಿ ಜಾರಿ ಆದ ಸಮಿತಿ ಇರ್ತೇವೆ ಯಾರು ಅದಾನಿ ಸಂಸ್ಥೆ ಇರ್ತದೆ ಯಾರೊಂದು ಕ್ರೈಮ್ ಆಪುಂಡು. ಬಟ್ ಎಂಕುಲು ಮಲ್ತದ ದಯಗಂಡ ತನಕ ಕಾಲೇಜ್ ಇಂದನೇ ಎಂಕುಲು ಆ ಜೋಡಿತ್ತ ಮಸ್ತ್ ವಿಷಯ ಎಂಕುಲು ಒಂದು ಹೋರಾಟ ಮಲ್ತದ್ದು D C chamber lockup ಒಂಜಿ ಸಂದರ್ಭ ಆಯ್ತು. ಎಂಕುಲು ಕಮಲದ ಒಂಜಿ ಸುಪ್ರೀಂ ಕೋರ್ಟ್ ಒಂಜಿ ಸ್ಟೇ ಉಪ್ಪುನಗಲ ಎಂಕುಲು ಕರೆಕ್ಟ್ ಕೆರೆಕ್ ಜತ್ತದ ಈ ಕಮಲ ದುಂಬ ರೋಡ್ ಬಂದು ದಯಗಂಡ ರೂರಲ್ ಸ್ಪೋರ್ಟ್ ಉಂಡು ಇಡೀ ದಕ್ಷಿಣ ಕನ್ನಡ ಪಕ್ಕ ಹುಬ್ಬಳ್ಳಿ ಡಿಸ್ಟ್ರಿಕ್ಟ್ ರೂರಲ್ ಸ್ಪೋರ್ಟ್ ಇಡೀ ವರ್ಲ್ಡ್ ಇಡೀ ದಾದಾಪು ಒಂದು ಬಂಡ ಕಾಂತಾರ ಮೂವಿ ಇತ್ತುಂಡಾಗ ಕಾಂತಾರ movie ordinary movie ಭಾರಿ ಮೂವಿ ಆಗ್ತದೆ. ಬಟ್ ಈ ಕಮಲ ಭೂತಾರದ ಒಂಜಿ ಪ್ರತಿಬಿಂಬ ಬಂತದ್ದು ಭಾರಿ ಒಂಜಿ ಸಂಚಲನ ಇಂದು ಬಾಲಿವುಡ್ ಆವಡ್ ಹಾಲಿವುಡ್ ಆವಡ್ ಮಾತ ಕೊಡಿಲ್ಲ ತೂಪುಲೆಕ ಒಂಜಿ ಜನಗಳಿಗೆ ಗೊತ್ತಾಗ ದಾದ ಬಂದು ನಾನು ಕೋಡೆ ಕೋಡೆ ಚೆನ್ನೈ ಇತ್ತ ಚೆನ್ನೈ ಈಶಾ ಫೌಂಡೇಶನ್ ಒಂಜಿ ಸ್ವಾಮಿ ಆಶ್ರಮ 1,500 ಎಕರೆದ ಒಂಜಿ ಪರಿಸರ ಮಸ್ತ್ ಗಿರ್ ಪೆತ್ತೋಲು ಬೇತೆ ಬೇತೆ ಪೆತ್ತೋಲು ಬೇತೆ ಬೇತೆ ಜಾನುವಾರು ನಾಗ ಪ್ರತಿಷ್ಠೆ ಒಂಜಿ ಭಾರಿ ಖುಷಿ ಕೆಲಸ ಸ್ವಾಮೀಜಿ ನಕ್ಲೇನು ಒಂಜಿ ಕಬಡ ಅಂತ ಬೇರೆ ಹಾಲ್ ಬಂದ್ ಬೇರೆ ಬೇತೆ ಬೇತೆ ವಿಷಯ ಉಂಟು. ಬಟ್ ಒಂಜಿ ಖುಷಿ ಅಂಡ ಇನ್ನು ಹಿಂದೂಯಿಸಮ್ ಒಂಜಿ ಒಂಜಿ ದುಂಬೋಡಂಡ ಸ್ವಾಮಿ ನಕಲ್ನ ಒಂಜಿ ಒಂಜಿ ಅಕಲ ಒಂಜಿ ಅನುಷ್ಠಾನ ಇಜ್ಜಿನ ಒಂಜಿ ಆಶ್ರಮ ಇಜ್ಜಿನ ಒಂಜಿ ಹಿಂದೂಯಿಸಮ್ ಒಂಜಿ ಬೆಂಬಲ ಅಲ್ಪನ ನಂಗೆ ಒಂಜಿ ಭಾರಿ ಒಂಜಿ ಇಂಪಾರ್ಟೆನ್ಸ್ ಒಂಜಿ ಭಾರಿ ಖುಷಿ ಅಂತ ದಯಗಂಡ ನಮ್ಮ ಒಂಜಿ ಕೈಲಾಸ ದೇವಪ್ರಸಾದ್ ಅನಿಸಿಕೆ ದಯಗಂಡ ಕಮಲ ಪ್ರಾಯಶಃ ನೆಕ್ಸ್ಟ್ 50 ಇಯರ್ಸ್ 5 ವರ್ಷದ ಕಮಲ ಒಂಜಿ ಭಾರಿ ಒಂಜಿ ಸಾಲಿಡ್ ಅವ್ರು ಅಂಚೆನೆ ನೆಕ್ಸ್ಟ್ ಸ್ಟೇಡಿಯಂ ಅವಡು ಫೋಟೋ ಫಿನಿಶಿಂಗ್ ಒಂಜಿ ಕಾರ್ಯಕ್ರಮ ಅಂಚೆನೆ ಒಂಜಿ ಈ ಕಮಲೋಡು ಮೇನ್ ನಮ್ಮ ಬ್ಯಾನರ್ಸ್ ಪೋಸ್ಟರ್ಸ್ ಮಸ್ತ್ ಉಂಟು. ಮಸ್ತೊಂಜಿ ಮಿತ್ತಿ ಅಕಾಡೆಮಿ ದಿವಾಡು ಬಂದು ಪೇರು ಎನ್ನ ಲೆಕ್ಕಡು ಕೇಂದ್ರ ಬಿಂದು ಬಿಂದು ಆದ ಐಕಲ ಅಕಾಡೆಮಿ ಅವು ದೇವಿಪ್ರಸಾದ್ ಶೆಟ್ಟರ್ ಐನ್ ಮಾತ್ರ ಆಶೀರ್ವಾದ ಬಂದು ಏನೋ ಒಂದು ಆಶಯ ಅನಿಸಿಕೆ ಇಲ್ಲ. ಬಟ್ Adani every year almost Deviprasad ಆದ ಈಗ ಒಂದು 40 ಲಕ್ಷ ಎವ್ರಿ ಇಯರ್ ಕೊಡೋದಿಲ್ಲ. ಈಗ ಕಮಲ ದೇಗ ದೇವಿಪ್ರಸಾದ್ನ ಕ್ರಾಂತಿ ಇಡು ಎನ್ನ ದೋಸ್ತಿ ಒಂಜಿ ಕೋಡಿ ಇಡು ಎಂಕುಲು ಎವ್ರಿ ಇಯರ್ 5 ಲಕ್ಷ ಕೊಡೋದು ಫೋಟೋ 10 ಲಕ್ಷ. ಈ ಸರ್ತಿ ಕುಡ್ಲದ ಕಮಲಾಗ ಪೇಟದ ಒಂಜಿ ನಿರ್ಬಂಧ ಮಾಡ್ತೇವೆ. 5 ಲಕ್ಷ ಸ್ಯಾಂಕ್ಷನ್ ಐದು ಕೊರೋನಾದ ಬೊಕ್ಕ ಎಲ್ಲ ಪೀಠದ ನಮ್ಗೆ ಐದು ಉಲ್ಲಂಘನೆ ಆಪುಂಡು ಬಂದು ಹೋಲ್ ಬಂದಿತ್ತೆ. ದಯ ದೇವಿಪ್ರಸಾದ್ ಕೊರ್ನಾಗ ಹೆಂಗ್ ಮಸ್ತ್ ಟೀಕೆ ಟಿಪ್ಪಣಿ ಹಾಕೊಂಡು ದಯಗಂಡ ಇನ್ನು 5 ಲಕ್ಷ ಐಕಲ್ ಬಾವು ಕೊರ್ನಾಗ ಇಡೀ ಡಿಸ್ಟ್ರಿಕ್ಟ್ ಮಾತ್ರ ಕೊರೋಣ. ನಾನು ಸುಳ್ಯದ ಬೈಂದೂರು ಬಿಟ್ಟ ಆಲ್ಮೋಸ್ಟ್ 1 to 2 lakhs ಅನ್ನು ಪಟ್ಟ ಹೋಗಲ್ಲ ಅದಾನಿ ನೇತೃತ್ವ ಇಡೀ ಸ್ಟ್ರಾಂಗ್ ಇನ್ನು ಎಂಪವರ್ಮೆಂಟ್ ಇಡೀ ಪಾಪದಾಗಲೇ ಹೆಲ್ಪ್ ಇದನ್ನ ಇನ್ಫ್ರಾಸ್ಟ್ರಕ್ಚರ್ ರೋಡ್ಸ್ ಕಮಲ ಫ್ಯೂಡಲ್ ಗೇಮ್ ಅಂತ ಬಂದ್ಪೇರು ಫ್ಯೂಡಲ್ ಲಾರ್ಡ್ಶಿಪ್ ಅಂತ ಬಂದ್ರೆ ಬಂಡ್ ಸಮಾಜ ಅದ ಅಂತ. ಬಟ್ ಮಲ್ಲ ಒಂದು 25 ಸಾವಿರ ಮುಡಿಯಾಡ್ತಾ ಬೆಲೆ ಮಾಡಿ ಬೈದಿನಿ. ಬಟ್ ಆ ಫ್ಯೂಡಲ್ ಲಾರ್ಡ್ ಇಡೀ ಮದಕಲೆ ಆವಡು ಬಿಲ್ಲವರ ಆವಡು ಆಚಾರ ಆವಡು ಮಾತೆಲ್ಲ ಕ್ರಿಶ್ಚಿಯನ್ಸ್ ಆವಡು ಇಲ್ಲಿ ಫಾದರ್ ಕಲ್ತಿನ ಇಲ್ಲಿ ಫಾದರ್ಸ್ ಆವಡು ಇಲ್ಲಿ ಮುಸ್ಲಿಮ್ಸ್ ಆವಡು ಮಾತ ನಮ್ಮ ಬ್ಯಾರಿ ಬ್ಯಾರಿ ಜಾತಿ ಆವಡು ಎಂಕುಲು ಒಂಜಾತುಲ್ಲ ಈ ಸೌತ್ ಕೆನರಾ ಇಲ್ಲಿ ಚರ್ಚಸ್ ಆವಡು ಮಾತೆಲ್ಲ ಒಂಜಿ ಕಮಲಾಗ ಒಂಜಿ ದೇಗಂಡ ಐನೊಂಜಿ ಎಂಟೆಣ್ಣು ಅಂಚೆನೆ ಖಾಲಿ ಅದಾನಿ ಯುಪಿಸಿ ಹೆಡ್ ಬಂದೊಂದುಲ್ಲ ಅಂಚೆನೆ ಅದಾನಿ ಗ್ಯಾಸ್ ಪೈಪ್ ಇನಿ ಸೋಲಾರ್ ಯೂನಿಟ್ಸ್ ಉಂಟು. ಸೊ ಇಂಗುಲು ಮಸ್ತ್ ವಾಸ್ಟ್ ಇನಿ C S F the ಜೋಶಿಲ ಬೈದೆ ಭಾರಿ ಖುಷಿ ಆಂಡ್ ದೇಗಂಡ ಜೋಶಿ ಖಾಲಿ republic day independence day protocol meet ಆಂದು ಇಡೀ ಕಮಲನ್ ತೂದು ಸ್ವಾಮಿ ಬರ್ಪುನ ಒಂಜಿ ಅದ್ರ ಪ್ರೋಟೋಕಾಲ್ ಬರ್ಪುನ ಅವಕಾಶ ಬರ್ತದೆ. ಅದಾನಿ ಸದಾ ಬೆಂಬಲ ಒಂಜಿ ಸಂದರ್ಭ ಪಾತ್ರ ಮುಕ್ತಾಯ. ಜೈ ಕರ್ನಾಟಕ, ಜೈ ಹಿಂದ್ ಅಂಡ್ ಜೈ ಕಮಲಾ, ಜೈ ತುಳುನಾಡು. Thanks. ಸನ್ಮಾನ್ಯ ಕಿಶೋರ್ ಆಳ್ವ ಅದಾನಿ ಮೇರೆ ನಮ್ಮ ಕಿಶೋರ್ ಆಳ್ವರು ಭಾರಿ ಸ್ಪಿರಿಟೆಡ್ ಪಾತ್ರಿಯರು. ಆರ್ ಅಂಚೆನೆ ಪಾತ್ರದ ಮಾತ್ರ ಮುಂದೆ ಮುಂಗೋಪಿ ಜಾಸ್ತಿ ಭಾರಿ ಆತ್ಮದಾರಿ ಎಲ್ಲ ಭಾರಿ ಆತ್ಮ ಮಿತ್ರಿ. ಆದರೆ ಕಮಲ ಕ್ಷೇತ್ರವು ಮಲ್ಲ ಕೊಡುಗೆಯನ್ನು ನಿರಂತರವಾದ ಅದಾನಿ ಸಂಸ್ಥೆ ಮೂಲಕ ಖಾಲಿ ಐಕಳದ ಕಂಬಳವು ಮಾತ್ರ ಕೊರ್ಲೇನು ಪಂತಜಿ ಮಾತ 25 ಕಂಬಳುಗಳ ಅದಾನಿರ್ದು ಸಹಕಾರ ಆವಡು ಮಾತ ಕಂಬಳುಗಳ ಆರೆ ಆರು ಏರಿ ಆಗ್ಲಿಗೆ ಬೇಡಿಕೆ ಕೊಡ್ತಾರೆ ಆಗ್ಲಿಗೆ ಕಂಪನಿದ ಮುಖಾಂತರ CSR ನಿಧಿರ್ದು ಸಹಾಯ ಮಲ್ತೊಂದುಲ್ಲೇರಿ. ಇನ್ನು ಫೋಟೋ ಫಿನಿಶ್ ಮಲ್ಪಡುವುದು ನಮ್ಮ ಗೇಟ್ ಮಲ್ಪಡುವುದು 10 ಲಕ್ಷ ರೂಪಾಯಿ ನಮ್ಮ ಕಂಬಳ ಸಮಿತಿಗೆ ಕೊಡ್ದು ಹೊಸ ಆವಿಷ್ಕಾರನು ನಮ್ಮ ಮಲ್ಪಾಗ. ಇದೇ ಕಿಶೋರ್ ಆಳ್ವರು ಸಮಯಕ್ಕೂ ಸರಿಯಾದ ಬೈದೆ ನಮ್ಮ ಸ್ವಾಮಿಗಳು ಅಂತ ಬೇಗ ಬಂದಾಗ ರಾವು ಕಾಲ ಇರ್ತದೆ ಅಂಚಾದ ಕರೆಕ್ ಸಮಯಕ್ಕೂ ಸರಿಯಾದ ಕರೆಕ್ ಬೇರು ಮೈ ಕೊಡುತ್ತದೆ. ಆಯ್ತಕ್ಕದ್ದು ನಮ್ಮ ಯಾನವರಿ ಜಿಲ್ಲಾ ಸಮಿತಿಯ ಅಧ್ಯಕ್ಷ ಆದ ಕಂಬಳ ವಿಳಂಬ ಮಲ್ಪರ ಬಲ್ಲಿ ಏನರ್ದೋಸ್ಕರ ಕಂಬಳ ತಡಾವರ ಬಲ್ಲಿ ಇರಾಜಡಿ ಸಮಯ ಗೋಡೆ ಮೂರ್ಮಲ್ದು ಬಂತೆ ಸಮಯಕ್ಕೂ ಸರಿಯಾದ ಕಂಬಳ ಶುರುವಾಗ್ಬಿಡು ಈ ಸರಿ ದಯಮಲ್ತದ್ದು ವಿಳಂಬಾರ ಬಲ್ಲಿ ಬಂದಾಗ ವಿಳಂಬ ಆಗ್ತದೆ. ಇದು ಬಯ್ಯದಲ್ಲ ಕಾರ್ಯಕ್ರಮಗಳು ಬರ್ಬೇರಿ. ಆದ್ರೆ ಎಂಗುಲು ಬಾರಿ ಕಾಲೇಜ್ ನೋಡ್ತಿದ್ದೆ ಬಾರಿ ಆತ್ಮೀಯರು ಎಂಗುಲು ಒಟ್ಟೊಟ್ಟಿಗೂ ಅನೇಕ ಹೋರಾಟವನ್ನು ಮಲ್ದ MRPL ಹೋರಾಟ ಅದು ಪರೆವು ಬಾರಿ ಮಲಮಲ್ಲ ಹೋರಾಟ ಮಲ್ತದೆ. ಮಲಮಲ್ಲ ಜನಗಳಿಗೆ ಪೂರ್ತಿನಂಚಿನ ಸಹಕಾರನು ಉದ್ಯೋಗನು ದೆಪ್ಪಾದ ಕೊರಪಿನಂಚಿನ ಕೆಲಸವನ್ನು ಮಲ್ದ. ಇಲ್ಲಿ ಕಿಶೋರ್ ಉದ್ಯ ಆರು ಮಲ್ಲ ಒಂಜಿ ಉದ್ಯಮಡು ಮಲ್ಲ ಎತ್ತರದ ಸ್ಥಾನಮಾನ ಪೋತೇನೆ ಎಂಕುಲು ಅವ್ರು ಓರುಲ್ಲ ಅವರೇ ಉಲ್ಲ ಮಾತ್ರ ಬಂದಿದ್ದೀರ ಅಂಚಾದ ಕೈ ತುಂಬ ಲಕ್ಷ ತಿಂಗಳು ಬರ್ಬೋದು ಬೋರ್ತಿನಂಚ ಮಜಾ ಮಲ್ಪೇರಿ ಎಂಕುಲು ಊರ ಹಳ್ಳಿಡ್ ಇತ್ತೆಲ್ಲ ಹಳ್ಳಿದ ಜೀವನ ಮಲ್ತೊಂದುಲ್ಲ ಅವೇನು ಮಾತ್ರ ಪೂರ ಪಂಡಿತ ಅವೇನಂಚ ಪಂತಿದ್ದೆ ಅಂಚಾದ್ ಅರೆ ಓ ಪಂಡಲ ಅರೆ ಎಂಕಲ್ನ ಬಾರಿ ಆತ್ಮೀಯರು ಅಂಚಾದ್ ಬಾರಿ ಮಲ್ಲ ಮನಸ್ದಾರಿ ಬಾರಿ ಸಹಕಾರ ಮನೋಭಾವನೆದಾರಿ ಅರೆಗೆ ಮಾತನ್ನ ಪರವಾದ ನಂಬರ್ 68 ವೇಣೂರು ಪೆರಮಣ ದಿವಂಗತ ಕಿಸ್ತಲೋಬೇರ್ನ ರಣನೆ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ಇರಲು ಅಣ್ಣ ಕರೆಕ್ ನೀರು ಬಣ್ಣ ಜವಾಬ್ದಾರಿ ತಗಲಿ ಕರೆಕ್ ನೀರು ಬಾವಡು ಗಂಗಿನ ಮನೆ ದಯದೀದಿ ವೇದಿಕೆ ವಿನಂತಿ ಮಲ್ತನ್ವ ಅಪ್ಪು ಯಾನೆ ಜಾನ್ ಸಿರಿಲ್ ಸೋಜಾ ಮೇರೆ 14ನೇ ವರ್ಷದ ಪ್ರಾಯಡು ಸರಪಾಡಿದ ಪರಮೇಶ್ವರ ನಾಯಕ್ ಮೇರ್ನ ಪ್ರವೇಶ ಮಾಡಿದರೆ 17ನೇ ವರ್ಷದ ಪ್ರಾಯಡು ಸ್ವೀಕಾರ ಮಾಡ್ತಾರೆ. ಕಂಬಳಕೋಟರು ಮಲ್ಲಮಟ್ಟದ ಅನುಭವವನ್ನು ಪಡೆದಿದೆ. ಕೋಣದ ಯಜಮಾನರಾದ ತನ್ನ ಮಗಳು ಜಸ್ನಾಡಿ ಸೋಜಾ ಮೇರ್ನ ಪುದರಡು 5 ಸರ್ತಿ ಬಹುಮಾನ ಪಡೆದಿದ್ದಾರೆ. ಕೋರಿಜ್ಜ ಕೊರಗಪ್ಪ ಪೂಜಾರಿ ಮೇರ 3 ವರ್ಷಗಳು ಬಹುಮಾನ ಪಡೆದ. ಕೆಂಗಜ ಪೊಡಿಯ ಮೇರೆ ಪುದರಡೆ 10 ಬಹುಮಾನ ಪಡೆದಿದ್ದಾರೆ. ಕಂಕನಾಡಿ ಜೆ ನಾರಾಯಣ ಪೂಜಾರಿ ಮೇರ್ನ ಕೋನಡೆ 5 ಸರ್ತಿ ಬಹುಮಾನ ಪಡೆದಿದ್ದಾರೆ. ಒಟ್ಟು 10 ವರ್ಷಗಳು ಅಜಿಪ್ಪತ್ತೆರಡು ಇನಾಮ ಪಡೆದ ಅಪ್ಪು ಜಾನ್ ಸಿರಿಲ್ ಸೋಜಾ ಮೇರೆ ತನ್ನ ಜೀವ ಕಂಬಳದ ಓಟರ್ ಜೀವನ ಉಂಟಾದರೆ ಕಂಬಳ ಕ್ಷೇತ್ರದ ಸಂರಕ್ಷಣೆ ಮತ್ತು ನಿರ್ವಹಣೆ ತರಬೇತಿ ನಿರ್ದೇಶಕರಾದ ಕೆಲಸ ಮಲ್ತೊಂದುಲ್ಲೆರ್. ಎಲ್ಲನ ಗಿಡಪುನ ಬೊಕ್ಕ ಎಲ್ಲನ ಬಿಡಪುನ ಅಂಚಿನ ಕಮ್ಮಣನು ತಯಾರು ಮಲ್ಪಂಚಿನ ಮೇರೆ ಕೆಲಸ ಶ್ಲಾಘನೀಯ. ಒಡು ತಯಾರು ಮಲ್ಪಂಚಿನ ಮೇರೆ ತರಬೇತಿ ಮಲ್ಲ ಚಂದ್ರ ಚಂದ್ರ ಜೋಡುಕರ ಕಂಬಳದ ಆಯೋಜಕರಾದ ಕಂಬಳ ಕ್ಷೇತ್ರದ ಮಲ್ಲ ಸಾಧಕೆ ಪಂಪಿನ ಐಕಳ ಬಾಬಾ ಕಾಂತಾಬಾರ ಬೂದಾಬಾರ ಜೋಡುಕರ ಕಂಬಳ ಮೇರೆಗೆ ಪುಗಾರ್ತದ ಮಾನಾದಿಗೆ. ನಂಬರ್ 54 54 ನಂಬರ್ 71. ಬಂಧುಗಳೇ, ನಮ್ಮ ಈ ಕಂಬಳಕೂಟದಲ್ಲಿ ನಮ್ಮ ಜೊತೆಯಾಗಿರುವವರು ದಾಮಸ್ಕಟ್ಟೆ ರೆಮೆದಿ ಅಮ್ಮನವರ ಚರ್ಚಿನ ಪ್ರಧಾನ ಧರ್ಮಗುರುಗಳಾಗಿರುವ ರೆವರೆಂಡ್ ಫಾದರ್ ಓಸ್ವಾಲ್ಡ್ ಮೊಂತಾರ್ ಇವರು ಪಾಂಪೆ ಶಿಕ್ಷಣ ಸಂಸ್ಥೆಗಳ ಸಂಚಾಲಕರಾಗಿಯೂ ಕೂಡ ನಮ್ಮ ಜೊತೆ ಇದ್ದಾರೆ. ಕಂಬಳ ಕ್ಷೇತ್ರದ ಅಭಿಮಾನಿಯಾಗಿ ಐಕಳ ಭಾವದ ಜೊತೆ ಐಕಳದ ಜೊತೆ ಅವಿನಾಭಾವ ಸಂಬಂಧವನ್ನು ಹೊಂದಿಕೊಂಡಿರುವ ರೆವರೆಂಡ್ ಫಾದರ್ ಓಸ್ವಾಲ್ಡ್ ಮೊಂತಾರು ಇದೀಗ ನಮ್ಮ ಜೊತೆ ಆಶೀರ್ವಚನವನ್ನು ನೀಡಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಮುಂದೆ ವಿಜಯಕುಮಾರ್ ಕಂಗಿನಮನೆಯವರಿಗೆ ಸನ್ಮಾನ ನಡೆಯಲಿಕ್ಕಿದೆ. ಸಂತೋಷ್ ಕುಮಾರ್ ತೆಗ್ಗರಗುತ್ತು ಇವರು ನಮ್ಮ ಜೊತೆಯಾಗಿದ್ದಾರೆ. ಅವರನ್ನು ಅತ್ಯಂತ ಪ್ರೀತಿಯಿಂದ ಕನ್ನಡದ ಅಧ್ಯಕ್ಷರು ಸ್ವಾಗತಿಸಲಿಕ್ಕಿದ್ದಾರೆ. ಇದೀಗ ರೆವರೆಂಡ್ ಫಾದರ್ ಓಸ್ವಾಲ್ಡ್ ಮೊಂತೇರೋ. 54 ಕಾಂತಾಬಾರಕರೆ ನಂಬರ್ 71 ಬುಧಾಬಾರಕರೆ. ಇಂದು ಈ ಐಕಳ ಕಂಬಳೋತ್ಸವದ ದಿನ. ಕಂಬಳದ ಹರೀಶ್ ಸ್ವಾಮೀಜಿಯವರೇ ಮತ್ತು ಇಲ್ಲಿ ವೇದಿಕೆಯ ಎಲ್ಲ ಗಣ್ಯ ವ್ಯಕ್ತಿಗಳೇ, ಎಲ್ಲರಿಗೂ ನಮಸ್ಕಾರ. ಹಾಗೂ ಇಲ್ಲಿ ಈ ಕಂಬಳದ ಅಭಿಮಾನಿಗಳಾಗಿ ವೀಕ್ಷಕರಾಗಿ ಇಲ್ಲಿ ಈ ಸ್ಥಳಕ್ಕೆ ಭೇಟಿ ನೀಡಿ ಅಥವಾ ಈ ಮಾಧ್ಯಮಗಳ ಮೂಲಕ ಬೇರೆ ಬೇರೆ ಮನೆಗಳಲ್ಲಿ ಇದ್ದು ಈ ಕಂಬಳವನ್ನು ವೀಕ್ಷಿಸುವ ಎಲ್ಲರಿಗೆ ನನ್ನ ನಮಸ್ಕಾರಗಳು. ಬೇರೆ ಈ ಕಂಬಳವು ನಮ್ಮ ಈ ಪ್ರದೇಶದ, ಈ ಕರಾವಳಿ ಪ್ರದೇಶದ ತುಳುನಾಡಿನ ಒಂದು ಜಾನಪದ ಕ್ರೀಡೆ. ಈಗ ಈ ಕಂಬಳದ ಜೊತೆಗೆ ಸಂಘಟಕರು ಕಬಡ್ಡಿ ಪಂದ್ಯಾಟ, ಜಾನಪದ ಕ್ರೀಡೋತ್ಸವ, ನಾಟಕ ಇತ್ಯಾದಿಗಳನ್ನು ಇವುಗಳನ್ನು ಕೂಡ ನಿರ್ವಹಿಸ್ತಾರೆ ಅಂತ ನನಗೆ ಈ ಆಮಂತ್ರಣ ಪತ್ರಿಕೆಯಿಂದ ಗೊತ್ತಾಯಿತು. ಈ ಕಂಬಳವನ್ನು ಸಂಘಟಿಸುವಾಗ ಅನೇಕ ಜನರ ಭಾಗವಹಿಸುವಿಕೆ ಇದೆ. ಹತ್ತು ಹಲವಾರು ಮಂದಿ ಕ್ರೀಡೋತ್ಸವ ಭಾಗಿಯಾಗಿದ್ದಾರೆ. ಅದು ಸಂಘಟನೆಯಲ್ಲಿ ಇರ್ಬೋದು ಮತ್ತು ಸ್ವತಃ ಇಲ್ಲಿ ಈ ಕೋಣಗಳನ್ನು ಓಡಿಸುವ ಈ ಕ್ರೀಡೆಯಲ್ಲಿ ಕ್ರೀಡೆಯಲ್ಲಿ ಭಾಗವಹಿಸಿ ಇರ್ಬೋದು ಅಥವಾ ಪ್ರೇಕ್ಷಕರಾಗಿರ್ಬೋದು. ಅನೇಕ ಮಂದಿ ಈ ಕಂಬಳಕ್ಕೆ ಸಾಕ್ಷಿಯಾಗುತ್ತಾರೆ. ಪ್ರತಿ ವರ್ಷ ಈ ಕಂಬಳವನ್ನು ನೋಡಲಿಕ್ಕೆ ಬರ್ತಾರೆ. ಈ ರೀತಿ ನೋಡುವಾಗ ನನಗೆ ಅದು ಮನಸ್ಸಿಗೆ ಬರುವ ಒಂದು ವಿಷಯ ಏನೆಂದರೆ ಒಲಿಂಪಿಕ್ಸ್ ಕ್ರೀಡೆಯ ಬಗ್ಗೆ ನಾವು ಮಾತನಾಡುವಾಗ ಧ್ಯೇಯವಾಕ್ಯ ಉಂಟು, ಹೈಯರ್, ಫಾಸ್ಟರ್ ಅಂಡ್ ಸ್ಟ್ರಾಂಗರ್ ಅಂತ. ಇತ್ತೀಚೆಗೆ ಅವರು ಸೇರಿಸಿದ್ದಾರೆ. ರೂಢಿ ಏನೆಂದರೆ ಟುಗೆದರ್ ಅಂತ. ಹೈಯರ್, ಫಾಸ್ಟರ್, ಸ್ಟ್ರಾಂಗರ್ ಜೊತೆಗೆ ಟುಗೆದರ್ ಅಂದರೆ ಈ ಕ್ರೀಡಾಕೂಟ ಹೇಗೆ ಕ್ರೀಡಾಕೂಟ ಒಲಿಂಪಿಕ್ಸ್ ಕ್ರೀಡಾಕೂಟ ಅದು ಅತ್ಯುನ್ನತ ಸ್ಥಾನವನ್ನು ಪಡೆಯಲಿಕ್ಕೆ ಪ್ರಯತ್ನ ಮಾಡುವುದು ಮಾತ್ರ ಅಲ್ಲ, ಅದು ಪ್ರಪಂಚದ ವಿವಿಧ ಪ್ರದೇಶದಲ್ಲಿರುವ ಎಲ್ಲ ಧರ್ಮಗಳ, ಎಲ್ಲ ಸಂಸ್ಕೃತಿಗಳ, ಎಲ್ಲ ಭಾಷೆಗಳ ಜನರನ್ನು ಅದು ಒಟ್ಟು ಸೇರಿಸ್ತದೆ. ಅದಕ್ಕಾಗಿ ಅವರು ಟುಗೆದರ್ ಅಂತ ಆ ಒಂದು ಶಬ್ದವನ್ನು ಕೂಡ ಸೇರಿಸಿದ್ದಾರೆ. ಅದನ್ನೇ ನಾನು ಈ ಕಂಬಳಕ್ಕೆ ಕೂಡ ಅನ್ವಯಿಸಬಹುದು. ಏಕೆಂದರೆ ಈ ಕಂಬಳ ಕೂಡ ಈ ಪ್ರದೇಶದ ಮಾತ್ರ ಅಲ್ಲ, ಈ ಕರಾವಳಿಯ, ಈ ತುಳುನಾಡಿನ ಬೇರೆ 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 ಧರ್ಮದ, ಭಾಷೆ, ಸಂಸ್ಕೃತಿ ಮಾತಾಡುವ, ಭಾಷೆಗಳನ್ನು ಮಾತಾಡುವ ಬೇರೆ ಬೇರೆ ಸಂಸ್ಕೃತಿ ಜನರನ್ನೆಲ್ಲ ಈ ಕಂಬಳವು ಅದನ್ನು ಒಟ್ಟಿಗೆ ತರುತ್ತದೆ. ಅದರಿಂದ ಈ ಕಂಬಳ ಒಂದು ಸಾಮರಸ್ಯಕ್ಕೆ ಕೂಡ ಒಂದು ಒಂದು ಒಳ್ಳೆಯ ಒಂದು ಉದಾಹರಣೆ ಅಂತ ನಾನು ಈ ಸಂದರ್ಭದಲ್ಲಿ ಐಕಳದ ಕಂಬಳವು ಅದಕ್ಕೆ ನಾನು ಶುಭವನ್ನು ಕೋರ್ತೇನೆ. ಈ ಐಕಳದ ನಾವು ಪ್ರತಿ ವರ್ಷ ನಮ್ಮ ರೆಮೆದಿ ಇಗರ್ಜಿಯ ಹಬ್ಬದ ಕಾದಂಬರಿ ಹಬ್ಬದ ಸಮಯದಲ್ಲಿ ನಾವು ಗೌರವ ಕೊಡ್ತೇವೆ. ಅವರು ನಮ್ಮ ಪೂರ್ವಜರಿಗೆ ಅವರು ಯಾವ ಸೇವೆ ನೀಡಿದಾರ ಅದನ್ನು ಗೌರವಿಸಿ ಸ್ಮರಣಿಸಿ ನಾವು ಅವರ ಗೌರವ ನೀಡ್ತಾ ಇದ್ದೇವೆ. ಈ ರೀತಿ ನಮಗೆ ಈ ದಾಮಸ್ಪೇಟೆಯ ಈ ರೆಮೆದಿ ಉದಯ ಶೆಟ್ಟರ ಉದಯ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ಉಳಾಬಾರಕಂಡು ಬರೆದಿಪ್ಪನ ಉಳಿಪಾಡಿ ಪುಲ್ಲೋಡಿ ಬಿಡು. ಉದಯ ಶೆಟ್ಟರ ಉದಯ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ನಂಬರ್ 81 14 12 ನಂಬರ್ 81 ಕಾಂತಾಬಾರ ಕರೆಕ್ಟ್. ನಂಬರ್ 74 ಬುಧಬಾರ ಕರೆಕ್ಟ್. ಬರ್ತಾರೆ 81 ಬಲೆ ನಿಟ್ಟೋಡಿ ಉರಿಸಿದಡಿ ದೇಜಪ್ಪ ಪೂಜಾರನ್ನು ನಾವರದಲ್ಲಿ ಚಾನ್ಸ್ ಅದರ ಮೊದಲು ಇನ್ನೊಂದು ನಮ್ಮ ನಾಡದು ಈ ಫೆಬ್ರವರಿ 8 ತಾರೀಕಿಗೆ ನಮ್ಮ ಪಾಂಪೆ ಕಾಲೇಜಿನಲ್ಲಿ ಮುಲ್ಕಿ ತಾಲೂಕು ಮಟ್ಟದ ಸಾಹಿತ್ಯ ಕನ್ನಡ ಸಾಹಿತ್ಯ ಫೆಬ್ರವರಿ 8 ತಾರೀಕಿಗೆ ಈ ಸಮ್ಮೇಳನ ಆ ದಿನ ಶನಿವಾರ, ನೆಕ್ಸ್ಟ್ ಶನಿವಾರ, ಇವತ್ತು ಶನಿವಾರ 8 ತಾರೀಕು ಆ ದಿನ 9 ಗಂಟೆಗೆ 3 ಕಾವೇರಿಯಿಂದ ಕಾಲೇಜಿಗೆ ಮೆರವಣಿಗೆ ಮೂಲಕ ಆರಂಭಗೊಳ್ಳುತ್ತದೆ. ಮತ್ತೆ ಇಡೀ ದಿನ ಈ ಕನ್ನಡ ತಾಲೂಕು ಮಟ್ಟದ ಕನ್ನಡ ಸಾಹಿತ್ಯ ಸಮ್ಮೇಳನ ಉಂಟು. ಇಲ್ಲಿ ಬಂದ ಎಲ್ಲರೂ ಆ ದಿನ ಕೂಡ ಸಾಹಿತ್ಯ ಸಮ್ಮೇಳನಕ್ಕೆ ಬರಬೇಕು ಮತ್ತು ನೀವು ಅಲ್ಲಿ ಸಕ್ರಿಯರಾಗಿ ಭಾಗವಹಿಸಿ ಈ ಸಮ್ಮೇಳನವನ್ನು ಚೆಂದ ಕಾಣಿಸಿಕೊಡ್ಬೇಕಂತ ಕೋರುತ್ತಾ ನಿಮಗೆ ಆಮಂತ್ರಣ ನೀಡುತ್ತಾ ಮತ್ತೆ ಎಲ್ಲರೂ ಬರಬೇಕೆಂದು ವಿನಂತಿಸ್ತಾ ಈ ಅವಕಾಶಕ್ಕಾಗಿ ನನಗೆ ಈ ಅವಕಾಶಕ್ಕಾಗಿ ಸಂಘಟಕರಿಗೆ ಪ್ರತ್ಯೇಕವಾಗಿ ಐಕಳ ಧನ್ಯವಾದಗಳನ್ನು ಕೋರುತ್ತಾ ಮಾತುಗಳನ್ನು ಇಲ್ಲಿಗೆ ಮುಕ್ತಾಯಗೊಳಿಸ್ತೇನೆ. ಜೈ ಐಕಳ ಕಂಬಳೋತ್ಸವ. ವಂದನೆಗಳು ರೆವರೆಂಡ್ ಫಾದರ್ ಓಸ್ವಾಲ್ಡ್ ಬಂತಾರ್ ಅವರಿಗೆ. ಒಂದೊಂದು ವಿಶೇಷ ಪ್ರಕಟಣೆ. 12 ಗಂಟೆಗೆ ಐಕಳ ಬಾವಡೆ ಆಶ್ಲೇಷ ಬಲಿ ಪೂಜೆದ ಮಹಾಪ್ರಸಾದ ವಿತರಣೆ ಆಪುಂಡು. ಕಂಬಳದ ಪರವಾದ ನಡಪುನಂಚಿನ ಈ ಆಶ್ಲೇಷ ಮಹಾಪೂಜೆದ ಪ್ರಸಾದ ವಿತರಣೆ 12 ಗಂಟೆಗೆ ನಡಪುಂಡು. ಕುಟುಂಬಿಕರ ಅಲ್ಪ ಉಪ್ಪೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಸಂತೋಷ್ ಶೆಟ್ಟಿ ತೆಂಕರಗುತ್ತು, ಅಂಚನೆ ಗಣನಾಥ ಜಯಶೆಟ್ಟಿ ಐಕಳ ಭಾವ ನಮ್ಮಟ್ಟು ಜೊತೆ ಆತೇರಿ ಅಕಲೇನೆ ಕಂಬಳ ಸಮಿತಿ ಪರವಾದ ವಿಶೇಷವಾದ ಮಾನಾದಿಗೆ ಮಲ್ಪಡು ಬಂದು ವಿನಂತಿ. ವೇದಿಕೆಗೆ ವಿಶೇಷವಾದ ಗೌರವಾರ್ಪಣೆ ಸಂತೋಷ್ ಶೆಟ್ಟಿ ತೆಂಕರಗುತ್ತು ಬೊಕ್ಕ ಗಣನಾಥ ಜಯಶೆಟ್ಟಿ ಐಕಳ ಭಾವ. ಇತ್ತೆರಡ ಪರಂಚಿನ ವಿಶೇಷ ಸನ್ಮಾನ ಶ್ರೀ ವಿಜಯಕುಮಾರ್ ಗಂಗಿನ ಮನೆ. ತೀರ್ಪುಗಾರರ ಸಂಚಾಲಕರಾದ, ತೀರ್ಪುಗಾರರಾದ, ವೀಕ್ಷಕ ವಿವರಣಗಾರರಾದ, ಮಾಜಿ ಕಂಬಳ ಪುಟ್ಟಗಾರರಾದ ಮಲ್ಲಮಟ್ಟದ ವಿಜಯಕುಮಾರ್ ಗಂಗಿನ ಮನೆ. ಅಂಚನೆ ಸಂತೋಷ್ ಶೆಟ್ಟಿ ಮೂಡಬೇಕು. ವಿಶೇಷ ಮಾನಾದಿಗೆ. ಈ ಸನ್ಮಾನ ಐಕೂಟ ವಿಜಯ್ ಕುಮಾರ್ ಕಂದಿನ ಮನೆ. ವಿಶೇಷವಾದ ಕಂಬಳ ಕ್ಷೇತ್ರದ ಮಲ್ಲಮಠ ಸಾಧನೆ ಮಲ್ತದೆ. ಸಮರ್ಥ ಓಟಗಾರ್ಯ ಪಂಪಿರಂಜನ ಪುಗಾರ್ತಾರೆ ಪಡೆದರೆ ಕಂಬಳ ಕ್ಷೇತ್ರದ ಧ್ರುವ ನಕ್ಷತ್ರ ವೀಕ್ಷಕರುಗಳ ವಿವರಣದ ಸಾರಭಾರ ಕೇಂದ್ರಗಳ ಜಮಿಕೆ ಮುದಗರು ಮತ್ತು ಕಂಬಳ ತುಯಿನಂಚಿನ ವಿಶೇಷ ಸತ್ಯ. ಪ್ರಸ್ತುತ ಈ ಕಂಬಳಕೂಟದ ಸಂಘಟನಾ ಕಾರ್ಯದರ್ಶಿಯಾದ ಕಂಬಳದ ಸಂಘಟನೆ ಕಾರ್ಯವೈಖರಿ ವರ್ಣನೀಯ. ಕಬಡ್ಡಿ, ಕ್ರಿಕೆಟ್, ಫುಟ್ಬಾಲ್ ಇಂಚಿನ ಮಲ್ಲ ಕ್ರೀಡಾಕೂಟದ ಭಾಗವಹಿಸಿದ ಪುಗಾರ್ತೆ ಮೇಲೆಗೊಂಡು ಅವೇತೋ ಕ್ರೀಡಾಪಟುಗಳು ಮೇರಡ ಮಾರ್ಗದರ್ಶನ ಪಡೆದರೆ ಮೇಲ ಸಾಧನೆ ಅಪ್ರತಿಮ. ತುಮುದು ದಿನಗಳ ಮಲ್ಲ ಮಟ್ಟದ ಸಾಧನೆ നടಪಡುವ ವಿಶೇಷ ಮಾನಾದಿಗೆ ಐಕಳ ಭಾವ ಕಾಂತಾಬಾರ ಬುಧಾಬಾರ ಜೋಡುಗರ ಕಂಬಳದ ವಿಶೇಷ ಮಾನಾದಿಗೆ ವಿಜಯ್ ಕುಮಾರ್ ಕಂಗಿನ ಮನೆ. ನಂಬರ್ 78. ನಂಬರ್ 21 ಕಾಂತಬರಕರೆ. ನಂಬರ್ 21 ಕಾಂತಬರಕರೆ. ಎಡ್ತೂರು ರಾಜವಣ್ಣ ತಂಡ ವೇದಿಕೆ ತುಂಬದಿಕ್ಕೆ ಬರಡು. ಎಡ್ತೂರು ರಾಜೀವ ಶೆಟ್ಟಿ, ಎಡ್ತೂರು ರಾಜವಣ್ಣ ಲತ್ತನ ವೇದಿಕೆ ಬರಡು ಬಂದು ವಿನಂತಿ ಮಾಡ್ತಂದಿಲ್ಲೇರೆ ಬಂದಲೆ. ಇತ್ತೆ ಮುಂಬೈ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಯನ್ನ ಐಕಳ ಭಾವ ಗಣರಾಜ್ ಜಯಶೆಟ್ನ ಮಿತ್ರರು ಈ ಒಂದು ಕಮಲ ಕೂಟಕ್ಕೆ ಬೈದರು. ಬಂಧುಲೆ, ಈ ರೀತಿ ಈ ನಮ್ಮ ಕಾಂತಾಬಾರೆ ಬೂದಾಬಾರೆ ಕಂಬಳ ಕೂಟಡು ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿನ ಅಣ್ಣೆ ನಮ್ಮ ಮಾತೆರ್ಲ ಮೋಕೆದಾರು ಖ್ಯಾತ ಜ್ಯೋತಿಷಾದಿತ್ಯನಂಚಿತನ ನಮ್ಮ ಶ್ರೇಯುತ ವಿಶ್ವನಾಥ್ ಭಟ್ ನಮ್ಮೊಟ್ಟುಗೊಳ್ಳರು ಅದನ್ನೇ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟರ್ ಶಾಲು ಬಾಬು ಅರೆ ಗೌರವಾರ್ಪಣೆ ಮಾಡಿಕೊಡುತ್ತಾರೆ ಈ ಸಂದರ್ಭದಲ್ಲಿ. ಬಂಧುಲೆ, ಕಂಬಳ ಬಂತಿನವು ಕೇವಲ ಎರುಗಿಡ ಪ್ರತಿ ಸಮೇತ ಬಂದ ಐಕಳ ಕಂಬಳ ವಿಶೇಷ ಐಕಳೋತ್ಸವ ಕ್ರೀಡಾ ಮೇಳ ನಡಪಡೋದು ಬೈದಿದೆ. ಕರಿನ ವರ್ಷ ಜಾನುವಾರು ಜಾತ್ರೆಯನ್ನು ಪೊರ್ಲಗಟ್ಟು ಕೀರ್ತಿ ಐಕಳ ಬಾವ ಕಾಂತಾಬಾರೆ ಬೂದಾಬಾರೆ ಜೋಡುಕರೆ ಕಂಬಳ ಸಮಿತಿಗೆ ಈ ಜಾನುವಾರು ಜಾತ್ರೆಗೆ ಮಲ್ಲಮಟ್ಟದ ಸಕಾಯನ ಮಲ್ದಿನಾರೆ ದಕ್ಷಿಣ ಕನ್ನಡ ಹಾಲು ಒಕ್ಕೂಟದ ಗುರುಕಾರರಾದ ಪ್ರಜರ ಸನ್ಮಾನ್ಯ ಕಾಂತಾಬಾರ ನಂಬರ್ 53, ಬುಧಾಬಾರ ನಂಬರ್ 51. ಮುಂಬೈ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಗಣರಾಜ್ ಜಯಶೆಟ್ನ ಸ್ನೇಹಿತರು ಈ ಒಂದು ಕಮಲ ಸಂದೀಪ್ ವಿಜಯ್ ಜಸ್ಪ್ರೀತ್ ಅಗಲಿಗೆ ಗಣರಾಜ್ ಜಯಶೆಟ್ರು ಶಾಲ್ ಬಂದಿದ್ದು ಈ ಒಂದು ಕೂಟ ಎತ್ಕೊಂಡು ಅಂಚನೆ ಹೊಸಪೇಟೆದ ಉದ್ಯಮಿಗಳು ಬಾಲಕೃಷ್ಣ ಶೆಟ್ಟಿ ಕಂಚನವರು ನಂಬರ್ 53 ಬೊಕ್ಕ ನವೀನ್ ಚಂದ್ರ ಶೆಟ್ಟಿ ವಡ್ಡಾರ್ ಮೊಗಲ ಈ ಒಂದು ಕಂಬಳ ಸಮಿತಿಗೆ ಕಂಬಳದ ಕೂಟಕ್ಕೆ ನಮ್ಮ ಒಟ್ಟುಗುಲ್ಲೇರು ಅದೆಲ್ಲ ಚಿತ್ತರಂಜನ್ ಭಂಡಾರ್ಲು ಶಾಲ್ ಬಂದಿದ್ದು ಎತ್ಕೊಂಡು ಬಂದಿರೋದಿಲ್ಲ. ತೊಂದರೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಹಾಲು ಒಕ್ಕೂಟದ ಪ್ರಗತಿಪರ ಕೃಷಿಕ ಸಹಕಾರಿ ಧೋರಣೆ ಸುಚರಿತ ಕೆಪಿ ಸುಚರಿತ ಶೆಟ್ಟಿ ನಮ್ಮನುದ್ದೇಶಿಸಿದ ಪಾತ್ರ ಈ ಸರ್ತಿಲ ಕಂಬಳಗು ಮಲ್ಲಮಟ್ಟದ ಮಾನಾದಿಗದ ನಂಬರ್ 32 ಉಲ್ಲೇಖದೊಟ್ಟಿಗೂ ಸುಚರಿತ ಶೆಟ್ಟಿ. ಕರಿನ ವರ್ಷ ಬಾರಿ ಪರ್ವದ ಜಾನುವಾರು ಮೇಳ ನಡಪಡುವುದಂಡ ಇದಕ್ಕೆ ಮೂಲ ಕಾರಣ ನಮ್ಮ ಹಿರಿಯರಾಯಂತ್ರ ಸನ್ಮಾನ್ಯ ಕೆಪಿ ಸುಚರಿತ ಶೆಟ್ಟಿ ಮೇಲೆ. ನಂಬರ್ 32 ಐಕಳ ಭಾವದ ಈ ಪುಣ್ಯ ಮಣ್ಣೆಡೆ ಐಕಳೋತ್ಸವ ಐಕಳ ಕಂಬಳ ಅಂಚನೆ ಈ ಒಂದು ಜನಪದ ಉತ್ಸವ ಬಾರಿ ಪೊಲ್ಲು ನಡತೊಂದುಂಡು. ಈ ಕಾರ್ಯಕ್ರಮಡು ಭಾಗಿಯಾದ ಆಶೀರ್ವಚನ ಮಲ್ತಿನ ನಂಬರ್ 32 ಇಡೀ ಅಂತಾರಾಷ್ಟ್ರೀಯ ಒಂಜಿ ಜ್ಯೋತಿಷ್ಯಡು ವಾಸ್ತುಶಿಲ್ಪಡು ಸಾಧನೆ ಮಲ್ತಿನ ನಮ್ಮ ಮಾತ ಊರ್ದ ಹೆಮ್ಮೆದ ಪರಮ ಪೂಜ್ಯ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಕಾರಣ ಕುಟುಂಬದ ತುಂಬಾ ಸಂತೋಷ. ಆರ್ನ ಆಶೀರ್ವಾದ ಸದಾ ಈ ತುಳುನಾಡು ಗುಪ್ಪಡು ಆರ್ನ ಮಾರ್ಗದರ್ಶನ ಪನೊಂದು ವೇದಿಕೆ ಪುನಂಚಿನ ಐಕಳ ಕಂಬಳದ ಅಧ್ಯಕ್ಷರು ತುಳುನಾಡದ ಸಹಕಾರಿ ಕ್ಷೇತ್ರದ ಯುವ ಶಕ್ತಿಯಾದ ಎಂಗಳಿಗೆ ಮಾತ ಮಾರ್ಗದರ್ಶಕರಾದ ಕಂಬಳ ಸಮಿತಿದ ಅಧ್ಯಕ್ಷರಾದ್ಲ ಸದಾ ಕ್ರಿಯಾಶೀಲವಾಯಿನ ಸಮಾಜಮುಖಿ ಕೆಲಸ ಕಾರ್ಯ ಮಲ್ತೊಂದು ಪುನಃ ಎನ್ನ ಆತ್ಮೀಯ ಸ್ನೇಹಿತರಾಗಿನ ಸ್ನೇಹಿತರಾಯಿನ ಡಾಕ್ಟರ್ ಬೆಳಪು ದೇವಿ ಪ್ರಸಾದ್ ಶೆಟ್ರೆ ಎನ್ನ ಆತ್ಮೀಯರು ಮಾಜಿ ಸಚಿವರು ಮಾರ್ಗದರ್ಶಕರಾಯಿನ ಕೃಷ್ಣಜಯ ಪಾಲೆಮಾರ್ರೆ ವೇದಿಕೆಡು ಎಂಗಲ ಹೆಮ್ಮೆದ ಅದಾನಿ ಸಂಸ್ಥೆದ ಒರಿ ಮುಖ್ಯ ಅಧಿಕಾರಿಯಾದ ಶಾಲಾ ದಿನೊಟ್ಟೆ ಕಾಲೇಜ್ ದಿನೊಟ್ಟೆ ಈ ಈ ಜಿಲ್ಲೆಡೆ ನಾಯಕತ್ವವನ್ನು ಕೊರಿನಂಚಿನ ಆದಾನಿ ಸಮೂಹದ ಆತ್ಮೀಯರಾಯಿನ ಕಿಶೋರ್ ಆಳ್ವೆರೆ ವೇದಿಕೆಡು ತುಂಬಾ ಜನ ಹಿರಿಯರ್ನ ಉಲ್ಲೇರು ಆಗಲೇ ಮಾತ ಪುದರಪನಂತೆ ಗೌರವ ಸಲ್ಲಿಸಾವೆ. ಅಂಚನೆ ಐಕಳ ಕುಟುಂಬದ ಭಾವದ ಕುಟುಂಬದ ಮಾತ ಈ ಒಂಜಿ ಕುಟುಂಬದ ಮಾತ ಹಿರಿಯರ್ ನಕಲೆ ಈ ಕಂಬಳ ಸಮಿತಿ ಮಾತ ಪದಾಧಿಕಾರ ನಕಲೆ ಚಿತ್ತರಂಜನ್ ಅಣ್ಣೆ ಕುಶಲ್ ಭಂಡಾರಿ ಅಂಚನೆ ಬೊಂಬಾಯಿ ನಕಲು ಮಾತ ಉಲ್ಲೇರು ಮಾತೆರೆ ಗೌರವ ಸಲ್ಲಿಸಾದೆ. ಈ ಕಂಬಳಡು ಭಾಗವಹಿಸುವ ಉಪ್ಪುನ ಪ್ರತಿ ವರಿ ಕಂಬಳದ ಇರ್ಲಿನ ಮಾಲಕರುಪ್ಪರೆಯು ಬೇತೆ ಬೇತೆ ರೀತಿ ಕಂಬಳದ ಕ್ರೀಡೆಡು ಸಾಧನ ಮಲ್ಪುನ ಮಾತ ಎರುಗಿಡುಪುನಗಳ ಪ್ರತಿ ವರಿಯನ್ನ ವಿಶೇಷವಾದ ಗೌರವಿಸಾದ ಕಂಬಳ ಅಭಿಮಾನಿಗಳಿಗೆ ಅಂಚನೆ ಇನಿ ಸನ್ಮಾನ ಮಲ್ತದು ಸನ್ಮಾನ ಸ್ವೀಕಾರ ಮಲ್ತಿನಂಚಿನ ಮಾತ ಸನ್ಮಾನಿತರನ್ನ ನೆನಪು ಮಲ್ತೊಂದು ಪತ್ರಿಕಾ ಮಾಧ್ಯಮದ ಸ್ನೇಹಿತರೆ ಒಬ್ಬ ಸೇರಿದ ಮಾತ ಸಜ್ಜನ ಬಂಧುಲೆ. ತುಳುನಾಡದ 500 ವರ್ಷ ಇತಿಹಾಸ ಎತ್ತಿನ ತುಳುನಾಡದ ಇತಿಹಾಸ ಪುರುಷರಾಯಿನ ಕಾಂತಬಾರೆ ಬುಧಬಾರೆ ಪಂಪಿನ ವೀರ ಪುರುಷರನ್ನ ಈ ಪುಣ್ಯ ಮಣ್ಣು ಅಯಕಳ ಭಾವದ ಈ ಪ್ರಕೃತಿ ರಮಣೀಯವಾಯಿನ ಕೃಷಿ ಪ್ರದೇಶಡು ಬಹುಶಃ ಇನಿ ಈ ಒಂದು ತುಳುನಾಡದ ಸಾಂಪ್ರದಾಯಿಕವಾಯಿನ ಕಂಬಳ ಇತಿಹಾಸದ ಕಂಬಳ ತುಳುನಾಡದ ದೈವ ದೇವರನ್ನ ತುಳುನಾಡದ ಕೃಷಿ ಸಂಪತ್ತದ ತುಳುನಾಡದ ಪರಂಪರೆದ ಕೊಂಡಿಯಾದುಪ್ಪುನ ಕಂಬಳ. ಈ ಕಂಬಳ ನಿನ್ನಿ ದೇವಪ್ರಸಾದ್ ನೇತೃತ್ವಡು ಈ ಒಂಜಿ ಐಕಳದ ಪುಣ್ಯ ಮಣ್ಣಡು ಬಾರಿ ಪೊರುಳು ಮತ್ತೊಂದು ಪುನ ಮೂಲಕ ಐಕಳೋತ್ಸವನ್ನ ಮತ್ತೊಂದು ಗ್ರಾಮ ಭಾರತದ ನಿಜವಾಯಿನ ಮಾತರೀತ ಚಟುವಟಿಕೆಗಳು ಹೊರೆಯುವ ಮೂಲಕ ಭವ್ಯ ಭಾರತದ ಸಶಕ್ತ ಭಾರತದ ಸದೃಢವಾಯಿನ ಸಾಮುದಾಯಿಕ ಬದುಕಿಗೆ ಇಂದಿನ ಹಳ್ಳಿಗಳ ಪರಂಪರೆದ ಸಾಮುದಾಯಿಕ ಕುಟುಂಬದ ಜೀವನ ಕ್ರೀಡೆಲು ದೈವಾರಾಧನೆಲು ತುಳುನಾಡು ಒರಿಯುವ ಮೂಲಕ ಭವಿಷ್ಯದ ದಿನಟ್ಲ ನಮ್ಮ ಯುವ ಶಕ್ತರು ವಿಶೇಷವಾಗಿ ಈ ಒಂಜಿ ಕಂಬಳದ ಮೂಲಕ ನಮ್ಮ ಸಮುದಾಯದ ಪರಂಪರೆನು ಸಮುದಾಯದ ಕ್ರೀಡೆನು ಹಿರಿಯರ ಧಾರ್ಮಿಕ ಭಾವನೆನು ತುಳುನಾಡದ ಮಾತ ಮಣ್ಣದ ಸಂಕತಿನ ಕಂಬಳದ ಮೂಲಕ ಒರಿಪುನಂಚಾವಡು. ಐಕಳ ಕಂಬಳ ಅವು ದೈವಿ ದತ್ತವಾಯಿನ ಕಂಬಳ ಒಂಜಿ ಐಕಳ ಭಾವದಂಚಿನ ಕೂಡು ಕುಟುಂಬ ಸಮಾಜಮುಖಿಯಾದ 500 ವರ್ಷದಿಂಚಿ ಜೀವನ ಮಲ್ತೊಂದು ಬಹುಶಃ ಈ ಊರದ ಐಕಳದ ಮಾತ ರೀತಿದ ಸಾಂಸ್ಕೃತಿಕ ಬದುಕನ್ನ ಜನಪದ ಬದುಕನ್ನ ಒರ್ತಿನಂಚಿನ ಈ ಒಂಜಿ ಊರದ ಕಂಬಳ ಬಹುಶಃ ಬರ್ಪಿ ವರ್ಷ 50ನೇ ವರ್ಷದ ಕಂಬಳ. ತುಂಬಾ ಸಂತೋಷ ಒಂದುಂಡು. ಅತಿ ಮಲ್ಲ ಭಾರಿ ಪೊರ್ಲದ ಐಕಳ ಕಂಬಳಡು ಜಾನುವಾರದ ಪ್ರದರ್ಶನ ಮಲ್ಪುವ ಮೂಲಕ ತುಳುನಾಡದ ಈ ಅವಿಭಜಿತ ಜಿಲ್ಲೆಡು ನಮ್ಮ ಮಾತೆಲ್ಲ ಪ್ರತಿ ಇಲ್ಲಡೆ ಪೆತ್ತ ಕೈಗಂದಲಿನ ತಾಕೊಂದು ಏರುನು ತಾಕೊಂದು ಆ ಪಶು ಸಂಪತ್ತನ್ನು ತೋಂದು ಪೊರ್ಲದ ಸಾಮುದಾಯಿಕವಾಯಿನ ಬದುಕನ್ನು ಮಲ್ಪೋಡು. ಕಂಬಳ ಪಂಪಿನವು ಅವು ಕೃಷಿತ್ತ ಜನಪದ ಕ್ರೀಡೆ ಅವಳು ಸಾಹಸ ಉಂಡು ಅವಳು ಒಂಜಿ ಅದಮ್ಯವಾಯಿನ ಉತ್ಸಾಹ ಉಂಡು ಅವಳು ನಿಜವಾಯಿನ ಮಣ್ಣದ ಮಾತ ರೀತಿದ ಒಂಜಿ ಗುಣಲ ಉಂಡು ಅವಿನ ಒರುಪುನಂಚಿನ ಕೆಲಸ ಕಾರ್ಯನು ಅವಿಭಜಿತ ಜಿಲ್ಲೆದ ಕಂಬಳ ಸಮಿತಿ ಮತ್ತೊಂದು ಅದಾನಿದ ಸ್ನೇಹಿತರಾಯಿನ ಕಿಶೋರ್ ಆಳ್ವೇರು ಪ್ರತಿ ಕಂಬಳಗಳ ಸಾಯ ಮಲ್ಪುವೆ ಪನ್ನಗ ಬಹುಶಃ ಯಾನವರೇನು ಅಭಿನಂದಿಸಾವೆ. ತುಳುನಾಡದ ಜನಪದೀಯವಾಯಿನ ಧರ್ಮ ಜಾತಿನ ಮೀರಿನ ನಿಜ ಮಣ್ಣದ ಈ ಜನಪದ ಕ್ರೀಡೆ ತುಳುನಾಡು ಸದಾ ಒರಿಯಡು. ಐಕಳ ಭಾವದ ಪಾರಂಪರಿಕ ಬದುಕು ಹಿರಿಯರ್ನ ಎಡ್ಡತನ ಒರಿತೊಂದು ಭವಿಷ್ಯಡ್ಲ ಮೂಲು ಕೃಷಿ ಹೈನುಗಾರಿಕೆ ಮೂಲು ಪಶು ಸಂಪತ್ತು ಗ್ರಾಮೀಣ ಬದುಕಲಾವಡು ಕಂಬಳದ ಮೂಲಕ ನಮ್ಮಾತ ಪ್ರೀತಿ ವಿಶ್ವಾಸಡು ಜೀವನ ಮಲ್ಪುನಂಚಾವಡು ಮುಲ್ಪದ ದೈವ ದೇವರ್ನಗಲ ಆಶೀರ್ವಾದ ಈ ತುಳುನಾಡದ ಐಕಳೋತ್ಸವದ ಕಂಬಳಗುಪ್ಪಡು 50ನೇ ವರ್ಷತ್ತು ಸಾವಿರ ಸಾವಿರ ವರ್ಷ ಈ ತುಳುನಾಡದ ಐಕಳದ ಈ ಒಂಜಿ ಪುಣ್ಯ ಮಣ್ಣು ಸದಾ ಜನಪದೀಯ ಕ್ರೀಡೆ ಕಂಬಳ ಈ ಮಾತ ರೀತಿದ ಸಾಂಪ್ರದಾಯಿಕವಾಯಿನ ಹಳ್ಳಿದ ಬದುಕು ಹಳ್ಳಿದ ಸೊಗಡು ಹಳ್ಳದ ಸತ್ವ ಒರಿಯಡು ಕಂಬಳ ಪಂಪಿನವು ತುಳುನಾಡದ ನಿಜ ಶಕ್ತಿಯಾದ ಒರಿಯಡನ್ನು ಪನೊಂದು ಬೊಕ್ಕರ ದೇವಪ್ರಸಾದ್ ಶೆಟ್ಟಿ ಉಪ್ಪುನ ಮಾತ ದಾನಿಗಳನ್ನು ಅಭಿನಂದಿಸಾವೆ. ಹೆಚ್ಚಿನ ಪುರುಳದ ಕಂಬಳೋತ್ಸವ ಮಲ್ಪುನ ಮೂಲಕ ಈ ಹಳ್ಳಿಳ್ಳ ಒಂಜಿ ಪೊರ್ಲುದ ಕ್ರೀಡೆ ಆಯ್ತ ಮುಟ್ಟಗು ಮಾತ ಸಮುದಾಯ ಸೇರಿನಂಚಿನ ಅವಕಾಶ ಮಲ್ತಿನಕ್ಕೆ ನಾನು ವಿಶೇಷವಾದ ಕೃತಜ್ಞತೆಯನ್ನು ಸಲ್ಲಿಸಾದು ಇನಿ ಬಯ್ಯದ ದಿನ ನೈಕಲ ಮಾತೆರ್ನಲ ಶಕ್ತಿಯಾಯಿನ ಮಾರ್ಗದರ್ಶಕರಾಯಿನ ಸಹಕಾರಿ ಕ್ಷೇತ್ರದ ಅಂತಾರಾಷ್ಟ್ರೀಯ ಸಾಧಕರಾಯಿನ ದೇವಿಪ್ರಸಾದ್ ಶೆಟ್ನ ಮಾರ್ಗದರ್ಶಕರಾಯಿನ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರರಿಗಳ ಸನ್ಮಾನ ಆಪುನಂಚಿನ ಸಂದರ್ಭ ಯಾಪನ ಆರ್ಲಾ ಕಂಬಳಗ್ ತುಳುನಾಡದ ಮಾತ ರೀತಿದ ಧಾರ್ಮಿಕ ಕೆಲಸ ಕಾರ್ಯಕ್ಕೆ ಸಹಾಯ ಮಲ್ತೊಂದು ಬಹುಶಃ ಅರೆಗಳ ನನಾತ್ ಶಕ್ತಿನ ದೇವರ ಕೊರಡನ್ನು ಪರೊಂದು ವೇದಿಕೆಡುಪ್ಪುನ ಮಾತ ಗಣ್ಯರ್ನಗಲಿಗೆ ತೀರ್ಥಪ್ಪನ ಮಾತ ಕಂಬಳಡು ಭಾಗವಹಿಸುವ ಮಾತೆರೆ ಗೌರವ ಸಲ್ಲಿಸಾದು ಈ ಮಣ್ಣದ ದೈವ ದೇವರು ನಮ್ಮನ್ನು ಹೊರಿಪಡು 16 ಗಂಟೆಗೆ ಬಹುಶಃ ಐಕಳ ಬಾವಡು ಆಶ್ಲೇಷ ಬಲಿತ ಪ್ರಸಾದ ಕೊರ್ಪೇರು. ಬಹುಶಃ ತುಳುನಾಡದ ಮಣ್ಣದ ಸಂಸ್ಕೃತಿ ತುಳುನಾಡದ ಮಾತ ಸೌಭಾಗ್ಯ ಒರಿಯೊಡ್ಡ ನಾಗದೇವಿರ್ನ ದೈವ ದೇವಿರ್ನ ಆಶೀರ್ವಾದ ಉಪ್ಪುಡು ಐತೊಟ್ಟು ಕಂಬಳಲ ಆವುಡು ಐತೊಟ್ಟು ಇಂಚಿನ ಹಿರಿಯರ್ನ ಸಾಕಾರಲ ಉಪ್ಪುಡನ್ನು ಪರೊಂದು ದಕ್ಷಿಣ ಕನ್ನಡ ಹಾಲು ಒಕ್ಕೂಟದ ಪರವಾದ್ಲ ಈ ಕಂಬಳಗ ಶುಭಾಶಯನ್ನು ಸಲ್ಲಿಸಾದ ಎನ್ನ ಪಾತ್ರೆಯನ್ನು ಮುಗಿಪುವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ನಮ್ಮ ವಿಶೇಷವಾದ ಇನ್ನು ನಮ್ಮ ಈ ಬಾರಿ ಪೊರ್ತು ನಮ್ಮ ಮಾಜಿ ಸಚಿವರು ಅಂಜನೆ ನಮ್ಮ ಮಲ್ಲ ಉದ್ಯಮಿ ಆರ್ ಚಂದ್ರಶೇಖರ್ ನಮ್ಮ ಗುರುಕುಲ ಶ್ರೀ ಶ್ರೀ ಚಂದ್ರಶೇಖರ್ ಸ್ವಾಮೀಜಿನ ಮಿತ್ತದ ಅಭಿಮಾನದೋಸ್ಕರ ಈತ ಪೊರ್ತು ಕುಲ್ದಿರಿ ಇಜಿರಿ ಎಂಗ್ಲಿಗೆ ಆರು ಪಾತೆರೆಲ್ಲ ಸಮಗಟ್ಟ ತಿಕ್ಕುಜೇರಿ ಇನಿ ಆರು ಒರಿ ಬಾರಿ ಪೊರ್ಲುದ ಮನಸ್ಸದ ವ್ಯಕ್ತಿತ್ವದ ವ್ಯಕ್ತಿ, ಬಾರಿ ಸೌಮ್ಯ ಸ್ವಭಾವದ. ಇದು ಆರು ಮಂತ್ರಿ ಆದ ಪುನಗಲಾರ್ನ ಇಲ್ಲಾಗ ಏರು ಪೊಂಡಲ ಆರು ಆಗಲ ಕಷ್ಟ ಸುಖಕ್ಕೂ ಸ್ಪಂದನೆ ಕೊಡ್ತಿನಾರು. ಇದು ಇದು ಈ ಮಾಧ್ಯಮಡು ಬಾರಿ ಎಂಗ್ಲ ಕಂಬಳಗು ಪ್ರಚಾರ ಕೊರ್ಪಿನ ಕೆಲಸ ನಾರು ಆ ತೆರೆ ಮರ ಕಾಯ್ದೆಲೆಕ್ಕ ಏರು ಕೊಡ್ತೀನಿ ಗೊತ್ತು ಅಂಚ ಆರ್ನ ಒಂಜಿ ಕಾರ್ಯ ಇದು ಮಲ್ಲ ಕೊಡುಗೈ ಧಾನ್ಯಾದಲ ಸೇವೆ ಮಲ್ತೊಂದುಲ್ಲೇರಿ ಮಲ್ಲ ಮಲ್ಲ ಕ್ಷೇತ್ರದ ಕೆಲಸ ಮಲ್ತೊಂದುಲ್ಲೇರಿ. ಅರೆ ಎಂಕುಲೊಂಜಿ ಕಿಜ್ಞ ಎಂಕಲ್ನ ಆಯ್ಕಳ ಬಾವ ಕಾಂತಾಬಾರ ಬುಧಾಬಾರ ಕಂಬಳ ಸಮಿತಿದ ಪರವಾದ ಗೌರವ ಕೋರೊಂದುಲ್ಲ. ಅರೆ ಸ್ವೀಕಾರ ಮಲ್ಪುಡ ಐತೊಟ್ಟು ಎಂಕಲಿಗೆ ಪ್ರತಿ ವರ್ಷ ಎಂಕಲ ಕಂಬಳಗು ಮುಲ್ತ ಕೋರಿದಾಗಲು ಸಂತೋಷಗಳ ನೇತೃತ್ವಡು ಮಾತ ಕೋರದಗುಲ್ಲ ಒಂಜೊಂಜಿ ಪವನ್ ಬಂಗಾರನ ಕಳಪಡುವರು. ಸುಮಾರು 14 ಪವನ್ ಬಂಗಾರ ಎಂಕಲು ಕೊರಡಾಪು ಅಂಡ ಅದು ನಮ್ಮ ಕೋರದಗುಲು ಮೂಲ ಕಂಬಳ ಬತ್ತನ ಮಂದಿ ಗುಡ್ಲ ಅಗಲನೇ ಕಂಬಳ ಅಂತ ನೇರವಾದ ಅಗಲು ಕಂತದ ನಂಗೆ ಕೊರ್ಪಿನಂಚಿನ ಒಂಜಿ ಮಲ್ಲ ಕರ್ತವ್ಯವನ್ನು ಮಲ್ತೊಂದು ಬೈದೇವೆ. ಅಗಲಗಲ ಈ ಸಂದರ್ಭ ಮನ ತುಂಬದ ಗೌರವವನ್ನು ಸಲ್ಲಿಸುವಂತು ಇತ್ತೆ ಕೃಷ್ಣ ಪಲ್ಲೆಮಾರಿಗೆ ಗೌರವ ಕೊರಡುಂದು ಯಾನಕ್ಕೇನು. ಮಾಜಿ ಸಚಿವರು ಈ ಭಾಗದ ಹಿರಿಯರ ನಿಂತಿನ ಸನ್ಮಾನ್ಯ ಶ್ರೀಯುತ ಕೃಷ್ಣಪ್ಪ ಐಕಳ ಭಾವದ ಕಾಂತಾಬರೆ ಬುಧಬರೆ ಕಮಲ ಸಮಿತ ಪರವಾಗಿ ತಮ್ಮನ ಬೊಮ್ಮನದ ಮಾನಾದಿಗೆ ಇತ್ತೆ ಕಂಬಳ ಆರಂಭ ಆಯ್ನೆ ದಿಂಚಿಲ ಕರಿನ 40 ವರ್ಷ ದಿಂಚಿ ಈ ಕಂಬಳ ಕೂಟದ ತಿರುವಡಿತದ್ದು ದಿರಿತಾಂಗಾತಿತ್ತು. ಈ ಗ್ರಾಮದ ಉದ್ಯಮ ಮಾತದು ಫಸಲ್ದ ಉದ್ಯಮ ಮಾತದು ಐಟು ವರಿನ ಒಂಜಿಪಾಲನು ಕಂಬಳ ಸಮಿತಿಗೆ ಕೊರಡು ನಮ್ಮ ಊರ್ದ ಕಂಬಳ ಬಂದಿನ ಅಭಿಮಾನಡು ಕರಿನ 40 ವರ್ಷ ದಿಂಚಿ ರಾಜೀವಿ ಶೇಖರ್ ಶೆಟ್ರು ಶೇಖರ್ ಶೆಟ್ರು ಬೊಕ್ಕಾರನ ಧರ್ಮಪತಿ ರಾಜೀವಿ ಶೆಟ್ಟಿ ಶಾರದಮ್ಮಗೆ ಗೌರವ ನಮ್ಮ ಪೂಜ್ಯ ಗುರುಕುಲ ಚಂದ್ರಶೇಖರ ಸ್ವಾಮೀಜಿನ ಅಮ್ಮ ಶಾರದಮ್ಮ ಅರೆಗ್ಲ ಗೋಲ್ಭಟ್ನ ಧರ್ಮಪತ್ನಿ ಅರೆಗ್ಲ ಬಂಧುಗಳೇ, ಏರ್ ಇಂಡಿಯಾದ ಡ್ಯೂಟಿ ಮ್ಯಾನೇಜರ್ ಅರುಣ್ ನಮ್ಮೊಟ್ಟಿಗೆ ವಿಶೇಷವಾದ ಕುಶಲ ಭಂಡಾರಿ ಮೇರೆ ಗೌರವ ಮನ್ಪಟ್ಟು ಬಂದು ವಿನಂತಿ ಮಾಡ್ತಿರುವ ಅರುಣ್ ರಾವ್ ಮೇರೆ ವಿಶೇಷವಾದ ಗೌರವಿಸಬೇಕು. ಕರಿನ 40 ವರ್ಷದಿಂಚಿ ಕಾಂತಾಬಾರೆ ಬುಧಬಾರೆ ಕಂಬಳ ಸಮಿತಿದ ಒಟ್ಟುಗಿದ್ದ ಐಕಳ ಭಾವದ ಈ ಒಂಜಿ ಕಂಬಳ ನಮ್ಮನೆ ಕಂಬಳ ಪಂಪಿನ ಒಂಜಿ ಒತ್ತಾಸೆಡ್ ಉದ್ಯಮ ಕ್ಷೇತ್ರದ ಒಂದಿನಂತಿನ ಒಂಜಿ ಪುಡಿನ ಈ ಒಂಜಿ ಭಾಗವು ಕೊರಡು ಕಂಬಳ ಸಮಿತಿಗೆ ನಮ್ಮ ಸಹಕಾರನ ಕೊರಡು ಪಂಪಿನ ಒಂಜಿ ಉದ್ದೇಶಡು ಪವಂದ ಸಹಕಾರ ಕೊರಪಿನಗಳು ಸಂತೋಷ್ ಕುಮಾರ್ ಹೆಗ್ಡೆ ಅವರ ನೇತೃತ್ವಡು ಮಾತ ಕಸದ ಮಾಲೀಕರು. ಇನಿ 4 ಜನ ಕಸದ ಮಾಲೀಕರು ನಮ್ಮ ಬಲ್ಲಿರು. ಕರಿನ 10 ವರ್ಷದಿಂಚಿ ಪವಂದ ಒಟ್ಟುಗು ಐಕಳೋತ್ಸವಗಳ ವಿಶೇಷವಾದ ಸಹಕಾರ ಕೊರಪಿನಾರು ಮುಲ್ಕಿ ಭಟ್ರ ಸಂಘದ ಗೌರವಾಧ್ಯಕ್ಷರು ಅಂಚನೆ ಎಳತ್ತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರನ ಎಳತ್ತೂರು ಗುತ್ತು ಸಂತೋಷ್ ಕುಮಾರ್ ಹೆಗ್ಡೆರು. ಹೊರಗೆ ಈ ಸತ್ಯದ 41ನೇ ವರ್ಷದ ಕಾಂತಾಬಾರೆ ಬುಧಬಾರೆ ಕಮಲಕೊಟ್ಟಡು ಮಾನಾದಿಗದ ಗೌರವ 40 ವರ್ಷದಿಂದ ಯಾನ ಮಾಮ ಶೇಖರ್ ಶೆಟ್ಟಿ ಪವನ್ ಕೊರೊಂದಿದ್ದರು. ಅಂದ್ರೆ ವಿಶೇಷವಾದ ಸಹಕಾರ ಜೆಸಿಬಿ ಅವರು ಒಳ್ಳೆ ರೀತಿಯ ಸಹಕಾರ ನಮ್ಮ ಕೇಂದ್ರದಂಡ ಅದಕ್ಕನೆ ತಟ್ಟ ಬಂದು ಕೊರ್ಪಿನಾರು ಸಂತೋಷ್ ಕುಮಾರ್ ಹೆಗ್ಡೆರು. ಆಯ್ತು ಒಟ್ಟಿಗೂ ಡೋನಿ ಸುವಾರಿಸ್ ಸಂತೋಷ್ ಜೀವನ್ ಕರಿನ ಕೆಲವು ವರ್ಷ ಡೋನಿ ಸುವಾರಿಸ್ ಲಂಚನೆ ಬಾರಿ ವಿಶೇಷವಾದ ಸಹಕಾರ. ಬಹುಶಃ ಮರಣೆ ಮರಣೆಲ್ಲ ಒಂಜಿ 10 ದಿನ ಜೆಸಿಬಿ ಸಹಕಾರ ಕೊಡ್ತಿದ್ದಾರೆ ಡೋನಿ ಸುವಾರಿಸ್ ನಮ್ಮ ಲಕ್ಕುಂಟನೆ ಅಂಚನೆ ಸಂಜಯ್ ಬಾಲಚಂದ್ರ ಬಾಲಚಂದ್ರ ಮಗನು ಆತ ನಿಖಲ ಸಹಕಾರ ನಾನಾ ತೋಪಡ ನಿಖಲ್ ಮಲ್ಪನ ಕ್ಷೇತ್ರಡು ಈ ಜಾಗದ ಸಕಲ ಶಕ್ತಿನ ಆಶೀರ್ವಾದ ಅನುಗ್ರಹ ಸದಾಕಾಲ ಉಪ್ಪಡ ಬಂದಿನ ಪ್ರಾರ್ಥನೆ ಈ ಪಡ್ತಾರೆ ಮಾತೊಂದಿಲ್ಲ. ಸಂತೋಷ್ ಕುಮಾರ್ ಹೆಗ್ಡೆರು, ಸಂತೋಷ್ ಜೀವನ್, ಡೋನಿ ಸುವಾರಿಸ್, ಸಂಜಯ್ 5 ಜನ ಕೋರದ ಒಟ್ಟು 9 ಜನ ಕೋರದಗಳು ವಿಶೇಷವಾದ ನಿರಂತರವಾದ 49 ವರ್ಷದಿಂಚಿ ವಿಶೇಷವಾದ ಸಹಕಾರ ಕೊರೊಂದುಲ್ಲೆರ್. ಪವನ್ the ಒಟ್ಟುಗು 14 ಪವನ್ ಪವನ್ಗರ್ ನಂಗೆ ಬೋಡಾಪುಂಡು. ಐತ ಮುಕ್ಕಾಲು ವಾಸಿ ಪವನ್ ಬಹುಶಃ ಸಹಕಾರ ನಮ್ಮ ಕೋರದ ಕುಟುಂಬದಲ್ಲಿರು. ಇದರ ಸಹಕಾರ ನಾನೆಲ್ಲ ಉಪ್ಪಡ ಪಂಪಿನ ಪ್ರಾರ್ಥನೆ ಪರಂದು ನಮ್ಮ ಮುಂದೆ ಭಟ್ರ ಸಂಘದ ಗೌರವ ಅಧ್ಯಕ್ಷರು ಎಳತ್ತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಖ್ಯಸ್ಥರಾದ ಸಂತೋಷ್ ಕುಮಾರ್ ಹೆಗ್ಡೆರು ಕಂಬಳದ ಕೂಟದ ಪ್ರತಿ ವರ್ಷದ ವಿಶೇಷವಾದ ಸಹಕಾರ ಕೊಡ್ತಿದ್ದಾರೆ. 10 ವರ್ಷದಿಂದ ನಡೆದ ಐಕಳೋತ್ಸವದ ವಿಶೇಷ ಪ್ರಾಯೋಜಕತ್ವ ವಹಿಸಿಕೊಂಡು ಕಂಬಳದ ಕ್ಷೇತ್ರದ ಬಹುಶಃ ನಮ್ಮ ತೋಜ ತೂವೊಂದು ಗ್ಯಾರಂಟಿ ವ್ಯವಸ್ಥೆ ಮಾಡಿಕೊಡ್ತಿಲ್ಲ. ಆರನ ನೇತೃತ್ವದ ಆ ಕೆಲಸ ಆತನು ಇನಿ ಆರ ನಮ್ಮಟುಗುಲೇರು ಆರು ರಡ್ಡು ಪಾತ್ಯರ ಈ ಪಡ್ತಾರೆ. ಎಡ್ತೂರು ರಾಜೀವ್ ಶೆಟ್ಟಿ ದಯದೀವಿತ್ತರ ವೇದಿಕೆ ಮೇಲೆ. ಐಕಳ ಬಾವ ಕಾಂತಾಬಾರೆ ಬುಧಬಾರೆ ಕಂಬಳೋತ್ಸವದ ಇನಿಕ್ ನಮ್ಮ ಕಂಬಳದ ಕರೆಗೆ ಪೇರು ಮೈತದ್ದು ಆಶೀರ್ವಾದ ಮಲ್ತಿನಂಚಿನ ನಮ್ಮ ಊರ್ದ ಅಂತಾರಾಷ್ಟ್ರೀಯ ಜ್ಯೋತಿಷಿ ನಮ್ಮನೆ ಸ್ವಾಮೀಜಿ ಚಂದ್ರಶೇಖರ ಸ್ವಾಮೀಜಿಗೆ ಅಡ್ಡಬೂರೊಂದು ಆರ್ನ ಮಾತ ಕುಟುಂಬದ ವಂದನೆ ಮಲ್ತೊಂದು ನಮ್ಮ ಮಲ್ಲ ಶಕ್ತಿ ಕಿಶೋರ್ ಶೆಟ್ಟರ್ ಆದರಿನ ಕಿಶೋರ್ ಶೆಟ್ಟರಿಗೆ ನಮಸ್ಕಾರ ಮಲ್ತೊಂದು ಅಂಚನೆ ಅಧ್ಯಕ್ಷರಾದ ಅಂಚಿನ ದೇವಿಪ್ರಸಾದ್ ಶೆಟ್ಟರೆ ವೇದಿಕೆ ದಿನ ಮಾತಾ ಗಣ್ಯರೇ ನಮ್ಮ ಏನಿ ಈ ಕಂಬಳೋತ್ಸವ ಈತ ಪೊರ್ಲುಡು ಮಲ್ತೊಂದುಲ್ಲ ಅಂಡ ನೆತ್ತ ಪಿರೌಡು 49 ವರ್ಷದಿಂಚಿ ಶತಮಾನಗಳ ಇತಿಹಾಸ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಮಲಕೂಟದೆ ಬಾಬಾ ಕರುಣಾಕರ್ ಶೆಟ್ಟಿ ನಮ್ಮ ಜೊತೆಯಾಗ್ತದೆ. ಅದರಲ್ಲಿ ವಿಶೇಷವಾಗಿ ಈ ಕಂಬಳ ಸ್ವಾಗತ ಮಾಡಿದ್ದಾರೆ. ಅಂಚನೆ ಕೊತ್ವಾರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ನಾಗರ್ದ ಮಲ್ಲೆರ್ಲು ಕರಿಕೆತ್ತನುಲ್ಲ. ಸಿದ್ದಕಟ್ಟೆ ಪೊಡುಮ ಸರೋಜಿನಿ ಸಂಜೀವ್ ಶೆಟ್ರ ಎ, ಸಿದ್ದಕಟ್ಟೆ ಪೊಡುಮ ಸರೋಜಿನಿ ಸಂಜೀವ್ ಶೆಟ್ರನ ಬಿ ಎರ್ಲು ಕರೆಕ್ ಜತ್ತನುಲ್ಲರು. ಕಕ್ಕಿಪದವು ಮಮ್ಮಾಯಿ ಗೌತಮ್ ಗೌಡ್ರು ಆ ಎರ್ಲು ಗಿಡಪುರಂಚಿನ ಓಟಗಾರೆ. ಇದು ಸುಮನ್. ಈ ಒಂದು ಮುಖಂಡರು ಮಾತಾ ಹೈಕಳದ ಈ ಕಂಬಳೋತ್ಸವದ ಸಮಿತಿ ಘರ್ಷನ್ ಆ ಎರ್ಲನ್ ಗಿಡಪುರಂಚಿನ ಓಟಗಾರೆ. ಬಲೆ ಬಲೆ ಅಂದ್ರೆ ಟೈಮ್ ಚಾಲ ಆತರೆ ಆತರೆ 30 ನಿಮಿಷದಕ್ಕ ಒವೇ ಕಾರಣಲ್ಲ ಮಂಜಾಡಿ ಜಪರ ಅವಕಾಶ ಇಜ್ಜಿ. ನೇರವಾದ ನಿಗಲಿ ಚಾನ್ಸ್ಗೆ ಗಿಡ ಪೊಡು ಒಂದು ಮಾತ ಇರ್ಲಾಗಿಲ್ಲ ಅನ್ವಯ ಮಾತ ಇರ್ಲನಾಗಿಲ್ಲ. ಪೊರ್ಲುದ ಸಹಕಾರಕ್ಕೆ ಏನ್ವಣ್ಣ ಒಂಜಿ ಪೊರ್ಲುದ ಸಹಕಾರ ಕೊರ್ನ ಒಂಜಿ ಪೊರ್ಲುದ ಕಂಬಳ ಮಲ್ಪರಾಮಡು. ಆ ಪೊರ್ಲುದ ಕಂಬಳನ ಏರ್ ಮಾತ ಕಂಬಳಡ್ ಪಾಲ್ ಪಡೆಪರೆ ಅಗಲಿ ಗೌರವ ತಿಕ್ಕೊಂಡು ಸ್ಪರ್ಧೆ ಬೋರ್ಡು ಕರೆಕ್ಟ್ ಕರೆ ಪೊರ್ಲುದ ನಿರ್ಮಾಣ ಮಲ್ಪುಗ ಬಹುಮಾನ ಇಡ್ಡನ ಕೊರ್ಕ ವ್ಯವಸ್ಥೆ ನಮ್ಮ ಲಾಯ್ಕ್ ಮಲ್ಪುಗ ಸಮಯ ಪ್ರಜ್ಞೆ ನಿಗಿಲಡ ಬೋಡು ಅವಿತ್ತನ್ನ ಮಾತ್ರ ಆ ಕಂಬಳ ಗೊಂಚ ಮರ್ಯಾದೆ. ಕೋರಿಂಜ ಅರುಣೇರು ಈ ತಾರೀಕು ಬರೋದು. ಮಾರನಾಡುಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲಿಯಾನರ ನಾವರದ ಮಲ್ಲೆರ್ಲು. ರೆಂಜಾಲ ಸುರೇಶ್ ಇರ್ಲ, ಮಂದಾರ್ತಿ ಉದಯ ನಾಯ್ಕೇರಿ, ಗಂಟು ಬರಡು. ನಾಯರ್ದ ಮಲ್ಲೆರ್ಲು. ಕೋರಿಂಜ ಅರುಣೇರ್ಲ. ರೆಂಜಾಲ ಸುರೇಶ್ ಇರ್ಲ, ಮಂದಾರ್ತಿ ಉದಯ ನಾಯ್ಕೇರ್ಲ, ಹರೀಶ್ ಆಯರ್ ಗಂಟು ಬರಡು. ಓಟಗಾರೆ. ಬಲಿ. ಹಲೋ. ಓ. ಒಂಜಿ ಬರ್ತೋಡು. ಓ. ಎರ್ಲೇನ್ ಗಿಡ ಅದು. ಇರೆ. ಒಂಜಿ ಬರ್ತೋಡು ಎರ್ಲೇನ್ ಗಿಡ ಏನಾರು. ಈ ಮೇಟೆ ಫ್ಲಾಗ್ the ತೀರ್ಪುಗಾರ ಅದು ಇಪ್ಪನಾರು. ಬಂಗಾಳ ಸುಧೀಶ್ ಕುಮಾರ್ ಆರಿಗೆರೆ ಈ ಪೊರ್ತುಡು ಪಾಲ್ ಪಡೆಯೊಂದು ಲೇರಾರೇನೆ ಕಾಂತಬಾರ ಭೂತಬಾರ ಜೋಡುಕರೆ ಕಮಲ ಸಮಿತ ಬರವಾದು ಎರ್ಲಿನ ಯಜಮಾನಕ್ಲ ಬರವಾದು ಗಿಡಾವಣಕ್ಲ ಬರವಾದು ಸಮಸ್ತ ಕಮಲ ಅಭಿಮಾನಕ್ಲ ಬರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಚಕ್ಕಪದವು ಪೆರಿಂಗಾಲ್ ಬಾಬು ತನ್ಯಪ್ಪ ಗೌಡ್ರನ್ನ ನಾವರದ ಮಲ್ಲರ್ಲು. ಚಕ್ಕಪದವು ಪೆರಿಂಗಾಲ್ ಬಾಬು ತನ್ಯಪ್ಪ ಗೌಡ್ರನ್ನ ಈ ವರ್ಷದ ಇದಮುಟ್ಟದ ಎಡಮ್ಮ ಕಮಲಡ್ಲ ಫೈನಲ್ ಸ್ಪರ್ಧಿಲು ಒಂಜಿ ಕಮಲಡ್ ಒಂಜನೆ ಬಹುಮಾನದ ತೀರ್ಪುಲ ಪಡೆಯಿನಾಗಲೆ ನಿರಂತರವಾದ ಸತತ ಎಡಮ ಕಮಲದ ಫೈನಲ್ ಪ್ರವೇಶ ಮಲ್ತು ಬಹುಮಾನ ಪಡೆಯ ನಿರ್ದೇಶ ಮಾನ್ರೆ ಕಕ್ಕೆಪದವು ಪೆರಿಂಗಾಲ್ ಬಾಬು ತನ್ಯಪ್ಪ ಗೌಡ್ರನ್ನ ನಾವರದ ಮಲ್ಲರ್ಲು ಕರೆಕ್ಟ್ ಜತ್ತೊಂದಲ್ಲ. ಕಕ್ಕೆಪದವು ಪೆರಿಂಗಾಲ್ ಕೃತಿಕ್ ಗೌಡರು ಆ ಎರ್ಲನ್ ಗಿಡ ಪುರಂಚಿನ ಓಟಗಾರೆ. ರಾಹುಲ್ ಚಂದ್ರಶೇಖರ ಸ್ವಾಮೀಜಿಗೆ ನಮ್ಮ ಕುಟುಂಬ ಗುಟ್ಟಾರಿ ದೇವಿ ಪ್ರಸಾದ್ ಶೆಟ್ಟಿ ಶಾರದಾದ ಅವರಿಗೆ ಅಂಚನೆ ವಿಶ್ವರತ್ನ ಸುಪುತ್ರೆ ಅತ್ಯಂತ ಕಂಪನಿ ಮಹಿಳೆಯರು ಉದ್ಯಮಿಯಾಗಿ ಉದ್ಯೋಗಿಯಾಗಿ ಯಾರು ಹಿರಿಯರು ಕೆಲಸ ಕಲ್ಪಿಸುತ್ತಿದ್ದ ಕರ್ನಲ್ ವಿಶ್ವನಾಥ್ ಪಟೇಲ್ ಅವರಿಗೆ ಆರೆಲ್ಲ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟಿ ಶಾರದಾದ ಅವರಿಗೆ ಗೌರವಾರ್ಪಣೆ ಮಾತ್ರ ಇದು ವಿಶೇಷವಾಗಿ ವಿಶೇಷವಾಗಿ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿಗಳ ಕುಟುಂಬವೇ ಐಕಳದ ಐಕಳದ ಕಾಂತಾರಾಯ ಬುಧಾರಾಯ ಒಕ್ಕೂಟಗಳು ಪಾಲ್ಗೊಂಡಿದ್ದು ನಿಜವಾಗಲ ಒಂದು ಹೋರಾಟದ ಕ್ಷಮಾನ್ನು ನಮ್ಮ ಕೋಟೆ ಪರವಾಗಿ ನಾವು ಅಭಿನಂದನೆ ಸಲ್ಲಿಸಲಾಗಿದೆ. ಅಧ್ಯಕ್ಷರ ಮೇರೆ ಧನ್ಯವಾದ ಕೊಡುವ ಕಾರ್ಯಕ್ರಮಕ್ಕೆ ಧನ್ಯವಾದ ಕೊಡ್ತಾರೆ. ಈ ಪೊರ್ತರು ವೇದಿಕೆ ಇಲ್ಲಿ 41 ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಗರ ಕಮಲ ಕೂಟದ್ದು ನಮ್ಮ ಉಪಸ್ಥಿತಿ ಇದ್ದದ್ದು ಆಶೀರ್ವಚನ ಮಾಡಿದ್ದು ಕರೆಕ್ ಸಿರಿಮಡಿ ಚಂದ್ರಪ್ರಸಾದ್ ಅಂಪಾರ್ದು ಕಲ್ಪವೃಕ್ಷನ ಅರಸಾದ ಉಡುಪನ ಮಂದಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಮೇರೆಗೆ ಅಂಜನೆ ರಜನಿ ಚಂದ್ರಶೇಖರ ಸ್ವಾಮೀಜಿ ಬೊಕ್ಕ ಆರ್ನ ಆತ್ಮ ಶಾರದಮ್ಮ ಬೊಕ್ಕ ವಿಶ್ವನಾಥ್ ಭಟ್ರು ಬೊಕ್ಕ ಆರ ಮಗೆ ಪ್ರಜ್ವಲ್ ವಿಶ್ವನಾಥ್ ಭಟ್ ಬೊಕ್ಕ ರಾಹುಲ್ ಚಂದ್ರಶೇಖರ ಸ್ವಾಮೀಜಿ ಅಂಚೆ ಮಾತೆರೆಗಳ ಐಕಳ ಭಾವ ಕಾಂತಾಬಾರೆ ಬುಧಬಾರೆ ಕಮಲ ಸಮಿತಿ ಪರವಾದ ಉಡು ಉಡಲ್ದ ಸ್ವಲ್ಪ ಸಂದೇಶ ಮತ್ತೊಂದಿಲ್ಲ ವೇದಿಕೆ ಪಂದಿನ ಮಾತ ಹಿನ್ನೆಲೆಗಳ ಶಿಷ್ಯರೆಗಳ ವೈದ್ಯನಂಚಿನ ಭಕ್ತರಿಗೆ ವೈದ್ಯನಂಚಿನ ಸಮಸ್ತ ಸಕಲ ಅಭಿಮಾನಿಗಳಿಗೆ ಭಾರತದ ಯಜ್ಞನ ಯಜಮಾನರಿಗೆ ಮಾತೆರೆಗಳ ಒಳ್ಳೆಯ ಕಾರ್ಯಕ್ರಮ ಮುಂದುವರಿಸಿದ. ಚಂದ್ರಶೇಖರ್ ಒಳ್ಳೆರ್ನ ಒಂದನೇ ನಂಬರ್ದ ನಾವರ್ದಮಲ್ಲ, ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರ್ನ ಎರಡನೇ ನಂಬರ್ದ ನಾವರ್ದಮಲ್ಲ. ಒಂಟಿಗಟ್ಟೆ ವಿಶೇಷರೇ ಬೈಲೂರು ವೇಟ್ ಪೂಜಾರ್ ಎಲ್ಲಾರು ಪ್ರಕೇಶ್ ಆ ಎಮ್ಮೆಲ್ ಗಿಡಪುರಂಚಿನ ಓಟಗಾರನಾಗಿ ಕಟೀಲ್ ಕೊಡತ್ತರು ಲತಾ ಪ್ರಕಾಶ್ ಜೂನಿಯರ್ ವಿಭಾಗದ ಬಹುಮಾನ ಪಡೆಯ ನಿರ್ದೇಶ ಮಾಡ್ತಾರೆ. ನಿರಂತರ 7 ವರ್ಷದಿಂದ ಕಂಬಳ ಮುನ್ನಡೆಯುತ್ತದೆ ಬಹುಮಾನದ ಪಡೆದು ನಿರ್ದೇಶ ಮಾಡಿದ್ರೆ ಕಟೀಲ್ ಕೊಡತ್ತರು ಪ್ರಸಾದ್ ಎ ಕಟೀಲ್ ಕೊಡತ್ತರು ಲತಾ ಪ್ರಸಾದ್ ಬಿ ಅವರು ಕೆಳಗೆ. ಗಾಂಧಿ ಮೈದಾನ್ ಪ್ರವೀಣ್ ದೇವಾಡಿಯನ್ನ ನಾಲ್ಕು ಮಲ್ಲರು. ಗಾಂಧೀಜಿ ಮತ್ತು ಬಹುಮಾನ ಮಂತ್ರಂಚಿನ ಗಾಂಧಿ ಮೈದಾನ್ ಕಾರ್ಕಳ ಗ್ರೌಂಡ್. ನಿರಂತರ ಕಂಬಳಕೂಟರು ಪಾಲ್ಪಡೆಪನಾರೆ ಕಾರ್ಕಳ ಪೇಟೆ ಮನೆ ಗಾಂಧಿ ಮೈದಾನ್ ಪ್ರವೀಣ್ ದೇವಾಡಿಗರ್ನ ನಾಲ್ಕು ಮಲ್ಲರು ಕರೆದಿರ್ತಾರಲ್ಲ. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಚಂದ್ರನ್ ನಾಲ್ಕು ಮಲ್ಲರು. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಚಂದ್ರನ ನಾಲ್ಕು ಮಲ್ಲರು ಕರೆಕ್ಟ್ ಅಂತಂದ್ರೆ ಇವತ್ತು ಮುಟ್ಟದ ಕಮಲಡೆ ಪೂಜೆ ಪ್ರಥಮ ಒಂದು ದ್ವಿತೀಯ ಬಹುಮಾನ ಪಡೆಯ ಅಂತ ಕೈಯ ಮುಳುವುದಿಲ್ಲ ಕಮಲಂಡ್ಲ ಅಡುದ ಕಮಲಂಡ್ಲ ಒಂದೇ ಬಹುಮಾನದ ತೀರ್ಪಡೆಯಲ್ಲಿರಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಚಂದ್ರನ್ ನಾಲ್ಕು ಮಲ್ಲರು ಕರೆಕ್ಟ್ ಅಂತಂದಿಲ್ಲ. ಬೈದೂರು ಮಂಜುನಾಥ್ ಗೌಡರು ಆ ಎಲ್ಲರಿಗೆಲ್ಲ ಪ್ರಶ್ನೆ. ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ನ ಒಳ್ಳೆಯವರಲ್ಲ. ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ನ ಕಡೆಯಿಂದ 10 ನಿಮಿಷ ಮಾತ್ರ ಇಬ್ಬರನ್ನ 10 ನಿಮಿಷದಲ್ಲಿ ಪೂರಿ ಇರ್ತಾವು. ಅದೇ 10 ನಿಮಿಷದಲ್ಲಿ ಮಂಜೂರು ಸ್ವಲ್ಪ ಮಾತ್ರ ನನಗೆ ಕೊಡು. ಐದು ಪಕ್ಕ ಪತ್ರ ನೇರವಾಗಿ ಚಾನ್ಸ್ ಸಿಕ್ಕಿದವು. ಎಲ್ಲಿ ನಾವರ ಮಲ್ಲರ ಗಮನಿಸಲೆ ಇದು ಒಳ್ಳೆಯ ಮಟ್ಟದ ಬದಲಾವಣೆ ಮಿತಿ. ಕಣ್ಣೀರು ತೊಟ್ಟೆರು ದರ್ಶಿನಿ ಮಾತ ಲೋಕಯ್ಯ ಪೂಜಾರನ ನಾಲ್ಕು ಮಲ್ಲರು. ಕಟೀಲು ಕಟೀಲು ತೊಟ್ಟೇರು ದರ್ಶಿನಿ ಮಾತ ಲೋಕಯ್ಯ ಪೂಜಾರನ ನಾಲ್ಕು ಮಲ್ಲರು ಕಾರ್ಯಕ್ರಮದಲ್ಲ. ನಮ್ಮ ಊರದ ಕಮಲನ್ನು ನಮ್ಮನೆಯವರು ಭಾಗವಹಿಸ್ತವರು. ನಮ್ಮನ್ನ ಊರದ ಜಿಲ್ಲೆನಲ್ಲಿಗೂ ನಮ್ಮ ಕಾರ್ಯಕ್ಕೆ ಜಪ್ಪೂರು ನನ್ನ ಉಮೇದಿಗ ಜಾವಣಿಯ ಕಾರ್ಯಕ್ರಮದಲ್ಲಿ ಕಟೀಲು ತೊಟ್ಟೇರು ದರ್ಶಿನಿ ಮಾತ ಲೋಕಯ್ಯ ಪೂಜಾರನ ನಾಲ್ಕು ಮಲ್ಲರು ಕಾರ್ಯಕ್ರಮದಲ್ಲ. ತಿರುಗಿ ಪ್ರಮೋದ್ ಆ ಎಫ್ ಗಿಡಪುರಂಚಿನ ಕೂಟಗಾರೆ. ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾಲ್ಕು ಮಲ್ಲರು. ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾಯಕ ಮಲ್ಲರು ಕರೆಕ್ಟ್ ತಂದಿಲ್ಲ. ಕೊರಪಾಡಿ ಗಣೇಶ್ ಅಜ್ಜನಿ ವಾಲ್ಪಾಡಿ ಶಂಕರ್ ಆ ಇಬ್ಬರು ಗಿಡಪುರಂಚಿನ ಓಟಗಾರನಾಗಿ. 9 ನಿಮಿಷ ಮಾತ್ರ ಬಾಕಿ ಇದ್ದು 9 ನಿಮಿಷದ ಮಂಜೆ ತೆಗೆದುಕೊಳ್ಳಬೇಕು. ಐದು ರೊಕ್ಕ ಮೊತ್ತದ ವಿವೇಕಾನಂದ ಮಂಜೇಶಕ್ಕೆ ಬರಬೇಕಾಗಿ ನೇರವಾದ ಚಾನ್ಸ್ ಗಿಡವರ ದೇವಸ್ಥಾನಿಗೆ ಗಮನಿಸಲೆ. ಬೇರೆ ಜಲ್ದಿ ಸುತ್ತಲೇ ಚಾನ್ಸ್ ಎಲ್ಲ ಜಲ್ದಿ ಮಾಡ್ಬೋದು. ಹಾ. ಮಾತ ಸೂಚನೆ ಸಾಲದ ಪೊರ್ತುಗು ಲೆಪ್ಪುನಗ ಕರೆ ಕೊನ್ಯ ಸಮಯದ ಪೊರ್ತು ಹೆಚ್ಚಿಗೆ ಅಣ್ಣಂಡ ರಡ್ಡು ಕರೆಟ್ಲ ಆಗಾಗಲ ಕರೆಕ್ 2 ನಿಮಿಷದ ಎಕ್ಸ್ಟ್ರಾ ಸ್ಟ್ಯಾಂಪ್ ಕೊರ್ಪ. ಆ ನಂತರ ರಡ್ಡು ಕರೆಟ್ಲ ಆಗಾಗಲ ಇರ್ಲಿನ ಗಿಡ ಒಂದು ಬರ್ತು ಸಮಯದ ಆಧಾರದ ಮೇಲೆ ದುಮ್ಮದ ರೌಂಡ್ ಆಯ್ಕೆ ಮಾಡ್ಕೊ. ಆಯ್ಕಲ್ಲ ಕಂಬಳ ಸಮಿತಿ ಮಲ್ಪನಂಚಿನ ತೀರ್ಮಾನ ಕಂಬಳಗಳ ಒಂಜಿ ಸಮಯ ಪ್ರಜ್ಞೆ ಕೂಡ ಆ ಸಮಯ ನಮ್ಮ ಸ್ಪರ್ಧೆ ಮಲ್ಪಡು ಪನ್ನಂಚಿನ ಉದ್ದೇಶದ ಒಂದೊಂಜಿ ಬದಲಾವಣೆದ ಹಂತಕ್ಕೆ ನಮ್ಮ ಬರುವುದು ಪನ್ನ ಅಪೇಕ್ಷೆದ ಮಿತ್ತು ಆಯ್ಕಳ ಭಾವದ ಕಂಬಳ ಸಮಿತಿ ಅಧ್ಯಕ್ಷರು ಡಾಕ್ಟರ್ ದೇವಪ್ರಸಾದ್ ಶೆಟ್ಟರ್ನ ಒಂಜಿ ಮುತುವರ್ಜಿ ಈ ನಿಯಮ ಮತ್ತೆ ಬಂತದ ಆ ತೆರಳನಿಗೆ ಸಹಕಾರ ಕೊಡುವುದು ವಿನಂತಿ ಮಲ್ಪು. ಬಂಗಾಡಿ ದೇವಪಾಲ್ ತಿಲಕ್ ತಿಲಕ್ ರಾಜರ್ನ ನಾಗರಿಕ ಮಲ್ಲೇರು. ಬಂಗಾಡಿ ದೇವಪಾಲ್ ತಿಲಕ್ ದಿನಕರ್ ರಾಜರ್ನ ನಾಯಕ ಮಲ್ಲೇರು ಕರೆಕ್ಟ್ ಅಂತನಲ್ಲ. ನೂರುಪಾಡಿ ಚಂದ್ರಶೇಖರನ ನಾಯಕ ಮಗರನ್ನ ಮಗಳು. ನೂರುಪಾಡಿ ಚಂದ್ರಶೇಖರ ರಜೆ ನಂಬರ್ನ ನಾಯಕಮಲ್ಲ. ನೂರುಪಾಡಿ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರನ್ನ ನಮ್ಮಲ್ಲ. ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರನ್ನ ನಾಗರಿಕ ಮಲ್ಲರು ಕರೆಕ್ಟ್ ಆಗ್ತದಲ್ಲ. ಕಂಬಳ ಕುತ್ತೋಡು ನಿರಂತರ 25 ವರ್ಷದ ಮಿಗಿಲಾದ ಪಾಲ್ಪಡದನ ಕಾಳು ಪಾಣಾರನ್ನ ಎರ್ಲು ನಾನ್ಲ ಬುದರೆ ಕೀರ್ತನ್ ರಾಜೇಶ್ ಪಾಣಾರ್. ಆ ಎರ್ಲು ಸಮ ಕೀರ್ತನ್ ರಾಜೇಶ್ ಪಾಣಾರ್ಲ ಕಂಬಳ ಕುಟ್ಟೋಡು ನಿರಂತರ ಪಾಲ್ಪಡೆದೆ ಬಹುಮಾನ ಪಡೆಯ ಸಮಾನರು. ಹೊರತಾಡಿ ಬಡಗಮನೆ ಯುವಕರ ಚೌಧರಿನ ನಾಯಕಮಲ್ಲೇರು. ಹೊರತಾಡಿ ಬಡಗಮನೆ ಯುವಕರ ಚೌಧರನ ಪಳ್ಳಿಪ್ಪಾಡಿ ಕಂಬಳ ಕುಟ್ಟೋಡು ಪಾಲ್ಪಡೆಯವರು. ಪಳ್ಳಿಪ್ಪಾಡಿ ಗರಡಿ ಹೊಸಮನೆ ಅನ್ವರ್ ಎಂ ಸಾಹೇಬರ್ನ ನಾಯರದ ಮಲ್ಲಲ್ಲಿ ಕರೆಕ್ಟ್. ಚೂರು ತುಂಬಲ್ಲ ಒಂದೇ ತುಂಬದು ತಲೆಗೆ ಒಂದೇ ತುಂಬದು ಅಲ್ಪ ಪರಿಚಯ ಒಂಚೂರು ಜಪ್ಪರ ಸುಲಭ. ವಿಜಯರಾಜಪುರ ಯುವ ಬಾಂಧವರನ್ನ ನಾಗರದ ಮಲ್ಲರು ಕರೆಕ್ಟ್ ಆಗ್ತದಲ್ಲ. ವಿಜಯರಾಜಪುರ ಯುವ ಬಾಂಧವರನ್ನ ನಾಗರದ ಮಲ್ಲರು ಕರೆಕ್ಟ್ ಆಗ್ತದಲ್ಲ. ಸದಾಶಿವಗಳು ಮಾಧವ ರವಿಗಂಡೆ ನಿಜಾರು ಬಂದರೆ ಸಂಕ್ಷೇತ್ರ ಇರಲಿ ನಾಡಿನ ಮಾತಾಡ್ತಿದ್ದೇನೆ. ಕಂಬಳಕ್ಕೆ ಜಬ್ಬು ಬಾಡಿ ಪರ್ವನೆ ವೀರ್ ಕರ್ಣ ಪ್ರಭಾಕರ ಇರಲ್ಲ. ಐರ್ಲೆಂಡ್ ಗಿಡಪ್ಪನ ಓಟಗಾರಿ ಕಿಶೋರ್. ನಾನು ಪಗಾರಕ್ಕೆ ಬರಲಿ ಸ್ವಲ್ಪ ಗಂಟೆ ಹೋಗ್ತಾರೆ ಜಾಸ್ತಿ ಗಂಟೆ ಬರ್ತಿ ಗಮನಿಸಲಿ ಹೋಗ್ತಾರೆ. ನೂರುಪಾಡಿ ಚಂದ್ರಶೇಖರ್ ಅವರನ್ನ ಮುಜೆ ನಂಬರ್ ನೂರುಪಾಡಿ ಚಂದ್ರಶೇಖರ್ ಅವರ ಶ್ರೀ ನೀರಬಂದಾಗುತ್ತ ಸುಂದರ್ ಶೆಟ್ಟರು ಭುಜ ನಂಬರ್ ಅವರಲ್ಲ. ನೀರಬಂದಾಗುತ್ತ ಸುಂದರ್ ಶೆಟ್ಟರು ಹದಿನೈದು ನಂಬರ್ ನಾಮರದ ಮಲ್ಲರು ಕರೆಕ್ಟ್ ಆಗ್ತದೆ. ಲತಾ ಪ್ರಸಾದ್ ಕಟೀಲ್ ಕೊಡಿತರು ಗಿನ್ನೆಚ್ಚರು ಲತಾ ಪ್ರಸಾದ್ ಶೆಟ್ಟರು ಭುಜ ನಂಬರ್ ನಾಮರದ ಮಲ್ಲರು ಭಕ್ತರು ಕಟೀಲ್ ಎ ನೀರಬಂದಾಗುತ್ತ ಸುಂದರ್ ಶೆಟ್ಟರ್ನ ಭುಜನ ನಂಬರ್ದ ನೀರಬಂದಾಗುತ್ತ ಸುಂದರ್ ಶೆಟ್ಟರ್ನ ರಡ್ಡೆ ನಂಬರ್ ಕರೆಕ್ಟ್ ಎತ್ತೊಂದಲ್ಲ. ಬೆಳ್ಳಾರೆ ಪೊನ್ನೆ ನಾಜೀರ್ ಆ ಎರ್ಲೇನೆ ಗಿಡಪುರಂಚಿನ ಓಟಗಾರೆ ಪುದರಿಜ್ಜನ ದಿನೇಶ್ ತೆಕ್ಕೆ ಬದವು ದಿನೇಶ್ ಆ ಎರ್ಲೇನೆ ಗಿಡಪುರಂಚಿನ ಓಟಗಾರೆ ತೆಕ್ಕೆ ಬದವು ಚರಣ್ ಆ ತೆಕ್ಕೆ ಬದವರು ಕಂಬಳಾಯಿ ಪಕ್ಕ ಭಾರಿ ಆಗ್ತಿದ್ದಾನ ಜವಣಿ ಬಿಡುಪರಾಗಿ ಬರ್ತಾರೆ. ಕೆಲವು ಜನ ಮಿಂಚಿನ ಬಹುಮಾನದ ಹಂತಗಳು ಬರ್ತಾರೆ ಅವಕಾಶ ತಿಕ್ಕನ ದುಂಬದ ದಿನಕ್ಕೆ ಜವಳಿರೆ ಆ ಪೊರ್ಲು ತೂನಗ ಗಿಡಪುನ ಯೋಗ್ಯತೆದಾಗಿ ಬಹುಮಾನ ಪಡೆಯರ ಅರ್ಹತೆದಾಗಲಿ ತೋಜು. ಕಡೆಯತ್ತ ಒಂದೆರಡು ನಿಮಿಷ ಮಾತ್ರ ಇಪ್ಪು ಮಂಜೆಡ್ದಾಗಿ ಮಾತ್ರ ಒಬ್ಬ ಕರಗಿ ಜಪ್ಪ ಅವಕಾಶ ಬುಕ್ಕದಾಗಿ ಮಂಜೆಟ್ಟಿಗೆ ಬರೆದು ಬರ್ಚಿ ದಯವಂತದ ಗಮನಿಸಲೆ ಪುದರ್ ಕೊಡ್ದು ನೇರವಾದ ಚಾನ್ಸ್ ಗಿಡರು ಬರಿ ಒಂದೆರಡು ಮಿನಿಟ್ ಒಂಜಿ ಗಂಟೆ ಒಂಜಿ ಮಿನಿಟ್ ಇರುವ ಸೆಕೆಂಡ್ ಬಲೆ ಬಲೆ ಬಲೆ. ಕಾಪು ನಡಿಕೆರೆ ಸಚಿನ್ ಯತೀಶ್ವರನ ನಾಗರದ ಮಲ್ಲರು ಕಾಪು ನಡಿಕೆರೆ ಸಚಿನ್ ಯತೀಶ್ವರನ ನಾಗರದ ಮಲ್ಲರು ಕರೆಕ್ಟ್ ಎತ್ತದಿಲ್ಲ. ಮುಡುಕುಡಿ ಯತೀಶ್ ಶೆಟ್ಟರ್ ನಾವರದ ಇಲ್ಲಿ ವಿಭಾಗದ ಬರೆದ ಬಹುಮಾನ ಪಡೆಯ ನಿರ್ದೇಶ ಮಾತ್ರ ಇನ್ಯಾರ ಸುಪುತ್ರೆ ಕಾಪು ನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ಟರ್ ನಾಗರದ ಮಲ್ಲ ವಿಭಾಗದ ಕರೆಕ್ಟ್ ಎತ್ತದಿಲ್ಲರೆ ಕೋರಿಂಗೆ ಅರುಣ್ ಆ ಇರ್ಲನ್ ಗಿಡಪುರಂಚಿನ ಓಟಗಾರೆ. ಕಾಂದಾರು ಸಂದೀಪ ದರೆಗುಡ್ಡೆ ಸಂದೀಪ್ ಆ ಇರ್ಲನ್ ಗಿಡಪುರಂಚಿನ ಓಟಗಾರ. ರತ್ನ ಸದಾಶಿವ ಶೆಟ್ಟರನ್ನ ಹೊಸಬಾರು ಸೂರೇಶಿ ರತ್ನ ಸದಾಶಿವ ಶೆಟ್ಟರನ್ನ ನಾವರ ಮಲ್ಲರು ಕರಿಯ ಕಮಲ ವಿಜಯ ಬಹುಮಾನದ ತೀರ್ಪು ಹೊಸ್ಮಾರು ಸೂರ್ಯಶ್ರೀ. ಕಟೀಲ್ ಪಡೆದ ಲತಾ ಪ್ರಸಾದ್ ಶೆಟ್ಟರನ್ನ ನಾಯಕರನ್ನ ಎರಡನೇ ನಂಬರ್ದರು ಕಟೀಲ್ ಕೊರತ್ತೂರು ಕಿಂಗಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ ಎರಡನೇ ನಂಬರ್ದ ನಾರದ ಮಲ್ಲ. ಹತ್ತಡ ನೀರು ಎದುರು ಬೇಡ ಈ ಬಿರಾರ್ದು ಬಂದು ಪತ್ತರ ಬಿರಾರ್ದು ಒಂದು ಪತ್ತಿ ಪತ್ತಿ ಗೊತ್ತು ಸತೀಶ್ ಶೆಟ್ಟರ್ ಭುಜ ನಂಬರ್ದ ನಾರದ ಮಲ್ಲ. ಗೊತ್ತು ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ದ ನಾರದ ಮಲ್ಲ. ಗೊತ್ತು ಸತೀಶ್ ಶೆಟ್ಟರ್ ಮೂರನೇ ನಂಬರ್ದ ನಾರದ ಮಲ್ಲ. ಗೊತ್ತು ಸತೀಶ್ ಶೆಟ್ಟರ್ ಎ ಗೊತ್ತು ಸತೀಶ್ ಶೆಟ್ಟರ್ನ ಪಿ ಗೊತ್ತು ಸತೀಶ್ ಶೆಟ್ಟರ್ನ ಸಿ ಎಂದು ಕರೆಕ್ಟ್ ಅಂತದಿಲ್ಲ. ಈ ವರ್ಷದ ಕಟ್ಟೆಪರ್ವತ ಕಮಲ ಯೋಜನೆ ಬಹುಮಾನದ ತೀರ್ಪುಡೈನ ವಿಜಯೇಶ್ ವೇಣುಗೋಪಾಲ್ ನಾಯ್ಕರ ನಾಯಕ ಮಲ್ಲ. ಕರಡು ವರ್ಗ ಪುನರ್ಲು ನಾರಾಯಣ ಗೊತ್ತು ವಿಜಯೇಶ್ ವೇಣುಗೋಪಾಲ್ ನಾಯ್ಕರ ನಾಗರ ಮಲ್ಲರು ಕಳೆದ ವರ್ಷದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನ ನಾಡಕಮಲ್ಲ ವಿಭಾಗದ ನಿರ್ದೇಶ ಮಾಡ ಇಂತರಿನ ಮೋಜಿ ಜೊತೆಯನ್ನು ಕರೆಕ್ಟ್ ಅಂತನಲ್ಲ. ಬೋರದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಬೋರದ ಗೊತ್ತು ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ದ ಬೋರದ ಗೊತ್ತು ಸತೀಶ್ ಶೆಟ್ಟರ್ನ ಮೂರನೇ ನಂಬರ್ದಿರು ಕರೆಕ್ಟ್ ಅಂತನಲ್ಲರು. ಬೈಂದೂರು ವಿಶ್ವನಾಥ್ ದೇವರಿಗೆ ಪಟ್ಟೆ ಗುರುಚರಣ್ ಪ್ರವೀಣ್ ದೇವಾಡಿಗರ ನಾಯಕ ಮಲ್ಲೇರು ಬಾರಾಡಿ ನತೇಶ್ವರ ಎಲ್ಲ ಗಿಡಪುರಂಚಿನ ಓಟಗಾರನಾಗಲಿ ಕಾರ್ಕಳ ಗಾಂಧಿ ಮೈದಾನ ಪೇಟಮನೆ ಪ್ರವೀಣ್ ದೇವಾಡಿಗರ ನಾಯಕ ಮಲ್ಲೇರು. ಮೂಜಿ ಜೊತೆ ಇರಲಿ ನಟ್ಟು ಕರೆಕ್ಟ್ ಅಂತಂದಲ್ಲಿ ಬೋರ್ದ ಗುತ್ತು ಸತೀಶರನ್ನ ಎ ಬೋರ್ದ ಗುತ್ತು ಸತೀಶರನ್ನ ಪಿ ಬೋರ್ದ ಗುತ್ತು ಸತೀಶರನ್ನ ಸಿ ಇರಲು ಕರೆಕ್ಟ್ ಅಂತಂದಿಲ್ಲ. ಅಲ್ಲಿಪ್ಪಾದ ದೇವಸಖೇದಗೆ ವಿಜಯ ವಿ ಕೋಟ್ಯಾಂಬ್ರನ್ನ ನಾಗರದ ಮಲ್ಲರು ಕರೆಕ್ಟ್ ಅಂತಂದಿಲ್ಲ. ಅಲ್ಲಿಪ್ಪಾದೆ ದೇವಸ್ಥಕ್ಕೆ ವಿಜಯ ವಿ ಕೋಟ್ಯಾಂಬ್ರನ್ನ ನಾಗರದ ಮಲ್ಲರು ಮರವಡಿ ಶ್ರೀಧರ್ ಆಯರ್ಲನ್ ನಿರಪುರಂಚಿನ ಓಟಗಾರೆ ಬಲದಲ್ಲಿ ವಿಭಾಗಡೆ ಮಾವರದಲ್ಲಿ ವಿಭಾಗಡೆ ಕರಿನ ವರ್ಷ ಬಹುಮಾನ ಪಡೆದಿದ್ದ ನಿರ್ದೇಶ ಅಲ್ಲಿಪ್ಪಾದ ದೇವಸ್ಥೆ ಪಡವರು ವಿಜಯ ವಿ ಕೋಟ್ಯಾನ್ರನ ನಾಗರದ ಮಲ್ಲರಲು ಕರೆಕೆ ಜತೊಂದಲ್ಲರೆ. ಮಂಜರದಾಗ ಮಾತ್ರ ಎತ್ತಂದೆ ನಾವು ಒಕ್ಕದಾಗಿ ಬುಧರ ಕೊಡ್ತು ಸೀದಾ ಗೇಟ್ದಲ್ಲಿ ಕೊನೆಗೆ ಚಾನ್ಸ್ಗೆ ಗಿಡಾರು. ಕಾರಿಂಜಯ ಕಾವಲಕಟ್ಟೆ ಸತೀಶ್ ಶೆಟ್ಟನ ನಾಗರ ಮಲ್ಲರು ಕರೆಕ್ಟ್ ರಾಯ್ ದರ್ಶನ್ ಬಂಗಾರಿ ದೇವಪಾಲ್ ಬಂಗಾರಿ ದೇವಪಾಲ್ ತಿಲಕ್ ತಿಲಕರ್ ರಾಯ್ ಚರ್ನಾವರದ ಮಲ್ಲರ್. ಈಗ ಬರಬಡಾಗಿಲ್ಲ ನನ್ನ ಬಲೆ ಬರಬಡಾಗಿದೆ ಬರಲ್ಲ ಅಂದೆ ನನ್ನ ಭಕ್ತನಾಗಲಿ ಪುದರ್ ಗೊತ್ತು ಸೀದಾ ಗೇಟ್ದರಿಗೆ ಬೋದು ಚಾನ್ಸ್ ಗಿಡ ತಯಾರ ಆ ಗೇಟ್ದಾಗ್ಲಿ. ಹಲೋ, ನಾಲ್ಕು ಮಲರನಾಗ್ಲಿ ಗಿಡದ ಭಕ್ತಾಗ್ಲಿ ಚಾನ್ಸ್ ಗಿಡ ಸುರುಕು ಹೋಯಿನಾಗ್ಲಿ ಕಾಂತಾ ಬಾರಕಲ್ಲಿ ಗಿಡಬರ ಅವಕಾಶ ನನ್ನ ಸುರುತ ಮೂರು ಜೊತೆಗೆ ಮಾತ್ರ ಒಬ್ಬ ಚೀಟಿ ಜೊತೆ ಒಳ್ಳೆ ಬರ ಅಂದೆ. ಹಲೋ ಹಲೋ, ಸುರುತಗಳಿಗೆ ಚೀಟಿ 15 ಜೊತೆಗೆ ಚಾನ್ಸ್ ಕೊಡ್ಲಿ ಬೊಕ್ಕದಗ್ಲಿ ಪೂರ ಚೀಟಿ ದೆತ್ತದೇ ಬರೋಡು ಒರಿ ಚೀಟಿ ದೆಪ್ಪರ ಆಯ್ತಾ ಬರೀ ತಗಲಿ ಬೊಕ್ಕೊಂಜಿ ಕರೆಕ್ ಊರು ದೆತ್ತದವು ಅಂದ. ಕೀರ್ತನ್ ರಾಜೇಶ್ ಶಿವೂರು ಮುಟ್ಟಿಕ್ಕಲ್ ಕೀರ್ತನ್ ರಾಜೇಶ್ ಪಾನಾರನ್ನ ಆವರಣ ಮಲ್ಲರು ಕರಡು ಬಂದು ಶಿವೂರು ಮುಟ್ಟಿಕ್ಕಲ್ ಕೀರ್ತನ್ ರಾಜೇಶ್ ಪಾನಾರನ್ನ. ಹಲೋ, ಓ ನಾವರದ ಮಲ್ಲ ವಿಭಾಗದಲ್ಲಿ ಚಾನ್ಸ್ಗಳಿತ್ತು ನೋಡು ಕಾರ್ಯಕ್ರಮ ಮುಗಿದೆ. ಕಮಲ ಕುಟುಕು ವಿಶೇಷ ಶ್ವೇತ ಭಾಸ್ಕರ್ ಹೆಗ್ಡೆ ಮಾಜಿ ಮೇಯರ್ ಅಂಚನೆ ಭಾಸ್ಕರ್ ಮೊಯ್ಲಿ ಅಂಚನೆ ಹೆಗ್ಡೆ ಮಾಜಿ ಮೇಯರ್ ಮಗಳು ನಮ್ಮ ಕುಲ್ಲೇರೆ ಕುಲ್ಲೇರೆ ಭಾಸ್ಕರ್ ಮೊಯ್ಲಿ ಅಂಚನೆ ಶಶಿಧರ್ ಹೆಗ್ಡೆ ಅವರ ಎಲೆಕ್ಟ್ರಿಷಿಯನ್ ಬಲಗೆರೆ ಸಮಿತಿಯ ಸಮಿತಿಯ ಸನ್ಮಾನ್ಯ ಶ್ರೀಯುತ ಕುಶಲ್ ಭಂಡಾರಿ ಮೇಲಾರಿ ಮೇರೆ ಶಾರದಾ ಮಾನಾದಿಗೆ ಮತ್ತೊಂದು ಪಳ್ಳಿಪಾಡಿ ಮಾಜಿ ಮೇಯರ್ ಆದ ನೆಗಲ್ತೇನ್ ಕೇಂದ್ರ ಶ್ವೇತ ಶಶಿಧರ್ ಹೆಗ್ಡೆ ಇನ್ನು ನಮ್ಮಟ್ಟಿಗೂ ಮಲ್ಲ ಬಿನ್ನರಾಗುಲ್ಲೇರು ಆರು ನಮ್ಮಟ್ಟಿಗೂ ರಡ್ಡ ಪಾತ್ರೆ. ಹಲೋ, ಓ ಪ್ರಕಾಶರೇ, ಜತ್ತಿನೆಲ್ಲಕ್ಕೆ ತಡಮಲ್ ಬರಿಜಿ ಗಂತದ ಜವಾಬ್ದಾರಿದಾಗ ಮತ್ತೆ ಉಳ್ಳಿರ ತೆರಪಣೆ ಸ್ಥಳೀಯ ದೇವದೇವರಿಗೆ ಒವೇ ಕಾರಣಕ್ಕೂ ತಡಮಲ್ ಬರಿಜಿ ಆಗಲಿ ಆಗ್ಲಿಕ್ಕೆ ಕರೆಕ್ಟ್ ಮತ್ತೆ ಇರ್ಲಿ ಇರ್ಲನಾಗ್ಲಿಕ್ಕೆ ಸೂಚನೆ ಕೊಡು. ಐಕಳೋತ್ಸವದ ಪಂಪಿನಂಚಿನ ಕಂಬಳ ಕಾರ್ಯಕ್ರಮಗಳು ಭಾಗವಹಿಸುವುದಿಲ್ಲ. ಈ ನಮ್ಮ ಮಿಜಾರ ಅಶ್ವತ್ಥಪುರ ಯುವ ಬಾಂಧವರನ್ನ ನಾವರ್ತಪುರ ಭಾಗದ ಬುಧವಾರ ಕಾರ್ಯಕ್ರಮ ಮಿಜಾರು ಅಶ್ವತ್ಥಪುರ ಯುವ ಜಿಲ್ಲೆದ ಸಾಂಸ್ಕೃತಿಕ ಜಾನಪದ ಕಾರ್ಯಕ್ರಮದ ಒಟ್ಟಿಗೆ ಪರಿಸರದ ಆಶೀರ್ವಾದೋಡು ಈ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು. ನಮಕ್ ಮಾತ ದಕ್ಷಿಣ ಕನ್ನಡ ಜಿಲ್ಲೆದಕ್ಲೆಗ್ ಒಂಜಿ ರೀತಿಡ್ ನಮ್ಮ ಕೃಷಿಕ್ ಅವಲಂಬನೆ ಆದಿತ್ತಿನ ಅಂಚಿನ ಒಂಜಿ ಸಮಾಜ. ಐಟ್ಲ ವಿಶೇಷವಾದ ಈ ಐಕಳ ಭಾವ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಒಂಜಿ ಕಂಬಳ ದೇಪಂಡ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಒಂಜಿ ಪ್ರದೇಶ ಐಕಳ ಭಾವ ಬಣ್ಣ ನಮ್ಮ ಉಡುಪಿ ಬೊಕ್ಕ ಮಂಗಳೂರದ ನಡುಟುಪ್ಪುನಂತ ಒಂಜಿ ಪ್ರದೇಶ. ಆ ಎಡ್ಡೆ ರೀತಿಯಡು ಶಿಸ್ತುಬದ್ಧವಾದ ಸಮಿತಿ ದಕ್ಕಲ್ಲ ಮಂಡಲ ಅಧ್ಯಕ್ಷತೆಡು ಎಡ್ಡೆ ರೀತಿಯಡು ಕಂಬ್ಳೊಂದು ನಮ್ಮ ನಮ್ಮ ಮಾತಾ ಕಾಪು ನಡಿಗೆರೆ ಈ ರೀತಿಯ ಸಚಿನ್ ಯತೀಶ್ ಶೆಟ್ಟರ ನಾವರ್ದಮೂಲಿ ಭಾಗದ ಜೊತೆಯರು ಸಿಕ್ಕೊಂದು ಈ ಭಾಗವಹಿಸಿನ ತಂಡೋಗ್ಲ ಯಶಸ್ಸು ಸಿಕ್ಕಡು ಬೊಕ್ಕ ಈ ಕಾರ್ಯಕ್ರಮ ಎಡ್ಡೆ ರೀತಿಯಲ್ಲಿ ಪ್ರಾರ್ಥನೆ ಹಲೋ, ನಾವರ್ದಮೂಲಿ ಭಾಗದ ಚಾನ್ಸ್ ಬೇರಿಕೆ ನಾವರ್ದ ಭಾಗದ ಸಾಲು ಸಾಲು ಪಂಪ ಅಗಿ ತಯಾರಾದ ಕೂಡ ಅಂಜಾದಿ ಕೂಡ ಏನೇನು ತಯಾರು ಮಾಡ್ಕೊಡ್ರಿ ಗಮನಿಸಲಿ. ನಾವರ್ದಮೂಲಿ ಭಾಗದ ಚಾನ್ಸ್ ಬೇರಿಕೆ ಸಾಲೆ ಸಾಲದಲ್ಲಿ ತಯಾರು ಮಾಡ್ಕೊಡು. ಸಂದರ್ಭದಲ್ಲಿ ವೇದಿಕೆಯಲ್ಲಿ ಆಸೀನರಾಗಿದ್ದಂಥ ನನ್ನ ಆತ್ಮೀಯ ಮಿತ್ರರು, ಥಾಣೆ ಬಂಟ್ ಸಂಘದ ಮಾಜಿ ಅಧ್ಯಕ್ಷರು, ಆತ್ಮೀಯ ಮಿತ್ರರಾದ ಈ ಕುಂಬಳದ ಮುಖ್ಯ ರೂವಾರಿಯಾದ ಕುಶಲ್ ಭಂಡಾರಿ ಅವರೇ, ವೇದಿಕೆಯಲ್ಲಿರುವ ನನ್ನ ಆತ್ಮೀಯ ಮಿತ್ರರಾದ ಶಶಿಧರ ಅವರೇ, ವೀರಭದ್ರ ಮತ್ತು ಸುಂದರ್ ಶೆಟ್ಟರ ಒಂದನೇ ನಂಬರ್ದ ನಾಮರ್ದಮೂಲಿ ಭಾಗದ ಜೊತೆಯಲ್ಲೂ ನೀರೇ ಭದ್ರ ಗೊತ್ತು. ವಿಶೇಷವಾಗಿ ಯಾವ ನಮ್ಮ ಜಿಲ್ಲೆ ಕೃಷಿಗೆ ಪ್ರಧಾನವಾದಂಥ ಜಿಲ್ಲೆ. ನಮ್ಮ ಹಿರಿಯರ ಕಾಲದಿಂದಲೂ ಈ ಕಂಬಳವನ್ನು ಈಗ ಎಲ್ಲ ಕಡೆ ಒಂದು ವಾರ ವಾರ ಕಂಬಳ ನಡೆಯುವ ಒಂದು ಕಂಬಳೋತ್ಸವ ನಡೀತಾ ಇದೆ. ಆದ್ದರಿಂದ ವಿಶೇಷವಾಗಿ ಇದು 450 ವರ್ಷಕ್ಕಿಂತ ಹಿಂದೆ ಇದನ್ನು ಆರಂಭ ಮಾಡಿ ಈಗ ಅದನ್ನು ಆವಾಗ ಒಂದು ತದನಂತರ ಸ್ವಲ್ಪ ಸಮಯ ಚಾನ್ಸ್ ಗಿಡವರನ್ನ ನಾವರ್ದಮೂಲಿ ಭಾಗದಲ್ಲಿ ಚಾನ್ಸ್ ಗಿಡವರನ್ನ ಹೋಗ್ಲಿಕ್ಕೆ ಹೇಳ್ತಾರೆ ಕೋಡು ವರ್ಷ ಚಾನ್ಸ್ ಅಲ್ಲಿ ತಯಾರು ಮಾಡ್ಕೊಡು. ಹಲೋ, ನಿನ್ನೆ ಮುಂದಿನ ವರ್ಷ ಇತಿಹಾಸ ಪ್ರಸಿದ್ಧ ವೈನ ವರ್ಷದಲ್ಲಿ ಐಕಳ ಭಾವದ ನಡೆಯುವಂಥ ಕಂಬಳೋತ್ಸವ. ಆದ್ದರಿಂದ ಬಹಳ ಹಿಂದಿನ ಕಾಲದಿಂದಲೂ ಬಹಳ ವಿಜೃಂಭಣೆಯಿಂದ ನಡೆಸಿಕೊಂಡು ಬಂದಂಥ ಎಲ್ರಿಗೂ ವಿಶೇಷವಾಗಿ ಹೃದಯ ತುಂಬಿದ ಅಭಿನಂದನೆ ಸಲ್ಲಿಸಿ ಇದನ್ನು ನಿರಂತರವಾಗಿ ನಡೆಸುವಂಥ ಎಲ್ರಿಗೂ ದೇವರು ಸುಖ ಶಾಂತಿ ನೆಮ್ಮದಿಯನ್ನು ಕೊಡಲೆಂದು ಹೇಳುತ್ತಾ ಈ ಕಾರ್ಯಕ್ರಮಕ್ಕೆ ಶುಭವನ್ನು ಹಾರೈಸುತ್ತೇನೆ. ಹಲೋ, ಐಕಳ ಭಾವದ ಕಾಂತಾಬಾರ ಬೂದಾಬಾರ ಜೋಡುಕರೆ ಕಂಬಳಕೋಟೆಗೆ ಕಂಬಳಕೂಟದ ಪ್ರಧಾನ ತೀರ್ಪುಗಾರರು, ಚಲನಚಿತ್ರ ನಟರೇ, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರೇ, ಮಹತ್ವ ತೀರ್ಪುಗಾರನ ಮಾರ್ಗದರ್ಶಕರು ಎಡ್ತೂರು ರಾಜೀವ್ ಶೆಟ್ಟಿ ಕಂಬಳಕೂಟಕ್ಕೆ ಆಗಮಿಸಿದರೆ ಎಡ್ತೂರು ರಾಜೀವ್ ಶೆಟ್ಟಿ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತಾರೆ. ಬೋಡದ ಸತೀಶ್ ಶೆಟ್ಟಿ ಮಾಡ್ತಾ ಇರಲು ಬೋಡದ ಗುತ್ತು. ಹಲೋ, ಇತಿಹಾಸ ಪ್ರಸಿದ್ಧವಾದ ಐಕಳ ಪ್ರಭಾದ ಕಾಂತಾಬಾರ ಭೂತಾಬಾರ ಜೋಡುಕರೆ ಕಮಲಕೋಟೆ ನಾವರದಲ್ಲಿ ಭಾಗಡೆ 85 ಜೊತೆ ಕೂಟದ ಭಾಗವಹಿಸಿದರೆ ಸುರೂತ್ ಸಕ್ತಿದ ಸಾಲೆ ಒಂದ್ ಜೊತೆಲಿಗೆ ಒತ್ತೆ 84 ಜೊತೆಲಿಗೆ 42 ಸಾಲೆ ಒತ್ತೆ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟಿನ ಮುಂದಿನ ನಂಬರದಲ್ಲಿ ಸಾಲೆ ಬಿಜಾರು ಪ್ರಸಾದ್ ಪ್ರಸಾದ್ ನಿಲ್ಲ ಪ್ರಸಿದ್ಧ ಶೆಟ್ಟರಿಗಳ ಎಲ್ಲರೂ ಪ್ರಾಣ ಪ್ರಣಾಮ್ ಪೂಜಾರಿಗಳ ಎರ್ಮಾಳು ಡಾಕ್ಟರ್ ಚಿಂತನ್ ಹೆಗ್ಗಡೆಗಳ ಕಟೀಲು ಅಜಾರು ಸುಮತಿ ಶಿವಪ್ಪ ಪೂಜಾರಿಗಳ ಉಳೆಪಾಡಿ ಪಲ್ಲಡಿ ಬೀಡು ಉದಯ ಶೆಟ್ಟರ್ನ ರಡನ ಮಠದಲ್ಲಿಗಳ ಐಕಲ್ನಲ್ಲಿ ಗುಡ್ಡೆ ಮೈಕಲ್ ಡಿಸೋಜರಿಗಳ ಶ್ರೀ ಶಂಕರ ಮೂಡುಪುರಾರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ ವಜನ ಮಠದಲ್ಲಿಗಳ ಮಿಜಾರ ಅಶ್ವತ್ಥಪುರ ಸುದೇವಣಿ ಫೆಲಿಕ್ಸ್ ಮಾಜರಿಗಳ ಮುಡಾರ ಹಚ್ಚಟ್ಟು ಪೌರ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ರಡನ ಮಠದಲ್ಲಿಗಳ ಮಿಜಾರ ಅಶ್ವತ್ಥಪುರ ದಾಸರ ಬಿಟ್ಟು ಕಾಂತಪ್ಪ ಗೌಡರಿಗಳ ಎರ್ಮಾಲ್ ಪಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ವಜನ ಮಠದಲ್ಲಿಗಳ ಕೌಡೂರು ರಂಜಿತ್ ಜಯಭಂಡಾರನ ರಡನ ಮಠದಲ್ಲಿಗಳ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗರಿಗಳ ಮಾಲಾಂಚ ಬಿಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರರಿಗಳ ನೀರಭದ್ರ ಮತ್ತು ಸುಂದರ ಶೆಟ್ಟಿ ನಂಬಿ ಎಲ್ಲೂರು దగ్గರ ಮತ್ತು ನಿಧಿ ಸಂತೋಷ್ ಶೆಟ್ಟಿನ ವಜನ ಮಠದಲ್ಲಿಗಳ ಕೌಡೂರು ರಂಜಿತ್ ಜಯಭಂಡಾರನ ವಜನ ಮಠದಲ್ಲಿಗಳ ಮೂಲಿಕ ಚಿತ್ರಾಪುಮ್ಮ ನಿವಾಸ ವಿಮಲ ಪದ್ಮನಾಭ ಸುವರ್ಣರಿಗಳ ತುಕ್ಕುಂದೂರು ಮೇಲ್ಜಟ್ಟು ಶೌರ್ಯ ಹರೀಶ್ ಬಾಬು ಶೆಟ್ಟಿಗಳ ಎರ್ಮಾಲ್ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ರಡನ ಮಠದಲ್ಲಿಗಳ ಹಂಡ್ಯಾಲ ಕೊಪ್ಪಳ ಶುಭಕರ ಪೂಜಾರನ ರಡನ ಮಠದಲ್ಲಿಗಳ ಉಡುಪಿಗ ಕುಂಜೆ ರಾಧಾ ನಿಲಯ ಸಂತೋಷ್ ಶಿವರಾಮ್ ಪೂಜಾರಿಗಳ ವಿಜಯರಾಶ್ವತಿಪುರ ಯುವ ಬಾಂಧವರಿಗಳ ಕಾರಿಂಜ ಕಾವಲಕಟ್ಟೆ ಸತೀಶ್ ಶೆಟ್ಟರ್ ನಾವರದ ಮಲೆ ವಿಭಾಗದಲ್ಲಿ ಕರೆಕ್ಟ್ ಬರೋದು ಕೂಡ ಮುಡಾರ ಚಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಭಜನ ಮಠದಲ್ಲಿಗಳ ಮುಡುಕೂರು ಬಂದ್ಬಿಟ್ಟು ದಕ್ಷ ಪೂಜಾರಿಗಳ ನಕರೆ ಗುರಬಲಕಟ್ಟೆ ಟ್ವಿನ್ಸ್ ಯುವ ಬಾಂಧ ಸಹೋದರನ ಭಜನ ಮಠದಲ್ಲಿಗಳ ಎಲ್ಲೂರು దగ్గర ಗೊತ್ತು ನಿಧಿ ಸಂತೋಷ್ ಶೆಟ್ಟರ್ನ ರಡನ ಮಠದಲ್ಲಿಗಳ ಓ ಅವು ಅವು ಪಲ್ಲಿ ಒಂಜಿ ಸಾಲು ಓದು ಪಂಪೆ ಮೂಡಮಂತ್ರಿ ಪಡಿವಾಲ್ ಸಾರ್ಧಿಕ ಹರ್ಷವರ್ಧನ್ ಪಡಿವಾಲ್ರನ್ನ ರಡಾಮರದಲ್ಲಿಗಳ ಉಡುಪಿ ಫ್ರೆಂಡ್ಸ್ ಜವನರಿಗಳ ಕಡಂದಲ ಬಲ್ಲಾಡಿ ಗಣೇಶ್ ಪಾಲಿಕೆರೆಗಳ ಅಂದಾರು ಕಟ್ಟಿಮನೆ ಲೋಕಶೆಟ್ಟಿಗಳ ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ಕೂಸ ಪೂಜಾರಿಗಳ ಆನೆಪಲ್ಲ ಅನುಗ್ರಹ ಸೀತಮ್ಮ ನಾರಾಯಣ ಮಡಿವಾಳ್ರಿಗಳ ಹಳೆಯಂಗಡ ಕೊಪ್ಪಲ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರಿಗಳ ಸಂಕಲಕರಿಯ ಕೃಷ್ಣ ಬೆಟ್ಟು ಸಿಎನ್ ಡಿಸೋಜರಿಗಳ ಶಿವರಾಮ ಮುಟ್ಟಿಗಲು ಕೀರ್ತನ್ ರಾಜೇಶ್ ಪಾಣಾರಿಗಳ ರಂಜಾಲಪಾದ ಚಂದ್ರಶೀಲ ಸರಸ್ವತಿ ನಿರಂಜನ್ ಜೈನರಿಗಳ ಕಾಂತಾರ ಬಂದಿಟ್ಟು ಹಿತೇಶ್ ಪೂಜಾರಿಗಳ ದರಗುಡ್ಡೆ ಪಡ್ಕದಡಿ ವಿವಿನ್ ಫೆಲಿಕ್ಸ್ ಮೆಂಡೋನ್ಸರಿಗಳ ಕೆಜಿಂಜಮ್ಮ ಮಂಜಲ್ ಪಲ್ಕೆ ಶ್ರೀ ಸತ್ಯಸಾರಮಣಿ ಯೋಮಾಂಧವರಿಗಳ ಶ್ರೀ ಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ನಡನ ಮಠದಲ್ಲಿಗಳ ಶ್ರೀ ಸ್ವಾಮಿಧಾಮ ಮನೆಕಟ್ಟು ಕುಂಭಾಶದ ಒಂಜನ ಮಠದಲ್ಲಿಗಳ ನಕ್ರೆ ಕೊರಪಳಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ ರಡನ ಮಠದಲ್ಲಿಗಳ ವಿಚಾರ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ ನಟನ ಮಠದಲ್ಲಿಗಳ ಬೆಳ್ತಂಗಡಿ ಅಚ್ಚಿನಕ್ಕ ಪಪ್ಪು ಸೈ ಸೈಯಂಡ್ರನ ನಟನ ಮಠದಲ್ಲಿಗಳ ಮೂಡಬಿದ್ರೆ ಮನೆಯಾಡಿ ಸುರೇಶ್ ಸಾಲಿಯಂಡ್ರಿಗಳ ಉಳೆಬಾಡಿ ಪುಳ್ಳಾಡಿ ಬೇಡು ಉದಯ ಶೆಟ್ಟನ ಒಂಜನ ಮಠದಲ್ಲಿಗಳ ಬೋಳದಗುಟ್ಟು ಸತೀಶ್ ಶೆಟ್ಟನ ರಟನ ಮಠದಲ್ಲಿ ಕರೆಕ್ಟ್ ಬರೋದು ಪುನಃ ಅನಂತಾಡಿ ಸುಮಿತ್ರಾ ವೈಶಕ್ ಮಡಿವಾಳ್ರಿಗಳ ಮೂಡಬಿದ್ರೆ ನೀವು ಪಟ್ವಾಲ್ ಹಾರ್ದಿಕ್ ಹರ್ಷವರ್ಧನ್ ಪಟೇಲ್ರನ್ನ ಭಜನ ಮಠದಲ್ಲಿಗಳ ಯರಮದವ ಕಣ್ಣೂರಿ ಮಾಧವ ಗೌಡರಿಗಳ ಅಲಿಯೂರು ವೃಂದಾವನ ಭವಿಷ್ ಕಿಟ್ಟು ಶೆಟ್ಟರಿಗಳ ಐಕನಪಟ್ಟೆ ಸಿನೋರ ರೋಷನ್ ಡಿಸೋಜನ ರಟನ ಮಠದಲ್ಲಿಗಳ ಬೊಮ್ಮನಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟರ್ ನಿಲ್ಲದಿರಲಿಗಳ ಶ್ರೀ ಸ್ವಾಮಿಧಾಮ ಬಲೆಕಟ್ಟು ಕುಂಭಾಶಿತ ರಟನ ಮಠದಲ್ಲಿಗಳ ವೇಣೂರು ಮುರುಗುಡಿ ಅಬ್ದುಲ್ ರೆಹಮಾನ್ರಿಗಳ ಕಾಂತಾವರ ಧೃತಿ ಬಸ್ವಿಕಾ ಯಶಸ್ ಕುಮಾರ್ರಿಗಳ ಶಿವಕನ್ನಟ್ಟು ಶಿವಾನಂದ ಭಟ್ಟ ಪೂಜಾರಿಗಳ ಐಕಲಬಟ್ಟೆ ಸಿನೋರ ರೋಷನ್ ಡಿಸೋಜನ ವಜನ ಮಠದಲ್ಲಿಗಳ ಏಳಿಗೆ ಬಟ್ಟೆ ಅಂಗಡಿ ಗುಟ್ಟು ಲೋಕನಾಥ್ ಶೆಟ್ಟಿಗಳ ಪೇಜಾವರ ಚಿಕ್ಕಬಳ್ಳಾರಿ ಶಾರದಾ ಸತೀಶ್ ಶೆಟ್ಟಿಗಳ ಮೂಲ್ಕಿಬಪ್ಪ ರೋಡ್ ಬರಗೈತು ಕಿಶೋರ್ ಸಾಲಿಯನ್ರನ ಎರಡು ನಂಬರ್ದಲ್ಲಿಗಳ ಮುನಿಯಾಳು ಉದಯಕುಮಾರ್ ಶೆಟ್ಟರ್ನ ಎರಡು ನಂಬರ್ದಲ್ಲಿಗಳ ನಿಡ್ಡೋಡಿ ಉಣಿಸದಡಿ ದ್ವಿಜಪ್ಪ ಪೂಜಾರಿಗಳ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟರ್ನ ಎರಡು ನಂಬರ್ದಲ್ಲಿಗಳ ವೇಣೂರು ಪೆರ್ಮಡ ದಿವಂಗತ ಕಿಸ್ತೋಪ ಪೇರ್ನ ಎರಡು ನಂಬರ್ದಲ್ಲಿಗಳ ಮುಡಾರು ಮೇಲಟ್ಟು ವಿಶ್ರಾಂತಿ ವಿ ಕೋಟ್ಯಾಂಡ್ರಿಗಳ ಕುದ್ರಿಬದವ ಪಟ್ಟೆ ಯುವ ಸಹೋದರಿಗಳ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟರ್ನ ವಜನ ನಂಬರ್ದಲ್ಲಿಗಳ ನಂದಲಿಕೆ ಬಾಬು ರಾಜೇಶ್ ಪಾಲಾರಿಗಳ ರಾಜೇಶ್ ಕುಮಾರ್ ರೇಗಳ ಅರ್ಜುನ್ ಓ ಬುಡ್ಬಲಿ ಬುಡ್ಬಲಿ ಅರ್ಜುನ್ ಅರ್ಜುನ ಕುಂಜಾಲು ಗಣೇಶ್ ಹರೀಶ್ ನಾಯ್ಕರಿಗಳ ಬೆಂಜಲಿವ ಬಾಂಧವರಿಗಳ ನೀರ್ಗರಿ ಬೊಮ್ಮರ ಸಾತ್ವಿಕ್ ಪಾಂಡುಗೌಡರಿಗಳ ಶಿವ ಮೂಡುಬೆಲ್ಲೆ ಆದ್ಯ ಉಮೇಶ್ ನಾಯ್ಕರಿಗಳ ಮುಣಕೂರು ಕಲಿಮಾರು ರಾಘು ಪೂಜಾರಿಗಳ ಮುಣಕೂರು ಕಲಿಮಾರು ರಾಘು ಪೂಜಾರಿಗಳ ಮೂಲ್ಕಿ ಬಪ್ಪ ನಾಡುಬರಗೈತು ಕಿಶೋರ್ ಸಾಲೆ ಅಂತ ಬಂದಿನ ಪಡೆದಲ್ಲಿಗಳ ಗುತ್ತು ಸಿ ಕಾಟಿಪಲ್ ನಂದಗೋಕುಲ ವಿಶ್ವಕ್ಷೇತ್ರ ಬುಕ್ಕ ಶಿಷ್ಯವೃಂದದ ಬಿ ಎಲ್ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ ಒಂದಿನ ಪಡೆದಲ್ಲಿಗಳ ರಂಜಾನ ಮನೆ ಆತ್ಮೀಯ ರಾಜೇಶ್ ಜೈನ್ರಿಗಳ ಕಾಟಿಪಲ್ಲ ನಂದಗೋಕುಲ ವಿಶ್ವನಾಥ ಶೆಟ್ಟಿ ಬೊಕ್ಕ ಶಿಷ್ಯವೃಂದದ ಮಂಜನ ಪಡೆದಲ್ಲಿಗಳ ಅಣ್ಣೇಲಕೊಪ್ಪಳ ಶುಭಕರ ಪೂಜಾರನ ಮಂಜನ ಪಡೆದಲ್ಲಿಗಳ ಸುರಬೈಲು ಖಂಡಿಗ ಸಾಹಿಬ್ ಸಾಹೇಬರಿಗಳ ಕಡಂದಲವಟ್ಟಿಮಾರು ವೈಷ್ಣವಿ ವಿಹಾನ್ ಕುಮಾರ್ಗಳ ಬೆಳ್ತಂಗಡಿ ಅಚ್ಚಿನರ್ಕ ಪಪ್ಪು ಶೈನ್ ಸೈಯಂದ್ರ ಮಂಜನ ಪಡೆದಲ್ಲಿಗಳ ಪ್ರವೀಣ್ ದೇವಾಡಿಗರ ನಾಯಕಮಲ್ಲ ಚಾನ್ಸರ್. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗರ ಮುಂದಿನ ಪ್ರವೀಣ್ ದೇವಾಡಿಗರ ನಾವೃತ ವಿಭಾಗದ ಚಾನ್ಸರ್ 12.01. ವೇಲೂರು ಕಡಲಬೆಟ್ಟಿಮಾರು ವೈಷ್ಣವಿ ವಿಮಾನ್ ಕುಮಾರ್ ಬೆಳ್ತಂಗಡಿ ಅಕ್ಷರಕ್ಕ ಪಪ್ಪು ಸೈಮ್ ಸೈಂದ್ರದ ಮುಂದಿನ ನಂಬರ್ದಲ್ಲಿಗಳ ವೇಲೂರು ಪೆರ್ಮಾಡ ದಿವಂಗತ ಕಿಸ್ತೋಲು ಪೇರ್ನ ಮುಂದಿನ ನಂಬರ್ದಲ್ಲಿಗಳ ನಿತ್ಯ ಪರಪಾಡಿ ಉಮೇಶ್ ಆಚಾರ್ಯಗಳ ಮಾತಲ್ಲಿ ನಿಜ ಬಂದ್ರಗಳ ಕರೆದ ಪರವಾಡಲ್ಲ ಕರೆದ ಬೊಕ್ಕ ನಿಗೆ ಸಾಲಿಗೆ ತಯಾರಾದ ಗೆಳೆದ ಕೊಡು ನಾಲ್ಕು ವಿಭಾಗದ ಚಾನ್ಸ್ ಬರೀಕೆ ನಿಗಲಿ ಸಾಲಿಗೆ ತಯಾರಾದ ಅಲ್ಲಿಪಾದ ದೇವಸ್ಥಾನದವರು ವಿಜಯ ಕೋಟ್ಯಾಲರ ನಾಯಕಮಲ್ಲ ಜಪ್ತಿಯರು. ಅಲ್ಲಿಪಾದೆ ದೇವಸ್ಥೆ ಬಡವರು ವಿಜಯ ಬಿ ಕೋಟ್ಯಾಲರ ನಾವೃತ ವಿಭಾಗದ ಜಪ್ತಿಯರು ಬುಧವಾರ ಕರೆಗೆ ಬರಬೇಕು. ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆಯ ಒಂದೇ ನಂಬರ್ ಚಾನ್ಸರ್ ಕಾಂತ ಬರಕರೆ ಬುಧ ಬರಕರೆ ಬುಧ ಕರೆ ಬುಲ್ಲಿ ಈ ಒಂಜಿ 41ನೇ ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುದ್ಧಬಾರೆ ಜೋಡುಕರ ಕಂಬಳಗೂ ಮಲ್ಲಬಿನ್ನರದು ಅಂಗಲ ಮೋಗ್ಯದಾಕ್ಕೆ ಸುಗಂಧಿ ಕೊಂಡಾಣ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಶ್ರೀಮತಿ ಸುಗಂಧಿ ಕೊಂಡಾಣ ಅಧ್ಯಕ್ಷರಾದ ಬಾರಿ ಒಂಜಿ ವಿಶೇಷವಾದ ನಂತರ ಅಭಿವೃದ್ಧಿಯ ಕಾರ್ಯಕ್ರಮ ಮಗನಾರು ಶ್ರೀಮತಿ ಸುಗಂಧಿ ಕೊಂಡಾಣ ಮೇರ್ಲೌಲ್ಲೇರು ಮೆರೆಗಳ ಐಕಳ ಭಾವದ ಕಾಂತಾಬಾರೆ ಬುದ್ಧಬಾರೆ ಕಂಬಳ ಸಮಿತಿ ಪರವಾದ ಪ್ರೀತಿದ ಸ್ವಾಗತ ಮತ್ತೊಂದಲ್ಲ. ಹಲೋ ಕಾಂತಾಬಾರೆ ಕರೆಗೆ ಏನು ಚಾನ್ಸ್ ಆಗಿ ಬರ್ತೀರಿ? ಕಾಂತಾಬಾರೆ ಕರೆಕ್ಟ್ ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆಯ ನಾಯಕಮಲ್ಲ ಒಂದೇ ನಂಬರ್ ಚಾನ್ಸರ್. ಬುಧವಾರ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ಭರತ್ ಕೇಶವ ಕೊಡ್ತೇವೆ ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆಯ ನಾಯಕಮಲ್ಲ ಒಂದೇ ನಂಬರ್ 12.03 12.03. ಕಾಂತಾಬಾರೆ ಕರೆಕ್ಟ್ ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೇಖರ ನಾಯಕಮಲ್ಲ ಚಾನ್ಸರ್. ಬುಧವಾರ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ಭರತ್ ಕೇಶವ ಭಂಡಾರಿನ ನಾಯಕಮಲ್ಲ ಚಾನ್ಸರ್. ಹಲೋ ನಾವಿರದ ಇಲ್ಲಿ ಭಾಗದ ಎಲ್ಲ ಯಜಮಾನರಾಗಿ ಒಂದು ವಿನಂತಿ. ನಾವಿರದ ಮಗಳು ಭಾಗದ ಚಾನ್ಸ್ ಬರೀಕಿ ನ್ಯಾಯದಲ್ಲಿ ವಿಭಾಗದ ಸಾಲೆ ಒಬ್ಬೇ ಕಾರಣಕ್ಕೂ ಕರೆ ಕಾಲಿದ್ದೀವರವಲ್ಲಿ ಎಂಗ್ ಲೆಪ್ಪಡಕ ನಿಗಲಿ ತಯಾರಾದ ಕೊಡು. ಹಲೋ ಪ್ರಕಾಶರೇ, ಒಂಜಿ ಸಾಲದ ಬೆರಿಕೆ ಬೊಕ್ಕೊಂದು ಸಾಲಕ್ಕೆ ಏರು ತಯಾರಾವೊಂದು ನಾವು ಪನ್ನೊಂದು ಕೊಡುವೆ. ಈತ ಸಾಲೆ ಈ ಸಾಲದ ಬೆರಿಕೆ ಈ ಸಾಲದಾಗ ತಯಾರದಿ ಕೊಡೊಂದು ಐನೇ ನಮ್ಮ ಘೋಷಣೆ ಮತ್ತು ಹೊಂದಿ ಕೊಡು. 41ನೇ ವರ್ಷದ ಸಾಲ ಅವೊಂದು ಕ್ರಮ ಸಂಖ್ಯೆ ಎಲ್ಲ ಪನ್ನೊಡವೆ. ಹಲೋ ಭರತ್ ಕೇಶವ ಭಂಡಾರಿ ನಾಯಕಮಲ್ಲ ಚಾನ್ಸರ್. ಬಿಳಿಪಾಡಿ ಕೈಪ ಕೇಶವ ಮಾತು ಭಂಡಾರಿ ನಾವೃತ ವಿಭಾಗದ ಚಾನ್ಸರ್ ಬಿಳಿಪಾಡಿ ಕೈಪ 11.92. ಇದೀಗ ಐಕಳಬಾದ ಕಾಂತಾಬಾರೆ ಬುಧಬಾರೆ ಕಮಲ ಕುಟುಂಬ ವಿಶೇಷವಾದ ಅತಿಥಿ ಸತ್ಕಾರ ಹಿತಮಿತವಾದ ದರ ದೀವಿದು ಕೃಷ್ಣ ಭವನದಲ್ಲೂ ಊಟೋಪಚಾರದ ವ್ಯವಸ್ಥೆ ಮಾಡ್ಕೊಂಡು ಹೋಟೆಲ್ ಕೃಷ್ಣ ಭವನ ಒಣಸು ತಯಾರಾತ ಪನದಲ್ಲಿರೆ ಬಡಾಪನಗಳು ಉಣೋಲಿಬೋದು. ಅಂಚನೆ ಐಕಳ ಗ್ರಾಮ ಪಂಚಾಯತ್ ಸದಸ್ಯರ ನಿಂಚಿನ ಅನಿತಾ ಫ್ರಾನ್ಸಿಸ್ ಡಿಕೋಸ್ ಇತ್ತೆ ನಮ್ಮೊಟ್ಟುಗೊಲ್ಲರು ಅದಕ್ಕೆ ದಯೇಶ್ ಕೋಟೆ ಶಿವಲ ಬಂದಿತ್ತು ಗೌರವ ಮಲ್ಪಡೋಕೆ ಏನೊಂದಿಲ್ಲ. ಹಲೋ ಐಕಳ ಗ್ರಾಮ ಪಂಚಾಯತ್ ಸದಸ್ಯರು ಅನಿತಾ ಫ್ರಾನ್ಸಿಸ್ ಸೂರ್ಯಶ್ರೀ ಸದಾಶಿವ ಹೊಸ್ಮಾರು ಸೂರ್ಯಶ್ರೀ 11.50 11.50. ಉಡುಪಿ ಕೊರಗರಪಾಡಿ ಪಡಮನೆ ವೀರಕರ್ಣ ಪ್ರಭಾಕರ ನಾಯಕಮಲ್ಲ ಚಾನ್ಸರ್ ಕಾಂತಾಬಾರಕರೆ ಅಣ್ಣ ಬುಧಬಾರಕರೆ ಕಾಲಿದ್ದು. ಪೂರ ಬಿದೆ ಉಂಟು ಅಪ್ಪ ಸೀಟ್ ಹುಡುಗರು ಬಲೆ ಕೇಳ್ತಾರೆ. ಹಲೋ, ರಟ್ಟೆ ಕರೆಕ್ಟ್ಲ ಇರ್ಲಿ ಗಿಡ ಅವರು ಮಾತ ವಿಭಾಗದ ಕಲೆಗಳ ಒಂದೇ ಕ್ರಮ ಇದು. ನಾವಿಡದಲ್ಲಿ ವಿಭಾಗದ ಗಿಡ ರಡ್ಡೆ ಕರೆಕ್ಟ್. ಅಂಚ ಮತ್ತೆ ಎ ಬಿ ಸಿ ದಗ್ಲೆ. ಉಡುಪಿ ಕೊರಂಗ್ರಪಾಡಿ ಪಡಮನೆ ವೀರ್ ಕರ್ಣ ಪ್ರಭಾಕರ್ ಚಾನ್ಸರ್. ಉಡುಪಿ ಕೊರಂಗ್ರಪಾಡಿ ಪಡಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆನ ನಾಮರ್ದಮಲ ವಿಭಾಗದ ಚಾನ್ಸರ್. ಕಾಂತಾಬಾರೆ ಕರೆಕ್ಟ್ ಬರೋದು ಪಡ ಉಡುಪಿ ಕೊರಂಕ್ರಪಾಡಿ 11.77, 11.77. ಬಲೆ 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 ಬುಧವಾರ ಬುಧವಾರ ಬಲೆ ಅಲ್ಲ ಕೇಳಿದ್ದು ಬಿಡ್ಲಿ. ನೂಜಿಪಾಡಿ ಚಂದ್ರಶೇಖರ್ ರಡ್ಡಿ ರಡ್ಡಿ ನಂಬರ್ ಚಾನ್ಸರ್ ಕಾಂತಾಬಾರೆ. ಅಲ್ಲಪ್ಪ, ಇದೇ ಇದ್ರೆ ಹಂಗೆ ಬಿಡ್ಕೊಳ್ಳಿ. ಒಂದು ಚಾನ್ಸರ್ ಮರುವಾದ ದಾಟಕಟ್ಟ ಮಾಡಲಿಕ್ಕೆ. ನಾಯಕ ಗಜವನ್ನ ಗಮನಿಸಲೆ ಇತ್ತ ನಾವಿಡದಲ್ಲಿ ವಿಭಾಗದಾಗಲೇ ಸಾಲಕ್ಕೆ ತಾರದ ಬರೋದಿಲ್ಲ. ಹಲೋ, ನಾವರ್ದ ಮಲ್ಲ ವಿಭಾಗದಲ್ಲಿ ಚಾನ್ಸ್ ಗಿಡ ಗಿರ್ತಾರೆ ಪೂರಣ್ಣ ಚಾನ್ಸರ ಪರ್ತುಳ್ಳ ಕರೆ ಕಾಲಿತ್ತಿಂದ ಕೂಡ ಚಾನ್ಸ್ ಗಿಡ ಅವಕಾಶ ಕೊಡ್ತೆ. ಇಂಚಂಡ ಚೀಟಿನ ಅಂಚೆ ಲಾಟ್ ಸಾಲ್ ಮಾಡುವ ದಾಯ ಗಮನಿಸಲೆ ಚಾನ್ಸ್ ಗಿಡ ಮಾತ್ರ ಅವಕಾಶ ಉಂಟು. ಕರೆ ಕಾಲ್ದಿವರ ಅರ್ಜಿ. ನೂಜುಪಾಡಿ ಚಂದ್ರಶೇಖರ್ ನಂಬರ್. ನೂಜುಪಾಡಿ ನೂಜುಪಾಡಿ ಬಿ 11.29, 11.29. ಕಾಪು ನಡಿಗೆರೆ ಸಚಿನ್ ಯತೀಶ್ ಶೆಟ್ಟನ ನಾಯಕಮಲ್ಲ ಶಾಂತಿಯನ್ನು ಕಾಂತ ಬರಕೆರೆ. ಕಾಪು ನಡಿಗೆರೆ ಸಚಿನ್ ಕಾಂತ ಬರಕೆರೆ. ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆಯನ ಮುಜೆ ನಂಬರ್ ತೆಗೆದು ಬುಧ ಬಾರಕೆರೆ. ಹಲೋ, ಚಾನ್ಸ್ ಇರ್ಲಿಕ್ಕೆ ತಡದ ಏರುಳ್ಳಿ ಕರೆಕ್ಟ್ ಐತೆ. ಬುಧವಾರ ಕರೆಕ್ಟ್ ಏರು ಬರ್ತೀರಿ. ಬುಧವಾರ ಕರೆಕ್ಟ್ ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆಯನ ಮುಜೆ ನಂಬರ್ ತೆಗೆದು ಕಾಂತಾಬಾರ ಕರೆಕ್ಟ್ ಕಾಪು ನಡಿಗೆರೆ ಸಚಿನ್ ಯತೀಶ್ ಶೆಟ್ಟನೇರು. ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆಯನ ಸಿ. ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆಯನ ಮುಜನೆ ನಂಬರ್ ತೆಗೆದು ಬುಧವಾರ ಕರೆಕ್ಟ್ ಬರೋದು ಕೂಡ ನೂಜಿಪಾಡಿ ನೂಜಿಪಾಡಿ ಸಿ 12.81. ಅಣ್ಣ ಬುಧವಾರ ಕರೆಕ್ಟ್ ಬಲಿ ಇದೆಯಾ ಅಮ್ಮ ಕೇಳಿದಲ್ವಾ ಅಣ್ಣ ನಾಯಕ ಜಾಂತಿಗೆ ಆಗಲಿ. ಅದೇ ನಾಯಕ ಬರದ ಸಾಧಕರು ಬರ್ತಾರೆ, ನಾಯಕ ಜಾಂತಿಗೆ ಬಿಟ್ಟು. ಸಹಕಾರ ಕೊರಲಿ ಬೇಗ. ಅಣ್ಣ ನಾವರದಲ್ಲಿ ಭಾಗದಾಗಲಿ ಸಾಲದಲ್ಲಿ ಪದ್ಧತಿಗೆ ಗೆಳೆದರೆ ಪೋಡು ನಾವರದ ಭಾಗದಾಗ ಚಾನ್ಸ್ ಆಯ್ನತ್ ಬೇಗ ಗಿಡಿ ಅವರು. ಅಣ್ಣ ನಾವರದಲ್ಲಿ ಭಾಗದ ಸಾಲದಾಗ್ಲಿ ಮಿಜಾರ್ ತಗಲ, ಎಲ್ಲೂರು ಉಲ್ಲಯ ತಗಲ, ಎರ್ಮಾಳ್ ತಗಲ, ಕಟೀಲು ಅಜಾರು ನಡ್ಡಿಲ್ಲ ತಗಲ, ಉಲೆಪಾಡಿ ಪುಲ್ಲೋಡಿ ಬೀಡು ತಗಲ, ಐಕಲ ನೆಲ್ಲಿಗುಡ್ಡೆ ತಗಲ, ಶ್ರೀ ಶಂಕರ ಮೂಡುಪೆರ ತಗಲ, ಮಿಜಾರ್ ಅಶ್ವತ್ಥಪುರ ತಗಲ, ಮುಡಾರ್ ಹುಚ್ಚಪ್ಪ ತಗಲ, ಮಿಜಾರ್ ಅಶ್ವತ್ಥಪುರ ತಗಲ. ಕಾಪು ನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ಟರ್ನ ನಾವರದ ವಿಭಾಗದ ಚಾನ್ಸಲರ್ ಕಾಂತಾಬಾರ ಕರೆಕ್ಟ್ ಬರೆದು ಕಾಪು ನಡಿಗೆರೆ 12.76 12.76. ಕಟೀಲ್ ಕೊಂಡೇಲ ಕಟ್ಟಿ ನಿವಾಸ ಲೋಕಾಯ ಪೂಜಾರಿ ನಾಗಮನ ಚಾನ್ಸಲರ್ ಕಾಂತಾಬಾರಕೆರೆ. ಕಟೀಲು ಕೊಂಡೇಲ ಬುಧಾಬಾರಕರ ಕೇರ್ ಬರ್ತಾರೆ. ಬುಧಾಬಾರಕರಿಗೆ ಮಾರನಾಡು ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲೆ. ಅಣ್ಣ ಶಶಿಯವರ ಹೊರ ಬರಡು ಐಕಲ ಬಾಬಾ ಶಶಿ. ಅಣ್ಣ ಒರಿ ವಾಲಂಟಿಯರ್ ಬಲ್ಲೇನ ಒರಿ ವಾಲಂಟಿಯರ್ ಅಗತ್ಯ ಅವರ ಮಂಜೂರು ನೆನಪಡು. ಹಲೋ, ಕಮಲದ ತೀರ್ಪುಗಾರರು ಕುಕ್ಕಂದೂರು ರವೀಂದ್ರ ಕುಮಾರ್ ರಂಜನೆ ರೆಂಜಾಲ ವಿದ್ಯಾಧರ ಜೈನ್ರಿ ಈ ಕಂಬಳದ ಸುಧಾರಿಕೆಗೆ ಬರ್ತಿದ್ದಾರೆ. ವಿದ್ಯಾಧರ ಜೈನರು ಬೊಕ್ಕ ರವೀಂದ್ರ ಅನಂತ್ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳ ಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು. ಕಟೀಲು ಕೊಂಡೇಲ ಕರ್ಗಿ ನಿವಾಸ ಲೋಕಯ್ಯ ಪೂಜಾರನ ನಾವರದ ಭಾಗದ ಚಾನ್ಸಲರ್ ಕಾಂತಾಬಾರ ಕರೆಕ್ಟ್ ಬರೆದು ಕೂಡ ಕಟೀಲ್ 11.99 11.99. ಚಿತ್ರಕಟ್ಟ ಬರುವ ಹೊಸಮನೆ ಸಂಜೀವ್ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಪ್ರತಿ ನಂಬರ್ ಚಾನ್ಸಲರ್ ಕಾಂತಾಬಾರಕೆರೆ. ಮಾರನಾಡು ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲಿಯಾರರ ನಾಯಕವಾದ ಚಾನ್ಸಲರ್ ಬುಧಾಬಾರಕೆರೆ. ಸಿದ್ದಕಟ್ಟೆ ಬಿ ಅತ್ತೆ ಸಿದ್ದಕಟ್ಟೆ ಎ ಬಿ ಬಿ ಸಿದ್ದಕಟ್ಟೆ ಬರುವ ಹೊಸಮನೆ ಸರ್ ಒಂದು ಕರೆಕ್ಟ್ ನೋಡಿ. ಎ ಎ ಸಿದ್ದಕಟ್ಟೆ ಬರುವ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ಒಂದೇ ನಂಬರ್ ಕಾಂತಾಬಾರಕೆರೆ. ಸರಿ ಸರ್ ಬನ್ನಿ. ಹಲೋ, ಚಾನ್ಸ್ ಎಲ್ಲಿಗೆ ಇದು ಬಡ್ದು ಬೋಡು ಕರೆಕ್ಟ್ ಜವಾಬ್ದಾರಿ ಸಂದರ್ಭಗಳು ಬರೋಲ್ಲ. ಮಾರನಾಡು ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲಿಯಾನ್ರನ ಮಾರನಾಡು ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲಿಯಾನ್ರನ ನಾಮರದ ವಿಭಾಗದ ಚಾನ್ಸಲರ್ ಬುಧವಾರ ಕರೆಕ್ಟ್ ಬರೆದು ಕೂಡ ಮಾರನಾಡು ಗುಡ್ಡದ ಮೇಲೂ 13.41 13.41. ಏರ್ ಬರ್ತೀರಿ? ಪಲ್ಲುಪಾಡಿ ಕೆಳಗೆ ಹೊಸಮನೆ ಅನುವಾದ ಸಾಹಿಬ್ ಬುಧವಾರಕ್ಕೆ. ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜನೇ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ಇರಲು ಕಾಂತಾಬಾರೆ ಕರೆಕ್ಟ್ ಬರೋದು ಕೂಡ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಎ 12.32 12.32. ವೀರಭದ್ರಗತ್ತು ಸುಂದರ್ ಸಿಂಗ್ ಒಂದೇ ನಂಬರ್ದ ಚಾನ್ಸ್ ಇರಲು ಕಾಂತಾಬಾರೆ ಇರೋದ್ರಿಂದ ಪನ್ನೆ ಗುರುತಿ ವೀರಭದ್ರಗತ್ತು ಸುಂದರ್ ಸಿಂಗ್ ರಸ್ತೆ ನಂಬರ್ದ ಚಾನ್ಸ್ ಇರಲು ಕಾಂತಾಬಾರೆ. ಪಲ್ಲಿಪಾಡಿ ಕರಡಿ ಹೊಸಮನೆ ಅನುವಾದಿಸ್ತಾ ಇದ್ದಾರೆ ನಾಯಕನ ಚಾನ್ಸರ್. ಪಲ್ಲಿಪಾಡಿ ಕರಡಿ ಹೊಸಮನೆ ಅನ್ವರ್ ಎಂ ಸಾಹೇಬರ್ನ ನಾಲ್ಕನೇ ಭಾಗದ ಚಾನ್ಸರ್ ಪಲ್ಲಿಪಾಡಿ ಕರಡಿ ಹೊಸಮನೆ 12.83 12.83. ಕಟೀಲ್ ಕೊಡತಿರುಕಿನ್ನಂಚಿಲು ಲತಾ ಪ್ರಸಾದ್ ಶೆಟ್ಟನ ನಾಯಕಮಲ್ಲ ಗೊತ್ತೇ ನೀರಭದ್ರಗತ್ತು ಸುಂದರ ಶೆಟ್ಟನ ರಡ್ಡನೇ ನಂಬರ್ದ ಚಾನ್ಸರ್. ವೀರಭದ್ರಗುತ್ತು ಸುಂದರ ಶೆಟ್ಟನ ರಡ ನಂಬರ್ದ ನಾಡದ ಮಲ್ಲ ಚಾನ್ಸರ್ ಕಾಂತಾಬಾರೆ ಕರೆಕ್ಟ್ ಬರೋದು ಕೂಡ ನೀರೇ ಭದ್ರಗುತ್ತು ಸುಂದರ ಶೆಟ್ಟನ ಬಿ 12.98 12.98. ಕಟೀಲ್ ಕೊಡತಿರುಕಿನ್ನಂಚಿಲು ಲತಾ ಗೊತ್ತೇ ಕಟೀಲ್ ಕೊಡತಿರುಕಿನ್ನಂಚಿಲು ಲತಾ ಪ್ರಸಾದ್ ಶೆಟ್ಟನ ಒಂದೇ ನಂಬರ್ದ ಚಾನ್ಸರ್. ಕಟೀಲು ಕೊಡತೂರು ಲತಾ ಪ್ರಸಾದ್ ಶೆಟ್ಟನ ಒಂದೇ ನಂಬರ್ದ ನಾಡದ ಮಲ್ಲ ಚಾನ್ಸರ್ ಗುಣಾಬಾರೆ ಕರೆಕ್ಟ್ ಬರೋದು ಕೂಡ ಕಟೀಲು ಕೊಡತ್ತೂರು ಕಿನ್ನಚ್ಚಲು ಕಟೀಲು ಕಿನ್ನಚ್ಚಲು 12.02. ಸಿದ್ದಕಟ್ಟೆ ಬರುವ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ರಡ್ಡನೇ ನಂಬರ್ದ ಚಾನ್ಸರ್ ಕಾಂತಾಬಾರೆ ಕಾಂತಾಬಾರೆ ನಿಜಾರು ಅಶ್ವತ್ಥಪುರ ಯುವ ಸಹೋದರನೇ ಯುವ ಬಾಂಧವ್ಯರು ಯುವ ಬಾಂಧವರು. 40 ವರ್ಮನೆ ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುದ್ಧಬಾರೆ ಜೋಡುಕರ ಕಂಬಳ ಕುಟಗು ಮುಲ್ಕಿ ಮೂಡಬದ್ರದ ಜನಪ್ರಿಯ ಶಾಸಕರು ಅಭಿವೃದ್ಧಿದ ಹರಿಕಾರ್ಯರು ಮರಣೆ ಮರಣೆ ಬಾರಿ ಪೂರ್ಣದು ನಿಸರ್ಗಧಾಮ ಕಡ್ಲ ಗೆರಟು ಬಾರಿ ಪೂರ್ಣ ಕಂಡದ ಭದ್ರತಾ ಕಮಲಮಾಂದಿನ ಹರಿಕಾರೆ ಸನ್ಮಾನ್ಯ ಶ್ರೀಯುತ ಉಮಾನಾಥ್ ಕೋಟಿಯನ್ನು ನಮ್ಮಟ್ಟು ಅರೆಗ್ಲ ಈ ಒಂದು ಪೊತ್ತಡು ಐಕಳ ಭಾವದ ಕಾಂತಾಬರ ಬುಧಬರ ಕಮಲ ಸಮೇತ ಪರವಾದ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ರಡ ನಂಬರ್ದ ನಾಡದ ಮಲ್ಲ ಚಾನ್ಸರ್ ಬುಧವಾರ ಕರೆಕ್ಟ್ ಬರೋದು ಕೂಡ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಬಿ 13.56 13.56. ಮಿಜಾರು ಅಶ್ವತ್ಥಪುರ ಯುವ ಬಾಂಧವರು ಕೊಡೂರ ಗಿಡಿಯಾರು ಪೌರ್ಣಿಮೆ. ಮಾನ್ಯ ಶಾಸಕರಿಗೆ ನಮ್ಮ ವಾರ್ಡ್ ಸದಸ್ಯರಾದ ಶ್ರೀಯುತ ದಯೇಶ್ ಕೋಟೆ ಅವರು ಶಾಲು ಬದಿತ್ತಿದ್ದು ಅದನ್ನು ಮೋಕೆರೆ ಇಟ್ಕೊಂಡು ಕೇಳೋದಿಲ್ಲ. ಓ ಈ ಯೋಜನೆ ಐಕಳ ಭಾವದ ಕಾಂತಬಾರೆ ಬುಧಬಾರೆ ಕಮಲಗೂ ನಿರಂತರವಾದ ಸಹಕಾರ ಕೊಟ್ಟಿದ್ದಾರೆ. ಪ್ರತಿ ವರ್ಷ ನಮ್ಮೊಟ್ಟಿಗೆ ಇದ್ದದ್ದು ಉಪತಿಥಿ ಪುನರ್ ಸನ್ಮಾನ್ಯ ಶ್ರೀಯುತ ಉಮಾನಾಥ್ ಕೋಟ್ಯಾನ್ ನಮ್ಮ ಪಡ್ಕೊಂಡು ನಮ್ಮ ಒಟ್ಟಿಗೆ ಇದ್ದದ್ದು ಎರಡು ಪಾತ್ರ. ನವೀನ್ ಚಂದ್ರ ಬಂಗಾರಿ ದೇವಪಾಲ್ ತಿಲಕ್ ತಿಲಕರಾಜರ ಬಂಗಾರಿ ದೇವಪಾಲ್ ತಿಲಕ್ ತಿಲಕರಾಜರ ಕಾಂತಾಬಾರೆ ಕರೆಕ್ಟ್ ಬರೋದು ಕೂಡ ಬಂಗಾಡಿ ಬಂಗಾಡಿ 12.30. ಬಾರಿ ಗೌಜಿನ ಬಾರಿ ಸಂಭ್ರಮ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತಿ ಇರುತ್ತ ಯಜಮಾನರು ವಾಮಂಜೂರು ಕಂಬಳದ ವ್ಯವಸ್ಥಾಪಕರು ಗೌರವಾನ್ವಿತ ವಾಮಂಜೂರು ತಿರುವೈಗುತ್ತು ನವೀನ್ ಚಂದ್ರ ಆಳ್ವರನ್ನು ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯ ಸ್ವಾಗತ ಮಂದೊಂದು. ಸೊಲ್ಮೆಲು ಮಾನ್ಯ ಶಾಸಕರಿಗೆ. ತಿರುವಲ್ಗುತ್ತಿಯ ಕಂಬಳಕುಟದ ಯಜಮಾನರು ತಿರುವಲ್ಗುತ್ತ ನವೀನ್ ಚಂದ್ರ ಆಳ್ವೆರ್ಲ ನಮ್ಮ ಒಟ್ಟುಗುಲ್ಲೆರ್. ಅದರಿಂದ ಕಾಂತಾಬಾರ ಬುಧಬಾರ ಕಮಲ ಸಮಿತಿ ಪರವಾದ ಪ್ರೀತಿ ಸ್ವಾಗತ ಮಾಡ್ತಂದಲ್ಲ. ಅಂದೆ ಏನೊಂದು ನಮ್ಮ ಐಕಳ ಬಾವ ಕಾಂತಾಬಾರ ಬುಧಬಾರ ಕಮಲಕೂಟಕ್ಕೂ ವಿಶೇಷ ಬಿನ್ನರಾದ ಐಕಳ ಗ್ರಾಮ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರಾದ ರಾಜೇಶ್ ಶೆಟ್ಟಿ ಪುಲ್ಲೋಡಿ ಮೇರ್ಲ ಉಳ್ಳೇರು ಅರೆಗ್ ಜಯೇಶ್ ಪಟೇಲ್ ಮೇರೆ ಶಾಲ್ ಪಟ್ಟಿದ್ದು ಈ ಒಂದು ಕಾರ್ಯಕ್ರಮಕ್ಕೆ ಪೊರ್ಲುಡು ಪ್ರೀತಿ ಎತ್ಕೊಂಡು ಬಂದು ಕೇಳೋದಿಲ್ಲ. ನೆತ್ತ ಬೆಳಿಗ್ಗೆ ನಾವರದಲ್ಲಿ ಭಾಗದ ಸಾಲೆ ಅಗ್ಲಿ ತಯಾರು ನಾವರದ ಭಾಗದ ಒಂಜಿ ಎಡಮ ಜೊತೆ ಚಾನ್ಸ್ ಬಾಕಿ ನೋಡ ಐದು ಬೆಳಿಗ್ಗೆ ನಾವರದಲ್ಲಿ ಸಾಲದಾಗಲಿ ತಯಾರು. ಹಲೋ, ನಾವರದಲ್ಲಿ ನಗಲಿ ಮಾತ ಮುಲು ಕರೆದೆ ಪುನಗ ಬಂತ ಕರೆಕ್ಟ್ ಏರ್ಲ ತಡ ಮಂತು ಬರ್ರೇಜಿ ಒಂದು ವೇಳೆ ತಡ ಮಂತು ಬತ್ತಿರಲ್ಲ ಕರೆಕ್ಟ್ ಇತ್ತು ನಗಲಿ ಕುಟುಂಬ ಕೇಂದ್ರ ನೇಜಿ ಕಾಪುನ ಪ್ರಶ್ನೆ ನೇಜಿ ಅಂದ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ಟನ ನಾಯರ್ ಬಂದು ಒಂಜಿ ನಂಬರ್ ಚಾನ್ಸ್ ಇರಲು ಕಾಂತಾಬಾರ ಕರೆಕ್ಟ್ ಬರ್ತಪ್ಪನ ನೀರಭದ್ರ ಗೊತ್ತು ಎ 1197 ಗೊತ್ತಾಗದಿ ಅಲ್ಲ ನಾಯರ್ ಸಾಲದಿರಲು ಏಳು ಜೊತೆ ಚಾನ್ಸ್ ಬಾಕಿ ಬೆಳಿಗ್ಗೆ ನೀವು ತಯಾರವರು. ನಾಳೆ ನಡೆಯುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯಕರ ನಾಯಕರ ಚಾನ್ಸ್ ಬುಧವಾರಕ್ಕೆ ಬೋನಸ್ ಗೊತ್ತು ಸತೀಶ್ ಶೆಟ್ಟನ ಒಂದೇ ನಂಬರ್ ನಾಯಕರ ಚಾನ್ಸ್ ಕಾಂತಾಬಾರಕ್ಕೆ. ಸರಿ, ಯಜಮಾನ ಗಮನಿಸಲಿ ಮಾತ್ರ 41 ವರ್ಷದ ಐಕಳ ಭಾವದ ಕಾಂತಾಬಾರ ಬುಧಬಾರ ಜೋಡುಗರ ಕಮಲಕೂಟಕ್ಕೂ ವಿಶೇಷ ಬಿನ್ನರಾದ ನಮ್ಮೊಟ್ಟಿಗೂ ಉಪಸ್ಥಿತಿ ಉಳ್ಳರು ತಿರುವಲ್ಗುತ್ತು ಕಮಲದ ಪ್ರಧಾನ ಕಾರ್ಯದರ್ಶಿ ಗೌರವಾಧ್ಯಕ್ಷರ ಮಿಥುನ್ ರೈ ನಮ್ಮೊಟ್ಟಿಗುಳ್ಳರು. ಐಕಳ ಭಾವದ ಕಾಂತಾಬಾರ ಬುಧಬಾರ ಕಮಲ ಸಮಿತಿ ಪರವಾದ ಪ್ರೀತಿ ಸ್ವಾಗತ ಜಯೇಶ್ ಕೋಟೆ ಮೇರೆ ಮಾನಾದಿಗೆ ಮಲ್ಪಟ್ಟು ಬಂದು ಕೇಳೋದಿಲ್ಲ. ತುಳುನಾಡದ ಜನಪದ ಒಂಜಿ ಸಂಸ್ಕೃತಿ ಪಿರಿನಾಲ್ಕೆ, ಆ ಪಿರಿನಾಲ್ಕೆನು ಕುಡ್ಲಾಡು ಕುಟ್ಟುಪಾಡ್ದು ಬಹುಶಃ ದೇಶ ವಿದೇಶಗಳ ಬಾರಿ ಒಂಜಿ ಪುಗರ್ತೆದ ಒಂಜಿ ಸಾಧನೆ ಮದಿನ ಪ್ರಸ್ತುತ ತಿರುವಲ್ಗುತ್ತು ಕಮಲ ಕೂಟದ ಗೌರವಾಧ್ಯಕ್ಷರನ್ನ ಮಿಥುನ್ ರೈತರು ಇಲ್ಲಿ ನಮ್ಮ ಐಕಳ ಭಾಗದ ಕಮಲ ಕೊಟ್ಟಿದ್ದಾರೆ. ಅರೆಗಳ ಐಕಳ ಭಾಗದ ಕಾಂತಾಬರ ಬುಧಬರ ಕಮಲದ ಪರವಾದ ಸಮಿತಿದ ಪರವಾದ ಪ್ರೀತಿದ ಸ್ವಾಗತ ಮಾಡ್ತಂದಿಲ್ಲ. ಈ ಒಂದು ಪಟ್ಟಡು ಮಿಥುನ್ ದೊಡ್ಡ ಪಾತ್ರ ಪಾತಿರೋಡು. ಶುಭರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾನಾರನ ನಾವರದೊಳ ವಿಭಾಗದ ಚಾನ್ಸಲರು ಶಿಬರೂರು ಮುಟ್ಟಿಕಲ್ಲು 13.58. ಮುಲ್ಕಿಚಂದ್ರ ಉಮಾ ನಿವಾಸ ವಿಮಾನ ಪದ್ಮನಾಭ ನಿಲಯಗಳ ಕುಪ್ಪಂದೂರು ಮೇಲ್ತೊಟ್ಟು ಮೇಲ್ತೊಟ್ಟು ಸೌರ್ಯ ಹರೀಶ್ ಬಾಬು ಚಂದ್ರಗಳ ಎರ್ಮಾಲ್ ಪುಂಚೊಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಚಂದ್ರ ಎರಡನೇ ನಂಬರ್ ಜಿಲ್ಲೆಗಳ ಅಂಡ್ಯಾಲ ಕೊಪ್ಪಳ ಸುಭಾಕರ ಪಟೇಲ ಎರಡನೇ ನಂಬರ್ ಜಿಲ್ಲೆಗಳ ಉಡುಪಿ ಕಕ್ಕುಂಜ ರಾಜನಿಲಯ ಸಂತೋಷ್ ಶಿವರಾಮ್ ಪೂಜಾರಿಗಳ ವಿಜಯಪುರ ಯುವ ಬಾಂಧವರಿಗಳ ಎಲ್ಲೂರು ಶಂಕರಗುತ್ತು ನಿಧಿ ಸಂತೋಷ್ ಚಂದ್ರ ಮುಂದಿನ ನಂಬರ್ ಜಿಲ್ಲೆಗಳ ಕೌಡೂರು ರಂಜಿತ್ ಜೈ ಭಂಡಾರ ನಂಬರ್ ಜಿಲ್ಲೆಗಳ. ಹಲೋ, ಅಮ್ಮನ ನೆರವು ಪನ್ಪುನಂಚಿನ ಚಾರಿಟೇಬಲ್ ಟ್ರಸ್ಟ್ ಕಟ್ಟದೆ ಅವೇತು ವಿದ್ಯಾರ್ಥಿಗಳಿಗೆ ಮಾತ್ರ 12.21 12.21 ಅಮ್ಮನ ನೆರವು ಚಾರಿಟೇಬಲ್ ಟ್ರಸ್ಟ್ ಅಧ್ಯಕ್ಷರು. ಅವಿನಾಶ್ ಶೆಟ್ಟಿ ಕಾರ್ಕಳ ಅವಿನಾಶ್ ಶೆಟ್ಟಿ ಕಾರ್ಯಕ್ರಮಕ್ಕೆ ಆಗಮಿಸಿದಿರಿ. ಅಭಿವೃದ್ಧಿ ವಿದ್ಯಾರ್ಥಿಗಳಿಗೆ ಮಾತ್ರ ಇನಿ ಪಣವದ ಸಹಕಾರ ಮತ್ತು ನಂಚಿನ ಚಾರಿಟಬಲ್ ಟ್ರಸ್ಟ್ the ಮುಖ್ಯಸ್ಥರೇ ಗೌರವಾನ್ವಿತ ಅವಿನಾಶ್ ಶೆಟ್ಟಿಗೆ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳ ವ್ಯವಸ್ಥಾಪಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು. ಗೋಪಾಲ್ ಶೆಟ್ರೆ, ಓ ಗೋಪಾಲ್ ಶೆಟ್ರೆ, ಒಂದು ಚಾನ್ಸ್ ಅವರು ಮುಖ್ಯ ನೋಡಿ ಇರ್ ಮಿತ್ಮಲ್ಲಿ ಅವ್ರು ಚಾನ್ಸ್ ಬಂದಾಗ ಸಮಸ್ಯೆ ಆಗುತ್ತೆ. ಹೊರಪಾಡಿ ಬರಕಮನೆ ದಿವಾಕರ್ ಚೌಧರಿ ನಾಗವನ ಚಾನ್ಸೆಲ್ಲರು ಕಂಡ ಬರಕರೆ. ಬೋನಗುತ್ತು ಸತೀಶ್ ಶೆಟ್ಟನ ಎರಡನೇ ನಂಬರ್ ಚಾನ್ಸೆಲ್ಲರು ಬುಧ ಬರಕರೆ. ಹಲೋ ಓ ಸುದೀಕರ್ ಬುಲೆ ಅಂದ ಅರ್ಜೆಂಟ್ ಹಲೋ, ಮಧ್ಯಾಹ್ನದ ಒಣಸ್ ಕ್ಯಾಂಟೀನ್ ತಯಾರಾಗ್ತದೆ. ಒಣಸ್ ಮಲ್ಪನಾಗಲಿ ಒಣಸ್ ಮಲ್ಪಡು, ಒಣಸ್ ಮಲ್ತದಾತೆ ಅವಿಟ್ ತುಂಬಿ ದುಡ್ಡು ಬರೋಡು. ಕೃಷ್ಣ ಭವನ ಮಿತ್ತ ಚೌರಿ ನಮ್ಮಟ್ಟಕ್ಕೂ ನಮ್ಮ ಮಾತೇನಲ್ಲ ಹಿರಿಯರು ಹಿತೈಷಿಲು ಸನ್ಮಾನ್ಯ ಮಿಥುನ್ ಒಳಪಾಡಿ ಬಡಗಮನೆ ದಿವಾಕರ್ ಚೌಟರ್ನ ನಾವರ್ಗಮನ ವಿಭಾಗದ ಚಾನ್ಸಲರ್ ಕಾಂತಾಬಾರ ಕರೆಕ್ಟ್ ಬರೆದು ಕೂಡ ಒಳಪಾಡಿ ಬಡಗಮನೆ ದಿವಾಕರ್ ಚೌಟರ್ 11.82 11.82. ಐಕಳಭಾವ ಕಾಂತಬಾರೆ ಬುಧಬಾರೆ ಜೋಡುಕರೆ ಕಮಲದ ಈ ಕೂಟಡು ವೇದಿಕೆ ಮಾತಿರೆಲ್ಲ ಎತ್ಕೊಂಡು ಐಕಳಭಾವ ಕಾಂತಬಾರೆ ಬುಧಬಾರೆ ಕಮಲೋತ್ಸವ ಬಹುಶಃ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಅತ್ಯಂತ ವಿಜೃಂಭಣೆ ಡಾಪುನಂಚಿನ ಅತ್ಯಂತ ಸಡಗರ ಡಾಪುನಂಚಿನ ಕಂಬಳೋತ್ಸವ ಪಂಡಣ್ಣ ಒಂಜಿ ದಿನದ ಕಂಬಳ ಮಾತ್ರ ಅಂದು ಐಕ ಪೂರಕವಾದ ಒಂಜಿ ತಿಂಗೋಲು ತುಂಬೆ ಐಕಳ ಭಾವದ ಈ ಮಣ್ಣಡು ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮಗಳನ್ನು ಮಲ್ತೊಂದು ಈ ವರ್ಷ ಕಬಡ್ಡಿ ಕೂಟ ಮಲ್ತದ್ದು. ಪ್ರತಿ ವರ್ಷ ವಿಭಿನ್ನ ವಿಭಿನ್ನ ರೀತಿಡು ಹೊಸ ಹೊಸ ಕಾರ್ಯಕ್ರಮ ಮಲ್ತೊಂದು ಕಂಬಳ ಆಯ್ಬಕ್ಕಲ ಪಶುಸಂಗೋಪನಾ ಇಲಾಖೆದೊಟ್ಟಿಗೆ ಸೇರೊಂದು ಬೇತೆ ಬೇತೆ ತಳ್ಳಿದ ನಮ್ಮ ಗೋಮಾತೆಗೆ ಆರಾಧನೆ ಮಲ್ಪುನೆಟ್ಗೋಸ್ಕರ ಅವೇನು ಗೋ ಸಂರಕ್ಷಣೆ ಮಲ್ಪೆರೆ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದು ಬೈದಿನಂಚಿನ ಒಂಜಿ ಕಂಬಳಕೂಟ ಓಡಲ್ಲ ಇತ್ತದಾಂಡ ಅವು ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಅವು ಐಕಳ ಭಾವ ಕಾಂತಾಬಾರೆ ಬುಧಬಾರೆ ಕಂಬಳ. ಬಹುಶಃ ಈ ಕಂಬಳಕೂಟದ ಅಧ್ಯಕ್ಷರು ಕಾರ್ಯಾಧ್ಯಕ್ಷರು ಸರ್ವ ಸದಸ್ಯರನ್ನಕ್ಕಲ್ಲ ವಿಶೇಷವಾದ ಈ ಐಕಳಗೆ ಬಾರಿಮಲ್ಲ ಜಾತ್ರೆ ಒಂದು ಕೆಂಡ ಐಕಳದ ಕಂಬಳನಿ ಐಕಳ ಪರಿಸರಕ್ಕೆ ಬೇತೆ ವಾ ಜಾತ್ರೆ ಎಲ್ಲ ಈತ ಮಲ್ಲ ವಿಜೃಂಭಣೆ ಡಾಪುನಂಚಿನ ಒಂಜಿ ಸಂದರ್ಭ ಇಚ್ಚಿ ಈ ಜಾತ್ರೆದಾಗಿ ಈತ ವಿಜೃಂಭಣೆ ಡಾಪುನ ಬಂಡ ಖಾಲಿ ಸತೀಶ್ ಶೆಟ್ಟರ್ನ ಎರಡು ನಂಬರ್ ಮಲ್ಲ ಚಾನ್ಸರ್ ಬುಧವಾರ ಕರೆಕ್ಟ್ ಬರೆದು ಬಿಡ ಬೋಳಗುತ್ತು ಬೋಳಗುತ್ತು ಬಿ 12.57 12.57. ದಾಯಕ್ ಬಂಡ ಇನ್ನು ಈ ಕಮಲಗ್ ಏತ್ ದೇವಿಯನ್ನನ ಕೊಡುಗೆ ಉಂಡ ಏತ್ ಚಿತ್ತಣ್ಣನ ಕೊಡುಗೆ ಉಂಡ ಅದೇ ಕೊಡುಗೆ ಈ ಮೂಲಿ ಕಮಲದ ಕೂಟಡ್ ಬೆಂಪುರಂಚಿನ ಕಾರ್ಯಕರ್ತರನ್ನಕ್ಕಲ್ಲ ಸಮಾಜ ಸೇವೆ ಸಾರ್ವಜನಿಕರನ್ನಕ್ಕಲ್ಲ ಬೊಕ್ಕ ಸ್ವಯಂ ಸೇವಕರನ್ನೆಲ್ಲ ಕೊಡುಗೆ ಆತೇ ಮಲ್ಲಡು. ಐಗೋಸ್ಕರ ಈ ಕಮಲ ಒಂಜಿ ವಿಶೇಷವಾಯಿನಂಚಿನ ಕಮಲ. ಬಹುಶಃ ಈ ಕಮಲದ ಪೊರ್ಲು ತೋಡಂಡ ಪೊರ್ತು ಕಂತಿ ಬೊಕ್ಕ ಬರುಡು ಆತ್ಮಗ ಈ ಕಮಲದ ಪೊರ್ಲೇ ಬೇತೆ ಆಯ್ತಾ ತಿರ್ಲೇಬೇತೆ ಅಂಚಾದು ಪುನಗ ಜಾಸ್ತಿ ಪಾತರಂದೆ ದೇವಿಯನ್ನಗ್ ಚಿತ್ತಣ್ಣಗ್ ಈ ಕಮಲನ್ನು ಪೋಷಣೆ ಮಲ್ಪುನಂಚಿನ ರಾಜೇಂದ್ರ ಕುಮಾರ್ ಸರ್ ಮಾತೆರೆಗ್ಲ ಕಟೀಲ್ ದುರ್ಗ ಪರಮೇಶ್ವರಿ ಅಪ್ಪ ಆಯುರಾರೋಗ್ಯ ಸುಖ ಕೊಡ್ತು ಕೈಕಾಲು ಸುಖ ಕೊಡ್ತು ದೀರ್ಘಾಯುಷ ಸುಖ ಕೊಡ್ತು ಅಕ್ಲೆಗ್ ನನಾತ ದಿನ ಈ ಕಮಲನ್ನು ಪೋಷಣೆ ಮಲ್ಪುನಂಚಿನ ಶಕ್ತಿ ಕೊರಡು ಹೊಸ ಹೊಸ ಜವಾನಿಯರಿಗೆ ಸ್ಫೂರ್ತಿ ಕೊರಡು ಅಂಚನೆ ಆ ಒಂಜೊಟ್ಟೆ ಬತ್ತಿ ಬೊಕ್ಕ ಹಾಕುರೇನು ಒಂಚೂರು ಕೈದು ಮಲ್ಪೋಡು ಆಕೆ ಇಚ್ಚಿನ ಹಾಕುವೇರು ಅವೇನು ಉಂಟಾದ ಬಿಡು ಆ ಎಂಚಿನ ಹಾಕುನ ನಡುಟು ಹಾಕಾಡು ಅವು ಸಾಮರ್ಥ್ಯ ನಿತ್ಯ ಬತ್ತಿ ಬೊಕ್ಕ ಹಾಕುನಂಚಿನ ಪದ್ಧತಿನ ನಮ್ಮ ಕಮಲದ ಯಜಮಾನರನ್ನ ಗಟ್ಟಿಡವೇನು ನೋಡು ಪನ್ಪುರೆಂತ ಪಾತ್ರ ಬರೊಂದು ಮಾತ ಕಮಲ ಆಯೋಜಕರ ನಕ್ಲೆಗೆ ಕೋಣದ ಯಜಮಾನಿಯರ ನಕ್ಲೆಗೆ ಈ ಮೆರಗು ಕನೋಡಾಟ ಯಜಮಾನಿಯರ್ ನಕಲೆಲ್ಲ ಆತೆ ಮಲ್ಲ ಕೊಡುಗೆ ಉಂಡು ಕೋಣದ ಯಜಮಾನಿಯರ್ ನಕ್ಲೆಗ್ ಕಮಲ ಗಿಡಪು ನಕ್ಲೆಗ್ ಕಮಲದ ಎರುಕುಲ ಚಾಕಿರಿ ಮಲ್ಪು ನಕ್ಲೆಗ್ ಮಾತೆರೆಗಳ ಅಭಿನಂದನೆ ಸಲ್ಲಿಸ ಒಂದು ಎನ್ನ ರಡ್ಡು ಪಾತ್ರ ವಿಶೇಷವಾದ ಎನ್ನೊಟ್ಟಿಗೆ ಯಾನ್ ಉರಿಯಲ್ಲೆನ್ ಬಂದು ದೊಂಬುದ ಪೆಟ್ಟಿನ ಗುರ್ತು ಎನ್ನೊಟ್ಟಿಗೆ ಕುಲೇರ ರಾಜೀವನ್ನೇ ಪಾಪ ಸತೀಶ್ ನಾವರದ ವಿಭಾಗದ ಚಾನ್ಸಲರ್ ಗುಲಾಬರ ಕರೆಕ್ಟ್ ಬರೋದು ಕೂಡ ಕಾರಿಂಜೆ ಕಾವಲಕಟ್ಟೆ ಸತೀಶ್ ಶೆಟ್ಟರ್ 12.99. ರಾಜೀವಣ್ಣ ಗಾವಡು, ವಿಜಯಣ್ಣ ಗಾವಡು, ಮಾಸ್ಟ್ರೇ ಗಾವಡು, ಮಾತೆರೆಗ್ಲ ವಿಶೇಷವಾದ ಅಭಿನಂದನೆ. ಇಜಿನ ಕಮಲ ಅವು ಸೆಮಿಫೈನಲ್ ಕ್ವಾರ್ಟರ್ ಫೈನಲ್ ಆಯ್ಬೊಕ್ಕ ಬಲ್ಲದ ಮಲ್ಲದಕ್ಕೆ 1 ಗಂಟೆ 2 ಗಂಟೆ ತೆಪ್ಪುನಗ ಅಣ್ಣ 1.77. ಅಣ್ಣ ನಿಕ್ಲೇನೆ ಪುಗಾರುನು ಈ ಸೆಮಿಫೈನಲ್ ಆಯ್ಬೊಕ್ಕ 1 ಗಂಟೆ ಪೂರ ದೆಪ್ಪುನಗ ಏರುನು ಆ ಪೊರ್ತುಡು ಈ 1 ಗಂಟೆದ ಪೊರ್ತು ಎಂಚ ಪೋಪುನುಂದು ಗೊತ್ತಾವಂದೆ ಪೂನಕ್ಕೆ ಕಾರಣ ಅವ್ರು ರಾಜೀವನ್ನೇ ವಿಜಯನ್ನೇ ಮಾಸ್ಟರ್ ಮಕ್ಳಿನ ಮಾತ ಆ ಒಂಜಿ ಕಮೆಂಟ್ರಿಡ್ ನಮಕ್ ತೂಯರೆ ಕಣ್ಣಿಗೆ ತೂಯರೆ ಬೇಜಾರಾಪು ಕೆಬಿಕಿ ಕೇಂದ್ರ ಆನಂದ ಆಪುಂಡು. ಯಾಕಂಡ ಅಕುಲವೇನು ಪತೊಂಬೋಪೇರ 1 ಗಂಟೆ ಆ ಒಂಜಿ ಮಾರ್ಮಿಕವಾದ ಅಕುಲ್ ಪಾತೆರ್ನ ಏರೆಗ್ಲ ಮನಸ್ಸಿಗೆ ಬೇಜಾರಾದ ಅಕುಲ್ ಪಾತೆರ್ನತ್ತು ಕೂಟಾಗಿ ಒಂಚೂರು ಶಕ್ತಿ ಕೊರ್ರಕ್ಕೋಸ್ಕರ ಅಕಲ ಪಾತೆರಡು ಐಟ್ ಕುಸಲ್ ಒಪ್ಪುಂಡು, ಐಟ್ ಸಾಮರಸ್ಯ ಒಪ್ಪುಂಡು, ಐಟ್ ಅರ್ಥ ಒಪ್ಪುಂಡು. ವಿಶೇಷವಾದ ರಾಜೀವನ್ಯ ಪಾತೆರ್ನ ಇಟ್ಟು ಐಟ್ ಬೇತೆ ಬೇತೆ ರೀತಿಯ ಅರ್ಥ ಒಪ್ಪುಂಡು. ಅಂಚಾದ ಉಪ್ಪುನಾಗ ನಿಕ್ಲ ಪಾತೆರ ಏಪಲ ಕಮ್ಮಿಯಾರೆ ಬಲ್ಲಿ ಅವು ಲೈಟ್ ಲೈಟ್ಡೇ ಉಪ್ಪಾಡು ಎಡ್ಡೆ ಉಪ್ಪಾಡು ಅವನ್ ಅದೇ ಪೊರ್ಲುಡೆ ನಿಕ್ಕುಲ್ ಮತ್ತೊಂದು ಉಪ್ಪಾಡು ಬಂದು ಎನ್ನ ರಡ್ಡು ಪಾತೆರಾಗಿ ವಿರಾಮದ ಚುಕ್ಕಿ ಕೊರ್ಪೆ. ಜೈ ಹಿಂದ್ ಜೈ ತುಲ್ನ. ಸೊಲ್ಮೇಲು ಮಿಥುನ್ ಎಂ ರೈಕ್ಲೆಗ್ ಖಂಡಿತ ಈರ್ನ ಆಶೀರ್ವಾದ ಎಡ್ಡೆ ಪಾತೆರ ಎಂಗ್ಲೆಗ್ ಮಾತೆರೆಗಳ ಮಲ್ಲ ಬೆರಿತಾಂಗ ಪನ್ಪಿನ ಆಶಯದ ಪಾತೆರನ್ನು ಪನೊಂದು ಹಲೋ ನಾವರದ ವಿಭಾಗದ ಚಾನ್ಸಲರ್ ಉದಾಬಾರ ಕರೆಕ್ಟ್ ಬರೋದು ಕೂಡ ಮಿಜಾರು ಅಶ್ವತ್ಥಪುರ ಯುವ ಬಾಂಧವರು 12.18 11.18. ಇದೀತ ಮಿತ್ತ ಚಾವಡಿಡು ನಮ್ಮಟ್ಟು ಕುಪ್ಪನಾರು ತನ್ನ ಪಾತ್ರದ ಮಡುತ್ತ ಪೊನ್ನುಡು ಮಧ್ಯಸ್ಥೆಯಾದ ಬಾರಿ ದೇಶ ವಿದೇಶದ ಬಾರಿ ಪುಕರ್ತದ ತುಳುವ ಮಣ್ಣದ ಮೇರೆಗೆ ನಮ್ಮ ಕಮಲ ಸಮಿತಿ ಕಾರ್ಯಾಧ್ಯಕ್ಷ ಚಿತ್ತರಂಜನ್ ಭಂಡಾರು ಕಾರ್ಯಕ್ರಮಗಳು ಎತ್ಕೊಂಡು ಕಡೇ ಜೊತೆಯಲ್ಲಿ ಚಾನ್ಸ್ ನಾವರದಲ್ಲಿ ಸಾಲದಾಗಲಿ ಬರ್ತೇನೆ. ಕಟೀಲ್ ಪರಿಸರಕ್ಕೆ ಕಂಚಿಲು ಲತಾ ಪ್ರಸಾದ್ ಸಿಂಗ್ 2ನೇ ನಂಬರ್ ಶಾಸಕರು ಕಾಂತಾ ಬಾರಕರೆ ಅಣ್ಣ 2ನೇ ಸಾಲಕ್ಕೆ ಬರೋದು ನಿರ್ಮಾಣದಲ್ಲ ಕಟೀಲು ಹಜಾರು ನವಿಲ್ಲ ಸುಮತಿ ಶಿವಪೂಜೆಲ್ಲ ಬರೋದು ವಿಜಯ ಪ್ರಸಾದ್ ಎಲ್ಲರೂ ಉಳ್ಳಾಯಲ್ಲ ಇದೆಲ್ಲ ಬರೋದು ವಿಜಯ ಉಳಿಪಾಳಿ ಪುಲ್ಲೂರು ವೀಡು ಬಿ ಐಕಲನೆಂಡಿಕೊಟ್ಟೆ. ಹಲೋ ನಾವರದ ವಿಭಾಗದ ಚಾನ್ಸ್ ಬೇರೆ ಕಟೀಲ್ ಕಿನ್ನಚ್ಚಲು ಕಟೀಲ್ ಕಿನ್ನಚ್ಚಲು ಕಟೀಲು ಪಡೆದರು ಕಿನ್ನಚ್ಚಲು ಲತಾ ಪ್ರಸಾದ್ ಶೆಟ್ಟರ್ ನಾವರದ ವಿಭಾಗದ ಚಾನ್ಸಲರ್ 12.21 ಕಟೀಲ್ ಕಿನ್ನಚ್ಚಿಲ್ ಬಿ. ಹಲೋ ಚಾನ್ಸ್ ಹಾಕಲು ಇರುತ್ತೆ ಚಾನ್ಸ್ ಹಾಕಿ ಒಂಜಿ ಬಾಲಾಗ ಮಾತ್ರ ಬಾಕಿ ಪಡತೆ ಅಗಲೂ ಇರುತ್ತೆ. ಸಾಲಾಗಿ ಬರ್ತೀರಿ ಸಾಲಾಗಿ ಬರ್ತೀರಿ ಸತೀಶ್ ಶೆಟ್ಟಣ ಮುಜನೆ ನಂಬರ್ದ ಚಾನ್ಸರು ಬೋಳದ ಗುತ್ತು ಸಿ 11.77 11 ಪಾಯಿಂಟ್ ಅಲ್ಲ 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 77. ಹಲೋ ಹಲೋ ಒಂಜಿ ಗಾಡಿದ ಕೀ ತಿಕ್ಕಿದಿಲ್ಲ ಕಳೆ ಒಂದು ನಗಲಿ ರೆಫ್ರಿ ಕೌಂಟರ್ ಬರ್ತದೆ ಪತ್ತೊಂದು ಪೋಯಿ. ಹಲೋ ಓ ಒಂಜಿ ನಿಮಿಷ ಮೂಲು ಕರೆ ರಿಪೇರಿ ಮಲ್ತೊಂದುಲ್ಲೇರಿ ಆಗ್ಲೇ ಬೊಕ ಕರೆ ರಿಪೇರಿ ಚೂರು ಮಲ್ತೊಂದುಲ್ಲೇರಿ ಅವೇ ಆರು ತಿರ್ತು ಜತ್ತ ಆತನ್ರಿ ನೆತ್ತ ಬರೀ ಸಾಲ ಉಳ್ಳಾರ ಕಟೀಲು ಹಜಾರ್ ನಡಿಲ್ಲ ಹಜಾರ್ ಕಟ್ಟಿ ಬರಿ ಕಟೀಲ್ ಎರ್ಮಾ ಕಟ್ಟಿ ಬರಿ ಮೂಜಿನ ಸಾಲಿಗೆ ಉದರ್ಪಾಡಿ ಕೊಲ್ಲಡಿ ನೀಡಿಲ್ಲ ಐಕಾರ ನಿಲ್ಲಿ ಬಿಟ್ಟ ಬರಡು ಸುರುತ ಸಾಲು. ಹಲೋ ಓ ಲೆಪ್ಪುನಗ ನಾವರ್ತಲ್ಲಿ ವಿಭಾಗದ ಸಾಲಾಗ್ಲಿ ತಯಾರಾದಿಪ್ಪಡು ಇಂತ ಕರೆ ರಿಪೇರಿ ಆಗುಡು ಆಯ್ಪೆಟ್ಟಿಗೆ ಸಾಲು ಪ್ರಾರಂಭ. ಅಣ್ಣ ಒಂದನೇ ಸಾಲದಾಗ 13ನೇ ಸಾಲಕ್ಕೆ ಬರೋದು ಮುನಿಕಿ ಚಿತ್ರ ಕುಮ್ಮನಿವಾಸ ತಗಲ ಕುಕ್ಕಂದೂರು ಮೇಲ್ದೊಡ್ಡು ತಗಲ. ಓ ಓ ಮಾವೀರ ಮಾವೀರ ಒಂಜೇ ರಡೇ ರಡೆ ನಿಮಿಷ ಅನ್ನ ರಡೇ ನಿಮಿಷ ಅವು ಕರೆಕ್ಟ್ ಜಪ್ಪುನಾಗ ಆನಂದ್ ಗೌಡ್ರವರು ಬರೋಡು ಕರೆಕ್ಟ್ ಜಪ್ಪುನಾಗ ಮಂಜೊಟ್ಟಿ ನಂಚಿನ ಪಯ್ಯ ಕರೆಕ್ಟ್ ಬರ್ತದ ಇರ್ಲು ಕರೆಕ್ಟ್ ಜಪ್ಪುನಾಗ ಅಂಚ ಐದು ಮಿತ್ತು ತಕ್ಕೊಂದುಲ್ಲಿರಿ ಮುಗಿದವು. ಹಲೋ ನಲ್ಲೂರು ಒಳ್ಳೆಯದಾಗಲಿ ಸಾಲಪತ್ತ ನಡೆದವರ ವಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶೆಟ್ಟ ನೆಲೆನೆ ಉದಾಬರ ಕರೆಕ್ಟ್ ಕಿಡಿಯ ಒಂದು ಮತ್ತೆ ವಿಜಾರು ಪ್ರಸಾದ ನಿಲಯ 12.14. ಬೋಳದ ಗುತ್ತದ ಸೀರ್ಲಿನ ಪರವಾದ ಬರೋಡನ್ನ ಉಡುಪಿ ಕೊರಂಗ್ರ ಮಾಡಿದಾರೆ ಬರೋಡನ್ನ. ಹಲೋ ಓ ಸಾಲ ಪಚ್ಚುಚ್ಚೇರಿದಂದ್ರೆ ಹೆಚ್ಚು ಪಡ್ತು ಕಾಪಾಡಿಗೆ ಪಟಕ ಬಿಡ್ಪಾರನೆ ಇದು ನಲ್ಲ ವೈದ್ಯರ ಎಕಡ ಪಂತರ ಸುದೀಪರೆ. ಈ ಕಮಲದ ವ್ಯವಸ್ಥೆ ಹೆಚ್ಚು ಐನಾತ್ ಬೇಗ ಕಮಲ ಮುಗಿಪಣಂಚಿನ ಭಾರಿ ಮಲ್ಲ ಪ್ರಯತ್ನ ಉಳ್ಳಿರಿ ಅಂಚಾದ ಪುಕ್ಕ ಇಪ್ಪು ಏರೆಲ್ಲ ಕಾಪುಜಿರಿ. ಡಾಕ್ಟರ್ ಚಿಂತನ್ ಹೆಗ್ಡರ್ನ ಕಾಂತಾಪುರ ಕರಡು ಯರ್ಮ ಡಾಕ್ಟರ್ ಚಿಂತನ್ ಹೆಗ್ಡರ್ನ ಕಟೀಲು ಡಾಕ್ಟರ್ ಸಾಲ ಪತ್ರ ನಾಟಕ ಯರ್ಮಾಲ್ ಡಾಕ್ಟರ್ ಇರ್ತೊಂಬತ್ತೆ 11:72. ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ 2 ನಂಬರ್ದಲ್ಲಿ ಬುಧವಾರ ಕರೆಟುಲ್ಲ ಐಕಳನಲ್ಲಿ ಗುಡ್ಡೆ ಮೈಕಲ್ ಡಿಸೋಜರ್ನಲ್ಲಿ ಕಾಂತಾಬಾರ ಕರೆಟುಲ್ಲ. ಹಲೋ ವರ್ಮನೆ ಸಾಲ್ ಅಂತ ಪೆರೆ ಅವಿ ವರ್ಮನೆ ಸಾಲ್ ಮೂಲ್ಕಿಲ ಕುಕ್ಕುಂದಲ್ಲ ಚೂರು ದಾಡದಿಗೆ ಮೂರು ಸಾಲ್ ಬುಧವಾರ ಕರೆಕ್ಟ್ ಬುಧವಾರ ಕರೆತ ಉಳೆಪಾಡಿ ಪುಳ್ಳೋಡಿ ಬೀಡು ಉದಯ್ ಶೆಟ್ಟರ್ ನಂಬರ್ದ ಬುಧವಾರ ಕರೆಕ್ಟ್ ಪತ್ರ 12:38. ಶ್ರೀಶಂಕರ ಮೂಡಗರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ಉದ್ಯಾನ ಮಧ್ಯರು ಬುಧವಾರ ಮಿಜಾರ ವಶಸ್ಥವರು ಫಿಲಿಕ್ಸ್ ಮಾತಾಡಬಾರಗಿದೆ. ನಮ್ಮ ಮಿತ್ರರಿಗೆ ಬಡ ಹತ್ತು ಮಿಜಾರ ವಶಸ್ಥ ಬಂದವರಿಗೆ ಶ್ರೀಶಂಕರ ಮೂಡುಪೆರರ ಈಶ್ವರಗಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಉಜ್ಜಿನ ಮಧ್ಯದಲ್ಲೂ ಬುಧಬಾರ ಕರೆಕ್ಟ್ ಮಿಜಾರ ಅಶ್ವತ್ಥಪುರ ಸುದೇಬರಿ ಫೆಲಿಕ್ಸ್ ವಾಜರ್ನಲ್ಲೂ ಕಾಂತಬಾರ ಕರೆಕ್ಟ್ 85 ಜೊತೆ ನಾಗರದಲ್ಲಿ ವಿಭಾಗದಲ್ಲೂ ಇತಿಹಾಸ ಪ್ರಸಿದ್ಧವಾದ ದೊಡ್ಡ 22 ಜೊತೆ ನಾವೇಂದ್ರ ಮಲ್ಲ ವಿಭಾಗಗಳು, 85 ಜೊತೆ ನಾವೇಂದ್ರ ಎಲ್ಯ ವಿಭಾಗಗಳು, 113 ಜೊತೆ ನಾವೇಂದ್ರ ಎಲ್ಯ ಮಲ್ಲ ವಿಭಾಗಗಳು ಸ್ಪರ್ಧೆಡುಲ್ಲ. ನಾಗದಲ್ಲಿ ಇರ್ಲಿನ ನಾಳೆ ಸಾಲಿನ ಶ್ರೀ ಶಂಕರ ಮುಡುಪೆರರ ಈಶ್ವರಘಟ್ಟ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಒಂಜಿ ನಂಬರ್ ಬುಧ ಬರಗಟ್ಟುಲ್ಲ ವಿಜಾರ ಸತ್ಪುರ ಸುದೇಬರಿ ಫಿಲಿಕ್ಸ್ ವಾಜರ್ ಕಾಂತ ಬರಗಟ್ಟುಲ್ಲ. ಹಲೋ ಇದೆ ಶ್ರೀಶಂಕರ ಮೂಡುಪೆರ ಈಶ್ವರಗಡ್ಡೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಒಂಜಿ ನಂಬರ್ ಬುಧವಾರ ಕರೆಕ್ಟ್ ವಿಜಯ ಸತ್ಪುರ ಸುದೇಬರಿ ಫಿಲಿಕ್ಸ್ ವಾಜರ್ನಲ್ಲೂ ಕಾಂತಬಾರ ಕರೆಕ್ಟ್. ಬುಧವಾರ ಕರೆಕ್ಟ್ ಬುಧವಾರ ಕರೆಕ್ಟ್ ಶ್ರೀಶಂಕರ ಮೂಡುಪೆರರ ಈಶ್ವರಗಡ್ಡೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಒಂಜಿ ನಂಬರ್ 12:30 12:30. ಹಲೋ ಬೋಳದ ಗುತ್ತೋಗ್ಲಿ ಅನ್ನೋರಿಗೆ ಬರೋಡುತ್ತಾ ಇದೆ ಬೋಳದ ಗುತ್ತದ ಏನನ್ನೋರಿ ಎಲ್ಲೆಲ್ಲ ಬರವ ಇದೆ ಬರೋಡು ಬರೋಡು ನಾವೆಲ್ಲ ಮಲ್ಲ ವಿಭಾಗದ ಬೋಳದ ಗುತ್ತಕ್ಕೆ ಬರೋಡು. ಮುಡಾರ 18 ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಎರಡನೇ ನಂಬರ್ದಲ್ಲಿ ಬುಧವಾರ ಕರೆಕ್ಟ್ ವಿಚಾರ ಅಶ್ವತ್ಥಪುರ ದಾಸರಬೆಟ್ಟು ಕಾಂತಪ್ಪ ಗೌಡನಲ್ಲೂ ಕಾಂತಬಾರೆ ಕರೆಕ್ಟ್ ವಿಜಾರು ಅಶ್ವತ್ಥಪುರ ವಾರಿ ಪಿರಾಕ್ ತಪ್ಪುದಾರು ನಾವೆಲ್ಲ ಮಲ್ಲ ವಿಭಾಗ ಇರಲಿ ಗಿಡದ ಮಗಳು ವಿಜಾರ ಅಶ್ವತ್ಥಪುರ ತಗೊಳ್ಳು ಕಾಂತಬಾರೆ ಓ ಓ ಅದ ಅಣ್ಣ ನಿಗಲು ಆದ ಎದುರು ದಾಯಿ ಬಂದು ಬೊಡ್ತಾದ ಜಾಗುಂಡು ನಮಗೆ ಕರೆಕ್ಟ್ ಸ್ಪರ್ಧೆ ಇಪ್ಪನು ಅಂತ ಎಲ್ಲೇ ಬೊಡ್ತಾದ ಜಾಗುಂಡಿತ್ತು ಜಾಗದ ಸಮಸ್ಯೆ ಅಣ್ಣ ನಿಗಲು ಬುಧವಾರ ಕರೆಕ್ಟ್ ಏನೋ ಆರು ಜನ ಉಂಟು ಒಟ್ಟು ಬೈಕೋಲೆ ಒಂತೆ ಜೂನಿಯರ್ದ ಎರ್ಲು ಭಾರತ ಬರನಾಗ ನಮಗೆ ಆತ ಕೈತಲ್ ಉತ್ತರ ಇಂಕಿ. ಹಲೋ ಓ ಓ ಅಂತ ಉಲ್ಲೇರ ಆವ ಆರಿತನ್ನ ಹಲೋ ದೇವಣ್ಣ ಚೂರು ಬರೀತದಲ್ಲ ಈ ಸಾಧ್ಯಲ್ಲ ಚೂರು ಗುಡ್ನಾಗ ಬರಿ ಕ್ವಶನ್ ಸೈ ಬುಡಾರ ಹಚ್ಚಿ ನಿವಾಸದಲ್ಲಿ ಬುಧಾವಾರಕ್ಕೆ ನಿಜಾನ ಸಂದರ್ಭದಲ್ಲಿ ನಾಲ್ಕು ಮುಡಾರು 18 ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ರನ್ನಮದಲ್ಲೂ ಬುಧವಾರ ಕರೆಕ್ಟ್ ವಿಜಯ ಅಶ್ವತ್ಥಪುರ ದಾಸರಬೆಟ್ಟು ಕಾಂತಪ್ಪ ಗೌಡನಲ್ಲೂ ಕಾಂತಬಾರ ಕರೆಕ್ಟ್ ಬುಧವಾರ ಕರೆಕ್ಟ್ ಬುಡ ಕೊಡೂರು ಹಚ್ಚಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಎರಡನೇ ನಂಬರ್ದ 12:26. ಕಾಂತಬರಕರೆಡ್ಡಿ ಕೌಡೂರು ರಂಜಿತ್ ಜಯ ಭಂಡಾರ ರಂಡ ನಂಬರ್ ತಿರುವುಲ್ಲ. ಬುಧ ಬರಕರೆಡ್ಡಿ ಎರ್ಮಾಳ್ ಪುಚ್ಚುಟ್ಟು ಬೀಡು ಬಾಲಚಂದ್ರ ಲೋಕೈ ಶೆಟ್ಟನ ಉಂಜಿನ ನಂಬರ್ ತಿರುವುಲ್ಲ. ಈತ ನಟ್ಟನುತ್ತ ಪದ್ಮೂಜಿ ಜಯಂತಿಯಲ್ಲೂ ಭಾಗವಹಿಸಿದ ಬಲ್ಲದ ಮಲ್ಲ ಬಲ್ಲದಲ್ಲಿ ಭಾಗದಲ್ಲೂ ಕರಿಕೆ ಚಪ್ಪರಂಡು ಅಟಪಲಾಯ್ದ ಬೆರೀತ ಸಾಲ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗೆ ಮಾಳ ಹಂಚಿಬಿಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರ್ರೆ. ನಾವೇರ್ದ ಭಾಗದ ಎಲ್ಲರೂ ಸಾಲದಾಗಲು ತಡ ಬಂದೆ ಆ ತಾರೀಕು ಕೋಡು ಅಡೆ ಪೋಯಿ ಬಕ್ಕಲ ಕೆಲವು ಸತ್ಯ ಚೂರು ಸಾಲಡು ವ್ಯತ್ಯಾಸ ಆಪು ಇದು ಮಾತ ಸಾಲದೆಲ್ಲೂ ಆ ತಾರೀಕು ಪೋ ತಯಾರಿ ಕೋಡು ಏರ್ಲ ತಡಮಲ್ ಪರಂಜಿ. ಮುಂದಾಡಿದ್ದಾರೆ. ಹಲೋ ಆಯ್ತಲ್ಲ ಪುನಃ ಬಾಲಚಂದ್ರ ಲೋಕೇಶ್ವರ ಒಂದೇ ಎರ್ಮಾಲ್ ದಾಖಲು ಬುಧ ಬರಕರೆಡ್ ಕಾಂತ ಬರಕರೆಡ್ ಕೌಡೂರು ರಂಜಿತ್ ಜಯ ಭಂಡಾರ್. ಎರ್ಮಾಲ್ ಪುಟ್ಟಟ್ಟು ಬಿಡು ಬಾಲಚಂದ್ರ ಲೋಕಶೆಟ್ಟ ಒಂದೇ ನಂಬರ್ಗಳು ಬುಧ ಬರಕರೆಟ್ ಕಡೂರು ರಂಜಿತ್ ಜಯ ಭಂಡಾರನ್ನು ಅಡ್ಡ ನಂಬರ್ಗಳು ಕಾಂತ ಬರಕರೆಟ್ ಬುಧ ಬರಕರೆತ್ತ ಬುಧ ಬರಕರೆತ್ತ ಎರ್ಮಾಲ್ ಪುಟ್ಟಟ್ಟು ಬಿಡು ಬಾಲಚಂದ್ರ ಲೋಕಶೆಟ್ಟರ ಒಂದೇ ನಂಬರ್ದ 11:95. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಪ್ರವೀಣ್ ದೇವಾಲಯದಿಂದ ಕಾಂತ ಬರಕರೆ ಮಾಳ ಹಂಚಿಬಿಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರನೆಲ್ಲ ಬುಧ ಬರಕರೆ ಅದರ ಜೊತೆ ಬೇರೆ ಯಾವ ಹುಟ್ಟಿದ ಹನ್ನೆರಡು ಕೊಪ್ಪಳ ಅಣ್ಣ ಎಲ್ಲ ಹುಟ್ಟಿದ ಬನ್ನಿ. ಹಲೋ ಇತಿಹಾಸ ಪ್ರಸಿದ್ಧವಾಯಿನ ಐಕಳ ಕಾಂತಬಾರ ಬುಧಬಾರ ಕಂಬಳ ಕೂಟು ಬಲ್ಲದ ಮಲ್ಲ ವಿಭಾಗ ಅಂದ್ರೆ ಬಲ್ಲದ ಇಲ್ಲಿ ವಿಭಾಗದ ಏರ್ಲೇನ ಯಜಮಾನರಾಗ್ಲೇನೆ ಏರ್ಲೇನ ಗಿಡಪ್ಪರಾಗ್ಲೇನೆ ಅಂದ್ರೆ ಏರ್ಲೇನ ಒಟ್ಟು ಬತ್ತರ ಮಾತ ಕಂಬಳದ ಬಂದ್ಲೇನ ಆತ್ಮೀಯವಾದ ಎತ್ಕೊಳೋದಿಲ್ಲ. ವಿಶೇಷವಾದ 3:30 ಗಂಟೆಗೆ ಸರಿಯಾದ ಬಲುದ ಮಲ್ಲ ಅಂಚನೆ ಬಲುದ ಎಲ್ಲೇ ಭಾಗದ ಇರಲು ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಕರಗಿ ಜಪ್ಪರ ತಯಾರಾದ ಬರೋಣ ವಿನಂತಿ ಉಂಟು. ಅದು ಹೊರತುಗೂ ಈ ಶಾಲನ್ನು ಮುಗಿತು ಗೊಪ್ಪ ಬಲುದ ಮಲ್ಲ ಭಾಗಕ್ಕೆ ಬಲುದ ಎಲ್ಲೇ ಭಾಗದ ಇರಲು ಯಜಮಾನರ ದಯವಿಟ್ಟು ಗಮನಿಸೋಣ. 3:30 ಗಂಟೆಗೆ ಸರಿಯಾದ ಬಲುದ ಮಲ್ಲ ಅಂಚನೆ ಬಲುದ ಎಲ್ಲೇ ಭಾಗದ ಇರಲು ಯಜಮಾನ ಮಂಡ್ರಗಳು ಕಡದ ತಾರಾದ ಕರಗಿ ಜಪ್ಪರ ತಾರಾದ ಬರು ಬಲುದ ಮಲ್ಲ ಅಂಚನೆ ಬಲುದ ಎಲ್ಲಿರಲು ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗರು ಕಾಂತಬಾರೆ ಕರೆಕ್ಟ್, ಮಾಳ ಹಂಚಿಬೆಟ್ಟು ಕುಸುಮಾ ಕೇಶವ ಶೆಟ್ಟಿಗಾರರು ಬೂದಬಾರೆ ಕರೆಕ್ಟ್, ಕಾಂತಬಾರೆ ಕರೆತ್ತ ಕಾಂತಬಾರೆ ಕರೆತ್ತ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗರನ್ನ 12:83. ಓ ಎರ್ಮಾಳ್ ಪುತ್ತೊಟ್ಟು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿನ 2 ನಂಬರ್ದಲ್ಲೂ ಕಾಂತಾಬಾರೆ ಕರೆಟುಲ್ಲ, ಹಂಡೇಲು ಕೊಪ್ಪಳ ಸುಭಕರ ಪೂಜಾರನ 2 ನಂಬರ್ದಲ್ಲೂ ಬೂದಬಾರೆ ಕರೆಟುಲ್ಲ. ಆಯ್ತಾ ಬೆರೀತ ಸಾಲ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಗಳ ಮಿಜಾರ ಸತ್ತಪುರ ಯುವ ಬಾಂಧವರಿಗೆ ಎರ್ಮಾಳ್ ಬುಧವಾರ ಕರೆಕ್ಟ್, ಕಾಂತಬಾರೆ ಕರೆಕ್ಟ ಕಾಂತಬಾರೆ ಕರೆಕ್ಟ ಎರ್ಮಾಳ್ ಪುತ್ತೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ 2 ನಂಬರ್ದಲ್ಲೂ 11:79. ಕಾಂತಬಾರೆ ಕರೆಕ್ಟ್ ಬಿಜಾರ ಸತ್ತಪುರ ಯುವ ಬಾಂಧವರು ಬುಧಬಾರೆ ಕರೆಕ್ಟ್ ಉಡುಪಿ ಶಿವರಾಜ್ ಪೂಜಾರಿ. ಇದು ಉಡುಪಿ ದಗಲ ಮಿಜಾರ್ ದಗಲದ ಅಣ್ಣ ನಾವೇ ಇಲ್ಲ ಸಾಲದಿರಲು ಏಟು ದೊಲೆ ಬರ್ನಾಗ ದೊಡ್ಡ ಬಂದರು ಕಾಪರ ಜಾಸ್ತಿ ಕಾಪರ ಇಜ್ಜಿ ನಾನು ಹೆಂಗಡೆ ಬಂದಿದೆ. ಓ ಓ ಕಾಟಿಬಲ್ಲ ನನ್ನ ಗೋಕುಲ ವಿಶ್ವನಾಥ ಶೆಟ್ಟಿ ಮತ್ತು ಶಿಷ್ಯವರಂದದ 2 ನಂಬರ್ದಲ್ಲೂ ಬುಧವಾರ ಕರೆಟುಲ್ಲ, ಮಿಜಾರು ಹರಿಮಿನಾಕ್ಷಿ ದೊಡ್ಡ ಅಯ್ಯಪ್ಪ ಶೆಟ್ಟಿನ 1 ನಂಬರ್ದಲ್ಲೂ ಕಾಂತಬಾರೆ ಕರೆಟುಲ್ಲ. ವಿಶ್ವನಾಥ ಶೆಟ್ಟಿ ಮತ್ತು ಶಿಷ್ಯವರಂದ ಒಂದೊಂದು ಅಪರೂಪದ ಪುದ. ಕಾಟಿಪಳ್ಳ ನಂದ ಗೋಕುಲ ವಿಶ್ವನಾಥ ಶೆಟ್ಟಿ ಮತ್ತು ಶಿಷ್ಯವರಂದ ಮಾಸ್ಟರ್ ಜೋಕುಲಾದಿಪ್ಪು ಬುಧಬರ ಕರೆಕ್ಟ್ ಕಾಂತಬರ ಕರೆಕ್ಟ್ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟಿನ 1 ನಂಬರ್ದಲ್ಲೂ. ಕಾಟಿಪಳ್ಳದಕಲು ಬುಧಬರಟೆ ಕಾಂತಾಬರಟೆ ಮಿಜಾರು ಹರಿಮಿನಾಕ್ಷಿ ದೊಡ್ಡದಕಲು ಕಾಟಿಪಳ್ಳನಂದ ಗೋಕುಲ ವಿಶ್ವನಾಥ ಶೆಟ್ಟಿ ಮತ್ತು ವೃಂದ ಬುಧವಾರ ಕರೆಟೆ ಮಿಜಾರು ಹರಿಮನಾಕ್ಷಿ ದೊಡ್ಡ ಹರಿಯಪ್ಪ ಚಂದ್ರ ಒಂಜಿನ ಬಂದನು ಕಾಂತಾಬಾರೆ ಕರೆಕ್ಟ್ ಕಾಂತಬಾರೆ ಕರೆಕ್ಟ್ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ ಒಂಜಿನ ನಂಬರ್ ಕಾಂತಬಾರೆ ಕರೆಕ್ಟ್ ಬರ್ತಾನೆ 13-10. ಮಿಯಾರು ಕಮಲ ಸಮಿತಿದ ಪ್ರಮುಖ ಪದಾಧಿಕಾರಿಯಾದ ಪುನಃ ಮಾಳ ಶೇಖರ್ ಆನಂದ ಶೆಟ್ಟರು ಎಲ್ಲನ ಯಜಮಾನ್ರುಲಂದು ಮುಂಬೈದ ಉದ್ಯಮಿಲಂದು ಈ ಪೊರ್ತುಡು ಇತಿಹಾಸ ಪ್ರಸಿದ್ಧವಾಯಿನ ಐಕ್ಕಳದ ಕಾಂತಾಬಾರ ಬುಧಬಾರ ಜೋಡುಕರೆ ಕಂಬಳ ಕೊಟ್ಟರು ಗೌರವಾನ್ವಿತ ಮಾಳ ಆನಂದಲ್ಲಿ ಶೇಖರ್ ಆನಂದ್ ಶೆಟ್ಟರು ಮತ್ತು ನಮ್ಮ ಕೂಟೋಡು ಪಾಲ್ಪಡೆದರೆ ಕೂಟದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಈ ಕೂಟಕ್ಕೆ ಎತ್ಕೊಂಡೊಂದುಲ್ಲ. ಉಡುಪಿ ಕಕ್ಕುಂಜರಾಜ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ನಲ್ಲೂ ಬುಧಬಾರ ಕರೆಕ್ಟ್ ವಿಜಾರ ಸತ್ತಪುರ ಯೋಬಾಂಧವರಲ್ಲೂ ಕಾಂತಾಬಾರ ಕರೆಕ್ಟ್ ಬುಧವಾರ ಕರೆಕ್ಟ ಬುಧವಾರ ಕರೆಕ್ಟ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ ಬುಧಾಗರ ಕರೆಕ್ಟ್ ಬರ್ತಾನೆ 12:65. ಎಲ್ಲೂರು ತೆಂಗರಗುತ್ತ ನಿಧಿ ಸಂತೋಷ್ ಒಂಜಿ ನಂಬರ್ದಲ್ಲೂ ಕಾಂತಾಬಾರ ಕಟ್ಟುಲ್ಲ ಕಡೂರು ರಂಜಿತ್ ಜಯಭಂಡಾರನ ಒಂಜಿ ನಂಬರ್ದಲ್ಲೂ ಬುಧಬಾರ ಕಟ್ಟುಲ್ಲ. ಜಿಲ್ಲಾ ಕಂಬಳ ಸಮಿತಿ ಮಾಜಿ ಅಧ್ಯಕ್ಷರು ಇರ್ಲ ಯಜಮಾನರು ಅಂಚನೆ ಕಂಬಳಕೂಟకు ಮಲ್ಲ ಕೊಡುಗೆ ನೆಂಚಿನ ಕುಳುರು ಎರು ಪಿ ಆರ್ ಶೆಟ್ರು ಆಯ್ತಾ ಒಟ್ಟುಡು ಬಜಿಪೆ ಗಂಡಬೆಟ್ಟು ಅರುಣ್ ಕುಮಾರ್ ಶೆಟ್ರು ಇನಿ ಮಾತ ಕಂಬಳಕೂಟಲ ತನ್ನನ್ನು ತಾನು ತೊಡಗಿಸಿಕೊಂಡು ಸುಧಾರ್ಕೆ ಪುನಃ ಜಿಲ್ಲಾ ಕಂಬಳ ಸಮಿತಿ ಪದಾಧಿಕಾರಿಗಳಾಗಿ ಪುನಃ ಅರುಣನ್ನೇ ಬೊಕ್ಕ ಪಿ ಆರ್ ಶೆಟ್ಟಿ ಕೂಟ ಬಂದಿದ್ದಾರೆ ಮೊದಲ ಆತ್ಮೀಯ ಆದಿ ಕೂಟಕ್ಕೆ ಎತ್ಕೊಂಡಲ್ಲ ಎಲ್ಲೂರು ತಂದರ ಮತ್ತೆ ನಿಧಿ ಸಂತೋಷ್ ಶೆಟ್ಟರ ಒಂಜಿನ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಟುಲ್ಲ ಕಡೂರು ರಂಜಿತ್ ಜಯಭಂಡಾರರ ಒಂಜಿನ ನಂಬರ್ದಲ್ಲೂ ಬುಧಬಾರ ಕರೆಟುಲ್ಲ ಕಾಂತಾಬಾರ ಕರೆಕ್ಟ ಎಲ್ಲೂರು ತೆಂಗರ ಮತ್ತು ನಿಧಿ ಸಂತೋಷ್ ಶೆಟ್ಟನ ಒಂಜಿನ ನಂಬರ್ದ ಕಾಂತಾಬಾರ ಕರೆಕ್ಟ್ ಬರ್ತಾನೆ 12:68. ಕಾಂತಾಬಾರ ಕರೆಕ್ಟ್ ಮೂಲ್ಕಿ ಚಿತ್ರಪ್ಪ ಉಮಾನಿವಾಸ ವಿಮಲ ಪದ್ಮನಾಭ ಸುವರ್ಣ ನಿರ್ಲುಲ್ಲ ಬುಧಬಾರ ಕರೆಕ್ಟ್ ಬುಕ್ಕುಂದೂರು ಮೇಲ್ಜಡ್ಡು ಶೌರ್ಯ ಹರೀಶ್ ಬಾಬು ಶೆಟ್ಟನ ಇರ್ಲಿಲ್ಲ. ಮೂಕಿ ಚಿತ್ರ ಬಹುಮಾನಿವಾಸದಾಗಲು ಕಾಂತಾಬಾರ ಕಟ್ಟೆ ಬುಧವಾರ ಕುಕ್ಕುಂದೂರು ಮೇಲ್ಜಾಟ ದಕ್ಕಲು. ಮೂಲ್ಕಿ ಚಿತ್ರಾಪು ಮೌನಿವಾಸ ಹಿಮಲ ಬಸವಣ್ಣನವರು ಕಾಂತಾಬಾರ ಕರೆಕ್ಟ್ ಕುಕ್ಕುಂದೂರು ಮೇಲ್ಜಡ್ಡು ಶೌರ್ಯ ಹರೀಶ್ ಬಾಬು ಶೆಟ್ಟರ್ ಬುಧವಾರ ಕರೆಕ್ಟ್. ಕಾಂತಾಬಾರ ಕರೆಕ್ಟ ಕಾಂತಾಬಾರ ಕರೆಕ್ಟ ಮೂಲ್ಕಿ ಚಿತ್ರಾಪು ಮೌನಿವಾಸ ಹಿಮಲ ಪದ್ಮನಾಭ ಸುವರ್ಣರ್ನ 12:69. ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಒಂಜಿನ ನಂಬರ್ದಲ್ಲೂ ಬರೆ ಕಟ್ಟುಲ್ಲ. ಮುಂಕೂರು ಬಂಡೊಟ್ಟು ದಕ್ಷ ಪೂಜಾರ್ನಲ್ಲೂ ಕಾಂತ ಬರೆ ಕಟ್ಟುಲ್ಲ. ಮುಡಾರ ಹಚ್ಚೊಟ್ಟು ದಗಲು ಬುಧಬಾರಟೆ ಕಾಂತಾಬಾರಟೆ ಮುಂಡ್ಕೂರು ಬಂಡೊಟ್ಟು ದಗಲು ಆಯ್ತಾ ಬೆರೀತ ಸಾಲು ನಕರೆ ಕೊರಪಲ್ಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರರಿಗೆಲ್ಲ ಎಲ್ಲೂರು ತೆಂಕರಗುತ್ತು ನಿಧಿ ಸಂತೋಷ್ ಶೆಟ್ಟನ ರಂಡಾನ್ ನಂಬರ್ದಲ್ಲಿ ಆಯ್ತಾ ಬೆರೀಕ್ ಮೂಡುಬಿದ್ರೆ ನೀಪಾಡಿ ಹೊಲಸದಾಗಲು ಉಡುಪಿ ಫ್ರೆಂಡ್ಸ್ ಜನವನ್ ಜವಣೇರಿ ಕಡಂದಲ ಬಲ್ಲಾಡಿ ಗಣೇಶ ಪಲಿಗೇರ್ಲ ಅಂಡಾರು ಕಟ್ಟೆಮನೆ ಲೋಕ್ ಶೆಟ್ಟರ್. ಬರ್ಪಿನ ಶನಿವಾರ 2ನೇ ತಾರೀಕಿಗೆ ಜಯ ವಿಜಯ ಜೋಡು ಕಾರ್ಯಕ್ರಮ ಕೂಟ ಜಪ್ಪಿನ ಮಗರು ಆಯ್ತು. ಬೆರೀತ 15ನೇ ತಾರೀಕಿಗೆ ವಾಮಂಜೂರು ತಿರುವೈಲ್ ಗುತ್ತದ ಶಂಕುಪುಂಜ ದೇವಪುಂಜ ಜೋಡು ಕಾರ್ಯಕ್ರಮ ಕೂಟ. ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಒಂಜಿ ನಂಬರ್ದಲ್ಲಿ ಬುಧಬಾರ ಕರೆಕ್ಟ್ ಮುಂಕೂರು ಬಂಡೊಟ್ಟು ದಕ್ಷ ಪೂಜಾರನೆಲ್ಲು ಕಾಂತಾಬಾರ ಕರೆಕ್ಟ್ ಬುಧವಾರ ಕರೆಕ್ಟ್ ಬುಧವಾರ ಕರೆಕ್ಟ್ ಬುಡರ ಹತ್ತೆಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಬುಧವಾರ ಕರೆಕ್ಟ್ ಬರ್ತಾನೆ 1288 1280 ಸುದೀಪ್ ಒಂಜಿ ನಿಮಿಷ ಪುಟ್ಪ ಇವ್ರು ರತ್ನಾಕರೆಲ್ಲ ಒಂಚೂರು ಸಮಯ ಬೋಡಿಗೆ ಈ ಮಧ್ಯಡಂಜಿ ಓದ್ ಬಂದ್ರುಂಡು ಸುದೀಪರೆ 43 ವರ್ಷದ ಐಕಲ್ ಭಾವದ ಕಾಂತಪರ ಬುಧಪರ ಜೋಡ್ಕರೆ ಕಮಲ ಕೊಟ್ಟರು ನಾವೆಲ್ಲ ಮಲ್ಲ ವಿಭಾಗಡೆ 27 ಜೊತೆಯನ್ನು ಕೂಟು ಪಾಲ್ ಪಡೆದಿದ್ದಾರೆ. ನಾವೆಲ್ಲ ಮಲ್ಲ ಸುರುತ ಸತ್ತದ ಸಾಲೆ 4 ಜೊತೆಯಲ್ಲಿ ಒತ್ತೆ 24 ಜೊತೆಯಲ್ಲಿ 16 ಸಾಲೆ ಒತ್ತೆ ಒಸ್ಮಾನ್ ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರಿಗೆ ಕಕ್ಕೆ ಪದಕರಿಂದ ಬಾಬು ತನಿಯಪ್ಪ ಗೌಡರಿಗೆ ಮೂಜಿಪಾಡ್ ಚಂದ್ರಶೇಖರ್ ಹೊಳ್ಳೆಯನ್ನ 2 ನಂಬರ್ದಲ್ಲಿ ಒಳದು ಒಂದು ಸತೀಶ್ ಶೆಟ್ಟನ ಮೂಜಿನೇ ನಂಬರ್ದಲ್ಲಿ ಸಾಲೆ ಉಡುಪಿ ಕೊರಂಗ್ರವಾಡಿ ಪಡಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೇರ್ಗಳ ಶಿವರೂರು ಮುಟ್ಟಿಗಲ್ ಕೀರ್ತನ್ ರಾಜೇಶ್ ಪಾಣಾರೇಗಲೆ ವರಪಾಡಿ ಬಡಗಮನೆ ದಿವಾಕರ್ ಚೌಟೇರ್ಗಳ ಸಿದ್ದಕಟ್ಟೆ ಪಡಂಬೋಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟನ 2 ನಂಬರ್ದಲ್ಲಿ ಅಲಿಪಾದ ದೇವರ್ಚಪಟರು ವಿಜಯ್ ವಿ ಕೋಟೆ ಅಂಡ್ರೆಗಳ ಮಾರನಾಡು ಗುಡ್ಡದ ಸದಾನಂದ ರಾಜೇಶ್ ಸಾಲೆ ಅಂಡ್ರೆಗಳ ಬೆಳ್ಳಿಪಾಡಿಗೈಪ ಭರತ್ ಕೇಶವ ಮಾಂಕೊಂಡರಿಗೆಲ್ಲ ನಾರಾಯಣ ಅಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯಕರಿಗಲೆ ನೀರೇಭದ್ರಗುತ್ತು ಸುಂದರ್ ಶೆಟ್ಟನ 1 ನಂಬರ್ದಲ್ಲಿಗಳ ಕಾರಿಂಜ ಕಾಳುಕಟ್ಟೆ ಸತೀಶ್ ಶೆಟ್ಟರಿಗಲೆ ಕಟೀಲ್ ಕೊಂಡೆಲ್ಲ ಕರಗಿ ನಿವಾಸ ಲೋಕೇಶ್ ಪೂಜಾರಿಗಳ ನೀರೇಭದ್ರಗುತ್ತು ಸುಂದರ್ ಶೆಟ್ಟನ 2 ನಂಬರ್ದಲ್ಲಿಗಳ ಕಟೀಲ್ ಕುಡೆತ್ತ ಕಿನ್ನಕ್ಕೆ ಲತಾ ಪ್ರಸಾದ್ ಶೆಟ್ಟನ 1 ನಂಬರ್ದಲ್ಲಿಗಳ ಪಲ್ಲಿಪಾಡಿ ಗರುಡು ಮನೆ ಅನ್ವರ್ ಎಂ ಸಾಹೇಬರಿಗಲೆ ಮುಡಿಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ 1 ನಂಬರ್ದಲ್ಲೆಲ್ಲ ಕಾಪು ನಾಡಿಗರ ಸಚಿನ್ ಯತೀಶ್ ಶೆಟ್ಟರಿಗಲೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟಮನೆ ಪ್ರವೀಣ್ ದೇವಾಡಿಗರಿಗಳ ನೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳೆರನ 3 ನಂಬರ್ದಲ್ಲಿಗಳ ವಿಜಯರಾಜಪುರ ಯುವ ಬಾಂಧವರಿಗಳ ಬೋಳದಗುದು ಸತೀಶ್ ಶೆಟ್ಟನ 2 ನಂಬರ್ದಲ್ಲಿಗಳ ಕಟೀಲ್ ಕುಡಿಯದಲ್ಲಿ ಕಿನ್ನಕ್ಕೆ ಲತಾ ಪ್ರಸಾದ್ ಶೆಟ್ಟನ 2 ನಂಬರ್ದಲ್ಲಿಗಳ ಸಿದ್ದಕಟ್ಟೆ ಪಡಂಬೋಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟನ 1 ನಂಬರ್ದಲ್ಲಿಗಳ ಬೋಳದಗುದು ಸತೀಶ್ ಶೆಟ್ಟನ 1 ನಂಬರ್ದಲ್ಲಿಗಳ ಬಂಗಾಳಿ ದೇಪಾಲ್ ದಿನಕರ್ ತಿಲಕ್ ರಾಜ್ ದಿನಕರ್ ರಾಜನ 16,024 ಜೊತೆ ಇರೋ ಯಜಮಾನಗಳೇ ಕರಣಿ ನೇಮಲ್ಪರ ಈ ತಾರೀಕು ಬರ್ತಾರ ನಕ್ರೆ ಕೊರಪಲ್ಕಟ್ಟೆ ಟ್ವಿನ್ ಯುವ ಸಹೋದರನ 1 ನಂಬರ್ದಲ್ಲೂ ಬೂದ ಬರಕರ್ತುಲ್ಲ ಎಲ್ಲೂರು ತೆಂಗರ ಗೊತ್ತು ನಿಧಿ ಸಂತೋಷ್ ಶೆಟ್ಟನ 2 ನಂಬರ್ದಲ್ಲೂ ಕಾಂತ ಬರಕರ್ತುಲ್ಲ ಆಯ್ತಾ ಬೆರೀತ ಸಾಲ ಉಡುಪಿ ನೀವು ಪಡಿವಾಲ್ ಹಾರ್ದಿಕ ಹರ್ಷವರ್ಧನ್ ಪಡಿವಾಲ್ 2 ನಂಬರ್ದಲ್ಲಿಗ್ರ ಉಡುಪಿ ಫ್ರೆಂಡ್ಸ್ ಜವಣೆರೆ ಹಲೋ ಓ ಓ ಅಂದೆ ಅಂದೆ ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದ ಎಲ್ಲರ ಯಜಮಾನರು ದಯವಿಟ್ಟು ಗಮನಿಸೋರು. ನಾವಿರ್ದ ಎಲ್ಲೇ ವಿಭಾಗದಲ್ಲಿರೋ ಸಾಲ ಬೇರಿಕೆ ನಾವಿರ್ದ ಮಲ್ಲ ವಿಭಾಗದಲ್ಲಿರೋ ಸಾಲ ನಾವಿರ್ದ ಮಲ್ಲ ವಿಭಾಗದಲ್ಲಿರೋ ಸಾಲ ಬೇರಿಕೆ ಬಲ್ಲದ ಮಲ್ಲ ಹಾಕಿನ ಬಲ್ಲದ ಎಲ್ಲಿ ವಿಭಾಗದಲ್ಲೂ ಕರಗಿ ಜಪ್ಪರ ತಯಾರ ಬರು ಅನ್ನ ಈ ಸಾಲ ಅಂತ ಜಲ್ದಿ ಮಲ್ಕೊಡು ಮತ್ತೆ ಬೆರಿಕೆ ನಾವಿರ್ದ ಮಲ್ಲ ಸಾಲ ನಾವಿರ್ದ ಮಲ್ಲ ಸಾಲ ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದಿರಲು ಬಲ್ಲದ ಎಲ್ಲಿ ವಿಭಾಗದಲ್ಲೂ ಕರಗಿ ಜಪ್ಪರ ತಯಾರ ಬರು ನಕ್ರೆ ಕೊರಪಲ್ಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ 1 ನಂಬರ್ದಲ್ಲೂ ಬುಧವಾರ ಕರೆಕ್ಟ್ ಎಲ್ಲೂರು ತೆಂಗರ ಗೊತ್ತು ನಿಧಿ ಸಂತೋಷ್ ಶೆಟ್ಟನ 2 ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್ ಬುಧವಾರ ಕರೆಕ್ಟ್ ಬುಧವಾರ ಕರೆಕ್ಟ್ ನಕ್ರೆ ಕೊರಪಲ್ಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ 1 ನಂಬರ್ದ 1268 ಉಡುಪಿ ಫ್ರೆಂಡ್ಸ್ ಜವನ ಮೇಲೆ ಬುಧವಾರ ಕರೆ ನಾವೆಲ್ಲ ಮಲ್ಲ ಇವಾಗ 16 ಸಾಲ ಉಂಟು ಆಯ್ತು ನಾವಿದ್ದ ಎಲ್ಲೆಲ್ಲ ಸಾಲ ಮುಗಿಯೋಡು ನಾವಿದ್ದ ಎಲ್ಲೆಲ್ಲ ಸಾಲ ಮುಗಿದು ನಾವಿದ್ದ ಮಲ್ಲ ಇರ್ಲಿಕ್ಕೆ ಸಾಲ ಉಡುಪಿ ಫ್ರೆಂಡ್ಸ್ ಜವಣಿರ ಬುದ್ಧ ಬರ ಕರೆದುಕೊಂಡಿರಿ. ಉಡುಪಿ ಫ್ರೆಂಡ್ಸ್ ಜವಣಿರ ಬುಧವಾರ ಕರೆಕ್ಟ್ ಕಾಂತಬಾರ ಕರೆಕ್ಟ್ ಕಾಂತಬಾರ ಕರೆಕ್ಟ್ ಮೂಡುಬಿದ್ರಿ ನೀವು ಪಡಿವಾಲ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ 2 ನಂಬರ್ದ 1276 ಗಣೇಶ್ ಅಲ್ಲ ವಿಚಾರ ಇತರ ಮಕ್ಕಳ ಕಾಟುಪಾಲ ಅನ್ನೋದು ಹಳಗರಿ ಗೊಬ್ಬರಗಳ ಸಂಕಲನಗಳಲ್ಲಿ ಶಿವರ ಹುಟ್ಟುಗಳ ರಂಜಾನ ಪಾದ ಚಂದ್ರಶೇಖರ ಕಾತವರ ಬಾಂಧವಗಳ ಧರ್ಮದ ಹುಟ್ಟಿನ ಬಲೆ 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 ಕಡಂದಲ ಬಲ್ಲಾಡಿ ಗಣೇಶ್ ಸಪಾಲಿಗರ್ನೆಲ್ಲು ಕಾಂತಬಾರೆ ಕರೆಟುಲ್ಲ ಅಂಡಾರು ಕಟ್ಟೆ ಮನೆ ಲೋಕಶೆಟ್ರೆಲ್ಲು ಬುಧಾಬಾರೆ ಕರೆಟುಲ್ಲ ಹಲೋ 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 ಕಡಂದಲ ಬಲ್ಲಾಡಿ ಗಣೇಶ್ ಸಪಾಲಿಗರ್ನೆಲ್ಲು ಕಾಂತಬಾರೆ ಕರೆಕ್ಟ್ ಅಂಡಾರು ಕಟ್ಟೆ ಮನೆ ಲೋಕಶೆಟ್ರೆಲ್ಲು ಬುಧಬಾರೆ ಕರೆಕ್ಟ್ ಕಾಂತಬಾರೆ ಕರೆಕ್ಟ ಕಡಂದಲ ಬಲ್ಲಾಡಿ ಗಣೇಶ್ ಸಪಾಲಿಗರ್ನ ಕಾಂತಬಾರೆ ಕರೆಕ್ಟ್ ಪತ್ರ 12:57. ಹಲೋ 24. ಅನಂತಾಡಿ ಸುಮಿತ್ರಾ ವೈಶಕ್ ವೈಭವ ಮಣಿವಾರ್ಡನಲ್ಲೂ ಕಾಂತಬಾರೆ ಕರೆಟುಲ್ಲ ಬುಧವಾರ ಕರೆಕ್ಟ್ ಮುಡುಬಿದ್ರೆ ನೀವು ಪಡೆಯುವ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾರ್ಡನ ಒಂಜಿ ನಮ್ಮ ತೆಲ್ಲುಲ್ಲ ಗಿರಿಜಾ ರೋಡ್ ಲೈನ್ ಆನೆಪಲ್ಲದ ಉಳ್ಳಿರ ಸಸ್ಯರ ಸಸ್ಯರ್ ಮೂಲು ಹೋಗ್ತಾರೆ ತಡ್ಲ ಅಲ್ಲೇ ಆರು ಬಾರಿ ಹೆಲ್ಕೆ ಉಂಡೆ ಯುಗ ದಿನಕ ಇಲ್ಲ ಕೈತಲ್ದಾಗಲ ಎಣ್ಣೆ ದೀಲೆ ವಂತೆ ಅರ್ನ ಮೋನೆ ಹೆಲ್ಕೆ ಮೇತೆ ನಾವೆಲ್ಲ ಮಲ್ಲವಿಭಾಗದ ಯಜಮಾನರ ವಿನಂತಿ ಕರಣಿರ್ಣಯ ಮಲ್ತದ್ದು ಪೋಯಿನಕ್ಲು ನನಗೆ 22 ಸಾಲ ನಾವೆಲ್ಲ ಎಲ್ಲಿಯ ವಿಭಾಗಡಿ ಪುರು ನಾವೆಲ್ಲ ಎಲ್ಲಿಯ ವಿಭಾಗದ ಸಾಲದ ಮೇರೆಗೆ ನಾವೆಲ್ಲ ಮಲ್ಲ ವಿಭಾಗದ ಎಲ್ಲಿಗೆ ಸಾಲ ನಿಗಳು ತಯಾರಾಗಿ ಪುರು ಅನಂತಾಡಿ ದಕ್ಕಲು ಕಾಂತಾಬಾರಟ್ಟೆ ಬುಧಬಾರ ಕರೆಕ್ಟ್ ಮೂಡುಬಿದ್ರೆ ನೀವು ಪಡಿವಾಲ್ಸ್ ಈ ಉಡುಪಿಯರ ಅಂದೆ ಜವಾಬ್ದಾರಿ ಎಲ್ಲೆರ್ಲಿನ ಸಾಲ ಆದ ಮಲ್ಲೆರ್ಲೆ ಸಾಲುಂಡು ಮಲ್ಲೆರ್ಲಿನ ಸಾಲ ಹಾಕಿನಿ ಬಲ್ಲುದ ಮಲ್ಲ ಬಲ್ಲುದ ಎಲ್ಲಿ ಜಪ್ಪರುಂಡು ಈತ ಮಾತ ವ್ಯವಸ್ಥೆಲುಂಟು ಮಗು ತಡಮಲ್ಪರೆ ಬಲ್ಲಿ ಉಡುಪಿ ಕೊರಂಗ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆ ಅನಂತಾಡಿ ಸುಮಿತ್ರ ವೈಶಾಖ್ ವೈಭವ ಮಡಿವಾಳದಲ್ಲೂ ಕಾಂತಾಬಾರ ಕರೆಕ್ಟ್ ಮೂಡುಬಿಟ್ಟೆ ನೀವು ಪಡೆಯೋದು ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳದಲ್ಲೂ ಬುಧವಾರ ಕರೆಕ್ಟ್ ಕಾಂತಾಬಾರ ಕರೆಕ್ಟ್ ಅನಂತಾಡಿ ಸುಮಿತ್ರ ವೈಶಾಖ್ ವೈಭವ ಮಡಿವಾಳದನ ಕಾಂತಾಬಾರ ಕಟ್ಟುವ 12:76. ಗಿರಿಜಾ ರೋಡ್ ಲೈನ್ಸ್ ಕೋಟ ಗಾಡಿ ಕೂಸ ಪೂಜಾರ್ನಲ್ಲೂ ಬುಧಬಾರೆ ಕರೆತುಲ್ಲ ಆನೆಪಲ್ಲ ಅನುಗ್ರಹ ಸೀತಮ್ಮ ನಾರಾಯಣ ಮಡಿವಾಳ್ರನ್ನೂ ಕಾಂತಾಬಾರೆ ಕರೆತುಲ್ಲ ಆಯ್ತಾ ಬೆರೀತ ಸಾಲ ಹಳೆಯಂಗಡಿ ಕೊಪ್ಪಳ ನನ್ನ ಗಿರಿಜಾ ರೋಡ್ ಲೈನ್ಸ್ ಕೋಟ ಗಾಡಿ ಕೂಸ ಪೂಜಾರ್ನಲ್ಲೂ ಬುಧಬಾರೆ ಕರೆಕ್ಟ್ ಆನೆಪಲ್ಲ ಅನುಗ್ರಹ ಸೀತಮ್ಮ ನಾರಾಯಣ ಮಡಿವಾಳ್ರನ್ನೂ ಕಾಂತಾಬಾರೆ ಕರೆಕ್ಟ್ ಬುಧಬಾರೆ ಕರೆಕ್ಟ್ ಬುಧವಾರ ಕರೆತ ಗಿರಿಜಾ ರೋಡ್ ಲೈನ್ಸ್ ಕೋಟ ಗಾಡಿ ಕೂಸ ಪೂಜಾರನ 12:76. ಸಂಕನಗರಿಯ ಕೃಷ್ಣಬೆಟ್ಟು ಸಿಯಾನ್ ಕಿಸೋಜನ್ನು ಬುಧವಾರಗಿದೆ ನೆತಬೇಕು ಶಿವರಾಜ ಮುಟ್ಟಿಗಳ ರಂಜಾಳ ಪಾದ ತೆಗಿತಾರೋ ಅದೇ ಕಾಂತಾವರ ಮಾತನಾಡ ದರಗುಟ್ಟೆ ಪುಟ್ಕೆ ತನಿತಾಗಿ ಐದು ಬೆಳಗ್ಗೆ ಕೆಲಿಂಜ ಮಂಜರ ಬಲಕಟಗಳ ಶ್ರೀ ಶಂಕರ ಗುಡುಗರಾಗಿ ಐದು ಬೆಳಗ್ಗೆ ಶ್ರೀ ಸ್ವಾಮಿನಾರ ಹೊಲೆಕಟ್ಟದಗಳ ನಕರ ಕೊಡಬರ ತೆಗಿತಾರೋ ಹಳೆಯಂಗಡಿ ಕೊಪ್ಪಳ ನನ್ನ ಹೋಗಲ ಸಮಿತ ಕೃಷ್ಣ ಪೂಜಾರಲ್ಲೂ ಕಾಂತಮಾಡ ಕರೆಕ್ಟ್ ಸಂಗಲಗರೆ ಕೃಷ್ಣ ಬಿಟ್ಟು ಸಿಯಾನ್ ಡಿಸೋಜ್ ಬುಧವಾರ ಕರೆಕ್ಟ್ ಹಲೋ ಓ ಇರ್ಲಿ ಫ್ಲಾಗ್ ಈ ಸಾಲಂತ ಜಲ್ದಿ ಮಲ್ಪೋಡು ನಾವಿರ್ದಿಲ್ಲ ನಮ್ಮ ಬಲ್ಲದ ಮಲ್ಲಕ್ಲೆಲ್ಲ ಬಲ್ಲದೆಲ್ಲ ಸಮಯ ಬಂತ ಆ ಸಮಯಕ್ಕೂ ನಾವೇರ್ದೆಲ್ಲ ಮುಗೀತದೆ ನಾವೆಲ್ಲ ಮಲ್ಲ 12 ಸಾಲ ಉಂಟು ಅದು ಒಂಚೂರು ಎಲ್ಲನಗಲ ಸಹಕಾರ ಕೊರಡು ಫ್ಲಾಗ್ ತಗಲು ಒಂಚೂರು ವಿಷಯ ಗಮನಿಸವು ಒಂಚೂರು ಜಾಗ್ರತೆ ಮಾಡ್ತದೆ ನನ್ನ ಒಂಜಿ ಪೊರ್ತುಗು ಸರಿಯಾದ ಒಂಜಿ ಶಿಸ್ತಿಗೆ ಸಮವಾದ ಒಂದು ಪೊರ್ಲೋಡು ಮುಗಿಪನಲ್ಪ ಮಾತನ್ನ ಸಹಕಾರ ಬೋಡೊಂದು ಜಿಲ್ಲಾಧ್ಯಕ್ಷ ಇರಲ್ಲ ಅಂತ ಈ ಕಂಬಳದ ಅಧ್ಯಕ್ಷ ಇರಲ್ಲ ಅಂತ ಬಾರಿ ಪೊರ್ಲದೊಂದು ಪ್ರಯತ್ನ ಮಾಡ್ತೊಂದಿಲ್ಲ ಆ ಪ್ರಯತ್ನಕ್ಕೂ ನಾವೊಂದು ಸಹಕಾರ ಕೊರು ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾಂದಲ್ಲೂ ಕಾಂತಾಬಾರೆ ಕರೆಕ್ಟ್ ಸಂಗಲಗರೆ ಕೃಷ್ಣ ಬೆಟ್ಟು ಸಿಯಾನ್ ಡಿಸೋಜರಲ್ಲೂ ಬುಧವಾರ ಕರೆಕ್ಟ್ ಕಾಂತಾಬಾರೆ ಕರೆಕ್ಟ್ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರನ್ನ ಕಾಂತಾಬಾರೆ ಕರೆಕ್ಟ್ ಬಂದ್ರ 13:03. ಶಿವರಾಮ ರಾಜೇಶ್ ಕಾಂತಾಬಾರಗಿದೆ ರಂಜಾಪಾಡ ಚಂದ್ರಶೇಖರನೆಯ ಸರಸ್ವತಿ ನಿರಂಜನ ಬುಧವಾರಗಿದೆ ನೆತಬೇಕು ಕಾಂತಾವರ ಮಾತನಾಡ ದರಗುಟ್ಟೆ ಹುಡುಕಿದ ತೆಗಿತಾರೋ ಅದೇ ಬೆಳಗ್ಗೆ ಶ್ರೀ ಕೆಜಿನ್ಯ ಮಂದಿರ ಬಳಿಕೆಲ್ಲ ಶ್ರೀ ಶಂಕರ ಮೂಡುಗರ ತೆಗಿತಾರೋ ಕಾಂತಾಬಾರ ಕರೆಕ್ಟ್ ಶಿವರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣರ್ ನಿರ್ಲುಲ್ಲ ಬುಧವಾರ ಕರೆಕ್ಟ್ ರಂಜಾಳಪಾದೆ ಚಂದ್ರಶೀಲನೆಯ ಸರಸ್ವತಿ ನಿರಂಜನ್ ಜಯಂದ್ರ ನಿರ್ಲುಲ್ಲ ಆಯ್ತಾ ಬೆರೀತ ಸಾಲ ಕಾಂತಾರ ಬಂದೊಟ್ಟು ಹಿತೇಶ್ ಪೂಜಾರ್ರೆಗಳ ದರಗುಡ್ಡೆ ಪುನ್ಕೆದಡಿ ವಿವನ್ ಫೆಲಿಕ್ಸ್ ಮೆಂಡೋನ್ ಸೆರೆ ಅಲ್ಲ ರಂಜಾಳ ಎತ್ತರ ಮಾಡ್ಕೊಂಡು ಬರ್ತಾರ ಅಲ್ಲ ಎತ್ತರ ಮಾಡ್ಕೊಂಡು ಬನ್ನಿ ಉಲ್ಲ ಕಾಂತಾಬಾರೆ ಹೊರಪಾಡಿ ಬಡಗು ಮನೆ ತಗಲು ಬಾರಡು ಬಾಕಿ ತಗಲು ಬಂದಿದ್ದಾರೆ. ಹೊರಪಾಡಿ ನಗರದ ಮುಟ್ಟ ಲೆಕ್ಕ ತೋಜು ಮುಟ್ಲಿ. ಶಿವರರು ಮುಟ್ಟಿಗಲ್ ಕೀರ್ತನ್ ರಾಜೇಶ್ ಪಾನಾರಲ್ಲೂ ಕಾಂತಾಬಾರೆ ಕರೆಕ್ಟ್. ರಂಜಲಪಾದೆ ಚಂದ್ರಶೀಲನ ಸರಸ್ವತಿ ನಿರಂಜನ್ ಜೈನ್ ಪುದಬಾರೆ ಕರೆಕ್ಟ್. ಮಧ್ಯಾಹ್ನ ಸಾಲ ಅಂದ ಕಾಂತಾಬಾರೆ ಕರೆಕ್ಟ್. ಕಾಂತಾಬಾರೆ ಕರೆಕ್ಟ ಶಿವರರು ಮುಟ್ಟಿಗಲ್ ಕೀರ್ತನ್ ರಾಜೇಶ್ ಪಾನಾರನ 12-06. ಕಾಂತಾವರ ಬಂದಟ್ಟು ಹಿತೇಶ್ ಪೂಜಾರ್ನೆಲ್ಲು ಬುಧವಾರ ಕರೆಟುಲ್ಲ. ನರಗುಡ್ಡೆ ಬುಕ್ಕೆದಲ್ಲಿ ಯುಎನ್ ಫೆಲಿಕ್ಸ್ ಮೆಂಡೋಲ್ಸನ್ ನೆರಳು ಕಾಂತಾವರ ಕರೆಟುಲ್ಲ. ಅಣ್ಣ ಹೊರಪಾಡಿ ಬಡಗು ಮಂತಗಳು ಬರ್ತಾರ? ಬರ್ತಾರೆ ಏರಿ. ಅದ ಪವರ್ ಪಾಟ್ರ ನಿಗೋರಿ. ಕಾಂತಾರ ಬಂದರು ಹಿತೇಶ್ ಪೂಜಾರಿಯಲ್ಲೂ ಬುಧವಾರ ಕರೆಕ್ಟ್. ನೆರಗಡ್ಡೆ ಪುನ್ಕೆದಲ್ಲಿ ವಿಎನ್ ಫೆಲಿಕ್ಸ್ ಮೆಂಡೋಲ್ಸನ್ ಕಾಂತಾಬಾರ ಕರೆಕ್ಟ್. ಬುಧವಾರ ಕರೆಕ್ಟ. ಬುಧವಾರ ಕರೆಕ್ಟ ಕಾಂತಾರ ಬಂದರು ಹಿತೇಶ್ ಪೂಜಾರಿನ ಬುಧವಾರ ಕರೆಕ್ಟ್ ಪತ್ರ 12:41. ಕೆಲಿಂಜ ಮಂದಿರ ಬಗ್ಗೆ ಶ್ರೀ ಸತ್ಯಸಾರ ದೇವಾಲಯದಲ್ಲಿ ಕಾಂತಾಬಾರ ಶ್ರೀ ಶಂಕರ ಮೂಡುಗರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ ರಮಣ ಮಂದಿರ ಗೌರವಾಗಿದೆ. ಈ ಸಾಲದಲ್ಲಿ ವೆಂಜಾಳ ಇತಿಹಾಸ ಕಾಟಕೊಳ್ಳ ತೆಗೆದಾರು. ಐದು ಶ್ರೀ ಸ್ವಾಮಿತಮ್ಮ ಹೊರಗಟ್ಟ ತೆಗೆದ ನಗರ ಗುಣಬಲ ಕಟ್ಟ ತೆಗೆದಾರು. ಐದು ವಿಜಯ ಹರಿವಿನ ತೆಗೆದ ಬೆಳ್ತಗಡಿ ಅಕ್ಷರ ತೆಗೆದಾರು. ಐದು ಮೂಡುಬಿದ್ದೆ ಮರೆಯಡಿ ತೆಗೆದ ಉಳಿಮಾಡಿ ಮುನ್ನೋಡು ತೆಗೆದಾರು. ಕೆದಿಂಜ ಮಂಜಲ್ ಬಳಕೆ ಶ್ರೀ ಸತ್ಯಸಾರಮಣಿ ಯೋಗಾಂಧವನ್ನೆಲ್ಲೂ ಕಾಂತಾಬಾರೆ ಕಟ್ಟುಲ್ಲ. ಶ್ರೀ ಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ರಡ್ಡೆ ನಂಬರ್ ನೆರಳು ಬೂದಬಾರೆ ಕಟ್ಟುಲ್ಲ. ಆಯ್ತು ಬಿರೀತ ಸಾಲು ಶ್ರೀ ಸ್ವಾಮಿರಾಮ ಹೊಳಗಟ್ಟು ತಗ್ಲಿಲ್ಲ ನಕರೆ ಕೊರಪಲ ಕಟ್ಟೆ ತಗ್ಲಿ ಅಗಲು ಕೊಡವರ್ ದಾಖಲು ಮಗು ಬರ್ಪೆರ ಇರುವನೇ ಸಾಲು ಏನೋ ಬರ್ತತ್ತ ಬೆಂಜಾಲ ದಾಖಲ ಕಾಟಿಬಾಲ ದಾಖಲ ದಾದ ಕತೆ ಯಾರ್ಲರ ಕೆದಿಂಜ ಮಂಜಲ್ ಬಲ್ಕೆ ಶ್ರೀ ಸತ್ಯಸಾರಮಣಿ ಯೋಗಾಂಧವರಲ್ಲೂ ಕಾಂತಾಬಾರೆ ಕರೆಕ್ಟ್. ಶ್ರೀ ಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರರ ರಡ್ಡೆ ನಂಬರದಲ್ಲೂ ಬುಧವಾರ ಕರೆಕ್ಟ್. ಕಾಂತಾಬಾರೆ ಕರೆಕ್ಟ. ಕಾಂತಾಬಾರೆ ಕರೆಕ್ಟ ಕೆದಿಂಜ ಮಂಜಲ್ ಬಗ್ಗೆ ಶ್ರೀ ಸತ್ಯಸಾರಮಣಿ ಯೋಗಾಂಧವರನ್ನ 12:60. ಆತ್ಮೀಯ ಪ್ರಾಯಶ್ಚಿತ್ತದಲ್ಲೂ ಕಾಂತಾಬಾರೆ ಕಾಟಪಣದ ಅನುಭವಗಳು ವಿಶ್ವನಾಥ ಶೆಟ್ಟಿ ಶಿಷ್ಯವರ್ಗದ ಉನ್ನತ ಬಿರುಕುಳವಾಗಿದೆ. ಕಾಟಪಣಕ್ಕೆ ಬನ್ನಿ. ಕಾಂತಾಬಾರೆ ಕರೆಕ್ಟ್ ರೆಂಜಾಳಾದ್ಯರ ಮನೆಯ ಆತ್ಮೀಯ ಪ್ರಯುಷ್ ಜೈನರ್ನ ಬುಧವಾರ ಕರೆಕ್ಟ್ ಕಾಟಿಬಳ್ಳ ನಂದಗೋಕುಲ ವಿಶ್ವನಾಥ ಶೆಟ್ಟಿ ಮತ್ತು ಶಿಷ್ಯವರಂದ ಒಂಜಿನೇ ನಂಬರ್ದ 2. ನಾವೆಲ್ಲ ಎಲ್ಲೇ ವಿಭಾಗದ ಸಾಲ ಬರೀಕೆ ನಾವೆಲ್ಲ ಮಲ್ಲ ವಿಭಾಗದಲ್ಲೆಲ್ಲ ಸಾಲು ಕರಡಿಂದ ಮತ್ತೆ ಗೊತ್ತಿಲ್ಲ ನಾವೆಲ್ಲ ಮಲ್ಲಾಕ್ಲು ರೆಂಜಾಳದಕ್ಕಲು ಕಾಂತಾಬಾರಕ್ಕೆ ಬುಧಬಾರಕ್ಕೆ ಕಾಟಿಕೊಳ್ಳದಕ್ಕಲು ನಾವೆಲ್ಲ ಎಲ್ಲಿರಲಿಲ್ಲ ಸಾಲ ಬರಿಕೆ ನಾವೆಲ್ಲ ಮಲ್ಲೆಲ್ಲ ಸಾಲ ನಾವೆಲ್ಲ ಮಲ್ಲೆಲ್ಲ ಸಾಲ ಬರಿಕೆ ಬಲ್ಲದ ಮಲ್ಲ ಅಂಜಲಿ ಬಲ್ಲದ ಎಲ್ಲಿ ಭಾಗದಲ್ಲಿ ಕರಕಿದ ತಾರಾದ್ ಬರು ರಮಣ ಆತ್ಮೀಯ ಪ್ರಾಯಿಶ್ ಜಂಟರಲ್ಲೂ ಕಾಂತಾಬಾರ ಕರೆಕ್ಟ್ ಕಾಟಿಪಳ್ಳ ನಂದಗುಂಕಲ ವಿಶ್ವನಾಥ ಶೆಟ್ಟಿ ಮತ್ತು ಶಿಶುವರನ್ನ ಬುಧವಾರ ಕರೆಕ್ಟ್ ಅಲ್ಲ ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ರೆಂಜಾಳ ರಮಣ ಆತ್ಮೀಯ ಪ್ರಾಯಿಶ್ ಜಂಟರನ್ನ ಕಾಂತಾಬಾರ ಕಟ್ಟಬತ್ನ 13:23 13:32. ಶ್ರೀ ಸ್ವಾಮಿನಾಮ ಹೊರಗಟ್ಟ ಕುಂಬಾರಿಸಿದ ಒಂದು ಕಾಂತಾಬಾರಕರೆ ನಕರಕೊಳಕಟ್ಟೆ ಜೀವಸಹೋದರನ್ನ ರಥ ನಮ್ಮನ್ನು ಬುಧವಾರಕರೆ ನಿಜ ಬಿಜಾರ ಹೊರಗಿನ ನಕ್ಷತ್ರಗಳೆಲ್ಲ ಬೆಳ್ತಂಗಡಿ ಅಚ್ಚಿ ನಡ್ತಾರೆ ಅಣ್ಣ ಬೆಳ್ತಂಗಡಿ ಅಚ್ಚಿ ನಡ್ತಾರೆ ಅಣ್ಣ ಮೂಡಬಿದ್ರೆ ಮನೆ ಹಿಡಿದ್ರೆ ಉಲೆಪಾಡಿ ಕುಂಬಾರಿಸಿದ್ದಾರೆ ಉಲೆಪಾಡಿ ಕುಂಬಾರಿಸಿದ್ದಾರೆ ಮೂಡಬಿದ್ರೆ ಮನೆ ಹಿಡಿದ್ರೆ ನನ್ನ ಮನೆ ಕಳಿಸ್ತಾರೆ. ಶ್ರೀ ಸ್ವಾಮಿಧಾಮ ಹೊಳಗಟ್ಟು ಕುಂಬಾಸಿದ ಒಂಜಿನ ನಂಬರ್ ಕಾಂತ ಮನೆ ನಕ್ಕರ ಕೊಪ್ಪಲಕಟ್ಟು ಟ್ವಿನ್ಸ್ ಶಿವ ಸಹೋದರನ ರಡ್ಡೆ ನಂಬರ್ 21 ಸಾಲ ಶ್ರೀ ಸ್ವಾಮಿಧಾಮ ಹೊಳಗಟ್ಟು ಕುಂಬಾಸಿದಾಗಲು ಕಾಂತ ಬರಲಿ ಶ್ರೀ ನಕ್ಕರ ಕೊಪ್ಪಲಕಟ್ಟು ಟ್ವಿನ್ಸ್ ಶಿವ ಸಹೋದರನ ರಡ್ಡೆ ನಂಬರ್ ಬುಧವಾರ ಕರೆಕ್ಟ್ ಕಾಂತಬಾರೆ ಕರೆತ್ತ ಕಾಂತಬಾರೆ ಕರೆತ್ತ ಶ್ರೀ ಸ್ವಾಮಿಧಾಮ ಹೊಳಗಟ್ಟು ಕುಂಬಾಸಿ ಒಂಜಿನ ನಂಬರ್ದ 12:65. ಪಪ್ಪು ಶೈಮ ಶೈನ ರಥ ಮಧ್ಯದ ಕಾಂತಾಬಾರಕರೆ ಅಲ್ಲ ನಿಜ ಮೂಡಬಿದ್ರೆ ಮನೆ ಆಗಿದ್ದಕ್ಕೆಲ್ಲ ಉಳಿಪಾಡಿ ಕುಮಾರಿ ಬರುಡು ಮೂಡಬಿದ್ರೆ ಮನೆಗೆ ಅಣ್ಣ ಉಳಿಪಾಡಿ ಕುಮಾರಿ ಅಣ್ಣ ಉಳಿಪಾಡಿ ಕಾಂತಾಬಾರ ಕರೆಕ್ಟ್ ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಸೈಮಾ ಸೈಹಂಡ್ರೆಡ್ ನಂಬರ್ ದೆಲ್ಲುಲ್ಲ ಬುಧಬಾರ ಕರೆಕ್ಟ್ ಬಿಜಾರು ಹರಿಮಿನಾಸ್ತಿ ದೊಡ್ಡ ಹರಿಯಪ್ಪ ಸೆಟ್ಟರ್ ದೊಡ್ಡ ನಂಬರ್ ದೆಲ್ಲುಲ್ಲ ಐತ ಬೆರೀತ ಸಾಲು ಮೂಡುಬಿದ್ರೆ ಮರಿಯಾಡಿ ಸಂಜೀವಿನಿ ಸುರಜ್ ಸಾಲಿ ಅಂಡ್ರೆಗ್ಲ ಉಳೆಪಾಡಿ ಪುಲ್ಲೋಡಿ ಹಿಡಿದು ಉದಯ್ ಶೆಟ್ಟನ ಒಂಜಿ ನಂಬರ್ ದೆಲೆ ನ್ಯೂಸ್ ಚಾನಲ್ ಓ ಓ ಅಣ್ಣ ನಾವೆಲ್ಲ ಯಜಮಾನ್ರಗಳು ಗಮನಿಸೋರು ಧರ್ಮಸ್ಥಳ ಕರೆಕ್ಟ್ ಬರ್ತದೆ ಬಿಡ್ಪೋಣ ವ್ಯವಸ್ಥೆ ಆಗ್ತದೆ ದಯದೀನಿ ಗಮನಿಸಲಿ ಮಾತ ಎರಡರ ಸಾಲದು ವಿಜಯರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಸೆಟ್ಟರ್ ಅಡ್ಡ ನಂಬರ್ದಲ್ಲೂ ಬುಧವಾರ ಕರೆಕ್ಟ್ ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಸೈಮಾ ಸಯನ್ ಅಡ್ಡ ನಂಬರ್ದಲ್ಲೂ ಕಾಂತಬಾರ ಕರೆಕ್ಟ್ ಹಲೋ ಬುಧವಾರ ಕರೆಕ್ಟ್ ಬುಧವಾರ ಕರೆಕ್ಟ್ ವಿಜಯರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಸೆಟ್ಟರ್ ಅಡ್ಡ ನಂಬರ್ದ 12:68. ಹಲೋ ಓ ಓ 2 ನಿಮಿಷ ಕಾಪು ಅಣ್ಣ 2 ನಿಮಿಷ ಅಧ್ಯಕ್ಷರು ಬರ್ತೇವೆ ಕಾಪರಂಜೇರಿಲ್ಲ ಮಂಗಳೂರು ತಾಲೂಕು ಕೆನರಾ ಬ್ಯಾಂಕ್ನ ನಿಮಿಷದ ಅವಕಾಶ ಡಿವಿಷನಲ್ ಮ್ಯಾನೇಜರ್ ಚಿತನ ಸುಶೀಲ್ ಕುಮಾರ್ ನಮ್ಮೊಟ್ಟಿಗೆ ಸೇರೊಂದಿರು. ಆರನ ಭೂಕೆಡೆ ಕಾಂತಾಬಾರ ಬುಧಾಬಾರ ಈ ಕಂಬಳಗೂ ಸ್ವಾಗತ ಮಾಡ್ತಂದು ಆರೆಗೆ ಐಕಲ ಬಾವ ದಯಾನಂದ ಶೆಟ್ಟಿ ಬರ್ತದೆ ಆರೆಗೆ ಗೌರವದ ಶಾಲೆನ ಪಾಡು ಪಡೆದು ಕೇರೊಂದಿಲ್ಲ ಬರ್ತಾರ ದಯಾನಂದ ಶೆಟ್ರು. ಅಂಚನೆ ಕೆನರಾ ಬ್ಯಾಂಕ್ದ ನನ್ನೋರೆ ರೀಜನಲ್ ಮ್ಯಾನೇಜರ್ ಅಂಕಿತನ ಕುಮಾರಧ್ವಜ ಮೇಲಿನ ಮುಟ್ಟುಕೊಳ್ಳರು ಮೇಲೆಲ್ಲ ಶಾಲೆ ಪಾರ್ದ ಗೌರವಾರ್ಪಣೆ ಬಲ್ಪಡುತ್ತದೆ ಕೇಳುವುದಿಲ್ಲ. ಮೂಡುಬಿದಿರೆ ಮರಿಯಾಡಿದಾಗಲೇ ಕಾಂತ ಬಾರಕ ಸುಳ್ಳಿರು ಬುಧ ಬಾರಕತೆ ಉಳಿಪಾಡಿ ಪಿಳ್ಳೋಡಿ ಬಿಟ್ಟಾಗಲ ಮೂಡುಬಿದಿರೆ ಮರಿಯಾಡಿ ಸಂಜೀವಿನಿ ಸೂರಜ್ ಸಾಲಿಯಾಂಡ್ರನ್ನು ಕಾಂತ ಬಾರಕರಟೆ ಉಳಿಪಾಡಿ ಪುಳ್ಳೋಡಿ ಬಿಡು ಉದಯ್ ಶೆಟ್ಟನ ಹೊಂಜಿನ ಮಧ್ಯದಲ್ಲಿ ಬುಧ ಬಾರಕರಟೆ ಕಾಂತಬಾರ ಕರೆತ ಮೂಡುಬಿದಿರೆ ಮರಿಯಾಡಿ ಸಂಜೀವಿನಿ ಸೂರಜ್ ಸಾಲಿಯಾಂಡರ ಕಾಂತಬಾರ ಕರೆಟ್ ಬರ್ತನ 12:33. ನಾವೆಲ್ಲ ಎಲ್ಲಿ 46 ಸಾಲ ದಯದೀದ ನಾವೆಲ್ಲ ಎಲ್ಲೆರಡು ಯಜಮಾನರ ಲೆಪ್ಪರ ಅವಕಾಶ ಮಾಡಿಕೊಡ್ತೀವಿ. ಇದು ಮುಟ್ಟದಲ್ಲಿ ಬಾರಿ ಪೂರ್ಣದ ಸಹಕಾರ ಕೊಡ್ತೇವೆ. ಐಕ್ಕಳ ಭಾವ ಕಾಂತಾಬಾರೆ ಬೂದಾಬಾರೆ ಕಮ್ಮಳಗು ಎಳಿಂಜೆ ಕೊಂಜಾಲ ಗುತ್ತಕನ ಬಾರಿ ಮಂತರ ಬಾರಿ ಮಲ್ಲ ಸಕಾಯ ಉಂಟು. ಇರ್ದ ಈ ದಿನಟು ಏಳಿಂಜೆ ಕೊಂಜಾಲ ಗುತ್ತ ದಯಾನಂದ ಶೆಟ್ಟರ ಸುಪುತ್ರ ಎಂಚಿತದ ಸಚಿನ್ ಶೆಟ್ಟಲ ಬಕ್ಕ ಅಜಿತ್ ಶೆಟ್ಟಲ ನಮ್ಮೊಟ್ಟಿಗೂ ಗಮನಿಸಲಿ ದಯಾನಂದ ಶೆಟ್ಟರು ಬರ್ತದೆ ಅಗಲಿಗೆ ಗೌರವದ ಸಾಲಿನ ಪಾಡು ಪಡೆದ ಕೇಳುವುದಿಲ್ಲ. ಐಕಳ ಭಾವ ಅಮರನಾಥ್ ಶೆಟ್ಟರು ಅಗಲಿಗೆ ಗೌರವದ ಸಾಲಿನ ಪಾಡದು ಗೌರವಾರ್ಪಣೆ ಮಲ್ಪಡು. ಎಳಿಂಜೆ ಕೊಂಜಾಲ್ ಗೊತ್ತದ ನಮ್ಮ ಐಕಳ ಭಾವ ಕಾಂತಾಬಾರ ಬುಧಾಬಾರ ಕಂಬಳಗೂ ಭಾರಿ ಮಲ್ಲ ಮಟ್ಟದ ಸಕಾಯಲು ಕೊಡ್ತೀರಿ. ಇದು ಎಡಪದವ್ರದಾಗಲ್ಲ ಅಳಿಯೋರ್ದಾಗಲ್ಲ ಸುದ್ದಿ ಬೇರೆ. ಅಣ್ಣ ಐಕಳ ಬೆಟ್ಟದಾಗಲ್ಲ ಬೊಮ್ಮರ ಬೆಟ್ಟದಾಗಲ್ಲ ಅದ್ರ ಮುಲ್ಪದಾಗಲ್ಲ ಇತ್ತ ವಿಶೇಷ ಜವಾಬ್ದಾರಿ. ಎಡಪದ ಕಣ್ಣೂರು ಮಾಧವ ಗೌಡ ಮೇಲೆ ಕಾಂತಾಬಾರ ಕರೆಕ್ಟ್ ಅಳಿಯವರು ವೃಂದಾವನ ಭವಿಷ್ಯ ಕಿಟ್ಟು ಶೆಟ್ನ ಬುಧಾಬಾರ ಕರೆಕ್ಟ್. ಕಾಂತಾಬಾರ ಕರೆತ್ತೆ ಕಾಂತಾಬಾರ ಕರೆತ್ತೆ ಎಡಪದ ಕಣ್ಣೂರು ಮಾಧವ ಗೌಡರ ಮೇಲೂ 12:69 13:57. ಅನ್ನ ಪಿಂಕಿ ಎಲೆಕ್ಟ್ರಿಕಲ್ ಒರಿ ಬಲೆ ನೀಡಿ ಅಲ್ಲ ಐಕಳ ಪಟ್ಟದಲ್ಲಿ ಬಲಿ ಬಲೆ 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 ಇವರೇ ಬಲಿ ಐಕಳ ಪಟ್ಟ ಸುಮಾರು ರೋಷನ್ ರಮಣ ಮಕ್ಕಳು ಗೋಡ ಬರಕರೆ ಬೊಮ್ಮನ ಬೆಟ್ಟ ಕಾಲು ಬಾಲ ಬರಕರೆ ಕಾಂತಾಬಾರ ಕರೆ ಬೊಮ್ಮನ ಬೆಟ್ಟದಾಗಲಿ ಬೂದಾಬಾರ ಕರೆ ಐಕಳ ಪಟ್ಟದಾಗಲಿಗೆ ಸ್ವಾಮಿ ರಾಮದ ನೂಲೇರು ವೇಣು ಬರೋಣ ಅದೇ ಅಲ್ಪನೇ ಒಂದು ಕೈ ತೆಪ್ಪು ದಾದ ಕತೆ ಉಂದಾ ಒಂಜಿ ವಿಶೇಷ ಜವಾಬ್ದಾರಿ ಜಿಲ್ಲಾ ಕಮಲ ಸಂಸ್ಥೆ ಅಧ್ಯಕ್ಷರು ಈ ಕಮಲನಂಡಲ ಬೇಗ ಮುಗಿಪುನಂಜಿ ಪ್ರಯತ್ನ ಮಲ್ತಂಡ ನಮ ನಮನನೇ ಪೊರ್ತು ನಾಂಡ ಎಂಚ ಸುಧಾರ್ಪಣಪ್ಪ ಖಾಲಿ ಕಮಲ ಜವಾಬ್ದಾರಿ. ಧೀರಜ್ ಶೆಟ್ಟರ್ ಬೆಂಗಳೂರಿನ ಖ್ಯಾತ ವಕೀಲ ಅದು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ವೈದ್ಯರು ಅವರೆಲ್ಲ ಮೂಕೆಡ ಈ ಕಾರ್ಯಕ್ರಮಕ್ಕೂ ಎತ್ಕೊಂಡು ಅಂಚಿನ ನಾವೆಲ್ಲ ಮಲ್ಲ ಯಜಮಾನನಾಗಲ್ಲ ತಯಾರಾವಡು ಅಂಚಿನ ಬಲ್ಲದ ಇಲ್ಲಿ ಬಲ್ಲದ ಮಲ್ಲ ಯಜಮಾನನಾಗಲಿ ಸಮಯ ಕೊಡ್ತಾ ನರಿಂಗಾನ ಕಂಬಳದ ಪ್ರಶಾಂತ್ ಕಾಜವರ್ನ ಮರ್ಮಲೆ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಸೇರೊಂದಿರು. ನರಿಂಗಾಣ ಕಂಬಳದ ಗುರ್ಕಾರ್ಲಾಂಚಿತನ ಪ್ರಶಾಂತ್ ಕಾಜವರ್ನ ಮಗಲು ಪ್ರತೀಕ ಅಂಚನೆ ಎಳಿಗೆ ಕೊಂಜಾಲ್ ಗುತ್ತು ಶೋಧನ್ ಕ್ಷೇತ್ರ ಈ ಕಾರ್ಯಕ್ರಮಕ್ಕೂ ಸೇರೊಂದರು ಅಕೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಮೋಕೆದ ಎತ್ಕೊಂಡು ಶ್ರೀಶ ಶರತ್ರವರ ವೇದಿಕೆಗೆ ಬರೋದು. ಏಳಿಜೆ ಕೊಂಜಾಲು ಗೊತ್ತದ ನಿಧಿ ಬೊಕ್ಕ ಶ್ರದ್ಧಾ ಮುಖಲೆಲ್ಲ ಈ ಕಾರ್ಯಕ್ರಮ ಗುರುತಿಸೋದಿಲ್ಲ ದಾಯ ಬನ್ನಾಗ ಏನೇ ಐಕಳ ಬಾಬಾ ಕಾಂತಾಬಾರೆ ಬುಧಾಬಾರೆ ಕಂಬಳು ಏಳಿಂಜೆ ಕೊಂಜಾಲು ಗೊತ್ತದಗಲ್ಲ ಮಾಮಲ್ಲ ಮಟ್ಟದ ಸಕಾಯ ಮಾತೊಂಡು ಅಕಲ ಕುಟುಂಬ ಸಮೇತರಾದ ಬರ್ತದೆ ಈ ಕಾರ್ಯಕ್ರಮಕ್ಕೂ ಪೊರಳು ಕೊಡ್ತೀರಿ. ಆಗಲೇ ಕಾಂತಾಬಾರೆ ಬುಧಾಬಾರೆ ಕಂಬಳದ ಪ್ರಯುಕ್ತವಾದ ಪೊರಳು ಸ್ವಾಗತ ಮಾಡ್ತೊಂದಿಲ್ಲ, ಅಭಿನಂದನೆ ಕೊರೊಂದಿಲ್ಲ. ಮನ್ನಗಡೆ ತಡ ಒಂದು ತಡ ಮಲ್ತೇರು ಮಗಳು ಅಂದು ಐಗಳ ಪಟ್ಟೆ ತಗಲು ಬೂದಾಬಾರೆ ಕರೆಕ್ಟ್, ಬೊಮ್ಮರ ಬೆಟ್ಟ ತಗಲು ಕಾಂತಾಬಾರೆ ಕರೆಕ್ಟ್, ವೇಣೂರು ಮೂಡುಗೋಡಿ ತಗಲು ಬರ್ತೀರಾ? ಏಳನೇ ಕೊಂಜಾಲು ಗೊತ್ತು ರಿತೇಶ್ ಶೆಟ್ಟರು ನಮ್ಮ ಕಾರ್ಯಕ್ರಮದಲ್ಲಿ ಸೇರೊಂದಿರು ಅವರೆಲ್ಲ ಮೋಕೆಡೆ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಾಡ್ತೊಂದಿಲ್ಲ. रिकी वसंत मेरे चित्तरंजन भंडारी मेरनवರ ತೋಡ್ಗೆ ರಿಕ್ಕಿ ವಸಂತ್ ಮೇರೆ ರೋಷನ್ ಡಿಸೋಜರ್ನ ರಜ್ಞ ನಂಬರ್ದಲ್ಲೂ 12 65 15 0 8. ವೇಣೂರದಲ್ಲಿ ಕಾಂತಾಬಾರೆಕೆರೆ, ಶ್ರೀ ಸ್ವಾಮಿರಮ್ಮ ಹೊಳೆಕಟ್ಟದಲ್ಲಿ ಬೂದಾಬಾರೆಕೆರೆ, ಕಾಂತಾವರದಗಲ ಶಿವ ಕಾನೂರು ಐಕಳ ಪಟ್ಟೆದಗಲಿ ಏಳಿಂಜ ಪಟ್ಟೆದಗಲ್ಲ ಅಣ್ಣ ತಯಾರವರು 27ನೇ ಸಾಲ ಒಂದುಂಡು. ಓ ಐನವರೆಗೆ ನಾಗರದವಲ್ಲ 16,024 ಜೊತೆ ಎಲ್ಲ ಯಜಮಾನರಾಗಲೇ ತಯಾರಾವಡು ತಯಾರಾವಡು ತಯಾರಾವಡು. ಶ್ರೀ ಸ್ವಾಮಿರಾಮ ಹೊಳೆಕಟ್ಟದಗಲ ಬೂದಾಬಾರೆಗರೆಟ್ಟೆ, ವೇಣೂರು ಮೂಡ್ಕೋಡಿ ತಗಲೆ ಕಾಂತಾಬಾರೆಗರೆ. ಬೂದಾಬಾರೆಗರೆಟ್ಟೆ ಬೂದಾಬಾರೆಗರೆಟ್ಟೆ ಬೂದಾಬಾರೆಗರೆ ಪತ್ರ ಶ್ರೀ ಸ್ವಾಮಿರಾಮ ಹೊಳೆಕಟ್ಟು ಕುಂಭಾಶಿದಗಲ ರಡ್ನೇ ನಂಬರ್ದಲ್ಲಿ 12 41 14 0 9. ಶಿರ್ವಗಾನಟದಗಳಿಗೆ ಬೂದಾಬಾರೆಕೆರೆ, ಕಾಂತಾವರದಗಳಿಗೆ ಕಾಂತಾಬಾರೆಕೆರೆ. ಬಡವರು ಕಂಬಳಕಟ್ಟ ವೇಣೂರು ಪೆರ್ಮಡ ಮುಡಾರ ಮೈಲೊಟ್ಟು ಕುದ್ರಿ ಪದವು. ಶಿರುವ ಕಾನೂನು ತಗಲು ಬುಧಾಬಾರೆ ಕರೆಕ್ಟ್ ಕಾಂತಾಬಾರೆ ಕರೆಕ್ಟ್ ಕಾಂತಾಬಾರೆ ಕರೆಕ್ಟ್ ಕಾಂತಾಬಾರೆ ಕರೆಕ್ಟ್ ಬತ್ತನ ಕಾಂತಾವರ ವೃತ್ತಿ ತಶುಕ ಎಸ್ ಎಸ್ ಕುಲಾಲ್ರನ 13:46 14:58. ಬೇಜಾವರ ಚಿಕ್ಕಪ್ಪನಾರಿದೆ ಶಾರದಾ ಸತೀಶ್ ಶೆಟ್ಟಿ ಕಾಂತ ಬರಕರೆ ಮುಲ್ಕಿ ಬಪ್ಪನಾಡು ಬರಗೆ ಕಿಶೋರ್ ಸಾಲಿಯಾಂದ್ರ ರಡ್ಡೆ ನಂಬರ್ದಲ್ಲಿ ಕೂದಾ ಬರಕರೆ. ಬೇಜಾವರ ಚಿಕ್ಕ ಬರೆಯನಗಲು ಕಾಂತಾಬಾರೆ ಕರೆಕ್ಟ್ ಮೂರ್ತಿ ಪಪ್ಪನಾಡು ಬಡಗ ಹಿತ್ತು ನಗಲು ಬೂದಾಬಾರೆ ಕರೆಕ್ಟ್. ಕಾಂತಾಬಾರೆ ಕರೆಕ್ಟ್ ಕಾಂತಾಬಾರೆ ಕರೆಕ್ಟ್ ಕಾಂತಾಬಾರೆ ಕರೆಕ್ಟ್ ಬತ್ತನ ಬೇಜಾವರ ಚಿಕ್ಕ ಪರಾರಿ ಶಾರದಾ ಸತೀಶ್ ಶೆಟ್ಟನ ಇರ್ಲಿ. 12:38. ನಾವೆಲ್ಲ ಮಲ್ಲಾಗಲು ತಯಾರಾಗೊಂದುಳ್ಳೇರು ಅಂಚಿನ ಬಲ್ಲದ ಮಲ್ಲಾಗಲ್ಲ ಬಲ್ಲದ ಎಲ್ಲಿ ತಯಾರಾಗೊಂದುಳ್ಳೇರು ಇತ್ತೆ ಐಕಲ ಪಟ್ಟದಗಲ್ಲ ಹೇಳಿದ್ದಾಗಲ್ಲತೆ ಐಕಳ ಪಟ್ಟ ಸಿನೋರ ರೋಷನ್ ಡಿಸೋಜನ್ ಒಂಜಿ ನಂಬರ್ದಲ್ಲಿ ಕಾಂತಾಬಾರೆ ಕರೆಕ್ಟ್ ಏಳಿಂಚ ಪಟ್ಟ ಅಂಗಡಿ ಕುತ್ತು ಲೋಕನಾಥ್ ಶೆಟ್ಟಿ ಬುಧಾಬಾರೆ ಕರೆಕ್ಟ್. ನಾವೆರ್ದ ಎಲ್ಲಿನ ಸಾಲದ ಬೇರೆ ನಾವೆರ್ದ ಮಲ್ಲ 16 ಸಾಲ ಐದು ಬೊಕ್ಕ ಬಲ್ಲದ ಎಲ್ಲಿ ಬಲ್ಲದ ಮಲ್ಲ ಕಾಂತಾಬಾರೆ ಕರೆಕ್ಟ್ ಐಕಳಪಟ್ಟ ಸಿನೋರ ರೋಷನ್ ಡಿಸೋಜರ್ನ ಒಂದನೇ ನಂಬರ್ದಲ್ಲೂ 12:96 14:42. ಒಂದು ಸೆಕೆಂಡ್ ಬೋರ್ಡ್ ಹೆಂಗ್ಲಿಗೆ ಒಂದು ಸೆಕೆಂಡ್ ಬೋರ್ಡ್ ರಪಕ್ಕ ತಯಾರ ನಿಗ ತಯಾರಿಪ್ಲೆ ಹೆಂಗ ತಯಾರಿ ಮುನಿಯಲ್ ಉದಯ್ ಕುಮಾರ್ ಶೆಟ್ಟರ್ ರಡ್ನೇ ನಂಬರ್ದಲ್ಲಿ ಕಾಂತಾಬಾರೆ ಕರೆಕ್ಟುಲ್ಲ ನಿಟ್ಟೋಡಿ ಉನಿಸಿ ದಡಿ ತೇಜಪ್ಪ ಜನರಲ್ಲಿ ಬುಧಾಬಾರೆ ಕರೆಕ್ಟುಲ್ಲ. ನಾವೆಲ್ಲಿ ನನ್ನ 10 ಸಾಲ ಮಾತ್ರ ಬಾಕಿ. ಕಾಂತಾಬಾರ ಕರಡು ಮುನಿಯಾಲ್ದಾಗಲಿ ಬೂದಾಬಾರ ಕರಡು ನಿಟ್ಟೋಡಿ ಉಣಿಸೆ ದಡಿದಾಗಲಿ. ಕಾಂತಾಬಾರ ಕರೆಕ್ಟ ಕಾಂತಾಬಾರ ಕರೆಕ್ಟ್ ಬರ್ತಾನ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ರತ್ನ ನಂಬರ್ದಲ್ಲೂ 12:45 17:07. ವೇಣೂರು ಕಾಂತಾಬಾರ ಕರೆ ವೇಣೂರು ಪೆರುಮಡದಗಲಿ ಬುಧಾಬಾರ ಕರೆ ಕೊಡೂರು ಕಂಬಳ ಕಟ್ಟ ಪಂಚರತ್ನದಗಲಿ. ನಾವೆಲ್ಲ ಮಲ್ಲೇಟನ್ನ ಇದ್ದೀನಿ ಗಮನಿಸಲಿ. ನಾವೆಲ್ಲ ಎಲ್ಲಿ ಇವಾಗ ನನ್ನ 9 ಸಾಲ ಮಾತ್ರ ಬಾಕಿ ಪುನಃ 9 ಸಾಲದ ಬೆಳಿಗ್ಗೆ ನಾವೇ ತಮ್ಮಲ್ಲ 16 ಸಾಲದ 24 ಜೊತೆ ಎಲ್ಲ ಇದು ಮಾಡಿದಾಗಲ್ಲ ನಾವೇ ತಮ್ಮಲ್ಲ ಎಲ್ಲ ಸ್ಪರ್ಧೆಗೆ ತಯಾರಿ ಕೊಡೋದು. ನಾವೆಲ್ಲ ಮಲ್ಲೇರಿನ ಸ್ಪರ್ಧೆಯ ಬೆಳಿಗ್ಗೆ ಬಲ್ಲದ ಎಲ್ಲಿ ಪಕ್ಕ ಬಲ್ಲದ ಮಲ್ಲೆಲ್ಲೋ ಕರೆಕ್ಟ್ ಪರಕಡೆ ತಯಾರಿ ಕೊಡ್ಬೋದು. ಬಡವರು ಕಂಬಳ ಪಂಚರತ್ನ ಬೈಲಮೂಲ ಸಂತೋಷ ಶೆಟ್ಟರ್ ಬುಧ ಬಾರಕರೆ ವೇಣೂರು ಪೆರುಮಡ ದಿವಂಗತ ಕಿಸ್ತುವದಲ್ಲಿ ಇಲ್ಲದಲ್ಲಿ ಕಾಂತಾ ಬಾರಕರೆ. ಬೂದಾಬಾರಕರೆ ಬೂದಾಬಾರಕರೆ ಬೂದಾಬಾರಕರೆಟ್ಟ ಬಡವರು ಕಂಬಳಘಟ್ಟ ಪಂಚರತ್ನ ಬೈಲಮೂಲ ಸಂತೋಷ ಶೆಟ್ಟರ್ನ ರಡ್ಡ ನಂಬರ್ದಲ್ಲೂ 12:92 14:07. ಬೂದಾಬರಕರ ಕುದುರೆ ಪದವದಾಗಲೇ ಕಾಂತಾಬರಕರ ಮುಡಾರ್ ಮೈಲೊಟ್ಟಿಗೋ ಏಕೆ ಭೂಮಾರದಾಗಲ ಅಣ್ಣ ರಿಂಜಾಳ ಯುವ ಬಾಂಧವರೇ ಬರ್ತೀರಾ? ತಡ ಮಲ್ಪುಜಾರ ಬರ ಭಾರಿ ಸಮಯಕ್ಕೆ ಸರಿಯಾದ ಮುಡಾರ್ ಮೈಲೊಟ್ಟು ವಿಶ್ವಾಂತ ಕೋಟಿ ಅಂದ್ರಲ್ಲಿ ಕಾಂತಾಬರಗಂಟೆ ಕುದುರೆ ಪದ ಪಟ್ಟ ಯೋಸಾದಲ್ಲಿ ಬೂದಾಬರಗಂಟೆ. ಕಾಂತಾಬಾರ ಕರೆತ ಕಾಂತಾಬಾರ ಕರೆತ ಕಾಂತಾಬಾರ ಕರೆಟ ಪತ್ರ ಮುಡಾರ್ ಮೈಲೊಟ್ಟು ವಿಶ್ರಾಂತ್ ವಿ ಕೋಟ್ಯಾಂಡ್ರು 12:84 13:08. ಕಾಂತಾಬರಕರ ರೆಂಜಾಳದಾಗಲಿಕ್ಕೆ ಬೂದಾಬರಕರ ಅರ್ಜುನ್ ಕುಂಜಾಲದಾಗಲಿ. ನಾವೆಲ್ಲ ಮಲ್ಲ ವಿಭಾಗದ ಸ್ಪರ್ಧೆಗೂ ಸುರುತ ಸಾಲು ಉಡುಪಿ ನೀರು ಭದ್ರತೆ ತಂದಲ್ಲ ಕಾರಿಂದ ಕಾವಲು ಗಂಟೆ ತಯಾರಿ ಕೊಡೋಣ. ನಾವೇ ಎಲ್ಲಿ ವಿಭಾಗ ನನಗೆ 2 ಸಾಲು ಮಾತ್ರ ಬಾಕಿ. ಆಯ್ತಾ? ಕಾಂತಾಬರಗಂಟೆ ಅರ್ಜಿಲ್ ಕುಂಜಾಲಗಳ ಬೂದಾಬರಗಂಟೆ. ಪುಟ್ಟರಾವೆರ್ನೆಲ್ಲು 12.92 13.62. ವ್ಯವಸ್ಥಾಪಕರಿಗೆ ಕೇನೋಡು ಬತ್ತಿಗೆ ರದ್ದು ನಿಮಿಷ ಕಾಪನು ಭಕ್ತರಲ್ಲಿ ಬಿಡ್ಬೋದಾನೆ ಕಮಲ ಏರ್ಮ ಹೊರ ಮಾಡಿ ಈ ವರ್ಷದ ಮೂಡು ಬೆಳ್ಳಿದಾಗಲಿ ಕಾಂತಾಪರಕರೆ ನೀರ್ಕೆರೆ ಭೂಮಾರದಾಗಲಿ ಭೂತಾಪರಕರೆ ಅಲ್ಲೇ ನೀರ್ಕೆರೆ ಭೂಮಾರದಗಳಿಗೆ ಊದಾಬರಕರೆ ಮೂಡು ಬೆಳೆದಗಲಿ ಕಾಂತಾಬರಕರೆ ಬೂದಾಬರಕರೆ ಬೂದಾಬರಕರೆ ಪತ್ರ ನೀರ್ಕೆರೆ ಭೂಮಾರ ಸಾತ್ವಿಕ ಪಾಂಡುಗೌಡರಲ್ಲೂ 13.22 13.92. ಐಕಳಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುತರ ಕಮಲ ಕೂಟದ ಮಲ್ಲ ತಿನ್ನೇರಾದ್ರು ಈ ಮಂಜಟ್ಟೆಡಿ ಎರುಲೆಪ್ಪನ ಪೊರ್ಲು ಬಂಡ ಸುದಿಪೆರೆ ಈಗ ದಾದನ ಒಂದು ತೂಪುನಿ ಕರೆತ ಬಲಿಕ್ಕೆ ತೋರವನಾಗಲಿ ಎರ್ಲೆಪ್ಪು ಹೆಚ್ಚ ಬಲ ಅಂದಲತ್ತೆ ಓ ಓ ಓ ಓ ಗಣೇಶಪುರ ಮಹಾಗಣಪತಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಗುರುತಾರ್ಲ ನೆಚ್ಚಿನ ಶ್ರೀ ಧರ್ಮೇಂದ್ರ ನೇರ ನಮ್ಮಟ್ಟುಕೊಳ್ಳೇರು ನಮ್ಮ ಕಮಲಕೂಟಕ್ಕೂ ವಿಶೇಷమైన ಸಹಕಾರ ಎಲ್ಲ ಕೊಡ್ತೇವೆ. ನಮ್ಮ ಕಮಲ ಸಮಿತ ಕೋಶಾಧಿಕಾರಿ ಏನ ಪ್ರಕಾಶ್ ಶೆಟ್ಟಿ ಪಡೋಹಿತ್ಲ ಮೇರೆ ಶಾಲ್ ಪದ್ಧತಿ ಮಾನಾಧಿಕ ಮಂತೊಂದಲೇರು ಜಾನಕಿ ಕಲ್ಸಚ್ಚ ಗುರುತಾರ್ಲು ಧರ್ಮೇಂದ್ರ ಐಕಳಭಾವದ ಧರ್ಮಚಾರ ಕಾಂತಾಬರ ಬುಧಬರ ಬರವಾದ ಸ್ವಾಗತ ಮಂತೊಂದಲ್ಲ. ನಾವೆಲ್ಲ ಎಲ್ಲಿ ನಾನು 4 ಸಾಲ ಮಾತ್ರ ಬಾಕಿ ನಾನು ನಾವೆಂತ ಬಲ್ಲೆ ನಿಜ ಮಾಡ್ದಾಗಲೇ ಪಾಲ್ಯಾನ್ರನ ಒಂಜನೇ ನಂಬರ್ ದೆಲ್ಲು 12:96 13:56. ನಾವೇ ಎಲ್ಲಿ ವಿಭಾಗ ನಮ್ಮ ಮೂಜಿ ಸಾಲು ಮಾತ್ರ ಬಾಕಿ ಪುನಃ ಅಣ್ಣ ನಾವಿರುವ ಮಲ್ಲ ಯಜಮಾನರಾಗಲಿ ಸುರುತ್ತ ಸಾಲಿಗೆ ವೀರಭದ್ರ ಮತ್ತು ಸುಂದರ ಶೆಟ್ಟರ ಕಾವಲುಕಟ್ಟೆ ಕಾರಿಂಜ ಕಾವಲುಕಟ್ಟೆ ಸತೀಶ್ ಶೆಟ್ಟರ್ಲೆ ಹಂಡೇಳು ಕೊಪ್ಪಳ ಶುಭಕರ ಪೂಜಾರ ನೆರಳಿಗೆ ಬೂದಾಬಾರಕರೆ ಸುರಬೇಲಿ ಕಟ್ಟಿದ ಸಾಹಿಬ್ ಸಾಹೇಬರ ನೆರಳಿಗೆ ಕಾಂತಾಬಾರಕರೆ. ಹಂಡೇಲು ಕೊಪ್ಪಳ ಶುಭಕರ ಪೂಜಾರನ ಒಂಜಿನ ನಂಬರ್ ಬೂದ ಬರಕಟ್ಟಲ್ಲ ಸುರುಬೈಲು ಕಂಡಿಗ ಸಾಹಿಬ್ ಸಾಹೇಬರ್ನೆಲ್ಲು ಕಾಂತ ಬರಕಟ್ಟಲ್ಲ ಐತ ಬೆರೀತ ಸಾಲು ಕಡಂದಲೆ ಹುಟ್ಟಿಮಾರು ವೈಷ್ಣವಿ ಹಾನ್ ಕುಮಾರ್ ರೆಗ್ಲ ಬೆಳ್ತಂಗಡಿ ಅಜ್ಜಿ ನಡ್ಕ ಪಪ್ಪು ಸೈಮಾ ಸಯಂದ್ರ ಒಂಜಿನ ನಂಬರ್ ನಾವೆಲ್ಲ ಮಲ್ಲ ವಿಭಾಗದ ಯಜಮಾನಗಳು ದಯದೀದ್ ಗಮನಿಸೋಳು. ನಾವೆಲ್ಲ ಎಲ್ಲಿ ವಿಭಾಗದ ಅಕೇರಿದ ಮೂಜಿ ಸಾಲು ಮಾತ್ರ ಬಾಕಿ ಪುನಃ ನಾವೆಲ್ಲ ಮಲ್ಲ ವಿಭಾಗದಲ್ಲೂ ತಯಾರಾದ ಬರಡು. ಉಡುಪಿ ಕೊರಂಗರಪಾಡಿ ಪಡುಮನೆ ತಾಗಲು ಶಿಬರೂರು ಮುಟ್ಟಿಗಾಲ್ದಾಗಲು ಹೊರಪಾಡಿ ಬಡಗುವನೆ ತಾಗಲು ಸಿದ್ದಕಟ್ಟೆ ಪಡುಮ ಬಿ ಅಲ್ಲಿಪಾದ ದೇವಶ ಮಾರನಾಡುಗುಡ್ಡದ ಮೇಲು ಬೆಳ್ಳಿಪಾಡಿ ಕೈಪ ನಾರ್ಯ ನಡಿಗುತ್ತು ಕಟೀಲು ಕೊಂಡೇಲು ವೀರಭದ್ರಗುತ್ತು ಬಿ ಕಟೀಲು ಕೊಡತ್ತೂರು ಚಿಲ್ಲಚ್ಚಿಲ್ ಲತಾ ಪ್ರಸಾದ್ ಒಂಜಿನ ನಂಬರ್ದಲ್ಲೂ ಪಳ್ಳಿಪಾಡಿ ಗರಡಿ ಮನೆ ತಾಗಲು ನಾವೆಲ್ಲ ಮಲ್ಲ ವಿಭಾಗದ ಸಾಲದಲ್ಲಿ ತಯಾರಿ ಕೊಡು. ಅಕೇರಿದ ಮೂರು ಸಾಲು ಮಾತ್ರ ಬಾಕಿ. ಹಂಡೇಲು ಕೊಪ್ಪಳ ಶುಭಕರ ಪೂಜಾರ ಒಂಜಿನ ನಂಬರ್ದಲ್ಲಿ ಬುಧವಾರ ಕರೆಕ್ಟ್ ಸಿರಿಬೈಲು ಕಟ್ಟಿಗ ಸಾಹಿಬ್ ಸಾಹಿಬ್ ಕಾಂತವಾರ ಕರೆಕ್ಟ್. ಕಾಂತವಾರ ಕರೆಕ್ಟ್ ಕಾಂತವಾರ ಕರೆಕ್ಟ್ ಸುರಿಬೈಲು ಕಂಡಿಗ ಸಾಹಿಬ್ ಸಾಹಿಬರ್ನ ಕಾಂತವಾರ ಕರೆಕ್ಟ್ ಮಾತ್ರ 12:87 13:51. ಕಡಲ ಕುಮಾರ ವೈಷ್ಣವಿ ವಿಹಾರ್ ಕುಮಾರ ಗೋಡವಾರಕರೆ ಪಪ್ಪು ಶೇಮ ಉಜ್ವಲ ಮಕ್ಕಳು ಕಾಂತವಾರಕರೆ ಅದರ ಬೇರೆ ವೇದವರು ಬರಮಾಡ ನಿಟ್ಟ ಬರಮಾಡ್ಕೊಂಡಿದ್ದಾರೆ. ಐದು ಬೇರೆ ಕೊಡವರು ಕಮಲಗಟ್ಟ ನನ್ನಲ್ಲಿಗೆ ಬೇಕು ನಮ್ಮನೆ ಕರೆತರವಲ್ಲಿ ಕೊಡವರು ಕಮಲಗಟ್ಟದಲ್ಲಿ ನನ್ನಲ್ಲಿಗೆ ಬೇಕು ನಮ್ಮನೆ ಕರೆತರವಲ್ಲಿ ಅದು ನನ್ನಲ್ಲಿಗೆ ಬೇಕು ಮತ. ಕಡಂದಲೆ ಬುಟ್ಟಿಮಾರು ವೈಷ್ಣವಿ ಇಹಾನ್ ಕುಮಾರ್ ನೆಲ್ಲು ಬುಧವಾರ ಕಟ್ಟುಲ್ಲ ಬೆಳ್ತಂಗಡ ಅಚ್ಚಿ ನಡ್ಕ ಪಪ್ಪು ಸೈಮಾ ಸಯಂದನ ಒಂಜಿ ನಂಬರ್ದಲ್ಲೂ ಕಾಂತವಾರ ಕಟ್ಟುಲ್ಲ ಆಯ್ತಾ ಬೆರಿಕೆ ವೇಣೂರು ಪೆರುಮುಡದಾಗಲ್ಲ ನಿಟ್ಟೆ ಪರಪಾಡದಾಗಲು ಕಡಂದಲ ಬಟ್ಟಿಮಾರು ವೈಷ್ಣವಿ ಹಿರಾನ್ ಕುಮಾರ್ ನೆಲ್ಲು ಬುಧವಾರ ಕರೆಕ್ಟ್ ಬೆಳ್ತಂಗಡೆ ಅಚ್ಚಿ ನಡ್ಕ ಪಪ್ಪು ಸೈಮಾ ಸಯಂದನ ಒಂಜಿ ನಂಬರ್ದಲ್ಲೂ ಕಾಂತವಾರ ಕರೆಕ್ಟ್. ಕಾಂತವಾರ ಕರೆಕ್ಟ್ ಕಾಂತವಾರ ಕರೆಕ್ಟ್ ಬೆಳ್ತಂಗಡ ಹತ್ತಿರಕ ಪಪ್ಪು ಸೈಮ ಸಾಯಂದ್ರ ಒಂಜಿ ನಂಬರ್ದ 12:92 13:22. ಕೊಡವರು ಕಮಲಗಟ್ಟ ಮಧ್ಯಸ್ಥ ಮಹಿಳೆಯ ಸಂತೋಷ್ ಚಂದ್ರ ಉಜ್ವಲ ಮಕ್ಕಳು ಗೋಡವಾರಕರೆ ನನ್ನನಿಗೆ ಬಾಬು ರಾಜೇಶ್ ಕುಮಾರ್ ಗೋಡವಾರಕರೆ ನಿಜದಲ್ಲಿ ವೇಣೂರು ಪ್ರಮಾಣದಲ್ಲಿ ನಿಟ್ಟ ಬರಮಾಡಿರ್ತಾರೋ ಅದೇ ಬೇರೆ ನಾಮನ ಸಾಗಲಿ ಹಣ ಉಡುಪಿ ಕೊಡಗು ಮಾಡಿದಾಗ ಸುಬ್ರಹ್ಮಣ್ಯ ಮುಟ್ಟಿಕಲ್ಲ ನಮ್ಮನೆ ಕರೆತರಲಿ ಹಣ ಉಡುಪಿ ಬರಗಾಲ ಮಾಡಿದ್ರೆ ಸುಬ್ರಹ್ಮಣ್ಯ ಮುಟ್ಟಿಕಲ್ಲದಲ್ಲಿ ಕೊಡವರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ ಬುಧವಾರ ಕಟ್ಟುಲ್ಲ ನಂದಲಿಕೆ ಬಾಬು ರಾಜೇಶ್ ಕುಮಾರ್ ಮೇಲೂ ಕಾಂತವಾರ ಕಟ್ಟುಲ್ಲ ಐತ ಬೆರೀತ ಸಾಲು ಅಕೇರದ ಸಾಲು ವೇಣೂರು ಪೆರ್ಮಳ ಜೀವಂಗತ ಕೃಷ್ಣ ಪೆರ್ಮ ಇಲ್ಲದ ಇರ್ಲಿಲ್ಲ ನಿಟ್ಟೆ ಪರಪಾಡಿ ಉಮೇಶ್ ಆಚಾರ್ಯರಿಗೆ ಐತ ಬೆರಿಕೆ ನಾವೇದ ಮಲ್ಲ ವಿಭಾಗದಲ್ಲಿ ಸಾಲು ಉಡುಪು ಕರಂಗರ ಮಾಡಿದ್ರು ಸಿಬ್ಬರೂರು ಮುಟ್ಟಿಗಲ್ದಾಗಲು ಬರು. ಕುಮಾರ್ ಕಾಂತಾಬಾರೆ ಕರೆಕ್ಟ್. ಬುಧವಾರ ಕರೆಕ್ಟ್. ಕೊಡಗೂರು ಕಮಲಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷದಿಂದ ಒಂಜಿನ ನಂಬರ್ದ 12:50 13:50. ಐಕಳಭಾವದ 46 ವರ್ಷದ ಇವನಿ ಕಮಲಕೂಟದ ಲೇಸಡು ಮಿತ್ತ ಚಾವಡಿ ಶ್ರೀ ಕಾಂತಾಬಾರೆ ಬುಧಾಬಾರೆ ಜನ್ಮಕ್ಷೇತ್ರ ಕೊಲ್ಲೂರು ನಂತರ ಕಾರ್ಯಾಧ್ಯಕ್ಷರಾಗಿನ ಶ್ರೀಯುತ ವಿನೋದರ ಪೂಜಾರಿ ಬಜ್ಪೆ ಮಕ್ಕ ಉಪಾಧ್ಯಕ್ಷರಾಗಿನ ಶ್ರೀಯುತ ಸೀನಾ ಡಿ ಪೂಜಾರಿ ಪಡಬಿದ್ರಿ ಮಕ್ಕಳು ನಮ್ಮಟಕು ಮಿತ್ತ ಚಾವಡಿಲ್ಲೇರಿ. ಕಾರ್ಯಾಧ್ಯಕ್ಷರಾಯನ ಶ್ರೀ ವಿನೋದರ ಪೂಜಾರಿ ಬಜ್ಪೆ ಉಪಾಧ್ಯಕ್ಷರು ಶಾಲದ ಮಾನಾದಿಗೆ ಮತ್ತು ತೊರಲುಡು ಎತ್ಕೊಂಡು ಎಲ್ಲೇ ವಿಭಾಗದ ಇರಲಿಲ್ಲ ಬಾರಿ ಪೊರ್ಲದ ಸಹಕಾರ ಬೊಲ್ಪುಗು ಜಪುಟ್ನಾಗ ಪೊರ್ತು ಸರಿ ಯಾರು ಜಪುಟ್ ಇರಲಿ ಚಾಲ್ಸಿನ ಪೊರ್ಲುಡು ಮುಗಿದು ಗೊತ್ತಿರ ಆಯ್ತು ಒಟ್ಟು ಸಾಲೆಲ್ಲ ಬಾರಿ ಪೊರ್ಲು ನಾವೆಲ್ಲ ಎಲ್ಲೇ ವಿಭಾಗದ 84 ಜನ ಇರಲಿ ನಗಲು ಮೊಗಲ ಜನ್ಮಕ್ಷೇತ್ರ ಕೊಲ್ಲೂರು ಅವಳು ಎಲ್ಲ ಸಾಮೂಹಿಕ ಆಶ್ಲೇಷ ಬಲಿ ಸೇವೆ ಬೊಕ್ಕ ಕಾಲಾವಧಿದ ನೇಮೋತ್ಸವ ನಡಪರೆಂಡು ಈ ಕಾರ್ಯಕ್ರಮಕ್ಕೂ ಮಾತೆಲ್ಲ ಹೆಚ್ಚಿನ ಸಂಖ್ಯೆ ಪಾಲು ಪಡೆಯುವುದು ಹಾಕಲು ವಿನಾಯಿತ ಮತ್ತೊಂದು ಕಾಂತಾಬಾರೆ ಬುದ್ದಾಬಾರೆ ಜನ್ಮಕ್ಷೇತ್ರ ಕೊಲ್ಲೂರು ಸಾಮೂಹಿಕ ಆಶ್ಲೇಷ ಬಲಿ ಪೂಜೆ ಬೊಕ್ಕ ಕಾಲಾವಧಿದ ನೇಮೋತ್ಸವ ಎಲ್ಲ ನಡಪರೆಂಡು. ನಾವೆಲ್ಲ ಬಲ್ಲ ಅಣ್ಣ ಶಿಬಿರ ಬಾರಿ ನಾವೆಲ್ಲ ಮಲ್ಲಾಗಲು ಅಂತೆ ಮಲ್ಪುರ ಎಲ್ಲೇ ನಾವೆಲ್ಲ ಇದು ಪೊರ್ಲುಡು ಸಹಕಾರ ಎಲ್ಲಿ ಪದ ಬತ್ತಿದ್ದೀರ ಪಟ ಪಟ ಬಿಡ್ತಿದ್ದೀರ ಮಲ್ಲಾಗಲು ಬರುಡು ಅಣ್ಣ ಅವರು ಎಲೆಕ್ಟ್ರಿಷಿಯನ್ ಇದ್ದಾರೆ ಬರುಡು ತೇಜಿದ ಪಿರವಡು ಮತ್ತು ಆಕಾರ ಕಟ್ಟದ ಇರ್ಲಿನ ಟೆಂಟ್ ದಾರಿ ಕೇನುಜಿಗೆ ಮೈಕ ದೈದಿನೊಂಚೂರು ಪರಿಶೀಲನೆ ಮಲ್ಪುಡು ಧ್ವನಿವರ್ಧಕದಾರು ಒಲ್ಪೊಲ್ಲಾರು ಹೊರ ಬಲಿ ಹಲೋ ಅಣ್ಣ ಶಿಬರೂರು ಮುಟ್ಟಿಗಾಲ್ ಕೀರ್ತನ್ ರಾಜೇಶ್ ಪಾಂಡರ್ನ ಇರಲು ಬರುಡು ಅಣ್ಣ ಕಾರಿಂಜ ಕಾವಲ್ಕಟ್ಟೆ ಸತೀಶ್ ಶೆಟ್ನ ಇರಲು ಬರುಡು ಆಗಲು ಸುರುತ ಸಾಲ ಬರ್ಬೇಕು ಅಂತೀರದಾ ಹ್ಮ್ ಅಲ್ಲ ಕಾರಿಂಜ ಕಾವಲ್ಕಟ್ಟೆದಾಗಲು ನಿಖಲನ ಅನುಕೂಲಕ್ಕೋಸ್ಕರ ಒಂಚೂರು ವ್ಯತ್ಯಾಸ ಅಡ್ಜಸ್ಟ್ಮೆಂಟ್ ಬಂದು ಮಾಡ್ತೇನೆ ಸುರುತ ಸಾಲಕ್ಕೆ ನೀರೇ ಗೊತ್ತದಲ್ಲ ಕಾರಿಂಜ ಕಾವಲ್ಕಟ್ಟೆ ಬರ್ಪೇನ್ ಬಂತಾರೆ ವೇಣೂರು ಪರಮಣ ದಿವಂಗತ ಕೃಷ್ಣಲೋಬೆನ ಒಂಜಿನ ಮಗರ್ಲು ಬುಧಬರ ಕರೆಕ್ಟ್ ನಿತ್ಯ ಪರಪಾಡಿ ಉಮೇಶ್ ಆಚಾರ್ಯಲು ಕಾಂತಬಾರ ಕರೆಕ್ಟ್ ಬುಧಬಾರ ಕರೆಕ್ಟ್ ವೇಣೂರು ಪರಮಣ ದಿವಂಗತ ಕೃಷ್ಣಲೋಬೆನ ಒಂಜಿನ ಬಂದ ಬುಧಬಾರ ಕರೆಕ್ಟ್ ಬರ್ತಾರ 12:80. ನಾವೆಲ್ಲ ಎಲ್ಲೇ ಭಾಗದ ಇರಲಿಲ್ಲ ಸುರುತ ಸುತ್ತ ಮುಗಿದ್ವಿ ನಾವೆಲ್ಲ ಮಲ್ಲ ಇರಲಿಲ್ಲ ಸಾಲು ಪ್ರಾರಂಭ ಆಗ್ತದೆ ಅಣ್ಣ ನಾವೆಲ್ಲ ಮಲ್ಲ ವಿಭಾಗದ ಇರಲಿನಗಲೇ ತಡಮಲ್ಪಂದೆ ಜೈದು ಸಹಕಾರ ಕೊರಡು ಕರಕಿ ಜಪ್ಪುರಂಗ ಪೊರ್ತುಗು ಜೈದಾರೆ ಸಾಲಿಗೆ ಆರಾಧನೆಗಳು ಬರಡು ಸುರುತ ಸಾಲು ನೀರೇ ಬಂದ್ರೆ ಬೆನಿತ ಸಾಲದಾಗ ಬರ್ತೀರಾ ತೋಜುವರಾ ಬರ್ತೀರ ಅಗ್ಲೇ ಓಲ್ ಅಲ್ಪ ಬರೋದಿಲ್ಲ ಅಗ್ಲೇ ತಾವು ಬೀಸ ಬರೋದಿಲ್ಲ. 22 ಜೊತೆ ನಾವೇ ಮಲ್ಲ ವಿಭಾಗದಲ್ಲೂ ಭಾಗವಹಿಸ್ತಾ ಇದ್ದೇವೆ. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿ ನಾವೇರದಲ್ಲಿ ಒತ್ತಾರು. ಏನೇನು ಕಾರ್ಯ ಬರ್ತೀರಾ? ಸರಿ. ಬೇರೆ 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 ಬರೋ ಸರಬರಿಗೆ 27 ಜೊತೆ ನಾವೇ ಮಲ್ಲ ವಿಭಾಗದಲ್ಲೂ ಭಾಗವಹಿಸುತ್ತೇವೆ. ಸುರೂತ ಸುತ್ತುಡು 24 ಜೊತೆಯಲ್ಲಿ 14 ಸಾಲು 4 ಜೊತೆಯಲ್ಲಿ ಒತ್ತೆ. ಸುರೂತ ಸುತ್ತದ ಸುರೂತ ಸಾಲು ಉಡುಪಿ ಕೊರಂಗರಪಾಡಿ ಬಡಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೇರ್ ನೆಲ್ಲುಲ್ಲ ಬೂದಬರ ಕರೆಟೆ ಕಾಂತಬರ ಕರೆಟೆ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣ ನೆಲ್ಲುಲ್ಲ. ಹಲೋ ಮುಗ್ಗಿಡು ಮೂಜೆರಡು ನಾಲ್ಕ ಮಧ್ಯ ಐನಾಲ್ಕು ಬೇಗ ಬಂತ ಬಂತ ಜಿಲ್ಲಾ ಕಂಬಳ ಸಮಿತಿಯ ಮಾಜಿ ಅಧ್ಯಕ್ಷರು ಕಟಪಾಡಿ ಮೂಡುಪಡು ಕಂಬಳ ಕೂಟದ ವ್ಯವಸ್ಥಾಪಕರು ನಮ್ಮ ಮಾರ್ಕರ್ನ ಪ್ರೀತಿದ ಯರ್ಮಾಲ್ ರೋಹಿತ್ ಹೆಗ್ಡೆ ಇತಿಹಾಸ ಪ್ರಸಿದ್ಧವಾದ ಐಕಳ ಭಾವದ ಕಾಂತವಾರ ಬುಧವಾರ ಕಂಬಳ ಕೂಟ ಮಂಡಪ ಈ ಕೂಟೋಡು ಪಾಲ್ಪಡೆದರು. ಗೌರವಿತ ಯರ್ಮಾಲ್ ರೋಹಿತ್ ಹೆಗ್ಡೆರನೆ ಸಮಸ್ತ ಕಂಬಳ ಪ್ರೇಕ್ಷಕರ ಪರವಾದ ಕಂಬಳ ಸಮಿತಿಯ ಪರವಾಗಿ ಕಂಬಳ ಕೂಟಕ್ಕೆ ಆತ್ಮೀಯ ಎದುರುಲ್ಲ. ಬಹುದ ಎಲ್ಲ ವಿಭಾಗವಾಗಿ ಬಲದ ಮಲ್ಲ ವಿಭಾಗದಲ್ಲಿ ನಾವು ದಯವಿಟ್ಟು ಗಮನಿಸೋಣ. ನಾವೆಲ್ಲ ಮಲ್ಲ ವಿಭಾಗಗಳು 16 ಸಾಲು ಮಾತ್ರ ಸುರೂತ ಸಾಲು ಪ್ರಾರಂಭ ಆಗ್ತದೆ. 3:30 ಗಂಟೆಗೆ ಸರಿಯಾದ ಬಲದ ಮಲ್ಲ ಅಂಚನೆ ಬಲದ ಎಲ್ಲಿ ವಿಭಾಗದಲ್ಲೂ ಕಟದ ತಯಾರಾದ ಪಂತ 16 ಸಾಲದ ಬೆಲೆ ತಯಾರಾದ ಬರಡು ಉಡುಪಿ ತರಂಗರಪಾಡಿ ಪಡಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆನಲ್ಲೂ ಬುಧವಾರ ಕರೆಕ್ಟ್ ಶಿಬರೂರು ಮುಟ್ಟಿಕಾಲ್ ಕೀರ್ತನ್ ರಾಜೇಶ್ ಪಾಣನಲ್ಲೂ ಕಾಂತಬಾರ ಕರೆಕ್ಟ್. ಬುಧವಾರ ಕರೆಕ್ಟ್ ಬುಧವಾರ ಕರೆಕ್ಟ್ ಉಡುಪಿ ತರಂಗರಪಾಡಿ ಪಡಮನೆ ವೀರ ಕರ್ಣ ಪ್ರಭಾಕರ್ ಹೆಗ್ಡೇರ್ನ ಬುಧವಾರ ಕರೆಕ್ಟ್ ಬರ್ತಾರ 11:80 12:80. ಬರ್ಪಿನ 22ನೇ ತಾರೀಕಿದಾನಿ ಕಟಪಾಡಿ ಬುಡಿದ 3 ಪಡು ಜೋಡುಕರೆ ಕಮಲ ಕೂಟ. ಹಲೋ, ನಾವಿರದ ಮಲ್ಲ ವಿಭಾಗಗಳು 4 ಒತ್ತಂಡು 4 ಜೊತೆಯಲ್ಲಿ ಒತ್ತಂಡು ಒತ್ತಡಗಳು ಗಿಡಪ್ಪೇರ್ನಲ್ಲ ಆಗಲಿ ನಿಟ್ಟಿನ ಅವಕಾಶ ಉಂಟು. ಸಾಲು ಮುಗ್ಗಿನಗಲಾವು ಸಾಲು ಅವನಿಪ್ಪನಗಲಾವು 4 ಜೊತೆ ಭಸ್ಮಾತಗಳು ಕಕ್ಕೆ ಬಟ್ಟಗಳು ನೂಜಿ ಪಾಡ್ತಗಳು ಗೋಳದ ಗುತ್ತಗಳು ಒತ್ತ ಗಿಡಪ್ಪೇರ್ನಲ್ಲ ಕೊಂಚ ಅವಕಾಶ ಉಂಟಾಗ್ಲಿ. ನಾವೇ ಮಲ್ಲ ವಿಭಾಗ ನೀರಭದ್ರ ಸುಂದರ್ ಶೆಟ್ಟರ ಒಂಜಿನ ನಂಬರ್ದಲ್ಲೂ ಕಾಂತಬರ ಕರೆಕ್ಟ್ ಕಾರಂಜಕ ಒಕ್ಕಟ್ಟ ಸತೀಶ್ ಶೆಟ್ಟರಲ್ಲೂ ಬುಧಬಾರ ಕರೆಕ್ಟ್. ಅಣ್ಣ ಎಲೆಕ್ಟ್ರಿಷಿಯನ್ ಊರಿ ಬರಡು ಅಂತ ವೇದಿಕೆ ತಪ್ಪಿರದ ಬರಿಟ್ಟು ಸುಮಾರು ಜನ ಏರ್ಲೈನ್ ಕಟ್ಟಿನ ಟೆಂಟ್ ಸ್ವಲ್ಪ ಧ್ವನಿವರ್ಧಕಕ್ಕೆ ಏನುಜಿಗೆ ನೀರಬಂದ ಸುಂದರ್ ಶೆಟ್ಟರ ಒಂಜಿನ ನಂಬರ್ದಲ್ಲೂ ಕಾಂತಬರ ಕರೆಕ್ಟ್ ಕಾರಂಜಕ ಒಕ್ಕಟ್ಟ ಸತೀಶ್ ಶೆಟ್ಟರಲ್ಲೂ ಬುಧಬಾರ ಕರೆಕ್ಟ್. ಬುಧವಾರ ಕಾರಿಂಜ ಕಾವಲ್ಕಟ್ಟ ಸತೀಶ್ ಶೆಟ್ಟರ್ನ ಬೂದಬಾರ ಕಟ್ಟ ಬರ್ತಾನ 12:07 12:19. ಬರೋಡು ಅಣ್ಣ ಬಲದ ಇಲ್ಲ ಅಂತಾರೆ ಬಲದ ಬಲ ವಿಭಾಗದ ಬಂದಾಗಲು 3.5 ಗಂಟೆದ ಸಮಯಾವಕಾಶ ಕೊಡ್ತಾನೆ ಒಂದು 5 ನಿಮಿಷ ಹೆಚ್ಚು ಕಡೆ ಬಂದಲ್ಲ. ನಾಗದ ಮಲ್ಲ ವಿಭಾಗದಲ್ಲಿನ ಸಾಲು ಮುಗಿನ ಬೆಳಿಗ್ಗೆ ಬಲುದ ಮಲ್ಲ ಅಂತಾರೆ ಬಲುದ ಎಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜಪ್ಪರ್ ತಯಾರಾದ ಬರೋಡೆ ಅಣ್ಣ ಸರಪಾಡಿ ಅಪ್ಪಣ್ಣಿಯವರ ಮಂಜಾಡಿದರೆ ಬರಡು. ಸರಪಾಡಿ ಅಪ್ಪಣ್ಣೆ ತುರ್ತಾದವರ ಮಂಜಾಡಿದರೆ ಬರಡು. ಹೊರಪಾಡಿ ಬಡಗರ ಯುವಕರ ಚಾಂಪಿಯನ್ ಕಾಂತಾಬಾರ ಕರೆಕ್ಟ್. ಸಿದ್ದಗಟ್ಟೆ ಬಡಮ ಹೊಸಮನೆ ಸರಜಿನಿ ಸಂಜೀವ ಶೆಟ್ಟರ್ನ 2 ನಂಬರ್ ಬುಧವಾರ ಕರೆಕ್ಟ್. ಕಾಂತಾಬಾರ ಕರೆಕ್ಟ ಕಾಂತಾಬಾರ ಕರೆಕ್ಟ. ಹೊರಪಾಡಿ ಬಡಗರ ಯುವಕರ ಚಾಂಪಿಯನ್ನ 11:91 12:87. ಸರಪಾಡಿ ಅಪ್ಪಣ್ಣವರು ಅರ್ಜೆಂಟ್ ಬರಡು. ಅಣ್ಣ ಬಲ್ಲದ ಬಲ್ಲ ಅಂದ್ರೆ ಬಲ್ಲದ ಎಲ್ಲಿ ವಿಭಾಗದ ಇರಲು ಕಟ್ಟೆತ್ತಾರೆಪ್ಪೋಡು. ಮೂರರ ಗಂಟೆಗೆ ಬಲದ ಬಲ್ಲ ಅಂದ್ರೆ ಬಲದ ಎಲ್ಲಿ ವಿಭಾಗದಲ್ಲಿ ಬಂತಣ್ಣ 7 ಸಾಲ ಬಾಕಿ ಪುನಃ ನಾವಿದ ಮಲ್ಲ ವಿಭಾಗಗಳು 7 ಸಾಲ ಮುಗಿಂದಣ್ಣ ಬಲದ ಮಲ್ಲ ಅಂಚನೆ ಬಲದ ಎಲ್ಲಿ ವಿಭಾಗದಲ್ಲೂ ಕರೆಕ್ಟ್ ಪ್ರಕಾರ ಬರಡು ಬರೋಡಿ. ಸದಾನಂದ ರಾಜೇಶ್ ಅಂದೇಲು ಕಾಂತಾಬಾರ ಕರೆಕ್ಟ್. ಬುಧವಾರ ಕರೆಕ್ಟ ಬುಧವಾರ ಕರೆಕ್ಟ. ಅಲ್ಲಿಪಾದ ದೇವಸ್ಯ ಪಡರು ವಿಜಯ ಕೋಟಿ ಅಂದಿನ ಬುಧವಾರ ಕರೆಕ್ಟ್ ಬರ್ತಾನೆ 12:45 12:70. ಐಕಳಭಾವದ 41ನೇ ವರ್ಷದ ಕಾಂತಾಬಾರ ಬುಧವಾರ ಜೋಡುಕರ ವಿಶೇಷವಾದ ಮಲ್ಲ ಬಿನ್ನರಾದ ಇಲ್ಲಿ ನಮ್ಮೊಟ್ಟಿಗೂ ಮಾನ್ಯ ಐವಟಿ ಸುಂದರ್ ವಿಧಾನ ಪರಿಷತ್ ಸದಸ್ಯರ ಐವಟಿ ಬಹುಶಃ 2 ವರ್ಷ 2 ವರ್ಷದ ನಿರಂತರವಾಗಿ 1 ಲಕ್ಷ ರೂಪಾಯಿ ಕೊಡ್ತಿದ್ದಾರೆ ಐವಟಿ ಸುಂದರ್. ಅವರ ಸಹಕಾರ ತುಂಬುಗಳ ಉಂಡು ಬಂಟಿನ ಪಾತ್ರವನ್ನು 2 ವರ್ಷ ತುಂಬುಗಳ ಪಾತ್ರ ಇತ್ತರ ನಮ್ಮ ಮಿತ್ರದ ಅಭಿಮಾನ ಮೋಕೆ ಈ ಬಣ್ಣದ ಮಿತ್ರದ ಅಭಿಮಾನಗಳು ನಮ್ಮೊಟ್ಟಿಗೂ ವೇಣುಗೋಪಾಲ್ ಕೋಶಾಧಿಕಾರಿ ಅಣ್ಣ ಸರಪಾಡಿ ಅಪ್ಪಣ್ಣವರ ಸ್ವಲ್ಪ ಇತ್ತಲ್ಲ ಮಂಜೂರು ಮಾನ್ಯ ಕೋಶಾಧಿಕಾರಿ ವೇಣುಗೋಪಾಲ್ ಶೆಟ್ಟರು ಐವಟಿ ಸೋದರ ರೆಡ್ಡ ಪಾತ್ರ ಈ ಬರ್ತೋಡು. ಐಕಳ ಭಾವ ಕಾಂತಬಾರೆ ಬುಧಬಾರೆ ಕಂಬಳ ಸಮಿತಿದ ವತಿಯಿಟ್ಟು ಕಂಬಳೋತ್ಸವ ಕಾರ್ಯಕ್ರಮ ಭಾರಿ ವಿಜೃಂಭಣೆಡ್ ನಡಪುನಂಚಿನ ಸಂದರ್ಭ ಕಾರ್ಯಕ್ರಮಕ್ಕೂ ಕಾರ್ಯಕ್ರಮ ಭಾಗ್ಯ ಹೊಂದಿತ್ತ ಅಂಡ್ ಇನಿ ಬೇತೆ ಕಾರ್ಯಕ್ರಮದ ದೇವಿ ಪ್ರಸಾದ್ ಶೆಟ್ಟರ್ ನಿಂತ ಅಧ್ಯಕ್ಷರಾಯಿ ಬೊಕ್ಕ ಬೊಕ್ಕಾಯಿತ ದುಂಬುಲ ಬಾರಿ ಒಂಜಿ ವಿಜೃಂಭಣೆ ಡಾಪುನಂಚಿನ ಕಂಬಳ. ಇನ್ನು ಕಂಬಳ ಬಂಡ ರೈತರನ್ನ ಕೃಷಿಕರನ್ನ ಒಂಜಿ ಕಂಬಳ ಆವಳು ಪಣಪುನಂಚಿನ ಸಂದರ್ಭ ಬಣ್ಣಗಲ ಬಾರಿ ಎದುರು ಉಂಟುದು ಮಾತ್ರಲ್ಲ ದಕ್ಷಿಣ ಕನ್ನಡ ಕರಾವಳಿ ಭಾಗದ ಪ್ರತಿ ಒರಿಯರ್ಲ ಎದುರುಂತುದು ಕಂಬಳವನ್ನು ವಾಕಾರಣಕ್ಕಲ ಕುಂತವರ ಬಲ್ಲಿ ಒಂದೊಂದು ಸಾಂಸ್ಕೃತಿಕವಾಯಿನ ಒಂದು ಕಾರ್ಯಕ್ರಮ ಕಂಬಳ ಬಾಗುಡು ಒಂದು ವಿಶೇಷವಾದ ಸ್ಥಾನ ಉಂಟು. ಅವು ಮಾತ್ರ ಇರ್ತದೆ ಪ್ರವಾಸಿಗರು ಮಲ್ಲ ಸಂಖ್ಯೆ ಬರ್ತದೆ ಈ ಕಂಬಳ ಹಾಜರಾದ ಅದನ್ನ ನಿಂತ ವೀಕ್ಷಣೆ ಬರ್ತದೆ ಆಯ್ತಾ ಸಂತೋಷ ಪಡಪುರಂಚಿನ ಸಂದರ್ಭ. ಬೊಕ್ಕ ಐತ ದನಿ ಕುಲು ಏರು ಎರ್ಲಿನ ತಾಂಕುವರ ಆಯ್ತ ಮಾಲಕಿರ್ಲ ತನ್ನ ಜೋಕುಲೇಕ್ ಏತ್ ಎಡ್ಡೆಡ್ ತಾಂಕುವರ ಅದೇ ಒಂಜಿ ಪ್ರೀತಿಡ್ ತಾಂಕುನಂಚಿನ ಇರ್ಲೇನೆ ಈ ಒಂಜಿ ಸ್ಪರ್ಧೆಡ್ ಭಾಗವಹಿಸುವ ಮೂಲಕ ಸುಮಾರು 25 ಕೋಟಿ ಜಿಲ್ಲೆಡ್ ಒಂಜಿ ಕಂಬಳದ ಕಾರ್ಯಕ್ರಮ ನಡ್ಕೊಂಡುಂಡು. ರಾಜ್ಯ ಸರ್ಕಾರಲ ಇನ್ನು ಕಂಬಳ ನಡಪಡು ಪಣಪುನಂಚಿನ ಉದ್ದೇಶಡು ಪ್ರತಿ ಕಂಬಳಕ್ಲ 5 ಲಕ್ಷ ರೂಪಾಯಿ ದೇಣಿಗೆಯನ್ನು ಕೊರತು ಸರ್ಕಾರ ಸಹಾಯ ಕೊಡು. ಭರತ್ ಕೇಶವ ಮಂಕು ಭಂಡಾರನು ಬುಧವಾರ ಕರೆಕ್ಟ್ ನಾಳೆ ನಡೆಯುತ್ತೆ ವಿಜಯ್ ವೇಣುಗೋಪಾಲ್ ನಾಯ್ಕರನ್ನು ಕಾಂತಾಬಾರ ಕರೆಕ್ಟ್. ವಿಜೃಂಭಣೆ ನಡೆಸುವಂತ ಸಂದರ್ಭ 49 ವರ್ಷ ಈ ಕಂಬಳ ನಡೆದು ಬುಧವಾರ ಕರೆಕ್ಟ್ ಗೋಲ್ಡನ್ ಜುಬಿಲಿ ಬುಧವಾರ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ಭರತ್ ಕೇಶವ ಮಂಕು ಭಂಡಾರನ ಬುಧವಾರ ಕರೆಕ್ಟ್ ಪತ್ರ 11 80 ಅಭಿವೃದ್ಧಿ 13 38 ಸಿದ್ಧರು ಪಾತ್ರ ಪಡೆದು ನಮಕ್ ಅಧಿಕಾರ ಉಪನಿನ ಸಂದರ್ಭ ಸರ್ಕಾರ ಕೋಡ್ಯಾನ್ ಸಹಾಯ ಮಾಡ್ತಿದೆ ಅಧಿಕಾರ ಉಪ್ಪನ ಸಂದರ್ಭ ಸಹಾಯ ಮಾಡ್ತಿದೆ. ಗಂಟೆಗೆ ಸಮಯ ಬಂತ 3:30 ಗಂಟೆಗೆ ಸರಿಯಾಗಿ 5 ಸಾವಿರ ಮಾತ್ರ ಕಂಬಳದ ವಿಶೇಷವಾದ ಕಂಪ್ಲೀಟ್ ಟೀಮ್ ವಿಶೇಷ ರೀತಿ ನಡಪುನ ಈ ಕಂಬಳದ ಮಾತ ಟೀಮ್ಲಿಗೆ ಶುಭಾರೈಕೆ ಮಲ್ತದೆ. ನಮಸ್ಕಾರ. ಬಾಕಿದಾಗಲೂ ಕೊರಲು ಸಹಕಾರ ಕೊಡ್ತೇವೆ. ಮಾನ್ಯ ಐವನ್ ಸೋದರಿಗೆ 2 ವರ್ಷ 15 ಲಕ್ಷ ಐಕಳ ಭಾವದ ಕಾಂತಾಬಾರೆ ಕುಟುಂಬ ಕಮಲ ಕುಟುಂಬ ವಿಶೇಷವಾದ ಸಹಕಾರ ಕೊಡ್ತಿದ್ದಾರೆ ಮಾನ್ಯ ಐವಂಟಿ ಸೋದರಿ. ಅಣ್ಣ ಪಲ್ಲಿಪಾಡಿದಾಗಲೂ ದಾನಕತೆ ದಾದನೆಗಳ ಸಮಸ್ಯೆ ದಾದಂದು ಕೂಡಲೇ ಬರೋಡು 2 ನಿಮಿಷದ ಕಾಲ ಅವಕಾಶ ಮಾತ್ರ ಕೊಡ್ತಳು. ಈತ ನಟ ಮಾತಾಡಲ್ಲ ಇದು ಬರೋದು ಸಹಕಾರ ಕೊಡ್ತಾರೆ. ಪಲ್ಲಿಪಾಡಿದಾಗಲೂ ದಾದನ್ನು ಬರೋಡು ಬರ್ತಾರ ದಾನಕತ್ತನಿಗಿಲ್ಲ ಅವು ಬಂದಾಗಲೇ ನಾವು ಹಾ ಬರ್ತಾರೆ ಊರಲ್ಲಿ ಬರ್ತಾರೆ ಬರ್ತಾರೆ ತಾವು ಹಾ ಕೈ ತರ್ತೀರಲ್ಲಿ ನೇರಳೆ ಕಲರ್ದ ಬನಿಯನ್ 3:30 ಗಂಟೆಗೆ ಸರಿಯಾದ ಏರ್ ಮಾತ ಮಂಜುಂಡರೆ ಬರ್ಪರಾಗ್ಲಿ ಜಪಡುವ ಬಲದ ಎಲ್ಲಿ ಅಲ್ಲಿ ಬಲದ ಮಲ್ಲಾಗ್ಲೆ ಮಂಜಟಿ ಬರ್ತಾಗ್ಲಿ ಜಪಡುವ ಏರೆಲ್ಲ ಕಾಪುಜಿ ಕಟೀಲು ಕೊಡುತ್ತಿರು ಕಿಲ್ಲಕ್ಕಿಲ್ಲದ ಪ್ರಸಾದ್ ಶೆಟ್ನ ಒಂಜಿನ ಮಧ್ಯಲು ಕಾಂತ ಬರಕರ್ತಲ್ಲ ಪಳ್ಳಿಪಾಡಿ ಗರುಡಿ ಹೊಸಮನೆ ಅನ್ವರ್ ಎಂ ಸಾಹಿಬ್ ಮುಸ ಬರಕರ್ತಲ್ಲ ಆಯ್ತಾ ಬೆರೀತ್ ನೀರಭದ್ರ ಗೊತ್ತಾಗಲ್ಲ ಬರ್ಬೇಡ ಹಾ ಕಟೀಲು ಕೊಡುತ್ತಿರು ಕಿಲ್ಲಕ್ಕಿಲ್ಲದ ಪ್ರಸಾದ್ ಶೆಟ್ನ ಒಂಜಿನ ಮಧ್ಯಲು ಕಾಂತ ಬರಕರಟ್ಟು ಪಳ್ಳಿಪಾಡಿ ಗರುಡಿ ಹೊಸಮನೆ ಅನ್ವರ್ ಎಂ ಸಾಹಿಬ್ ಬುಧ ಬರಕರಟ್ಟು ಬುಧವಾರ ಕರೆಕ್ಟ್ ಬರ್ತಾರ ಪಳ್ಳಿಪಾಡಿ ಗರುಡಿ ಹೊಸಮನೆ ಅನ್ವರ್ ಎಂ ಸಾಹೇಬರನ್ನ ಬುಧವಾರ ಕರೆಕ್ಟ್ ಬರ್ತಾರ 12:45 12:54 ಕೊಂಡೇಲ ಖರ್ಗಿ ನಿವಾಸ ಲೋಕಾಯ ಪೂಜಾರ್ನೆಲ್ಲು ಬುಧವಾರ ಕರಡಿ ವೀರಭದ್ರಗುತ್ತು ಸುಂದರ್ ಶೆಟ್ಟರ್ ಅಜನಂಬರ್ನೆಲ್ಲು ಅತ್ತ ಬೆರೀತ ಸಾಲು ನೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳೆನ ಒಂಜಿ ನಂಬರ್ದೆಲ್ಲಿಗಳ ಕಾಪು ನಾಡಿಕೆರೆ ಸಚಿನ್ ಯತೀಶ್ ಶೆಟ್ರಿ ಅಣ್ಣ ಬಲದ ಬಲ ಭಾಗದ ಬಲದ ಎಲ್ಲೇ ಭಾಗದ ಯಜಮಾನರಾಗಲು ಏನಲ್ಲ ಕುಂಬುಗೇನುಜಿ ನಾವೆಲ್ಲ ಮಲ್ಲ ವಿಭಾಗದ ಇರ್ಲಿನ ಸಾಲದ ಬೆರಿಕಿನಿಕ್ಲಿಗೆ ಕರಕಿ ಜಪ್ಪರೆ 3 ಗಂಟೆ ಸಮಯ ಅವಕಾಶ ಕೊಡ್ತಾ 5 ನಿಮಿಷದ ಕಾಲ ಅವಕಾಶ ಉಂಟು. ಕಡದ ತಾರಂತಾಗಲು ಮಂಜಟ್ಟಿ ಬಲೆ ಬಲ್ಲದ ಮಲ್ಲಂಚಿನ ಬಲ್ಲದ ಅಂಕಲ್ ಕಡದ ತಾರಂತಾಗಲು ಮಂಜುಡ್ತಾರೆ ಬರೋ ಚಂದ್ರಶೇಖರ್ ಹೊಳ್ಳೆ ಗೊತ್ತಾ? ಕಟೀಲು ಕೊಂಡಲ ಕರ್ಕಿ ನಿವಾಸ ಲೋಕಾಯ ಪೂಜಾರರು ಕಾಂತಾಬಾರ ಕರೆಕ್ಟ್ ವೀರಭದ್ರಗುತ್ತು ಸುಂದರ ಬುಧವಾರ ಕರೆಕ್ಟ್ ಕಾಂತಾಬಾರ ಕರೆಕ್ಟ ಕಾಂತಾಬಾರ ಕರೆಕ್ಟ ಕಟೀಲು ಕೊಂಡಲ ಕರ್ಕಿ ನಿವಾಸ ಲೋಕಾಯ ಪೂಜಾರನ ಕಾಂತಾಬಾರ ಕರೆಕ್ಟ್ ಬರ್ತನ 12.91 13.37 ಅಲ್ಲ ಎಲೆಕ್ಟ್ರಿಷಿಯನ್ ಊರಿಗೆ ಬರೋಡು ಎಲೆಕ್ಟ್ರಿಷಿಯನ್ ಕೂಡ್ಲಿ ಬರೋಡಣ್ಣ ಅಲ್ಪ ದೊರಿವರ್ಧಕ ನಾಲ್ಕೇನುಜಿಗೆ ಎರ್ಲಿನ ಜಪ್ಪುಣ್ಣ ಅಲ್ಪ ಆ ಮಿತ್ತ ಕಂಡು ಒಂಚೂರು ಅಲ್ಪ ಸುಮಾರು ಜನ ಟೆಂಟ್ ಮತ್ತೆ ಎರ್ಲೆ ಕಂಡಿದೆ ಒರಿಯಾಗಲು ನಮ್ಮ ಪಂದ್ಯಕ್ಕೆ ಏನುಜಿಗೆ ದಯದೀದು ಎಲೆಕ್ಟ್ರಿಷಿಯನ್ ಬರ್ತಾ ಅಲ್ಪ ಒಂಚೂರು ವ್ಯವಸ್ಥೆ ಮಾಡ್ಕೊಡು ಧ್ವನಿವರ್ಧಕದ ವ್ಯವಸ್ಥೆ ಮಾಡ್ಕೊಡಲ್ಪ ಎರ್ಲೇನು ವಾಹನ ಹೊಡೆದು ಜಪ್ಪುಣ್ಣಲ್ಪ ಆ ಬರೀತಿ ಕೆಲವು ಟೆಂಟ್ ಇಡು ಎರ್ಲೇನು ಮತ್ತೆ ಕಟ್ಟಿದ್ದೀರಿ ಎಲೆಕ್ಟ್ರಿಷಿಯನ್ ದಯದೀದು ಬರೋಡು ಅಲ್ಪ ಒಂಚೂರು ಪೋದು ತೂದು ವ್ಯವಸ್ಥೆ ಮಾಡ್ಕೊಡು. ಅದು ವಿಷಯ ಗೊತ್ತಾಗ್ಲಿಕ್ಕಪ್ಪ ಒಂಚೂರು ಮಲ್ಪೇರ್ಗೆ ಸಾಲ್ ಬಿಡೋಣ ಹಂಚ್ಬೇಡ ತೊಂದರೆ ಇಲ್ಲ ಇತ್ತ ಬರ್ಬೇರಿ ಇತ್ತ ಎರಡನೇ ಸಾಲದ ನೂಜಿಪಾಡಿಲ್ಲ ಕಾಪು ನಡಿಕೆರನ ಅತ್ತ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗೆ ನೆಲ್ಲು ಕಾಂತಾಬಾರೆ ಕಟ್ಟುಲ್ಲ ನೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಮೂಜಿನ ನಂಬರ್ದಲ್ಲಿ ಬುಧಬಾರೆ ಕಟ್ಟುಲ್ಲ. ಬಲ್ಲದ ಮಲ್ಲಾಕಲ್ ಅಂಚಿನ ಬಲ್ಲದ ಎಲ್ಲಿ ಹಾಕಲನ್ನ ಓ ಕೈ ಕೊಡುತ್ತಾ ಆನಂದ ಉದಯ ಮಗ್ಲೇನ್ ಬಿಡ್ಲಿ ಮಗ್ಲೇನ್ ಬಿಡ್ಲಿ ಆಬ್ಜಾ ಕರೆಕ್ಟ್ ಉಂಟಾ ಬರ್ತೇವೆ ಬರ್ತೇವೆ ಭಾರಿ ಮಾಸ್ಟರ್ 11:20 ಬರೋದೊಂದು ಅದೇ ಬಿಟ್ಟು 11:20 ಅರೆ ಬಿಟ್ಟು ಹತ್ತಿ ಹಾ ಬರ್ತೇವೆ. ಕಾಂತಾಬಾರ ಕರೆಕ್ಟ್ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಡಿಗೆ ನೆಲ್ಲು ಬುಧಬಾರ ಕರೆಕ್ಟ್ ನೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳೆನ ಮೂಜಿನ ನಮ್ಮ ನೆಲ್ಲು ಹ್ಮ್ ಕಾಂತಾಬಾರ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಡಿಗೆಯನ್ನ ನೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳೆನ ಮುಜಿನ ಮಧ್ಯದಲ್ಲಿ ಬುಧವಾರ ಕರೆಕ್ಟ್ ಕಾಂತಾಬಾರ ಕರೆಕ್ಟ ಕಾಂತಾಬಾರ ಕರೆಕ್ಟ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗರ್ನ 11.83 12.71 ಓ ನಾವೆಲ್ಲ ಮಲ್ಲ ಈ ಭಾಗಗಳು ನಾಲ್ಕೇರಿದ ಮೂಜಿ ಸಾಲ್ ಬಾಕಿ ಬಲ್ಲದ ಮಲ್ಲ ಈ ಭಾಗದ ಬಲ್ಲದ ಈ ಭಾಗದ ಯಜಮಾನರಾಗಲು ಮೂಜರ ಗಂಟೆಗಿಂತ ಬಂತ 3.5 ಗಂಟೆ ಮಂಜಲ್ಲಿ ಬರ್ತಾರ ಜಪುಣ್ಯ ವ್ಯವಸ್ಥೆ ಮಲ್ಪುವ ದಯವಿಟ್ಟು ಗಮನಿಸೋಣ. ಬಲದ ಮಲ್ಲಾಕಲು ಬಲದಲ್ಲಿ ಹಾಕಲು ಕಡತಾರತ್ತಾಗಲು ಮಂಜಲ್ಲಿ ಬರು. ಕಾಪು ನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ನಲ್ಲೂ ಕಾಂತ ಬರಕರ್ತಲ್ಲ ಬುಧ ಬರಕರ್ತೀವಿ ನೂಜಿಪಾಡಿ ಚಂದ್ರಶೇಖರ ಒಳ್ಳೆಯ ಒಂಜಿ ನಂಬದ್ದೆಲ್ಲ. ಚಂದ್ರಶೇಖರ ಹೊಳ್ಳೆಯ ಒಂಜಿನ ನಂಬದಲ್ಲಿ ಬುಧ ಬರಕರೆ ಕಾಪು ನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ನಲ್ಲೂ ಕಾಂತ ಬರಕರೆ ನಮ್ಮ ಮೆಚ್ಚು ಬಿಟ್ಟು ಸಾಲಾಗಿ ಮುಜಾರ ವಸಂತ ಬರ್ತಾರೆ ಬಂದ ಬೋಲ ಉತ್ತರ ಬರ್ತಾರ ಬೋಲ ಉತ್ತರ ಅನ್ನ ಕಟ್ಟಲು ಕೊಡೋದು ಸಿದ್ಧತೆ ಬರೋದಾಗಿ ಬೋಲ ಏ ಬಂಗಾರ ನೂಜಿಪಾಡಿದಾಗಲೂ ಬುಧ ಬರಕಟ್ಟು ಕಾಂತ ಬರಕಟ್ಟು ಕಾಪು ನಡಿಕೆರೆದು ಅಣ್ಣ ಬಲದ ವಿಭಾಗದ ಬಲದಲ್ಲಿ ವಿಭಾಗದ ಬೋಲ್ಪುರ್ದಿಂಕಿ ಕಿರಿಯ ವಿಭಾಗದಾಗಲೂ ಬಲದ ನಾವಿರದ ಮಲ್ಲ ವಿಭಾಗದಾಗಲೂ ಕರೆಕ್ಕೆ ಪೊರ್ತುಗೆ ಸರಿಯಾಗಿ ಬೈದಿರಿ. ಕರೆಕ್ಕೆ ಜಪ್ಪುಟ್ರೆ ಪೊರ್ತುಗೆ ಸರಿಯಾಗಿ ಬಂದ್ರೆ ಕರೆಕ್ಕೆ ಸರಿಯಾಗಿ ಪೊರ್ತು ಸರಿಯಾಗಿ ಬಂದದೆ ಸಾಲದ ಸಹಕಾರ ಕೊಡ್ತೀರಣ್ಣ. ಬಲದ ಮಲ್ಲ ಅಂದ್ರೆ ಬಲದ ಎಲ್ಲಿ ವಿಭಾಗದ ಇರಲಿಲ್ಲ ಪೊರ್ಲದ ಸಹಕಾರ ಕೊಡು. ದೇವಸ್ಥಾನದ ಒಟ್ಟುಗುಡಿಗಳು ಸಹಕಾರ ಕೊಡು ವಿನಂತಿ ಬಂದಲ್ಲ. ಬಲ್ಲದ ಮಲ್ಲ ಅಂದ್ರೆ ಬಲ್ಲದ ಎಲ್ಲಿ ಹಾಕಲು ಕಡತ ತಾರತ್ನಾಗಲು ಮಂಜೂರಿದ್ದಾರೆ ಬಳಿ ಬರು ಪರಮಾತ್ಮರೆಡ್ಡಿ ನೂಜಿಪಾಡಿ ಚಂದ್ರಶೇಖರ ಒಳ್ಳೆಯ ಒಂಜಿನ ಮೊದಲು ಬುಧ ಬರಕರೆಂಟು ಕಾಪು ನಡಿಗರು ಸಚಿನ್ ಯತೀಶ್ ಶೆಟ್ಟಿನಲ್ಲೂ ಕಾಂತ ಬಾರಕರೆಂಟು. ಸಮ ಸಮ ಹಲೋ ಒಂದು ನಿಮಿಷ. ಕಾಂತಾವರಗರತ್ತ 12:53 ಕಾಂತಾವರಗರತ್ತ 12:53 12:59 ಒಂಚೂರು ದುಂಬುದ ಸಮಸ್ಯೆ ಇದೆ. ಕಾಂತಾವರಗರತ್ತ 12:53 12:59 ಸಮಯ ಪಡೆ. ಕಾಪು ನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ಟನ ಕಾಂತಾವರಕಟ್ಟು ಪತ್ರ. ಕಾಪು ನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ಟನ ಸೆನ್ಸಾರದ ಮಿತ್ತು ಒಂಚೂರು ಬೆಳಕು ಬೋದು ಸಮಸ್ಯೆ ಅಂತ ದಯವಿಟ್ಟು ಸಮಯ ಪಡೆ. ವಿಜಯರಸಪುರ ಯುವ ಬಾಂಧವರಲ್ಲಿ ಬುಧ ಬರಕರೆಟ್ಟಿ ಗೋಳಗುತ್ತು ಸತೀಶೇಖರ ಅಡ್ಡಂಬದಲ್ಲೂ ಕಾಂತ ಬರಕರೆಟ್ಟಿ. ವಿಜಯರಸಪುರ ಯುವ ಬಾಂಧವರಲ್ಲಿ ಬುಧ ಬರಕಟ್ಟುಲ್ಲ ಗೋಳಗುತ್ತು ಸತೀಶೇಖರ ಅಡ್ಡಂಬದಲ್ಲೂ ಕಾಂತ ಬರಕಟ್ಟುಲ್ಲ. ಆಯ್ತಾ ಬೆರೀತ ಸಾಲು ಕಟೀಲು ಕುಡಿತೂರು ಕಿಲ್ಲಕ್ಕೆ ಲತಾ ಪ್ರಸಾದ್ ಶೆಟ್ಟರ್ ರತ್ನ ನಂಬರ್ಲ್ಲ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಗಿರಿ ಸಂಜೀವ ಒಂಜಿನ ನಂಬರ್ಲು ಗೋಳಗುತ್ತು ಸತೀಶ್ ಶೆಟ್ಟರ್ ಒಂಜಿನ ನಂಬರ್ಲ ಬಂಗಾಡಿ ದೇವಪಾಲ್ ತಿಲಕ್ ರಾಜ್ ತಿಲಕ್ ದಿನಕರ್ ರಾಜ್ಯರಿಗೆ. ವಿಜಯರಸಪುರ ಯುವ ಬಾಂಧವರಲ್ಲಿ ಬುಧ ಬರಕರೆಟ್ಟಿ ಗೋಳಗುತ್ತು ಏಳುಗುತ್ತು ಸತೀಶ್ ಶೆಟ್ಟರ್ ಹನ್ನೊಂದು ಕಾಂತಾಬಾರ ಕರೆಕ್ಟ್. ಕಾಂತಾಬಾರೆ ಕರೆತ್ತ ಕಾಂತಾಬಾರೆ ಕರೆತ್ತ ಏಳುಗುತ್ತು ಸತೀಶ್ ಶೆಟ್ಟರ್ ರಡ್ಡೆ ನಂಬರ್ದ 11.91 12.03. ಕಟೀಲು ಕೋಡಿಕರಿಗೆ ಲತಾ ಪ್ರಸಾದ್ ಶೆಟ್ಟರ್ ರಣದ ಮಧ್ಯದ ಕಾಂತಾಬಾರಕರೆ. ಸಿದ್ದಘಟ್ಟವರ ಮಹೋತ್ಸವನೆ ಸರೋಜಿನಿ ಸಂತೋಷದ ಉಜ್ವಲ ಮಧ್ಯದ ಬುಧವಾರಕರೆ. ಕಾಂತಾಬಾರ ಕರಡು ಕಟೀಲು ಕೊಡುತ್ತೂರು ಜಿಲ್ಲಾ ಲತಾ ಪ್ರಸಾದ್ ಶೆಟ್ಟರ್ ಎರಡನೇ ನಂಬರ್ ಬುಧವಾರ ಕರಡು ಸಿದ್ದಕಟ್ಟ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ ಒಂಜಿ ನಂಬರ್. ಬಲದ ಬಲ ವಿಭಾಗದ ಯಜಮಾನರಾಗಲು ಬಲ್ಲದ ಎಲ್ಲೇ ವಿಭಾಗದ ಯಜಮಾನರಾಗಲು ಅಕೇರಿದ ಒಂಜಿ ಸಾಲ್ ಮಾತ್ರ ಬಾಕಿ ನಾವಿರದ ಮಲ್ಲ ವಿಭಾಗ ಬಲದ ಮಲ್ಲ ಅಂಜನೆ ಬಲದ ಇಲ್ಲಿ ಬಾಗಲು ಕಟ್ಟದ ತಾರತ್ನಾಗಲು ಮಂಜುಡಿದ ಬರಡನ್ನ 3.5 ಗಂಟೆಗಿಂತ ಬಂದ ಸಮಯ ಕರಿದಲ್ಲಿ ದಯದೀಡಿ ಕಟ್ಟ ತಾರತ್ನಾಗಲು ಕೂಡಲೇ ಮಂಜುಡಿದರೆ ಬರೋದು. ಬೊಲ್ಪುಡು ದಿಂಚಿ ಒಂಜಿ ಸಮಯ ನಿಗದಿ ಮಲ್ತಿದ್ದ ನಾವೆಲ್ಲ ಎಲ್ಲಾಗಲೂ ಪೊರ್ತುಗು ಸರಿಯಾದ ಕರೆಗೆ ಜತ್ತಿದರು ನಾವೆಲ್ಲ ಮಲ್ಲಾಗಲು ಪೊರ್ತುಗು ಸರಿಯಾದ ಕರೆಗೆ ಜತ್ತದ ಚಾನ್ಸ್ ಮುಗಿತದೆ ಸುರುತ ಸುತ್ತದ ಸಾಲ್ ಮುಗಿತದೆ ನಿಯಮ ಬಣ್ಣ ಮಾತಾ ವಿಭಾಗದ ಒಂಜೆಲೆ ಕಣ್ಣ ಬಲ್ಲದ ಮಲ್ಲ ಗುಲಸಿನ ಬಲ್ಲದ ಎಲ್ಲಿಯಾಕಲು ನಿಯಮನು ಪಾಲನೆ ಮಲ್ಪೋಡು ಪೊರ್ತುಗು ಸರಿಯಾದ ಕರೆಗೆ ಜಂಪರ ಬರೋರು ಸದಾನಂದ ನೇರವಾದ ಚಾನ್ಸ್ ಗಿಡಪ್ಪನ ಅವಕಾಶ ಅಂತ ಅಧ್ಯಕ್ಷರು ಬರ್ತಾರೆ. ದಯದೀದಿ ನೀವು ಗಮನಿಸೋರು ಎಲ್ಲೆಲ್ಲಿ ಬಂದ ಕೂಡಲೇ ಬರೋರು. ಚಂದ್ರಶೇಖರ ಉದಿರ ದಿವಾಕರ್ ಹೊರಗೆ ಕೊಡು. ನಾವೆಲ್ಲ ಮನೆಗೆ ಅಕೇರಿದ ಒಂದೇ ಒಂದು ಸಾಲ್ ಬಾಕಿ. ಕಟೀಲು ಕೊಡುತ್ತಿರುವ ಲತಾ ಪ್ರಸಾದ್ ಶೆಟ್ಟರ್ ರವಣ ಮಧ್ಯದ ಕಾಂತಾಬಾರಕರೆ. ಸಿದ್ದಗಂಗ ಬರುವ ಸರೋಜಿನಿ ಸಚಿವ ಉಜ್ವಲ ಮಧ್ಯದ ಗೋಳಬಾರಕರೆ. ಜಿಲ್ಲಾ ಕಂಬಳ ಸಮಿತಿಯ ಹಿರಿಯ ತೀರ್ಪುಗಾರರು ಮುಗುರೆಡ್ಡಿ ಸುಧಾಕರ್ ಶೆಟ್ಟರು ಈ ಪೊರ್ತುಗು ನಮ್ಮಡಪ್ಪ ಮತ್ತು ಕಂಬಳಗುಟ್ಟಡು ಪಾಲ್ಪಡಗೊಂಡಿರು. ಗೌರವ ತೀರ್ಪುಗಾರರ ನೆಂಚಿನ ಮುಗರೆಡ್ಡಿ ಸುಧಾಕರ್ ಶೆಟ್ಟಿನ ಈ ಕಂಬಳಗುಟ್ಟಕ್ಕೆ ಆತ್ಮೀಯವಾದ ಎತ್ಕೊಳೋದಿಲ್ಲ. ಪತ್ತೊಂದಿನ ಸಾಲು ಪದಾರ್ಥ ಕಟೀಲು ಕೊಡುತ್ತೂರು ಜಿಲ್ಲಾ ಜಿಲ್ಲಾ ಪ್ರಸಾದ್ ಶೆಟ್ಟರ್ ಕಾಂತಾಬಾರೆ ಕರೆಕ್ಟ್. ಸಿದ್ಧಗಂಟೆ ಬರುವ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜಿನ ಮನೆಯಲ್ಲಿ ಬುಧವಾರ ಕರೆಕ್ಟ್. ಕಾಂತವಾರ ಕರೆತ ಕಾಂತವಾರ ಕರೆತ ಕಟೀಲ್ ಕೊಡಚೂರು ಕಿಲ್ಲ ಪ್ರಸಾದ್ ಶೆಟ್ಟರ ರಾಜ್ಯ ನಂಬರ್ದ 12:30 12:85. ನಾವೆಲ್ಲ ಮಲ್ಲರಿಗೂ ಕೂಡ ಅಕ್ಕೇನೆ ದಶಾಲ್ದಿರ್ಲು ಕರೆಕ್ಟ್ ಅಲ್ಲ ಅಣ್ಣ. ಬಲುದ ಮಲ್ಲ ಅಂತಾರೆ ಬಲುದ ಎಲ್ಲಿರ್ಲು ನಡಮಲ್ ಬಂದ ಬರಡು ಬಾರಿ ನಡಮಲ್ತಾರ ನೇರವಾದ ಚಾನ್ಸ್ ಗಿಡಪರ ಅವಕಾಶ ನಿಗಳಿಗೆ ಮಂಜುಡಿ ಸ್ವಲ್ಪ ಕರೆಗೆ ಚಪ್ಪಡದ ಅವಕಾಶ ಇತ್ತು ನನ್ನ ಧೈರ್ಯ ಇದೆ. ಕಡುತ್ತಾರತ್ನಗಳು ಮಂಜುಡಿ ದಂಡೆ ಬರಡಣ್ಣ ಬಲುದ ಮಲ್ಲ ಅಂತಾರೆ ಬಲುದ ಎಲ್ಲಿ ಈ ಭಾಗದಲ್ಲಿ ನಕ್ಕಳು ಧೈರ್ಯ ಗಮನಿಸೋಡು. 3:30 ಗಂಟೆಗೆ ಬಂತ 3:45 ಆತ. ಹಲೋ ಓ ಓ ಕೊಬ್ಬುಕೆ ನೋಡು ಇರ್ಲು ಬರೋಡು ಬತ್ತನಗಲಿ ಚಪ್ಪಡುವ ಅಂದೆ. ಮುಗಿಡು ಒತ್ತಡಗಳು ಗಿಡ ಪೇಟೆ ಗಿಡ ಕೊಡು ಅಂದೆ ಅಂದೆ ನನ್ನ ಎರಡು ಜೊತೆ ಕೊಡುತ್ತಾ. ಕಾಂತ ಬರಗಡ್ಡೆ ಬಂಗಾರಿ ದೇವಪಾಲ್ ತಿಲಕ್ ದಿನಕರಾಜರ್ಲು ಬೂದ ಬರಗಡ್ಡೆ ಬೋಳದಗುತ್ತು ಸತೀಶ್ ಶೆಟ್ಟನ ಒಂಜಿ ನಂಬರ್ಲು ನಾವೆಲ್ಲ ಮಲ್ಲ ವಿಭಾಗದ ಸುರುತ ಸುತ್ತದ ಅಕೇರಿದ ಸಾಲ್. ಹಲೋ ಓ ಕಮಲಕೂಟದ ಫ್ಲಾಟ್ ತೀರ್ಪುಗಾರರು ಈದು ಪಟೇಲ್ ಮನೆ ಅಜಿತ್ ಕುಮಾರ್ ಜಿ ಕೊಟ್ಟರು ಅವರ ವಿಚಾರದಲ್ಲಿ ಈದು ಪಟೇಲ್ ಮನೆ ಅಜಿತ್ ಕುಮಾರ್ ಜಿ ಕಮಲಕೂಟದ ವ್ಯವಸ್ಥಾಪಕರ ಪರವಾದ ಸಮಸ್ತ ಕಮಲ ಅಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡೋದು. ಹಲೋ ರವೀಣ, ಹಗ್ಗ ಕಿರಿಯ ಪಕ್ಕ ಹಗ್ಗ ಹಿರಿಯ ಸುಮಾರು ಸತ್ಯ ಒಂದು ಸ್ವಲ್ಪ ರಡ್ಡು ಹಿಡಿದು ಮೂಜಿ ಬಂದು ಮೂಜರೆ ಆಂಡ್ ಇತ್ತೆ ಗಂಟೆ ಮೂಜೆ ಮುಕ್ಕಲ ಆಂಡ್. ನೇರವಾದ ಚಾನ್ಸ್ ಗಿಡಪರ ಮಾತ್ರ ಅವಕಾಶ ನಿಘಂಟು ಇತ್ತೆ ಐಕಳ ಕಂಬಳ ಸಮಿತಿ ಅವಡು ಜಿಲ್ಲಾ ಕಂಬಳ ಸಮಿತಿ ಅವಡು ನೀತಿ ನಿರ್ಧಾರ ಮಲ್ತಿ ಬೊಕ್ಕ ಐಕ ದಯಮಲ್ತು ಎರುತ ಯಜಮಾನರು ಸಹಕಾರ ಮಲ್ಕೊಡು ಮಲ್ತಿ ಜರಡ 4 ಮೆಟ್ಲ ಕಂಬಳ ಲೇಟ್ ಆಪಿಂದ ಎಂದು ಪ್ರತಿ ಸತೀಶ್ ಶೆಟ್ಟ ಒಂದು ನಂಬರ್ನಲ್ಲಿ ಬುಧವಾರ ಕರೆಕ್ಟ್ ಬಂಗಾಳ ದೇವಪಾಲ್ ತಿಲಕ್ ದಿನಕರಾಜರ್ನವರು ಕಾಂತಬಾರ ಕರೆಕ್ಟ್. ಬುಧವಾರ ಕರೆಕ್ಟ ಬುಧವಾರ ಕರೆಕ್ಟ ಗೋಳಗುತ್ತು ಸತೀಶ್ ಶೆಟ್ಟರ ಒಂದು ನಂಬರ್ದ 12:43 ಚೂರಾಂಡ ಪಡತ್ತೆ ನಮ್ಮ ಈತ್ ಸರ್ತಿ ಪಂಟದಲ್ಲ 85 ಜೊತೆ ನಾವೇರಲ್ಲಿ ಪೊರ್ಲದ ಸಹಕಾರ ಕೊಡ್ತೇವೆ. 26 ಜೊತೆ ನಾವೆಲ್ಲ ಮಲ್ಲಾಗಳು ಪೊರ್ಲದ ಸಹಕಾರ ಕೊಡ್ತೇವೆ. ಒತ್ತುದು ಸರಿಯಾದ ಕರೆಗೆ ಜೊತೆ ಚಾನ್ಸ್ ಮುಗಿತಿದ್ದೇವೆ, ಸಾಲು ಮುಗಿತೇವೆ. ಬಲದ ಮಲ್ಲಾಗಳು ಅಂದ್ರೆ ಮಲ್ಲದಲ್ಲಿ ತಾನೆ ಕತೆ ಅಣ್ಣ ಅಪಕಣ್ಣ ಕಂಬಳ ಇರಟ್ಟ ಆಪಣ ದಾಯಕ ತಡಾಪಣ ಸರಿ ಅಣ್ಣ ಬಲ್ಲುದ ಇಲ್ಲ ಬಲ್ಲುದ ಬಲ್ಲದ ಯಜಮಾನರಿಗೆ ದುಃಖ ಬಂತ ಈ ಚಾನ್ಸ್ ಕರೆಂಟ್ ಬಿಟ್ಟು ಬತ್ತಲಿಕ್ಕೆ ಸಮಯ ಚಾಲನೆ ಆಗುದು. ಸಮಯ ಚಾಲನೆ ಅದೇ 30 ನಿಮಿಷದಲ್ಲಿ ಮಂಜೋಟಿ ಡೀರುಳ್ಳರೆ ಅಗಲಿ ಕರ್ಕಿ ಜಪರ ಅವಕಾಶ ಉಂಟು. ಅವು ಅತ್ಯಂತ ಬಕ್ಕ ನೇರವಾಗಿ ಚಾನ್ಸ್ಗೆ ಗಿಡಪಡು ಜತ್ತಿ ಸುತ್ತು ಗಿಡವರ ಅಂಚಿನ ಅವಕಾಶ ಇದ್ದಿ ಒಂದು ಕುಲ್ಯನ ನಾವೆರ್ ದೇಲಿರ್ಲಿಕ್ಕೆ ನಾವೆರ್ದ ಮಲ್ಲಿರ್ಲಿ ಮಾತರಿಗಳ ಅನ್ವಯ ಮಲ್ಪದ ದಯದೀರ್ ಗಮನಿಸೋಣ. ಕಂಬಳ ಪುಸ್ತಕ ಮುಟ್ಟೋಡು ಕೊರ್ಲ ಅವರು ನನ್ನ ಮಾತಾಡಿನ ಅಪೇಕ್ಷೆ ಕಂಬಳಗಳ ಒಂದು ಶಿಸ್ತು ನಿಯಮಗಳು ಬೋಡೋದನ್ನು ಮಾತಾಡಿನ ಪ್ರಯತ್ನ ಮಾಂತರ ಕೈ ಜೋಡಿಸೋಣ ಮಾತ್ರ ಕಂಬಳ ಯಶಸ್ವಿ ಕೂಟಾರ ಸಾಧ್ಯ. ಈ ವರ್ಷದ 225 ಜೊತೆ ಇರಲಿನ ಪಾಲ್ಪಡಿಗೆದ ನರಿಂಗಾಣ ಕಂಬಳನ ಮದ್ದುತ್ತ ಅತ್ಯಂತ ಹೆಚ್ಚಿನ ಸಂಖ್ಯೆ ಮಾಂತರಿಗಳ ಭಾಗವಹಿಸುವ ಅವಕಾಶ ಬೋಡನ್ನು ಈ ಕಂಬಳ ವಿಚಾರ ಮಾಡಿದ್ದಾರೆ. ಇದರ ಅಧ್ಯಕ್ಷರೇ ನಮ್ಮ ಪೊಳ್ಳೆ ಪ್ರಶಾಂತ್ ಕಾಜ್ ಅವರು ರಾಣಿಪುರ ಕಂಬಳನ ಸಂಘಟನೆ ಮೊದಲಾಗಲಿಲ್ಲ. ಭಾರತ ವರ್ಷ ಕಂಬಳ ಸಂಘಟನೆ ಮಲ್ತು ಏನು ಕಟ್ಟದ ಅನುಭವದಲ್ಲಿಲ್ಲ. ಮಾಂತರಲ್ಲಿ ಅಪೇಕ್ಷೆದಾದ ಪಂಡ ಕಂಬಳದ ಆ ತಡಾವಣ ಇನ್ನು ಸರಿ ಮಲ್ಪಲೆ ಒಕ್ಕ ಪೂರ ಸರಿ ಹಾಕೊಂಡು ಸುರೇಶಿ ರತ್ನ ಸದಾಶಿವ ನಾಲ್ಕು ಹೋಗ್ತಾ ಇರೋ ಅದೇ ಗೇಟ್ ಬಂದ್ ಮಾಡಿ ಎಲ್ಲ ಎಲ್ಲ ಬಿಡೋಕೆ ರತ್ನಾಕರ್ ಒಂಜಿ ಮಿನಿಟ್ದಲ್ಲಿ ನಮ್ಮ ಟೈಮಿಂಗ್ ಚಾಲ ಆಹ್ವಾನ ಕೊಡ್ತ ಭಕ್ತರಂಚಿನ ಅಡ ಕೇರಳನಗಲಿಗೆ ಕೊರನಂಚಿನ ಶಾಲೆ ಗೌರವದ ಬಂಡ ಕಂಬಳದ ಸಮಿತಿ ಪದಾಧಿಕಾರಿನಾಗಲಿ ಮಾತಿರಲಿ ಬ್ಯಾಂಡ್ ಆಗಲಿ ಪಲ್ಲಣ ಬ್ಯಾಂಡ್ ಆಗಲಿ ಓ ಬಲದ ಮಲ್ಲಕ್ಕೆ ಬರಡು ಬರಲಿ ಬಿಡೋದು 30 ನಿಮಿಷದಲ್ಲಿ ಬೊಕ್ಕ ಬರ್ತೀರ ಗೇಟ್ ಬೋದು ಚಾನ್ಸ್ ಆಗಿಡವರ ತಾನೆ ಪ್ರತಿಜೇಟನ್ ಬಂದ ಪ್ರಶ್ನೆ ಇದ್ದಾನ 30 ನಿಮಿಷದ ಕಾಲಾವಕಾಶ ಕೊರಕು ಆಗಲೇ 30 ನಿಮಿಷ ಬಂತ ಅವು ಆಪ್ಜಿ ಅತ್ತಣ್ಣ ಹಾ ಹೌದು ಸರಿ ಹಾ ಸಾಲ ಜತ್ತಿ ಸುತ್ತು ಗಿಡವರಜ್ಜಿ ನೇರವಾದ ಚಾನ್ಸ್ ಗಿಡವರ 30 ನಿಮಿಷದ ಕಾಲಾವಕಾಶ ಕೊಡ್ತಾ ಆ 30 ನಿಮಿಷದಲ್ಲಿ ಮಂಜೂರದಲ್ಲಿ ಬರೋರು ಓ ಹಾ ಮಾಂತರಗಳ ಒಂಜೆ ಮಾತರೆಗಳ ಒಂಜೆ ನಿಯಮ ಒಲ್ಯಂಡಿ ಪಂತ ಕಂಬಳ ಸಮಿತಿದ ಅಲೋ ಕಂಬಳ ಸಮಿತಿ ಒಂಜಿ ಸಮಯ ಕೋರಿ ನೀಡಿದಕ್ಕೆ ಆ ಸಮಯಕ್ಕೆ ಬರೋಡಾಗ್ಲಿ ಬತ್ತಿಜೇರ ನೇರವಾದಾಗ ಚಾನ್ಸ್ ಗಿಡ ಬರೋ ಲೆಕ್ಕ ಇತ್ತೆ ಇದ್ರೊಟ್ಟು ಹೆಣ್ಮ ಕಂಬಳ ಅಂಡೆ ನನ್ನ 16 14 ಕಂಬಳ ಉಳ್ಳ ಕಂಬಳ ಏತುಲ್ಲ ನನ್ನ ಆತನ ಏತು ನನ್ನ ಆಪನ ಏತು ಅದು ಒಂಜಿ ಪ್ರಯತ್ನ ಆ ಪ್ರಯತ್ನ ನಿಯಮಕ್ಕೂ ಮಾಂತಿರ್ಲ ಬದ್ದರವಡು ಅಣ್ಣ ನೀರು ಬಿದ್ದೇರು ಏನು ಕಟ್ಲಿಕ್ಕೆ ಅಣ್ಣ ಕಡೆದಾರ ತಗೊಳ್ಳಿ ಬಲದ ಎಲ್ಲಿರ್ಲಿ ಕಟ್ರ ಜೊತೆ ಯಾಕಂದ್ರೆ ಮಾತು ಬಣ್ಣದ ಬೋತಾರೆ ಬಲದ ಇಲ್ಲಿ ಬಲದ ಮಲ್ಲಿ ಒಟ್ಟು ಕರನ್ ಬಂತ ಕಂಬಳದ ಕೂಟದ ಗೌರವಡು ಮಾಟಿ ಫಾಸ್ಟ್ ಇಟ್ಲೇಕ ಅಲ್ಲ ಬಲ್ಲದ ಮಲ್ಲ ಬಲದ ಎಲ್ಲಿರು ಜಪ್ಪನ ಅವನಿಗೆ ಪೊರ್ಲು ಬೇತೆ ಮಾತೇರು ಒಟ್ಟಿಗೆ ಜೊತನ ಮಾತ್ರ ನಮ್ಮ ಒಲಿಂಪಿಕ್ಸ್ ಭಾಗವಹಿಸನಾಗ ಆ ಧ್ವಜಪುತ್ತನ ಗೌರವ ಏರಿಗೆ ಮನ್ಮಂಚಿನ ಚಿಂತನೆ ನಿಪ್ಪುವ ಪಿ ವಿ ಸುಂದರ್ ಪರಾಯವ್ ನೀರಾ ಚೋಪ್ರಾಯ್ ಪರಾಯವ್ ಆ ದೇಶದ ಆ ಗೌರವದ ಬ್ಲಾಕ್ ಪತ್ರಂಚಿನ ಗೌರವದ ಮಾರ್ಚ್ ಫಾಸ್ಟ್ ನಮ್ಮ ತೂತ ಕಮ್ಮಲಂಚಿನ ಇರು ಯಜಮಾನರು ಎಲ್ಲನಟ್ಟು ಭಾರತ ಪಾಲ್ಪಡೆಪನಾಗಲಿ ದಿಡಪ್ಪನಾಗಲಿ ಅಲ್ಲಿ ಮಾರ್ಚ್ ಫಾಸ್ಟ್ the ರೀತಿಯಲ್ಲಿ ಅನಿಗಲೆ ಕರೆಗೆ ಜಪ್ಪರನ್ನು ಆಹ್ವಾನ ಕೊರ್ಪ ದುಮ್ಮದ ದಿನ ಆ ತರಟೆ ಬೋದು ಗಿಡವನ್ನು ಬರೋ ನಿಂತೇವೆ ಕರೆಗೆ ಜಪ್ಪನಂಚಿನ ಅವಕಾಶ ಇತ್ತನ್ನಲ್ಲ ಕಂಡು ಜತ್ತದ ಅಲ್ಪ ನಿಮಿತ್ತ ಬರೋ ನಿಂತ ದೊಡ್ಡ ಸರ್ತಿ ಮುಜಿ ಸರ್ತಿ ಗಿಡದೆ ಪುಲ್ಲನ 1 ಗಂಟೆಗೆ ಸಾಲು ಸುರಾದ ಬೈ 5 ಗಂಟೆಗೆ ಕಮಲ ಮುಗಿದ್ರೆ ನಮ್ಮ ತೂತ ಪುಲ್ಲನ 7:30 ಗಂಟೆಗೆ ಇವರು ಜಪ್ಪಡಿನ ಮಂಡಲ 7 ಗಂಟೆಗೆ ಇವರು ಕಟ್ಟುತ್ತಾರಾತ್ನಾಗಲಿಲ್ಲರೆ ದುಮ್ನಾನಿ ರಾತ್ರಿ ಬೋದು ಕಮಲ ತಾವು ಭಾಗವಹಿಸದೆ ಮನದಾನಿ ಬಹುಮಾನ ಪಡೆತರಗಿಲ್ಲರೆ ಇಂಚಿನ ಅಲ್ಪ ಈ ಪೊರ್ತು ನಮ್ಮ ಸದುಪಯೋಗ ಮಲ್ಪಡು ಜೀವನದ ಅತ್ಯಂತ ಸುಂದರ ಕ್ಷಣ ನಮ್ಮ ಇಪ್ಪು ನಾವು ಎಲ್ಲದ ಬಗ್ಗೆ ಚಿಂತೆ ಮಲ್ತೊಂದು ಕೋಡದ ಬಗ್ಗೆ ಬೇಜಾರು ಮಲ್ತೊಂದು ಇನ್ನು ಇಪ್ಪುನ ಈ ಸಮಯ ನಮ್ಮ ಕಲೆಯನ್ನ ಸರಿಯತ್ತೆ ಸಮಯ ಟೈಮ್ ಚಾಲು ಮಾಡ್ತೇವೆ ಈಗ ಸಮಯ ಚಾಲನೆ ಹತ್ರನ ಒಂದು ಐಕಳ ಕಂಬಳ ಸಮಿತಿ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರು ದೇವಪ್ರಸಾದ್ ಶೆಟ್ಟರ ತೀರ್ಮಾನ ನಮನ ಕಂಬಳ ನಿಯಮ ಪಾಲನೆ ಆವಡೆ ಮಾತ ಇರ್ಲಿನಗಿಲ್ಲ ಯಾಕೆ ಸಹಕಾರ ಕೊರಡೊಂದು ಪತ್ರಿಕಾ ಮಾಧ್ಯಮಗಳ ವಿನಂತಿ ಮಲ್ದಿರ ಕೊಡೆ ಪುರಣದ ನಮ್ಮ ಕೂಡಲೇ ಕ್ಷಣ ಎಲ್ಲ ಪಂತೆ ಮಾತ ಇರ್ಲಿನಗಿಲ್ಲ ಆ 30 ನಿಮಿಷದಲ್ಲಿ ಮಂಜು ಬತ್ತಾಟ ಜತ್ತಿ ಸುತ್ತು ಗಿಡವರ್ಲ ಉಂಡು ಚಾನ್ಸ್ ಗಿಡವರ್ಲ ಉಂಟು ಅವತ್ತನ್ನ ನೇರವಾದ ಫಾಸ್ಟ್ ಅದನ್ನು ಬುಧರ ಬರೆದು ಚಾನ್ಸ್ ಗಿಡವರ ನೀಗ್ಲಿಗೆ ಇರ್ತದೆ ಓ ಪಿ ಕೆ ರೇಂಜರ್ಸ್ ವಸಂತ ಅಣ್ಣ ಕಾರ್ತಿಕ್ ಕೂಡಲೇ ವೇದಿಕೆ ಲಂಚ್ ಬಲ್ಲಣ್ಣ. 45 ವರ್ಷ ಇತಿಹಾಸ ಇತ್ತಿನ ಕಂಬಳ 2 ಗಂಟೆಗೆ ಪ್ರಾರಂಭ అయిన ಕಂಬಳ ಬೈಡ 5 ಗಂಟೆಗೆ ಬಹುಮಾನ ಪಡೆಯನ್ನು ಗೊತ್ತೇರೆ ಇರ್ಲಿನ ಸಾಂಕುನ ಬಂಗ ಆನಿದ ದಿನಲ ಒಂಜೆ ಇನ್ನಿತ್ತ ದಿನಲ ಒಂಜೆ ಇರ್ಲಿನ ಸಾಂಕುನ ಪ್ರೀತಿ ಆನಿದ ದಿನಲ ಒಂಜೆ ಇನ್ನಿತ್ತ ದಿನಲ ಒಂಜೆ ಕಂಡಾಳ ತಿರುತ್ತೋದು ಬಹುಮಾನ ಪಡೆಯನಂಚಿನ ದಿನಕ್ಕಿತ್ತ ಸಮಯದ ಆಧಾರಿತ ಮಿತವದಿ ಇನಿಲ್ಲ ಪೈಂದೂರು ಬಾಗರು 2 ಗಂಟೆಗೆ ಸುರು అయిన ಕಂಬಳ 5 ಗಂಟೆಗೆ ಮುಗಿಡು ಸಮಯದ ಆಧಾರದ ಬಹುಮಾನ ಕೊರಪೇರೆ ಅಗಿಲ್ಲ ಇರ್ಲಿನ ಸಾಂಕು ನಿಂಚೆನೆ ಭಾಗವಹಿಸವನು ಉಮೇದಿಂಚೆನೆ ನಮಕ್ಕಿಲ್ಲ ಆಜ್ ಕಂಬಳ ಎಡಮ ಕಂಬಳ ಇತ್ತನ ದಿನ ಇತ್ತಂದೆ ಇನ್ನು 24 ಕಂಬಳ ಪ್ರತಿ ವಾರ ವಾರ ಕಂಬಳ ಉಂಟು. ಲಿಯೋನಲ್ ಮೆಸ್ಸಿ ಲೆಕ್ಕಂದನ ಒಬ್ಬ ಫುಟ್ಬಾಲ್ ಆಟಗಾರಿ ಅತ್ಯಂತ ಶ್ರೇಷ್ಠ ಆಟಗಾರ ಅಂದಲ್ಲ 20 ವರ್ಷ ಕತ್ತದ ಹೊರ ವರ್ಲ್ಡ್ ಕಪ್ ದೇರ್ತನ ಪೋಯಿನ ವರ್ಷ ವರ್ಲ್ಡ್ ಕಪ್ ದೇಪರಾನ 20 ವರ್ಷ ಗುಬ್ಬುಣ್ಣಲ್ಲ ಆ ಒಂಜಿ ಕಪ್ ದೇಪನಲ್ಲ ಆ ಯೋಗ ಆ ಯೋಗ್ಯತೆ ಇತ್ತಲ್ಲ ಯೋಗ ಕೂಡುದು ಬರೋಡು ಅಜ ಕಮಲಡ್ಲ ಒಂಜಿ ಬಹುಮಾನ ಪಡೋಡಂಡ ಯೋಗ್ಯತೆಲ್ಲ ಬೋಡು ಯೋಗಲ ಬೋಡು. ವಿಜಯಣ್ಣ ಓ ಸಮಯ 3 ಗಂಟೆ ಸಮಯ ಚಾಲನೆ ಆಗ್ತದೆ 1 ಮಿನಿಟ್ ಆದಾಂಡ್ 2 ಮಿನಿಟ್ ಆದಾಂಡ್ ಬತ್ತೆಟ್ಟ ಗೌರವ ಆಧಾರ ಪೂರ್ವಕವಾದ ಕರೆಗೆ ಜಪ್ಪುವ ಇರ್ಲಿಗೆ ಯಜಮಾನರಿಗೆ ಕೊರ್ಮನಂಚಿನ ಗೌರವ ಕೊರ್ಪ ಬಾರಿ ಪೂರ್ವದ ಕರೆ ನಿರ್ಮಾಣ ಮಲ್ಪುವ ಬಹುಮಾನದ ಮೊತ್ತ 1 ಭವನ 2 ಭವನ ಕೊರ್ಪ ಮಾತ್ರ ವ್ಯವಸ್ಥೆ ಮಲ್ಪುಗ ಅಂತ ಸಮಯ ನಿನಗೆ ಎಂಗ್ಲೇ ಕೊರೋಡು ಆ ಸಮಯ ಸರಿಯಾದ ನಿಗಲು ಬರೋಡು ಅಜ್ಜ ಭಕ್ತನ ಮಾತ್ರ ಆ ಕಂಬಳಗೆ ಗೌರವ ಆ ಗಂಬಳದ ಘನತೆಲ್ಲ ಊರಿಮುಂಡು ಆ ಭಾಗವಹಿಸವನ ನಮಕ್ಕಲ ಗೌರವ ತಿಕ್ಕೊಂಡು ರಾಜೀವ್ ದಿವಾಕರ್ ಚೌಟ್ರು ಬರ್ತಾರೆ ವಿಜಯಣ್ಣ ಕರೆ ಕಾಲಿಂಡು ಅಕ್ಲಿರ್ದ ಹತ್ರ ಲೇಟ್ ಆಪಿನಿ ಇತ್ತ ಗೊತ್ತಾಗ್ತದೆ ಏರಿದ ಹತ್ರ ಎಲ್ಲೇ ನಾಯರ್ದ ಎಲ್ಲಿ ಜೂನಿಯರ್ ಬಣ್ಣದ ಅಪವಾದ ಬಣ್ಣ ಬರ್ಚಿ ಮಲ್ಲ ಏರುತ್ತ ಯಜಮಾನರ ನಕಲಿಗೆ ಚೂರಾಂಡ ಕಂಬಳದ ಮೆತ್ತು ಗೌರವ ತಿಂದ ಈ ನಮ್ಮ ಈ ಮಧ್ಯಾಹ್ನದ ಬರ್ತು ಇಂಚ ಮಲ್ಪುಜರಗಳು ಅತ್ತ ಸಮಯದ ಕೊಡ್ತು ನನ್ನ ಚಾಲನೆ ಕೊಡ್ತಾ ನಮ್ಮನ್ನ ನಿಯಮವನ್ನು ಪಾಲಿಸಕ ಅಂದೆ ಎರಡನೇ ಬರ್ತಾಟ ಜತ್ತಿ ಸುತ್ತಲ ಗಿಡವರನ್ನ ಚಾನ್ಸ್ ಗಿಡವರು ಉಂಟು ಹತ್ತಂದ ಪಾಸ್ ಕೊಡ್ದು ನೇರವಾದ ಚಾನ್ಸ್ಗೆ ಗಿಡವರು ವಿಜಯಣ್ಣ ಚಾನ್ಸ್ಗೆ ಗಿಡಪಲ್ಲೆ ಸಮಯ ಕರೆಯೊಂದುಂಡು ಸಮಯ ಚಾಲನೆ ಆಗ್ತದೆ ಮೂಜಿ ನಿಮಿಷ ಅಂದೆ ಅಂದೆ ಮೂಜಿ ನಿಮಿಷ ಬಂಡ ಮೂಜೆ ಮುಕ್ಕಾಲು ಗಂಟೆ ಆಡು ಮೂಜಿ ಗಂಟೆ ಅಂದ್ ಬಂತೀನಿ ಅರ್ಧ ಗಂಟೆಗೆ ಬೆಲೆ ಉಂಡು ಒಂದು ಐನು ಪ್ರತಿ ಹಂತೊಡ್ಲ ಇಂಚೇನಿಂದ ಅಂಡ ನಮ್ಮ ಮೀಟಿಂಗ್ ಮಲ್ಪನು ಜಿಲ್ಲಾ ಕಂಬಳ ಸಮಿತಿ ಹತ್ರ ಸಂಚಾಲಕರ ಹತ್ರ ಬಾಕಿ ಕಂಬಳದ ಯಜಮಾನರ ದಾಲ ಒಂಜಿ ಪಾತ್ರ ಬೆಲೆ ಇಜ್ಜಣ್ಣ ಸಮಯ ಪ್ರಜ್ಞೆ ಬೆಲೆ ಬೋಡು ಅಂತ ಅಂದ್ರೆ ನಮ್ಮಡ ಪನ್ಪುನಂಚಿನ ವ್ಯವಸ್ಥೆ ಕುರ್ಪುನಂಚಿನ ಗೌರವ ನಮ್ಮ ಕಮ್ಮಿ ಮಲ್ಲಿದ್ದ ಉವೇನ ಮಂದ ಇರುತ್ತೆ ಯಜಮಾನಗಳ ಗೌರವ ನಮ್ಮ ಕೊರಡು ನಿಗಂಚಿನಗಳಿಗೆ ಬಾರಿ ಪೂರ್ವದ ಕರ ನಿರ್ಮಾಣ ನೋಡವಾಗ್ತದೆ ನೀರ್ದ ವ್ಯವಸ್ಥೆ ಉಂಟು, ನೆರಳದ ವ್ಯವಸ್ಥೆ ಉಂಟು, ಬಹುಮಾನದ ವ್ಯವಸ್ಥೆ ಉಂಟು, ಕೊನ್ನಲ ಬೆಳಕದ ವ್ಯವಸ್ಥೆ ಉಂಟು. ಆ ಸಮಯನ ಹೆಚ್ಚು ಮಲ್ಪನ ವ್ಯವಸ್ಥೆ ಇಜ್ಜಿ ಇನಿ 16 ಗಂಟೆ ಅಂತ ಬಂಡ ದಿನಕ್ಕೆ ಪುಲ್ಯ ಬೈಯಕ್ಕೆ 12 ಗಂಟೆ ಆಗೋಣ, 24 ಗಂಟೆ ಅಂದ್ರೆ ಒಂದು ದಿನಕ್ಕೆ 24 ಗಂಟೆ ಆಗೋಣ. 325 ದಿನ 326 ದಿನ ಮಲ್ಪರ ನಮ್ಮ ಅರ್ಧ ಅವಧಿ ಒಂಜಿ ಆನ ವರ್ಷದ ಆಯುಷ್ಯದ ಲೆಕ್ಕಪಾಡು ಉಂಡಲ್ಲ 325 ದಿನಕ್ಕೆ ಒಂಜಿ ವರ್ಷ ಬರ್ಬಾರ. ನಾಗಕಮಲ್ಲ ಸಾರಿ ಬಲ್ಲದಮಲ್ಲ ಬಲ್ಲದ ಎಲ್ಲರನ್ನಾಗಲಿ ಬರಪುಣೆ ಇದ್ದಿಂದ ಪಂಡಾಲ್ಟಾನ ಬರೆಪುನಾಗಲಿ ಪಾಸ್ ಉಂಡತ್ತೆ ಅವಳು ಪುದರ್ ಎಂಟ್ರಿ ಮಲ್ಪಕ ಪಾಸ್ ಕೊರ್ಕ ಆ ಕರೆಕ್ಟೇ ಪುದರಿಗೆ ಚಾನ್ಸ್ಗೆ ಗಿಡವನ್ನು ಬರ ಒಂಜಿ ಸರ್ತಿ ಲೆತ್ತು ಪಂಡ ಯಾವ ಬಲ್ಲದಿರು ಕಟ್ರ ಪಂಡ ಇರುತ್ತೆ ಪಂಡ ಆತ್ ಬೇಕು ಇರು ಕಟ್ರ ಬರದಿದ್ದೇನೆ ಒಂಜಿ ಸರ್ತಿ ಪಂಡ ಯಾವ ಗೀಟದಲ್ಲೇ ಬರೋದು ನನ್ನ ಬರದಿದ್ದೇನೆ. ಬಹುಶಃ ಪಲಿಮಾರೋ ಗೀತಕರಿಯ ನಾರಾಯಣ ದೇವರಿಗೆ ಈ ಒಂಜಿ ರೆಫರಿನ ಕೌಂಟರ್ ತಯಾರು ಮಾಡ್ಕೊಡ್ತಾನ. ಆಯಕಳದ ಕಮಲಡು ಸುರೂಕಾದ ಬಹುಮಾನ ಪಡೆತನಾರ ಬಲದ ಮಲ್ಲ ವಿಭಾಗಡು 77, 78, 79 ಇಸ್ವಿಡು ಬಲದ ಮಲ್ಲ ವಿಭಾಗದ ಬಾರಿಯಾತ್ ಬಹುಮಾನ ಪಡೆಯಿನ ಪಲಿಮಾರೋ ಗೀತಕರಿಯ ನಾರಾಯಣ ದೇವರಿಗೆ ಪಟ್ಟದಿದ್ದು ನಮ್ಮ ಆ ನೆಟ್ ರೆಫರಿ ಕೌಂಟರ್ ಉಲ್ಲ. ಈ ಕಮಲ ಕೂಟದ ಮಂಡ ಅಲ್ಲಿ ಸಂಜೀವನೆ ಬರ್ತಾರೆ ಕಿನಿಗುಳಿ ಸಂಜೀವನೆ ಮಂಡ ಒಂಜಿ ಹೊಸ ನಾಮನುಡಿ ಏರು ಗಿಡಪೈದನಾರ್ ಎರ್ಲನ ಗಿಡಪ್ಪನ ಸೊರಟ್ಲ ಬೇತೆ ಬೇತೆ ಸೊರಟ ಏರು ಗಿಡಪ್ಪನ ಇರ್ತೇವೆ ಒಂಜಿ ಬುಟ್ಲೆ ಏನ್ ಮನ್ನಾರ ಗಿಡ ಇತ್ತಂದ ಈ ಸಂಜೀವನ ಗಿಡ ಅಲಯ ಅಲಯ ಅನ್ಕೊಂಡ್ ಗಿಡ ಇರ್ತ ತರೆ ತರೆಲ್ಲ ಅಲಯ ಅಲಬತ್ತೆ ತೂವನು ಈ ನಮನಿದ ಆ ಸೊರಟು ಕುಸಾಲ ಗಿಡವನ್ನು ಇತ್ನಾರ ಇತ್ತೇವೆ ಮಾಣಿ ಸಂಜೀವನ ಇತ್ತೇವೆ ಪತ್ತನಗ ಕುಜ್ಜೆ ಬಲಡು ಬರ್ತಿರ್ಲ ಮಂಜೋಟೆ ಬಣ್ಣ ಗುಂಡೋಡು ಬರ್ತಿರ್ಲ ಈ ಒಂಜಿ ಚೂರ್ಲ ಕಮ್ಮಿ ಪಾರಂದೆ ಬಲ್ಟ ಇದ್ದ ಗಿಡ ಅದನ್ನ ಮಾಣಿ ಸಂಜೀವನ ಇತ್ತೇವೆ ಬಾರಿ ದಡ್ಡಿಟ್ ಗಿಡ ಪುನಃ ಪಲಿಮಾರು ಅಗ್ಗಿದ ಕಡೆ ನಾರಾಯಣ ದೇವಾಡಿಗೆ ಎರ್ಲಿನ ಗಿಡ ಇನ್ನ ಪಚ್ಚಾಜಿ ಸೀನ ಮೂಲ್ಯದಿತ್ತೇವೆ. ಈ ಕಮಲರ ಪ್ರಾರಂಭದ ಗಿಡದ ಸೂರ್ಯಗುತ್ತು ಶರತ್ ಕುಮಾರ್ ಜೈನ್ರು ಬಾರಿ ಸ್ಟೈಲಿಶ್ ಓಟಗಾರ ಎದ್ದು ಬರ್ತಾರೆ. ಕಂಬಳ ಬಾರಿ ಹತ್ತು ಜನಕ್ಕೆ ಬುದಾರ ಕೊಡ್ತಾನು ಕಂಬಳ ಮಲ್ಪಡ ಬಾರಿ ಹತ್ತು ಜನಕ್ಕೆ ಉಮೇದುಂಡು ಮಾಂತಿದ ಆ ಕಂಬಳ ಮಲ್ಪರಾಬಜಿ ಪೊರುದವರಿ ಕಂಬಳ ಮಲ್ವಿರ್ನಾಂಡ ಒಂಜಿ ಸ್ಫೂರ್ತಿಯುತ ಸಹಕಾರ ಕೊನ್ನಂಚಿನ ಮಲ್ಲ ಮನಸ್ಸು ಆ ಎರ್ಲಿನ ಯಜಮಾನರ ಇಡಬಹುದು. ಒಂಜಿ ಜೊತೆ ಎರ್ಲು ಪತ್ತೊಂಬತ್ತು ನಮ್ಮ ಭಾಗವಹಿಸಬ ಬತ್ತರಂಚಿನ 180 ಜೊತೆಗಳ ನ್ಯಾಯ ಕೊರ್ಪುನಂಚಿನ ಬೇಲೆ ಆ ಕಂಬಳ ಸಮಿತಿಗಳ ವ್ಯವಸ್ಥಾಪಕರ ಮಲ್ಪಡಾಬಡು. ವಿಜಯಣ್ಣ 49 ವರ್ಷದ ಈ ಕಾಂತಾ ಐಕಳಬಾವ ಕಾಂತಾಬಾರೆ ಬುಧಬಾರೆ ಕಂಬಳ ಸಮಿತಿಯ ಈ ಒಂದು ಕಾರ್ಯಕ್ರಮವು ನಮ್ಮ 23 ಮಿನಿಟ್ ಮಾತ್ರ ಅವಕಾಶ ಬರ್ಪಾಡರಿಗೆ ಬರ್ಬುಜಾರ ನಮ್ಮ ಪಂಡ ಅಟ್ಲ ಯಾವ ಬರ್ಬುಜ ಸೀದಾ ಗೇಟ್ ಪೂಪನ್ ಪಂಡ ಅಟ್ಲ ತೊಂದರೆ ಮಾಜಿ ಅಧ್ಯಕ್ಷರು ಬಾರಿ ಮಲ್ಲ ಗೌರವದ ಸ್ಥಾನ ಗೌರವ ಗುರುನಾಗಲಿ ಬಲ್ಲದ ಇರಲಾಗಲಿ ಅಂಡ ಆ ಪೊರ್ತುಗು ಸರಿಯಾದ ಒಂಜಿ ಬರ್ಪುನಂಚಿನ ಗುಣ ಬೋಡತ್ತ ದಾಯಿಂಚ ಮಲ್ಪೋರಂದು ಗೊತ್ತಿ ಇದು ಬೇಗ ಬೇಗ ಬರುದು ನಾವಿರದ ಮಲ್ಲರ್ನಾಗಲಿ 40 ನಿಮಿಷದಲ್ಲಿ 16 ಸಾಲು ಬಿಡಿಯ ಒಂಜಿ ಸಾಲು ಮೂಜಿ ಮೂಜರ ಮಿನಿಟ್ದಲ್ಲಿ ಒಂಜಿ ಸಾಲು ಬಿಡ್ತೇವೆ ನಾವಿರದ ಎಲ್ಲಿಯೂ 42 ಸಾಲನ್ನ 1.25 ಗಂಟೆ ಬಿಡ್ತೇವೆ 2 ಮಿನಿಟ್ ಒಂಜಿ ಸಾಲು ಬಿಡ್ತೇವೆ. ಒಂಜಿ ಸೈಡ್ ತಿರ್ಗೋ ವ್ಯವಸ್ಥಾಪಕರನ್ನ ಪರವಾಗಿ ವ್ಯವಸ್ಥಾಪಕರಾಗಿ ಇರುತ್ತೆ ಹೇಳಿ ಶಾಲ್ ಪಡ್ರ ನಮ್ಮ ಸೆನ್ಸರ್ ರೆಡಿ ಮಾಡುವ. ಒಂದೇ ಒಂಜಿ ಪಾಲ್ ತಗಲಿ ಬರ್ಪುಜಾರನ್ನ ಅಂಡ ಈತ ಉದಾಸೀನ ತಗಲಿ ಇರ್ಲು ಬೋಡ ಮಮ್ಮ ಈತ ಜನ ಪ್ರೇಕ್ಷಕರನ್ನಗಲ ಪ್ರಶ್ನೆ ಈತನೊಂಜಿ ಉದಾಸೀನ ಇರ್ಗಿ ಹಾಕ್ಬೇಡ ಇಂಚಾಲ ಒಂಜಿ ವ್ಯವಸ್ಥೆ ಉಂಡ. ಒಂಜಿ ಕ್ರಿಕೆಟ್ ಮ್ಯಾಚ್ the ಒಂಜಿ ಬ್ಯಾಟ್ಸ್ಮನ್ ಜಪ್ಪುನಾಗ 2 ಮಿನಿಟ್ ಲೇಟ್ ಆಂಡ ಆ ಏತ್ ಮ್ಯಾಚ್ ಗೊಪ್ಪುದೆ ನೇರ್ಲ ತೂಜೆರು. ಶ್ರೀಲಂಕಾದ ಕ್ಯಾಪ್ಟನ್ ಆದಿತ್ತ ಆಂಜಲೋ ಮ್ಯಾಥ್ಯೂಸ್ 2 ಮಿನಿಟ್ ತಡ ಇಲ್ಲಕ್ಕೆ ಗೊಬ್ಬರ ನೀಕಿ ಇದೇ ಕಡಪುಂಡಿರು ಒಂದು ಕ್ರಿಕೆಟ್ the ನಿಯಮ. 5 ಓವರ್ the match ನಡಪುಂಡು ರಿಸಲ್ಟ್ ಬತ್ತಿಜಿ 2 ಓವರ್ ಡಿಸೈಡ್ ಆಪಣ ತೂಪೇರು 2 ಓವರ್ ಡಿಸೈಡ್ ಬಾಲ್ ಔಟ್ ಕೊರ್ಪೇರು ಏರು ವಿಕೆಟ್ ಬಾಲ್ ತಪ್ಪೆ ಒಂಜಿ ಬೌಲರ್ನ ಮಿತ್ತು ಒಂಜಿ ಪಂದ್ಯ ನಿರ್ಣಯ ಆಪುಂಡು. ಏತ ಕೋಟಿ ಬೆಲೆ ಬಾಲ್ನ ಫುಟ್ಬಾಲ್ ಆಟಗಾರ ಇತ್ತಿದ್ದಲ್ಲ ಸ್ವಲ್ಪ ನಿಮಿಷ ರಿಸಲ್ಟ್ ಬತ್ತಿಜಿಂದ ಹೆಚ್ಚುವರಿ ಸಮಯ ರಿಸಲ್ಟ್ ಬತ್ತಿಜಿಂದ ಐನೇ ಐನು ಕಿಕ್ಡ್ ವರ್ಲ್ಡ್ ಕಪ್ ಗೆದ್ದುನಂಚಿನ ಟೀಮ್ ನಮ್ಮ ತೂತ ಐನು ಕಿಕ್ಡ್ ಐನ್ ಪೆನಾಲ್ಟಿ ಶೂಟ್ ಔಟ್ ವಿಜಯ ನಿರ್ಣಯ ಆಪುಂಡು. ಅಂಚಿನಲ್ಪ ಕಂಬಳಗಳ ಒಂಜಿ ನೀತಿ ನಿಯಮ ಬೂಡುಂದು ಅಂಚಿನ ಪ್ರಯತ್ನದ ಪೊರ್ತುಡು ನಿಗಿಲಿ ಇಂಚ ಮಲ್ಪನವು ಸರಿಯಾದ ನೆಕ್ಕೆ ದಾದಾ ಕ್ಷಮೆ ಬೂಡುಂದು ನಿಗಿಲಿ ಆಲೋಚನೆ ಮಲ್ಪಬೇಕು. ಕಂಬಳ ಸಮಿತಿಗೆ ತೀರ್ಮಾನ ಮಾಡ್ಬೋದು ಬಲೇನಾ ಸಮಿತಿ ಷರತ್ತು ಜತ್ತಿ ಸುತ್ತೆ ಚಾನ್ಸ್ ಮಾಡ್ಬಿಡು ಜತ್ತಿ ಸುತ್ತನೇ ಚಾನ್ಸ್ ಅದೇ ಸರಿ ಉಂಡ ಇದು ಮಾತ್ರ ಸಮಯ ಎತ್ತೋ ದಿನದ ಶ್ರಮ ಉಂಟು 45 ವರ್ಷ ಇತಿಹಾಸದ ಕಂಬಳ ಇನಿ ಒಂಜಿ ನೀರಿಜ್ಜಿಂದ ಬಾಣದ ಕೆರೆ ಅಂದ್ಕೊಂಡ ಕಾಂತಾಬಾರೆ ಬುಧಬಾರೆ ಬಾಣ ಮೂಡ್ದು ಬತ್ತನಚಿನ ನೀರು ದಮ್ಮುಂಡು ಸತ್ಯದ ಅಶ್ವತ್ಥದ ಮರ ಉಂಟು ಅಗಲಿ ನರ್ತನಂಚಿನ ರಡ್ಡು ಮರ ಆ ಜೋಡಿ ಮರ ಇನಿಲ್ಲ ಐತನ ಮನ ನೆನಪುಣ ಮಾಡುಂಡು ಇಂಚಿನ ಕಂಬಳ 45 ವರ್ಷ ಬಿರಲು ಒಂಜಿ ಕಂಬಳ ಬೂಡುಂದು ಚಿಂತನೆ ಮಲ್ತನ ಜವಣೇರ್ ಮಲ್ತನಂಚಿನ ಕಂಬಳ ಕಾಂತಾಬಾರೆ ಬುಧಬಾರೆ ಆ ಬುಧರಡಿ ಇನಿ ಜೋಡುಕರೆ ಕಂಬಳದ ಆಯೋಜನೆ ಉಂಟು. 49 ವರ್ಷ ಜೋಡುಕರೆ ಅದು ಆಧುನಿಕ ಕಂಬಳದ ಸ್ಪರ್ಶ ಪಡೆಯಿನ ಕಂಬಳ ಆಯ್ಕಳ ಭಾವದ ಕಂಬಳ. ಇನಿ ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಆಯ್ಕಳ ಕಂಬಳ ಸಮಿತಿ ಅಧ್ಯಕ್ಷರಾದ ಡಾಕ್ಟರ್ ಬೆಳಪು ದೇವಪ್ರಸಾದ್ ಶೆಟ್ಟರ ನೇತೃತ್ವ. ಬಹುಶಃ ಐಕಳದ ಊರಿಗೆ ಬೊಕ್ಕೊಂಜಿ ಬುಧರ ಐಕಳ ಹರೀಶ್ ಶೆಟ್ಟರು ವಿಶ್ವ ಬಂಟರ ಸಂಘದ ಅಧ್ಯಕ್ಷರಾದ ನಮ್ಮನ ಕಟೀಲ್ದ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಆಡಳಿತ ಸಾರಿ ಜೀರ್ಣೋದ್ಧಾರದ ಕೈ ಜೋಡಿಸ್ತಾರೆ. ಕೋಟಿ 8 ಕೋಟಿ ರೂಪಾಯಿ ಖರ್ಚು ಮಾಡಿದ್ರೆ ಗೊತ್ತಿಜಿ ಹಲವಾರು ಜನ ಸಂಘ ಸಂಸ್ಥೆಯ ಜೊತೆಯಾದ ಆ ದೇವಸ್ಥಾನ ಜೀರ್ಣೋದ್ಧಾರ ಮಾಡಿದ್ದಾರೆ. ಈ ಕಂಬಳದ ಸಲಾದ ಮುಂಬೈ ಹಿಡಿದು ಬಂದು ನಮ್ಮಡಪ್ಪ ಪಾಲ್ಪಡೆಯುವುದಿಲ್ಲ. ಕುಶಲ್ ಭಂಡಾರ ಅಂಜನಿ ಮುಂಬೈದ ಈ ಆಯಕಳ ಭಾವದ ಸಮಿತಿದಾಗಲಿ ಹಲವಾರು ಜನ ಕೊಡುಗೆ ಕೊರದು ಇನ್ನೊಂದು ಕಂಬಳ ಆಯೋಜನೆ ಮಲ್ತೊಂದುಲ್ಲಿರುಂದ ಒಂಜಿ ಪೊರ್ತುಗು ಸರಿಯಾದ ಬರ್ತದೆ ನಂಗೆ ಒಂಜಿ ಕಂಬಳರು ಪಾಲ್ ಪಡೆಯಾರ ಆಗುಜಿದ ನಮಕ್ಕೆಲ್ಲ ನೀರ್ಲು ಬೋಡ ನಮಕ್ ಏರ್ಬೇಕು ಏರ್ಲ ಬತ್ತಿದ್ದಾರಣ್ಣ. ಕಂಬಳ ಸಮಿತಿನಾಗ ಮಾತ್ರ ತೀರ್ಮಾನದ ಪ್ರಕಾರ ಜತ್ತಿ ಸುತ್ತು ನಿಗಳಿಗೆ ಚಾನ್ಸ್ ಜತ್ತಿನ ಸುತ್ತಿಗೆ ನಿಗಳಿಗೆ ಚಾನ್ಸ್ ಅವಕಾಶ ಮಾತ ಇರ್ಲಿನಗೆಲ್ಲ ಗಮನಿಸಲಣ್ಣ ಬಲುದ ಮಲ್ಲ ಬಲುದ ಇರ್ಲಿಗೆ ಜತ್ತಿ ಸುತ್ತನೆ ಚಾನ್ಸ್. ವಿಜಯಣ್ಣ ಪಲ್ಲೆ ಮೂರೊಂಜಿ ಜೋಡಿ ಏರು ಬೈದದೆ ಒಂಜಿ ಜೋಡಿ ಬತ್ತಂದತನ ಜತ್ತಿ ಸುತ್ತೆ ಚಾನ್ಸ್ ಮಾತ ಇರ್ಲೇನಾಗಲಿಲ್ಲ ಜತ್ತಿ ಸುತ್ತೆ ಚಾನ್ಸ್ ದೀರ್ಘ ಮನಸ್ಸಲ್ಲಿ ಒಂಜಿ ಕಮಲಡ್ ಈ ನಮ್ಮದ ತೀರ್ಮಾನ ಮಾಡ್ತಿದ್ದೀರಿ. ಬಲೆ ಅಣ್ಣ ಬ್ಯಾಂಡ್ ಆಗ್ಲಿಲ್ಲ ಭಾರಿ ಪೊರ್ಲು ಬ್ಯಾಂಡ್ ಇಪ್ಪೋಡು ಒಂಜಿ ಜತ ಎಲ್ಲ ಬರ್ತಿರತ್ತೆ ಕಮ್ಮಳದ ಸ್ಫೂರ್ತಿದಾಗಲಿ ನಿಗಲೇ ಗೌರವ ಕೊಡ್ತು ನಮ್ಮ ಜಪಡವ ಏನಣ್ಣ ಪುದರಿಂಚ ಒಂಜಿ ಕೊಯ್ಲ ನಮ್ಮ ಜವಣೆ ಅಲ್ಲೇ ಈಗ ಈ ಜವಣೆ ಕೊಯ್ಲ ನಮ್ಮ ಜವಣೆ ಬಲದ ಎಲ್ಲಿ ಕರೆಕ್ಟ್ ಅಂತಲ್ಲ. ಹಾ ಇಪ್ಪತ್ತ ಸೆಂಟ್ರಲ್ ಕಾಲ್ ಮಾಡ್ಕೊಳ್ಳಿ 20 ಸೆಂಟ್ರಲ್ ಅದನ್ನು ಬಿಡಿ ಮಾತ್ರ ನಿಯಮನ ಜಾತಿ ಸುತ್ತೆ ಚಾನ್ಸ್. ಐಕ ಸಂಬಳ ಸಮಿತಿಗೆ ಮಂತ್ರಿಗಳ ತೀರ್ಮಾನ ಮಾತ್ರ ಇಲ್ಲನಲ್ಲ ಪೂರ್ಣದ ಸಾಧನೆ ಏನು ವೀರಕಮ್ಮ ಶಶಿ ಉದಯಶೇಖರ್, ವೀರಕಮ್ಮ ಶಶಿ ಉದಯಶೇಖರ್. ಎಲ್ಲಿದೆ ಬಲ್ಲದ ಎಲ್ಲಿಯರು 80 ಬರಗೆ ಬಿಟ್ಟು ಕಲ್ಲಬಾಬು ಸೀತಾ ಸಂಜೀವ್ ಬಲ್ಲದ ಎಲ್ಲಿಯರು. ಹಲೋ ಜೊತೆ ಜೊತೆ ಚಾನ್ಸ್. ನಂದಡಿಗೆ ಶ್ರೀಕಾಂತ ಭಟ್ರ ಮನೆ ನಂಬರ್ದ ಬಲ್ಲ ಮನೆಯಲ್ಲೋ. ನಂದಡಿಗೆ ಶ್ರೀಕಾಂತ ಭಟ್ರ ಎರಡನೇ ನಂಬರ್ದ ಬಲ್ಲ ಮನೆಯಲ್ಲೋ. ನಂದಡಿಗೆ ಶ್ರೀಕಾಂತ ಭಟ್ರ ಮೂರನೇ ನಂಬರ್ದ ಬಲ್ಲ ಮನೆಯಲ್ಲೋ. ನಂದಡಿಗೆ ಶ್ರೀಕಾಂತ ಭಟ್ರನ ಎ, ನಂದಡಿಗೆ ಶ್ರೀಕಾಂತ ಭಟ್ರನ ಬಿ, ನಂದಡಿಗೆ ಶ್ರೀಕಾಂತ ಭಟ್ರನ ಮೂರನೇ ನಂಬರ್ ಕರೀತಲ್ಲ. ವರ್ಷದ ಇದಮುಟದ ಎಡಮ್ಮ ಕಮ್ಮಲದ ಒಂದನೇ ಬಹುಮಾನದ ತೀರ್ಪಡೆಯರು. ಕಳೆದ ವರ್ಷ ಬಲ್ಲವಲ್ಲ ವಿಭಾಗದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಲು ಯಜಮಾನರು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಸಿ ಅನ್ನು ಕರೆಕ್ಟ್ ತಂದದ. ಬಂಬ್ರಾಣ ಬೈಲು ವಂದಿಸೆ ಉದಿರ ಪನ್ನಂದ್ರೆ ಪಂಜಾಳ ಪಂಜಾಳ ಸಂದೇಶಕ್ಕೆ ಆ ಎಲ್ಲನೇ ಗಿಡಪುರಂಚಿನ ತೋಟಗಾರನಾಗಲಿ ಉದಿರ ಪನ್ನ. ರತ್ನಾಕರ್ ಕಾಂಜಾಲ ಪ್ರತಾಪ್ ಸೆಂಟರ್. ಕಮಲೋಜಿ ಪ್ರಯತ್ನ ಮಾಡ್ತದ. ಕಮಲೋಜಿ ಪರ್ಲಾಪಿನ ಮಾಂತರದ ಸಹಕಾರ ಕೇಂದ್ರ. ಒಂಜಿ ಪೊರ್ಲಾಂಡ ನಂಗೆ ಮಾತರೆಗಳ ಗೌರವ. ನಮ್ಮ ಎಡಮ ಕಂಬಳ ಆಂಡ್ ನಲ್ಲ ಒಂಜಿ ಎಡ್ಮ ಪತ್ತ ಕಂಬಳ ಇಲ್ಲ ಒಂಜಿ ಕಂಬಳ ಒಂಜಿ ನಮ್ಮಂದ ಒಂಜಿ ವ್ಯವಸ್ಥೆ ನಿಮಗೆ ಮಾತಾಡಲ್ಲ ಬದಲಾವಣನ ಒಂಜಿ ಕ್ರೀಡಾ ಸ್ಫೂರ್ತಿ ನಮ್ಮ ಇಂಪಾರ್ಟೆಂಟ್ ಬಂದ ವಿನಂತಿ ಮಾಡ್ತಾರೆ. ಇವತ್ತು ಯಜಮಾನರಲ್ಲಿ ಗೌರವ ಅದರ ಪೂರ್ವಕವಾಗಿ ನಮ್ಮ ಗೌರವ ಬರೋದಿಲ್ಲ. ಮಾತ ಇರಲಿಲ್ಲ ಒಂಜಿ ಲೆಕ್ಕದ ಸಹಕಾರ ಕೊಡ್ತ ಕಂಬಳ ಪೊರ್ಲಾಂಡ ಆ ಕಂಬಳ ನಮ್ಮ ಇತ್ತಂದ ಐತ ಸಂತೋಷ ಬೇತೆ ಆ ಖುಷಿತ ಕಂಬಳ ಸಂತೋಷ ನಮ್ಮ ಪಾಲ್ಪಡೆಕ. ಆ ಕರೆಕೊಂಡ ನೀರು ಮಾಡೋಣ ಕರೆತ ನೀರು ವ್ಯವಸ್ಥೆ ಆಗ್ಬೋದು ನೀರಾದ ರಾಮಂದಿರೆ ಒಂಜಿ ವರ್ಷ ಕಂಬಳ ಗುಂಪಿನ ಕೊಡ್ತಾರೆ ಒಂಜೇ ಒಂಜಿ ಬೆತ್ತ ಬತ್ತಂದ ಬಜಿ ಕೈ ನೀರು ಗಿಡದ ಜತ್ತಿ ಸುತ್ತ ಚಾನ್ಸ್ ನಮ್ಮ ಗಿಡದ ಕರಿಗೋಲಿ ಕಂಬಳ ಗಿಡದ ಆಕಳ ಭಾವದ ಕಂಬಳ ಎಲ್ಲ ಜತ್ತಿ ಸುತ್ತ ಚಾನ್ಸ್ ಬಂದು ಗಿಡದ ಇದೇ ನಿಯಮ ಇದ್ರೆ 24 ಗಂಟೆ ಕಂಬಳ ಮುಗಿಯೋದು ನನ್ನ ಪ್ರಯತ್ನ. ಅವಲಂಗಡಿ ಶ್ರೀಗಂಧ ರವಿಕುಮಾರನ ಅವಲಂಗಡಿ ಶ್ರೀಗಂಧ ರವಿಕುಮಾರನ ಬಲ್ಲದ ಇಲ್ಲ. ಅವಲಂಗಡಿ ಸಿಂಚನ ರವಿಕುಮಾರ ಕೊಯ್ಲ ನಮ್ಮ ಜವಣೆ ಕೊಯ್ಲ ನಮ್ಮ ಜವಣೆ ಚಾನ್ಸರ್ ಅದ ಕಡಪಲಾಜು ಕಡಪಲಾಜು ಮನೆಗಲಿ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲಿ ಜತ್ತು ಬಿಟ್ಟು ಬರ್ತಾರೆ ಅಡ್ಡಬಲಾಜು ಕಡಪಲಾಜ ಕಡೆಗೆ ಪ್ರಧಾನ ಬರಲು 15 73. ತಾನೂರು ಕಾಜರು ಬಿಟ್ಟು ಅದೇ ಪೂಜಾರನ ತಾನೂರು ಕಾಜರು ಬಿಟ್ಟು ಅದೇ ಪೂಜಾರನ ಬಲ್ಲ ಇಲ್ಲ. ಅಲ್ಲ ಕಲೆಪಲಾಗಿ ಕಡ್ಡಬಲ ನಿಜಮಾನವಾಗಿದೆ ಗಮನಿಸಲಿ ನಿಗಲಿಗಳ ನಿಯಮ ಒಂದೇ ಬಲ್ಲದ ಇಲ್ಲ ಬಲ್ಲದ ಮಲ್ಯರು ಕರಗಿದ ತಾಯಿನ ಬರಿಕೆ ಅಡ್ಡಬಲ ಇದಕ್ಕ ದನಪಲ ಇರುವುದಾಗಿ ಕರಗಿದ ಪ್ರಧಾನ ಬರಡು. ನಿಯಮ ನಿಗದಿಗಳ ಒಂದೇ ತಾಳಾಂಡ ಗತಿ ಸುತ್ತಿ ಚಾನ್ಸ್ ಕನಪಲ್ಲೆಗೆ ಫೈನಲ್ ಒಂಜಿ ಪಾಸ್ ಕಮ್ಮಿ ಕೊಡು. 80 ವರ್ಗ ಬಿಟ್ಟು ಕಳ್ಳಬಾಬು ಶಿಖಾ ಕನ್ನೀಕ್ಷರನ್ನ ಬರದೇ ಇಲ್ಲ. 80 ವರ್ಗ ಬಿಟ್ಟು ಕಳ್ಳಬಾಬು ಶಿಖಾ ಕನ್ನೀಕ್ಷರನ 13:55. ಎರಡನೇ ನಂಬರ್ದ ಬಲ್ಲಮಲ್ಲರು ಬಾಳ ಆನಂದ ನಿಲಯ ಶೇಖರೇಶ್ವರನ ಮುಂದಿನ ನಂಬರ್ದ ಬಾಳ ಆನಂದ ನಿಲಯ ಶೇಖರೇಶ್ವರನ ಎರಡನೇ ನಂಬರ್ದ ಹಳೆಂಗಡಿ ಕೊಪ್ಪಳ ಕೃತಿ ಕೃಷ್ಣ ಪೂಜಾರಿನ ಬಲ್ಲದ ಎಲ್ಲರು ಹಳೆಂಗಡಿ ಕೊಪ್ಪಳ ಕೃತಿ ಕೃಷ್ಣ ಪೂಜಾರಿನ ಬಲ್ಲದ ಎಲ್ಲರು ಕರೆಕ್ಟ್ ಅಂತಂದರೆ ಬಾಳ ಆನಂದ ನಿಲಯ ಶೇಖರೇಶ್ವರನ ಎ ಬಾಳ ಆನಂದ ನಿಲಯ ಶೇಖರೇಶ್ವರನ ಬಿ ಅವರು ಕರೆಕ್ಟ್ ಅಂತಂದಲ್ಲ. 25ನೇ ವರ್ಷದ ಕಂಬಳ ಸತತ ಮೂರ್ತಿ ಕಂಬಳ ಅಂತ ನಿರಂತರ ಹ್ಯಾಟ್ರಿಕ್ ಬಹುಮಾನ ಪಡೆಯ ನಿರ್ದೇಶ ಮಾಡಿದರು. ಆ ಜೀವನ ಇರಲಿಲ್ಲ ಈ ಕಂಬಳ ಸುಧರ ಪಾಲ್ಪಡೆವನ ಅವಿಭಕ್ತ ಕುಟುಂಬದ ನಿರ್ದೇಶ ಮಾಡಿದ್ರೆ ಬಹಳ ಆನಂದ ನಿಲಯ ಶೇಖರೇಶ್ವರನ ಎ ಬಹಳ ಆನಂದ ನಿಲಯ ಶೇಖರೇಶ್ವರನ ಸಿ ಇವರು ಕರೆಕ್ಟ್ ಅಂತಂದಲ್ಲ. ಬಲ್ಲದ ಮಲ್ಲರು ಬುಧಬಾರಿಗಳ ಚಾನ್ಸ್ ಬಿಡಾರ ಸತತ ಎಮ್ಮ ಕಂಬಳಗಳ ಒಂಜನೇ ಬಹುಮಾನದ ತೀರ್ಪಡಿನೇರ್ಲು. ಬಹುಮಾನ ಪಡೆದ ಯಶಮಾನ ಬರುತ್ತಿದ್ರೆ ಮಾಳಕಲ್ಲೇರಿ ಭರತ್ ಶರತ್ ಬಲ್ಲದ ಎಲ್ಲಿಗೂ ಕರೆಕ್ಟ್ ಅಲ್ಲೇ ಒಂಚೂರು ದಂಡ ಬಂದು ಬೋಲಣ್ಣ ಎಲ್ಲ ಆಧಾರಕ್ಕೆ ಹೋಗೋಣ ಯಜಮಾನ್ರ ಒಂಚೂರು ಸಹಕಾರ ಮಾಡ್ಕೊಳ್ಳೋಣ ಸ್ವಲ್ಪ ಆ ಬರಿಯ ಮೇಲೆ ದಂಡದ ಈ ಬರಿಯ ಬೇಕು. ಒಂಚೂರು ಸೈಡ್ ಬೋಲೇನಾ ಅರುಣಣ್ಣ ಬಿಡಾರು ಇಂದು ಸೈಡ್ ಹೋಗಬೇಡ ಇರ್ಲಿ ಬಣ್ಣ ಒಂಚೂರು ಇಡಾಂದು ರಾತ್ರಿ ಇట్లు ಬೋಲೆ ಅಲ್ಲೇ. ಎಕ್ಕಾರು ಬಾಕ್ಯಾರಗೋಡಿ ಗಣೇಶ್ ಶ್ರೀಶಾಂತ್ ಸಜ್ಜನ ಎಕ್ಕಾರು ಬಾಕ್ಯಾರಗೋಡಿ ಗಣೇಶ್ ಶ್ರೀಶಾಂತ್ ಸಜ್ಜನ ಬಲ್ಲದ ಇಲ್ಲ ಸಿದ್ಧತೆ ಬಲ್ಲದ ಇಲ್ಲಿ ಕರೆಕ್ಟ್ ಆಗ್ತದೆ. ಫ್ಯಾನ್ ಗೊತ್ತಿ ಸಾಲ್ ತೆಗೊಂಡು ನನಗೆ ಸ್ಟೇಜ್ ಸ್ಟೇಜ್ ಅಲ್ಪ ಅಲ್ಲೇ ಎಲೆಕ್ಟ್ರಿಷಿಯನ್ ಸ್ಟೇಜ್ ಬೆಲೆ ಇಂದ್ರ ಬರೀ ನಾವು ಸಾಲು ಫ್ಯಾನ್ ತೆಗೊಂಡು ಅಂದು ಒಂಜ ಫ್ಯಾನ್ ಬಂದು ಅಲ್ಪ ಬೊಡೆಯಿನ ಸಾಲ್ ಮೆಲ್ಲ ಗೊತ್ತದೆ ಫ್ಯಾನ್ ತಿರ್ಗೊಂಡಿಪ್ಪ. ಎಲೆಕ್ಟ್ರಿಷಿಯನ್ ಸ್ಟೇಜ್ ಫ್ಯಾನ್ ನಡೆ ಬೋಲೆ. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ಬಡುವೆಲೆ ಶಾಸ್ತ್ರಗಳು ಬುಧವಾರ ಕಡೆ ನಲ್ಲೂರು ಬಜಗೋಳಿ ವಿವಾನ್ಸ್ ಹರ್ಷ ಸುಂದರ್ ಶೆಟ್ಟರ್ ನಲ್ಲೂರು ಬಜಗೋಳಿ ವಿವಾನ್ಸ್ ಹರ್ಷ ಸುಂದರ್ ಶೆಟ್ಟರ್ನ ಬಲ್ಲದ ಇಲ್ಲಿ ಆ ಪಿಂಕಿದಾರು ಬರೋಣ ಆ ಸ್ಟೇಜ್ ಅಲ್ಪ ದಿನ ಬೆತ್ತರ ಪಿಂಕಿ ಎಲೆಕ್ಟ್ರಿಕಲ್ಸ್ ಹೊರಡಬಲೆ. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ಬಡುವೆಲೆ ಶಾಸ್ತ್ರಗಳು ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ 13:30 13:30 ಅಡದಗಡೆ ಶ್ರೀ ನಲ್ಲೂರು ಬಜಗೋಳಿ ದಿನೇಶ್ ಭಂಡಾರನ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ ಬರುವುದೇ ಇಲ್ಲ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ ಬಲ್ಲುದ ಎಲ್ಲಿ ಕರೆಕ್ಟ್ ತೊಂದರೆ. ಅರದಗಡೆ ಸಿಂಚನ ರವಿಕುಮಾರನ ಬಲದಲ್ಲಿ ಶಾಂತರು ಬುಧಬರಕೆರೆ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ ಬಲ್ಲುದ ಎಲ್ಲಿ ಕರೆಕ್ಟ್ ಆಗ್ತದಲ್ಲ. ಈ ವರ್ಷದ ಕೆಲವು ಕಂಬಳ ಸಬ್ ಜೂನಿಯರ್ ವಿಭಾಗದ ಬಲ್ಲದ ಇಲ್ಲಿ ವಿಭಾಗದ ಬಹುಮಾನ ಪಡಿತಾನೆ ಇರಲು. ಕಳೆದ ವರ್ಷ ಅವರದ ಇಲ್ಲಿ ವಿಭಾಗದ ಬಹುಮಾನ. ಅರದಗಡೆ ಸಿಂಚನ ರವಿಕುಮಾರನ ಬಲದಲ್ಲಿ ಶಾಂತರು. ಅಳದಂಗಡಿ ಸಿಂಚನ ರವಿಕುಮಾರನ ಬಲದ ಇಲ್ಲಿ ಶಾಸಕರು. ಅಳದಂಗಡಿ ಸಿಂಚನ ರವಿಕುಮಾರ 1485. ನಂದಳಿಕಡೆ ಶ್ರೀಕಾಂತ ಭಟ್ನ ಮೂಜಿನ ನಂಬರ್ನ ಬಲದ ಶಾಂತರು ಬುಧಬರಕೆರೆ. ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಸುವರ್ಣರ ಬಲದ ಮಲ್ಲೆರ್ಲು. ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಸುವರ್ಣರನ್ನ ಬಲದ ಮಲ್ಲೆರ್ಲು ಕರೆಕ್ಟ್ ಹಾಕೋಲ್ಲ. ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ ಭಟ್ನ ಮೂಜಿನ ನಂಬರ್ನ ಬಲದ ಶಾಂತರು. ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ ಭಟ್ನ ರತ್ನ ನಂಬರ್ ಬಲ ಮಲ್ಲರ್ಲು. ಮೂರನೇ ನಂಬರ್ ನಂದಳಿಕೆ ಶ್ರೀಕಾಂತ ಭಟ್ನ ಸಿ ಪತ್ಯ. ಹಲೋ ಓ ಮೂರನೇ ನಂಬರ್ ಹಾವ ನಂದಳಿಕೆ ಸಿ ಅದೇ 1287 1287. ಕರೆಕೊಂಡ ನೀರ್ಬಾಳು ಮಾಡ ಆನಂದನಳೆಯ ಶೇಖರೇಶ್ವರನ ವಜಿನ ನಂಬರ್ನ ಒಳಮರ ಶಾಂತರು ಬುಧಬರಕೆರೆ. ಮುಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರ್. ಮುಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರ ಬಲದ ಮಲ್ಲೆರ್ಲು ಕರೆಕ್ಟ್ ತೊಂದರೆ. ಅಣ್ಣ ಪಿಂಕಿ ಪಿಂಕಿ ಲೈಟ್ ಹೆಂಗ್ ಸುರಿಡವಲೆ. ಒಂದೇ ಬರೆಯ ದಂಡೆ ಬಿಡುದಂಡೆ ಆಗಬೇಕು ಕೊಲೆ ಅಂತ ಕಂಬಳ ಮಾಂತರ ಸೇರಿದ ಪೊರ್ಲು 5 ಬಿರಲ್ಲಿ 5 ನಮೂನೆ ಇತ್ತಂದಲ್ಲ ಒಂಜಿಂಜಿ ಬಿರಿಯಲ್ಲಿ ಒಂಜಿಂಜಿ ಗೌರವ ಪಡೆಬರೋರು. ಹೆಬ್ಬೆಟ್ಟು ಬಿರಿಯಲ್ಲಿ ಹೆಬ್ಬೆಟ್ಟು ತಂಬು ಕೊರನ ಮಾತ್ರ ಇನ್ನು ಮರ್ಯಾದೆ ಅವರ ದಸ್ಕತ್ಗಿಂತ ಮರ್ಯಾದೆ ಇನ್ನು ಹೆಬ್ಬೆಟ್ಟಿಗೆ ಬರ್ತದೆ. ಇತಿಹಾಸ ಪುನರಾವರ್ತನ ಇಲ್ಲಕ್ಕನೆ ಬಲೆ ಬಲೆನ. ಉಡುಪಿ ಅಂಬಾಗಿಲು ದುರ್ಗಾ ಫ್ರಾನ್ಸ್ದಾಗಲ್ಲ. ಉಡುಪಿ ಅಂಬಾಗಿಲು ದುರ್ಗಾ ಫ್ರಾನ್ಸ್ದ ಪಲ್ಲುದ ಎಲ್ಲಿ ಕರೆಕ್ಟ್ ತೊಂದರೆ. ಉಡುಪಿ ಅಂಬಾಗಿಲು ದುರ್ಗಾ ಫ್ರಾನ್ಸ್ ಪ್ರತಿಯೊಂದು ಬಿರಲ್ಲಿ ಗೌರವ ಉಂಟು. ಅಂಡ್ 5 ಬಿರಲ್ಲಿ ಒಟ್ಟುಗಿತ್ತನ ಪುಣ್ಯ ಬರ್ತಾರ ಅಂಚೆನಿ ಮಾತಿರು ಪುರ್ಲದ ಸಹಕಾರ ಕೊರನ ಮಾತ್ರ ಆ ಕಂಬಳದ ಗೌರವ ಹೆಚ್ಚು. ಕಂಬಳದ ಗೌರವ ತಿಕ್ಕಣ ನಮ್ಮ ಪಾಲ್ಪಡೆವನ್ನ ನಂಕಲ ಗೌರವ ಉಂಟು. ಮಾತಿರೆ ಗೌರವ ನಮ್ಮಲ್ಲ ಇಟ್ಟು ಬರ್ಪ ದೇವಸ್ಥಾನಕ್ಕೆ ಹೋದು ಮಾತಿರಲ್ಲಿ ಎಡ್ಡೆ ಮಲ್ಪಡನ ಕೈ ಮುಗಿಂಡ ಇದು ನಮ್ಮನ್ನು ಸೇರಿಸದಲ್ಲೇ ಎಡ್ಡೆ ಅಂಚಿನ ಯೋಗ ಬರ್ಬೋದು. ಅಂಚೆನಿ ಕಂಬಳಲ್ಲ ಮಾತ ಇರ್ಲೇನಾಗಲಿ ಮಾದಬುಡುಪನಾಗಲಿ ಸಂಘಟಕರನಾಗಲಿ ಜೊತೆಯಾದಿತ್ತಂದ್ರೆ ಕಂಬಳ ಒಂಜಿ ಭಾರಿ ಪೂರ್ಣದ ಒಂದು ಕ್ರೀಡಾಕೂಟದ ಆಯುಷ್ಯ ಮಾತ್ರ ಸಾಧ್ಯತೆ ಉಂಟು. ಮಾನಂದ ನಿಲಯ ಶೇಖರೇಶ್ವರನ ಭಜನ ಬರಬಲ್ಲವಲ್ಲ. ಮಾನ ಆನಂದ ನಿಲಯ ಶೇಖರೇಶ್ವರನ ಎ 13:39. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ನ ಬಲದೇವಿ ಶಾಸ್ತ್ರರು ಬುಧಬರಕೆರೆ. ಸರ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕಡಿ ಪೂಜಾರನ ಬಲ್ಲದ ಎಲ್ಲಿಯಲ್ಲ ಇಲ್ಲದೆ ಸರ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿ ಪೂಜಾರನ ಬಲ್ಲದ ಎಲ್ಲಿಯಲ್ಲೂ ಕರಿಗತ್ತೊಂದಲ್ಲ. ಕರಿನ ವರ್ಷ ಬಲದಲ್ಲಿ ವಿಭಾಗಡೆ ಹಲವು ಕಡೆ ಒಂಜನೆ ಬಹುಮಾನದ ತೀರ್ಪಡೆಯಲ್ಲ. ಬಲದಲ್ಲಿ ವಿಭಾಗದ ನಿರಂತರ ಪಾಲ್ಪಡೆವನ ಜೊತೆ ಕಂಬಳ ಕುಟ್ಟುಡು ಗೌರವದ ಬಹುಮಾನ ಪಡೆಯನಿರುತ್ತೆ ಯಜಮಾನ್ರೆ. ಸರ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ ಬಲ್ಲದ ಎಲ್ಲಿಯಲ್ಲೂ ಕರಿಗತ್ತೊಂದಲ್ಲ. ಸರಿ, ಒಂಚೂರು ಆ ಸೈಡ್ ಬೋಲೇನ ಇರ್ಲೇನಾಗಿಲ್ಲ ಒಂತೆ ದಯಮಲ್ತ ಸಹಕಾರ ಕೊಡ್ಲ ಅಂದ ದಂಡದ ಆಮೆ ಬೋಯ್. ಒಂದು ಸಂದರ್ಭ ಆಯಕಳದ ಕಂಬಳ ಅಂದ್ರೆ ಕೆಸರದ ಕಂಬಳ. ಇವತ್ತ ದಿನ ಆಯಕಳದ ಕಂಬಳ ಬಣ್ಣ ಬಾರಿ ಪೂರ್ವದ ಕರೆತ ಕಂಬಳ. ಆಯಕಳದ ಕಂಬಳ ಉತ್ತೋದಯ ಕಂಬಳ ತಗೊಂಡು ಆ ತಾರದ ನಿರೆಲ್ಲದ ಅಡಿಟ ಕಂಬಳ ತೂತನ ದಿನ ಕಳೀತಾ ಇನಿ ಕುಳ್ಳುದು ತೂಪನಂಚಿನ ಗ್ಯಾಲರಿದ ವ್ಯವಸ್ಥೆ ಬರ್ತದೆ. ಈ ಮೈತೆ ಇನಿ ಮಹಿಳೆಯರೇ ಕುಡಿದು ಕಂಬಳ ತೂವರ ಗ್ಯಾಲರಿದ ವ್ಯವಸ್ಥೆ ಮಾಡಿದರೆ ಇಂಚಿನ ಇದು ಮಾತ್ರ ಪುರುಷದ ವ್ಯವಸ್ಥೆ ಮಲ್ಪನ ಸಂಘಟಕರಿಗೆ ಸ್ಫೂರ್ತಿಯುತ ಸಹಕಾರ ಕೊಡನಂಚಿನ ಮಲ್ಲ ಗುಣ ಮಾಡಿಕೊಡು ಅಂಚಾಂಡ ಮಾತ್ರ ನನಾತ್ ವರ್ಷ ಕಂಬಳ ಸಂಘಟನೆ ಮಲ್ಪುಗ ನನ್ನ ಉಮೇದು ಬರ್ತದೆ. ಉಳೆಪ್ಪಾಡಿ ಪುಳ್ಳೋಡಿ ಬೇಡು ಉದಯಶತನ ಬಲ್ಲದ ಎಲ್ಲಿಯೂ ಕರೆಕ್ಟ್ ತಂದಿಲ್ಲ. ಉಳೆಪ್ಪಾಡಿ ಪುಳ್ಳೋಡಿ ಬೇಡು ಉದಯಶತನ ಬಲ್ಲದ ಎಲ್ಲಿಯೂ ಕರೆಕ್ಟ್ ತಂದಿಲ್ಲ. ಕಂಬಳದ ಕೂಟು ನಮ್ಮ ಪಾಲ್ಪಡೆಯವರು ಕಂಬಳದ ನಮಕ್ಕೆ ಕಂಬಳದ ಮಾಲಕಲ್ಲೇರಿ ಭರತ್ ಶರತ್ ಶೆಟ್ಟನ ಬಲ್ಲದ ಮಾಲ ಕಲ್ಲೇರಿ ಭರತ್ ಶರತ್ ಶೆಟ್ಟನ ಕರಿನ ಕಂಬಳದಲ್ಲಿ ಬಹುಮಾನದ ತೀರ್ಪು ಪಡೆಯಲು 12:28. ಉಳೆಪ್ಪಾಡಿ ಪುಳ್ಳೋಡಿ ಬಿಡು ಉದಯ ಶೆಟ್ಟನ ಹೊಲದ ಇಲ್ಲಿ ಕರೆಕ್ಟ್ ತಂದಿಲ್ಲ. ಮುಂಬೈ ಹೋದ ಉದ್ದಿಮೆದಾರ ಇದ್ದಲ್ಲ ಊರುಡು ಬರ್ತದೆ ಕಂಬಳರೆ ಪಾಲ್ಪಡೆಯವರು ನಮ್ಮ ಕಂಬಳರೆ ಎಲ್ಲ ನಡು ಕರೆಕ್ಟ್ ಜಪ್ಪುಡುದನ್ನ ಉಮೇದ ಇರುತ್ತೆ ಯಜಮಾನ್ರೆ. ಉಳೆಪ್ಪಾಡಿ ಪುಳ್ಳೋಡಿ ಬಿಡು ಉದಯ ಶೆಟ್ಟನ ಎಲ್ಲೂ ಕರೆಕ್ಟ್ ತಂದಿಲ್ಲ. ಈ ಪುರ್ತುಕನ ಮಾಡಪ್ಪ 32 ವರ್ಷ ಕಂಬಳನ್ನ ಸಂಘಟನೆ ಮಾಡ್ತದೆ. 32 ವರ್ಷ ಬಲದ ಬಲ ವಿಭಾಗ ಇರ್ಲಿನ ಕೆಟ್ಟ ಮೇಲೆ ಬಹುಮಾನ ಪಡೆದಿರ್ತಾರೆ. ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿನ ಪಡೆಯ ಕಂಬಳ ಎಪ್ಪಳ ಮಾತ್ರ ಚಿಂತನೆ ಇದ್ದರೆ ಕಂಬಳಕ್ಕೆ ಪುರುಳು ಕರುಣೆಯ ಕೋಚು ಕೊಂಡಿಟ್ಟು ಸುಕುಮಾರ್ ಸುಕುಮಾರ್ ಶೆಟ್ಟರು ನಮ್ಮಡಪ್ಪ ಜೊತೆ ಕೊಂಡಿಟ್ಟು ಸುಕುಮಾರ್ ಶೆಟ್ಟರಿಗೆ ಕಂಬಳ ಅಭಿಮಾನವಾದ ಸ್ವಾಗತ ಮಾಡ್ತಾರೆ. 26 ಭಾಸ್ಕರ್ ಸುಬ್ಬಯ್ಯ ಕರೆಕ್ಟ್ ಕಳೆದ ವರ್ಷದ ಬಹುಮಾನ ಪಡೆಯಲು 5 ದಶಕದ ನಿರಂತರ ಪಯಣದ ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನನ್ನ ಬಲ್ಲದ ಮಲ್ಲರು ಕರೆಕ್ಟ್ ದತ್ತನಲ್ಲಿರು. ಎಕ್ಕಾರು ಬಾಕ್ಯರಕೋಡಿ ಗಣೇಶ್ ತ್ರಿಶಾಂತ್ ಶೆಟ್ಟರ್ನ ಬಲದೇವಿ ಶಾಸ್ತ್ರಗಳು ಬುಧಬರಕೆರೆ. ಎಕ್ಕಾರು ಬಾಕ್ಯರಕೋಡಿ ಪ್ರಶಾಂತ್ ಶೆಟ್ಟರ್ನ ಪ್ರವಾಸೋದ್ಯಮ ಇಲಾಖೆಯ ಮುಖಾಂತರ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ನೇತೃತ್ವದ ಪಿಲಿಕುಳೆಲ್ಲ ಒಂದು ಕಂಬಳ ಆಯೋಜನೆ ಅವರು ಮನಸ್ಸಿನ ಪ್ರಯತ್ನ ಮಾತಾಡದಾಡೆ ನಿವಾರಣೆ ಈ ವರ್ಷ ಪಿಲಿಕುಳೆಲ್ಲ ಒಂದು ಕಂಬಳ ಹಾಕೋದು. ಜಿಲ್ಲಾಧಿಕಾರಿ ನೇತೃತ್ವದಲ್ಲಿ ಒಂದು ಕಂಬಳ ಆಯೋಜನೆ ಹಾಕೋದು. ಎಕ್ಕಾರು ಪ್ರಶಾಂತ್ ಗಣೇಶ್ ಗಣೇಶ್ ಪ್ರಶಾಂತ್ 13:58. ಮಾಳ ಆನಂದನಡೆಯ ಶೇಖರೇಶ್ ಉಡುಪಿ ಇರಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರನ್ನ ಬಲದಲ್ಲೋ. ಉಡುಪಿ ಇರಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರನ್ನ ಬಲದ ಎಲ್ಲಿಯೂ ಕರೆಕ್ಟ್ ಆತನಲ್ಲ. ಅಲ್ಲೇ ಒಂಜಿ ಬೆಂಕಿದಾರೆ ಬತ್ತು ದಾದ ಮತ್ತೆ ಬೆಂಕಿದಾರಿಗೆ ಬರಬೇಕು ಕೂಡ ಬೆಂಕಿದಾರ ಬರೋರಿಗೆ ಕೂಡ ಕೌಶಿಕ್ ದಿನಕರ ಬೀಸದನ ಬಿ ಎರ್ಲು ಕಾಯ್ತಲ್ಲ ಕರಿನೆ ಕಮ್ಮಲಡೆ ಎರಡನೇ ಬಹುಮಾನ ತೀರ್ಪಡೆಯಲಾಗಿದೆ. ಆಯ್ತು ದುಮ್ಮದ ಕಮ್ಮಲಡೆ ಒಂದನೇ ಬಹುಮಾನದ ತೀರ್ಪಡೆಯಲಾಗಿದೆ. ಆಯ್ತು ದುಮ್ಮದ ಕಮ್ಮಲಡೆ ಒಂದನೇ ಎರಡನೇ ಬಹುಮಾನದ ತೀರ್ಪಡೆಯಲಾಗಿದೆ. ಬೆಳವಾಯಿ ಪರವಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಸದನ ಎ ಬೆಳವಾಯಿ ಪರವಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಸದನ ಪಿ ಇರಲು ಕರೆಕ್ಟ್ ತಂದಲೆ. ಅಲ್ಲ ನಮ್ಮ ಈ ಕಮ್ಮಳಕೂಟಗೂ ಸನ್ಮಾನ್ಯ ಜಗದೀಶ್ ಅಧಿಕಾರಿ ಮೂಡಬಿದ್ರಿ ಜೊತೆ ಅದರೆ ಅರೇನೆ ಅತ್ಯಂತ ಪ್ರೀತಿರೆ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತೊಂದರೆಗೆ ಮಾನಾದಿಗೆ ಮಲ್ಪೊಡು ಪಣದೆ ಐಕಳ ಭಾವ ವೇಣುಗೋಪಾಲ್ ಶೆಟ್ಟಿ ಮುಂಬೈ ನೇರಡ ವಿನಂತಿ ಮಲ್ತೊಂದಿಲ್ಲ. ಜಗದೀಶ್ ಅಧಿಕಾರಿ ಕಂಬಳ ಪ್ರಿಯರೇ, ಕಂಬಳ ಪ್ರೇಮಿ, ಕಂಬಳ ಅಭಿಮಾನಿ ಈ ನಮ್ಮ ಐಕಳ ಭಾವ ಕಾಂತಾಬಾರೆ ಬುಧವಾರ ಜೋಡುಕರೆ ಕಂಬಳಗೆ ಅತ್ಯಂತ ಅತಿ ಪ್ರೀತಿ ಬೈದರೆ ಅರೇನೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. 5 ಗಂಟೆಗೆ ಸರಿಯಾದ ಕರೆಪಲಾಯ್ ಬುಕ್ ಅಟ್ಟಪಲಾಯ್ದಿರನಾಗಲಿ ಕರೆಕ್ ಜಪ್ಪರ ತಯಾರಾದ ಬರೋಣ. 5 ಗಂಟೆದ ಹೊತ್ತು ಸರಿಯಾದ ನಿಗಲಿ ಕರೆಕ್ ಜಪ್ಪರ ತಯಾರಾದ ಬರು. 2 ನಂದಳಿಕೆ ಶ್ರೀಕಾಂತ ಭಟ್ರ 15 ನಂಬರದ ಬಲ್ರ ಮಲ್ಲೇರ್ಲು ಬುಧವಾರ ಕರೆದಾರಾಮವರು. ಕಂಬಳ ಸಮಿತಿ ಪ್ರಕಾಶ್ ಶೆಟ್ರು ಪಡುಬಿದ್ರಿ ಒಲ್ಪ ವೇದಿಕೆ ಬರೋಣ. ಶಿರುವ ಕಾನಟ್ಟು ಶಿವಾನಂದ ಭಟ್ ಪೂಜಾರನ ಶಿರುವ ಕಾನಟ್ಟು ಶಿವಾನಂದ ಭಟ್ ಪೂಜಾರನ ಬಲ್ಬುದ ಎಲ್ಲಿ ಕರೆಕ್ಟ್ ಆತಂದಿಲ್ಲ. ಕಂಬಳಕೂಟ ನಿರಂತರ ಪಾಲು ಪಡೆದ ಇರುತ್ತೆ ಸಮಾನ. ಕೆಲವು ಸಂದರ್ಭ ನಾವರದ ಎಲ್ಲಿಯ ಬಲ್ದ ಎಲ್ಲಿ ಬಹುಮಾನ ಎಲ್ಲ ಪಡೆಯಿನಾರೆ. ಶಿರುವ ಕಾನಟ್ಟು ಶಿವಾನಂದ ಭಟ್ ಪೂಜಾರನ ಬಲ್ಲದ ಎಲ್ಲಿ ಕರೆಕ್ಟ್ ಆತಂದಿಲ್ಲ. ಮಲ್ಲಿಕಾ ಯಶವಂತ ಶೆಟ್ಟರ ಭುಜ ನಂಬರದ ಬಲ್ಲೆಯ ಬಲ್ಕೊಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರು 15 ನಂಬರದ ಬಲ್ಲೆಯಲ್ಲೋ ಕೈನ ವರ್ಷ ಬಲ್ಕೊಂಜೆಲ್ಲ ಕೊಂಚ ಮಹಿಳಾ ಅಧ್ಯಕ್ಷ ಆದ ಆಧುನಿಕ ಕಂಬಳ ಸ್ಪರ್ಶ ಪಡೆಯಪ್ಪ ಪ್ರಪ್ರಥಮ ಮಹಿಳಾ ಅಧ್ಯಕ್ಷರಾದ ಕಂಬಳ ವ್ಯವಸ್ಥೆ ಮಾಡ್ತಾರೆ. ಬಲ್ಕೊಂಜದ ಬಲ್ಕೊಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರನ ಭುಜ ನಂಬರದ ಬಲ್ಲೆಯ ಬಲ್ಕೊಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರನ 2ನೇ ನಂಬರದ ಬಲ್ಲದ ಎಲ್ಲಿ ಅದು ಕರೆಕ್ಟ್ ಆಗ್ತದಲ್ಲ. ಹಲೋ ಮಲ್ಪತ್ತೊಂಬನೇ ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಮಲಕೂಟ ನಾವೇ ಭಾಗದ 85 ಜತೆಯಲ್ಲೂ ಪಾಲ್ಪಡೆ ಹೊಂದಿದ್ದಾರಣ 45 ಜತೆಯಲ್ಲೂ ಕೂಟಗಳಿದ್ದಾರೆ. 2ನೇ ಸುತ್ತದ ಸಾಲ 1 ಜೊತೆ ಗೊತ್ತೆ 44 ಜೊತೆ 22 ಸಾಲ ಗೊತ್ತೆ ಮುನಿಯಾರ್ ಉದಯ ಕುಮಾರ್ ಶೆಟ್ಟರ್ ಭಜನೆ ನಂಬರ್ದಲ್ಲಿ ಸಾಲ ವಿಜಯ ಪ್ರಸಾದ್ ಪ್ರತಿ ನಂದನಿಕೆ ಶ್ರೀಕಾಂತ ಭಟ್ರು 2ನೇ ನಂಬರ್ ಒಲ್ಲಮಲ್ಲ ನಂದನಿಕೆ ಬಿ 1297 ವಿಜಯ ಪ್ರಸಾದ ನಿಲಯ ಪ್ರಸಿದ್ಧ ಕ್ಷೇತ್ರಗಳ ಕೊಡವೂರು ಕಮಲಗತ್ತ ಪಂಚಾಯತ್ ಮಹಿಮನೆ ಸಂತೋಷರ ಭಜನೆ ಬದಲಿಲ್ಲ ನಿರ್ಮಲ್ ಡಾಕ್ಟರ್ ಚಿಂತನೆ ಹೆಗಡೆಗಳ ಕಾಂತಾವರ ಧೃತಿ ತಶ್ವಿಕ್ ಯಶಸ್ವಿಗಳ ಎರ್ವಾಲ್ ಪುಚ್ಚೋಟ ಬಿಡು ಭಾರತ ಲೊಕೇಶನ್ ಒಂದಿನ ಮಂತ್ರದಾಗಲ ರೆಂಜಾಲ ಇತರ ಮನೆ ಆತ್ಮೀಯ ಪ್ರಾಯಶ್ ಜೈನರಿಗಲ. ಎರ್ವಾಲ್ ಪುಚ್ಚೋಟ ಬಿಡು ಭಾರತ ಲೊಕೇಶನ್ ಒಂದಿನ ಮಂತ್ರದಾಗಲ ನೀರ್ಕೆರೆ ಕುಮಾರ ಸಾತ್ವಿಕ್ ಪಾಂಡುಬರ್ಗರಿಗಲ. ಶಿವರಾಮ ಪಟ್ಟಿಗಾಲ ಕೀರ್ತನ್ ರಾಜೇಶ್ ಪಾಣಾರಗಲ ಮಿಜಾರು ಅರಣ್ಯ ಅಯ್ಯಪ್ಪ ಶೆಟ್ಟರನ್ನ ಒಂದಿನ ಮಂತ್ರದಾಗಲ. ಮುರಾರ್ ಅಚ್ಚಂತ ಪೌರ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ಅವರು ಒಂದಿನ ಮಂತ್ರದಾಗಲ. ಹಳೆಯಂಗಡಿ ಕೊಪ್ಪಳ ಮಂದಿರ ಸಮಿತಾ ಕೃಷ್ಣ ಪೂಜಾರಿಗಳ. ಕೋಳೂರು ಪೈಯಲು ಪಿ ಆರ್ ಶೆಟ್ಟರ ಒಂದೇ ನಂಬರ್ದ ಬಲ್ಲವಲ್ಲ. ಕೋಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ ಒಂದೇ ನಂಬರ್ದ ಬಲ್ಲವಲ್ಲೋ. ಕೋಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಎ, ಕೋಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಬಿ. ಕಾಸರಗೋಡು ಜಿಲ್ಲೆ ಇರ್ತದೆ. ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರಾಗಿದ್ದರು. ಕಂಬಳ ಉತ್ತರ ಪುರ್ತುಳ್ಳ ಕೋಶಾಧಿಕಾರಿಯಾದ ಇಲ್ಲಿ ಬೆಂಗಳೂರಿಗೆ ಓಡಾಡದೆ ಕಂಬಳನ ಒರ್ಪುನ ಕೊಂಚ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಲರ ಮಲ್ಲ ಮಲ್ಲ ವಿಭಾಗಗಳು ಕರಿನ 4-5 ವರ್ಷದಕ್ಕ ಬಹುಮಾನ ಪಡೆದು ಯಜಮಾನರು. ಕೋಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ ಎ, ಕೋಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ ಬಿ ಎಲ್ಲು ಕರೆಕ್ಟ್ ತಂದಿಲ್ಲ. ಕಾಂತಾವರ ಬಾಂಧವರು ಹಿತೇಶ್ ಪೂಜಾರಿಗಳ ಕೊಡವೂರು ಕಮಲಘಟ್ಟ ಪಂಚರತ್ನ ಬೈಲ್ಮನೆ ಸಂತೋಷ್ ಶೆಟ್ಟರ್ ಹದಿನೈದು ನಂಬರ್ ಕರೆದೆ ಪರವರ ಬರೋಣ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಣ್ಣ ಬಲದಲ್ಲಿ ಸಾನ್ಸರ್. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರಣ್ಣ ಬಲದಲ್ಲಿರಲು. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರ 13:79. ಬೊಮ್ಮರಬೆಟ್ಟು ಯುವಾಂಧಬೆರ್ನ ಎ, ಬೊಮ್ಮರಬೆಟ್ಟು ಯುವಾಂಧಬೆರ್ನ ಬಿ. ಕಂಬಳ ಕುತಡು ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯ ಒಂಜಿ ಸರಣಿ ಶ್ರೇಷ್ಠ ಪ್ರಶಸ್ತಿ ಕೊರುವುದು ಒಂದು ಚಿಂತನೆ ಮಲ್ತದೆ ಐನ್ ಪ್ರಾರಂಭ ಮಲ್ತನಾಗಲಿ. ಬಹುಶಃ ಹೂವೇನ ಮುಂದೆ ಮ್ಯಾಚ್ ನಡೆಸಲು ಒಂಜಿ ಸರಣಿ ಶ್ರೇಷ್ಠ ಬಹುಮಾನ ಉಂಡು. ಅಂಚೆ ಕಂಬಳಡ್ಲ ಆ ವರ್ಷದ ಅತಿ ಹೆಚ್ಚು ಬಹುಮಾನ ಪಡೆಯ ನೇರುತ್ತೆ ಯಜಮಾನರಾಗ್ಲಿನ ಗೌರವಿಸುವರು. ಕರಿನ ವರ್ಷಲ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯ ಇರ್ಲಿನ ಯಜಮಾನರಾಗ್ಲಿಗೆ ದುಬೈ ಟೀಮ್ ದಗ್ಲ ಬುಕ್ಕ ನಮ್ಮ ಕುಡ್ಲ ಚಾನಲ್ ದಗಲ್ಲ ಒಂಜಿ ಬಹುಮಾನ ಕೊರನಂಚಿನ ವ್ಯವಸ್ಥೆ ಮಾಡ್ತೇವೆ. ಅವು ನಿರಂತರ ನಡಪೂಡು ಮನ್ನ ಚಿಂತನೆ ಈ ವರ್ಷ ಇದು ಮಟ್ಟ ಮಾತ ಇರ್ಲಿನಗಲ್ನ ಆ ಇರುತ್ತ ಪುದರ್ ಸಮೇತ ಬರೀ ಒಂದು ಒಂಜಿ ಬಹುಮಾನ ಕೊರನಂಚಿನ ವ್ಯವಸ್ಥೆ ಜಿಲ್ಲಾ ಕಮಲ ಸಮಿತಿ ಅಂಚಿನಿ ನಮ್ಮ ಕುಡ್ಲ ದುಬೈ ಟೀಮ್ದ ಜೊತೆಯಾದ ಮಲ್ಪೂಡು ಮನ್ನಂಚಿನ ಪ್ರಯತ್ನ ನೋಡಲೇನು. ಹೂವೇ ಇತ್ತಂದಲ್ಲ ಕಂಬಳಡ್ ತಿಕ್ಕನಂಚಿನ ಗೌರವ ಮಲ್ಲೆ ಅಂದ ಎನ್ನುದು ಕಂಬಳಡ್ ಪಾಲ್ ಪಡೆಬನ ಇರುತ್ತೆ ಯಜಮಾನನಾಗಲಿ ಇವ ಬಾಂಧವರನಾಗಲಿ ಇವ ಸಹೋದರನಾಗಲಿ ಕಂಬಳ ಕೂಟೋಡು ಪಾಲ್ ಪಡೆಬೇರೆ. ಹರ್ಷ ಸುಂದರ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತರಲು ಬುಧಬರ ಕರೆಕ್ಟ್. ಇತ್ತೆ ಇಪ್ಪತ್ತ ಕಟ್ಟು ಬುಧವಾರ ಕಟ್ಟು ಬರ್ತಾನೆ ಇರ್ಲೇರಣ್ಣ. ಸಾಣೂರು ಕಾಜರ ಬಿಟ್ಟು ಅಜಯ್ ಪೂಜಾರಣ್ಣ. ಸಾಣೂರು ಕಾಜರ ಬಿಟ್ಟು ಅಜಯ್ ಪೂಜಾರಣ್ಣ. ಪಿತ್ರೋಡಿ ಕಲೈಬೈಲ್ ಚೇತನ್ ಚೈತ್ರ ಸುವರ್ಣನ ಬಲದ ಮಲ ಚಾನ್ಸ್ ತರಲು ಬುಧಬರ ಕರೆಕ್ಟ್. ಇರುವಲ್ಲಿ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಬಲ್ಲದ ಮಲ್ಲರು ಕರೆಕ್ಟ್ ಜಾತಂದಲ್ಲ. ಇರುವಲ್ಲಿ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಬಲ್ಲದ ಮಲ್ಲರು ಕರೆಕ್ಟ್ ಜಾತಂದಲ್ಲರೇ. ಕಂಬಳದ 16-17 ಹೋರಾಟದ ಸಮಯದಲ್ಲ ನಮ್ಮಡಪ್ಪ ಜೊತೆ ಆದಿತ್ಯನ ವಕೀಲರು, ಬೆಂಗಳೂರದ ವಕೀಲರು ಧನಂಜಯರು. ಅನಂತರ ಕಂಬಳ ಕೂಟೋಡು ಸ್ವತಃ ಇರ್ಲಿನ ಪಡೆ 19 ಕಂಬಳ ಪಾಲ್ ಪಡೆವನ್ನ ಅಪರೂಪದ ಇರುತ್ತೆ ಶಮಾನ್ರೆ. ಇರುವಲ್ಲಿ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟನ ಬಲ್ಲದ ಮಲ್ಲಿರ್ಲು ಕರಿಕೆ ಜತ್ತೊಂದುಲ್ಲರು. ಅಡ್ಡಪಲಾಯ್ ಕನಪಲಾಯ್ದಿರ್ಲು ಸುದೀಪ್ ಅಡ್ಡಪಲಾಯ್ ಕನಪಲಾಯ್ದಿರ್ಲು ಜತ್ತಲೇಕನಿ ಈ ಇರ್ಲೇನ ಸಾಲು ನಾ ಬರೆದ ಇಲ್ಲಿ ನಂಗೆ ದಯದೀಟ್ ಗಮನ ಸೋಡೋಣ. ಅಡ್ಡಪಲಾಯ್ ಕನಪಲಾಯ್ದಿರು ಜತ್ತಿನ ಬಿರಿಗಿ ನಿಗಲಿ ಸಾಲು. ಪಿತ್ರೋಡಿ ಕಲೈಬೈಲ್ ಚೇತನ್ ಚೈತ್ರ ಸುವರ್ಣನ ಬಲದ ಮಲ ಚಾನ್ಸ್ ತರಲು. ಪಿತ್ರೋಡಿ ಕಲೈಬೈಲು ಚೇತನ್ ಚೈತ್ರ ಸುವರ್ಣರ. ಪಿತ್ರೋಡಿ ಕಲಾಯಿಬೈಲು ಚೇತನ್ ಸುವರ್ಣರ್ನ 12.92. ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ತನುಷ್ ರವಿರಾಜ್ ಪೂಜಾರನ. ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ತನುಷ್ ರವಿರಾಜ್ ಪೂಜಾರನ ಬಲ್ಲುದ ಮಲ್ಲೇರ್ಲು ಕರೆಕ್ಟ್ ಜಾತೊಂದಲ್ಲ. ಪಟ್ಟೆ ಮಡಿಲೊಟ್ಟುದರ್ಲು ಜೂನಿಯರ್ ವಿಭಾಗದ ಬಹುಮಾನ ಪಡೆ ಹೊಂದಿರ್ತದೆ. ಬಹುಶಃ ಕಂಬಳದ ನಿರಂತರ ಪಾಲ್ ಪಡೆಯೋರು ನನ್ನ ಉಮೇದಿದೆ ಇರುತ್ತೆ ಶಮಾನ್ರಿ. ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ತನುಷ್ ರವಿರಾಜ್ ಪೂಜಾರನ ಬಲ್ಲುದ ಮಲ್ಲೇರ್ಲು ಕರೆಕ್ಟ್ ಜಾತೊಂದಲ್ಲ. ಮೂಲ್ಕಿ ಕೆಳಗಿನ ಮನೆ ಸಂಶು ಸಾಹೇಬರ್ನ ಬಲದ ಮಲ ಚಾನ್ಸ್ ತರಲು ಬೂದಾಬರ ಕರೆಕ್ಟ್. ಮೂಲ್ಕಿ ಕೆಳಗಿನ ಮನೆ ಶಂಸು ಸಾಹೇಬರ್ನ ಕಂಬಳ ಮಾಂತ್ರಿಕ ಖುಷಿ ಕೊಡ್ತನು. ಕಂಬಳೋಡು ಪಾಲ್ಪಡೆವನ ಖುಷಿ ಬೇತೆ. ಆ ಕೆಸರದ ಕಂಡುಡು ಕೆಸರು ಮೇಕಿ ಮೆತ್ತ ಒಂದು ಇಡೀ ದಿನ ಕಂಡುಡಿಸ್ತದೆ. ಇದು ಸಂತೋಷ ಪಾಲ್ಪಡೆವನ ಅಪರೂಪದ ಇರುತ್ತೆ ಶ್ರಮರನ್ನ ಮಾಡಪೊಲ್ಲೇರು. ಇರ್ಲಿನ ಗಿಡತ್ತದ ಸಂತೋಷ ಪಡೆವನ ಓಟಗಾರನಾಗಲೇರು. ಪೊರ್ಲುದ ಇರ್ಲು ಪಾರ್ನೈನ ತೂದು ಸಂತೋಷ ಪಡೆವನ ಅಭಿಮಾನಿ ಪ್ರೇಕ್ಷಕ ವರ್ಗದಗಲ ಮಾಡೋಲ್ಲೇರು. ಮಹಿಳಾ ಪ್ರೇಕ್ಷಕರನಗಲಿಗೆಲ್ಲ ಪ್ರತ್ಯೇಕವಾಯಿನ ಆಸನದ ವ್ಯವಸ್ಥೆ ಮತ್ತು ಕಂಬಳ ತೂಪುನಂಚಿನ ವ್ಯವಸ್ಥೆಯನ್ನು ಮಾಡ್ತಿದ್ದಾರೆ. ನಮ್ಮ ತೂಪುನಂಚಿನ ಎದುರದ ಆಲದ ಮರತ ಬಿಡುತ್ತ ಆ ರಡ್ಡು ಗಿಡ ಕಾಂತಾಬಾರೆ ಬುಧಾಬಾರೆನ ಪ್ರತ್ಯೇಕವಾದ ಪುನಂಚಿನ ಆ ಕಟ್ಟೆದ ಎದುರು ನಡಪುನಂಚಿನ ಐಕಳ ಭಾವದ ಕಂಬಳ ಆಧುನಿಕ ಸ್ಪರ್ಶದ 41ನೇ ವರ್ಷದ ಕಂಬಳೋತ್ಸವ ನಮ್ಮ ಪಾಲ್ಪಡೆಯುವುದಿಲ್ಲ. ಮೂಲ್ಕಿ ಕೆಳಗಿನ ಮನೆ ಸಂಶು ಸಾಹೇಬರ್ನ ಬಲದ ಮಲ ಚಾನ್ಸ್ ತರಲು. ಮೂಲ್ಕಿ ಕೆಳಗಿನ ಮನೆ ಸಂಶು ಸಾಹೇಬರ್ನ ಬಲದ ಮಲೆರ್ಲು. ಮೂಲ್ಕಿ ಕೆಳಗಿನ ಮನೆ ಶಂಸು ಸಾಹೇಬರ್. 14.70. ವಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂದನೇ ನಂಬರದ ಬಲ್ಲದ ಮಲ್ಲೆರ್ಲು. ವಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2ನೇ ನಂಬರದ ಬಲ್ಲದ ಮಲ್ಲೆರ್ಲು. ಆಜು ವರ್ಷ ಪಿರಪ್ಪ ಕಂಬಳ ಕ್ಷೇತ್ರಕ್ಕೂ ಪಾದಾರ್ಪಣೆ ಮಂತದೆ. 17-18 ವತ್ತಿನ ಕಂಬಳಕ್ಕೆ ಪ್ರಾರಂಭದ ವರ್ಷನೇ ನಾಗರದ ಎಲ್ಲಿ ವಿಭಾಗದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯ ನಿರುತ್ತ ಯಜಮಾನ್ರಿ. ಐತ ಮಗತಿ ವರ್ಷ ಬಲ್ಲದ ಎಲ್ಲಿ ವಿಭಾಗದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆದು ಐತ ಮಗತಿ ವರ್ಷ ಬಲ್ಲದ ಮಲ್ಲ ವಿಭಾಗದ ಸರಣಿ ಶ್ರೇಷ್ಠ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯ ನಿರುತ್ತ ಯಜಮಾನ್ರಿ. ವಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರದ ಬಲ್ಲದ ಮಲ್ಲ. ವಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರದ ಬಲ್ಲದ ಮಲ್ಲಿರ್ಲು ಕರೆಕ್ಟ್ ಜಾತೊಂದಿಲ್ಲ. ವಿಜಾರಶಪುರ ಶ್ರೀನಿವಾಸ ಗೌಡರ ಇರ್ಲಿನ ವಿಡಪುರಂಚಿನ ಓಟಗಾರೆ. ಉಡುಪಿ ಅಂಬಾಗಿಲು ದುರ್ಗಾ ಫ್ರೆಂಡ್ಸ್ ಬಲದಲ್ಲಿ ಚಾನ್ಸ್ ತರಲು. ಉಡುಪಿಯ ಅಂಬಾಗಿಲು ದುರ್ಗಾ ಫ್ರೆಂಡ್ಸ್ ಬಲ್ಲದ ಇಲ್ಲಿರಲು. 1389 1389. ಬೆಳವಾಯಿ ಪರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಒಂಜಿನ ನಂಬರ್ದ ಎರಡನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರಲು ಬುಧವಾರ ಕರೆಕ್ಟ್ ಅಣ್ಣ. ಕರೆಕ್ಟ್ ಬರೋದು ಇಪ್ಪನಾಗಲು ಚೂರು ದಂಡೆ ಬರೆದು ಬರೋಡು ಕರೆಕ್ಟ್ ಜತ್ತೊಂದು ಬರೋದು ಇಪ್ಪನಾಗ್ಲಣ್ಣ. ದಂಡೆ ಬಿಡ್ದು ಬಲೆ ಒಂಚೂರು ಕರಡು ಬಲೆ ನಡು ದಂಡೆ ಬಿಡ್ದು ಬಲೆ. ಅಣ್ಣ ಕರೆಕ್ಟ್ ಜತ್ತೊಂದು ಬರೋದು ಇಪ್ಪನಾಗಲು ನಡು ದಂಡೆ ಬಿಡ್ದು ಬಲೆ. ಅಣ್ಣ ಇರು ಗಿಡವನಾರು ಅಲ್ಪ ಊತೊಂದಾರು ಒಂಚೂರು ಅಕರ ಬಲ್ಲಿ. ಬೆಳವಾಯಿ ಪೆರೋಡಿ ಪತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ಬಹುದವರ ಕರೆಕ್ಟ್. ಬೆಳವಾಯಿ ಮುರ್ಕೋತ್ ಪಲ್ಕೆ ಅಶ್ವಿನಿ ಜಾರ್ಜ್ ರಾಡ್ರಿಗಸ್ ಸರ್ನ. ಬೆಳವಾಯಿ ಮುರ್ಕೋತ್ ಪಲ್ಕೆ ಅಶ್ವಿನಿ ಜಾರ್ಜ್ ರಾಡ್ರಿಗಸ್ ಸರ್ನ ಬಲ್ಲದ ಎಲ್ಲಿರಲು ಕರೆಕ್ಟ್ ಜಾತಂದಲ್ಲ. ಬೆಳವಾಯಿ ಮುರ್ಕೋತ್ ಪಲ್ಕೆ ಅಶ್ವಿನಿ ಜಾರ್ಜ್ ರಾಡ್ರಿಗಸ್ ಸರ್ನ ನಾವಿರದ ಎಲ್ಲಿರನ ಒರಿದಿನ ಸಾಲ ಶ್ರೀ ಸ್ವಾಮಿದಪ್ಪ ಬೆಳಕಟ್ಟು ಕುಂಬಾಶಿ ಬಿ ಸುರಿಬೈಲು ಖಂಡಿಗೆ ಸಾಹಿಬ್ ಸಾಹೇಬರೆ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ಎರಡನೇ ನಂಬರ್ದ ಬಲದಲ್ಲಿರಲು ಬಿ ಅತ್ತ ಬಿ 1189. ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರ್ ಎರಡನೇ ನಂಬರ್ ರೆಗ್ಲ ಮುಡಾರ್ ಮೈಲೊಟ್ಟು ವಿಶ್ರಾಂತ್ ಬಿ ಕೋಟ್ಯಾನ್ ರೆಗ್ಲ ಕರಂದ್ರ ಬಲ್ಲಾಡಿ ಗಣೇಶ್ ಸಪಲಿಗೆ ರೆಗ್ಲ ಗಾಟ್ಕಲ್ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗೆ ರೆಗ್ಲ ಕೆದಿಂಜ ಮಂಜಲ್ ಪಲ್ಕೆ ಶ್ರೀ ಸತ್ಯಸಾರಮಣಿ ಯುವಾಂದ ರೆಗ್ಲ ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತರು ಬೇರ್ನ ಒಂಜನ ನಂಬರ್ ರೆಗ್ಲ ಉಡುಪಿ ಕಕ್ಕುಂಜೆ ರಾಧಾ ನಿಲಯ ಸಂತೋಷ್ ಶಿವರಾಮ್ ಪೂಜಾರಿ ರೆಗ್ಲ ಮುಡಾಳ ಅಚ್ಚೊಟ್ಟು ಪೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ಅವರ ಭಜನೆ ನಂಬರ್ ಇರಲಿಲ್ಲ. ಸ್ವಾಮಿ ದಾಮೋಲಗಟ್ಟು ಕುಂಬಾಶಿ ಎ ಇರಲಿಲ್ಲ. ಅನಂತಾರಿ ಸುಮಿತ್ರಾ ವೈಶಾಖ್ ವೈಭವ್ ಮಡಿವಾಳ ಇರಲಿಲ್ಲ. ಐಕಳ ಪಟ್ಟ ಸಿನೋರ ರೋಷನ್ ಡಿಸೋಜರ್ 15 ನಂಬರ್ ಇರಲಿಲ್ಲ. ಗಿರಿಜಾ ರೋಡ್ ಲೈನ್ಸ್ ಕೋಟ ಗಾಡಿ ಕೂಸು ಪೂಜಾರಿ ಇರಲಿಲ್ಲ. ಎಲ್ಲೂರು ತೆಂಕರ್ ಗೊತ್ತು ನಿಧಿ ಸಂತೋಷ್ ಭಜನೆ ನಂಬರ್ ಇರಲಿಲ್ಲ. ಮೂಡಬಿದ್ರಿ ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳರ 15 ನಂಬರ್ ಇರಲಿಲ್ಲ. ನಕ್ರೆ ಕೊರಪಲಗಟ್ಟೆ ಪ್ರಿನ್ಸ್ ಯುವ ಸಹೋದರರ ಭಜನೆ ನಂಬರ್ ಇರಲಿಲ್ಲ. ಎಡಪದ ಕಣ್ಣೂರಿ ಮಾಧವ ಗೌಡ ಇರಲಿಲ್ಲ. ಉಡುಪಿಯ ಬಿಟ್ಟು ದೀಕ್ಷಿತ ಕುಮಾರಿ ಶಿವಪಾಣರಣ ಬಲದಲ್ಲಿ ಚಾನ್ಸ್ ಇರಲು. ವಿಜಾರ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ 2 ನಂಬರ್ ಇರಲಿಲ್ಲ. ಮೂಲ್ಕಿ ಚಿತ್ರ ಭೂಮಾನಿವಾಸ ಮೇಲ ಪದ್ಮನಾಭ ಸುವರ್ಣ ಇರಲಿಲ್ಲ. ಹೂವಣ್ಣ ಉಡುಪಿ ಬಿಟ್ಟು ದೀಕ್ಷಿತ ಕುಮಾರಿ ಶಿವಪಾಣರಣ ಬಲದಲ್ಲಿ ಚಾನ್ಸ್ ಇರಲು. ಉಡುಪಿ ಬಿಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರಣ 1763. ಕೊಳಕಿರುವತ್ತೂರು ಭಾಸ್ಕರ ಕಡಂದಲೆ ಶೆಡ್ಯ ಅಮೃತ ಪುರುಷೋತ್ತಮ ಪೂಜಾರ್ಯನ ಬಲ್ಲುದ ಎಲ್ಲಿ ಕರಗಿದತ್ತನಲ್ಲ. ನವೀನಣ್ಣ ನವೀನ್ ಚಂದ್ರ ಕಡಂದಲೆ ಶೆಡ್ಯ ಅಮೃತ್ ಪುರುಷೋತ್ತಮ ಪೂಜಾರಿ ಬಲ್ಲುದ ಇಲ್ಲತೆ ಬಲ್ಲುದ ಎಲ್ಲಿ ಇರಲು ಕರೆಕ್ಟ್ ಅಲ್ಲ. 5 ಗಂಟೆ ಸರಿ ಅದು ಕನೆಪಲ ಬುಕ್ ಅಡ್ಡಪಲ ಇದಿರಲಿಲ್ಲ. ಇಲ್ಲಿ ಕರೆಕ್ಟ್ ಜಪ್ರದಾರ ಬರೋಣ. ಕನಪ್ಪಲ ಬುಕ್ ಅಡ್ಡಪಲ ಇದಿರಲಿಲ್ಲ. ಯಜಮಾನ ಗಮನಿಸಲಿ 5 ಗಂಟೆದ ಪುರ್ತು ಸರಿಯಾದ ನೀವು ಕರೆಕ್ಟ್ ಜಪ್ರದಾರ ಬರೋ. ಕಿನ್ನಿಕೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರ ఉందా ಇಲ್ಲ ನಮ್ಮಲ್ಲನ ಇಲ್ಲ. ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರನ ಬಲ್ಲುದ ಎಲ್ಲಿಯಲ್ಲೂ ಕರೆಗೆ ಜಾತೊಂದಿಲ್ಲ. ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರನ ಬಲ್ಲುದ ಎಲ್ಲಿಯಲ್ಲೂ. ಬೆಳುವೆಯನ್ನು ಬಿಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ಬಲೋ ಬಲ ಚಾನ್ಸ್ ತರಲು. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ಬಲವಲ್ಲ. ಕೊಳಕಿರುವತ್ತೂರು ಕರಿನ ಕಮಲದ ಎರಡನೇ ಬಹುಮಾನದ ತೀರ್ಪಡೆಯರು 11:74 1174. ಬೆಳುವಾಯ್ಪೆರಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಒಂದಿನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ಬೂದಾಬರ ಕರೆಕ್ಟ್. ಬೆಳುವಾಯಿ ಏನು ಬಿಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ರೇನ ಬಲ್ಲುದ ಎಲ್ಲಿರಲು ಬಲ್ಲ ಮಲ್ಲನಾ ಒಂದು ರಾಯಿಸಿತಲ್ನ ಅತ್ತೆ ಇಚಲಂಗೋಡು ರಾಯಿಸಿತ್ತಲ ಇಚಲಂಗೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ್ ಪೆರಗಡರ್ನ ಒಂದನೇ ನಂಬರ್ದ ರಾಯಿಸಿತ್ತಲ ಇಚಲಂಗೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ್ ಪೆರಗಡರ್ನ ರಡ್ನೇ ನಂಬರ್ದ ಬಲ್ಲುದ ಮಲ್ಲೇರು ಕರೆಕ್ಟ್ ಜಾತನಲ್ಲ. ಮರುಮು ಇನ್ನಂಜೆ ಅಶೋಕ್ ಕರ್ಕಡಿಯರ್ನ. ಬೆಳುವಾಯಿ ಹೆಣ್ಣು ಬಿಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ರನ್ನ ಬಲ್ಲದ ಮಲ್ಲೆರ್ಲು. ಇಚಲಂಗೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ಒಂದನೇ ನಂಬರ್ದ ಇಚಲಂಗೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ಎರಡನೇ ನಂಬರ್ದ ಬಲ್ಲುದ ಮಲ್ಲೆರ್ಲು ಕರೆಕ್ಟ್ ಜಾತವನಲ್ಲಿ. ಬೆಳವಾಯಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಒಂದಿನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. ಬೆಳವಾಯಿ ಪೆರಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಒಂದಿನ ನಂಬರ್ದ ಬಲದಲ್ಲಿ ಇರಲು. 12:81 ಬೆಲೆ. ಮಡುಮು ಇನ್ನಂಜೆ ಅಶೋಕ್ ಕರ್ಕಡರ್ನ ಒಂದಿನ ನಂಬರ್ದ ಬಲದ ಇಲ್ಲಿಯ. ಮಡುಮು ಇನ್ನಂಜೆ ಅಶೋಕ್ ಕರ್ಕಡರ್ನ 2ನೇ ನಂಬರ್ದ ಬಲ್ಲುದ ಇಲ್ಲಿರು ಕರೆಕ್ಟ್ ಜಾತೊಂದಿಲ್ಲ. ಮಡುಮು ಇನ್ನಂಜೆ ಅಶೋಕ್ ಕರ್ಕಡರ್ನ ಎ, ಮಡುಮು ಇನ್ನಂಜೆ ಅಶೋಕ್ ಕರ್ಕಡರ್ನ ಬಿ. ಶಿವಕರಟ್ಟು ಶಿವಾನಂದ ಭಟ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು ಬೂದಾಬಾರ ಕರೆಕ್ಟ್. ಶಿರ್ವಕ್ಕಾನೊಟ್ಟು ಶಿವಾನಂದ ಬಡ್ಡ ಪೂಜಾರನ ಬಲದಲ್ಲಿ ಚಾನ್ಸರ್ಲು. ಶಿರ್ವಕ್ಕಾನೊಟ್ಟು ಶಿವಾನಂದ ಬಡ್ಡ ಪೂಜಾರನ. ಅಣ್ಣ ಅವರೊಂಚೂರು ಬರಿ ಕೂತ್ಲಣ್ಣ, ದಂಡೆ ಸ್ವಲ್ಪ ಚೂರು ದಂಡೆ ಬಿಡ್ತುತ್ತಲೆ. ಸೋತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರಣ್ಣ ಬಲದಲ್ಲಿ ಚಾನ್ಸ್ ತರಲು ಬುಧವಾರ ಕರೆಕ್ಟ್. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರ. 12:50. ಉಳಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತರಲು ಬುಧವಾರ ಕರೆಕ್ಟ್. ಹಲೋ, 5 ನಿಮಿಷ ಮಾತ್ರ ಇಪ್ಪುನಣ್ಣ. ಕನಪಲಾಯ್ಬೊಕ್ಕ ಅಡ್ಡಪಲಾಯ್ದರ ಯಜಮಾನರಾಗಲಿಲ್ಲ ಒಂದೇ ಸೂಚನೆ, 5 ಗಂಟೆಗೆ ಸರಿಯಾದ ಕರೆಕ್ಟ್ ಮಿತ್ತು ಬತ್ಲಗನೆ ಅಡ್ಡಪಲಾಯ್ಬು ಕನಪಲಾಯ್ದರು ಕರೆಗೆ ಜಪರ ತಾರಾದ್ ಬರೋಡು. ಬಳಕುಂಜ ಗುತ್ತು ಮಲ್ಲಿಕ ಯಶವಂತ ಶೆಟ್ಟರ್ನ ಬಲದೆಲೆ ಒಂಜಿನ ನಂಬರ್ದ ಚಾನ್ಸ್ ತರಲು ಬೂದಾಬರ ಕರೆಕ್ಟ್. ಬಳಕುಂಜೆ ಬಳಕುಂಜ ಗುತ್ತು ಬಳಕುಂಜೆ ಗುತ್ತು ಮಲ್ಲಿಕ ಯಶವಂತ ಶೆಟ್ಟರ್ ಎ. ಪಲ್ಲೆ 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 ಬಳ್ಕುಂಜ ಗುತ್ತು ಮಲ್ಲಿಕ ಯಶವಂತ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. ಬಳ್ಕುಂಜ ಗುತ್ತು ಮಲ್ಲಿಕ ಯಶವಂತ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. 14:53. ಕರೆಟಿತ್ತಿನ ಬಿಟ್ಟು ಬತ್ತಲಕನಿ ಕನೆಪಲಾಯ್ಬೇಕು ಅಡ್ಡಪಲಾಯ್ದಾಗ್ಲಿ ಕಟ್ಟದಾರದ ಬಲೆನ ಬಲ್ಲುದ ಮಲ್ಲ ಬಲ್ಲುದ ಎಲ್ಲಿರ್ಲು ಕರೆತ್ತೇರ್ಲು ಬಿಟ್ಟು ಬತ್ತಲಕನಿ ಅಡ್ಡಪಲಾಯ್ ಕನಪಲಾಯ್ದಿರ್ಲು ಕರೆಗೆ ಜಪ್ರದಾರದ ಬರಡು. ಉಳಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತರಲು. ಉಳಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತರಲು. ಉಳಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟರ್. ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲವ ಚಾನ್ಸ್ ತರಲು ಬುಧವಾರ ಕರೆಕ್ಟ್. ಕೋಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲವಮಲ ಚಾನ್ಸರ್ಲು. ಕುಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲ್ಲಮಲ್ಲ. ಕೂಳೂರು ಪೈಯಲು ಎ. 12.84. ಬಳ್ಕುಂಜೆ ಬಿತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ಬುಧವಾರ ಕರೆಕ್ಟ್. ಬಳ್ಕುಂಜೆ ಬಿತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. ಬಳ್ಕುಂಜೆ ಗುತ್ತು ಬಿ. ಹಲೋ, ಸಮಯ 14:20. 14:20. ಬಳ್ಕುಂಜೆ ಗುತ್ತವೆ ಇತ್ತವತನ. ಹಲೋ ಹಲೋ, ಬಳ್ಕುಂಜೆ ಗುತ್ತು ಬಿ ಇತ್ತವತನ. ಸರಿ ಸರಿ. ಕೋಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲವಮಲ ಚಾನ್ಸ್ ತರಲು ಬುಧವಾರ ಕರೆಕ್ಟ್. ಕುಳೂರು ಪೈಯಲ್ ಬಿಯಾ ಬಿ. ಕುಳೂರು ಪೈಯಲ್ ಪಿ ಆರ್ ಶೆಟ್ಟರ್ ಬಲ್ಲದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ಇರಲು ಬುಧವಾರ ಕರೆಕ್ಟ್ ತಯಾರೊಂದಿಲ್ಲ. ಹಲೋ, ಓ ಬಲ್ಲದಲ್ಲಿ ಬಲ್ಲದ ಮಲ್ಲ ಚಾನ್ಸ್ ಬೇರೆ ಕಣಪಲ ಎಂಚಿನ ಅಡ್ಡಪಲ ಇದಕ್ಕೂ ತಯಾರಾದ ಬರಡು ಆಗಲೇ ಬಂತಂಡೆ. ಅಣ್ಣ ಅಡ್ಡಪಲ ಬೇಕಾ ಕಣಪಲ ಎಲ್ಲ ಯಜಮಾನ್ರಾಗ್ಲಿ ಕರೆಕ್ಟ್. ನಾನೊಂದು 10 ಜೊತೆ ಇರಲು ಮಾತ್ರ ಇಪ್ಪುನ. ಈ ಇರ್ಲಿನ ಚಾನ್ಸ್ ಮುಗಿನ ಕೂಡ್ಲೆ ಊಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಬಲದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ಇರಲು. ಊಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಬಲದ ಮಲ್ಲ ಎರಡನೇ ನಂಬರ್ದ. ಕೂಳೂರು ಪೈಯಲು ಬಿ. 13.45. 13.45. ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಒಂಜಿನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ಬುಧವಾರ ಕರೆಕ್ಟ್. ಏರ್ ಬರ್ತೀರಾ ಅಶ್ವತ್ರೆ? ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಬಲದಲ್ಲಿ ಒಂಜಿನ ನಂಬರ್ದ ಚಾನ್ಸ್ ತರಲು ಬುಧವಾರ ಕರೆಕ್ಟ್. ಬೊಮ್ಮರಬೆಟ್ಟು ಯುವ ಬಾಂಧವರ ಬಲದಲ್ಲಿ ಒಂಜಿನ ನಂಬರ್ದ ಏರ್ಲು ತಯಾರೊಂದು. ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಒಂಜಿನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. ಬೊಮ್ಮರಬೆಟ್ಟು ಯುವ ಬಾಂಧವರ ಬಲದಲ್ಲಿ ಒಂಜಿನ ನಂಬರ್ದ. ಬೊಮ್ಮರಬೆಟ್ಟು ಬೊಮ್ಮರಬೆಟ್ಟು ಎ 12.81. 12.81. ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಎರಡನೇ ನಂಬರ್ದ ಬಲ್ಲದೆಲ್ಲಿ ಚಾನ್ಸ್ ತರಲು ಬೂದಾಬಾರ ಕರೆಕ್ಟ್. ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಬಲ್ಲದೆಲ್ಲಿ ಎರಡನೇ ನಂಬರ್ದ ಚಾನ್ಸ್ ತರಲು ತಯಾರಾಗಲು ಬೂದಾಬಾರ ಕರೆಕ್ಟ್. ವರ್ಮನೆ ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರ ಕಂಬಳ ಕೂಟವು ವಿಶೇಷವಾಗಿ ನಮ್ಮ ಐಕಳ ಬಾಂಬೆ ಕಾಲೇಜ್ ಪ್ರಾಂಶುಪಾಲರ ನಂತರ ಪುರುಷೋತ್ತಮ ಕೆವಿ ಮೇರು ನಮ್ಮೊಟ್ಟು ಅರೆಗೆ ದೇವಿದಾಸ್ ಶೆಟ್ಟಿ ಶ್ರೀಕಂಠ ಮೇರು ಶಾಲು ಪಡೆದಿದ್ದು ಇವನು ಲೇಖಿಗೆ ಅರೆಗೆ ಎತ್ತವನ್ನು ಅಡ್ಡಪಲ್ಲ ಬಕ್ಕ ಕನಪಲ್ಲದೆಲ್ಲ ಯಜಮಾನರ ದಯದಿದ್ದು ಗಮನಿಸಲೆ ದಂಜಿ 10 ಜೊತೆ ಎಲ್ಲ ಚಾನ್ಸ್ ಮಾತ್ರ ಬಾಕಿ ಪುನು ಬಲದ ಎಲ್ಲಿ ಬಲದ ಮಲ್ಲ ಎಲ್ಲ ಚಾನ್ಸ್ ಬೆರಿಕ್ ಕನಪಲ್ಲ ಬಕ್ಕ ಅಡ್ಡಪಲ್ಲದೆಲ್ಲೂ ಕರೆಕ್ಟ್ ಜಬ್ಬರ ಕಡೆ ತಯಾರಾದ ಬರಡನ್. ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಎರಡನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ಬೂದಾಬಾರೆ ಕರೆಕ್ಟ್. ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಎರಡನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಬಲದಲ್ಲಿ ಎರಡನೇ ನಂಬರ್ ಬೊಮ್ಮರಬೆಟ್ಟು ಬಿ 14.00 14.00. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ಬೂದಾಬಾರೆ ಕರೆಕ್ಟ್. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲದ ಮಲ್ಲ. ಹಲೋ ವಿದ್ಯಾರ ಒಪ್ಪಲ್ನೆ ಒಂಜಿ ಎರಡು ಮೂಜಿ ಪಾಲ್ದಕಲು ಬಲ್ಲ ಬಿಡ್ತನಕಲು ಚಾನ್ಸ್ ಗಿಡವರ ಬಾಕಿ ಉಂಡು ಅಂದ ಹನ್ನೊಂದು ಬಲ್ಲದಲ್ಲಿ ಒಂಜಿ ಎರಡು ಮೂಜಿ ಬಲ್ಲದಲ್ಲಿ ವಿಭಾಗ ಒಂಜಿ ಎರಡು ಮೂಜಿ ಪಾಲ್ದಕಲು ಬಲ್ಲ ಬಿಡ್ತನ ಉಂಡು ನೋಟ್ ಮಾಡ್ತಂದಾರ ಏರಂದೆ ಬರೋಡು ರಡ್ಡು ಬಾಲ್ ತಗಲತ್ತ ರಡ್ಡು ಬಾಲ್ ತಗೊಳ್ಳೇರು. ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತರಲು. ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲದ ಮಲ್ಲ ತರಲು ಚಾನ್ಸ್ ಚಾನ್ಸ್ ತರಲು. ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ 13-17 13.17. ಕನಪಲ್ಲ ಇದಾಗಲೇ ಮಂಜೆಟ್ಟಿಗೆ ಬರ್ತೀರಿ ಬರ್ತಾರಾ ಬಾರಿ ಪುಲ್ಲದ ಸಹಕಾರ ಆಗಲ್ಲ ಅಣ್ಣ. ಅಂಚನೆ ಅಡ್ಡಪಲ್ಲ ಇಬೇಕ ನನ್ನ ಉರಿದಿನ ಕನಪಲ್ಲ ಇದೆಲ್ಲ ನಿಜ ಮಾಡ್ರಾಗ್ಲಿ ಒಂದ್ ಎರಡು ಪಾಲ್ ತಗ್ಲು ಬರ್ತೀರಿ 4 ಪಾಲ್ ತಗ್ಲು ಬರ್ತಾರಾ ಹಾ ಬಾರಿ ಸೊತ್ತ ಅಡ್ಡಪಲ್ಲ ಇದಾಗಲ್ಲ ಅಂಚನೆ ಕನಪಲ್ಲ ಇದ ಇಲ್ಲ ನಿಜ ಮಾಡ್ರಾಗ್ಲ ಅಣ್ಣ ಗಟ್ಟ ತಯಾರ ತಗ್ಲು ಕೂಡೆ ಮಂಜುಟಿಗೆ ಬಲೆ ನನಗೆ ಐನಾಜ್ ಪಾಲ್ ತಗಲ ಒತ್ತೆ ಬಾಕಿ ಉಂಡು ಚಾನ್ಸ್ ಹೊರ ಕಾಂತಾಬಾರ ಕರೆಕ್ಟ್ ಇರ್ಲು ಆಪಿದ ಮೇಕ್ ಬತ್ತಿ ಬೊಕ್ಕ ಕನಪಲ್ಲ ಇದಿರ್ಲಿ ನಮ್ಮ ಕಟ್ಟಪಲ್ಲ ಇದಿರ್ಲಿ ಜಬಡವಾಯ್ತು. ಕುದುರೆಪದ ಬಂಡಾರದ ಮನೆ ಪ್ರೇಮ ಶೀನಗುರಿಕಾರನ ಒಂಜಿನ ನಂಬರದ ಬಲದಲ್ಲಿ ಚಾನ್ಸ್ ತರಲು ಬುಧವಾರ ಕರೆಕ್ಟ್. ಬಿಯಾ ಕುದ್ರೆಪ್ಪದವ್ ಬಿ ಕುದ್ರಿಪದವು ಬಿಡ್ತಾರೆ. ಕುದ್ರೆಪ್ಪದವು ಭಂಡಾರದ ಮನೆ ಪ್ರೇಮ ಶೀಣಗುರಿಕಾರನ ಎರಡನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. ಕುದ್ರಿಪದವು ಭಂಡಾರದ ಮನೆ ಪ್ರೇಮ ಶೀಣ ಗುರಿಕಾರನ ಬಲ್ಲದ ಎಲ್ಲಿಯ ಬಿ ಬಿ ಕುದ್ರಿಪದವು ಭಂಡಾರದ ಮನೆ ಬಿ 14.04 14.04. ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ತನುಷ್ ರವಿರಾಜ್ ಪೂಜಾರನ ಬಲದ ಮಲ ಚಾನ್ಸ್ ಬೋಡ್ತೇರೆ. ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ತನುಷ್ ರವಿರಾಜ್ ಪೂಜಾರನ ಬಲದ ಮಲ ಚಾನ್ಸ್ ತರಲು. ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ತನುಷ್ ರವಿರಾಜ್ ಪೂಜಾರನ ಪಟ್ಟೆ ಮಡಿಲೊಟ್ಟು 13.23. ಪಟ್ಟೆ ಮಡಿಲೊಟ್ಟು 13.23. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ವಜನ ನಂಬರ್ದ ಬಲದ ಚಾನ್ಸ್ ತರಲು ಬುಧವಾರ ಕರೆಕ್ಟ್. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಬಲ್ಲದ ಮಲ್ಲ ಒಂಜನೇ ನಂಬರ್ದ. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ವಜನ ನಂಬರ್ದ ಬಲ್ಲ ಚಾನ್ಸ್ ತರಲು. ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲ್ಲ ಒಂಜಿ ನಂಬರ್ದ ಮಿಜಾರು ಎ 12.86 12.86. ಮಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲದ ಚಾನ್ಸ್ ತರಲು ಬೂದಾಬಾರ ಕರೆಕ್ಟ್. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲ್ಲದ ಮಲ್ಲ 15 ನಂಬರ್ದಿರಲು ಬೂದಾಬಾರಿ ಕರೆಕ್ಟ್ ತಯಾರ ಒಂದಲ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಬಿ. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡನೆ ನಂಬರ್ದ ಬಲಮಾಲ ಚಾನ್ಸ್ ತರಲು. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲ್ಲಮಲ್ಲ ರಡ್ಡನೆ ನಂಬರ್ಲೆ. ಮಿಜಾರ್ ಪ್ರಸಾದ್ ನಿಲಯ ಬಿ 11.91. ಬೆಳವಾಯಿ ಮುರ್ಕತ್ ಪಲ್ಕೆ ಅಶ್ವಿನಿ ಜಾರ್ಜ್ ರೋಡ್ರಿಗಸ್ ಸರ್ನ ಬಲದಲ್ಲೇ ಚಾನ್ಸ್ ತರಲು ಬೂದಾಬಾರ ಕರೆಕ್ಟ್. ಹಲೋ ಓ ಏಟ್ ಜೊತೆಲಿ ಕರೆಕ್ಟ್ ಕರೆಕ್ಟ್ ಏಟ್ ಜೊತೆಲ್ಲ ಪನ್ಪ ಪನ್ಪ ಬರ್ತಾರೆ ಅಣ್ಣ. ಏಟ್ ಜೊತೆ ಬರ್ತಾರೆ ಪುರ ಬರ್ತಾರೆ ಕನೆಪಲದಾಗಿ ಬರ್ತಾಣ 5 ಜೊತೆ ಬರ್ತಾನ. ಸರಿ ಅಣ್ಣ ಅಡ್ಡಬಲ ಕನೆಪಲ ಇದಾಗ್ಲಿ 5 ಗಂಟೆ ಸಮಯ ಕೊಡ್ತು ಮಂಜೂಟದಲ್ಲಿ ಸ್ವಲ್ಪ ತಯಾರಿಲ್ಲ. ಹಲೋ ಓ ಒರ್ಂಬ ಜೊತೆ ಇರಲು ಕರೆಕ್ಟ್ ಉಲ್ಲ ರಡ್ಡು ಜೊತೆ ಇರಲು ಒಂಜಿ ಬಲ್ ಬಿಟ್ಟು ನೋಂಡು ಒಂಜಿ ಬರೋಡು ನಾ ಬರೋಡು ನಿಖಲ್ ಕರೆಕ್ಟ್ ಬಲೆ 5 ನಿಮಿಷ 5 ನಿಮಿಷ ನಿಖಲ್ ಬಲೆ. ಹಲೋ ವಿಜಯನ ಗೇಟ್ the ಜವಾಬ್ದಾರಿ ದಕ್ಕಲು ಬರೋಡು ಬರ್ಪೇರಿ ಗೇಟ್ ದೇವುಲೈ ವಾಯರ್ಲೆಲ್ಲ ಕುಣಾರಿಜಿ ಕಣ್ಣಬಿಜಿರಿ. ಈ 49 ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಮಲ ಕೂಟಗಳು ಮಲ್ಲ ಬಿನ್ನರಾದ ನಮ್ಮೊಟ್ಟಿಗೆ ಹಿರಿಯರು ಮಾರ್ಗದರ್ಶಕರು ತುಳುನಾಡದ ಅವೇತೋ ದೇವಸ್ಥಾನದ ಬ್ರಹ್ಮಕಲಶದ ರೂವಾರಿಯಾದ ದೇವಸ್ಥಾನದ ರೂವಾರಿಯಾದ ದೇವಸ್ಥಾನದ ರೂವಾರಿಯಾದ ಧಾರ್ಮಿಕ ರಾಯಭಾರಿಯಾದ ಪುನಃ ನಮ್ಮ ಮಾತನಾಡಿದ ಹಿರಿಯರು ಸನ್ಮಾನ್ಯ ಶ್ರೀಯುತ ಶೆಟ್ಟೆ ಮಂಜುನಾಥ್ ಭಂಡಾರಿ ನಮ್ಮ ಬೆಳವಾಯಿ ಮುರ್ಕತ್ ಪಲ್ಕೆ ಅಶ್ವಿನಿ ಜಾರ್ಜ್ ರೋಡ್ರಿಗಸ್ ಸರ್ನ ಬಲದಲ್ಲೇ ಚಾನ್ಸ್ ತರಲು. ಬೆಳವಾಯಿ ಮುರ್ಕತ್ ಪಲ್ಕೆ ಅಶ್ವಿನಿ ಜಾರ್ಜ್ ರಾಡ್ರಿಗಸ್ ಸರ್ನ ಬೆಳವಾಯಿ ಮುರ್ಕತ್ ಪಲ್ಕೆ ಅಶ್ವಿನಿ ಜಾರ್ಜ್ ರಾಡ್ರಿಗಸ್ ಸರ್ನ 13.43 13.43. ಮಡಬು ಇನ್ನಂಜೆ ಅಶೋಕ್ ಕರ್ಕಡೆನ ಒಂಜಿನ ನಂಬರದ ಬಲದಲ್ಲಿ ಚಾನ್ಸ್ ತರಲು ಬುಧವಾರ ಕರೆಕ್ಟ್. ಮಡಂಬು ಇನ್ನಂಜೆಯೇ ಮಡಂಬು ಇನ್ನಂಜೆ ಅಶೋಕ್ ಕರ್ಕಡೆನ ಒಂಜಿನ ನಂಬರ್ ತರಲು. ನಾಬರ್ದ ಎಲ್ಲರನ್ನ ಯಜಮಾನರ ದಯದೀತ್ ಗಮನಿಸಲೇನ ಕನಪ್ಪಲ ಅಡ್ಡಪಲ ಇದ್ರು ಕರೆಗೆ ಜಾತನ ಬೆರಿಗೆ ನಾಬರ್ದ ಎಲ್ಲರನ್ನ ಸಾಲ ಕನಪ್ಪಲ ಇದ್ರು ಅಡ್ಡಪಲ ಇದ್ರು ಜತ್ತದೆ ಅಡ್ಡಪಲ ಚಾನ್ಸ್ ಬೆರಿಕೆ ನಾಬರ್ದ ಎಲ್ಲರನ್ನ ರಡ್ಡನೆ ಸುತ್ತದ ಸಾಲ್. ಮಡಮು ಇನ್ನಂಜೆ ಅಶೋಕ್ ಕರ್ಕಡೆರ್ನ ಒಂಜಿನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. ಮಡಮು ಇನ್ನಂಜೆ ಅಶೋಕ್ ಕರ್ಕಡೆರ್ನ ಒಂಜಿನ ನಂಬರ್ದ ಬಲದ ಇಲ್ಲರ್ಲು. ಮಡಮು ಇನ್ನಂಜೆ ಅಶೋಕ್ ಕರ್ಕಡೆರ್ನ ಒಂದನೇ ನಂಬರ್ದಲ್ಲ. 14.46. ಆರ್ಗನೈಸಿಂಗ್ ಕಮಿಟಿದ ಚೇರ್ಮನ್ ಸನ್ಮಾನ್ಯ ಸತೀಶ್ ಶುಕ್ಲಾ ಕಡಂದಲ ಶೆಡ್ಯ ಅಮೃತ್ ಪುರುಷೋತ್ತಮ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು ಬೂದಾಬಾರ ಕರೆಕ್ಟ್. ಕಡಂದಲ ಶೆಡ್ಯ ಅಮೃತ ಪುರುಷೋತ್ತಮ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು ಬಿಡ್ತಾರೆ. ಕಡಂದಲ ಶೆಡ್ಯ ಶೆಡ್ಯ ಅಮೃತ ಪುರುಷೋತ್ತಮ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು. ಕಡಂದಲ ಶೆಡ್ಯ ಅಲ್ಲ ಇಪ್ಪದೇವ್ರಿ ಅಂಬಿಗೆ ಭೂಮನ ಕೂಡ ಬತ್ತ ಹಿಕ್ಕಿ ಯಾಕೆ ಬತ್ತಾಯಿ ಓ ಜವಣ ಇಡಗೆ ಇಡಗೆ ಬತ್ತ ಬರ್ಬಾರ ಪಿರಾಣಿ ಬಲೆ ಪಿರಾಣಿ ಬತ್ತ ಮಲೆ ಪಿರಾಣಿ ಕೂಡಲೇ ಇಡಗೆ ಬತ್ತ ಮಲೆ ಪಿರಗೊಂಡಲ್ ಪಿರಗೊಂಡಲ್ ಇಡಗೆ ಬತ್ತ ಮಲಣ್ಣ. ಹಾ ಅದರ ಕೋಪರಣ್ಣ ಬಲೆ ಬಲೆ ಪಿರ ಬಲೆ ಕೊಡಲಿ ಕೊಡಲಿ ಇಡಗೆ ಬತ್ತ ಕೊಡಲಿ ಮಲೆ ಮೊಗಲ್ ಪಂಚ ಬತ್ತಲೆಗೆ ನಾವು ಇತ್ತಾಗ್ಲೇನು ಬಿಡ್ಲೆ ಅವು ಅವು ಪಲಿಮಾರು ಗಿದಗರಿಯ ನಾರಾಯಣ ದೇವಾಡಿಗರನ ಸ್ಮರಣಾರ್ಥವಾದ ಇಪ್ಪನಂಚಿನ ತೀರ್ಪುಗಾರನ ಕೊಠಡಿ. ಸರಿ, ಸುಮಾರು ಆಧುನಿಕ ಕಂಬಳದ ಸ್ಪರ್ಶ ಪಡೆಯಿನ 70ನೇ ಇಸ್ವಿ 80ನೇ ಇಸ್ವಿ ಮುಟ ಆದಿನಟ್ಟು 3 ವರ್ಷ 2 ವರ್ಷದ ಹೆಚ್ಚಿನ ಕಡೆ ಒಂದನೇ ಬಹುಮಾನದ ತೀರ್ಪಡೆಯಿನಾಗಲು ನಾರಾಯಣ ದೇವಾಡಿಗರನ ನೆನಪು ಮಾಡಂಡು ಆಯಕಳದ ಕಂಬಳಡೆ ಸುರೂಕಾದರು ಬಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯಲು ಸುರು ಮಲ್ತದೆ. ಕಡೇತ ಪ್ರಥಮ ಬಹುಮಾನ ಆಯಕಳದ ಕಂಬಳಡೆ ಪಡೆದ 5 ಬೊಕ್ಕದ ಕಂಬಳಡೆ ಬಜಗುಳದ ಕಂಬಳಡೆ ದ್ವಿತೀಯ ಬಹುಮಾನ ಪಡೆಯರು 79ನೇ ಇಸ್ವಿದ ದಶಮಾನೋತ್ಸವದ ಕಂಬಳಡೆ. ಆಯಕಳದ ಕಂಬಳದ ನಮ್ಮ ಕಂಬಳದ ಮನ್ನ ಪ್ರೀತಿದಾರೆ. ಈ ಕಂಬಳಗೊಂಜಿ ಆರ್ನ ಜೋಕುಲು ತೀರ್ಪುಗಾರನ ಕೊಠಡಿನ ಕೊಡ್ತಾರೆ. ಇನಿ ಸರಕಾರದ ಬರೋ ತಿಕ್ಕುನಂಚಿನ ದುಡ್ಡು ದೊಡ್ಡ ಸೈಡ್ ಆ ಸೈಡ್ ಗ್ಯಾಲರಿದ ವ್ಯವಸ್ಥೆ ಆಗ್ತದೆ. ಸರಿ, ಸಪೂರದ ಮಾರ್ಗಡು ಬರ್ತದೆ. ಒಂಜಿ ಜೀಪ್ ಬರ್ತದೆ, ಒಂಜಿ ರಿಕ್ಷಾಲ ಪಾಡ ಇದ್ದ ಮಾರ್ಗ ಇರ್ತದೆ. ಆ ನಿಜ ದಿನೊಟ್ಲ ಕಂಬಳ ಬರ್ತದೆ, ಕಂಬಳ ಪಾಲ್ ಪಡೆ ಹೊಂದಿರ್ತದೆ. ಆ ದಿನಟ್ಟು ಲಾರಿ ಟೆಂಪೋ ಇರಲು ಬತ್ತಡ ಪಿರಾ ಇಂಚು ದೇರಾಳ ಪೂಮನಾಗ್ಲಿ ಇತ್ತಂಡ ಅಗಲಿ ಇಂಚು ಬತ್ತ ಆಯಿ ಬುಕ್ಕನಿ ಪೋಡಿತ್ತಂದೆ. 15 ಗಂಟೆ 16 ಗಂಟೆಗೆ ಇರು ಜತ್ತೊಂದಿರ್ತದೆ. ಬಯ್ಯ 6 ಗಂಟೆ ಕಂಬಳ ಮುಗಿಯೊಂದಿರ್ತದೆ. ಆಧುನಿಕ ಸ್ಪರ್ಶದ ಕಂಬಳ ಮಾತಾ ವಿಭಾಗಗಳ ಸ್ಪರ್ಧೆ ಬೋಡೊಂದು ನಾವೆರ್ದ ಇಲ್ಲ ನಾವೆರ್ದ ಮಲ್ಲ ಅಡ್ಡಪಲಾಯ್ದ ವಿಭಾಗದ ಸ್ಪರ್ಧೆನ ಜೋಡಣೆ ಮಲ್ತದೆ. ಇಂಚ ಪದ್ಧತಿ ಜಿಲ್ಲದ ಮಾತಾ ಕಂಬಳದಲ್ಲಿ ಕನಿ ಈ ಕಂಬಳದ ಆಯೋಜನೆ ಒಂದೊಂದು ಬಲದ ಮಲ್ಲ ವಿಭಾಗ ನಾವರದ ಮಲ್ಲ ವಿಭಾಗ ಕನಪಲ ಕುದುರೆಪದವು ಭಂಡಾರದ ಮನೆ ಪ್ರೇಮ ಶೀನೆ ಗುರಿಕಾರನ ಒಂಜಿನ ನಂಬರದ ಬಲದಲ್ಲಿ ಚಾನ್ಸರ್ಲು. ಕುದುರೆಪದವು ಭಂಡಾರದ ಮನೆ ಪ್ರೇಮ ಶೀನ ಗುರಿಕಾರನ ಒಂಜಿನ ನಂಬರದ ಬಲ್ಲದ ಎಲ್ಲಿರಲು ಕುದುರೆಪದವು ಭಂಡಾರದ ಮನೆ 14:49. ಅಣ್ಣ ದರಗುಡ್ಡೆ ದಿನೇಶ್ ಈ ತರಕ್ಕೆ ಬರೋಡಿರಿ. ಎಷ್ಟಾಯ್ತಲ್ಲ ಅಣ್ಣ ಇರ್ಲು? ಓಬೋ ಒಂಜಿ ಐನ್ ನಲ ಐನ್ ಐನ್ ಜಾತ ಇರ್ಲು ಐನ್ ಆರು ಜಾತ ಇರ್ಲು ಅಂದಂಗ್ಲಿ ಕನಪಲ್ಲ ಎಡಪಲ್ಲ ಜಪ್ಪರ ಅಂದ ಆ ಇರ್ಲ ಆ ಕಡೆ ಜೊತೆ ಬಂದಾಗ ಮಗಳಿಗೆ ಚಾನ್ಸ್ ಗಿಡ ಅವರ ತೊಂದರೆ ಬಿಡ್ಚಿದಾಗ್ಲಿ ಗೊತ್ತಾಯ್ನ. ವೀರಕಂಬ ಶಶಿ ಉದಯ್ ಹರೀಶ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತರಲು ಬೂದಬಾರೆ ಕರೆಕ್ಟ್. ವೀರಕಂಬ ಶಶಿ ಉದಯ್ ಹರೀಶ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತರಲು. ವೀರಕಂಬ ಶಶಿ ಉದಯ ಹರೀಶ್ ಶೆಟ್ಟರ್ನ ಬಲದಲ್ಲಿ ಅಲ್ಲ. ವೀರಕಂಬ ಶಶಿ ಉದಯ ಶೆಟ್ಟರ್ನ ಬಲದಲ್ಲಿ ಅದು 14:67. ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರನ ಬಲದಲ್ಲಿ ಚಾನ್ಸ್ ತರಲು ಬೂದಬರ ಕರೆಕ್ಟ್. ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣ ಗಜೇಂದ್ರ ಪಾಣಾರನ ಬಲದಲ್ಲಿ ಚಾನ್ಸ್ ತರಲು ಬೂದಬರ ಕರೆಕ್ಟ್. ಅಣ್ಣ ಗಂತು ಬಣ್ಣ ಬಲ್ಲ ಬಿಚ್ಚ ಕೊರತೆ ಬಲ್ಲ ಅಣ್ಣಗಳು. ಇದ ಮುಟ್ಟ ಆಯ್ಕಳ ಬಹುದ ಕಂಬಳ 150 ಜೊತೆ ಇರಲು ಪಾಲ್ ಪಡೆಯೊಂದುಲ್ಲರಣ್ಣ. ಕಂಬಳದ ವೇಗ ತುಣ್ಣಗೆ ಎಲ್ಲ ಬುಲ್ಪದ 7 ಗಂಟೆಗೆ ಫೈನಲ್ ಹಂತದ ಸ್ಪರ್ಧೆಗೆ ನಮ್ಮ ಬರ್ಪ ಮಾತ್ರನ ಪೊರ್ಲದ ಸಹಕಾರ ಇತ್ತಂಡ 8 ಗಂಟೆಗೆ ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರನ ಬಲದಲ್ಲಿ ಚಾನ್ಸ್ ತರಲು. ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರನ ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರನ ಬಲದಲ್ಲಿ ಚಾನ್ಸ್ ತರಲು 14:77. ಮನೆ ಮುಂಜಾದನಾ? ಹಲೋ ಐನ್ ಜಾತ ಇರಲಿಲ್ಲ ಚೂರು ಜಲ್ದಿ ಬಂತ ಅಂದ. ಇಚಲಂಗೂರು ಕಡಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆನ ವಜಿನ ನಂಬರದ ಬಲ್ಲಮಲ ಚಾನ್ಸ್ ತರಲು ಬೂದಬರ ಕರೆಕ್ಟ್. ಡಬಲ್ ಅದೆಲ್ಲ ಬರ್ತಾರೆ ಮಾತಾಡಲ್ಲ. ಕೂಡ ಬರ್ತಾರಾ ಬರ್ತಾರಾ? ಪಲ್ಲೆ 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 ತಡಮಲ್ ಪ್ರತಿ ನೋಡು. ಎರಳರೆ ಇಚ್ಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆನ ವಜಿನ ನಂಬರ್ದ ಬಲ್ಲಮಲ ಚಾನ್ಸರ್ಲು ಬುಧಬರ ಕರೆಟುಲ. ಇಚ್ಚಲಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡೆರ್ನ ಬಲ್ಲದ ಮಲ್ಲ ಚಾನ್ಸರ್. ಇಚ್ಚಲಂಗೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆರ್ನ ವಜಿನ ನಂಬರ್ದ ಬಲ್ಲಮಲ ಚಾನ್ಸರ್ಲು. ಇಚ್ಚಲಂಗೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆರ್ನ ವಜಿನ ನಂಬರ್ದ ಬಲ್ಲದ ಮಲ್ಲ. ಹಲೋ ಪಲ್ಲೆ ಸಮಯ 12:99. ಇಚ್ಚಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡೆರ್ನ ರಡ ನಂಬರ್ದ ಬಲ್ಲಮಲ ಚಾನ್ಸರ್ಲು ಬುಧಬರ ಕರೆಕ್ಟ್. ಹಲೋ ಓಬೋ ಉನ್ನಾದು ಮುಜ್ಜತನಾ ಎರಡು ಜೊತೆ ಬಲು ಬಿಡ್ತು ನೋಡ ತಕಲ್ ಬತ್ತೀರಿ ಅಗಲ ನಂಜು ಒಂದೇ ಮಗಳು ಇಂಜಪ್ಪ ಗಾಂಧಿ ಅವು ಬ್ಯಾಂಡ್ ಆಗಲ್ಲ ಬ್ಯಾಂಡ್. ಕೊಡ್ತಾರೆ ಇಚಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡೆರ್ನ ರಡ ನಂಬರ್ದ ಬಲ್ಲಮಲ ಚಾನ್ಸರ್ಲು. ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆರ್ನ 2ನೇ ನಂಬರ್ದ ಬಲ್ಲದ ಮಲ್ಲೆರ್ರು. ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆರ್ನ 13:36. ಒಂದು ಬಲ್ಲ ಬಿಡ್ತಾನ? ಹಲೋ ಓ ನನ್ನ ಮಲ್ಲೆರ್ಲು ನಾನು ಬಲ್ಲ ಮಲ್ಲ ಬಲ್ಲ ಮಲ್ಲೆರ್ಲು ಒಂಜೆ ತಂಡು ಐನಂಟು ಬಿಡ್ಲೆ ಒಂಜೇ ಒಂದು ಮಿನಿಟ್. ಹಲೋ ಓ ಬಿಡ್ಬಾಲತ ಬಿಡಲಿ ಬಿಡಲಿ ಒಂದು ನಿಮಿಷ ಅಣ್ಣ ಬಿಡಲಿ ಬಿಡಲಿ. ಹಾಂ ಸಾಲಿಗ್ರಾಮ ಕರ್ಕಡ ಪಟ್ಟು ಹೊಳ್ಳರ ಮನೆ ನಟರಾಜ್ ಹೊಳ್ಳರ್ನ ಬಲದಲ್ಲಿ ಚಾನ್ಸರ್ಲು ಬೂದಬರ ಕರೆಕ್ಟ್. ಹಾಂ ಬೆಳವಾಗಿ ಏನು ಬಿಟ್ಟು ಒಂಜುಂಟು ಬಾಕಿ. ಹಾಂ ಬಿಡ್ತಾರೆ. ಸಾಲಿಗ್ರಾಮ ಕರ್ಕಡ ಪುಟ್ಟು ಹೊಳ್ಳರ ಮನೆ ನಟರಾಜ್ ಹೊಳ್ಳರ್ನ ಬಲದಲ್ಲಿ ಚಾನ್ಸರ್ಲು. ಸಾಲಿಗ್ರಾಮ ಪುಟ್ಟು ಹೊಳ್ಳರ ಮನೆ ನಟರಾಜ್ ಹೊಳ್ಳರ ಬಲದಲ್ಲಿರಲು. ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ 13:09. ಬೆಳವಾಯಿ ಹೆಣ್ಬಿಟ್ಟು ದಿವಂಗತ ಬಾಬು ಫಸ್ಟ್ ಮ್ಯಾನ್ ಬಲದ ಮಲ ಚಾನ್ಸರ್ಲು ಬೂದಬರ ಕರೆಕ್ಟ್. ಹಾಂ ಬೆಳವಾಯಿ ಹೆಣ್ಬಿಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ಬಲದಲ್ಲಿ ಚಾನ್ಸರ್ಲು ಬಲದ ಮಲ ಚಾನ್ಸರ್ಲು. ಬೆಳವಾಯಿ ಹೆಣ್ಬಿಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ರನ್ನ ಬಲದ ಮಲ್ಲ ಚಾನ್ಸರ್ಲು. 13.94. Uleppadi ಪುಲ್ಲೋಡಿ ಬೇಡು ಉದಯ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ಇರಲು ಬೂದಬಾರೆ ಕರೆಕ್ಟ್ ಅಣ್ಣ ಪಿರೋದಕ್ಕಲು ಬಲ್ಲು ಬಿಚ್ಚ ಬಲ್ಲು ಬಿಚ್ಚ ಕೊರದಿಪ್ಲೆ ಅಣ್ಣ ನಿಖಲ್ ಗಿಡ ಜರ ಹಗಲು ಅಣ್ಣ ರಡ್ಡು ಬಾಲ್ ಉಂಟದ ತವಲು ಬಲೆ ಹಲೋ ಓಬೋ ಏತಣ್ಣ ಪುಣ್ಯ ಕತ್ತಾ ನಾಲ್ ಜೊತೆ ಇರಲಿಲ್ಲ ಅಣ್ಣ ನಿಖಲ್ ಚಾನ್ಸ್ ಆತ್ಜಾ ಪುದರು ಇಡೆ ಬಲೆ ಒರಿ ಬಲೆ ಚಾನ್ಸ್ ಆಯಿನ ಗಿಡಾರಜಿ ಹೆಜ್ಜೆಜ್ಜಿ ಒರಿ ಬಲೆ ಅಣ್ಣ ಇಡೆ ಬಲೆ ಸಾಣೂರು ಸೇನರ ಬೆಟ್ಟ ಹಲೋ ಸಾಣೂರು ಕಾಜರ ಬೆಟ್ಟದ ಚಾನ್ಸ್ ಆತನೆ ಅವೇತ ವಿಜಯನ ಒಬ್ಬಲ್ನೆ ಸಾಣೂರು ಕಾಜರ ಬೆಟ್ಟದ ಚಾನ್ಸ್ ಆತನೆ ಬಲ್ಲದ ಎಲ್ಲಿಯಾಡು ಸಾಣೂರು ಕಾಜರ ಬೆಟ್ಟು ಆತನ ಆತನ ಆತನತೆ ಆತನ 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 ಕನಪಲ್ಲ ಜಪ್ಪ ಕಣ ಜಪ್ಪಲತೆ ರೆಡಿ ಆಯ್ತಾ ಉಳಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟರ ಬಲದಲ್ಲಿ ಚಾನ್ಸ್ ತರಲು ಉಳಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟರನ ಬಲದಲ್ಲಿ ಚಾನ್ಸ್ ತರಲು ಉಳಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟರನ 14:41. ಅಣ್ಣ ಬ್ಯಾಂಡ್ ಆಗ್ಲಿ ಇರುತ್ತೆ ಬ್ಯಾಂಡ್ ಆಗ್ಲಿ ಬ್ಯಾಂಡ್ ಶಿವಕ್ಕಾನೊಟ್ಟು ಶಿವಾನಂದ ಭಟ್ಟ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು ಬೂದಬಾರ ಕರೆಕ್ಟ್ ಅಡಿಗೆ ಬನ್ನಿ ನಾಲ್ವತ್ತೈದು ವರ್ಷ ಇತಿಹಾಸ ಇತ್ತರಂಚಿನ ಕಂಬಳ ಆಕಳ ಭಾವದ ಕಂಬಳ ಆಧುನಿಕ ಸ್ಪರ್ಶ ಪಡೆದು 41ನೇ ವರ್ಷದ ಜೋಡುಕರೆ ಕಂಬಳ ಅದು ಪಾರ್ಪಾಡಾಯಿನಂಚಿನ ಕಂಬಳ ಐಕಳ ಹರೀಶ್ ಶೆಟ್ಟರನ ಗೌರವ ಅಧ್ಯಕ್ಷತೆ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟರನ ಅಧ್ಯಕ್ಷತೆ ಕುಶಲ್ ಭಂಡಾರನ ಕಾರ್ಯಾಧ್ಯಕ್ಷತೆ ನಡಪನಂಚಿನ 46ನೇ ವರ್ಷದ ಆಕಳ ಭಾವ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಮಲಕೂಟಗೆ ಕರೆಪಲಾಯಿಬಕ ಅಡ್ಡಪಲಾಯಿದಿರಲು ಕರೆಕ್ ಜತ್ತಂದುಳ್ಳೇರೆ ಬಾರ್ಕೋರು ಶಾಂತರಾಮ ಶೆಟ್ಟರನ ಕರೆಪಲಾಯಿದಿರಲು ಶಿವಕ್ಕಾನೊಟ್ಟು ಶಿವಾನಂದ ಭಟ್ಟ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು ಶಿವಕ್ಕಾನೊಟ್ಟು ಶಿವಾನಂದ ಭಟ್ಟ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು ಬಾರ್ಕೋರು ಶಾಂತರಾಮ ಶೆಟ್ಟರನ ಕನಪಲಾಯಿದಿರಲು ಕರೆಕ್ ಜತ್ತಂದುಳ್ಳೇರೆ 15:83. ತೆಂಕು ಬಡಗದ ಕೊಂಡಿಯಾದಿಪ್ಪನಾರು ಬಾರ್ಕೋರು ಶಾಂತರಾಮ ಶೆಟ್ಟರ್ ಸರಿ ಸುಮಾರು 94 95ನೇ ಇಸ್ವಿಡ್ಲ ಬಲದೇಲಿ ವಿಭಾಗದ ಎರಲನಕಟ್ಟದ ಪಾಲ್ಪಡ ಹೊಂದಿತ್ತನಾರು ಇಂಚಪದ ಒಂಜಿ ದರ್ಶಕಡ ಕನಪಲಾದಿ ವಿಭಾಗದ ಪಾಲ್ಪಡಬನ ಬಾರ್ಕೋರು ಶಾಂತರಾಮ ಶೆಟ್ಟರನ ಕನಪಲಾದಿರಲು ಕರೆಕ್ಟ್ ಜತ್ತದಲ್ಲ ರಾಘವೇಂದ್ರ ಅಲ್ಲ ರಾಘವೇಂದ್ರ ಆ ಎರ್ಲನ್ ಪಾಲಾಯಿ ಮಟ್ಟನಾರ್ ಈ ಪೊರ್ತುಂಡ ಮಡಪ ಮೋರ್ಲ ಗಿರೀಶ್ ಆಳ್ವೇರ್ ನರಿಂಗಾಣದ ಕಮ್ಮಳದ ಕಾರ್ಯದರ್ಶಿ ಅಧಿಪುನ ಮೋರ್ಲ ಗಿರೀಶ್ ಆಳ್ವೇರ್ಲ ನಮ್ಮಡಪ್ಪ ಜೊತೆ ಒಂದುಲ್ಲರು ಅರೆಗಳ ಸಮಸ್ತ ಕಮಲ ಅಭಿಮಾನ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮಾಡ್ತೋದು ಈ ದಶಕಡೆ ಕನಪಲಾದಿ ವಿಭಾಗದ ನಿಶಾನಿಗೆ ನೀರು ಪಾರದ ಬಹುಮಾನ ಪಡೆಬನ ಅಪರೂಪದ ಇರುತ್ತೆ ಶ್ರಮಾನ್ರು ಬಾರ್ಕೋರು ಶಾಂತರಾಮ ಶೆಟ್ಟರನ್ನ ಕನಪಲಾದಿರ್ಲು ಕರೆಕ್ಟ್ ಜತ್ತದಲ್ಲ ವಾಮಂಜೂರ್ ತಿರುವೈಗುತ್ತ ನವೀನ್ ಚಂದ್ರ ಆಳ್ವರ್ನ ಫೆಬ್ರವರಿ 15ನೇ ತಾರೀಕದ ವಾಮಂಜೂರ್ ತಿರುವೈಗುತ್ತದ ಶಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮ್ಮಳಕೂಟದ ವ್ಯವಸ್ಥಾಪಕರು ಕಮ್ಮಳಡೆ ಕನಪಲಾದಿ ವಿಭಾಗದ ಭಾಗವಹಿಸರ ಪ್ರಾರಂಭ ಮಲ್ದನ ಹಾಜರಿಕೊಳ್ದ ನಿಶಾನಿಗೆ ನೀರ್ಪಾಡ್ನ್ಯಾರು ಆಯ್ಕಳ ಭಾವದ ಕಮ್ಮಳಡೆ 16ನೇ ಇಸ್ವಿದ ಕಮ್ಮಳಡೆ ಹಾಜರಕೋಲು ಏಳುಕೋಲು ಹಾಜರಕೋಲ್ದ ಮೋಜಿ ನಿಶಾನಿಗಳ ಏಕಕಾಲಡು ನೀರ್ಪಾಡ್ನ ಅಪರೂಪದ ಇರುತ್ತೆ ಯಜಮಾನ್ರು ವಾಮಂಜೂರು ತಿರುಬೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ ಕನಪಲಾಯ್ದಿರ್ಲು ಕರೆಕ್ ಜಾತವನ್ನಲ್ಲ ಬೈಂದೂರು ಭಾಸ್ಕರ್ ದೇವಾಡಿಗೆ ರಾಯರ್ಲೇನೆ ಪಲಾಯ್ ಮುಟ್ಟನಾರು ಕನಪಲಾಯ್ದ ವಿಭಾಗಡು ನೀರು ಪಾಡಲ ಬಹುಮಾನ ನೀರು ತೂಬುನೈಟ್ಲ ಬಹುಮಾನ ನಿರಂತರ ಒಂದು ದಶಕದ ಮಿತ್ತು 16 ವರ್ಷ ಕನಪಲಾಯ್ದ ವಿಭಾಗದ ಭಾಗವಹಿಸಬನ ಅಪರೂಪದ ಇರುತ್ತೆ ಯಜಮಾನ್ರೆ ವಾಮಂಜೂರು ತಿರುವೇಲ್ ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ಕನಪಲಾಯ್ದಿರ್ಲು ಕರಿಕ್ ಜಾತವನ್ನಲ್ಲರು. ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ಟರ್ನ ಕನಪಲಾಯ್ದಿರ್ಲು. ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ಟರ್ನ ಕನಪಲಾಯ್ದಿರ್ಲು. ಇಂಚಪದ 5 ವರ್ಷ ಕನಪಲಾಯ್ದ ವಿಭಾಗಕ್ಕೆ ಬರ್ತದೆ. ನಿಶಾನಿಗೆ ನೀರು ಪಾಡಲ ಬಹುಮಾನ ಪಡೆಬಿಡಾರು. ಬಾರಿ ಪೊರ್ಲುದ ನಿಶಾನಿದ ನೀರು ಚಿಮ್ಮಿಸುವಿಕೆದ ಇರ್ಲು. ತಿಮ್ಮಪ್ಪ ಶೆಟ್ಟಡ ಆ ಇರ್ಲಿನ ಸಾಂಕುನ ಅನುಭವ ಕೇಂದ್ರಗಳು ಮಸ್ತ್ ಜನ ಉಳ್ಳೇರು. ಅದರ ಸುಪುತ್ರೆ ಉದ್ದಿಮೆದಾರರಾದಿತ್ತದೆ ಕನಪಲಾಯ್ದ ವಿಭಾಗಕ್ಕೆ ಬರ್ತದೆ. ಹಲವಾರು ಕಂಬಳರು ಬಹುಮಾನ ಪಡೆಯ ಇರುತ್ತೆ ಯಜಮಾನ್ರು ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ಟರ್ನ ಕನಪಲಾಯ್ದರು ಕರೆಕ್ಟ್ ಜತ್ತೊಂದಲ್ಲ. ತೆಕ್ಕಟ್ಟ ಸುಧೀರ್ ದೇವಾಡಿಗಿರ ಎರಲನ್ ಗಿಡಪರಂಚಿನ ಪಲಾಯಿಡುತ್ತನ ಓಟಗಾರೆ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರ್ನ ಕನಪಲಾಯ್ದರು. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರ್ನ ಕನಪಲಾಯ್ದರು ಕರೆಕ್ಟ್ ಜತ್ತ ನೀರು ತುಂಬನಾಗಲಿ 3 ಜನ ನಿಶಾನಿಂದ ಪಿರಮೆ ಇಟ್ಟುತ್ತೋಡು ಆಮೆ ಇಟ್ಟು ಉತ್ತಾಡ ಕರೆಕ್ಟ್ ತೋಜುನು ನೀರು ಬೂರ್ನಂದಾಂಡ ಈ ಮೇಟ್ಲ ಆ ಮೇಟ್ಲ ತೋಜುನು ಮೂಜಿ ನಿಶಾನ ಬಯಟ 3 ಜನ ಸರಿ ಪರಿಣಿತ ನೀರು ತಿರುನಾಗ್ಲೇನು ಉತ್ತಾದ ಅದ್ರ ಕೋರ್ಪಣಂಚಿನ ತೀರ್ಮೆ ಅಂತಿಮ. ಬಾಯಾಡಿ ಮನೆ ಸಂಜಯರ್ನ ಹಲೋ ಕ್ರಷರ್ ಉದ್ದಿಮೆದಾರರಾಗಿದ್ದು ಮಂಗಳೂರದ ಉದ್ದಿಮೆದಾರರು ಕಂಬಳ ಕೂಟೋಡು ಪಾಲು ಪಡೆದು ಇಂಥ ದಿನ ಕನಪಲಾಯ್ದ ವಿಭಾಗದ ಪ್ರವೇಶ ಮತ್ತೆ ಪಲಾಯಿದರ್ಲು ಕರೆಕ್ಟ್ ಜತ್ತದಲ್ಲ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರ್ನ ಕನಪಲಾಯ್ದರು ಕರೆಕ್ಟ್ ಜತ್ತದಲ್ಲೇ. ಹಲೋ ಓ ನಿಶಾಂತ್ ಅಲ್ಪ ಜನ ಉಳ್ಳೇರಾ? ಅದು ಬರ್ತಾರೆ ಬರ್ತಾರೆ ಪೋಲೆ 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 ಒಂಜಿ ನಿಮಿಷ ಅಣ್ಣ ನೀವು ಪಾತ್ರನ ಬೊಕ್ಕ ಪ್ರಶಣ್ಣ ಪೋಲೆ ಪೋಲೆ ಅವಳು ಎರಡು ರೆಡಿ ಆತ ನಿಶಾಂತ್ ಅಲ್ಪ ನಿಗಲ್ಬೋದು. ಮೂಜಿ ನಿಶಾಂತ್ ಅಲ್ಪ 3 ಜನ ಉತ್ತೋಳು ನಿಶಾಂತ ಪಿರಮೆ ಇತ್ತೋಳು ಅಪ್ಪ ಕರೆಕ್ಟ್ ಅದು ನಿಗಲ ಏನು ಜಡ್ಜ್ ಮಾಡ್ಪಾರ ಕುರ್ಚಿ ಕುಳ್ಳುದು ಅಪ್ಪ ಕುರ್ಚಿ ಕುಳ್ಳಿ ಅಡ್ಲ ಮಲ್ಲೈತಿ ಪರ ಮೂಜಲ್ಲ ಒಂದೇ ಕೋಡಿಗತ್ತು ಒಂಜಿ ಮೂಜಿ ಒಂಜೇ ನಿಶಾನಿಗೆ ಒರಿಯರಿ. ಹಲೋ ಓ ಓ ಚಾನ್ಸ್ ಸೈಡ್ ಒಂಜಿ ಇತ್ತೆ ಬತ್ತನ ಉಂಡತು ಗಿಡಾರ ರಡ್ಡು ಪಾದಕುಳ್ಳೇರು ಅಂದ ಸರಿ ಒಂಜಿ ಪಾದ ಕರೆಕ್ಟ್ ಉಳ್ಳೇರು ಅತ್ತೆ ಕರೆಕ್ಟ್ ಇತ್ತೆ ಈ ಇಯರ್ ಆ ತಾರೀಕು ಬತ್ತಿ ಬೊಕ್ಕಾಗಲಿ ಅಪದ ಕಟ್ಲ ಗಿಡ ಒಂದು ಬರಲ್ಲ ಅವೇ. ಹಾ ನಿಡ್ಡೋಡಿ ಕಾಣ ರಾಮಸ್ವರ್ಣರ್ನ ಕನಪಲಾಯ್ದರು ಕರೆಕ್ಟ್ ಜತ್ತದಿಲ್ಲ. ಮೂಡುಬಿದಿರದ ಕಮ್ಮಡ ಆಜರಗೊಳ್ಳ ನಿಶಾನಿಗೆ ನೀರು ಪಾಡ್ನ್ಯಾರ. ಈ ವರ್ಷ ಕನಪಲಾಯ್ದ ವಿಭಾಗಡು ಮಾತ ಕಮಲದ ಭಾಗವಹಿಸಿಪುನ ನಿಡ್ಡೋಡಿ ಕಾಣ ರಾಮಸ್ವರ್ಣರ್ನ ಕನಪಲಾಯ್ದರು ಕರೆಕ್ಟ್ ಜತ್ತದಿಲ್ಲ. ಮಂದಾರ್ತಿ ಸುರೇಶ್ ನಾಯ್ಕ ಇರ್ಲಿನ ಪಲಾಯಿಡುತ್ತನ ಜವಣೆ. ಬುಡಲಿ ಬುಡಲಿ ನಿಶಾಂತ್ ಅಲ್ಲಿ ಬರ್ತಾರೆ. ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ್ನ ಕನಪಲಾಯ್ದಿರ್ಲು ಬುಧಬಾರ ಕರೆಕ್ಟ್. ಪಿ ಸುರೇಶ್ ನಾಯ್ಕ್ ಆ ಇರ್ಲಿನ ಪಲಾಯ ಮುಟ್ಟನಾಡು. ನೇರಳಕಟ್ಟೆ ಕೊಟ್ಲಾಡಿ ಅದ್ಬಿನ್ ರವಿರಾಜ್ ಶೆಟ್ರನ ಕನಪಲಾಯ್ದಿರ್ಲು. ನೇರಳಕಟ್ಟೆ ಕೊಟ್ಲಾಡಿ ಅದ್ಬಿನ್ ರವಿರಾಜ್ ಶೆಟ್ರನ ಕನಪಲಾಯ್ದಿರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಉಳ್ಳೂರು ಕಂದವರ ಗಣೇಶ್ ಪಲಾಯಿಡುತ್ತನಂಚಿನ ಜವಣೆ ನಮ್ಮ ತುರುಟು ಬಣ್ಣಂದ ಜಾಬಜಿ ಪುದರ್ ಬಣ್ಣಗಳು ಗೊತ್ತಾಗ ಉಳ್ಳೂರು ಕಂದವರ ಗಣೇಶ್ ಆ ಕೋಣಗಳನ್ನ ಹಲಗೆಯಲ್ಲಿ ಓಡಿಸೋರು. ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಕಣಪಾಲ ಬಾರ್ಕೂರು ಬಾರ್ಕೂರು ಶಾಂತರಾಮ್ ಶೆಟ್ಟ. ಮಾತ ವಿಭಾಗದ ರಡ್ಡು ಬಹುಮಾನ ತಿಕ್ಕೊಂಡ ಕನೆಪ್ಪಲದ ವಿಭಾಗದ 10 ಜೊತೆ ಇರ್ಲಿಕ್ಕಿಲ್ಲ ಬಹುಮಾನದ ಅವಕಾಶ ಉಂಟು. ಸ್ಪರ್ಧೆ ಪುನಃ ನಿಶಾನಿಗಿಲ್ಲ ಇರ್ಲಿಕ್ಕಿಲ್ಲ ಮಾತ್ರ, ಬಾಕಿದ ಮಾತ್ರ ಸ್ಪರ್ಧೆ ಇರ್ಲಿಕ್ಕಿಲ್ಲ ಇರ್ಲಿಕ್ಕಿಲ್ಲ ಸ್ಪರ್ಧೆ ಇತ್ತಿಂದ ನಿಶಾನಿದ ನೀರು ಭಾಗವಹಿಸ ಇನ್ನ 10 ಜೊತೆ ಏಳ್ಗೋಲ್ ನಿಶಾನಿ ಪಾಂಡಲ್ಲ ರಡ್ಡು ಪವಂದ ಬಹುಮಾನ ಕೊರಡು. ಕೆಲವು ಸಂದರ್ಭ ಒಂಜಿ ಬಹುಮಾನ ಕಣತೀತನ ಕಂಬಳಡು ಸಂಕಲಕ್ಕರಿಯ ಅಮ್ಮ ಕೆಟರ ಸೋಮನಾಥ್ ಪೂಜಾರನ ಕನಪಲಾಯ್ದರು. ಸಂಕಲ್ಕರಿಯ ಅಮ್ಮ ಕೆಟದರ್ ಸೋಮನಾಥ್ ಪೂಜಾರನ ಕನಪಲಾಯ್ದರು ಕರೆಗೆ ಜತ್ತೊಂದಲ್ಲ. ನಮ್ಮ ಊರದ ಕಂಬಳಡು ನಮ್ಮನ ಪುದಾಡಿ ಗಿಡವಡು, ನಮ್ಮ ಊರದ ಕಂಬಳಡು ನಮ್ಮ ಕರೆಕ್ ಜಪ್ಪಡು. ಆ ಕರೆತ್ತ ಕೆಸರದ ಮಣ್ಣು ನಮಕ್ ಪ್ರಸಾದ ತಿರಿಯೊಂದು ಭಾಗವಹಿಸಬನ ಇರುತ್ತೆ ಯಜಮಾನರಾಗಲಿಲ್ಲ. ಸಂಕಲಕರಿಯ ಅಮ್ಮ ಕೆಟದ ಸೋಮನಾಥ್ ಪೂಜಾರನ ಕನಪಲಾಯ್ದರು ಕರೆಗೆ ಜತ್ತೊಂದಲ್ಲ. ವಾಮಂಜೂರು ತಿರುವಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವನ ಕಣಪಾಲ ಎದಿರ್ಲು ಬುಧವಾರ ಕ್ರಿಕೆಟ್. ವಾಮಂಜೂರು ತಿರುವಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವನ ಕಣಪಾಲ ಎದಿರ್ಲು ಕ್ರಿಕೆಟ್ ಆರಂಭ. ವಾಮಂಜೂರು ತಿರುವಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವನ ಕಣಪಾಲ ಎದಿರ್ಲು. ವಾಮಂಜೂರು ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ. ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವ. ನಾರ್ಯಗುತ್ತು ಕೋತ್ತು ಬೈಲು ಬೋಳ್ಯಾರ್ ಸಂತೋಷ್ ಕುಮಾರ್ ರೈಕಲ್ನ ಅಡ್ಡ ಫಲ ಇದ್ದರು. ನಾರ್ಯಗುತ್ತು ಕೋತ್ತ ಬೈಲು ಬೋಳ್ಯಾರ್ ಸಂತೋಷ್ ರೈಕಲ್ನ ಅಡ್ಡ ಫಲ ಇದ್ದರು ಕರೆಗೆ ಜತ್ತೊಂದಿಲ್ಲ. ಈ ವರ್ಷದ ಮೂಲ್ಕಿದ ಕಂಬಳಡೆ ಎರಡನೇ ಬಹುಮಾನದ ತೀರ್ಪಡೆಯಿನಾರು. ಒಬ್ಬ ರಾಜಕಾರಣಿಯಾದ ಕಮಲ ಕ್ಷೇತ್ರದ ಸುಮಾರು ವರ್ಷ ಇರ್ಲೇನೆ ಕಟ್ಟದು ಇವರು ಬೊಟ್ಟಿ ಕಮಲ ಉತ್ತಂಡಲ ಪೀರ ಕಮಲಕ್ಕೆ ಪ್ರವೇಶ ಮಲ್ದನಾರು. ನಾರ್ಯಗುತ್ತು ಕೋತ್ತ ಬೈಲು ಬೋಳ್ಯಾರ್ ಸಂತೋಷ್ ರೈಕಲ್ನ ಅಡ್ಡ ಫಲ ಇದ್ದರು ಕರೆಗೆ ಜತ್ತೊಂದಿಲ್ಲ. ಭಟ್ಕಳ ಪಾಂಡು ಆ ಇರ್ಲೇನ್ ಫಲ ಮುಟ್ಟುನಾರು. ಅಡ್ಡ ಫಲ ಇದ್ದರು ಚಾಂತ ಬರಿಕ ನಾವೆರ್ದ ಎಲ್ಲರ ಸಾಲಣ್ಣ ನಾವೆರ್ದ ಎಲ್ಲರ ಯಜಮಾನರಾಗ ದಯದೀರ್ಘ ಮನಸ್ಸವಡು ಅಡ್ಡ ಬಲ ಇದೆ ಚಾಂತ ಬರಿಕ್ ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನ ಅಡ್ಡ ಬಲ ಇದ್ದರು. ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನ ಅಡ್ಡ ಬಲ ಇದ್ದರು ಕರೆಗೆ ಜೊತೆನಲ್ಲ. ಒಂದು ಸಂದರ್ಭ ತಲಪಾಡಿ ಕಮಲ ಆಯೋಜನೆ ಮಾಡ್ಕೊಂಡಿದ್ದೇವೆ. ಆನಂತರ 3 ವರ್ಷದ ನರಿಂಗಾಣ ಕಮಲ ಸಮಿತಿ ಹಿಡಿತದೆ. ಕಮಲದ ಆಯೋಜಕರಲ್ಲ ಅದು ಪುನಂಚಿನ ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನ ಅಡ್ಡ ಬಲ ಇದ್ದಿರಲು ಕರೆಕ್ಟ್ ಜೊತೆನಲ್ಲ. ಓಡಿಸೋರು ನೀವೇ ಭಟ್ಕಳ ಪಾಂಡು. ಕಾಂತಾವರ ಬೇಲಾಡಿ ಭಾವ ಡಾಕ್ಟರ್ ಬಚ್ಚೋತ್ ಶೆಟ್ಟನ ಕಣಪಾಲ ಎದಿರ್ಲು ಬುಧವಾರ ಕ್ರಿಕೆಟ್. ಪರಮೇಶ್ವರ ನಂಬರ್ ಕನಪಲಾಯಿದರು ಕಾಂತಾವರ ಬೇಲಾಡಿ ಬಾವ ಕರಡು ಬರಲು ಪುನರ್ಲು ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜೋಕ್ಷನ ಬೇಲಾಡಿ ಬಾವ. ಗೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ್ ಭಟ್ರನ ಎ, ಗೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ್ ಭಟ್ರನ ಬಿ ಇರ್ಲು ಕರೆಕ್ಟ್ ಜೊತೆನಲ್ಲ ಆ ಕೊಂಬುದ ಜವಣಿ ಕೊಂಬುರ್ಪಲ್ಯ ಚೈತ್ರ ಪರಮೇಶ್ವರ ಭಟ್ರ ಕರೆಕ್ಟ್ ಜೊತೆನಲ್ಲ. ಬಹುಶಃ ಕಂಬಳ ಕೂಟೋಡ ನಿರಂತರ ಪಾಲ್ಪಡೆಮನ ಜೊತೆ 4 ಎ ಬಿ ಸಿ ಡಿ 4 ಜೊತೆ ಇರಲಿಲ್ಲ ಕಟ್ಪಾಡಿದ ಕಂಬಳರು ಕರೆಕ್ಟ್ ಜೊತೆ ಭಾಗವಹಿಸಾಯಿನಾರು. ಬೆಂಗಳೂರದ ಕಂಬಳೆಲ್ಲ ಕನಪಲ ವಿಭಾಗದ ಬಹುಮಾನ ಪಡೆಯಿನಾರು. ಗೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ 1ನೇ ನಂಬರ್ದ ಕನಪಲಾಯ್ದಿರ್ಲು, ಗೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ 2ನೇ ನಂಬರ್ದ ಕನಪಲಾಯ್ದಿರ್ಲು ಕರೆಕ್ ಜತ್ತೊಂದಿಲ್ಲ. ನಿಮ್ದು ಹೆಸರು ಅಣ್ಣ? ಪಲಾಯಿ ಅಲ್ಲಿಗೆಯವರು ರಾಘವೇಂದ್ರ ಪೂಜಾರಿ. 3 ಜನ ರಾಘವೇಂದ್ರ ಇದ್ದಾರೆ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 1ನೇ ನಂಬರ್ ಡಬಲ್ ಆಯ್ದಿರಲು, ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 2ನೇ ನಂಬರ್ ಡಬಲ್ ಆಯ್ದಿರಲು. ಕರೀನ ಕಂಬಳದ ಐದು ದುಮ್ಮದ ಕಂಬಳದ 2ನೇ ಬಹುಮಾನದ ತೀರ್ಪು ಪಡೆಯಿನಾರು. ಕರೀನ ವರ್ಷ ಅಡ್ಡಬಲಾಯ್ದ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 1ನೇ ನಂಬರ್ದ ಡಬಲ್ ಆಯ್ದಿರಲು, ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 2ನೇ ನಂಬರ್ದ ಅಡ್ಡಬಲ ಆಯ್ದಿರಲು. ಬೈಂದೂರು ಮಹೇಶ್ ಆ ಇರ್ಲಿನ ಪಲಾಯ ಮುಟ್ಟುನಾರು. ನೇರ್ಲಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟನ್ನ ಕನಪಲಾಯ್ದಿರ್ಲು. ನೇರ್ಲಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟನ, ನೇರ್ಲಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟನ. ನಾರ್ಯಗತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಲ್ಯಾರನ ಅಡ್ಡಪಲಾಯದ ಜತ್ತಿಯರ್ಲು ಬುಧಾಬಾರ ಕರೆಟ್. ಶ್ರೀರಾಮ್ ಅನ್ನುವಂಥ ಹುಡುಗ ಕಳೆ ಊದ್ಲಿಕ್ಕೆ ರೆಡಿಯಾಗಿದ್ದಾನೆ. ಇಲ್ಲಿ ಪ್ರಾಯ ಇಲ್ಲ, ಈ ಕೊಂಬೂರ್ಪರ ಅವಕಾಶ ಉಂಟು. 4 ವರ್ಷದ ಬಾಲೆಮುರಣಿಂಜಿ ಸಂಗೀತ ಪನ್ನೈ ನಮಕೆಂದ 5 ವರ್ಷದ ಒಂಜಿ ಬಾಲ ಇಡೀ ಭಗವದ್ಗೀತೆಯ ಶ್ಲೋಕ ಪನ್ನೈನ್ಕೆಂದ. ಪ್ರತಿಭೆ ಯಾರಲ್ಲಿ ಹೇಗೆ ಉಂಟುಂದು ಗೊತ್ತಾಗಲ್ಲ. ಏರೇರ್ನ ಪ್ರತಿಭೆ ಇಂಚೆ ಇಂಚೆ ಉಣ್ಣು ಪಿದೆ ಬರೋಡಂಡ ಒಂಜಿ ಕಲಾವಿದಗೆ ಬೆಲೆ ತಿಕ್ಕೊಡಂಡ ಆ ಕಲೆಗೆ ಪ್ರೋತ್ಸಾಹ ಕೊರನಂಚಿನ ಆ ವ್ಯವಸ್ಥೆತನ ಮಾತ್ರ ತಿಕ್ಕರೆ ಸಾಧ್ಯ. ಬಾಳು ಬೆಳಗುಂದಿ ಬನ್ನೈ 3ನೇ ಕ್ಲಾಸ್ ಕಲ್ದನೆ ಸಂಗೀತ ಪನ್ನೈನ 6 ಕೋಟಿ ಜನ ಏನ ಸಂಗೀತ ಕೇಂದ್ರಗಳಲ್ಲಿರು. 11 ಲಕ್ಷ ಜನ ಸಬ್ಸ್ಕ್ರೈಬರ್ ಆತನಾಗಲಿಲ್ಲ ಏನ ಯೂಟ್ಯೂಬ್ ಚಾನಲ್ಗೆ. ಬಹುಶಃ ವಿದ್ಯೆನೇ ಮುಖ್ಯ, ಬುದ್ಧಿವಂತಿಕೆ ಮುಖ್ಯ, ಕಲೆ ಮುಖ್ಯ, ಕಲಾವಿದಗೆ ಆ ಬೆಳವಣಿಗೆ ಪ್ರೋತ್ಸಾಹ ಮುಖ್ಯ. ಇನ್ನಿಟ್ಟದ ನಮ್ಮ ಎಲ್ಲಿಯ ಜವನೆಲ್ಲ ಕೊಂಬುರುಪುನ ನಮ್ಮ ತೂವೊಂದಿಲ್ಲ. ದುಬುದ ದಿನ ನೀರೆರಡು ಮೂಜಿ ಕೊಂಬುದಾಗಲಿದ್ದಾರೆ. ಆ ಕೊಂಬುದ ಸೊರಟು ಇರ್ಲೊಂದು ಗುರ್ತ ಬತ್ತೊಂದಿತ್ತ. ಕಂಕನಾಡಿದ ಕೊಂಬ, ಪಾಕಬೆಟ್ಟದ ಕೊಂಬ, ಸುರತ್ಕಲ್ದ ಕೊಂಬ ಅಂತ ಬನ್ನಂಚಿನ ಆ ಸೊರಟೆ ತೀರ್ಮಾನ ಹೊಂದಿತ್ತು. ಇನ್ನು ಭಾರಿ ಜನ ಕೊಂಬುದ ಕಲಾವಿದರು ನಮ್ಮನ್ನ ಆಯ್ಕಳದ ಕಮಲಾಡು ಕಂಬಳ ತೋಡು ನನ್ನ ಉಮೇದ್ ಮಸ್ತ್ ಜನಕ್ಕೊಂಡು ಕಂಬಳದ ಎರ್ಗಿಡ ಅವರು ನನ್ನಂಚಿನ ಭಾರಿ ಉಮೇದ್ ಇಪ್ಪುಂಡು. ಕೆಲವು ಜನ ಎರ್ಗಿಡದ ಯಶಸ್ವಿ ಆಪೇರು, ಕೆಲವು ಜನ ಎತೇ ಗಿಡ ಅಂದಲ್ಲ ಬಹುಮಾನ ಮರೀಚಿಕೆ ಆದ ಪುನಗಲೇರು. ಕೆಲವುದಗಳಿಗೆ ಜತ್ತು ಲೆಕ್ಕನಿ ಎಡ್ಡೆ ಇರುತ್ತಿಕ್ಕದ ಬಹುಮಾನ ಪಡಬನ ತಾಕತ್ತದ ಓಟಗಾರನಗಲೇರು. ಇನಿ ತುಳುನಾಡದ ಪ್ರತಿಯೊಂದು ಯುವಕನಲ್ಲ ಕನಸಿಪ್ಪು ನನ್ನ ಬಂಡ ಆಂಡ ಎಂಕೊಂಜಿ ಕಂಬಳದ ಓಟಗಾರ ಅವಡು ನಮಗ್ ಗಿಡ ಇರು ಗಿಡಪ್ಪನಗಲೇನಕ ಅವಡು ಓ ನಮನದ ಜಿಮ್ ತರಬೇತಿಗೆ ಪೋಯಿಂಡಲ್ಲ ಆ 6 ಪ್ಯಾಕ್ ಬರ್ನಂಚಿನ ಜವಣೆ ನಮ್ಮ ಅವಡು ತನ್ನ ಪ್ರಯತ್ನ ಮಲ್ಪನಗಲಿ ಮಸ್ತ್ ಜನ ಉಳ್ಳೇರು. ಕೆಲವುದಗಲಿ ಎಡ್ಡೆ ಇರ್ಲು ತಿಕ್ಕದೆ ತುರುಕೆ ಗಿಡ ಲೆಕ್ಕನೆ ಬಹುಮಾನ ಪಡೆತನಂಚಿನ ಓಟಗಾರನಗಲಿ ನಮ್ಮನ ಕಣ್ಣ ಮುಂದೆ ಉಳ್ಳೇರು. ನಾರೆಗತ್ತ ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯರೇನ ಅಡ್ಡ ಬಲ ಇದೇರ್ಲು. ಸಸಿತ್ಲು ವೆಂಕಟ ಪೂಜಾರಿ ಅವ್ರದ ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನ ಕನಪಲ ಇದಿರ್ಲು ಕರೆಕ್ ಜಾತೊಂದಲ್ಲ. ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನ ಕನಪಲ ಇದಿರ್ಲು ಬೈಂದೂರು ವಲಯದ ಕಂಬಳ ಸಮಿತಿ ಅಲ್ಪದ ಅಧ್ಯಕ್ಷರಾದ ಬಹುಶಃ ಬಡಗುದ ಕಂಬಳ ಭಾರಿ ಹತ್ತು ಬಹುಮಾನ ಪಡೆಯುತ್ತಾರೆ. ತೆಂಕುದ ಕಂಬಳೆಲ್ಲ ಬರ್ತದೆ ಭಾಗವಹಿಸ ಹೊಂದಿಪ್ಪನಾರೆ. ಬೈಂದೂರು ಸಸಿತ್ಲು ವೆಂಕಟ ಪುಷಾರನ ಕನಪಲ ಇದಿರ್ಲು ಕರೆಕ್ ಜಾತೊಂದಲ್ಲ. ಪಿರರ್ದು ತೂನಗ ಬೈಂದೂರು ಮಂಜುನಾಥ್ ಗೌಡ್ರಲ್ಲ ಆದಿ ಉಡುಪಿ ಕೊಡಂಕೂರು ಜಿತೇಶ್ವರ್ಲ ನಿಗಿಲ್ ಪಲಾಡಿ ಉತ್ತುಲ ಅಂದಾಜು ಉಂಡು ತನ್ನೆ ಪ್ರಯತ್ನ ಮಲ್ಪಲಿ ಪ್ರಯತ್ನ ಮಲ್ಪಂದೆ ದಾದಲ್ನ ಸಾಜಿ ಸಾರಾಬಜಿ ನಮ್ಮನ ಗುರಿ ಮಂಗಳ ಗ್ರಹಕ್ಕೆ ಬಹುಮನ ಇಪ್ಪಡು ಕನಿಷ್ಠ ಪಕ್ಷ ತಾರದ ಗುಡಿಗೆ ಬುದರೆಡ್ಡ ಬೊಂಡದೆಪ್ಪು ನಡೆ ತಾಂಡಲ್ಲ ಬರ ಸಾಧ್ಯ ಎತ್ಕೊಂಡು ನಮ್ಮನ ಗುರಿ ಮಲ್ಲ ಇಪ್ಪಡೆ. ಬಹುಶಃ ಮಂಜುನಾಥ್ ಗೌಡ್ರು ನೀವು ಓಡಿಸಿದಿರಾ? ಅಲ್ಲಿಗೆ ಅಲ್ಲಿ ಓಡಿಸಿದಿರಾ? ಹಾಂ ಹಾಂ ಅಂಚಿದ ಕಂಬಳಡು ಓಟಗಾರಿ ಬಣ್ಣ ಪಲಾಯಿ ಲಾಭನು ಬಲ್ಲು ಲಾಭನು. ನಾರಾವಿ ಯುವರಾಜ್ ಜೈನರ್ನ 1ನೇ ನಂಬರ್ದ ಅಡ್ಡಬಲ ಇದಿರ್ಲು. ನಾರಾವಿ ಯುವರಾಜ್ ಜೈನರ್ನ 2ನೇ ನಂಬರ್ದ ಅಡ್ಡಬಲ ಇದಿರ್ಲು. ಈ ವರ್ಷದ ಇಂಚಪದ ನಾಲೈನ ಕಂಬಳಡು ನಿರಂತರ 1ನೇ ಬಹುಮಾನದ ತೀರ್ಪಡೆಯಿನಾರು. ಒಂಜಿ ಕಂಬಳಡು 1ನೇ 2ನೇ ಬಹುಮಾನದ ತೀರ್ಪುಲ ಪಡೆಯಿನಾರು. ರಡ್ಡು ಕಂಬಳಡು ಎ ಬಿ ಬಹುಮಾನ ಪಡೆಯಿನಾರ. ರಡ್ಡು ಕಂಬಳಡು ಎ ಬಿ ಬಹುಮಾನ ಪಡೆಯಿನಾರು. ಕಂಬಳ ಕ್ಷೇತ್ರ ಯುವರಾಜ್ 83 84ನೇ ಇಸ್ವಿಡ್ ಅಡ್ಡಪಲ ಇದಿರ್ಲೇನಿಗೆ ಬಹುಮಾನ ಪಡೆಯರ ಸುರುಮಲ್ದ 2021 ಮುಟಲ್ಲ ಪಲಾಯ್ಡು ಉತ್ತದು ಕನೆಪ್ಪಲ ಅಡ್ಡ ಪಲಾಯ್ದ ಇರ್ಲಿಡ ಬಹುಮಾನ ಪಡೆಯಿನಾರು. ಕರಿನ ವರ್ಷ ಅಡ್ಡಪಲಾಯ್ದ ವಿಭಾಗ ಬತ್ತು ಇರುತ್ತೆ ಯಶಮಾರ್ರ ಅದಲ್ಲ ಬಹುಮಾನ ಪಡೆಯಿನ ಇರುತ್ತೆ ಯಶಮಾರ್ರ ನಾರಾವಿ ಯುವರಾಜ್ ಶೈನರ್ನ ಎ, ನಾರಾವಿ ಯುವರಾಜ್ ಶೈನರ್ನ ಬಿ. ಭಟ್ಕಳ ಹರೀಶ್ ಆ ಎರ್ಲಿನ ಗಿಡಪ್ಪನಂಚಿನ ಪಲಾಯ್ಡು ಉತ್ತರಂಚಿನ ಓಟಗಾರೆ. ಸಂಕಲಕರಿಯ ಅಮ್ಮ ಕ್ಯಾಟ್ರಿಂಗ್ ಸೋಮನಾಥ್ ಪೂಜಾರಿನ ಕಣಪಲ ಇದಿರ್ಲು ಬುಧಾಭಾರ ಕ್ರಿಕೆಟ್. ಸರಿ, ಕಟ್ಪಾಡಿ ಕಂಬಳದ ವ್ಯವಸ್ಥಾಪಕರು ಅಶೋಕ್ ಶೆಟ್ಟರು ನಮ್ಮಡಪ್ಪ ಜೊತೆ ಒಂದುಳ್ಳರು. ಅಂಚನೆ ಅಲ್ಪದ ಸುಧಾರ್ಕಿದ ಅಮರ್ನಾಥ್ ಕಂಬಳದ ಸುಧಾರ್ಕಿದ ಅಮರ್ನಾಥ್ ನಮ್ಮಡಪ್ಪ ಜೊತೆ ಒಂದುಳ್ಳರು. 22ನೇ ತಾರೀಕದ ಶನಿವಾರದಾನೆ ಕಟ್ಪಾಡಿ ಬೂಡದ ಮೂಡುಪಡು ಜೋಡುಕರೆ ಕಂಬಳ ಮಾತರುಗಳ ಆಹ್ವಾನ ಪತ್ರಿಕೆ ಕೊರಂದುಳ್ಳರು. ಬರ್ಪನ ಶನಿವಾರದಾನಿ ಜಪ್ಪಿನ ಮಗರದ ಜಯ ವಿಜಯ ಜೋಡುಕರೆ ಕಂಬಳ. ಆಯ್ತಾ ಮಿತ್ರ ಶನಿವಾರದಾನಿ ವಾಮಂಜೂರು ತಿರುವೈಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ. ಆ ಮಿತ್ರ ಶನಿವಾರದಾನಿ ಕಟಪಾಡಿ ಬೂಡದ ಮೂಡುಪಡು ಜೋಡುಕರೆ ಕಂಬಳ. ಕರಪ್ಪಲ ಅಡ್ಡ ಫಲ ಇದಿರ್ಲಿನ ಅಡ್ಡ ಫಲ ಇದಿರ್ಲಿನ ಚಾನ್ಸಬರಿಗೆ ನಾವಿರ್ದ ಎಲ್ಲಿರನಾಗಲಿ ಸಾಲುಗಿಡ ಅವ್ರು ತಯಾರಾಡೋಣ. 21 ಸಾಲದಾಗೆಲ್ಲ ಸಾಲಿಗೆ ತಯಾರಾಡು. ಹಂಕರ್ಜಾಲ್ ಶ್ರೀನಿವಾಸ ಬಿರಮಣ ಕ್ಷೇತ್ರನ ಕನಪಲಾಯ್ದರು. ಹಂಕರ್ಜಾಲ್ ಶ್ರೀನಿವಾಸ ಬಿರಮಣ ಕ್ಷೇತ್ರನ ಕನಪಲಾಯ್ದರು. ಈ ವರ್ಷ 4 ಬಹುಮಾನ ಪಡಿ ನಿರ್ದೇಶ ಮಾಡ್ರೆ ಹಂಕರ್ಜಾಲ್ ಶ್ರೀನಿವಾಸ ಬಿರಮಣ ಕ್ಷೇತ್ರನ ಕನಪಲಾಯ್ದಿರ್ಲು ಕರೆಕ್ಟ್ ಜೊತ್ತೊಂದಿಲ್ಲ. ಬೈಂದೂರು ರಾಘವೇಂದ್ರ ಆ ಎರ್ಲಿನ್ ಪಲಾಯ್ ಮುಟ್ನಾರು. ಇಡಾನೋಡದೆ. ಹಲೋ ಹಲೋ ಓ ಈರ್ಲು ಆತರಕ್ಕೆ ಬತ್ತಲಿಗೆ ಅಡ್ಡಬಲ ಜಗಳಿಗೆ ಚಾನ್ಸ್ ಗಿಡ ಆತರ್ಚ ಕೊರ್ಲೆ. ಕಾಂತಾಬಾರೆ ಕರೆಕ್ಟ್ ಕೂಡ್ಲೆ ಬರೋಡಾಗ್ಲೆ ಅಂದು ಬೊಕ ರಡ್ಡು ಜೊತೆ ಬಲ್ಲದಲ್ಲಿ ಹಾಕ್ಲಿ ಚಾನ್ಸ್ ಬಾಕಿ ಉಂಡು. ಇಲ್ಲ ಅಗಲ ಅಪ್ಪದ ಕರೆಕ್ಟೇ ಬರಡೆ. ಅಂದು ಈರ್ಲು ಆತರಕ್ಕೆ ಬತ್ತಲಿಗೆ ಜುರ್ದು ಮುಲ್ಲೆ ತೊಂಡ ತಾಂಡ. ತಾತ ಸರಿ ಮಂತ ಸರಿ ಮಂತ ಸರಿ ಮಂತ ನಡಿಗೆ. ಅಡ್ಡಪಲ ಇದ್ದಾಗಲೇ ಚಾನ್ಸ್ ಗಿಡದಾದರೂ ವೇದಿಕೆದಡೆ ಬರೋಣ. ವೇದಿಕೆದ ಪಿರಮಿಡ್ ನಿಗಲ ಮಾಂತರಲ್ಲಿ ತೊಂದರೆ ಒಂಜಿಗಳಿಗೆ ನಿಗಲ ಆ ತರಕ್ಕೆ ಬರೋ ಅಂದ್ರೆ ಅಡ್ಡಪಲಾಯಿ ಬೊಕ್ಕ ಕನಪಲ ಇದ್ದಾಗಲೇ ಜತ್ತಿ ಸುತ್ತು ಗಿಡದ ಇನ್ನು ಬಿರಿಕ್ ಅಡ್ಡಪಲಾಯಿ ಮಾತ್ರನೇ ಅಡ್ಡಪಲ ಇದ್ದಾಗಲೇ ಮಾತ್ರ. ಸಂಕಲಕರಿಯ ಅಮ್ಮ ಕ್ಯಾಟರಿಂಗ್ ಸೋಮನಾಥ್ ಪೂಜಾರಣ ಕಣಪಲ ಇದಿರ್ಲು. ಏನಣ್ಣ? ಸಂಕಲಕರಿಯ ಅಮ್ಮ ಕ್ಯಾಟರಿಂಗ್ ಸೋಮನಾಥ್ ಪೂಜಾರಣ. ಸಂಕಲಕರಿಯ ಅಮ್ಮ ಕ್ಯಾಟರರ್ಸ್ ಸೋಮನಾಥ್ ಪೂಜಾರಣ. ಅಡ್ಡಪಲ ಇದ್ದಾಗಲೂ ಒಂಜಿ ಚಾನ್ಸ್ ಗಿಡ ಬೆರೀಕ ನಿಗಲು ವೇದಿಕೆಗೆ ಬರಡು ಒಂಜಿ ಸಮಾಲೋಚನೆ ಉಂಡು ಇದು ಬರಡು ಜಯಮಲ್ತಾರೆ. ಹಲೋ ಓ ಓ 43ನೇ ವರ್ಷದ ಐಕಳಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಮಲ ಕೂತಾದೆ ಬಲ್ಲಮಲ್ಲ ವಿಭಾಗಡೆ 18 ಜೊತೆ ಪಾಲ್ಪಡೋದಿಲ್ಲ ಸುರೂತ ಸರ್ತಿದ ಸಾಲ 14 ಜೊತೆ ಇರ್ಲಿಕ್ಕೆ ಗೊತ್ತೆ 4 ಜೊತೆ ಇರ್ಲಿಕ್ಕೆ 2 ಸಾಲ. ಹಾ ಗೊತ್ತೆ ಏರಿಗೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ಮುಂದಿನ ನಂಬರ್ ಇರ್ಲಿಕ್ಕೆ. ಹಾ ಕೋಕೆ ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರಿಗೆ. ಹಾ ವಿಜಯ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2 ನಂಬರ್ ಇರ್ಲಿಕ್ಕೆ. ಹಾ ಕಡನೆಲ ಬಡಾಯಿಬೇಟಿ ವಿಶ್ವನಾಥ ನಿವಾಸ ಕಾಳುಪಾಣರಿಗೆ. ಹಾ ಮಾಳ ಆನಂದ ನಿಲಯ ಶೇಖರೇಶ್ವರ 2 ನಂಬರ್ ಇರ್ಲಿಕ್ಕೆ. ಉಳೂರು ಪೈಯಲ್ಲಿ ಪಿ ಆರ್ ಶೆಟ್ಟರ್ 1 ನಂಬರ್ ಇರ್ಲಿಕ್ಕೆ. ವಿಜಯ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 1 ನಂಬರ್ ಇರ್ಲಿಕ್ಕೆ. ನಂದಡಿಕೆ ಶ್ರೀಕಾಂತ ಭಟ್ರನ 3 ನಂಬರ್ ಇರ್ಲಿಕ್ಕೆ. ಪಿತ್ರೋಡಿ ಕಲಾಯಿಬಾಯಿಲು ಚೇತನ್ ಸುವರ್ಣರಿಗೆ. ನಂದಡಿಕೆ ಶ್ರೀಕಾಂತ ಭಟ್ರ 2 ನಂಬರ್ ಇರ್ಲಿಕ್ಕೆ. ಇಚಲಂಗೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ್ ಬೆರ್ಗಡನ 1 ನಂಬರ್ ಇರ್ಲಿಕ್ಕೆ. ಇರುವೆಲ್ ದೊಡ್ಡಗೋದು ಜಗದೀಶ್ ಎಂ ಶೆಟ್ಟರಿಗೆ. ಪಟ್ಟೆ ಮಡಿರೋಡು ಸ್ಕಂದ ತನುಷ್ ರವಿರಾಜ್ ಪೂಜಾರಿಗೆ. ಇಚಲಂಗೋಡು ಗಡ್ಪಾಡಿ ಮನೆ ಪ್ರೇಮನಾಥ್ ಬೆರ್ಗಡ 2ನೇ ನಂಬರ್ ಇರ್ಲಿಕ್ಕೆ. ಸಾಲು ಎಂಚ ಬಾಳಾನಮ್ಮ ನಿಲಯ ಶೇಖರೇಶ್ವರನ 1 ನಂಬರ್ ಇರ್ಲಿಕ್ಕಿಲ್ಲ. ಮೂಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರಿಗಿಲ್ಲ. ಉಳೂರು ಪೈಯಲ್ಲಿ ಪಿ ಆರ್ ಶೆಟ್ಟರ್ 2 ನಂಬರ್ ಇರ್ಲಿಕ್ಕಿಲ್ಲ. ಬೆಳುವ ಏನು ಬಿಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ರೆಗ್ಲ. ಬಾಳಾನಂದ ನಿಲಯ ಮೂಕಿ ಕೆಳಗಿನ ಮನೆ ಉಳೂರು ಪೈಯಲು ಬೆಳುವ ಏನು ಬಿಟ್ಟು ಕರೆದೆಪ್ಪರವರು. ಅಡ್ಡಪಲೆ ಕಣಪಲೆದಲ್ಲಿ ಈಚೆ ಕಡೆ ಪುಲ್ಲವಿ. ಹಲೋ ವಿಜಯಣ್ಣ ಅಡ್ಡಪಲೆ ಕಣಪಲೆದಲ್ಲಿ ಈಚೆ ಕಡೆ ಪುರ್ಲಿ ಬೈಜಿ ಬೈಜಿ ಬರು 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 ಬರು. ಹಾ ಬೊಳಮಲ್ಲೆ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ಟನ ಕಣಪಲ ಇದಿರಲು ಬುಧ ಬಾರಕರೆಟ್. ಈ ವರ್ಷದ ಮುರಾರಿದ ಕಮಲಡು 13 ಜೊತೆ ಇರಲು ಕನಪಲ ವಿಭಾಗದಲ್ಲಿ ಭಾಗವಹಿಸುತ್ತಾರೆ. ಇನ್ನಿತ ಕಮಲಡು 11 ಜೊತೆ ಕನಪಲ ಇದಿರಲು ಭಾಗವಹಿಸುವಂದಿಲ್ಲ. ಬಹುಶಃ ಕನಪಲ ವಿಭಾಗ ಈ ವರ್ಷ ಅತ್ಯಂತ ಹೆಚ್ಚಿನ ಸಂಖ್ಯೆ ಭಾಗವಹಿಸುವಂದಿಲ್ಲ. ನಮ್ಮ ತೆರಿನ ಮಟ್ಟದ 5 ದಶಕ 13 ಜೊತೆ ಕನಪಲ ಇದಿರಲು ಭಾಗವಹಿಸಾನೆ ಮುರಣಿದ ಕಮಲ 11 ಜೊತೆ ಭಾಗವಹಿಸಾನು ಇನ್ನಿತ ಕಮಲ ನಾವಿರ್ದ ಸಾರಿ ಅಡ್ಡಬಲ ವಿಭಾಗದ ಆಜಿ ಜೊತೆ ಕನಪ್ಪಲ ವಿಭಾಗದ 11 ಜೊತೆ ಬಲದಳ್ಳಿ ವಿಭಾಗದ 21 ಜೊತೆ ಬಲದಮಲ್ಲ ವಿಭಾಗದ 18 ಜೊತೆ ಅಡ್ಡಬಲ ವಿಭಾಗದ ಆಜಿ ಜೊತೆ ನಾವಿರ್ದಮಲ್ಲ ವಿಭಾಗದ 22 ನಾವಿರ್ದ ವಿಭಾಗದ 85 ಜೊತೆ 177 ಜೊತೆ ಇರಲು 43ನೇ ವರ್ಷದ ಆಧುನಿಕ ಸ್ಪರ್ಶದ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಮಲಗುಡ್ಡ ಪಾಲ್ಪಡೆಯ ಕೆ 20 65 01 ಐಕಳದ ಇಲ್ಲದ ಬರಿ ಅಡ್ಡದೀತರ್ಗಣ ಆ ಗಾಡಿ ದೆಪ್ಪಳು ಕೆ 20 65 01. ಚೈತ್ರ ಪರಮೇಶ್ವರ ಭಟ್ರನ ಕಣಪಾಲಯದ ಒಂಜೇ ನಂಬರ್ದ. ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರನ ಕಣಪಾಲಯದರ್ಲು ಬೋಳಂಬಳ್ಳಿ ಎ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜೀವೇರ್ನ ಕಣಪಾಲಯದರ್ಲು ಬುಧ ಬರಕರೆಟ್. ಸಂಜಯರ್ನ ಕಣಪಾಲಯದರ್ಲು ಬುಧ ಬರಕರೆಟ್. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರ್ನ ಕಣಪಾಲಯದರ್ಲು ಮಂಗಳೂರು ಮರಕಡ ಬಾಯಾಡಿ ಮನೆ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಕಣಪಾಲಯದರ್ಲು ಮಂಗಳೂರು. ಹಲೋ. ಓ ಕಾಂತಾಬಾರ ಬೂದಬಾರ ಜೋಡುಕರೆ ಕಮಲಾ ಕೋಟಗ್ ಒಂಜಿ ಪೊತ್ತು ಎರ್ಲೇನ ಗಿಡ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ ನಟ ಬಲ ಇದೆರ್ಲು. ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನ ಅಡಪಲ ಇದೆರ್ಲು. ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನ ಒಂಜಿ ಪೊರ್ತುಗ ಎರ್ಲೇನ ಗಿಡ ಬಹುಮಾನ ಪಡೆಯಿನಾರು. ಎರ್ಲೇನ ಯಜಮಾನ್ರಲ್ಲ ಆದಿತ್ತನಾರು. ಇದರೇಟೆ ಎರ್ಲೇನ್ ಬಿಡ್ಪವನಪ್ಪ ತೀರ್ಪುಗಾರ ಆದಿಪ್ಪನಾರು. ಅಳ್ಳಿಪಾದೆ ಅಪ್ಪು ಯಾನೆ ವೇಳಂಡೇಶ್ವರಿ ಈ ಪೊರ್ತುಡು ಪಾಲ್ಪಡ್ತೇರೆ. ಅರಿನ ಕಾಂತಬಾರ ಬೂದಬಾರ ಜೋಡುಕರೆ ಕಮ್ಮಳ ಸಮಿತ ಪರವಾದ, ಎರ್ಲಿನ ಯಜಮಾನ್ರಕ್ಲ ಪರವಾದ, ಎರ್ಲಿನ ಗಿಡವನಕ್ಲ ಪರವಾದ, ಸಮಸ್ತ ಕಮ್ಮಲ ಅಭಿಮಾನಕ್ಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತಂದುಲ್ಲ. ಹಲೋ. ಓ ಇಂಜಿ ಲಿಸ್ಟ್ ಕಡೆ ಬರಲಿ. ಹೋಯ್ತಾ ಕಣಪಲ ಎಡ್ಡಬಲ ಇದು. ಕಡ ಬರು ಮುಲ್ಪ ನಂಗೆ ಫಾಸ್ಟ್ ಟಿಕ್ ಮಾಡಿ ಬರ್ಬೋಡತಿ. ಬತ್ತನಿಗೆ ಬತ್ತನ ಬತ್ತಂಡ. ಏನ್ ಬೇರೆ ಒಂದಿಲ್ಲ. ನಿಡೋಡಿ ಕಾಣ ರಾಮಸುವರ್ಣನ ಕಣಪಲ ಇದೇರ್ಲು ಬುಧ ಬರಕರಿ. ಕನ್ನಡ ಸಾಹಿತ್ಯ ಪರಿಷತ್ ಮಾಜಿ ಗುರುತಾರ್ಲು ಕನ್ನಡದ ಕಂಪರು ಈ ಒಂದು ನಾಡದ ಬರ್ಮಲ ಮಲ್ಲ ಚೇತನ ಧರ್ಮದರ್ಶಿ ಹರಿಕೃಷ್ಣ ಪರವರು ನಮ್ಮೊಟ್ಟಿಗೆ ಅವರೆಲ್ಲ ಐಕಳ ಬಾಬಾ ಕಾಂತಾಬಾರ ಬುಧಬಾರ ಕನ್ನಡ ನಿಮಿತ್ತ ಪರವಾಗಿ ಸ್ವಾಗತ ಮಾಡುವುದಿಲ್ಲ. ಫೆಬ್ರವರಿ ತಿಂಗಳ 2ನೇ ತಾರೀಕಿನಲ್ಲಿ ಐಕಳ ಬಾಂಬೆ ಕಾಲೇಜು 2ನೇ ವರ್ಷದ ಕನ್ನಡ ಸಾಹಿತ್ಯ ಸಮ್ಮೇಳನ ನಿಲ್ಲಿಸಿ ತಾಲೂಕು ಮಟ್ಟದ ಕನ್ನಡ ಸಾಹಿತ್ಯ ಸಮ್ಮೇಳನ ನಡೆಸಲಿದೆ. ಹಲೋ. ನಿಡ್ಡೋಡಿಕ್ಕಾಣ ರಾಮಸುವರ್ಣನ ಗಣಪಲ ಇದೇರ್ಲು. ನೆಡ್ಡೋಡಿಕ್ಕಾನ ನೆಡ್ಡೋಡಿಕ್ಕಾನ ರಾಮಸುವರ್ಣರ್ನ ಕಣಪಲ ಇದೇರ್ಲು. ನೆಡ್ಡೋಡಿಕ್ಕಾನ ರಾಮಸುವರ್ಣರ್ನ. ನನ್ನ ಬಲ್ಲದ ಮಲ್ಲನ ಕರಗೆಪ್ಪರೆ ಚೀಟಿಗೆಪ್ಪರೆ ಬಲ್ಲೆ ಮುಲ್ಕಿ ಕರಗಿನ ಮನೆ ದಾಖಲು ಕುಳೂರು ಪೊಯ್ಯಲ್ ದಾಖಲು ಬೆಳುವಾಯಿ ಹೆನ್ಬೇಟು ದಾಖಲು ಬಲೆ ಹಲೋ ಓ ಅಟಪಲಾದಲ್ಲಿ ಚಾನ್ಸ್ ಬರೀಕ್ ನಾವೇರ್ದಲ್ಲಿ ಇಲ್ಲ ಸಾಲು ಅಂದ್ರೆ ನಾವೇರ್ದಲ್ಲಿ ಇಲ್ಲ ಸಾಲ ಬರೀಕ್ ಬಲ್ಲದ ಮಲ್ಲೆರ್ಲಿನ ರಡ್ಡು ಸಾಲು ರಡ್ಡು ಸಾಲು ಒತ್ತ ಗಿಡ ಅವನ ಒಂಜಿ ಒತ್ತ ಗಿಡ ಅವಲಿ ಕೂಡ್ಲೆಕುಲ್ಲ ಹಾ ಹಾ ತಡ ಮಲ್ಪೆರಜ್ಜಿ ತಡ ಮನ್ಪರನೆ ಇಜ್ಜಿ ಹೆಕ್ ವಿಜಿ ಏಕಡ್ ನಾಯಿರ್ದ ಕುಲ ಅಕುಲು ಮಕ್ಕಳು ಏರ್ಲ ತಡ ಮಲ್ತಿದ್ದೀರು ಕನ್ನಡ ಸಾಹಿತ್ಯ ಪರಿಷತ್ ಮಾಜಿ ರಾಜ್ಯಾಧ್ಯಕ್ಷರಾಗಿದ್ದ ಧರ್ಮದರ್ಶಿ ಡಾಕ್ಟರ್ ಹರಿಕೃಷ್ಣ ಬನ್ನರವರು ಇವರನ್ನು ಕಂಬಳ ಸಮಿತಿ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತ ಮಾಡಿಕೊಂಡು ನನಗೆ ಕಂಬಳ ಸಮಿತಿಯ ಮುಂಬೈದ ಸಮಿತಿಯ ಗೌರವಾಧ್ಯಕ್ಷರಾಗಿದ್ದ ಸನ್ಮಾನ್ಯ ಐಕಳ ಹರೀಶ್ ಶೆಟ್ಟಿ ಶಾಲದ ಮಾನಾದಿಗೆ ಮಂತ್ರಿಗೆ ಗೌರವ ವಿನಂತಿ ಮಾಡಿಕೊಂಡಿಲ್ಲ. ಧರ್ಮದರ್ಶಿ ಡಾಕ್ಟರ್ ಹರಿಕೃಷ್ಣ ಬನ್ನರವರು ಇವರನ್ನು ಸನ್ಮಾನ್ಯ ಐಕಳ ಹರೀಶ್ ಶೆಟ್ಟಿ ಜಾಗತಿಕ ಬಂಡ ಸಂಘದ ಒಕ್ಕೂಟದ ಗುರುಕಾರರು ಐಕಳ ಹಲೋ ಓ ಅಲ್ಪ ಬಲ್ಲದ ಎಲ್ಲಿರ್ಲು ಮುಜ್ಜತೆ ಚಾನ್ಸ್ ಬಾಕಿ ಇತ್ತ ನಕುಲಾಡಿ ಬತ್ತಾರೆ ನಕ್ಲೇನು ಒಂಜಿ ಬುಡ್ಪಾವಡು ಪಟಕ್ಕ ನಕ್ಲು ಬರೋಡು ಬರೋಡು ಲೆಪ್ಪಡು ಅಕ್ಲೇನು ಕರೆಕ್ಟ್ ಉಳ್ಳೇರು ಒಂದು ಬಂಡರ್ ಗೇಕಡು ಉಳ್ಳೇರು ಗೇಟ್ ಉಳ್ಳೇರು ಹಾ ಹಾ ಬರುಡು ಬರುಡು ಒಂದು ಮಂಡಾಪು ನಲ್ಪ ನಿತ್ಯ ಬರ್ಪು ನೋಡಿ ಈಗ ಅದು. ಬೋಳಾರ ತುಷಾರ್ ಕೆ ಪೂಜಾರ ನಟ ಬಲದ ಒಂಜಿ ನಂಬರ್ ದೇರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯ್ದ ಒಂಜಿ ನಂಬರ್ದ ಜತ್ತಿರ್ಲು ಬೋಳಾರ ಎ ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ನ ಕಣಪಾಲಯದ ಎರಡನೇ ನಂಬರ್ ದೇರ್ಲು ಬೂದಾಬಾರ ಕರೆಟ್ ಬಾರ್ಕೋರು ಶಾಂತರಾಮ್ ಶೆಟ್ಟನ ಕಣಪಾಲಯ ದೇರ್ಲು ಕಾಂತಾಬಾರ ಕರೆಟ್ ಮುಲ್ಕಿ ಕೆಳಗಿನ ಮನೆ ಶಂಸು ಸಾಹೇಬರ್ ಕರೆಗೆಪ್ಪರೆ ಚೀಟ್ಗೆಪ್ಪರೆ ಬರೋಡು ಅಂಜನೆ ಕುಳೂರು ಪೊಯ್ಯಲ್ ನಕ್ಕಲು ಬಲೆ ಮೊಹಮ್ಮದ್ ಸಂಘದ ಗುರುಕಾರ್ಲು ಕೇದಗೆ ವಸಂತ ಶೆಟ್ಟಿಗೆ ಶಾಲದ ಮಾನವ ಒತ್ತಗು ಇವಲ್ಲಿ ಐಕಳ ಭಾವದ ಸುಧಣ್ಣ ಹಲೋ ಓ ಓ ಆ ಬಲ್ಲದ ಇಲ್ಲಿ ಎರಡು ಜೊತೆ ಬಾಕಿ ಇಲ್ಲತಿ ಅಂದೆ ಅವು ಏರ್ನ ಮಾತೊಂದು ಪುದರ್ ಬನ್ನಿ ಹಾ ಬನ್ನಿ ಹಲೋ ಓ ಕಳಂದಲೆ ಶೆಟ್ಟಿ ಅಮೃತ್ ಪುರುಷೋತ್ತಮ ಪೂಜಾರ್ ಹಾ ಮಡುಂಬು ಇನ್ನಂಜೆ ಅಶೋಕ್ ಕರ್ಕಡೇರ್ನ ಎರಡನೇ ನಂಬರ್ ದೇರ್ಲು ಹಾ ದಡ್ಡೆ ಜೊತೆ ಅಂದಂದು ಕಡಂದಲೆ ಶೆಡ್ಯದಕ್ಕೆಲ್ಲ ಮಡುಂಬು ಇನ್ನಂಜೆ ಬೀಲ ಅಂದಂದು ಬಲ್ಲದ ಎಲ್ಲಿ ವಿಭಾಗದ ಚಾನ್ಸ್ ಗಿಡ ರಡ್ಡು ಬಾಕಿ ಇಲ್ಲ ನನಗೆ ಬರೋಡು ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ಟನ ಕಣಪಾಲಯದ ಎರಡನೇ ನಂಬರ್ದಿರಲು ಬೂದಾಬಾರ ಕರೆಟ್. ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಕಣಪಾಲಯದಿರಲು ಕಾಂತಾಬಾರ ಕರೆಟ್. ಬೋರ್ತೆರೆ ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಕಣಪಾಲಯದಿರಲು. ಬಾರ್ಕೂರು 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 ಶಾಂತಾರಾಮ್ ಶೆಟ್ಟನ ಕಣಪಾಲಯದಿರಲು. ಸುರು ತಪಾಸ್. ಹಾ ಹಲೋ. ಓ ಆಮೇಲೆ ಇತ್ತೇನ ಗಡಪುಡಿ ಮುಲ್ಕಿ ಕೆಳಗಿನ ಮನೆ ಶಂಸು ಸಾಹಿಬೇರು. ಮುಲ್ಕಿ ಕೆಳಗಿನ ಮನೆ ಶಂಸು ಸಾಹಿಬೇರು ಇತ್ತರ್ನ ತಾರೀಕು ಪೋಡು. ಹಲೋ. ಓ ಡಬಲ್ ಇದ ಚಾನ್ಸ್ ಸಾಯ್ಬೇಕ ಬರ್ಬೇರಿಗೆ. ಅವು ಆರಾ ಸಾಹೇಬರ ಅತತ್ತು ಬೊಕ್ಕ ಅಡ್ಡಪಲ ತಗ್ಲಿ ಅಡ್ಡಪಲ ತಗ್ಲಿ ನೆತ್ತಿರ ತೇಡಿ. ಹಾ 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 ಅಕ್ಲು ಚಾನ್ಸ್ ಆದ ಬರ್ಪೇರು ಅಂದಾಡಿ. ಅವು ಅವು ಮಾರ್ಯಾರ ಇತ್ತೆ ಇಂಕ್ ಮುಲ್ಕಿ ಕೆಳಗಿನ ಮನೆದಾರು ಬರೋಡು. ಬರ್ವೇರು ಬರ್ವೇರು. ಈ ಮೇಟ್ ಇಜ್ಜಿರಾರು. ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ ಪರಮೇಶ್ವರ ಭಟ್ಟನ ಕಣಪಾಲಯದ ಎರಡನೇ ನಂಬರ್ದ. ಬೋಳಂಬಳ್ಳಿ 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 ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ ಎರಡನೇ ನಂಬರ್ದ ಗಣಪಲಾಯಿದರು. ಕಾಂತಾವರ ಬೇಲಾಡಿಬಾವ ಡಾಕ್ಟರ್ ಪ್ರಜ್ವತ್ ಶೆಟ್ಟನ ಕಣಪಾಲಯದ ಇರಲು ಕಾಂತಾಬಾರ ಕರೆಕ್ಟ್. ಸುರು ತಪಾಸ್. ನಾರಾವಿ ಯುವರಾಜ್ ಜೈನ್ರನ ಅಡ್ಡಪಲಾಯದ ಒಂದೇ ನಂಬದ ಜತ್ತಿನೇರ್ಲು ಬುಧಬಾರ ಕರೆಕ್ಟ್. ಅಡ್ಡಪಲಾಯ ದಾಖಲೆ ಚಾನ್ಸ್ ಗಿಡ ಬರೋಡು ಗಿಡ ಒಂದು ಬೈನಕ್ಲು. ಅಣ್ಣ ಮುಲ್ಕಿ ಕೆಳಗಿನ ಮನೆ ಶಂಸು ಸಾಹೇಬರು ಕರಿಗೆಪ್ಪರೆ ಚೀಟಿಗೆಪ್ಪರೆ ನಿಗ್ಲೆ ಸಾಲ್ ಎತ್ತು ಬಂತ ನಾವಿರದ ಎಲ್ಲಿರಲಿಲ್ಲ ಸಾಲ್ದ ಬರಿಕಿನಿಗಿಲ್ಲ ಸಾಲು ಕರೆ ನಿರ್ಣಯ ಮಲ್ಪರೆ ಬರೋಡು ಈ ಜಿಲ್ಲೆ ಇತ್ತನಾರು ಕರೆ ನಿರ್ಣಯ ಮಲ್ಪವ. ಅಣ್ಣ ಮುಲ್ಕಿ ಕೆಳಗಿನ ಮನೆ ಶಂಸು ಸಾಹೇಬರು ಈ ಪರಿಸರ ಇತ್ತರ ಆ ತಾರೀಕು ಬೋಡಿರು. ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ಟನ ಕಣಪಾಲಯದಿರಲು. ಕಾಂತಾವರ ಕಾಂತಾವರ ಬೇಲಾಡಿ ಬಾವ ಬೇಲಾಡಿ ಬಾವ ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ಟನ ಕಣಪಾಲಯದಿರಲು. ನೇರ್ಲಕಟ್ಟೆ ಕೊಟ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟನ ಕಣಪಾಲ ದೇರ್ಲು ಕಾಂತಾಬಾರ ಕರೆಕ್ಟ್ ಅಕ್ಲೇನ್ ನಲ್ಲ ಸುರುತ್ತಪ್ಪ ಕಣಪಾಲ ಇದಕ್ಕಲ್ಲ 11 Naravi Yuvraj ಜೈನ್ರ ಅಡ್ಡಪಾಳ್ಯದ ಒಂಜನೇ ನಂಬರ್ ಜತ್ತಿಯರ್ಲು. ನಾರಾವಿ ಯುವರಾಜ್ ಜೈನ್ರನ ಅಡ್ಡಬಲಾಯದ ಒಂದನೇ ನಂಬರ್ದ ಜತ್ತಿಯರ್ಲು ನಾರಾವಿ ಎ. ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟರನ ಕಣಪಲಯದ ಎರುಕಾಂತ ಬಾರಕರೆಟ್ ಸುರುತ್ತ ಪಾಸ್ ಬುಧಬಾರ ಕರೆಟ್ಟೆ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರನ ಕಣಪಲಯದ ಜತ್ತಿಯರ್ಲು. ನೇರಲಕಟ್ಟೆ ಕೊಟ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟನ ಕಣಪಾಲ ಇದೇರ್ಲು. ನೇರಳಕಟ್ಟೆ ಕೊಟ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟನ ಕಣಪಾಲ ಇದೇರ್ಲು. ವಾಮಂಜೂರ್ ತಿರುವಲ್ಗುತ್ತು ನವೀನ್ ಚಂದ್ರ ಆಳ್ವನ ಕಣಪಾಲ ಎದಿರಲು ಕಾಂತಾಬಾರ ಕರೆಟ್. ಅಂತರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟನ ಕಣಪಲ ಇದ್ದ. ಅಂಕರ್ಜಾಲ್ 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 ಶ್ರೀನಿವಾಸ್ ಬಿರ್ಮಣ ಶೆಟ್ಟನ ಕಣಪಲ ಇದೆ. ಸರ್ತಿದ ಈ 49 ವರ್ಷದ ಐಕಳಭಾವದ ಕಾಂತಾಬಾರ ಬುಧಬಾರ ಕಮಲಕೂಟೋಡು ರೀಲ್ಸ್ ಮಲ್ಪುನಕ್ಲೆಗ್ ವಿಶೇಷ ಬಹುಮಾನ ಉಂಡು. ಯಾಕೆ ರೀಲ್ಸ್ಗೆ ನಗದು ಬಹುಮಾನದ ಘೋಷಣೆ ಮಾಡಿದೆ. ಐಕಳಭಾವ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟಿನ ಮುತಾಲಿಕೆಡ್ ನಡಪುನಂಚಿನ ಈ ಒಂಜಿ ಐಕಳಭಾವದ ಕಾಂತಾಬಾರ ಬುಧಬಾರ ಕಮಲಕೂಟೋಡು ಏನ ರೀಲ್ಸ್ ಮಲ್ಪುನಕ್ಲೆಗ್ ಸೆಲ್ಫಿ ಪಾಯಿಂಟ್ ಉಂಡು, ಬೇತೆ ಬೇತೆ ನಮೂನೆದ ಪ್ರಸ್ತಾವನೆ ಉಂಡು. ರೀಲ್ಸ್ ಮಲ್ಪುನಕ್ ವಿಶೇಷ ಇನಾಮದ ಪುರಸ್ಕಾರ ಉಂಡು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಯದ ಜತ್ತಿ ಇರಲು ಬುಧಬಾರ ಕರೆಟ್. ಅಶೋಕ್ ಶೆಟ್ಟರ್ ನಮ್ಮೊಟ್ಟಿಗೆ ಪಾಲ್ಗೊಳ್ತಿದ್ದೀರಿ. ಅವರೆಲ್ಲ ಮೋಕ್ಷದ ಈ ಕಾರ್ಯಕ್ರಮದ ಇಟ್ಟುಕೊಂಡಿಲ್ಲ. ಅಂಚನೆ ನೆಲವರಿ ಕಂಬಳದ ಕೂಟದ ಪುಗಾರ್ತನೆ ಪಡ್ಕೊಂಡು ಅಮರನಾಥ್ ಶೆಟ್ಟರ್ ನಮ್ಮೊಟ್ಟಿಗೆ ಅವರೆಲ್ಲ ಪಾಲ್ಗೊಳ್ತಿದ್ದೀರಿ. ಅವರೆಲ್ಲ ಈ ಮೋಕ್ಷದ ಇಟ್ಟುಕೊಂಡಿಲ್ಲ. ಅಣ್ಣ ಕಾಂತಾಬಾರ ಕರೆ ತಗಲು ಜಲ್ದಿ ಬಂದು ಜಲ್ದಿ ಬಂದು ಜಲ್ದಿ ಬಂತು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ಅಡ್ಡಪಾಲಿದ ಎರಡನೇ ನಂಬರ್ the ಜತ್ತಿಯರ್ಲು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಎರಡನೇ ನಂಬರ್ the ಅಡ್ಡಪಾಲಿದ ಜತ್ತಿಯರ್ಲು. ಬೋಳಾರ ಬೋಳಾರ ಬಿ. ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ಯ ಪರಮೇಶ್ವರ ಭಟ್ಟನ ವಾಮಂಜೂರ್ ತಿರುವಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಣಪಲ ಇದೆಯಲ್ಲು. ವಾಮಂಜೂರು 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 ತಿರುವೈಲುಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಣಪಲ ಇದೆಯಲ್ಲು. ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ ಕಣಪಲದ ಒಂದೇ ನಂಬರ್ ದಿರ್ಲು ಬೂದಾಬಾರ ಕ್ರಿಕೆಟ್. ಏತ್ ಜೊತೆಲ್ಲ ಜತಿ ಇರ್ಲು ಬುಧಾಬಾರ ಕರೆಕ್ಟ್ ಕಣಪಲ ದಕ್ಲು ಸುರುತ ಪಾಸ್ ಕಾಂತಾಬಾರ ಕರೆಕ್ಟ್ ನಾರೆಗತ್ತು ಕುವೆತ್ತ ಬೈಲು ಸಂತೋಷ್ ಕುಮಾರ್ ರೈ ಬೋಲ್ಯಾರನ ಅಡ್ಡಪಲಯದ ಚಾಂತರ್ಲು ಅಡ್ಡಪಲಯದ ಚಾಂತರ್ಲು ಕಾಂತಾಬಾರ ಕರೆಕ್ಟ್. ಚಾಂಚರು ತಡವನ್ ಪರೆಜ್ಜಿ ಏರ್ಲ ಅಡ್ಡಪಲೆ ದಕ್ಲು ತಡವನ್ ಪರೆಜ್ಜಿ ಕಣಪಲೆ ದಕ್ಲ ತಡವನ್ ಪರೆಜ್ಜಿ. ಉಂತಲೆ ಉಂತಲೆ ಅದಿ ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ಯ ಪರಮೇಶ್ವರ ಭಟ್ನ ಗಣಪಾಲಯದ ಒಂಜೇ ನಂಬರ್ ದೇಲು. ಬೋಳಂಬಳ್ಳಿ ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ನ ಒಂದು ನಂಬರ್ದ ಬೋಳಂಬಳ್ಳಿ. ಬುಧಬಾರ ಕರೆಟೆ ಬೈಂದೂರು ಶಶಿತ್ತಲು ವೆಂಕಟ ಪೂಜಾರಿನ ಕಣಪಾಲಯದ ಜತ್ತಿಯರ್ಲು. ಕಾಂತಾಬಾರ ಕರೆಟೆ ಅಡ್ಡಪಾಲಯದ ಚಾಂಗ್ ತಕಲ್ ಪುರ್ತಾನ್ ಪುರ್ತಾಂಡು. ನಾರಿಕೊತ್ತು ಕುವೆತ್ತ ಬಯಲು ಸಂತೋಷ್ ಕುಮಾರ್ ರೈ ಬೋಳ್ಯಾರೇನ ಅಡ್ಡಪಲೆದ ಚಾನ್ಸ್ ತೆರಲು. ನಾರಿಗೊತ್ತು ಕುವೆತ್ತ ಬಯಲು ಬೋಳ್ಯಾರು ಸಂತೋಷ್ ಕುಮಾರ್ ರೈಕಲ್ನ ಅಡ್ಡಬಲ ಇದೆರಲು. 12:26. ಹಲೋ ಓ ಚಾನ್ಸ್ ಅನ್ನ ಪನೋಡ್ತಾನೆ ಬಂತ ಹಾ ಕಡೆ ಬಂತ ಆವು ಅತ್ತ ಎಂಕುಲ ಸಮಯ ದೀತ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರನ ಕಣಪಲಯದಿರಲು ಕಾಂತಾಬಾರ ಕರೆಟ್. ಏನಾಗ್ಲು ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರನ ಕಣಪಲಯದ ಇರಲು ಕಾಂತಾಬಾರ ಕರೆಟ್ ಸುರುತ ಪಾಸ್. ಬೂದಾಬಾರ ಕರೆಟ್ ಬುಧಬಾರ ಕರೆಟ್ ಬೈಂದೂರು ಶಶಿ ಇತ್ತಲು ವೆಂಕಟ ಪೂಜಾರಿನ ಕಣಪಾಲಯದ ಜತ್ತಿ ಇರಲು. ಓ ಓ ಕನಪ್ಪಲಾಯ್ದಿರ್ಲೇನಾಗ್ಲೆ ಜತ್ಕಿ ಸುತ್ತ ತಂದೆ ಮೂಜಿ ಮೂಜಿ ಪಾಸ್ನ ಗಿಡದಾವಡು ಐದು ನಾಲ್ನೇ ಪಾಸ್ ಗಿಡ ಬನ ಹಿಡಿದು ದುಂಬು ನಮ್ಮ ಕೊಂಚ ಸೂಚನೆ ಕೊರಡಾವಿ ನಾಲ್ನೇ ಪಾಸ್ ಗಿಡ ಬನ ಹಿಡಿದು ದುಂಬು ಅಂದಂದು ಅಂದೆ ಇತ್ತ ಒಂಜೊಂಜಿ ಪಾಸ ಗಿಡದಾಂಡ್ ಒಂಜೊಂಜಿ ಪಾಸ್ ಗಿಡ ಮೂಜಿ ಮೂಜಿ ಪಾಸ್ ಗಿಡದ ಐನ ಬೆರೀಕ ನಂಗೆ ಕೊಂಚ ಪಲ್ಲೆ ಅಂದ ಸರಿ ಸರಿ ಕಣಪ್ಪ ಇರ್ಲಿ ತಡಮನ್ ಪರೆಜ್ಜಿ ಅಡೆಗೆ ಸರಿ ಮಂತೊಂದು ಬುಡುಡು ಮುಜಿ ಮುಜಿ ನಾಲ್ ನಾಲ್ ಪಾಸ್ ಉಂಡತೆ ಕಾಂತಾಬಾರ ಕರ್ತಕ್ಲೆ ಅಣ್ಣ ಸರಿ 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 ಮಂತಲ್ಲಿ ನಿಖಿಲ್ಲ ಸರಿ ಮಂತೋಡು ಸರಿ ಮಂತೋಡು ಬೈಂದೂರು ಶಶಿ ಇತ್ತಲು ವೆಂಕಟ ಪೂಜಾರ ಕಣಪಾಳ್ಯದ ಜಾತಿಯರ್ಲು ಬೈಂದೂರು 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 ಸಸಿ ಇತ್ಲು ವೆಂಕಟ ಪೂಜಾರಿನ ಕಣಪಲಾಯ್ದಿರ್ಲು ಕಾಂತಾಬಾರ ಕರ್ತಕ್ಲಣ್ಣ ತಾತ ನಾರಾ ಯುವರಾಜ್ ನಟಪಾಲ ಇದ್ದಾರೆ ಎರಡನೇ ನಂಬರದ ಜತ್ತಿಯರ್ಲು ಬುಧಬಾರ ಕರಿಟ್ ಕಾಂತಾಬಾರ ತಕ್ ಕಾಂತಾಬಾರ ಕರಿಟ್ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ತಕ್ ಬಾರಿ ಪೊರ್ತಾಂಡು ಮಂಗಳೂರು ಮರಕ್ಕಡ ಬಾಯಾಡಿ ಮನೆ ಸಂಜಯರ್ನ ಕಣಪಲ ಎದಿರ್ಲು ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರ್ನ ಕಣಪಲ ಎದಿರ್ಲು ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಕಲಕರಿಯ ಅಮ್ಮ ಕೇಟ್ರ ಸೋಮನಾಥ್ ಪೂಜಾರ ಕಣಪಲ ಎದಿರ್ಲು ಕಾಂತಾಬಾರ ಕರಿಟ್ ಬರ್ತಾರೆ ಸಂಕಲಕರಿಯ ಅಮ್ಮ ಕಾಟ್ರ ಸೋಮನಾಥ್ ಪೂಜಾರಿನ ಕಣಪಾಲ ಎದೇರ್ಲು ಸಂಕಲಕರಿಯ ಅಮ್ಮ ಕಾಟ್ರ ಸೋಮನಾಥ್ ಪೂಜಾರಿನ ಕಣಪಲ ಎದೇರ್ಲು ನಾರಾ ಯುವರಾಜ ಅಡ್ಡಪಾಲ ಇದ್ದಾರೆ ಎರಡನೇ ನಂಬರ್ದ ಜತ್ತಿಯರ್ಲು ಬುಧಬಾರಿಕ ಪುನಃ ನಾರಾವಿ ಯುವರಾಜೇಂದ್ರನ ಅಡ್ಡಬಲ ಇದ್ದ ಎರಡನೇ ನಂಬರ್ದ ಜತ್ತಿಯರ್ಲು ನಿಡ್ಡೋಡಿ ಕಾಣ ರಾಮಸುವರ್ಣ ಕಣಪಾಲ ಎದೇರ್ಲು ಬುಧಬಾರ ಕರಿಟ್ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವರ ಅಡ್ಡಪಾಲ ಇದ್ದ ಚಾನ್ಸ್ತೇರ್ಲು ಕಾಂತಾಬಾರ ಕರಿಟ್ ಹಲೋ ಓ ಓ ಓ ಕಾಂತಾಬಾರ ಕರೆಕ್ಟ್ ಅಡ್ಡಪಾಳ್ಯದ ಚಾನ್ಸರ್ಲು ನನ್ನ ಕಣಪಲೆ ತಕಲೆ ನಿಖಲ ಮುಜಿ ಮುಜಿ ಭಾಷಾ ಯುಕ್ಕ ಫಾನೋಡು ఎక్కుదు ನಿಖಲ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ ಅಂಟ ಬಲೆದ ಚಾಂತೇರ್ಲು. ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನ ಅಡ್ಡಬಲಾಯದ ಚಾನ್ಸರ್ಲು ಮೋರ್ಲ 12.94. ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ಯ ಪರಮೇಶ್ವರ ಭಟ್ರನ ಕಣಪಾಳ್ಯದ ಎರಡನೇ ನಂಬರ್ದ ಎರಡನೇ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್. ನಿಟೋಡಿ ಕಾಣ ರಾಮ ಸುವರ್ಣ ಕಣಪಾಳ್ಯದಲ್ಲೂ ನಿಟ್ಟೋಡಿ ನಿಟ್ಟೋಡಿ ಕಾಣ ನಿಟ್ಟೋಡಿ ಕಾಣ ರಾಮ ಸುವರ್ಣನ ಕಣಪಾಳ್ಯದಲ್ಲೂ ನಿಟ್ಟೋಡಿ ಕಾಣ. ಅನ್ನ ಬಲ್ಲದಲ್ಲಿ ಎರಡು ಚಾನ್ಸ್ ಗಿಡರ ಬಾಕಿ ಇತ್ತು ನಕಲಿ. ಕಡಂದಲ ಶೆಟ್ಟದಕ್ಕೆಲ್ಲ ಮರ ಮಡುಂಬು ಇನ್ನಂಜದಕ್ಕೆಲ್ಲ ಚಾನ್ಸ್ ಗಿಡ ಬಾರ ಅಂಡ ಬಾರ ನಿಕಲು ನೀವು ಕರೆಕ್ಟ್ ಇತ್ತು ನಕಲು ಪೋತಾರ ನಿಕಲು ಬಲೆ. ಹಲೋ ಓ ಅಡ್ಡಪಲದ ಚಾನ್ಸ್ ಬರೀಕ್ ನಾಯರ್ ಬೇಕಾದ್ರೆ ಸಾಲತಿ ಅಂದ್ ಬಲ್ಲದ ಎಲ್ಲಿ ಇರ್ಲಿ ರಡ್ಡು ಚಾನ್ಸ್ ರಡ್ಡು ಹಾಕಲ ಆವಡು ಅಂದ್ ಹಾಕ್ಲಿಲ್ಲ ನೋಡು ತುಂಬು. ಕಡಂದಲ ಶೆಟ್ಟಿ ಅಮೃತ್ ಪುರುಷೋತ್ತಮ ಪೂಜಾರನ ಬಲ್ಲದೆಲ್ಲಿಯ ವಿಭಾಗದ ಚಾನ್ಸ್ ತಾಕ್ಲೆ ಬರಡು. ಮಡುಮು ಹಿನ್ನಂಜೆ ಅಶೋಕ್ ಕರ್ಕಡ ದಕ್ಕಲ ಎರಡನೇ ನಂಬರ್ ದಿರಲು ಬಲ್ಲದಲ್ಲಿ ವಿಭಾಗ ದಕ್ಕಲ ಚಾನ್ಸ್ ಗಿಡರ ಬರಡು. ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರ ನಡುವೆ ನಂಬರ್ದ ಕಣಪಾಳ್ಯದಲ್ಲೂ ಬೋಳಂಬಳ್ಳಿ ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರನ ಎರಡನೇ ನಂಬರ್ದ ಕಣಪಾಳ್ಯದಲ್ಲೂ ಬೋಲಾರ ತ್ರಿಶಾಳಿಕೆ ಪೂಜಾರನ ಅಡ್ಡಪಾಳ್ಯದ ಒಂದನೇ ನಂಬರ್ದ ಚಾನ್ಸ್ ತೇರಲು ಬುಧವಾರ ಕರೆಕ್ಟ್ ಕಾಂತಾಬಾರ ಕರೆಕ ಬಲಿ. ಕೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲದ 2ನೇ ನಂಬರ್ದ ಚಾಂಕ್ತೇರ್ಲು ಬುಧಾಬಾರ ಕರಿಟ್. ಹಲೋ ಓ ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರ ಕಂಬಳದ ರೂವಾರಿ ಒಂಜಿ ಯುವ ಸಂಘಟನಾ ಚತುರಿ ರಶ್ಮಿತ್ ಶೆಟ್ರು ಆಯ್ಕಳ ಭಾವದ ಕಾಂತಾಬಾರೆ ಬೂದಾಬಾರೆ ಜೋಡುಕರ ಕಂಬಳ ಬೈದೇರು ಶ್ರೀಯುತ ರಶ್ಮಿತ್ ಶೆಟ್ರೇನು ಸಮಸ್ತ ಕಂಬಳಾಭಿಮಾನಿಗಳ ಪ್ರಭಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ಓ ಜಿಲ್ಲಾ ಕಂಬಳ ಸಮಿತಿದ ಕೋಶಾಧಿಕಾರಿ ಶ್ರೀಯುತ ಹೊಸಬೆಟ್ಟಿಯರಿ ಮಾರ್ಬರ್ಕೆ ಚಂದ್ರ ಸಾಧು ಸನಿಲ್ ಆಯ್ಕಳ ಭಾವದ ಕಾಂತಾಬಾರೆ ಬೂದಾಬಾರೆ ಜೋಡುಕರ ಕಂಬಳ ಬೈದಿರು ಶ್ರೀಯುತ ಚಂದ್ರ ಸಾಧು ಸನಿಲ್ರೆಲ್ಲ ಕಂಬಳ ಸಮಿತಿ ಬರಬಾದ ಸಮಸ್ತ ಕಂಬಳಾಭಿಮಾನಿಗಳ ಬರಬಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜೋತ್ ಶೆಟ್ಟನ ಕಣಪಾಲ ಇದ್ದಿರಲು ಕಾಂತಾಬಾರ ಕರೆಕ್ಟ್ 2ನೇ ಪಾಸ್. ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜೋತ್ ಶೆಟ್ಟನ ಕಣಪಾಲ ಇದ್ದಿರಲು ಕಾಂತಾವರ ಕಾಂತಾವರ ಬೇಲಾಡಿ ಬಾವ ಕಾಂತಾವರ ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ಟನ ಕನಪಲ ಇದ್ದಿರಲು. ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಾನ್ ಶೆಟ್ಟನ ಕನಪಲ ಇದ್ದಿರಲು ಕಾಂತಾಬಾರ ಕರೆಕ್ಟ್. ಅಣ್ಣ ನಾಯರ್ ವಿಭಾಗದ ಎರಡನೇ ಯಜಮಾನರ ಗಮನಿಸಲಿ ಅಡ್ಡಬಲದ ಚಾಂತ ಬ್ರೇಕ್ ನಿಕ್ಲೆ ಸಾಲ ಎಂದು ಬಂತಂಡು. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶೆಟ್ಟನ ಇರಗಲ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ನ 1ನೇ ನಂಬರ್ ಇರಲಿಲ್ಲ. ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ಹೆಗ್ಡೆ ಇರಲಿಲ್ಲ. ಕಾಂತಾವರ ಧೃತಿ ತಸ್ವಿಕಾ ಯಶಸ್ ಕುಲಾಲ್ ಇರಲಿಲ್ಲ. ಎರ್ಮಾಲ್ ಪುಚ್ಚಟುಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ನ 2ನೇ ನಂಬರ್ ಇರಲಿಲ್ಲ. ರಂಜಾಲ ಇದ್ದರ ಮನೆ ಆತ್ಮೀಯ ಪ್ರಾಯಶ್ಚೈನ್ ರೆಗ್ಲ. ಎರ್ಮಾಲ್ ಪುಚ್ಚಟುಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ನ 1ನೇ ನಂಬರ್ ಇರಲಿಲ್ಲ. ನಿರ್ಕರೆ ಪೂಮರ ಸಾತ್ವಿಕ್ ಪಾಂಡುಗೌಡರಿಗಳ. ಶಿಬರರು ಮುಟ್ಟಿಗಲು ಕೀರ್ತನ್ ರಾಜೇಶ್ ಪಾಂಡೆರಿಗಳ. ಮಿಜಾರು ಅರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ನ 1ನೇ ನಂಬರ್ ಇರಲಿಲ್ಲ. ಮುಡಾರ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡಿ ಶರಣ 2ನೇ ನಂಬರ್ ಇರಲಿಲ್ಲ. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮೀತ ಕೃಷ್ಣ ಪೂಜಾರಿ ಇರಲಿಲ್ಲ. ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಬಂಡರನ 1ನೇ ನಂಬರ್ ಇರಲಿಲ್ಲ. ಮುಲ್ಕಿ ಬಪ್ಪನಾಡು ಬಡಗ ಇತ್ತಲು ಕಿಶೋರ್ ಶಾಲೆಯನ್ನ 1ನೇ ನಂಬರ್ ಇರಲಿಲ್ಲ. ಮೂಡಬಿದ್ರೆ ಮನೆಯಾಡಿ ಸುರೇಶ್ ಶಾಲೆ ಅಂಡೆಗಳ ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜನ 1ನೇ ನಂಬರ್ ಇರಲಿಲ್ಲ. ಉಳೆಪಾಡಿ ಪುಚ್ಚೋಡಿ ಬೀಡು ಉದಯ ಶೆಟ್ಟರ್ನ 2ನೇ ನಂಬರ್ ಇರಲಿಲ್ಲ. ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಶೈನ್ ಶೈನ್ರನ 1ನೇ ನಂಬರ್ ಇರಲಿಲ್ಲ. ಪೇಜಾವರ ಚಿಕ್ಕಬರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನ ಇರಲಿಲ್ಲ. ರಂಜಾಲ ಯುವ ಬಾಂಧವರಿಗಳ ಕಾಂತವರ ಬಾಂಧವಟು ಹಿತೇಶ್ ಪೂಜಾರಿಗಳ. ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ನ 2ನೇ ನಂಬರ್ ಇರಲಿಲ್ಲ. ಬಕ್ಕದವು ಬೊಕ್ಕ ಬನ್ಪ. ಹಲೋ ಓ ಓ ಆ 11ನೇ ಸಾಲು ಉಂಡತಿ ಸುಧಣ್ಣ ನಾ ಹೇಳ್ದೆ ಎಂಜಾಯ್ ಬಾಗಡಿ 11ನೇ ಸಾಲು 14ನೇ ಸಾಲುಗ ಅವಳಿಗೆ 11ನೇ ಸಾಲು 14 ಹಾ ಅವು ಮಲ್ತುಂಡತ್ತ ಅದು ಮೂಲ ಮಂತ್ ಈಜಿ ಮಂತ್ ದೇರ ಅಂದಕ್ಕೆ ಮಲ್ಪುಲೆ ಮೂಲ ಮಲ್ತುಂಡು. ಕಾಂತಾವರ ಬಾಂಧೊಟ್ಟು ಹಿತೇಶ್ ಪೂಜಾರಿ ನೆಲೆಗಳ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲಮನೆ ಸಂತೋಷ್ ಶೆಟ್ಟನ 2ನೇ ನಂಬರ್ ಇರಲ್ಲ 14ನೇ ಸಾಲಕ್ಕೆ ಬರಡು. ತುಷಾರ್ ಕೆ ಪೂಜಾರನ ಅಡ್ಡಪಾಳ್ಯದ 2ನೇ ನಂಬರ್ದ ಚಾಂತರ್ಲು. ಬೋಳಾರ ತುಷಾರ್ ಕೆ ಪೂಜಾರನ ಬೋಳಾರ ಬಿ 12-11. ಹಂಕರ್ಜಾಲ್ ಶ್ರೀನಿವಾಸ್ ಪಿರ್ಮನ್ ಶೆಟ್ಟನ ಕಣಪಲಯದೇರ್ಲು. ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಣ ಶೆಟ್ಟನ ಕಣಪಲಯದೇರ್ಲು. ಹಲೋ ಓ ಓ ಓ ఇక్కడ ಬಲ್ಲದ ಚಾನ್ಸ್ ಬಾಕಿ ಇತ್ತು. ಹಾ ಬರ್ತಾರಾ? ಬರ್ತೀರಿ ಬರ್ತೀರಿ. ಹಾ ಲಿತ್ತೊನ್ಲೆ ಕ್ಲೀನ್ ಲಿತ್ತೊನ್ಲೆ. ಮಡುಬು ಹಿಣ್ಣಂಜೆ ಅಶೋಕ್ ಕರ್ಕಡದ ದಕಲ 2ನೇ ನಂಬರ್ದ ಚಾನ್ಸ್ ತೇರ್ಲು ಬುಧಾಬಾರ ಕರೆಟ್. ಅಣ್ಣ ಕಡಂದಲ್ಲ ಶೆಟ್ಟೆ ದಾಖಲೆ ಬರಡು ಬಿಡ್ಲೆ ಚಾನ್ಸ್ ಬಿಡ್ಲಿ ಬೋರ್ತಾರೆ. ಮಡುಮು ಹಿಣ್ಣಂಜೆ ಅಶೋಕ್ ಕರ್ಕಡದ 2ನೇ ನಂಬರ್ದ ಚಾನ್ಸ್ ತೇರ್ಲು. ಮಡುಮು ಇನ್ನಂಜೆ ಅಶೋಕ್ ಕರ್ಕಡನ 2ನೇ ನಂಬರ್ದ ಚಾನ್ಸ್ ತೇರ್ಲು. ಬಾರ್ಕೋರು ಶಾಂತರಾಮ್ ಶೆಟ್ಟನ 14-66. ಬಾರ್ಕೋರು ಶಾಂತರಾಮ್ ಶೆಟ್ಟನ ಕಣಪಾಲದೇರ್ಲು ಕಾಂತಾಬಾರ ಕರೆಟ್. ನಾರಾವಿ ಯುವರಾಜ್ ಜಂಡ್ರನ ಅಡ್ಡಬಲಯದ ಒಂದೇ ನಮ್ಮದ ಚಾನ್ಸ್ ತರಲು ಕಾಂತಾಬಾರ ಕರೆಟ್. ಅಣ್ಣ ಬುಧಬಾರ ಕಾರ್ಯಕ್ಕೆ ಬಲಿ ಅಡ್ಡಬಲಯದ ಚಾನ್ಸ್ ಗಿಡ ಬರಣ. ನಮ್ಮೊಟ್ಟಿಗೂ ಈ ಕಂಬಳ ಕೂಟಗೂ ಪಡಬಿದ್ರಿ ನವೀನ್ ಚಂದ್ರ ಜಯಶೆಟ್ಟಿ ಸೇರೊಂದಿರೆ ಅರೆಲ್ಲ ಅತ್ಯಂತ ಆತ್ಮೀಯತೆ ಸ್ವಾಗತ ಮಂತೊಂದಿಲ್ಲ. ಅಂಚನೆ ಎಲ್ಲರೂ ಪ್ರಫುಲ್ಲ ಚಂದ್ರ ಶೆಟ್ಟಿ ಇವರೆಲ್ಲ ಮೋಕೆಡಿ ಕಂಬಳ ಕೂಟಗೂ ಎತ್ಕೊನೊಂದಿಲ್ಲ. ಐಕಳ ಭಾವದ ಯಜಮಾನ್ರೆ ದೋಗಣ್ಣ ಶೆಟ್ಟುಳ್ಳೇರೆ ಅರೆಲ್ಲ ಅತ್ಯಂತ ಪ್ರೀತಿಡೆ ಈ ಒಂಜಿ ನಿಡ್ಡೋಡಿಕಾನ ರಾಮ ಸುವರ್ಣನ ಕಣಪಲೈದಿರ್ಲು ಬುಧಾಬಾರ ಕರೆಟ್. ಬಾರ್ಕೋರು ಶಾಂತರಾಮ್ ಶೆಟ್ಟನ ಕಣಪಲೈದಿರ್ಲು. ಬಾರ್ಕೋರು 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 ಶಾಂತಾರಾಮ್ ಶೆಟ್ಟನ ಕಣಪಲೈದಿರ್ಲು. ಏನೇ ಪಾಸ್? 2ನೇ ಪಾಸ್. ಹಾ ನಿಟ್ಟೋಡಿಕಾಣ ರಾಮ ಸುವರ್ಣರ್ನ ಕಣಪಲದೇರು ಬುಧಾಬಾರ ಕರೆಟ್ 2ನೇ ಪಾಸ್. ಕಾಂತಾಬಾರೆ ಬುಧಾಬಾರ ಈ ಕಂಬಳದ ಈ ಕೂಟವು ದೆಬ್ಬೋಲೆ ಶ್ರೀ ರಂಜನ್ ಶೆಟ್ಟರು ನಮ್ಮೊಟ್ಟಿಗೂ ಆಸೀನರಾದಿರಿ. ನಾರಾವಿ ಯುವರಾಜ್ ಜಂಡ್ರನ ಅಡ್ಡಪಲಯದ 1ನೇ ನಂಬರ್ದ ಚಾನ್ಸ್ ತೇರ್ಲು ಕಾಂತಾಬಾರ ಕರೆಟ್. ಅಂಚನೆ ಶ್ರೀಮತಿ ರಂಜನ್ ಮಿತ್ರ ಶೆಟ್ಟರು ನಮ್ಮೊಟ್ಟಿಗೂ ಆಸೀನರಾದರೆ ಅವರಿಗೆ ಸಮಸ್ತ ಕಂಬಳ ಅಭಿಮಾನದ ಪರವಾಗಿ ಮೋಕೆರೆ ಅರಳಿಕೊಂಡು ಅಂಚನೆ ನಮ್ಮ ಕರ್ನಾಟಕ ಸರ್ಕಾರದ ಮಾಜಿ ಮಂತ್ರಿಗಳು ಸನ್ಮಾನ್ಯ ವಿನಯ್ ಕುಮಾರ್ ಸೊರಕೆ ನಮ್ಮೊಟ್ಟಿಗೂ ಜೊತೆ ಹಾಕಿರಿ ಅವರೆಲ್ಲ ಅತ್ಯಂತ KA 21-1787 K 21 1787. ಒಂಜಿ ಗಾಡಿ ಅಡ್ಡ ಉಂಡು ಎನ್ನಾಲ್ಪ ಸ್ಟೇಜ್ ಅಲ್ಪ ಇನ್ನೊಂದು ಚೂರು ದೆತ್ತದ ಸಹಕಾರ ಮಲ್ತ್ ಕೊರಡು. ಪ್ರಖ್ಯಾತ ಕೈಗಾರಿಕೋದ್ಯಮಿ ಮಲ್ಲ ಕೊಡುಗೈದಾನಿ ಈ ಕಂಬಳದ ಅತ್ಯಂತ ಪ್ರೀತಿ ಪಾತ್ರರಾದ ಕೆ ಎಂ ಶೆಟ್ಟಿ ಮಧ್ಯಗುತ್ತು ನಮ್ಮೊಟ್ಟಿಗೆ ಜೊತೆ ಹಾಕಿರಿ ಅವರೆಲ್ಲ ಅತ್ಯಂತ ಪ್ರೀತಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತಂದಿಲ್ಲ. ನನ್ನ ಕೆಲವೇ ಪೊರ್ತುಂಡ ಸಭಾ ಕಾರ್ಯಕ್ರಮಟು ಮಾನಾದಿಗೆ ನಡಪರ ಉಂಡು ಇಂಚಿತ್ತಿನ ಮಾನಾದಿಗೆ ಗೆತ್ತನೇರ ಬೈದಿನ ಈ ಸಭಾ ಕಾರ್ಯಕ್ರಮ ಪಾಲ್ಗೆತ್ತನೇರ ಬೈದಿನ ಮಾತ ಗಣ್ಯರನ್ನು ಬಿನ್ನೆರನ್ನು ನಾರಾವಿ ಯುವರಾಜ್ ಚೇಂದ್ರನ ಅಟ್ಟಪಾಳ್ಯದ ಒಂಜನೇ ನಂಬರ್ದ ಚಾನ್ಸ್ ತೇರ್ಲು. ನಾರಾವಿ ಯುವರಾಜ್ ಜೈನ್ರನ್ನ ರಡ್ನೇ ನಂಬರ್ ದಾತೆ. ಹಲೋ, ಎ ಎ ನಾರಾವಿ ಎ 12:47. ನಲ್ಪತ್ತ ವರ್ಮನೆ ವರ್ಷದ ಐಕಳ ಭಾವದ ಕಾಂತಾಬಾರ ಪುದಬರೆ ಜೋಡುಕರ ಕಮಲಕುಟಗೂ ಮಲ್ಲ ಬಿನ್ನರಾದ ಎಲ್ಲನ ಯಜಮಾನರಾದ ನರಿಂಗನ ಕಮಲ ಸಮಿತಿಯ ಗೌರವಾಧ್ಯಕ್ಷರಾದ ಪ್ರಧಾನ ಕಾರ್ಯದರ್ಶಿಯಾದ ಇನಿ ಮಿತ ಚಾವಡಿಡು ನಮ್ಮ ಈ ಒಂದು ಕಮಲದ ಲೇಸುಡು ನಮ್ಮೊಟ್ಟకు ಪಾಲ್ಪಡೆಯೊಂದುಲ್ಲೆರ್ ಮೋರ್ಲ ಗಿರೀಶ್ ಆಳ್ವೆರ್ ಮೆರೆಗ್ಲ ಐಕಳ ಭಾವದ ಕಾಂತಾಬಾರ ಬುದಬರೆ ಕಮಲ ಸಮಿತಿ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತೊಂದುಲ್ಲ. ಕಿನ್ನಿಗೋಳಿ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಪ್ರಬಂಧಕರಾದ ಪ್ರಶಕ್ತ ಹಲೋ ಹಲೋ ಸುಧಣ್ಣ ಒಂಜಿ ಮಿನಿಟ್. ಅದೇ ಆ ಸ್ಟೇಜ್ ಲೇಸರ್ ಲೈಟ್ ಉಂಡತಿ ಕರೆಕ ಬೋರ್ನಾಗ ಇರ್ಲಿಕ್ಕೆ ಬಾರಾಗ ಸಮಸ್ಯೆ ಒಂದುಂಡುಗೆ ಆ ಸ್ಟೇಜ್ ಮಿತ್ತುಡು ರನ್ನಿಂಗ್ ಡಿಪುನವು ಅವು ತಿರ್ತು ಕರೆಕ್ ಬೂರೊಂದುಂಡು ಇರ್ಲಿಕ್ಕೆ ಪಾರ್ನಾಗ ಸಮಸ್ಯೆ ಆಪು. ನೇರ್ಲಕಟ್ಟೆ ಕೊಟ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟರ್ನ ಕಣಪಳ್ಳೆ ದೇರ್ಲು ಕಾಂತಾಬಾರಕೆಟ್ ರಡ್ನೇ ಪಾಸ್. ಏನ ನೇರ್ಲಕಟ್ಟೆ ಕೊಡ್ಲಾಡಿಯಾ? ಅಂದ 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 ಪಲ್ಲದ ಇಲ್ಲಿ ನನೊಂಜಿ ಬುಧಬಾರ ಕರೆಕ್ಟ್ ನಿಟ್ಟೋಡಿ ಕಾಣ ರಾಮ ಸುವರ್ಣನ ಕಣಪಳ್ಳೆ ದೇರ್ಲು ರಡ್ನೇ ಪಾಸ್. ಅಂದ ಬಲ್ಲದ ಎಲ್ಲಿ ಹಾಕಲು ನನೊಂಜಿ ಬಲ್ಲದಕ್ಕಲು ಬರೋಡತ್ತ. ಆನಂದ ಬರಡು ಬರಡು ಐನು ಕಾತೊಂದುಲ್ಲ ಸಾಲ್ ಪಾಡೋಡತ್ತ ನಮ್ಮ ಅಣ್ಣ ಕಡಂದಲೆ ಶೆಟ್ಟೆ ದಕ್ಕಲೆ ನಿಖಲೆ ಚಾನ್ಸ್ ಗಿಡಬಾರ ನಂಡ ದಾಯ್ತಂದು ಪನೋಟ್ ನಿಖಲೆ ದಾಯ್ತಾವು. 10 ನಿಮಿಷದ ಅವಕಾಶ ಕೊರ್ಪುಂಡು. ಕಡಂದಲ ಶೆಟ್ಟಿ ಅಮೃತ್ ಪುರುಷೋತ್ತಮ ಪೂಜಾರನ ಬಲ್ಲದಲ್ಲಿ ವಿಭಾಗದ ಚಾನ್ಸ್ ತೇರ್ಲು ನಿಖಲೆ ಗಿಡಬಾರ ನಂಡ ಬರಡು ನಿಖಲೆ ಸಮಸ್ಯೆ ಆಯ್ತು ಅಂದ ಬನ್ನಡು 10 ನಿಮಿಷದ ಕಾಲಾವಕಾಶ ಕೊರ್ಪುಂಡು. ಅಲ್ಲಿ ಸಾಲ್ ಪಾಡತ್ತೆ. ಈ ಕೂಟೋಡು ರಾನ್ ರಾಡ್ರಿಗೆಸ್ ಲಂಡನ್ ಇನ್ನತ ಕಂಬಳ ಕೂಟೋಗ ಬದ್ದದಾಯ್ತ ಪುರ್ಲು ಪಂಪಿಂಚಿತ್ತನ 22 ಬಯತಂಚಿತ್ತನ ರಾನ್ ರಾಡ್ರಿಗೆಸ್ ಮೇರೆಗ್ಲ ಸಮಸ್ತ ಕಂಬಳಾಭಿಮಾನ ಪರವಾದ ಅವರಿಗೆ ಮುಖ್ಯದ ಈ ಕಾರ್ಯಕ್ರಮಕ್ಕೂ ಎತ್ಕೊಳ್ಳುವುದಿಲ್ಲ. ಬಿಡೋಡು ಕಣಪಲ್ಲೆ ತಗಲಿ. ನೇರಳಕಟ್ಟೆ ಕೊಟ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟನ ಕಣಪಾಲೆದೇರ್ಲು. ನೇರಳಕಟ್ಟೆ ಕೊಡ್ಲಾಡಿ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರನ ಕಣಪಾಲೆದೇರ್ಲು ಕಾಂತ ಬರಕರಿಟ್. ನಿಡ್ಡೋಡಿ ಕಾಣ ರಾಮಸುವರ್ಣನ ಕಣಪಾಲೆದೇರ್ಲು ಬುಧ ಬರಕರಿಟ್. ಬರ್ತಾ ಇದ್ದ ಒಂಜಾತೆ ಬುರ್ದ ಬೀರ ಬುಡುಪು ನಂದಾಕ್ಲು ಉಂತೀರಿ. ನಿಡ್ಡೋಡಿಕ್ಕಾಣ ರಾಮಸುವರ್ಣನ ಕಣಪಲ್ಲ ಇದೇರ್ಲು. ನಿಡ್ಡೋಡಿ ನಿಡ್ಡೋಡಿಕ್ಕಾಣ ನಿಡ್ಡೋಡಿಕ್ಕಾಣ ರಾಮಸುವರ್ಣನ ಕಣಪಲ್ಲ ಇದೇರ್ಲು. ಸಹಕಾರಿ ಕ್ಷೇತ್ರದ ಮಹಾಲಕರುಣೆ ಸಹಕಾರಿ ರತ್ನ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಮೇರೆಗೆ ಸಮಸ್ತ ಕಂಬಳಾಭಿಮಾನಿಗಳು ಸಹಕಾರಿ ವೀರ ಬಂಧನ ಬಿರುದನ್ನು ಕೊಟ್ಟು ಮಾನಾದಿಗೆ ಮಲ್ಕೊಂಡಿದ್ದಾರೆ. ಅಂಚನೆ ಮಹಾರಾಷ್ಟ್ರ ಸರ್ಕಾರದ ಸಾರಿಗೆ ಸಚಿವರಾದ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರನ ಕಣಪಲ ಎದುರು. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರ್ನ ಕಣಪಲ ಎದುರು. ವಾಮಂಜೂರ್ ತಿರುವಲ್ಗತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಣಪ ಎದುರು ಕಾಂತಾಬಾರ ಕರೆಕ್ಟ್ ರಡ್ನೇ ಪಾಸ್. ಹಲೋ ಓ ಪಾಸ್ ಆಣ ಅಂದ್ ಕೆಲವರ ಮತ್ತಾತೆ ರಡ್ರಡ್ಡೆ ಪಾಸ್ ಒಂದು ಇಪ್ಪುನ ಓ ದಾನೆ ಮೊಜಿ ಪಾಸ್ ಆಣ ಕೆಲವರನ್ನ ರಡ್ರಡ್ಡೆ ಪಾಸ್ ಬಲ್ಲ ದಾಖಲೆ ಬತ್ತಿ ಬತ್ತೀರಾ ಬತ್ತೀರಾ ಇಜಾತ ಅಣ್ಣ ಕಡಂದಲ ಶೆಡ್ಯಾರ್. ಹಲೋ ಸುಧಣ್ಣ ಓ ಓ ಓ ಅಕಲು ಎನ್ನಲೆ ಕೊಡು ಚಾನ್ಸ್ ಗಿಡ ಅಂದ ಆಪುಂಡು. ಇದು ಎಂಚಿನ ಮನ್ಪಾರ್ನೆ ಎಂಗ್ಲೆ ಕೇನುಜಿ ಮೋಲು ಅಂಚಿ ಆತ ಜೋರು ಇದೇ ಕೇಂದ್ರಕ್ಕೆ ಬುಡುದು ಮಲ್ಪಲೆ ಬಲ್ಲೆ ಗೊತ್ತು ನಾವು ಮೂಲು ಎಂಚಿನ ಅಂದಲೇ ಗೊತ್ತಾಪುಂಡು ಅಂದಂದು. ಕಂಬಳೋತ್ಸವ 2025 ಈ ಒಂಜಿ ಬಯ್ಯದ ಲೇಸು ಮಲ್ಲ ಬಿನ್ನೆರ್ನ ಸೋಲಡು ಮಹಾರಾಷ್ಟ್ರ ಸರ್ಕಾರದ ಸಾರಿಗೆ ಸಚಿವರಾದ ಪ್ರತಾಪ್ ಜಿ ಸರ್ನಾಯಕ್ ಮೇರ ಉಪಸ್ಥಿತ ಒಟ್ಟುಗು ಸಹಕಾರಿ ಕ್ಷೇತ್ರದ ಭೀಷ್ಮೆ, ಸಹಕಾರಿ ಕ್ಷೇತ್ರದ ಧೋರಣೆ, ಸಹಕಾರ ರತ್ನ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಮೇರೆಗೆ ಸಹಕಾರಿ ವೀರ ಪನ್ಪಿನ ಬಿರುದನ್ನು ಕೊಡದ ಮಾನಾದಿಗೆ ಮಲ್ಪನ ಒಟ್ಟುಗು ಸಮಸ್ತ ಕಂಬಳಾಭಿಮಾನಿಗಳ ಎದುರು ಅರೆಗೆ ತಮ್ಮನ ಬಮ್ಮನದ ಲೇಸು ನಡಪರೆಂಡು. ಅಡಿಗೆ ಸರಿ ಮನ್ಪ್ಲಿ, ಅಡಿಗೆ ಸರಿ ಮನ್ಪ್ಲಿ. ಹೂವೆಲ್ಲು ಕಣಪಲ್ಲೆ ದಕ್ಲಿ. ಹಲೋ, ಗೊಳ್ಳಂಬಳ್ಳಿ ಶ್ರೀರಾಮ್ ಚೈತ ಪರಮೇಶ್ವರ ಪಟ್ಟಣ ಕಣಪಲ್ಯದ ಒಂಜನೇ ನಂಬರ್ದ ಇರ್ಲು ಬೂದಾಬಾರ ಕರೆಕ್ಟ್ ಎರಡನೇ ಪಾಸ್. ಏನಬಿಯ ಎ ಎ ಹಾ. ಅಣ್ಣ ಬುಧ ಬರಕ ಇರ್ತಗಲಿ. ತಡನ್ ತಡನ್ ತಡನ್. ಹಲೋ, ಓ ಬಲ್ಲದ ಎಲ್ಲಿ ವಿಭಾಗಡೆ ಕಡಂದಲ ಶೆಡ್ಡೆ ಉಂಡತೆ ಅಕಲೆ ಗಿಡಾವಜೇರಿಗೆ ಅಂಜಾದಿಪ್ನಾಗ ನೀವು ಸಾಲ ಪಾಡೋಲಿ. ಎಕಡ ಪಂತೇರಿಗೆ. ಅವು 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 ಗೋಳಂಬಳ್ಳಿ ಶ್ರೀರಾಮಚೇತ ಪರಮೇಶ್ವರ ಭಟ್ಟನ ಕಣಪಲೆ ಇದ ಒಂಜಿ ನಂಬರ್ದ. ಗೋಳಂಬಳ್ಳಿ ಗೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ಟನ ಒಂಜಿ ನಂಬರ್ದ ಕಣಪಲ ಇದ್ದಿರಲು. ಅಂಕಲ್ ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟ ಕಣಪಾಲ ಇದ್ದಿರಲು ಬುಧ ಬಾರೆ ಕರೆಕ್ಟ್. ಅಣ್ಣ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರು ನಿಗಲ ಬೈಕ್ ಏರಾಳು ಬರೋಡು. ಬೊಮ್ಮರ ಬೆಟ್ಟು ಯುವ ಬಾಂಧವರ ಬೈಕ್. ಬಂಧುಲೆ ಬಾರಿ ಒಂಜೆ ಅಪೂರ್ವವಾಗಿ ಚೇತನ ಕ್ಷಣ ನಮ್ಮ ಮಾತೆಲ್ಲ ಹೊಂಜಾತ ಸಮಯನ ಹಾಳು ಮಲ್ತಂದೆ ಆಯ್ನಾತ್ ಬೇಗ ಈ ಸಭಾ ಕಾರ್ಯಕ್ರಮಕ್ಕೂ ಎದುರು ದುಂಬು ಹೋಗುದಿಲ್ಲ. ಬಂಧುಲೆ ಪೇರುಗಲ್ಲು ಎಲಿತೇರಿ ಆನೆಮೂಲದ ದೇವರು ಮಹಾಗಣಪತಿನ ಸುಗಿತೊಂದು ಸಚೇತನಾತ್ಮಕ್ಕೆ ಸಚ್ಚಿದಾನಂದ ಸರ್ವೇಶ್ವರಿ ಸನಾತನಿ ಆಯಂಚಿತನ ಈ ಸನ್ನಿಧಾನದ ಮಹಾಗಣಪತಿ ಲಕ್ಷ್ಮೀ ಜನಾರ್ದನ ದೇವರನ್ನು ಸ್ಮರಣೆ ಮತ್ತೊಂದು ಐಕಳ ಭಾವದ ಸಮಸ್ತ ಪರಿವಾರ ದೈವಲಿಗೆ ಅಡ್ಡ ಬೋಡೊಂದು ಅಂಚನೆ ಸೇರಿದಿನ ಮಾತ ಕಂಬಳಾಭಿಮಾನಿನ ಅನುವಿಗೆ ತಂದು ಇನ್ನಿತ ಈ ಪೊರ್ಲಗಂಟದ ಧರ್ಮ ಪೊರ್ಲಗಂಟದ ಕಂಬಳೋತ್ಸವದ ಈ ಶುಭ ಸಂದರ್ಭದ ನಮ್ಮ ಮಾತ ಮುಂಜಾತ ಬಂದಲೆ ವೇದಿಕೆಡೆ ಮಾತ ಕಣ್ಣೀರಿ ಬಿಣ್ಣೀರಿ ಮಾತ ಬಾರಿ ಪೊರ್ಲಗಂಟಡೆ ಸೇರೊಂದರು ತುಳುನಾಡದ ಚರಿತ್ರೆಡು ಇತಿಹಾಸದ ಪ್ರಸಿದ್ಧ ಪಡೆಯನಂಚಿತ್ತನ ಪುಣ್ಯಮಯನಂಚಿತ್ತನ ನೆಲವುದಕ್ಕಿಂದ ಅವು ನಮ್ಮ ಐಕಳ ಭಾವದ ನೆಲ. ಇಂಚಿನ ಐಕಳ ಭಾವದ ನೆಲ 405 ವರ್ಷದ ಇತಿಹಾಸ ಇತ್ತಿನ ಈ ಪುಣ್ಯ ಭೂಮಿಡಿ ಈ ಕಂಬಳೋತ್ಸವ ಪೊರ್ಲಗಂಟಿ ನಡೆದುಕೊಂಡು ಆಂಡ ಈ ಸರ್ತಿ 49ನೇ ಈ ಒಂಜಿ ಕಾಂತಾಬಾರ ಬುಡಾಬಾರ ಪಂಪೆಂಚಿನ ಜೋಡುಕರ ಕಂಬಳಗು 49 ವರ್ಷ ತುಂಜೊಂದುಂಡು. ಬರ್ಪಿನ ವರ್ಷ 50ನೇ ವರ್ಷದ ನಮ್ಮ ಕಾಂತಾಬಾರ ಬುಡಾಬಾರ ಕಂಬಳ ಇಂಚಿತ್ರ ಈ ಪೊರ್ಲಗಂಟದ ಪೊರ್ತುಡು ಈ ಕಾರ್ಯಕ್ರಮಕ್ಕೂ ಒಂಜಾತಿನ ಕಣ್ಣೀರಿನ ಬೆನ್ನಿರನೆ ಮಾತರಲ್ಲ ಸ್ವಾಗತ ಮಲ್ಪರ ಉಳ್ಳರೆ ನಮ್ಮ ಐಕಳಬಾವ ಕಾಂತಾಬಾರ ಬುಡಾಬಾರ ಕಂಬಳದ ರುವಾರಿ ಗುರ್ಖಾರ್ಲು ನಮ್ಮ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟಿ ಮಾತಾ ಕಣ್ಣಿರಣೆ ಪಿನ್ನಿರಣೆ ಸ್ವಾಗತ ಮಲ್ಪಡಪಡದ ಈ ಸಂದರ್ಭಕ್ಕೆ ಏನೊಂದಿಲ್ಲ. ಐಕಳಬಾವ ಕಾಂತಾಬಾರೆ ಬುಧಾಬಾರೆ ಜೋಡುಕರೆ ಕಂಬಳದ ಈ ಒಂಜಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಡು ಉಪಸ್ಥಿತರು ಪುನಂಚಿನ ಮಾತಾ ಗಣ್ಯಾತಿ ಗಣ್ಯರ್ನ ಅನುವುದೊಂದು ನಂಗೆ ದೂರದ ಬೊಂಬಾಯಿರ್ದು ಮಹಾರಾಷ್ಟ್ರ ಸರ್ಕಾರದ ಸಚಿವರಾಗಿನ ಪ್ರತಾಪ್ ಸರ್ನಾಯ್ಕ್ ಜಿಲ ಈ ಕಾರ್ಯಕ್ರಮ आप उपस्थित है, आपको बहुत बहुत शुक्रिया है। ಅಣ್ಣ ಮಿಜಾರ ಪ್ರಸಾದ್ ದಾಖಲೆ ಕೊಡವರು ಕಮಲ ಕಟ್ಟ ದಾಖಲೆ ಇತ್ತಾರನ ಉಲಾಯವಲೆ ಐಕಳ ಬಾವ ಕಾಂತಾ ಐತೆ ಬೇರೆಕೆ ಎರ್ಮಾಲ್ ದಾಖಲೆ ಕಾಂತಾವರ ದಾಖಲೆ ಸುಮಾರು ಎರ್ಮಾಲ್ ಪುಚ್ಚೋಟು ಬೇಡು ರಂಜರ ಇದ್ದಾರೆ ಮನೆ ತಾಕಿ ಕಣಪಲ್ಲೆ ದೇರು ಹೋಯಿ ಕೊಡ್ಲೆ ಬಲೆ ನಿಕ್ಲಿ ಇತಿಹಾಸ ಬದ್ಧ ಕಣ ಕಣಪಲ್ಲೆ ದಾಖಲೆ ಬಿಡೋಡು ನಾ ಇರ್ದಿಲ್ಲ ಸಾಲ ದಾಖಲೆ ತಯಾರುಳ್ಳೇರು ಎಂಗಳ ಹಿರಿಯರು ಮಾತ್ರ ಪ್ರೇರಣೆ ಕೊಡ್ತಾರೆ. ಆದಿ ಅಡ್ಡಪಲ್ಲ ಇದಕ್ಕಲ್ಲ ಚಾನ್ಸ್ ಮುಗಿಲ್ಲ. ಅವತಾರ ಪುರುಷರು ವೀರ ಪುರುಷರು ಈ ಕಂಬಳನು ಪ್ರಾರಂಭ ಮಂದಿರ ಬಂದಿನ ಇತಿಹಾಸ ಅಗಲ್ನ ವೀರತ್ವದ ಮೂಲಕ ಒಂದೇ ದಿನಟ್ಟು ಕಾರ್ಯನ ನಿರ್ಮಾಣ ಮಾಡ್ತದೆ. ನಮ್ಮ ಈ ಕಾಂತಾಬಾರೆ ಬುಧಾಬಾರೆ ಕಂಬಳನು ಪ್ರಾರಂಭ ಮಾಡಿದ್ದಾರೆ. ಅಗಲ್ನ ನೀರು ಬೋಡು ಬಂದಿನ ಸಂದರ್ಭಡು ಅಗಲ್ನ ಬಾಣನು ದಕ್ಕದು ಆ ಬಾಣ ಬೂರಿನಲ್ಪ ಬಾಣದ ಕೆರೆ ನಿರ್ಮಾಣ ಆಗ್ತದೆ. 325 ದಿನಲ ನೀರು ಪುನಂಚಿನ ಒಂದು ಅದ್ಭುತವಾದ ಐತಿಹಾಸಿಕವಾದ ಕಾರ್ಣಿಕದ ಕೆರೆ ಇದು ಆಯ್ಕೊಳಬಹುದ ಕೆರೆ ಅದುಂಟು. ಇದು ನಮ್ಮ ಆಯ್ಕೊಳಬಾವ ಧರ್ಮ ಚಾವಡಿದ ಈ ಒಂಜಿ ಧರ್ಮ ದೇವರನ್ನ ಪಂಚದೈವನ್ನ ಅನುಗ್ರಹ ಪಡೆದೊಂದು ಜೈನಾದಿ ಅರಸರನ್ನ ಮೂಲಕ ಕಣಪಲ್ಲ ದಕ್ಕಲ್ ತಡಮನ್ ಪರಜಿ ಹಿಂದೆ ನಾ ಇರ್ದಿಲ್ಲ ಸಾಲ ದಕ್ಕಲ್ ಬತ್ತುಂತಿದ್ದೀರಿ ಬೇಗ ಬೇಗ ಬುಡ್ಲೆತ್ತ ಇದು ಪೂರಾ ಸೇವೆಲ ನಡೆತೊಂದುಂಡು. ನಮ್ಮ ಕಾಂತಾಬಾರೆ ಬುಧಾಬಾರೆನ ಸ್ಥಾನ ದೈವಸ್ಥಾನದ ಮುಲ್ಪ ನಿರ್ಮಾಣ ಆಗ್ತದೆ. ಅನೇಕ ಪರಿವಾರ ದೈವಲು ಸಾವಿರ ದೈವಲು ಈ ಎಂಗಲ್ನ ಐಕಳಬಾವ ಕುಟುಂಬಡು ಒಂಜಿ ಅದನ್ನ ವಿಶೇಷದ ಮೂಲಕ ಮೂಲ ಕಾರಣಿಕ ನಡೆದೊಂದುಂಟು. ವಿಶೇಷವಾದ ನಾಗಾರಾಧನದ ಮೂಲ ಐಕಳಬಾವದ್ದು ಏಳಿಂಜದ ಮಹಾಗಣಪತಿ ದೇವರು ಆಯ್ಕಳಭಾವದ ದೇವರಾದ ಆಯ್ಕಳಭಾವದ ಬಣ್ಣದ ದಿನತ್ತು ಮೂಲ ಬೊಲ್ಲ ಬಚ್ಚಿನ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ನ ಕಣಪಲದೇಲು ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ ಕಣಪಲ ದೇವಸ್ಥಾನ ಕೊಡ್ತೇವೆ. ಅಂಕರ್ಜಾಲ್ ಗಣಪತಿ ಪ್ರತಿಷ್ಠೆ ಮಲ್ಪುನಂಚಿನ ಸಂದರ್ಭಡು ಅಷ್ಟಮಂಗಲೋಡು ಮಾಡ್ತೇವೆ. ಎಂಗ್ ಎನ್ನ ಪ್ರೀತಿದ ಐಕಳಭಾವನು ಎಂಗ್ ದಿನನಿತ್ಯ ತೂವಡು ಐಕ ಉಡುಪಿಡಿ ಕೃಷ್ಣನ ಕನಕನ ಕಿಂಡಿ ಎತ್ತಿಕೊಂಡ ಅಂಚನೆ ಮೂಲೊಂಜಿ ನಮ್ಮ ಏಳಿಗೆದ ಗಣಪತಿ ಈ ಕರೆಕ್ ಬಲೆ ಐಕಳಭಾವ ತೂವರ ಒಂಜಿ ಕಿಂಡಿ ನಿರ್ಮಾಣ ಈ ಕರೆಕ್ ಬಲೆ ಕಣಪಲ ದಕ್ಕಲಿ ಈ ಮೆಕ್ಕ ಬಲೆ ಬುಧವಾರ ಕರೆಕ್ ಬಲೆ ನಿತ್ಯ ತೂಪಿನಂಚಿನ ಒಂಜಿ ಸೇವೆ ಅವಳು ನಡೆತೊಂದುಂಟು. ಅಂಚೆ ಇಲ್ಲಿ ಇತಿಹಾಸ ಪ್ರಸಿದ್ಧವಾದ ಈ ಐಕಳಭಾವದ ಈ ಒಂಜಿ ಎಂಕಲ್ನ ಹಿರಿಯರು ಮಾತ್ರಲ್ಲ ಈ ಕಂಬಳನು ನಡೆತೊಂದು ಬೈದೇರಿ. ಕಂಬಳನು ಮಂದಿನಕಲು ಇನ್ನು ಎಂಕಲಿರ್ದು ಸ್ವರ್ಗಸ್ಥರಾದ ದೇವರನ್ನ ಪಾದ ಸೇರ್ತೀರಿ. ಇನಿ ಆಯ್ಕಳ ಸಂಜುನಾಥರು ಈ ಕ್ಷೇತ್ರದ MLA ಆದ ಅತ್ಯಂತ ಪ್ರಾಮಾಣಿಕ ಪಾರದರ್ಶಕ ಸ್ವಚ್ಛ ಅಣ್ಣ ನಾರಾಯಣ ನೆಟ್ಟಿಗಿರಲ್ಲ ಒಂಜಿ ಒಬ್ಬ ರಾಜಕಾರಣಿ. ಬೈಂದೂರು ಶಶಿ ಇತ್ತಲು ವೆಂಕಟ ಪೂಜಾರಿನ ಕಣಪಲ ಇದೇರ್ಲು. ಬೈಂದೂರು ಶಶಿ ಇತ್ತಲು ವೆಂಕಟ ಪೂಜಾರಿನ ಶಶಿ ಇತ್ಲು ವೆಂಕಟ ಪೂಜಾರಿನ ಕಣಪಲ ಇದೇರ್ಲು. ಅಣ್ಣ ನಾರಾಯಣ ನೆಟ್ಟಿಗಿರಲಿ. ಇದು ಐಕಳಬಾವ ಫ್ಯಾಮಿಲಿಗೆ ಆಶ್ರಿತ. ಅವರ ಆದ್ಮಿ ಮೈಸೂರು ರಾಮಣ್ಣ. ಮೈಸೂರು ರಾಮಣ್ಣ ಎಂದು ಬುಧರ್ ಪೋಯಿನಂಚಿನ ಎ ರಾಮಣ್ಣೆಲ ಮುಲ್ತ ಐಕಳಬಾವದ ರಾಮಣ್ಣೆ ಆರ್ರ ಐಕಳಬಾವ ಮನೆತನದಾರ ನಿಂತದು ಮೈಸೂರು ನೆಲೆ ಉಂಟು. ಆರ ಅವಳು ಬಾರಿ ಮಲ್ಲ ಉದರ್ದೆ ತೊಂದು. ನಾರಾವಿ ಯುವರಾಜ್ ಅಡ್ಡಪಾಳ್ಯದ 2ನೇ ನಂಬರ್ದ ಚಾನ್ಸ್ ತೇರ್ಲು ಕಾಂತಾಬಾರ ಕರೆಟ್. ಅನೇಕ ಹಿರಿಯರ ಮಕ್ಕಳು ಈ ಕಂಬಳನ್ನು ನಿರಂತರವಾದ ನಡತನ್ನು ಬರ್ತದೆ. ನಾರಾವಿ ಯುವರಾಜ್ ಜೈನ್ರನ ಅಡ್ಡಪಾಳ್ಯದ 2ನೇ ನಂಬರ್ ಚಾನ್ಸ್ ತೇರ್ಲು ಕಾಂತಾಬಾರ ಕರೆಟ್. ಸುಧಣ್ಣ ಸ್ಯಾಂಚರ್ ವಾವ್. ಜೋಡುಕರೆ ಕಂಬಳ ಬಾರಿ ವಿಜೃಂಭಣೆ ಬಲೆ ಬಲೆ. ಸಮಸ್ತ ದೈವ ದೇವರನ್ನ ಸಮಗ್ರ ಜೀರ್ಣೋದ್ಧಾರ ಮಲ್ಕೋಡು ಪಂಪಿನ ಸಂಕಲ್ಪ ಎಂಕಲ್ನ ಕುಟುಂಬಸ್ಥರು ಮಲ್ತಂದು 50 ವರ್ಷಗೂ ಆ ಜೀರ್ಣೋದ್ಧಾರದ ಒಟ್ಟಿಗೂ ಮೂಲ ನಮ್ಮ ಕುಲ್ದಿನಂಚಿನ ವೇದಿಕೆ ಭವ್ಯವಾಯಿನಂಚಿನ ಕಾಂತಾಬಾರ ಬುಧಾಬಾರ ವೇದಿಕೆನೆ 55 ಲಕ್ಷ ರೂಪಾಯಿದ ಅಂದಾಜು ವೆಚ್ಚೋಡು ನಿರ್ಮಾಣ ಮಲ್ಪೋಡು ಪಂಪಿನ ಸಂಕಲ್ಪಲ್ಲ ಮಲ್ತ. ಎದುರು ಕುಲ್ದು ತೂಪಿನಂಚಿನ ಒಂದು ಕಟ್ಟೆ ರಡ್ಡು ಅಶ್ವತ್ಥಮರ ಉಂಟು. ಬಾರಿ ಇತಿಹಾಸದ ಕಾರಣಿಕವಾಯಿನಂಚಿನ ಈ ರಡ್ಡು ಅಶ್ವತ್ಥಮರ ಕುಲ ಇದು ಬುಡನೆ ಬರಡು ಬುಡನೆ ಬರಡು ಚಾನ್ಸ್ ತೇರ್ಲು. ಕಾಂತಾಬಾರ ಬುಧಾಬಾರನ ಪ್ರತೀತಿ ಪಂಪಿನ ಒಂಜಿ ಮೂಲು ಮಾತೆರ್ನಲ ಒಂಜಿ ವಿಶೇಷವಾಯಿನಂಚಿನ ಅವೆನೇ ನಂಬಿದ ಬೈದಿನಂಚಿನ ಮೂಲ ಭಕ್ತರು. ಇನಿ ಹಲೋ ಓ ಸಾಲದರ್ಲು ಬರ್ತಾರ ನಾವಿರ್ದಲ್ಯ ನಾಯಿರ್ದೆರ್ಲು ಉಲ್ಲ ಅಲ್ಲ ಓ ಬೈದೇರು ಬೈದೇರು ಸುಧಣ್ಣ ಈ ಕಡೆ. ನಾವಿರ್ದ ಇಲ್ಲಿರ್ಲಿಲ್ಲ ಸಾಲ ಬರಿಗೆ ಬಲ್ಲದ ಮಲ್ಲೇರ್ನ ಸಾಲು ನನ್ನ ಮೂಲ ಕಣಪ ಒಟ್ಟು 14 ಜೊತೆ ಒತ್ತೆ ಇರ್ಲಿಕ್ಕೆ ಗಿಡ ಅವಕಾಶ ಉಂಟು. ನಾರಾವಿ ಯುವರಾಜ್ ಚಂದ್ರನ ಅಡ್ಡಪಾಳ್ಯದ ಚಾನ್ಸ್ ತೇರ್ಲು ನಾರಾವಿ ಪಿ. ನಾರಾವಿ ಯುವರಾಜ್ ಜೈನ್ ಅಡ್ಡಬಲ ಇದ ಚಾನ್ಸ್ ತೇರ್ಲು ಏನ ಬಿಯ ಬಿ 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 12:59. ನೇರ್ಲಕಟ್ಟೆ ಕೊಟ್ಲಾಡ ಅದ್ವಿನ್ ರವಿರಾಜ್ ಶೆಟ್ಟನ ಕಣಪಾಲ ಇದೇರ್ಲು ಕಾಂತಾಬಾರ ಕರೆಟ್. ಅಣ್ಣ ಒಂಜಿ ಪಾಲ್ದಾಗ ನೆಟ್ಟು ಬಿಡ್ಲತ್ತೆ. ಅಧ್ಯಕ್ಷ ಈ ಬ್ಯಾಂಕಿನ ಅತಿ ಎತ್ತರವು ಗುಲೆಪಾದಿನಾರು ಕರ್ನಾಟಕ ರಾಜ್ಯದ ಎಪೆಕ್ಸ್ ಬ್ಯಾಂಕ್ದ ಅಧ್ಯಕ್ಷ ಅವಳ ಮಲ್ಲ ಸಾಧನೆ ಮಲ್ದಿನಾರು. ಕರ್ನಾಟಕ ರಾಜ್ಯ ಮಾರಾಟ ಫೆಡರೇಷನ್ ಬ್ಯಾಂಕ್ದ ಫೆಡರೇಷನ್ ಅಧ್ಯಕ್ಷ ಅಣ್ಣ ಕಣಪಾಲ ಇದಕ್ಕಲ್ಲ ಮೂಜಿ ಪಾಸ್ ಗಿಡದಾದ 4ನೇ ಪಾಸ್ ನಿಕ್ಲು ಉಂಟಾದ ಅದೇ ಬೋರ್ಡು. ಈ ಸಹಕಾರ ಕ್ಷೇತ್ರದ ನಿಕುಲ ಎದುರು ಬರಡೊಂದು ಎಂಕಲ್ನಂಚಿನ ಅನೇಕ ಯುವಕರನ್ನು ಗುಲೆಪಾಯಿನಂಚಿನ ಏಕೈಕ ಸಹಕಾರಿ ನಾಯಕಿ ಬಂಡ ಅವು ಸನ್ಮಾನ್ಯ ಎಂ ಎನ್ ರಾಜೇಂದ್ರ ಕುಮಾರ್ ಬಂದ್ರೆ ಯಾನು ಬಾರಿ ಸಂತೋಷ ಪಡುವೆ. ಆದರೆ ಕೇವಲ ಸಹಕಾರಿ ಹತ್ತು ನಮ್ಮ ಈ ಕಂಬಳ ಕ್ಷೇತ್ರವು ಖಾಲಿ ಆಯ್ಕಳಬಾವ ಮಾತ್ರ ಕಂಬಳಗತ್ತು 25 ಕಂಬಳಗುಲ ನಮ್ಮ ಜಿಲ್ಲೆಡು ನಡಪದಂಚಿನ 25 ಜೋಡುಕರೆ ಕಂಬಳಗುಲ ನಿತ್ಯ ನಿರಂತರವಾದ ಸಹಕಾರ ಮಲ್ತದೆ. ಇದು ಪೇಟದಗುಲು ಈ ಕಂಬಳನು ಉಂತಾವನಂಚಿನ ಸಂದರ್ಭಗಳು ಎಂಗಳಿಗೆ ಆರ್ಥಿಕವಾದ ಅಡಚಣೆ ಆಯಿನಂಚಿನ ಸಂದರ್ಭ ಎಂಗಳಿಗೆ ಶಕ್ತಿ ಕೊಡ್ತು ಸಹಕಾರ ಮಲ್ದಿನಾರು doctor M N Rajendra Kumar. ಮೇರೆ वो मेरा गुरु है, वो बहुत बड़ा सहकारी का आदमी है, वो सहकारी क्षेत्र में एक क्रांति बनाया। वो इधर का पूरा विलेज विलेज में उसका नवोदय सेल्फ एम्प्लॉयमेंट ग्रुप है, वो बहुत अच्छा काम किए इधर। वो ये मेरा ಎಂ ಎನ್ ರಾಜೇಂದ್ರ ಕುಮಾರ್ಗೆ ಮಾತನ್ನ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪೆ. ಹಿಂದಿ ಮೇರೆ ಕೋ ತೋಡ ತೋಡ ಆತ. ನಮ್ಮ ಈ ಒಂಜಿ ಕಾರ್ಯಕ್ರಮಡು ವಿಶೇಷವಾದ ನಮ್ಮ ಈ ಒಂಜಿ ಮಹಾರಾಷ್ಟ್ರ ಸರ್ಕಾರದ ಅತ್ಯಂತ ತೂನಗದೆ ಗೊತ್ತಾಪುಂಡು ಅತ್ಯಂತ ಭಾರಿ ಪಾರದರ್ಶಕವಾದ ವ್ಯಕ್ತಿತ್ವ ಸ್ನೇಹಮಯಿ. ಆದರೆ ನಮ್ಮ ಮಹಾರಾಷ್ಟ್ರದ ತುಳುವೆರನೊಟ್ಟಿಗೂ ಭಾರಿ ಪ್ರೀತಿ ಉಪ್ಪುನಂಚಿನ ಒಂಜಿ ವ್ಯಕ್ತಿ ನಮ್ಮ ಪ್ರತಾಪ್ सरनाइक जी। मेरे सर मेरे को हिंदी थोड़ा थोड़ा आता है, मगर प्रताप जी आपको वो कमला का समस्त आदमी का बारे में मैं स्वागत करता है। आयकड़ बाबा कांताबारा बुधाबारा कमलोत्सव समारंभ का मंच में विराजमान है महाराष्ट्र का धन सरकार का परिवहन मंत्री महोदय माननीय श्री प्रताप सर नायक जी, आदरणीय प्रताप सर नायक व्यक्ति नहीं है, बहुत बड़ा शक्ति है, बहुत स्वच्छ राजनेता है। प्रताप सरनायक सादा सीधा सज्जन मूर्ति है। आदरणीय प्रताप सरनायक जी का उपस्थित से आज का हमारा कांताबारे बुधाबारे इतिहास कमलोत्सव धन्य हो, मान्य हो। महाराष्ट्र राज्य का संस्कृति का रायबारी है। प्रताप सर नायक केवल राजकीय नेता नहीं है, सामाजिक नेता है, धार्मिक नेता है। महाराष्ट्र में सांस्कृतिक समन्वय स्थापित करने में आपका परिश्रम अविस्मरणीय है। आपका नाम है प्रताप, आपका आप करने वाला काम भी प्रताप है। इसलिए आप महाराष्ट्र का मराठी धरती में लोगों का दिल में है। आज आपने कर्नाटक का तुलुनाड धरती में विराजमान है। वो महाराष्ट्र कर्नाटक का सौहार्द के लिए जीवन आधार है। ये शुभ अवसर आपका उपस्थित में हम संतुष्ट होगा। समस्त कन्नड़ तुलुनाड और कमलाभिमानी लोगों का तरफ से आपको हृदयपूर्वक स्वागत करते हैं। ಅಂಜನೆ ಈ ಕಾರ್ಯಕ್ರಮದ ಉಪಸ್ಥಿತರಿದ್ದ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರು, ಎಂಗಳ ಮಾತ್ರಮಲ್ಲ ನಾಯಕರು, ರಾಜಕೀಯ ಕ್ಷೇತ್ರರು ಅಭಿವೃದ್ಧಿಯ ಹರಿಕಾರಾದ ಕರ್ನಾಟಕ ಸರ್ಕಾರದ ನಗರಾಭಿವೃದ್ಧಿ ಸಚಿವರಾದ ಉಡುಪಿ ಲೋಕಸಭಾ ಕ್ಷೇತ್ರದ ಸಂಸದರಾದ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾದ ಅವರ ಸರಳ ಸಜ್ಜನಿಕೆಯ ಪ್ರಾಮಾಣಿಕ ஒரு ಸಚಿವರಾದ எங்களுக்கு ಮಾತ್ರಮಲ್ಲ ನಾಯಕಿಯಾಗಿದ್ದ ಸನ್ಮಾನ್ಯ ವಿನಯ್ ಕುಮಾರ್ ಸೊರಕೆ ಸ್ವತಃ ಕಮಲಾಭಿಮಾನಿಯಾದ ಆರ್ಯ ಸ್ವತಃ ಪುತ್ತೂರ್ದ ಕಮಲನ್ನು ಮಲ್ಪಿನ ಮೂಲಕ ಈ ಕಮಲಗೊಂದು ಹೊಸ ಶಕ್ತಿಯನ್ನು ಕೊಡ್ತೀನಿ ನಮ್ಮ ವಿನಯ್ ಕುಮಾರ್ ಸೊರಕೆಗೆ ಎಂಗಳ ಸಮಸ್ತ ಕಮಲಾಭಿಮಾನಿಗಳ ಪರವಾಗಿ ಸ್ವಾಗತ ಮಾಡ್ತಂದಿಲ್ಲ. ಅಂಜನೆ ಎಂಗಳ ಜಾಗತಿಕ ಬಂಟರ ಸಂಘದ ಅಧ್ಯಕ್ಷರು ಇಲ್ಲಿ ಹರೀಶ್ ಶೆಟ್ಟಿ ಬಂದಾಗ ಆಯ್ಕೋಳ, ಆಯ್ಕೋಳ ಬಂದಾಗ ಹರೀಶ್ ಶೆಟ್ಟಿ ಇಲ್ಲಿ ಆ ಸಂಬಂಧ ಈ ಗಟ್ಟಿಯಾರ ಇಲ್ಲಿ ಆಯ್ಕೋಳ ಕಂಬಳದ ಮೂಲಕ ಆರನೇ ಎಂಗಳ ಕಮಲ ಸಮಿತಿಯ ಗೌರವಾಧ್ಯಕ್ಷ ಮಲ್ಪದೆ. ಈ ಕಮಲವನ್ನು ಹೊಸ ಮೆರುಗಿನ ಕೊರಡು ಆರ್ನ ಸಂಘಟನೆ ಈ ಕಮಲನ್ನ ಬೇಡು ಬಂದಿನ ಉದ್ದೇಶಡು ಇಲ್ಲಿ ನಿರಂತರವಾಗಿ ಆರ್ನ ಸಹಕಾರ ಈ ಕಮಲ ಕ್ಷೇತ್ರದಲ್ಲಿ ಉಂಟು. ಆರವರು ಅತ್ಯುತ್ತಮ ಸಂಘಟಕೆ ಎಂಗಳ ಮಾರ್ಗದರ್ಶಕ್ಕೆ ಸನ್ಮಾನ್ಯ ಆಯ್ಕೋಳ ಹರೀಶ್ ಶೆಟ್ಟಿಗೆ ಸಮಸ್ತ ಕಮಲಾಭಿಮಾನಿಗಳ ಪರವಾಗಿ ಒಂದು ಸ್ವಾಗತ ಮಾಡ್ಕೊಂಡಿಲ್ಲ. ಅಂಜನೆ ನಮ್ಮರಿ ಹಿರಿಯ ಉದ್ಯಮಿ, ನಮ್ಮ ಕೇವಲ ಉದ್ಯಮ ಕ್ಷೇತ್ರ ಮಾತ್ರ ಅಷ್ಟೇ ಸಾಮಾಜಿಕ ಕ್ಷೇತ್ರಗಳು ಅತ್ಯಂತ ಶ್ರೇಷ್ಠ ವ್ಯಕ್ತಿಯಾಗಿ ಸೇವಾ ಮನೋಭಾವನೆ ಕೆಲಸ ಮಾಡ್ಕೊಂಡು ಇಲ್ಲಿ ತನ್ನ ಕೈ ಟಾಪಿನಂಚಿನ ಸೇವೆಗೆ ಮಾತ ಸಮಾಜದಗಳಿಗೆ ಮಲ್ಪಿನ ಮೂಲಕ ಒರಿ ಸಮಾಜ ಸೇವೆ ಉದ್ಯಮ ಅಂಚಿನ ಅಭಿವೃದ್ಧಿಯ ಮಟ್ಟಿಗೆ ಹೆಚ್ಚಿನ ಒಲವು ತೋರಿದ ಕಂಬಳದ ಮತ್ತು ವಿಶೇಷ ಆಸಕ್ತಿ ವಹಿಸಿದ ನಂಚಿನ ಉದ್ಯಮಿ ಕನ್ಯಾನ ಸದಾಶಿವ ಶೆಟ್ಟಿಯನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ಕೊಂಡಿಲ್ಲ. ನನ್ನವರಿ ಮಲ್ಲ ಉದ್ಯಮಿ, ನಮ್ಮ ಮಾತನಾಡಿದ ಆತ್ಮೀಯರೇ, ಮಾರ್ಗದರ್ಶಕರೇ, ಇಲ್ಲಿ ಬೊಂಬಾಯಿಡೆ, ಕುಡ್ಲಡೆ, ಉಡುಪಿಡೆ, ಬೆಂಗಳೂರು ಬೇರೆ ಬೇರೆ ಕ್ಷೇತ್ರಗಳು ಇಲ್ಲಿ ಅನೇಕ ಉದ್ಯಮವನ್ನು ಪ್ರಾರಂಭ ಮಾಡಿಕೊಂಡು ವಿ ಕೆ ಗ್ರೂಪ್ ಒಂದು ನಿರ್ಮಾಣ ಮಾಡ್ತದೆ. ಇಡೀ ಭಾರತ ದೇಶದ ಸುಮಾರು ಅನೇಕ ರಾಜ್ಯಗಳು ಆಯ್ತ ಶಾಖೆಗಳನ್ನು ಮಾಡಿಕೊಂಡು ಉದ್ಯಮ ಕಾರ್ಯನಿಮಿತ್ತ ಮಲ್ಪುನಂಚಿನ ಅನೇ ಕೊಡುಗೈ ದಾನಿಯಾಯಿನಂಚಿನ ಮಲ್ಲ ಸಾಮಾಜಿಕ ಕಾರ್ಯಕರ್ತರಾಯಿನಂಚಿನ ಎಂಕಲ್ನ ಆತ್ಮೀಯರಾಯಿನಂಚಿನ ಕಣ್ಣು ನಮ್ಮ ಕೆ ಎಂ ಶೆಟ್ಟಿಯನ್ನು ಈ ಸಂದರ್ಭಡು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಎಂಕಲ್ನ ಯಜಮಾನ್ರು ಅರೆಗೆ ಸಂಪತ್ತ ಎಡಮ ವರ್ಷ ಇವೆ ಎಂಕಲ ಈ ಪಂಜಿ ಈ ಪೊರ್ಲುಡು ಈ ಕಾರ್ಯಕ್ರಮ ಮಲ್ಪೊಡ್ಡ ಐಕ್ ಕಾರಣಕರ್ತ ಎಂಕಲ ಯಜಮಾನ್ರಾಯಿನಂಚಿನ ದೋಗನ್ ಶೆಟ್ಟಿ ಆಯ್ಕಡ ಬಾವ ಆರೆ ಇನಿ ಈ ಒಂಜಿ ಕಂಬಳಗ್ ಎಂಕ್ ಬರಡು ಈ ಕಂಬಳನ ಅಕೇರಿದ ಸುಮಾರು ಈ ಕಂಬಳನ್ನು ತೂವಡು ಆ ಕಂಬಳಗು ಎಂದ ಸುರೂರ್ದಿಂಚಿ ಪಂದಿತ್ತಾರೆ ಇಂದು ರಾಜಮನೆತನದ ಜೈನ ಮನೆತನದ ಕಂಬಳ ಒಂದು ಜೈನನ ಈ ಲೆತ್ತೊಂದು ಬರಡು ಈ ಕಂಬಳಗು ಆ ಅದಗ ಈ ಕಂಬಳ ನಂಗೆ ಮೆರಗು ಕೊರ್ಪುಣಿ ಉಂದು. ಅಂಚೆ ಎಂಕಲ್ನ ಅಧ್ಯಕ್ಷನಾಯಿನಂಚಿ ಎಂ ಎನ್ ರಾಜೇಂದ್ರ ಕುಮಾರ್ನು ಈ ಕಂಬಳಗು ಲೆತ್ತೊಂದು ಬತ್ತಿದ್ದಾರೆ. ಗೌರವಾಧ್ಯಕ್ಷ ಮಲ್ತಿಪೊಕ್ಕ ಈ ಕಂಬಳ ಇಡೀ ಐತಿಹಾಸಿಕವಾಯಿನಂಚಿನ ಇಡೀ ಪ್ರಪಂಚಗೆ ಸುತ್ತಿಮುಟ್ಟಾಯಿನಂಚಿನ ಕಂಬಳ ಅದು ಪರಿವರ್ತನೆ ಆಗ್ತದೆ. ಐದು ಕಾರಣ ಎಂಕಲ್ನ ಯಜಮಾನರಾಯಿನಂಚಿನ ದೋಗನ್ ಶೆಟ್ಟಿ ಇನಿ ಬೊಂಬಾಡಿದ ಮಲ್ಲ ಹೋಟೆಲ್ ಉದ್ಯಮಿ ಆದ ಇನಿ ಎಂಕಲಿಗೆ ಮಾತೆರೆಗಳ ಮಾರ್ಗದರ್ಶಕರಾದ ಒವ್ವೇ ಕೆಲಸ ಮಲ್ಪುಂಡು ಮಂಡಲ ಆರು ಐದು ಬೆರಿಸಾಯ ಆದಿತ್ತದೆ. ಇನಿ ಈ ಕಂಬಳಗು ಆರ್ನ 82 ವರ್ಷ ಪ್ರಾಯಡು ಈ ಕಂಬಳಗು ಎನ್ನ ಪ್ರಥಮ ಬಹುಮಾನ ರಡ್ಡು ಪವನ ಬಂಗಾರ ಪ್ರತಿ ವರ್ಷ ಎನ್ನೆಲ್ಲ ಕೊಡಿ ಅನ್ನು ಕೊರ್ಪು ಘೋಷಣೆ ಮಾಡ್ತದೆ. ಈ ಪ್ರಾಯಡು ಜೋಕುಲೆಗೆ ಆಜ್ಞೆ ಮಲ್ದಿದ್ದಾರೆ ದೋಗನ್ ಶೆಟ್ಟಿ. ಆರ್ನ ಆರ್ನ ಅವಧಿದೆ ಈ ಎಂಕಲ್ನ ಆಯ್ಕಳ ಭಾವದ ಸಮಗ್ರ ಜೀರ್ಣೋದ್ಧಾರ ಆವಡು ಪಂಪಿನ ಎಂಕಲ್ನ ಇಚ್ಛೆ ಉಂಟು. ಅದನ್ನು ಆ ದೈವ ದೇವರು ಮಲ್ತು ಕೊರ್ಪವರೊಂದು ಈ ಸಂದರ್ಭ ಬಂದು ದೋಗನ್ ಶೆಟ್ಟಿ ಆರ್ನ ಪಾದ ಮುಟ್ಟಿದ್ದು ಅದನ್ನು ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮ ಕುಡರಿ ನಮ್ಮ ಕರಾವಳಿ ಪ್ರಾಧಿಕಾರದ ಮಾಜಿ ಅಧ್ಯಕ್ಷ ಅದು ಆರು ಕರಾವಳಿ ಪ್ರಾಧಿಕಾರದ ಅಧ್ಯಕ್ಷ ಆದ ಪುನಗ ಮೂಲ ಆ ಎಂಕಲಿಗೆ 10 ಲಕ್ಷ ರೂಪಾಯಿ ಕೇಳಿ ಕೂಡಲೇ ಹೊರ ಕೊಡ್ತು ಕುಡೊಂಜಿ 10 ಲಕ್ಷ ರೂಪಾಯಿ ಕುಡರ ಆರು ಕೊಡ್ತು ಈ ಕುಳ್ಳು ಮಂಚಿನ ಗ್ಯಾಲರಿ ನಿರ್ಮಾಣಕ್ಕೂ ಸಹಕಾರ ಮಲ್ತಿನಂಚಿನ ಒರಿ ಧೀಮಂತ ನಾಯಕಿ ಸನ್ಮಾನ್ಯ ಮಟ್ಟಾರ್ ರತ್ನಾಕರ್ ಹೆಗಡ್ರೆ ಆರೆ ಕಂಬಳದ ಬಗ್ಗೆ ವಿಶೇಷ ಆಸಕ್ತಿ ಇತ್ತಿನಾರೆ. ಇನ್ನು ಅವ್ರನ್ನ ಶುರುವಾದ ನಡಿಬೆಟ್ಟು ಕಂಬಳಲ ಆರು ಹೆಚ್ಚಿನ ಮುತುವರ್ಜಿ ವಹಿಸಿದ ಕೆಲಸ ಮಾಡ್ಕೊಂಡು ಬಯಸಿದ್ದಾರೆ. ಎನ್ನ ಬಾರಿ ಆತ್ಮೀಯ ಮಿತ್ರೆ ನಮ್ಮ ಇನಿ ಮಟ್ಟಾರ್ ರತ್ನಾಕರ್ ಹೆಗಡೆನೆ ಯಾನಿ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ಕೊಂಡಿಲ್ಲ. ಅದೇ ಲೆಕ್ಕ ನಮ್ಮ ಇಡೀ ಊರು ಮುಲ್ಪದ ರಾಜಕಾರಣಿ ಹಿರಿಯರು ಎನ್ನ ಆತ್ಮೀಯರು ಮಾರ್ಗದರ್ಶಕರ ನಂಚಿನ ಜಗದೀಶ್ ಅಧಿಕಾರಿ ಉಳ್ಳೇರು ಅವರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ಕೊಂಡಿಲ್ಲ. ಈ ಕಮಲ ಕ್ಷೇತ್ರದ ಹಿರಿಯರು ಮಾರ್ಗದರ್ಶಕರು ಎಂಗಳ ಆತ್ಮೀಯರಾಗಿದ್ದ ಗುಣಪಾಲ್ ಕರಂಬರ್ ಉಳ್ಳೇರು ಅವರೆಲ್ಲ ಈ ಸಂದರ್ಭದಲ್ಲಿ ಸ್ವಾಗತ ಮಾಡ್ಕೊಂಡಿಲ್ಲ. ಅಂಚನೆ ಅವರೆಲ್ಲ ಈ ಸಂದರ್ಭದಲ್ಲಿ ಸ್ವಾಗತ ಮಾಡ್ಕೊಂಡಿಲ್ಲ. ಅದೇ ಲೆಕ್ಕ ನಮ್ಮ ಹಿರಿಯರಾಗಿದ್ದ ಈ ಒಂದೇ ಊರ್ದಾರಾಗಿದ್ದ ಗುಣಪಾಲ್ ಶೆಟ್ಟಿ ಆರೇನ ನಮ್ಮ ಕಂಬಳಗು ಒಳ್ಳೆಯ ರೀತಿಯ ಸಹಕಾರ ಏನರ್ಥದ ಅವರೊಂದು ಕೆಲವೊಂದು ಬೊಂಬಾಯಿಗಳ ನಿರಂತರ ಸಹಾಯ ಮಾಡ್ಕೊಂಡು ಬಯಸಿನಾರೆ ಮಲ್ಲ ಉದ್ಯಮಿಯಾರೆ ಗುಣಪಾಲ್ ಶೆಟ್ಟಿ ಆಯ್ಕಡ ನೆರೆಲ್ಲ ಸ್ವಾಗತ ಮಾಡ್ಕೊಂಡಿಲ್ಲ. ಅಂಚನೆ ಬೊಂಬಾಯಿರ್ದು ಪ್ರಮೋದ್ ಕಾರ್ ಬರ್ತಿದ್ದಾರೆ ಬೈದರೆ ಅವರೆಲ್ಲ ಈ ಸಂದರ್ಭ ಸ್ವಾಗತ ಮಾಡ್ಕೊಂಡಿಲ್ಲ. ನಮ್ಮ ಕೊಡರಿ ಬೊಂಬಾಯಿದ ಉದ್ಯಮಿ ಅಶೋಕ್ ಅಡ್ಡಂತೆಯವರು ಬೈದರೆ ಅವರೆಲ್ಲ ಸ್ವಾಗತ ಮಾಡ್ಕೊಂಡಿಲ್ಲ. ಬೊಂಬಾಯಿದ ಕೊಡರಿ ಅವರೆಲ್ಲ ಸ್ವಾಗತ ಮಾಡ್ಕೊಂಡಿಲ್ಲ. ಬೊಂಬಾಯಿದ ಕೊಡಗಿ ಉದ್ಯಮಿ ಸಂಜಯ್ ಪಟೇಲ್ ಬೈದರೆ ಅವರೆಲ್ಲ ಸ್ವಾಗತ ಮಾಡ್ಕೊಂಡಿಲ್ಲ. ಪೆನಿನ್ಸುಲಾ ಗ್ರೂಪ್ ಆಫ್ ಹೋಟೆಲ್ದ ಎನ್ನ ಆತ್ಮೀಯರು ಎಂಕಲ್ನ ಈ ಕಂಬಳಗು ಭಾರಿ ಬೋರಾತ್ಮೀಯರು ನಮ್ಮ ಸತೀಶ್ ಅಣ್ಣ ಬೈದರೆ ಅವರೆಲ್ಲ ಸ್ವಾಗತ ಮಾಡ್ಕೊಂಡಿಲ್ಲ. ಎನ್ನ ಆತ್ಮೀಯ ಮಿತ್ರರು ಪಡಬಿದ್ರಿಗ ಬನ್ಸಂಗದ ಮಾಜಿ ಅಧ್ಯಕ್ಷರು ಕೊಡಗೈ ನವೀನ್ ಚಂದ್ರ ಜೆ ಶೆಟ್ಟಿ ಬೈದರೆ ಅವರೆಲ್ಲ ಎನ್ನ ಸ್ವಾಗತ ಮಾಡ್ಕೊಂಡಿಲ್ಲ. ಬೊಂಬಾಯಿದ ಕೃಷ್ಣ ಪ್ಯಾಲೇಸ್ದ ಕೃಷ್ಣನ ಮಗೆ ಎನ್ನ ಮರ್ಮೆ ಸೌರಭ್ ಶೆಟ್ಟಿ ಬೈದರೆ ಅವರೆಲ್ಲ ಸ್ವಾಗತ ಮಾಡ್ಕೊಂಡಿಲ್ಲ. ಎನ್ನ ಆತ್ಮೀಯ ಮಿತ್ರೆ ಕುಡ್ಲದ ಉದ್ಯಮಿ ಎಂಗಿನ ಜಯಪ್ರಕಾಶ್ ತುಂಬೆ ಉಳ್ಳರು ಅವರೆಲ್ಲ ಸ್ವಾಗತ ಮಾಡ್ಕೊಂಡಿಲ್ಲ. ಎಂಗಿನ ಎಸ್ ಡಿ ಸಿ ಸಿ ಬ್ಯಾಂಕ್ದ ಎಂ ಡಿ ಗೋಪಿನಾಥ್ ಭಟ್ ಉಳ್ಳರು ಅವರೆಲ್ಲ ಈ ಸಂದರ್ಭದಲ್ಲಿ ಸ್ವಾಗತ ಮಾಡ್ಕೊಂಡಿಲ್ಲ. ಎಂಗಿನ ಹಿರಿಯರಾಗಿದ್ದ ಕಿರಿಗೇರಿ ಬಜಗೋಳಿ ಸೇವಾ ಸಹಕಾರಿ ಸಂಘದ ಮಾಜಿ ಅಧ್ಯಕ್ಷರಾದ ಕೆಲಸ ಮಾಡಿದ್ದಾರೆ. ಎಂಗಿನ ಮನತುಂಬ ಲವಣ್ಣಿ ಐಕಳಬಾವ ಉಳ್ಳೇರು ಅರೆಲ್ಲ ಸ್ವಾಗತ ಮಾಡ್ತೊಂದಿಲ್ಲ. ಆನಂದ್ ಶೆಟ್ಟಿ ಬೊಂಬೈದ ಉದ್ಯಮಿ ಉಳ್ಳೇರು ಅರೆಲ್ಲ ಸ್ವಾಗತ ಮಾಡ್ತೊಂದಿಲ್ಲ. ಈ ಒಂಜಿ ಕಂಬಳನು ದೇಶ ವಿದೇಶಡು ತೂವರ ಸಹಕಾರ ಮಾಡಿದ್ದಾರೆ. ಮಲ್ಲ ಕಲಾವಿದೆ ಅಂಚನೆ ಎಂಗಲ ಮಾತೆಕಲ ಎಂಗಲಿಗೆ ನಿರಂತರ ಸಹಕಾರ ಮಾಡ್ಕೊಂಡ ನವನಿತ ಕದ್ರಿ ನಮ್ಮ ಕುಡ್ಲ ನೇರ್ಲ ಉಳ್ಳೇರು ಅರೆಲ್ಲ ಈ ಸಂದರ್ಭದಲ್ಲಿ ಸ್ವಾಗತ ಮಾಡ್ತೊಂದಿಲ್ಲ. ರವಿ ಎರುತ್ತ ಯಜಮಾನ್ರು ಮಲ್ಲ ಬೊಂಬಾಯಿದ ಉದ್ಯಮಿ ಮಾಳಾ ಶೇಖರ್ ಶೆಟ್ಟಿ ಉಳ್ಳೇರು ಅರೆಲ್ಲ ಈ ಸಂದರ್ಭದಲ್ಲಿ ಸ್ವಾಗತ ಮಾಡ್ತೊಂದಿಲ್ಲ. ಅಂಚನೆ ಅಭಿನತ ಟಿವಿದ ಈ ಒಂಜಿ ನಮ್ಮ ಒಂದೇನೆ ಸಂಪೂರ್ಣವಾದ ಇಡೀ ದೇಶ ವಿದೇಶಡು ಪ್ರಸಾರ ಮಾಡ್ತಿನ ದಿನ ಎಂಗ್ಲೆ ಸಂಪೂರ್ಣ ಸಹಕಾರ ಮಾಡ್ಕೊಂಡು ದಿನ ಮಮತಾ ಶೆಟ್ಟಿ ಉಳ್ಳೇರು ಅವರೆಲ್ಲ ಸ್ವಾಗತ ಮಾಡ್ಕೊಂಡಿಲ್ಲ. ಎಲ್ಲೂರು ಎಲ್ಲೂರು ಶ್ರೀ ವಿಶ್ವೇಶ್ವರ ದೇವಸ್ಥಾನದ ಮಾಜಿ ಆಡಳಿತ ಮುಕ್ತೇಶ್ವರಾದ ಎಲ್ಲೂರು ಗುತ್ತದ ಯಜಮಾನರಾದ ಎಂಗಲ್ನ ಮಾತಿರ್ನಲ್ಲ ಮಾರ್ಗದರ್ಶಕರಾದ ಎನ್ನ ನಲ್ಲ ವರಿ ಮಾತ ಕ್ಷೇತ್ರ ಸಹಕಾರಿ ಕ್ಷೇತ್ರಡು ರಾಜಕೀಯ ಕ್ಷೇತ್ರಡು ಎಂಗಲಿಗೆ ಬರ್ನ ಕಾರಣಭೂತರಾದ ಎಲ್ಲೂರು ಗುತ್ತು ಪ್ರಫುಲ್ ಶೆಟ್ಟಿ ಉಳ್ಳೇರು ಅವರೆಲ್ಲ ಸ್ವಾಗತ ಮಾಡ್ಕೊಂಡಿಲ್ಲ. ಅಂಚನೆ ದೂರದ ಲಂಡನ್ ಲಾನ್ ರಾಡ್ರಿಗಸ್ ಉಳ್ಳೇರು ಅವರೆಲ್ಲ ಈ ಸಂದರ್ಭದಲ್ಲಿ ಸ್ವಾಗತ ಮಾಡ್ಕೊಂಡಿಲ್ಲ. ಅಂಚನೆ ಈಗಿನ ಕುಟುಂಬದ ಮಾತಾ ಹಿರಿಯರು ಕಿರಿಯರು ವೇದಿಕೆಯುಳ್ಳೇರು ಅಗಲನ್ನ ಸ್ವಾಗತ ಮಾಡ್ಕೊಂಡಿಲ್ಲ. ಎನ್ನ ಯುವ ಮಿತ್ರರನ್ನು ಮಾತಾ ವೇದಿಕೆಯುಳ್ಳೇರು ಅಗಲೆಲ್ಲ ಸ್ವಾಗತ ಮಾಡ್ಕೊಂಡಿಲ್ಲ. ಎಂಗಿನ ಬೊಂಬಾಯಿ ಸಮಿತಿಯ ಅಧ್ಯಕ್ಷರಾಗಿದ್ದ ಕುಶಲ್ ಭಂಡಾರಿ ಈ ಒಂದು ಕಾರ್ಯಕ್ರಮ ಈತ ಪೊರುಳು ಆವಡ ಎಂಗಳಿಗೆ ನಿರಂತರವಾದ ಸಹಕಾರ ಮಾಡ್ತಾರೆ. ಕುಶಲ್ ಭಂಡಾರಿ ಬಕ್ಕ ಆರ್ನ ಇಡೀ ಬೊಂಬಾಯಿದ ಐಕಳಭಾವದ ತಂಡ ಇನಿ ಅಗಲೆಲ್ಲ ಈ ಸಂದರ್ಭಗಳು ಸ್ವಾಗತ ಮಾಡ್ಕೊಂಡು ಈ ಸಮಿತಿದ ಕಾರ್ಯಾಧ್ಯಕ್ಷರು ಈ ಒಂದು ಕನ್ನಡದ ಪಿರವರು ನಿರಂತರ ರಡ್ಡು ತಿಂಗಳು ದಿಂಚಿ ಹೋರಾಟ ಮಾಡ್ತದೆ ಆರೇ ಕೆಲಸ ಮಾಡ್ತದೆ. ಇಂಕುಲು ಅಕ್ಕೇರಿದ ಕೆಲವೇ ದಿನ ಮಾತ್ರ ಬರ್ತದೆ. ಅಂಚ ಪೂರ ಕೆಲಸ ಮಾಡ್ತಾರೆ ಚಿತ್ತರಂಜನ್ ಭಂಡಾರ್ಲು ಆರು ಎನ್ನ ಸಹೋದರಿ ಅವರೆಲ್ಲ ಈ ಸಂದರ್ಭಗಳು ಸ್ವಾಗತ ಮಾಡ್ಕೊಂಡಿಲ್ಲ. ಅಂಚನೆ ನಮ್ಮ ಕುಟುಂಬದ ಲೀಲಾಕ್ಷ ಕರ್ಕೇರು ಉಳ್ಳೇರು ಅವರೆಲ್ಲ ಈ ಸಂದರ್ಭಗಳು ಸ್ವಾಗತ ಮಾಡ್ಕೊಂಡು ವಿಶೇಷವಾಗಿ ಎರುತ್ತ ಯಜಮಾನರುಗಳು ಒರಿಯನ ಪುದರ್ಪಂಡ ಒರಿಯಗೆ ಬೇಜಾರಾಕೊಂಡು ಅಂಚದ ಮಾತಾ ಮಾತಾ ವಿಭಾಗದ ಬೇತ ಬೇತ ವಿಭಾಗದ ಎರುತ್ತ ಯಜಮಾನರುಗಳು ಇನ್ನು ಕಂಬಳ ಈತ ಆಕರ್ಷಣೀಯವಾದ ಆವಡೊಂದಾಂಡ ಈ ಕಾರಣ ಈ ಎರುತ್ತ ಯಜಮಾನರುಗಳು ಇನಿ ಆ ಎರುತ್ತ ಯಜಮಾನರುಗಳನ್ನು ಮಾತರನ್ನ ಸ್ವಾಗತ ಮಾಡ್ಕೊಂಡು ಎರುತ್ತ ಈ ಕಂಬಳೋಡು ತೀರ್ಪುಗಾರನಗಳನ್ನ ವಿಶೇಷ ಪಾತ್ರ ಉಂಟು. ಆ ತೀರ್ಪುಗಾರನಗಳನ್ನ ಮಾತೆರನ್ನು ಒರಿಯನತ್ತು ಒರಿಯನೊಂದು ಸ್ವಾಗತ ಮಾಡ್ಕೊಂಡು ಎರುನು ಮಾದಾಬುಡ್ಪಿನಕಲೇನೆ ಎರುನು ಗಿಡವನಕಲೇನೆ ಎರುತ ಚಾಕ್ರಿ ವರ್ಗನಕಲೇನೆ ಈ ಕಂಬಳ ಉಪಯೋಗಿಸಿದ ಮಾತ ಕಂಬಳಾಭಿಮಾನಿಗಳಿಂದ ಆರಕ್ಷಕ ಠಾಣದ ಮಾತ ಇಲಾಖಾದ ಅಕಲು ಇವರು ಸಂಪೂರ್ಣ ಸಹಕಾರ ಮಾಡ್ತಾರೆ. ಅದರೆಲ್ಲ ಸ್ವಾಗತ ಮಾಡ್ಕೊಂಡು ಈ ಕಾರ್ಯಕ್ರಮನು ಇಡೀ ಈ ಮಲ್ಲ ಮಟ್ಟದ ಪ್ರಚಾರ ಕೊಡ್ದು ಈ ಐಕಳ ಭಾಗ ಕಂಬಳಗು ಮಲ್ಲ ಈ ಗ್ರಾಮೀಣ ಭಾಗದ ಈ ಕಂಬಳಗು ಒಂಜಿ ಶಕ್ತಿ ಕೊಡ್ತಿನಗಲು ಮಾಧ್ಯಮ ಮಿತ್ರರೆಲ್ಲ ನಮ್ಮ ದೃಶ್ಯ ಮಾಧ್ಯಮ ಅಗಲೆಲ್ಲ ಈ ಸಂದರ್ಭದಲ್ಲಿ ಸ್ವಾಗತ ಮಾಡ್ಕೊಂಡು ಮಾತಿರಗಿಲ್ಲ ಈ ಪರೋಕ್ಷ ಆದ ಪ್ರತ್ಯಕ್ಷ ಆದ ಸಹಕಾರ ಮಂತ್ರಿಗಳಿಗೆ ಎಂಗಿನ ದೈವದ ಸೇವೆ ಮಂತ್ರಿನ ಗಣೇಶ್ ಭಟ್ರ ಅವ್ರ ಕುಟುಂಬದಗಳೆಲ್ಲ ಸ್ವಾಗತ. ಒಂಜಿ ಕಣಪಲ ದಕ್ಲ ಬಿಡ್ಪಾವ ಕಣ ಕಣಪಲ ಒಂಜಿ ಬಿಡ್ಪಾವ ಕಣಪಲ ಇದು ಬಿಡ್ಪಾರ ಕಾಂತ ಬರಡ್ ಕಣಪಲ ದಕ್ಲ ಒಂಜಿಲ್ಲ ರಬಕ್ಕ ಬಿಡ್ಪಾವ ನಿಕಲು ಕಣಪಲ ಒಂಜಿ ಪಾಲ್ ದಕ್ಲು ಕಾಂತ ಬರ ಕರೆಕ್ಟ್. ಕಾರಣಿಕದ ದೈವದ ಅಗೇರಿದ ನೇಮದ ಒಂದು ಸಂದರ್ಭ ಮಾತೆಲ್ಲ ತೂಡು ಖಾಲಿ 5 ಮಿನಿಟ್ ಆ ಒಂದು ನೇಮದ ಕಾರ್ಯಕ್ರಮ ಆ ಒಂದು ದೇವರನ್ನ ಅನುಗ್ರಹ ಮಾಡ್ಕೊಂಡು ದುಮ್ಮದ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊಡ್ತು. ಜೈ ಕನ್ನಡ. ಊರವರು ಎಂಗಿನ ಆತ್ಮೀಯ ಮಿತ್ರೆ ಸುನೀಲ್ ಬಜಗೋಳಿಲ ಉಳ್ಳರ ಆರ್ನ ಕಮಲಾಭಿಮಾನಿ ಅರೆಲ್ಲ ಸ್ವಾಗತ ಮಾಡ್ತೇವೆ. ಬೇತೆ ಬೇತೆ ಸೊಸೈಟಿದ ಸಹಕಾರಿ ಸಂಘದ ಇನ್ನು ರಾಜೇಂದ್ರ ಕುಮಾರ್ ಓಲ್ ಬರ್ತಾರೆ ಅವಳು ಇನ್ನು ಬೆಲ್ಲೊಗು ಪಿಜಿನ್ ಬತ್ತಿನಕ್ಕನೆ ಆರ್ ಆರ್ ಬರ್ತಾರೆ ಬಂದಾಗ ಸಹಕಾರಿಗಳು ತನ್ನ ತಾನಿಗೆ ಆ ಕಾರ್ಯಕ್ರಮ ಉಪ್ಪರಿ. ಇನ್ನು ಅನೇಕ ಬೇತೆ ಬೇತೆ ಉಡುಪಿ, ಕುಂದಾಪುರ, ಕುಡ್ಲದ ಬೇತೆ ಬೇತೆ ಸಹಕಾರಿ ಕ್ಷೇತ್ರದ ಅನೇಕ ಅಧ್ಯಕ್ಷರನ್ನಗಳು, ನಿರ್ದೇಶಕರನ್ನಗಳು ಬೈದಿರಿ, ಅಂಚನೆ ಸಿಬ್ಬಂದಿಲು ಬೈದಿರಿ. ಅಗಲ ಮಾತೆರೆಲ್ಲ ಈ ಸಂದರ್ಭವನ್ನು ಸ್ವಾಗತ ಮಾಡ್ತಿಲ್ಲ. ಅಧ್ಯಕ್ಷನಗಳು ದಯದೀದು ವೇದಿಕೆ ಬರಡು. ಪ್ರದೀಪ್ ಅಲ್ಲಾಲ್ ಸಿರಿಯಾನ ಬನ್ನಿ, ಕೋಟಾ ತಿಮ್ಮ ಪೂಜಾರಿ ನಮ್ಮ ಬಜ್ಪೆಯವರು ಅಧ್ಯಕ್ಷರು, ಎಲ್ಲರೂ ದಯಮಾಡಿ ವೇದಿಕೆಗೆ ಬರಬೇಕು. ಎಲ್ಲ ಅಧ್ಯಕ್ಷರುಗಳು ದಯಮಾಡಿ. ಐಕಳ ಭಾವ ಕಾಂತಾಬಾರ ಬುಧಾಬಾರದ ಕಂಬಳದ ಕೂಟ ಚಾವಡಿದ್ದು ಬರ್ಪಂಚತನ ಎರುಬಂಟನ ಒಂದೊಂದು ಕಾರ್ಮಿಕದ ನೇಮೋತ್ಸವದ ಪ್ರಾರಂಭವಾದ ಇತ್ತೆ ಐಕಳ ಭಾವದ ಈ ಮಂಜಕ್ಕಿನ ಎಬ್ಬೆಡುತ್ತಿನ ಕಾಂತಾಬಾರ ಬುಧಾಬಾರನ ಈ ಒಂದು ಚಾವಡಿದ ಈ ಒಂದು ಇಂದಕ್ಕೆ ಆ ಕೋಲ ಕೊಲ್ಲೊಂದುಂಡು. ಅದಕ್ಕೊಂದು 3 ನಿಮಿಷ ಆ ಕಾರ್ಯಕ್ರಮದ ಮಾತೆಲ್ಲ ಸಹಕಾರ ಕೊಡದು ತನ್ನ ಮನಸ್ಸಲ್ಲಿ ಸೂಚಿತನ ಅಭಿಪ್ರಾಯ ಆದಗೊಂಡ ಮನೋಭಿಷ್ಟದ ಆದಗೊಂಡ ಅವನ ಪ್ರಾರ್ಥನೆ ಮಾಡ್ತಿದ್ದ ಈ ಸರಿ ಮಂಚಿತನ ಕೊಡ್ತಡು ನಮ್ಮ ಮಾತೆಲ್ಲ ಒಂದೇ 5 ನಿಮಿಷ ಅದಕ್ಕಾತ್ರ ಕೊಡೊಂದು ಜೊತೆ ನಮ್ಮ ಈ ಕಾರ್ಯಕ್ರಮನ ದುಮ್ಮುಕೊಂಡೊಂದಿಲ್ಲ. ಎಸ್ ಪದವಿ ಕಾಲೇಜಿನ ಪ್ರಾಂಶುಪಾಲರ. ಹಲೋ ಹಲೋ, ಕರೆ ರಿಪೇರಿ ಮಲ್ಪೋರಾ? ಕರೆ ರಿಪೇರಿ ಮಲ್ಪಲೆ ಗೋಪಾಲಣ್ಣ, ಮಲ್ಪ ಮಲ್ಪ ಕರೆ ರಿಪೇರಿ ಗೋಪಾಲ ನೋಡ್ಯಾರು. ಹಲೋ ಓ 41ನೇ ವರ್ಷದ ಆಯ್ಕಳ ಭಾವದ ಕಾಂತಾಬಾರೆ ಬುಧಾಬಾರೆ ಜೋಡ್ಕರೆ ಕಮಲ ಕೂಟೋಡು ಅಲ್ಲದ ಎಲ್ಲೇ ವಿಭಾಗದ 22 ಜೊತೆ ಇರಲಿ ಕೂಟೋಡು ಪಾಲ್ ಪಡೆದ ಸುರೂತ ಸರ್ತಿದ ಸಾಲು ಎಂಚ 4 ಜೊತೆ ಇರಲಿ ಒತ್ತೆ ಉಂಡಿಯ 24 ಜೊತೆ ಇರಲಿ 16 ಸಾಲು. ಮಾಸ್ಟರ್ ಒಂದು ನಿಮಿಷ, ಸಾಯಿನಾಥ್ ಮಾಸ್ಟರ್ ಒಂದು ನಿಮಿಷ. ಒತ್ತೆ ಕಲ್ಲೇರಿ ಭರತ್ ಭರತ್ ಶರತ್ ಶೆಟ್ಟರಿಗೆ, ಬೆಳವಾಯಿ ಪಿರೋಡಿ ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರು ಅಡ್ಡೆ ನಂಬರ್ದಲ್ಲಿಗೆ, ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರೆ ಪೂಜಾರಿಗೆ, ಬೆಳವಾಯಿ ಪಿರೋಡಿ ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರು ಒಂದನೇ ನಂಬರ್ದಲ್ಲಿಗೆ ಸಾಲು ಎಂಚ ಒಮ್ಮರ ಬಿಟ್ಟು ಯೋಬ ಅಂದವರನ್ನ ಒಂದನೇ ನಂಬರ್ ದರ್ಲಿಗ್ಲ ಉಡುಪಿ ಹಿರೇಬಿಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣಾರೇಗ್ಲ, ಸಾಲಿಗ್ರಾಮ ಕಾರ್ಕಳ ಪುಟ್ಟೊಳ್ಳರ ಮನೆ ನಟರಾಜ್ ಒಳ್ಳರಿಗ ಶಿವಕಾನಟ್ಟು ಶಿವಾನಂದ ಭಟ್ಟು ಪೂಜಾರಿಗ್ಲ, ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿಗ್ಲ ಕೊಯ್ಲ ನಮ್ಮ ಜವಳರಿಗ್ಲ, ಬೆಳವಾಯಿ ಮುರ್ಕತ್ಪಲ್ಕೆ ಅಶ್ವಿನಿ ಜಾರ್ಜ್ ರೋಡ್ರಿಗಸ್ ರೇಗ್ಲ, ಅಳದಂಗಡಿ ಸಿಂಚನ ರವಿಕುಮಾರ್ ರೇಗ್ಲ, ನಲ್ಲೂರು ಪಜೆಗಳಿಲ್ಲ ಯುವನ್ಸ್ ಹರ್ಷ ಸುಂದರ್ ಶೆಟ್ಟರಿಗ್ಲ, ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರೇಗ್ಲ, 80 ಪಡಗ ಬಿಟ್ಟು ಕಲ್ಲಪ್ಪು ಶ್ರೀಕಾ ಸಂದೀಪ್ ಶೆಟ್ಟರಿಗ್ಲ, ವೀರಕಂಬ ಶಶಿ ಉದಯ ಹರೀಶ್ ಶೆಟ್ಟರಿಗ್ಲ, ಎಕ್ಕೋರ ಬಾಕ್ಯಾರ ಕೋಡಿ ಗಣೇಶ್ ತ್ರಿಶಾಂತ್ ಶೆಟ್ಟರಿಗ್ಲ, ಮುಡುಮೆ ಇನ್ನಂಜೆ ಅಶೋಕ್ ಕರ್ಕಡೇರ್ನ ರಡ್ಡೇರ ಮದರ್ಲಿಗ್ಲ, ನಲ್ಲೂರು ಬದಿಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿಗ್ಲ, ಬಳುಕುಂಜ ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ ಒಂದನೇ ನಂಬರ್ದಿರ್ಲಿಗ್ಲ, ಸಾಣೂರು ಕಾಜರ್ ಬಿಟ್ಟು ಅಜಯ್ ಪೂಜಾರಿಗ್ಲ, ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮ ಶೀನ ಗುರುಕಾರನ ಒಂದನೇ ನಂಬರ್ದಿರ್ಲಿಗ್ಲ, ಉಡುಪಿ ಅಂಬಾಗಿಲು ದುರ್ಗಾ ಫ್ರೆಂಡ್ಸ್ ತಗ್ಲಿಲ್ಲ, ಪಡುಮ ಇನ್ನಂಜೆ ಅಶೋಕ್ ಕರ್ಕಡೇರ್ನ ಒಂದನೇ ನಂಬರ್ದಿರ್ಲಿಗ್ಲ, ಬೊಮ್ಮರ ಬಿಟ್ಟು ಯುವಮಾದೇವ್ರನ್ನ 2ನೇ ನಂಬರ್ದಿರ್ಲಿಗ್ಲ, ಉಳಿಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರಿಗ್ಲ, ಕುದ್ರಿಪದ ಭಂಡಾರ ಮನೆ ಪ್ರೇಮ ಶೀನಿ ಗುರುಕಾರನ 2ನೇ ನಂಬರ್ದಿರ್ಲಿಗ್ಲ, ಬಳ್ಕುಂಜ ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ 2ನೇ ನಂಬರ್ದಿರ್ಲಿಗ್ಲ. ಹಲೋ 24 ಜೊತೆ ಇರಲಿ ಯಜಮಾನರು ಕರೆದಿ ಮಲ್ಪರೆ ಕೂಡ್ಲೆ ಬರೋಣ. ಯಶವಂತ್ ಮಾಸ್ಟರ್ ಶುರು ಮಲ್ಪಲಿ. ಹಲೋ ರಾಜವಣ್ಣ ಬಲ್ಲೆ ಬಲ್ಲೆ ಈ ಸಾಲ ಬಿಡ್ಪಾವನ ಸಾಲ ಅಂದ್ ಈ ಕನಪಲ ಬಂದ ರೆಕಾರ್ಡ್ ಕನಪಲ ಬಿಡ್ದ ಆಂಡತ್ತಿ ಸುಧಾನ ಸಾಲ ಬಿಡ್ಪಣ ಬಿಡ್ಲೆ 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 ಎಂಗುಲು ಕರ ರಿಪೇರಿ ಮಲ್ಪೋರ ಕೇಂಡ ಎಂಗ್ಲೆ ಲೆಪ್ಪರೆ ಇತ್ತನ ತೈಕ್ ಅವು ಇವತ್ತು ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ಹೆಗ್ಡೇರ್ ನೆರ್ಲು ಕಾಂತಾಬಾರ ಕರೆಕ್ಟ್, ಕಾಂತಾಬಾರ ಜೊತೆ ತಸ್ವಿಕ ಎಸ್ ಎಸ್ ಕುಲಾಲ್ ನೆರ್ಲು ಬೂದಾಬಾರ ಕರೆಕ್ಟ್. ನೆತ್ತ ಬರೀಕ್ ಎರ್ಮಾಲ್ ಪುಚ್ಚೋಟು ಬಿಡದಕ್ಕೆಲ್ಲ ಪ್ರಜ್ಞಾಳ ಇದ್ದರ ಮನೆ ತಕ್ಕಲ್ಲ ಕಣಪಲದಕ್ಕಲ್ಲ ನಾನು ಪಕ್ಕ ಬಲೆ ಮರುಗನ್ನು ನೀಡುವಲ್ಲಿ ಪ್ರಯತ್ನಿಸಿದಂತಹ ಗೌರವಾನ್ವಿತ ನಮ್ಮೆಲ್ಲರ ಮಾರ್ಗದರ್ಶಕರಾಗಿರತಕ್ಕಂತಹ ಶ್ರೀಯುತ ಬಂಟ್ವಾಳ ರಮಾನಾಥ್ ರೈಗಳು ನಮ್ಮೊಂದಿಗೆ ಸೇರಿದ್ದಾರೆ. ಅವರನ್ನ ಪ್ರೀತಿಯಿಂದ ಆದರದಿಂದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಬಂದಲೆ ಕಾಣದ ಪೊರ್ತುಡು ಕರೆಕ್ ತೀರ್ಥನ ಪಾಡಿನ ಮೂಲಕ ಉದೀಪನಾಥಿನಂಚಿನ ಈ ಒಂಜಿ ಕಂಬಳ ಕೂಟ ಇತ್ತೆ ಸನ್ಮಾನ್ಯ ಎಂ ಎನ್ ರಾಜೇಂದ್ರ ಕುಮಾರ್ ಮೇರ್ನ ದಿವ್ಯ ಹಸ್ತೋಡು ವಿಶೇಷವಾದ ಬಯ್ಯದ ಕಾರ್ಯಕ್ರಮ ಉದೀಪನಾಥಿನ ಮೂಲಕ ಈ ಕಂಬಳಗೂ ವಿಶೇಷ ಚಾಲನೆ ಕೊರ್ಪಿನಂಚಿನ ಪೊರ್ತು ವೇದಿಕೆದ ಗಣ್ಯರ ಮಾತ ಕೈಸೇರಾದ ಜೊತೆಯಾದ ಎಂ ಎನ್ ರಾಜೇಂದ್ರ ಕುಮಾರ್ ಮೇರ್ನೊಟ್ಟಿಗೂ ಉದೀಪನದಲ್ಲಿ ಸಿಡಿ ತಯಾರಾವಡು. ವೇದಿಕೆದ ಮಾತ ಗಣ್ಯರು ಬಿನ್ಯರು ಜೊತೆಯಾದ 41ನೇ ವರ್ಷದ ಐಕಳ ಬಾಬಾ ಕಾಂತಾಬಾರೆ ಬೂದಾಬಾರೆ ಜೋಡುಕರೆ ಕಂಬಳದ ಅಧಿಕೃತ ಉದ್ಘಾಟನೆಗೆ ತಯಾರಾವಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಇತ್ತ ಬತ್ತಿನ ಸುದ್ದಿದ ಪ್ರಕಾರ 177 ಜೊತೆ ಎಲ್ಲ ಯಜಮಾನರ ನಮ್ಮೊಟ್ಟು ಗುಲ್ಲೇರು ಪನ್ಪಿರಚಿನ ವರ್ತಮಾನನು ನಿಕಲ ದುಂಬದಿಕ್ಕಡ್ದಿ ಒಂದು ಅತ್ಯಂತ ಯಶಸ್ವಿಯಾದ ಎಲ್ಲ ಮುಟ್ಟ ನಡಪರ ಪರಂಚ ಈ ಕಂಬಳ ಎಡ್ಡ ರೀತಿ ನಡಪರೆ ಪನ್ಪಿರಂಚಿನ ಆಶಯ ಆಶೆ ಅಂಗಲಾಪದೊಟ್ಟಿಗೂ doctor M N Rajendra Kumar ಈ ಕುಟುಂಬ ಅಧಿಕೃತ ವೈನಂಚಿನ. ಬಂದಲೆ ಇತ್ತ ನಡುಪು ನಾವು ಅಪೂರ್ವವಾಯಿನಂಚಿನ ಸನ್ನಿವೇಶ. ಕರ್ನಾಟಕ ಕರಾವಳಿದ ಆಪದ್ ಬಾಂಧವೆ, ಸಹಕಾರಿ ಕ್ಷೇತ್ರದ ದಿಗ್ಗಜೆ, ಕಂಬಳ ಮಹಾಪೋಷಕೆ, ದಾನಶೂರೆ ರಾಜ ರಾಜೇಂದ್ರಣ್ಣೆ, ನಮ್ಮ ಕಂಬಳದ ಸಮಿತಿದ ಗೌರವಾಧ್ಯಕ್ಷರಾದ ನಂಗೆ ಮಾತರಗಳ ಸ್ಫೂರ್ತಿಯಾದುಳ್ಳರು. ತುಳುನಾಡಿನ ಮಾತಾ ಜನಕಲ್ನ ಪಾಲ್ದ ಬೊಲ್ಪಾದೆ ನವೋದಯ ಗ್ರಾಮ ವಿಕಾಸ ಚಾರಿಟೇಬಲ್ ಟ್ರಸ್ಟ್ ದತ್ತ ಸ್ಥಾಪಕರಾದ ತನ್ನ ಬೆಳ್ಳಿ ಪರ್ವದ ಈ ಸಂದರ್ಭಡು ತುಳುನಾಡ ಸಮಸ್ತ ಕಂಬಳಾಭಿಮಾನಿಲು ಕೊರ್ಪಿನಂಚಿನ ಸಹಕಾರ ವೀರ ಸಹಕಾರ ರತ್ನ doctor M N Rajendra Kumar ಮೇರೆಗೆ ಕೊರ್ಪಿನಂಚಿನ ಬಿರುದು ಸಹಕಾರ ವೀರ. ಇತ್ತ ಈ ಚಾವಡಿ ನಡಪನಂಚಿನ ವಿಶೇಷ ಪುಗಾರ್ತದ ಸನ್ಮಾನ ಸಹಕಾರ ರತ್ನ doctor M N Rajendra Kumar ಮೇರೆಗೆ. ಇದೀಗ ಸಮಸ್ತ ಕಂಬಳಾಭಿಮಾನಿಗಳಲ್ಲಿ ಸಹಕಾರ ರತ್ನ doctor M N Rajendra Kumar ಇವರಿಗೆ ಗೌರವಿಸುವ ಅತ್ಯುತ್ತಮ ಕ್ಷಣಗಳು. ಎಲ್ಲರಿಗೂ ಸವಿನಯ ವೇದಿಕೆಯಲ್ಲಿ ವಿರಾಜಮಾನರಾದ ಹಾಗೂ ಸತ್ಯ ಸಂಕಲ್ಪರಾದ ಸಕರುಣ ಹೃದಯ ವಿಭೂಷಣರಾದ ಸರ್ವ ಸಂಕಲ್ಪ ಸಜ್ಜನರಾದ ಸತ್ವಭರಿತ ಸುಧಾರಣರಾದ ಕರ್ನಾಟಕ ಕರಾವಳಿಯ ಸಹ ಕ್ಷೇತ್ರದ ದಿಗ್ಗಜ ಜನರ ನವೋದಯ ಗ್ರಾಮ ವಿಕಾಸ ಚಾರಿಟೇಬಲ್ ಟ್ರಸ್ಟ್ ಸ್ಥಾಪಕರು ಸಹಕಾರ ಡಾಕ್ಟರ್ ಎಂ ರಾಜೇಂದ್ರ ಐಕಳ ಕಾಂತಾಬಾರೆ ಬುಧಾಬಾರೆ 49ನೇ ಕಂಬಳೋತ್ಸವದ ಓ ದಯಾಸಿಂಧುವೇ ಪ್ರತಿಭೆಗಳ ಬೆಳಗಿಸಿದ ಪೋಷಕರು ಅತಿ ಮನೋಹರ ಜೈನಕುಲ ಪ್ರಿಯಾಂಶು ಸಂತ್ರಸ್ತ ಜನಸಂಪ್ರದೀಪ ಸರ್ವಗುಣಾಭರಣ ಸಮಾಜ ಕೃಷಿ ಸೇವಕ ಕಲಾಬೃಂದಾವನ ಕಲಾಪೋಷಕ ಮಳವಳ್ಳಿ ಡಾಕ್ಟರ್ ಎಂ ರಾಜೇಂದ್ರ ಸತ್ಪಾತ್ರ ಚಿಂತನೆ ಅಪೂರ್ವ ಸಾಧನೆಯನ್ನು ಕೀರ್ತಿ ಪುರುಷರು ತಾವು ಸರ್ವರಿಗೂ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಬ್ಯಾಂಕಿನ 25 ವರ್ಷಗಳ ಸಾರ್ಥಕ ಸೇವೆ ಎಲ್ಲರಿಂದಲೂ ಪ್ರಶಂಸನೀಯ. ಅನ್ಯಮಾನ್ಯರಿಂದಲೂ ಸಾಧ್ಯವಾಗದ ಅಪರಿಮಿತ ಅಸಾಧಾರಣ ಸಹಕಾರಿ ಬೆಸ್ಟ್ ಚೇರ್ಮನ್, ಸಹಕಾರ ಭೂಷಣ, ಸಹಕಾರ ವಿಶ್ವಬಂಧುಶ್ರೀ, ಸಹಕಾರ ಕಲ್ಪವೃಕ್ಷ, ಸಹಕಾರ ರತ್ನ, ಗೌರವ ಡಾಕ್ಟರೇಟ್, ನಮ್ಮ ತುಳುವೆರೆ, ಸಂಘಟನಾ ಚಂದ್ರ, ಜಿಲ್ಲಾ ರಾಜ್ಯ ದೇಶ ಅಂತಾರಾಷ್ಟ್ರೀಯ ಪ್ರಶಸ್ತಿಗಳ ಸಾಲುಗಳ ಸಾಲೆ ನಿಮ್ಮ ಸಾಧನೆಯ ಕಿರೀಟಗಳು. ಸಹಕಾರಿ ಕ್ಷೇತ್ರದ ಸತ್ಯೋದ್ಯಮಿ ಕೃಷಿ ಲೋಕವನ್ನೇ ಸ್ವರ್ಗವಾಗಿಸಿದೆ. ನಿಮ್ಮನ್ನು ಅಭಿನವ ಮೊಳಹಳ್ಳಿ ಪ್ರಶಸ್ತಿ ನೀಡಿ ಗೌರವಿಸಿದ ಕ್ಷಣಗಳು ಮರೆಯಲಾಗದ ಕ್ಷಣಗಳು. ಸಹಕಾರಿ ಸಂಘಕ್ಕೆ ಅಂತಾರಾಷ್ಟ್ರೀಯ ಮನ್ನಣೆ ದೊರೆಯುವಲ್ಲಿ ನಿಮ್ಮದೇ ಮುನ್ನಡೆ. ನಿಮ್ಮ ಸಹಕಾರಿ ಸಂಘದ ಸೇವೆಯಿಂದ ಭಾರತದಾದ್ಯಂತ ಮಾದರಿಯಾಗಿ ಬೆಳಗುತ್ತಿರುವ ನೀವು ಕೃಷಿ ಲೋಕಕ್ಕೆ ಆದರ ಸಾಕ್ಷಿ ಕೊಟ್ಟವರು. ಕೆಲವೇ ಜನರಿಗೆ ಸೀಮಿತವಾಗಿದ್ದ ಬ್ಯಾಂಕ್ ಸರಳೀಕರಿಸಿ ಸರ್ವರಿಗೂ ನಮ್ಮದೇ ಬ್ಯಾಂಕ್ ಎನ್ನುವ ಮೊಬೈಲ್ ಬ್ಯಾಂಕಿಂಗ್ ಸಿದ್ಧವಾಗಿದೆ. ಮನುಷ್ಯಾಣಂ ಸಹಸ್ರೇಷು ಕಶ್ಚಿತ್ ಯತತಿ ಸಿದ್ಧಯೇ. 1000 ಮಂದಿಯಲ್ಲಿ ಎಲ್ಲೋ ಒಬ್ಬ ಸಿದ್ಧಿಗಾಗಿ ಸಾಧನೆಗಾಗಿ ಪರಿವರ್ತಿಸುವ ಸಾಧಕರು ಇರುತ್ತಾರೆ. ಅವರನ್ನು ಕಂಡಾಗ ಮಾತ್ರ ಈ ಮಾತಿಗೆ ಅರ್ಥ ಬರುತ್ತದೆ. ಇದಕ್ಕೆ ಜ್ವಲಂತ ಸಾಕ್ಷಿಯಾದ ತಾವುಗಳು ಐಕಲ ಭಾವ 49ನೇ ಕಾಂತಾಬಾರೆ ಬುಧಾಬಾರೆ ಕಂಬಳದಲ್ಲಿ ಬುಧಾರಿ ವೀರ ಎನ್ನುವ ಪ್ರಶಸ್ತಿಗೆ ಭಾಜನರಾಗಿರುವುದು ತುಳುನಾಡ ಮಣ್ಣಿಗೆ ಸಂದ ಗೌರವ. ಈ ಶುಭ ಮುಹೂರ್ತದಲ್ಲಿ ಈ ಕಂಬಳಕೂಟದ ಸತ್ಯದ ಮಣ್ಣಿನಲ್ಲಿ ನಿಮಗೆ ನೀಡಲಾದ ಈ ಪ್ರಶಸ್ತಿಯು ನಿರಂತರವಾಗಿ ನಿಮ್ಮಿಂದ ಸಹಕಾರಿ ಕ್ಷೇತ್ರವು ವಿರಾಜಮಾನವಾಗಲಿ ಎಂದು ಆಶಿಸಿ ನಿಮ್ಮನ್ನು ಪ್ರೀತಿಪೂರ್ವಕವಾಗಿ ಅಭಿನಂದಿಸಿ ಅಭಿವಂದಿಸುತ್ತಾ ಅಭಿನಂದನಾ ನುಡಿಗಳೊಂದಿಗೆ ಅಭಿನಂದಿಸುತ್ತಿದ್ದೇವೆ. ಐಕಳ ಭಾವ ಕಾಂತಾಬಾರೆ ಬುಧಾಬಾರೆ ಕಂಬಳ ಸಮಿತಿ, ಐಕಳ ಮತ್ತು ಮುಂಬೈ. ಅಣ್ಣ. ಐಕಳ ಬಾರೆ ಬುಧಾಬಾರೆ ಕಳೆದ ಈ ಒಂಜಿ ಚಾವಡಿಡೆ ಸ್ವರ್ಗಲೋಕನ ಸೃಷ್ಟಿ ಕಾಂಡೆ ಕಂಬಳ ಸಮಿತಿ ಸನ್ಮಾನ್ಯ ಎಂ ಎನ್ ರಾಜೇಂದ್ರ ಕುಮಾರ್ ಅವರಿಗೆ ಸನ್ಮಾನ ನಡೆತದೆ. ಓ ಕರಡಿ ಪೆರಾಂಡ. ಬುಡ್ಬಲ್ಲಿ ಬುಡ್ಬಲ್ಲಿ. ಬುಡ್ಪವನಾ ಅಕಲ್ ಮಿತ್ತು ಬೋಡತಿ. ಅಣ್ಣ, ಪಟಾಕಿ ಸೂಕೊರ್ಪುನ ಸಾಯ್ಬೇರು ದಯವಿಟ್ಟು. ಸಾಲದ ಬರ್ತಡು. ಅಂದಣ್ಣ ಸೂ ಕೊಡ್ತು ಬಿಡ್ತು ದಾದ ಸಾಯ್ಪುನು. ಕಾರ್ಯಕ್ರಮದಲ್ಲಿ ನನ್ನೊಂಜಿ ಪರಿಪೂರ್ಣ ವಾಂಚಿತನ ವ್ಯಕ್ತಿಗೆ ಗೌರವಾರ್ಪಣ ಬಲ್ಪೊಂಚಿತನ ಪೊರ್ತು. ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ಹೆಗ್ಡೆರ್ ನೆರ್ಲು ಕಾಂತಾಬರ ಕರೆಕ್ಟ್. ಕಾಂತಾಬರ ಧೃತಿ ತಸ್ವಿಕ ಯಶಸ್ ಕುಲಾಲ್ ನೆರ್ಲು ಬೂದಾಬರ ಕರೆಕ್ಟ್. गौरव समर्पण का शुभ काल है। गावो विश्व मातरः। इस पुण्य भूमि में हम गायों को पूजा करने वाला सनातन संस्कृति का सच्चारित्र की उपाधि नहीं आती। फूलों को पेड़ पर गूंजती मधुमक्खियां राजा की वही से नहीं पूछती। ಕಂಬಳ ಸಮಿತಿ ಜಿತೇಶ್. प्रताप सर नाइक जी, आप कोयल की तरह फूलों में घूमने वाले घोड़ों की तरह महाराष्ट्र मायानगर का अनर्घ्य मोती है, महाराष्ट्र मायानगर का ध्रुव नक्षत्र है। ये मोती को, ये ध्रुव नक्षत्र को सम्मान करते हैं ये कांताबारा बुधाबारा कंबलोत्सव का संभ्रम में। ये कंबलोत्सव के नेता डॉक्टर देवी प्रसाद शेट्टी और मुंबई के नेता कुशल भंडारी दोनों साथ मिलकर टूर भर्ती का लोगों के साथ और ये सभा मंच का अतिथि महोदय के बीच में सम्मान हो जा सकता है। अब आप महाराष्ट्र का कैबिनेट मिनिस्टर, हमारा ये बड़ा कंबलोत्सव में आपको अभी गौरव करने का समय है। ಮಾತಾ ವೇದಿಕೆನ ಗಣ್ಯರ ಒಂದು ನಿಮಿಷ, ಒಂದು ನಿಮಿಷ. ಅವರ ಸನ್ಮಾನ ಪತ್ರನು ನಮ್ಮ ಮುಂಬೈ ಸಮಿತಿಯ ಕೋಶಾಧಿಕಾರಿ ಅಂಚಿತನ ಶ್ವೇತ ವೇಣುಗೋಪಾಲ್ ಶೆಟ್ಟರು ವಾಚನ ಮಾಡಿಕೊಡ್ತಾರೆ. ಕಾಂತಾಬಾರೆ ಕರೆತ, ಕಾಂತಾಬಾರೆ ಕರೆತ ಎರ್ಮಾಲ್ ಡಾಕ್ಟರ್ ಚಿಂತನ ಹೆಗ್ಡೆರ್ ನೆರ್ಲು 11.99. ಹಲೋ, ಓ ಕಣಪಲ ದಕಲು, ಕಣಪಲಾಯ್ ದಕಲು, ಕಣಪಲಾಯ್ ಏರು ಸಂಕಲಕ್ಕರಿಯ ಅಮ್ಮ ಕ್ಯಾಟರ್ ಸೋಮನಾಥ ಪೂಜಾರನ ಗಣಪಲ ಸೇರಲು ಬೂದಾಬರ ಕರೆಕ್ಟ್ ಸುಧನ್ನ. ಹಲೋ, ಓ ಲೇಸರ್ ಬಂದಾಯ ಜತೆ, ಓ ಲೇಸರ್ ಲೈಟ್ ಬಂದಾಯ ಜಾತ. ಎಂಕ ಬಂದು ಬಂದು ಅವು ಮೊಕ್ಕುಲತ್ತು ಬೆಂಕಿದ ಕುಲತ್ತು ಅಂದು ಜನ ಬೇತೆ ಅವೇ. ಸಂಕಲಕರಿಯ ಅಮ್ಮ ಕ್ಯಾಟರರ್ ಸೋಮನಾಥ ಪೂಜಾರನ ಗಣಪಲಾಯ್ದ. ಓ ಸಂಕಲಕರಿಯ ಅಮ್ಮ ಕ್ಯಾಟರರ್ ಸೋಮನಾಥ ಪೂಜಾರನ ಗಣಪಲಾಯರು. ಅಮ್ಮ ಕ್ಯಾಟರರ್ ಸೋಮನಾಥ ಪೂಜಾರನ ಗಣಪಲಾಯರು. राजनेता के रूप में महाराष्ट्र की महानगरी के मायानगरी के जन्मा ಹಲೋ, ಹೋಗು ಹನ್ನೆರಡು ಪಾಸ್ ಬಾಕಿ ಉಂಟಾ? ಬೋಳಂಬಳ್ಳಿ ದಕ್ಕಲು. नायक जी जीवन के जीवन में जीते या हारे यह यही मान नहीं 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 रखता। इस इस गिनने गिनना भी नहीं चाहिए। जब तक जीवन में संघर्ष रहना चाहिए। जीत जीते जीत मिले तो इतिहास बनता है, हार मिले तो अनुभव। आपके द्वारा अपनाई हुई सच्ची और ईमानदारी राजनीति के इस सत्य की सत्य कर दिखाया है। आप सादगी और सच्चाई सज्जनता के प्रतिरूप प्रतिमूर्ति है। राजनीति के क्षेत्र में आपने इतिहास रचा है, इसका कई उदाहरण मौजूद है। संक्षिप्त जीवन के 25 अप्रैल 1964 के वारदा नामक छोटे से गांव में जन्म, शिक्षा के क्षेत्र में समक्ष प्रगति करते हुए राजनीति में रुचि विकसित की। 1995 इस journey of political position. 1995 started political journey through student organization. 1996 member of the Thane Municipal Corporation Education Board. 92 to 97 member of the Thane Municipal Corporation Transport Committee. 97 2008 served 3 terms as a municipal councillor in the Thane Municipal Corporation. 1997 elected as a member of Konkan HHADA. By 2009 elected as a member of MMRDA. 2009 elected for the first time to the Legislative Assembly from the 146 Ovla Majiwada constituency. 2014 he re-elected for the second time to the Legislative Assembly for the same constituency. 2014 appointed as the Shiv Sena Party Hero Banker Licensing Officer. 2019 re-elected as a third term to the Legislative Assembly from the same constituency. 2020 appointed as the spokesperson of Shiv Sena. 2024 re-elected for the fourth term of the Legislative Assembly from the 146 Ovla Majiwada constituency. Maharashtra के पर्यावरण मंत्री एवं धाराशिव जिले की संरक्षण आपकी ईमानदारी और जनता के अटूट विश्वास के प्रमाण है। महाराष्ट्र के धरती पर पले पड़े, लेकिन कन्नड़ भाषी जनता के प्रति आपके प्रेम और सम्मान अतुलित अतुलित है। तुलु कन्नड़ भवन में निर्माण में आपके योगदान अविश्वसनीय है। महाराष्ट्र में महाराष्ट्र में सांस्कृतिक समन्वय स्थापित करने में ಒಂಜಿ ಪಾಸ್ ಉಂಡು. सर, हर वर्ष भव्य सांस्कृतिक कार्यक्रम का आयोजन करके आपने सांस्कृतिक विरासत को सहेजा है। सर, दुर्गति तात गच्छति, जो अच्छे कार्य करता है वो कभी भी बुरे समय का सामना नहीं करता। ये वाक्य आपका जीवन गाथा को चरित्रार्थ करता है। अपने मराठी, तुलु और कन्नड़ भाषी समुदाय को एकजुट किया है। आपकी विशाल सोच और समर्पण को हमारा कोटि कोटि नमन। आज के इस शुभ अवसर पर ऐकल बाबा में आप महानगर से तुलु कन्नड़ जनता की भावनाओं के प्रयोजन में हेतु है हमारा बीच उपस्थिति, आपको उपस्थित कांताबारी बुधवारी कम्बल उत्सव को गौरव प्रदान किया है। आप मार्गदर्शन के नए साथी हो, पूरा हमारा सामना है। ಗೌರವದ ಸನ್ಮಾನ ನಮ್ಮ ನಡಪಡೆದ ಕೊರಿಯ ನಮ್ಮ ನಡಪನ್ನೇ ಪಂಪಿನ ಐಕಳ ಭಾಗದ ಈ ಪುಣ್ಯ ಭೂಮಿದ ಸತ್ಯ ನಡಪಡೆದ ಕೊರಿಯ ಪಂಪಿಂಚಿತ್ತನೆ ಬಂಬುದು ಒಂದು ಈ ಸತ್ಯದ ಮಣ್ಣದ ಧರ್ಮದ ನಡತ ನಾಗ ನಡತ ಪಂಚವರ್ಣದ ಮಣ್ಣು ಪುಟ್ಟದು ಪರ್ಲಗಂಟದ ಕಜ್ಜನ ನೈತಂಚಿತ್ತನ ಇಲ್ಲಿ ಮಾತ್ರ ಮನಸ್ಸಿಗೆ ನಂಚಿತ್ತನ ಬಂಜಾರ ಗುರುಪದ ಬನ್ನಿಕಲು ಗೌರವಾನ್ವಿತ ಪ್ರಕಾಶ್ ಶೆಟ್ಟಿ ಬಂಜಾರ ಮೇರೆ ಈ ಸಂದರ್ಭ ನಮ್ಮ ಸೇರೆಂದರೆ ಇನ್ನು ನಮ್ಮ ತುಳುನಾಡಿನ ಮಣ್ಣಿನ ಪರಿಮಳವನ್ನು ಪಟ್ಟೊಂದು ಪ್ರಪಂಚದ ಮುಟ್ಟೈಲಂಚಿತನ ಎಂಆರ್ಟಿ ರೂಪದ ಬುರ್ಖಾರೆಯಾಗಿ ಬಡವ ಬಲ್ಲಾವ ಪಡೆದು ಎನ್ನೆಂದ ಎಲ್ಲ ವೆಲ್ಯಾಳ ಎದ್ದರ್ಹಮೆ ಭೂಜಾ ಬರಕರೆ ಕಾಂತಾಬಾರೆ ಕರೆತ್ತ ಕಾಂತಾಬಾರೆ ಕರೆತ್ತ ಎರ್ಮಲ್ ಬುಚ್ಚೊಟ್ಟುಬೋಡು ಬಾಲಚಂದ್ರ ಲೋಕಾಯ ಶೆಟ್ಟನ ಎರಡ ನಂಬರ್ ದೆರ್ಲು 12:53 14 14. ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ ಒಂಜಿನ ನಂಬರ್ದ ಕನಪಲ ತೆರಲು ಕಾಂತಾಬಾರೆ ಕರೆಕ್ಟ್ ಅಣ್ಣ. ನೆಡ್ಡೋಡಿ ಕಾಣದಕ್ಲ ಬರಡು, ನೆಡ್ಡೋಡಿ ಕಾಣದಕ್ಲ ಒಂಜಿ ಪಾಸು ಬಾಕಿ ಉಂಡಣ್ಣ. ನೆಡೋಡಿ ಕಾಣ ಬೈಂದೂರು ಸಸೇತ್ಲು ಒಟ್ಟುಬಲೆ ಒಟ್ಟುಬಲೆ ಐನಾತ ಬೇಗ ಬರೋಡು ನಿಕಲು ನೆಡ್ಡೋಡಿ ಕಾಣದಕ್ಕಲ್ಲ ಬೈಂದೂರು ಸಸೇತ್ಲಾಗಲು ಬಲೆ ಸಾಲದಲ್ಲಿ ಬರ್ತಾರ ಸುಧನ. ಹಲೋ ಹಲೋ ಓಹೋ ಕನಪಲ ಇರಲಿಲ್ಲ ಕಾಂತ ಬಾರ ಕರೆಕ್ಟ್ ಬರಡು. ಹಾ ವೇದಿಕೆ ಮಹಾರಾಷ್ಟ್ರ ಸರ್ಕಾರದ ಟ್ರಾನ್ಸ್ಪೋರ್ಟ್ ಮಿನಿಸ್ಟರ್ ಆಗಿರ್ತಾರೆ ಪ್ರತಾಪ್ ಬಿ ಬಾಬುರಾವ್ ಸರ್ ಅಂತಾನೆ ವೇದಿಕೆ ಅಂತಾನೆ ಪ್ರಕಾಶ್ ಹಿಂದೆ ಬೆಂಗಳೂರಿನ ಸಮಸ್ತ ಪ್ರತಿಯೊಂದು ಕಾರ್ಯಕ್ರಮದ ಬ್ಯಾನರ್ ಅಂತಾನೆ ನನ್ನ ಪ್ರಕಾಶ್ ಅಂತಾನೆ ನನ್ನ ಸದಾಶಿವರು ಆಗ ಮಾತಿಲ್ಲ ನಮ್ಮನ್ನ ಪ್ರತಿಯೊಂದು ಕೆಲಸಗಳ ಸಾಲ ಮಾಡ್ಕೊಂಡು ಪ್ರತಿ ಕಾರ್ಯಕ್ರಮ ಅಡ್ಡ ಮಾಡ್ಕೊಂಡೆಲ್ಲರೂ ವೇದಿಕೆ ನಂತರ ಮಾತ ಐಕ್ಯರಾಜ್ಯಕ್ಕೆ ಮಾತ ಇದೆಲ್ಲ ಪ್ರೇರಿಸಿದ್ರೆ ಇದೆಲ್ಲ ಮಾತ ಈ ಕಂಬಳದ ಅಭಿಮಾನಿಗಳು. ಇದಕ್ಕೆ ಮುಖ್ಯವಾಗಿ ಈ ಕಂಬಳ ನಡೆಪದ ಮುಖ್ಯ ಕಾರಣ ಈ ಗೌಡರ ಅವರ ಇನ್ನ ಮಿತ್ರ ಆಗಿಂತಿನ ದೇವಪ್ರಸಾದ್ ಶೆಟ್ಟಿ ಒಕ್ಕ ಕುಶಲ್ ಭಂಡಾರಿ ದಾಬಂಡ ಕುಶಲ್ ಭಂಡಾರಿ ದಾಯ ಬಂಡ ಆರನೇ ಬೊಂಬೈದಲ್ಲಿ ಪೂರ ಉದ್ಯಮಿಯನ್ನು ಮತ್ತು ನಡೆಗಿ ನೀವು ಐಕಳ ಬಾವ ಕಂಬಳ ನಮ್ಮ ನಮ್ಮ ಊದ ಕಂಬಳ ಒಂದು ಬೊಂಬೈದ ಕಂಬಳಲ ಅಂದು ಲೆಕ್ಕ ಒಂದು ಗೌಜಿ ಲೆಕ್ಕ ಒಂದು ಕಂಬಳದ ಕಾರಣಭೂತರ ಬಂಡಾರ ಸೇರಿ ನಿಂತಿನ ಮಾತ ಕಂಬಳಾಭಿಮಾನಿಗಳ ಇರುತ್ತೆ ಯಜಮಾನರ ಬಿಡುಪುರಗಳ ಮತ್ತು ಮಾಧ್ಯಮ ಮಿತ್ರರ ದೃಶ್ಯ ಮಾಧ್ಯಮ ಮಿತ್ರರೇ ಸುಮಾರು 500 ವರ್ಷ ಇತಿಹಾಸ ಇತ್ತಿನ ಈ ಕಂಬಳ ಇನ್ನು ಬೇಡುಕರ ಕಂಬಳ ಅನ್ನೋದನ್ನು 72ನೇ ವರ್ಷ நடக்கும். ಬರ್ತಿ ವರ್ಷ ನಮಕ್ಕೆ 5 ವರ್ಷ ಆದ ಏನು 15 ಈಶ್ವರಿಗೆ ಈ ಕಂಬಳದ ಮೂಲ ಸ್ಥಾನ ಇರುತ್ತದೆ. ಪ್ರತಿ ವರ್ಷದ ಕಂಬಳ ಬರೋದಿಲ್ಲ. ಅದಕ್ಕೆ ಕಾರಣ ನನ್ನ ಮಿತ್ರ ದೇವಿ ಭಾರಿ ಸಂತೋಷ ಆಗಿದೆ. ಕಂಬಳಗಳು ಹೆಚ್ಚು ಪಾತ್ರ ನಡೆದು ಜನಕ್ಕೆ ಎಲ್ಲ ಬಿಡುತ್ತಿರುವವರನ್ನು ನಿರ್ವಹಿಸಿದ ಅವನವರ ಹೆಚ್ಚು ಪಾತ್ರದಿಂದ ಇನ್ನು ಈ ಗೌಜಿನ ಕಂಬಳ ಪ್ರತಿ ವರ್ಷ 5 ವರ್ಷ ಒಂದು 5 ವರ್ಷ ಆದ ದೇವಿ ಪ್ರಸಾದ್ ಶೆಟ್ಟಿ ಬಂದಾರು ಮಾತೆಲ್ಲ ಎಂಬತ್ತು ಮೂಲ ಕಾರಣಕರ್ತರು ಮೂಲ ಪ್ಲಾನ್ ಬೇರೆ ಪ್ರತಿ ವರ್ಷ ಗೌಜಿನ ಕಂಬಳ ಅವರು ಬಂದು ಅವ್ರ ಮುಂದೆ ಕೆಲವು ನಿರ್ಮಾಣ ಕೆಲಸವನ್ನು ಬಂದರು. ಆಯ್ತಾ 55 ಲಕ್ಷದ ಒಂದು ಕಟ್ಟಡ ಕಟ್ಟಬಹುದು ವೇದಿಕೆ ಅವರೊಂದು ಮತ್ತು ಈ ಮಾತೆಲ್ಲ ಸಹಾಯ ಈ ಕಂಬಳ ಐಕ್ಯರಾಜ್ಯ ಕಾಂತಬಾರ ಬುಧವಾರ ಕಂಬಳ ನಮ್ಮ ರಡ್ಡು ಜಿಲ್ಲೆಗೆ ನಂಬರ್ 1 ಕಂಬಳ ಅದು ಮೂರು ಬರಡೆಂಬುದು ಏನು ದೇವರ ಪ್ರಾರ್ಥನೆ ತಂದು ಪಾತ್ರ ನೀಡುತ್ತಾ ದೇಶ. ಕಾಂತಾಬಾರೆ ಕರೆತ ಕಾಂತಾಬಾರೆ ಕರೆತ ಎರ್ಮಾಳ್ ಪುಚ್ಚಟ್ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟನ ಒಂಜಿನ ನಂಬರ್ ದೇರ್ಲು 1180. ಶಿಬರೂರು ಮಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ನೆಡ್ಲು ಕಾಂತಾಬಾರ ಕರೆಕ್ಟ್ ಮಿಜಾರ್ ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಬೂದಾಬಾರ ಕರೆಕ್ಟ್. ಅಣ್ಣ ಮಿಜಾರ್ ಹರಿ ಮುಡಾರ್ ಹಚ್ಚೋಟದಕ್ಕೆಲ್ಲ ಹಳೆ ಅಂಗಡಿ ಕೊಪ್ಪಳದಕ್ಕಲ್ಲ ಗೇಟ್ ದಡಿ ಬರ್ತಾ ರಿಪೋರ್ಟ್ ನಿಗಲು. देवी प्रसाद शेट्टी जी ने बोला था मुझे हिंदी आता है मगर थोड़ा थोड़ा आता है। कहाँ पे गए? आपने बोला था हिंदी आता है मगर थोड़ा थोड़ा आता है. ನನಗೆ ಕನ್ನಡ ಬರ್ತದೆ, ಸ್ವಲ್ಪ ಸ್ವಲ್ಪ ಬರ್ತದೆ. आज का इस कार्यक्रम में ऐकाला कंबाला उत्सव 2025 में हमारे तथा Rajendra Kumar ji, chairman SC DCC bank, Devi Prasad Shetty, अध्यक्ष कमला समिति, चित्तरंजन भंडारी, कार्याध्यक्ष कमला समिति, हमारे मित्र तथा खास यहाँ पे अभी भी उपस्थित हुए प्रकाश शेट्टी जो एमआरजी ಅಣ್ಣ ಎರು ಗಿಡವನಕ್ಲು ಒಂಚೂರು ಜಾಗ್ರತೆ ಮಲ್ಪಡು ಅಲ್ಪ ಮಿತ್ತು और रानी इंटरनेशनल ग्रुप के ಮಂಜೊಟ್ಟದ ಮಿತ್ತು ಪೋಯಿ ಬೊಕ್ಕ ಹಾಕಬಾರ್ದು ಅಲ್ಪ ಒಂಜಿ ಪೊಂಜೆಗೆ ತಾಗಣಿಗೆ ದಾಯಂಚ ಮಲ್ಪೋರ್ ನಿಕ್ಲು ತೂಕ एकल बाबा यजमान ಒಂಜೂರು ಜಾಗ್ರತೆ ಮಲ್ಪಲೆ. सन्मान्य सदाशिव शेट्टी, एकला हरीश शेट्टी, ಬಲೆ ಬಲೆ ಗೆದ್ದು ಬಲೆ. ಶಿಬರೂರು ಮಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನೆರ್ಲು ಕಾಂತಾಬಾರ ಕರೆಕ್ಟ್. ಮೆಜಾರ್ ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಬೂದಾಬಾರ ಕರೆಕ್ಟ್. श्री लोहित हेगड़े कस्टम से है, सतीश शेट्टी स्वागत होटल थाने से है, शक्ति प्रसाद शेट्टी जी, ಅಣ್ಣ ನಿಕುಲು ಗೇಟದಲ್ಲಿ ಬುತ್ತಲೆ ಬರ ಚೊಲೆ ಬರ ಚುಂತಲೆ ಚೂರು ಉಂತಾಲೆ ಮುಡರ ಚೋಟದಾಗ್ಲು ಒಂಚೂರು ಉಂತಾಲೆ ಕಣಪಲ ದಕ್ಲು ಲೇರು ಚೂರು ಉಂತಾಲೆ ಕಣಪಲ ದಕ್ಲು ಲೇರು. बदामबारे, बुढ़ाबारे, कंबाड़ा टीम, तुलनाडु कंबाड़ा ಓಪನರ್ ಒಂಚೂರು ಬರೀ ಬೋಲೆ. अभी ये नेक्स्ट जनरेशन में और आगे इस जो अपना कल्चरल एक्टिविटी उसको लेके जाने वाला हमारा यूथ यश कुशल भंडारी, सभी को मैं प्रणाम करता हूँ। सबसे पहले मैं इस कर्नाटका के धरती को नमन करता हूँ, क्योंकि इस धरती ने आज मेरा बहुत बड़ा सम्मान किया। ये सम्मान मैं कभी जिंदगी ಅಡೆ ಅಡೆ ಸರಿ ಮಲ್ಪಲೆ ಉಂತ ಸರಿ ಮಲ್ಪಡು ದುಂಬು ದುಂಬ ಪತ್ತೊಂಬರಜ್ಜಿ ತಾದೆ ಒಂದು. सभी लोगों का धन्यवाद देता हूँ। महाराष्ट्र और कर्नाटक का एक रिश्ता बहुत ही अनोखा और अटूट है। मुझे सुनकर बहुत ही अच्छा लगा था कि इस मंगलोर में बहुत सारा जगह ये हमारे छत्रपति शिवाजी महाराज जी का बहुत बड़ा नगर भी है और उनका बहुत आदर आप लोग भी करते हैं। बहुत ही जगह पर छत्रपति शिवाजी महाराज की प्रतिमा लगाकर रोड पर हो या सर्कल पर भी हो, आप उनका नाम दिया है और विशेष रूप से यहाँ पर मराठा समाज का भवन भी है। हम यही आपसे कहना चाहता हूँ कि आप अगर महाराष्ट्र की सब जनता का और महाराष्ट्र के सब उचित जो हमारे ऐतिहासिक लोग हैं उनका अगर सम्मान करते हैं तो हमारा भी फर्ज बनता है कि हम भी आपका और आपके जो प्रति आदर के लिए व्यक्ति हैं, उनका सम्मान करें। इसलिए मैंने मीरा भाईंदर और थाना में कर्नाटक भवन का निर्माण भी चालू कर दिया है और जल्दी आगे के 6-8 महीने में वो पूरा भी करेगा। मैं आज ही आप सब लोगों को आमंत्रित करता हूँ कि उसका जब उद्घाटन होगा, अभी तो इलेक्शन वगैरह नहीं है, इतना कुछ ये नहीं करना पड़ता हमको कि करेंगे, देखेंगे, सोचेंगे, क्योंकि हमने चालू कर दिया, अभी काम भी आधा हो गया है। 6-8 महीने में उसका उद्घाटन करने के लिए आप सभी लोगों को आना है। तो हमारा रिश्ता केवल दो राज्यों तक सीमित नहीं है, हमारा संस्कार और संस्कृति भी एक दूसरे को बहुत ही ज्यादा मिलती जुलती है, क्योंकि हम बॉर्डर के लोग हैं, एक दूसरे की बॉर्डर हम ಅಣ್ಣ ಬುಡ್ರಣ್ಣ ಬುಡ್ರಣ್ಣ ದಾಯ ತಡ ಮಲ್ಪೋರೆ ಉಂತಲೆ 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 ಅಡೆ ಉಂತಲೆ ಉಂತ ಸರಿ ಮಲ್ಪಲೆ. मराठी में हमारे लोग बात करते हैं तो हम अलग है ही नहीं। खाली वो देश की निर्मित में हम लोग अलग अलग स्टेट हुए पर हम दिल से तो एक ही है। ತೋರ್ತಾರೆ. ಶಿಬರೂರು ಮುಟ್ಟಿಗಲ್ಲದಕ್ಕೂ ಕಾಂತಾಬಾರೇಡು ಮಿಜಾರು ಹರಿಮೀನಾಕ್ಷಿ ತೋಟದಕ್ಕೂ ಬೂದಾಬಾರೇಡು. ಕಾಂತಾಬಾರೆ ಕರೆತ ಯಾವ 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 ಕಾಂತಾಬಾರೆ ಕರೆತ ಶಿಬರೂರು ಮುಟ್ಟಿಗಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನೆರ್ಲು 12:96 14:20. संस्कृति होती है उसी तरह से हम लोग भी शेतकरी जो हमारे किसान भाई है, बैल का चिकल गुट्टा रेस का भी आयोजन करके हमारी शेतकरी बंधुओं उसमें बहुत ही अच्छी तरह से मनोरंजन करते हैं। मुझे आज कहने ಸಂಕಲಕರಿಯದ ಕಣಪಲ ಇದೆರ್ಲು ಮೋಜಿನ ಪಾಸ್. होटल उद्योगपति इस कमला क्षेत्र को बहुत ही बड़ा योगदान देते हैं, उनका मैं अभिनंदन करता हूँ। आपने देखा है कि मंच पे उपस्थित हमारे बहुत सारे हमारे भारत क्षेत्र में आते हैं, बहुत सारे जो ಬೈಂದೂರು ಸಸೇತ್ಲು ವೆಂಕಟ ವೆಂಕಟ ಐತ ಬೆರಿಕೆ ಮೂಡುಬಿದ್ರೆ ಮರಿಯಾಡಿ ಸೂರಜ್ ಶಾಲೆ ಅಂಟರ್ನೆಲ್ಲ ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಸರ್ನ ಒಂಜಿನ ನಂಬರ್ದಲ್ಲೋ ನಿಗಲ ತಯಾರಿಪಡಣ. ಐತ ಬೆರಿಕೆ ಉಳೆಪಾಡಿ ಪುಲೋಡಿ ಬೀಡ ಉದಯ್ ಶೆಟ್ರನ ರಡ ನಂಬರ್ದಲ್ಲಾಗಲ ಬೆಳ್ತಂಗಡೆ ಅಚ್ಚಿನಡ್ಕ ಪಪ್ಪು ಶೈಮ ಶೈಂಡ್ರನ ಒಂಜಿನ ನಂಬರ್ದಲ್ಲಾಗಲ. ನಾವರದಲ್ಲಿ ಸಾಲು ಬೆರಿಕೆ ಬಲ್ಲದ ಮಲ್ಲ ರಡ್ಡು ಸಾಲು ಅಣ್ಣ ಬಲದ ಮಲ್ಲ ಕೇರಳ ಯಜಮಾನರನಾಗಲ್ ದಯದಿದ್ದು ಗಮನಿಸಲ್ಲ. ನಾವರದಲ್ಲಿ ಸಾಲದ ಬೆರಕೆ ನಿಗ್ಲಿಕ್ಕೆ ಸಾಲು ಬಲದ ಮಲ್ಲ ಸಾಲ ದಕ್ಕಲ ದೊಡ್ಡ ತಯಾರಾವಡು. ನೆಟ್ಟೋಡಿ ಕಾಣ ರಾಮ ಸುವರ್ಣ ಕನಪಲಾಯದರಲು ಬೋದಾವಾರ ಕರೆಕ್ಟ್. ಹಲೋ ಓ ಬೈಂದೂರು ದಕ್ಕಲ ಕೇರ್ದ ಬಾಸ್ ಅಂದು ಅಡಿಗೆ ಮಾತಾಡ ಬಾಸ್ ಮುಗಿದ ನೆಟ್ಟೋಡಿ ಕಾಣದಕ್ಕಲ ಒಂಜಿಲ್ಲು ಒಂಜುಂಡು ಬಲ್ತ ಪಕ್ಕ ಬಾರ್ ಕೂಡದಕ್ಕಲ ಒಂಜಿ ಬಾಸ್ ಉಂಡು ಅಡೆ ಮುಗಿಯುಂಡು. ಜೈ ಹಿಂದ್, ಜೈ ಮಹಾರಾಷ್ಟ್ರ, ಜೈ ಕರ್ನಾಟಕ. ನೀವಿದರ ಮಾತನ್ನ ಪಾಠದ ಏರಿಕೆ ಅಭಿನಂದನೆ ಬಂಧನ प्रताप सर नायक जी, पेड़ अपने खाने के लिए फल नहीं उपजाते हैं, नदी सरोवर अपने के लिए नहीं बहते हैं, गाय दूध स्वयं नहीं पीते हैं, वह दूसरों के उपयोग के लिए जन्म लेता है। इसी प्रकार परोपकारम इदम शरीरम, ये बात माननीय प्रताप सर नायक जी को पसंद है। सादगी और प्रामाणिक राजकीय नेता अपने के लिए कुछ नहीं किया, उन्होंने समाज के लिए संघर्ष किया। इसलिए प्रताप सर नायक जी समाज में लोग प्यार कर रहे हैं। महोदय जी, आप 2 साल पहले एमएलए बन के ये पवित्र ऐकलबाव जगह पे आ चुके थे। अभी आप महाराष्ट्र का कैबिनेट मिनिस्टर बन के आए हैं। हमारा ऐसा है आने वाले दिन में आप चीफ मिनिस्टर बन के अपना ऐकलबाव कांताबारे बुदाबारे बढ़ के आए करके अपना समस्या कलु कन्नड़ कम्बल प्रेमी का विनम्र आशा है। आपका साथ आशीर्वाद और शुभकामना है। अच्छी बातों से शुभ वचन दे दिया, इसलिए आपको हम सबके तरफ अभिनंदन, धन्यवाद, प्रणाम। ನಮ್ಮ ಐಕಳಬಾವದ ಯಜಮಾನರಾದ ಕಾರ್ಯಕ್ರಮದ ಐಕಳಬಾವ ಗೋವಿಂದ ಶೆಟ್ಟಿ ಯಜಮಾನರಿಗೆ ಒಂದು ಗೌರವ ಅವರ ಅಭಿನಂದನೆ. ಐಕಲಭಾವದ ಯಜಮಾನರಾದ ಶ್ರೀ ದೋಗಣ್ಣ ಸಿ ಶೆಟ್ಟಿ ಇವರಿಗೆ ಅಭಿಮಾನಪೂರ್ವಕವಾಗಿ ಸಮರ್ಪಿಸಿದ ಸನ್ಮಾನ ಪತ್ರ. ದಯಾನಿಧಿ ಸಿಂಧುಗಳೇ, ದನದ ಕೆಚ್ಚಲಲ್ಲಿರುವ ಹಾಲೆಲ್ಲವನ್ನ ದನ ಕುಡಿಯುವವೇ, ವೃಕ್ಷಗಳಲ್ಲಿ ಆದ ಎಲ್ಲ ಹಣ್ಣುಗಳನ್ನು ವೃಕ್ಷಗಳ ತಿನ್ನುವವೇ ಎನ್ನುವಂತೆ ತುಂಬಿ ಹರಿಯುವ ನದಿಗಳ ಜಲವು ನದಿಗಳ ತೃಷೆಗಾಗಿ ಇರುವುದೇ ಖಂಡಿತ ಅಲ್ಲ. ಈ ಪ್ರಕೃತಿ ಪೌರತ್ವವನ್ನು ಅವುಗಳಿಗೆ ಇಟ್ಟಿದೆ. ಹಾಗೆ ಪ್ರಕೃತಿಯ ನಿಯಮದಂತೆ ಪರೋಪಕಾರಾರ್ಥಂ ಇದಂ ಶರೀರಂ ಎನ್ನುವಂತೆ ಪರೋಪಕಾರ ಜೀವನ ಬಾಳಿ ಬದುಕಿದ ನಿಮಗೆ ಐಕಳಭಾವದ ಮನೆತನದ ಗೌರವ ಘನತೆಗಳನ್ನು ಕಾಪಾಡಿ ಬಂದ ಸಲುವಾಗಿ ಇಂದಿನ ಈ ಅದ್ದೂರಿಯ ಕಾರ್ಯಕ್ರಮದಲ್ಲಿ 49ನೇ ಕಂಬಳೋತ್ಸವದಲ್ಲಿ ಐಕಳಭಾವ ಕಾಂತಾಬಾರೆ ಬುಧಾಬಾರೆ ಜೋಡಿಗರ ಕಂಬಳೋತ್ಸವದಲ್ಲಿ ಅಭಿಮಾನದ ಸನ್ಮಾನವನ್ನು ಸಮರ್ಪಿಸುತ್ತಾರೆ. ವೇದಿಕೆ ಎಲ್ಲ ಬಂಧುಗಳು ಸನ್ಮಾನವನ್ನು ನಡೆಸಿಕೊಂಡಿದ್ದಾರೆ. ಕಣಪಲ ಇದೆಯಲ್ಲ. ಬಾರಿ ತಡ, ಬಾರಿ ತಡ ಅಣ್ಣ, ಬಾರಿ ತಡ ಇದ್ಯಾ? ಸರಿ ಬಂತು ಪಲ್ಲೆ ಅಡಗಿ. ಅಣ್ಣ ಕಣಪಲ ತಗೊಳ್ಳು, ಬಾರಿ ಪೊರ್ತಾ ಇದೆಯಾ? ದುಮ್ಮು ಮಲ್ತೊಂದಿ ಪುನಃ ತಾದಿ ಒಂದು. ಬಾರ್ಕೂರು ಶಾಂತಾರಾಮ ಶೆಟ್ಟರ್ನ ಕಣಪಲಾಯ್ದಿರಲು ಬೂದಾಬಾರ ಕರೆಕ್ಟ್. ಬೈಂದೂರು ಸಸಿಹಿತ್ಲು ವೆಂಕಟ ಪೂಜಾರನ ಕಣಪಲಾಯ್ದಿರಲು ಕಾಂತಾಬಾರ ಕರೆಕ್ಟ್. ಅಣ್ಣ ಕಾಂತಾಬಾರ ಕರೆಕ್ಟ್ ತಗೋ, ಬಾರಿ ಪೊರ್ತಾಂಡೆ ಇತ್ತ ಅಡಿಗೆ ಸರಿ ಮಲ್ತೊಂದು ಪನೋಡು. ಸಾವಿರ ಜನಕ್ಕೆ ಓರೇ ಸಿದ್ಧವಾದ ಪ್ರಯತ್ನ ಮಲ್ಪನ ಸಾಧಕ ಅಂಚಿನ ಸಾಧಕ ಮಾತ್ರ ಇಂಚಿತ್ತಿನ ಪಾತ್ರ ಅರ್ಥ ಬರ್ತದೆ. ಸಾಧನೆ ಸುಲಭವಾಗ್ತದೆ, ಮಾತ್ರ ಒಂದು ಸಾಧನೆ ನಂತರ ಈ ಪುಣ್ಯಭೂಮಿಯ ಅವಕಾಶವನ್ನು ಪಂಪಿಟ್ಟಿದ್ದಕ್ಕೆ ಬೆಪ್ಪು ತೋಜಾಬು ಕೊರ್ನಾರು ನಮ್ಮ ಎಂಎಜಿ ಗ್ರೂಪ್ನ ದುರ್ಕಾರ ಅದೇ ಮಾತಗಳ ಉಡಲು ಗೆಲ್ಲಿಂಚಿನ ಪುಣ್ಯಾತ್ಮಾದಿತ್ತಿದ್ದರ ನಮ್ಮ ಮಾರ್ಗದರ್ಶಕರು ದಯಾನಿಧಿ ஒரு ಕಲಾವಿದನು ಅವರು ತುಳುನಾಡ ಮಣ್ಣದ ಒಂದು ಅಮರಾವತಿಯ ಬಂಗಾರ ಅಂಚನೆ ಹೋಟೆಲ್ದ ಬಲಿಕಲು ಅವರು ಎಂಎಜಿ ಗ್ರೂಪ್ ಅಂತ ಆಯ್ತಾ ಒಡೆಯರ ಅಂಚಿತನ ಅಧಿಪತಿ ಅಂಚಿತನ ಪ್ರಕಾಶ್ ಅನ್ನೋದು ನಮ್ಮ ಸಮಸ್ತ ಕನ್ನಡ ಕೂಟರು ಕೂಲೂರು ಎಂಎಜಿ ಸಿಟಿ ಪಂಚಾಯತ್ನ ಒಂದು ಯೋಜನೆಯ ಪ್ರಾರಂಭ ಕಾರ್ಯನಿರತರಾದರು. ಅವರ ಕೂರ್ದುಬಾಡ ಪಂಚಾಯತ್ನ 30,000 ಯುವಕರಿಗೆ ಉದ್ಯೋಗ ಕಲ್ಪಿಸುತ್ತಿರುವ ಒಂದು ವ್ಯವಸ್ಥೆಯನ್ನು ಮಾಡಿದ್ದಾರೆ. ಒಂದು ಖಂಡಿತವಾಗಲ ಒಂದು ಕೇಂದ್ರ ಸರ್ಕಾರ ಪಂಚಾಯತ್ ಒಂದು ಕಜ್ಜಲು ಲೋಕಮಾತ್ರ ವೃತ್ತಿ ಕಲ್ಪನೆಯನ್ನು ತಂದ ಖಂಡಿತವಾಗಲ ಅದಕ್ಕೆ ಸಾಧನೆ ಎಂದು ಪಡೆದ ಒಂದು ತಿಂಗಳ ಪಡೆಯುವುದು ವೈದ್ಯಕೀಯವಾಗಿ ಇತರೆ ನಿರ್ಗತಿಕರಿಗೆ ಇತರೆಯವರಿಗೆ ಸುಮಾರು 5 ಕೋಟಿ ರೂಪಾಯಿಯನ್ನು ಇದರಲ್ಲಿ ಪ್ರತಿದಿನ ಭಿನ್ನತಾ ಭಾವನೆ ಬಾರಿ ಪರಿಣ ಜನಮಾನಸರು ಗೆಲ್ಲಿಸುತ್ತಿರುವ ಪುಣ್ಯಾತ್ಮ ನಮ್ಮ ಎಂಆರ್ಪಿ ಗ್ರೂಪದ ಅಧಿಕಾರಿ ಭಾವನಾಶಿಗಳ ಕರುಣೆಯಿಂದ ಕಂಡರ ತಪ್ಪಾಗಂದು ಹಂಚಿನ ತುಳುವರ ಮುನ್ನದ ನನ್ನ ಮಗುವಾದ ಈ ನಮ್ಮ ಇಬ್ಬರ ಐಕರಬಾರ ಕಾಂತಾಬಾರ ಬುಧಾಬಾರ ಕನ್ನಡ ಅವರ ಗೌರವಾರ್ಪಣೆ ವೇದಿಕೆ ಮಾವತ ಗಣ್ಯರು ಬಿಂಗರು ಒಂದಾದ ಈ ಕಾರ್ಯಕ್ರಮಗಳು ಸೇರಂದು ಅವರಿಗೆ ಗೌರವಾರ್ಪಣೆ ಬಲ್ಪಡಿಕೊಂಡು ಈ ಸಂದರ್ಭದಲ್ಲಿ ಕೇಳಿಲ್ಲ. ಶ್ರೀಶಂಕರ ಮೂಡುಪೆರಡ ಮೂಲ್ಕಿ ಬೊಪ್ಪನಾಡು ಬಡಗೇತ್ಲು. ಶ್ರೀಶಂಕರ ಮೂಡುಪೆರಡ ಮೂಲ್ಕಿ ಬೊಪ್ಪನಾಡು ಬಡಗೇತ್ಲು. ಹಲೋ ಗಂಟೆ 10 ನಿಮಿಷದಲ್ಲಿ ಅಗಲ ರೆಡಿ ಮಾಡ್ಕೊಳ್ಳಿ. ನಾವು ಎಲ್ಲಿ ಸಾಲು ಬಲ್ಲದ ಸಾಲು ಐನ ಬರೀ ಬಲ್ಲದ ಎಲ್ಲಿ ಸಾಲು ಐತರೆ ನಾಳೆ ಮಲ್ಲ ಸಾಲು. ಮುಡಾರು ಹಚ್ಚೊಟ್ಟುದಕ್ಕಳು ಬೂದಾಬಾರೇಡು, ಹಳೆಯಂಗಡಿ ಕೊಪ್ಪಳದಕ್ಕಳು ಕಾಂತಾಬಾರೇಡು. ಬೂದಾಬಾರೆಕ್ಕರತ್ತ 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 ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಎರಡನೇ ನಂಬರ್ ಇರಲು 12:57 13:12. ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟರ್ನ ಕಣಪಲಾದಿರಲು ಕಾಂತಾಬಾರ ಕರೆಕ್ಟ್. ಅಣ್ಣ ಬೈದೂರು ಕಬ್ಬಣ ಸ್ವೀಕಾರ ಮಾಡ್ತಾರೆ ಎಂಆರ್ಟಿ ಗ್ರೂಪ್ನ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಸನ್ಮಾನ್ಯ ಪ್ರಕಾಶ್ ಶೆಟ್ಟರ್ನ ಆಶಯ ನೋಡಿ ಮತ್ತೆ ನಮ್ಮ ಮುಖ್ಯಸ್ಥರು. ಮೂಡುಬಿದ್ರೆ ಮರ್ಯಾದೆ ಸೂರಜ್ ಸಾಲೆ ಅಂಟನೇರು ಆಯ್ಕಲ ಪಟ್ಟೆ ರೋಷನ್ ಡಿಸೋಜ ನಂಬರ್ದಲ್ಲೂ ಐದು ಬರೀ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟರ್ನ ಐಕಳ ಭಾವದ ಪ್ರಸಿದ್ಧಿಯಾದ ಕಾಂತಬಾವೆ ಬೂದಬಾವೆ ಜೋಡಿತವೆ ಕಂಬಳದ ಒಂಜಿ ಅದ್ದೂರಿಯಾಯಿನ ಅರ್ಥಪೂರ್ಣವಾಯಿನ ಕಾರ್ಯಕ್ರಮದ ವೇದಿಕೆಡ್ ಕುಲ್ಲುವಂಚಿನ ಮಹಾರಾಷ್ಟ್ರ ಮಂತ್ರಿ ಟ್ರಾನ್ಸ್ಪೋರ್ಟ್ ಮಂತ್ರಿ ಪ್ರತಾಪ್ ಸರ್ನಾಯ್ಕ್ ಜಿ ಬೊಕ ಈ ಒಂದು ಪಂಚಮಿಗೆ ಕಾರ್ಯಕ್ರಮಕ್ಕೆ ಕೇಂದ್ರ ಬಿಂದುವಾದಂಚಿನ ಡಾಕ್ಟರ್ ಐಕಳ ಶಾಸಕರ ಬಿಸಿಸಿ ನೇರಳಕಟ್ಟೆ ಕೊಡ್ಲಾಡಿ, ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟರ್ನ ಕಣಪಲಾಜರ್ಲು. ಬೊಮ್ಮರಬೆಟ್ಟು ಯೋಗ ಅಂದವಿರ್ಲ, ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪ್ಪ ಅಣ್ಣವರಿಲ್ಲ. ನಿಗಲು ನಾಲ್ಕನೇ ಸಾಲಿಗೆ ಬರೋಡು, ದಯದೀರ್ಘ ಗಮನಿಸಿ. ಅಂಚನೆ ಬಗ್ಗೆಂಚಿನ ಮಾತ ಕಂಬಳ ಅಭಿಮಾನಿಗಳು ನಮ್ಮ ಜಾನಪದ ಪ್ರತಾಪ್ ಭಂಡಾರನ ಒಂಜಿನ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್. ಮೂಲ್ಕಿ ಬಪ್ಪನಾಡು ಬಡಗೆ ಹಿತ್ಲು ಕಿಶೋರ್ ಸಾಲೆ ಐತ ಬರಿಕ ಮೂಡುಬಿದ್ರೆ ಮರಿಯಾಡದಕ್ಕಲ್ಲ ಐಕಲ ಪಟ್ಟದಾಗಲ್ಲ. ಐತ ಬರಿಕ ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿಗಲ, ಬೆಳ್ತಂಗಡಿ ಅಚ್ಚಿನಡಕ ಪಪ್ಪು ಶೈಮ ಶೆಂಡ್ರನ ಒಂಜಿನ ನಂಬರ್ದಲ್ಲಿಗಲ. ಐತ ಬರಿಕ ಪೇಜಾವರ ಚಿಕ್ಕಪರಾರಿ ಶಾರದ ಸತೀಶ್ ಶೆಟ್ಟರ್ನಿರ್ಲಿಗಲ, ಬ್ರಂಜಾಳ ಯುವ ಬಾಂಧವರಿಗಲ. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶದ ರಡ ನಂಬರ್ದಲ್ಲಿಗಲ ಸುರಬೈಲ್ ಖಂಡಿಗ ಸಾಹೇಬ್ ಸಾಹೇಬರಗಲ. ಅಣ್ಣ ನಾವರದಿಲ್ಲ ಸಾಲದ ಬೆರಕ ಬಲದ ಮಲ್ಲ ರಡ್ಡು ಸಾಲು ಅಣ್ಣ ಬಲದ ಮಲ್ಲ ಸಾಲದಾಗಲು ನಾವರದಿಲ್ಲ ಸಾಲದ ಬೆರಕ ಬಲ್ಲುದ ಮಲ್ಲ ರಡ್ಡು ಸಾಲು. ಈ ವರ್ಷ ಏಪ್ರಿಲ್ 14 ಇರುವಾಗ ನಮ್ಮ ಶಿವಮೊಗ್ಗ ಮತ್ತೊಂದಿಲ್ಲ ಯಾನ್ಲ ನೆಕ್ ಬೊಕ್ಕ ನಮ್ಮ ರಾಜೇಂದ್ರ ಕುಮಾರ್ ಜೈಲಿರ್ಲ ಇಕ್ಕಲು ಗೌರವ ಅಧ್ಯಕ್ಷ ಆದಿಲ್ಲ ದೇವಪ್ರಸಾದ್ ಶೆಟ್ಟಿನ ನೇತೃತ್ವವು ಈ ಕಂಬಳ ಈ ಸತಿ शिवमोग्गा मತ್ತೊಂದಿಲ್ಲ. इतने सरनाईक जी अभी प्रताप सरनाईक जी बोला हमारा महाराष्ट्र में बहुशा पहले किया तो ताना में करो मैं आपको ಸುಧಾನ ಹಲೋ ಓ ಬಲ್ಲುದ ಮಲ್ಲ ಇರ್ಲಿಕ್ಕೆ ಒತ್ತೆ ಉಂಡತೆ ಓ ಬಲ್ಲೆ ಬಲ್ಲುದ ಮಲ್ಲ ಇರ್ಲಿಕ್ಕೆ ಒತ್ತೆ ಗಿಡವರ ಅವಕಾಶ ಉಂಡಾ? ಅಂದು ಉಂಡು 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 14 ಜೊತೆ ಎಲ್ಲ ಬರೋಡು. ಬತ್ತದ ಪೊರು ಗಿಡ ಒಂದು ಬರೋಡು ಮಾತ್ರ ಪಕ್ಕ. ನಾವೆಲ್ಲ ಮಲ್ಲ ಹಣ ಕರೆಗೆ ಪೆರೆ ಚೀಟಿಗೆ ಪೆರೆ ಕಕ್ಕಮದ ಪೆರಂಗಾಲ್ದಕ್ಕಳು ನೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳೇರು ಗೋಳದ ಗುಟ್ಟು ಸತೀಶ್ ಶೆಟ್ ವರಪ್ಪ ಅಡಿ ಬಡಗು ಮನೆ ದಿವಾಕರ್ ಚೌಟೇರು ಬರೋಡು. ಪುಟ್ರಾಣಿ ಅಣ್ಣ ಕಲ್ಲೇರಿ ದಿಲೀಪ್ ಈ ತಾರೀಕು ಬರೋಡು. ಕಲ್ಲೇರಿ ದಿಲೀಪ್ ಸಮ್ಮಾನದ ಜಿಲ್ಲೆಗೆ ಆಹ್ವಾನ ಮತ್ತೊಂದಲ್ಲ ಸನ್ಮಾನ್ಯ ಕನ್ಯಾನ ಸದಾಶಿವ ಶೆಟ್ರೆ. ಕೇರಳ ಕರ್ನಾಟಕದ ಗಡಿಭಾಗದ ಕಾಸರಗೋಡು ಜಿಲ್ಲೆದ ಎಲ್ಲಿಹಳ್ಳಿ ಕನ್ಯಾನದ ಫಕೀರ ಶೆಟ್ಟಿ ಬೊಕ್ಕ ಲೀಲಾವತಿ ದಂಪತಿನ ಪುತ್ರಯಾದ 1954 ಜನ್ಮ ಪಡೆಯರು. ಪ್ರಾಥಮಿಕ ಪ್ರೌಢಶಿಕ್ಷಣ ಹಲೋ ಸುಧಾನ ಪದವಿಯನ್ನು ಪಡೆದು ಹಲೋ ರಸಾಯನಶಾಸ್ತ್ರ ಸ್ನಾತಕೋತ್ತರ ಪಡೆಯ ಬೆಳೆದು ಹಲೋ ಎಡಮುನ ಸಾಲಡ್ ಮೂಡುಬಿದ್ರೆ ಮರಿಯಾಡಿ ಸೂರಜ್ ಸಾಲ್ಯಾನ ಉಂಡತಿ. ಮೂಡುಬಿದ್ರೆ ಮರಿಯಾಡಿ ಸಂಜೀವಿನಿ ಸೂರಜ್ ಸಾಲ್ಯಾನ ಅವಡು. ದೇಶ ವಿದೇಶದ ಪುಗಾರ್ತೆಯನ್ನು ಪಡೆಯರು. ಕೊಲ್ಲಾಗು ಬೆಟ್ಟದಲ್ಲಿ ಮನೆಗೆ ಮಲ್ಲಿಗೆ ಹಾಗೂ ಕಲ್ಲಾಗು ಕಷ್ಟಗಳ ಮಳೆಯ ಉಂತಲೆ ಉಂತಲೆ ಅಡೆಗೆ ಉಂತಲೆ ಲೆತ್ತು ಉಂತಲೆ ದಾಯ ನಡಪವನು ಅಡೆಗೆ ಉಂತಲೆ ರಟ್ಟೆ ಫಲದ ಉಂತಲೆ ತುಕ ಕೃಷಿ ಕ್ಷೇತ್ರನು ತನ್ನ ಉದ್ಯಮದ ಸಾಕಾರ ಮಂತ್ರಿ ರೈತ ಬರ್ತಾರೆ. ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರದ ಮಂಜ ನಂಬರ್ ದಿರಲು ಕಾಂತಾಬಾರ ಕರೆಕ್ಟ್. ಮೂಲ್ಕಿ ಬೆಪ್ಪನಾಡು ಬರಗೆ ಇತ್ತು ಕಿಶೋರ್ ಸಾಲೇಂದ್ರ ಮಂಜ ನಂಬರ್ ದಿರಲು ಬೂದಾಬಾರ ಕರೆಕ್ಟ್. ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ಶ್ರೀ ಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರದ ಮಂಜ ನಂಬರ್ದ 12.92 13.07 ಬೂದಾಬಾರ ಕರೆತ್ತ. ಮೂಡುಬಿದ್ರೆ ಮರಿಯಾಡಿ ಸೂರಜ್ ಸಂಜೀವಿನಿ ಸೂರಜ್ ಸಾಲೆ ಅಂಟ್ರನೆಲ್ಲೂ ಕಾಂತಾಬಾರ ಕರೆಕ್ಟ್. ಐಕಲ್ಪಟ್ಟೆ ಸಿನೋರ ರೋಷನ್ ಡಿಸೋಸರ್ನ ಒಂಜಿನ ನಂಬರದಲ್ಲೂ ಬೂದಾಬಾರ ಕರೆಕ್ಟ್. ನತಬರಿಕೆ ಉಳೆಪಾಡಿ ಪುಲ್ಲೋಡಿ ಸೇವಾ ಕೈಂಕರ್ಯ ಜನ ಮಾನಸುಡು ಪ್ರೋತ್ಸಾಹ ಏರೆ ಗುರುತು ಸಾಧೆ ಐಕಲ ಬಾಬಾ ಕಾಂತಾಬಾರ ಬುಧಾಬಾರ ಕಂಬಳ ಮಾನನ ಕೋರೊಂದಿಲ್ಲ. ಗಣ್ಯರು ಅವರಿಗೆ ಗೌರವ ರೂಪದ ಸಂದರ್ಭದಲ್ಲಿ ಕನ್ಯಾ ಸದಾಶಿವ ಶೆಟ್ಟಿ ಅಣ್ಣ ನಿಗುಲಂತ ಬಿರುವಂತ ಬಿರುವಂತಲ್ಲ. ಲೆತ್ತುಂತವಡು ಲೆತ್ತುತ್ತವಡು ನಡಪ ಒಂದು ಪೋರೆಜ್ಜಿ ಹಲೋ, ಒಂದು ನಿಮಿಷ ಬಿಡ್ಬಾರ್ದು. ಬಿಡ್ಬಾರ್ದು ಬಿಡ್ತು ಬಂತ. ನಮ್ಮ ತುಳುನಾಡದ ಮಾಮಲ್ಲ ವ್ಯಕ್ತಿ, ಸತ್ತು ಮಾಡುವುದೇನು ಪೂರ್ಣ ತುಂಬಿದ ಕುಂಭ, ಅರ್ಧ ತುಂಬಿದ ಗಡಿಗೆ ಗದ್ದಲದ ಕೂಡು, ಯಾರು ನಿಜ ಸಜ್ಜನರೋ ಅವರಿಗೆಲ್ಲಿದೆ ಗರ್ವ, ತುಂಬು ಕೊಡವಾಗು ನೀ ಮುದ್ದುರಾಮ ಪಂಪಿಂಚಿತನ ಪ್ರಕಾರವಾದೆ ಇನಿ ಪೂರ್ಣದಿಂದಿನ ಕುಂಭವಾದೆ ತುಳುನಾಡದ ಮಣ್ಣದ ಮಗೆಯಾದೆ ಮಧ್ಯಗುತ್ತದ ಅನರ್ಘ್ಯ ಪುರ್ಪವಾದೆ ಅದಕ್ಕೆ ಸರಿಯಾದ ಜೀವನದ ಆದರ್ಶ ಮೇರೆ ನಂಚಿತನ ಮೇರೆ ನಿರಂತರ ನಿಷ್ಠೆ ಪ್ರಯತ್ನ ಸರ್ಜನಶೀಲ ಗುಣ ತನ್ನ ಬಿಡ್ರಣ್ಣ ಬಲೆ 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 ಲೆಪ್ಪಲೆ ಉಂತಲ್ಲ ಅಡಿಗೆ ಉಂತಲ್ಲ ಸರಿ ಮಲ್ತಲೆ. ಇನಿ ತುಳುನಾಡಿನ ಮಣ್ಣದ ತುಳುವರ್ನ ಗೆಲ್ಮೆ ಆದೆ, ಈ ಪುಣ್ಯ ನೆಲದ ಮೋಕ ಮೋವಂತದ ಮಗೆ ಆದೆ, ತುಳುನಾಡಿದ ಮಣ್ಣು ಅತ್ತ ಒಂದೇ ದೇಶ ವಿದೇಶರು ಬೇತ ಬೇತ ರೀತಿಯೇ ಉದ್ಯಮಡು ಕಮ್ಮೆನನು ಅರಲಾದೆ ಇನಿ ತುಳುನಾಡಿದ ಅನರ್ಘ್ಯ ಪುರ್ಪವಾದೆ ಸನ್ಮತದ ಸೌಭಾಗ್ಯ. ಅಣ್ಣ ಬೆಳ್ತಂಗಡಿ ಅಚ್ಚಿನಾಟಕದಾಗಲು ಉಳಿಪಾಡಿ ಪುಲ್ಲೋಡಿ ಬೇಡದಾಗಲು ಬರ್ತಾರ ಒಳ್ಳೇರು ಬೆಳ್ತಂಗಡಿ ಉಂಟು. ಚಾತುರ್ಯದ ಪಯೋನಿಧಿಯಾದೆ, ಸದಮಲದ ನಿಧಿಯಾದೆ, ನಿರ್ಮಲಾಂತಕರಣ ಭೂಷಿತರಾದೆ, ಕಂಬಳ ಕ್ಷೇತ್ರದ ಅಭಿಮಾನದ ಕಡಲಾಯಿನಂಚಿತನ ನಮ್ಮ ಮಾತರ್ನಲ ಮಾರ್ಗದರ್ಶಕರಾಯಿಂಚಿತನ ನಮ್ಮ ಮಾತರ್ನಲ ಅಣ್ಣ ಆಯಿಂಚಿತನ ಗೌರವಾನ್ವಿತ ಮಧ್ಯಗುತ್ತದ ಅನರ್ಘ್ಯ ರತ್ನ ಸರಿ ಮಲ್ತು ಉತ್ತಲೆ ಅಡಿಗೆ ರೂಪದ ಗುರ್ಕಾರ್ಲು ಮಾತ್ರ ತಂದೆ ಬಿಡ್ರ ಬಿಡ್ರಾಣಿ ಟ್ಯಾಗ್ ವುಡ್ ಫರ್ನಿಚರ್ ಅಂಡ್ ಇಂಟೀರಿಯರ್ ಪಂಪಿನ ಮಾಮಲ್ಲ ಒಂದು ಕಾರ್ಖಾನದ ಅಧಿಕಾರಿ ಅಂಚಿತನ ಗುರ್ಕಾಲ ಅಂಚಿತನ ಕೆ ಎಂ ಶೆಟ್ಟಿ ಮೇರೆಗೀತ ಗೌರವದ ಸನ್ಮಾನ. ವೇದಿಕೆದ ಮಾತ ಗಣ್ಯರೇ ಕಟ್ಟಬದ ಪೆರಂಗಲ್ ಬೋಡಣ್ಣ, ಕಟ್ಟಬದ ಪೆರಂಗಲ್ ಬೊಕ್ಕದಾಗ ಮಾತ್ರ ಬತ್ತಿದ್ದೀರಿ ಪೆರಂಗಲ್ ಬೋಡು. ಮೂಡಬಿದ್ರೆ ಮರ್ಯಾಡಿ ಸಂಜೀವಿನಿ ಸೂರತ್ ಸಾಲಿ ಅಂಡ್ರರು ಕಾಂತಾಬಾರ ಕರೆಕ್ಟ್. ಐಕಲಪಟ್ಟ ಸಿನವರ ರೋಷನ್ ಡಿಸೋಜನ ಮುಂದಿನ ನಂಬರ್ದಿರಲು ಬುಧಾಬಾರ ಕರೆಕ್ಟ್. ಕಾಂತಾಬಾರ ಕರೆಕ್ಟ, ಕಾಂತಾಬಾರ ಕರೆಕ್ಟ, ಕಾಂತಾಬಾರ ಕರೆಕ್ಟ. ಮೂಡಬಿದ್ರೆ ಮರ್ಯಾಡಿ ಸಂಜೀವಿನಿ ಸೂರತ್ ಸಾಲಿ ಅಂಡ್ರನರು 12.38 13.56 ಬುಧಾಬಾರ ಕರೆಕ್ಟ್. ಉಳಿಪಾಡಿ ಪುಲ್ಲೋಡಿ ಬೇಡು ಉದಯ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್. ಬೆಳ್ತಂಗಡಿ ಅಚ್ಚನಡಕ ಪಪ್ಪು ಶೈಮಾ ಶೈಂಡ್ರನ 1 ನಂಬರ್ದಲ್ಲೂ ಬೂದಾಬಾರ ಕರೆಕ್ಟ್. ಅಣ್ಣ ನೆತ್ತ ಬಿರಿತ ಸಾಲದಗಳು ಪೇಜಾವರ ಚಿಕ್ಕಪರಾರಿ ಶಾರದ ಸತೀಶ್ ಶೆಟ್ಟರ್ನೆಲ್ಲ ರೆಂಜಾಳ ಯುವ ಬಾಂಧವರೆಲ್ಲ ಬಲೆ. ಪೇಜಾವರ ಚಿಕ್ಕಪರಾರಿ ರೆಂಜಾಳ ಯುವ ಬಾಂಧವರು ಬಲೆ ಬಲೆ ಬಲೆ. ಹಲೋ, ಓ ನಾವರದಲ್ಲಿ ಸಾಲು ಬೇರೆಕ್ಕೆ ಬಲದ ಮಲೆ ವಿಭಾಗದ ಎರಡು ಸಾಲು ಅಂದು ಬಲದ ಮಲೆ ವಿಭಾಗದ ಸಾಲು ಬೇರೆಕ್ಕೆ ಬಲದ ಎಲ್ಲಿ ವಿಭಾಗದ ಸಾಲು ಆಯ್ತು ಬೇರೆಕ್ಕೆ ನಾವರದ ಮಲೆ ವಿಭಾಗದ ಸಾಲು ಅದು. ಕಡೆಗೆ ಲೆತ್ತುಂತವಡು ಲೆತ್ತುಂತವಡು. ಅಣ್ಣ ಶ್ರೀ ಸ್ವಾಮಿದ ಹೊಳೆಕಟ್ಟ ಕುಂಬಾಶಿದ ರಡ ನಮರದಲ್ಲುಳ ಸುರಿಬೈಲು ಕಂಡಿಗೆ ಸಾಹಿಬ್ ಸಾಹೇಬರ್ ನೆರಳು ನಿಕುಲ್ ತಯಾರದಿಪ್ಪಡು. ಹಲೋ, ಓ ಓ ಏರುಳ್ಳಿ ಕರೆಕ್ಟ್. ಉಳೆಪಾಡಿಲ್ಲ ಬೆಳ್ತಂಗಡಿಲ್ಲ. ಅಣ್ಣ ಪೂರ ಬೊಬ್ಬೆ ಬಾಂಡ ಆಪುಜೊಂದು ಮಾತಾಬಿಡಪ್ಪ ನಕಲು ಒಂಜಿ ಗಿಡ ಉನ್ನಾರು ಆತೆ ಬಾತೆ ಇರಲಿ ಪೂರಕಲು ಬೊಬ್ಬೆ ಬಾಂಡ ಆಪುಣ. ಅಡೆಗೆ ಉಂಟು ಅಡೆಗೆ ಉಂತವಡು ಅಡೆ ಉಂತಲೆ. ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಕಾಂತಾಬಾರ ಕರೆಕ್ಟ್. ಬೆಳ್ತಂಗಡಿ ಅಚ್ಚಿನರ್ಕ ಪಪ್ಪು ಶೈಮಾ ಸೈಂಡ್ರನ 1 ನಂಬರ್ದಲ್ಲಿ ಬುಧಾಬಾರ ಕರೆಕ್ಟ್. ಕಾಂತಾಬಾರ ಕರೆಕ್ಟ, ಕಾಂತಾಬಾರ ಕರೆತ ಕಾಂತಾಬಾರ ಕರೆತ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ನ ಎರಡೋ ನಂಬರ್ದಲ್ಲೂ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ನ ಎರಡೋ ನಂಬರ್ದ 12.88 13.24 ಬುಧಾಬಾರ ಕರೆತ. ಮುಖ್ಯಸ್ಥರು ಅಭಿಮತ ವಾಹಿನಿ ಮಂಡಳಿಯ ಮೇರೆ ಸನ್ಮಾನದ ಪೀಠದ ಅಲಂಕಾರ ಅವರು ಕಂಬಳ ಅಧ್ಯಕ್ಷರು ಜಿಲ್ಲಾ ಕಂಬಳ ಸಮಿತಿ ಮೇರೆ ನಮ್ಮ ಸತೀಶ್ ಚಂದ್ರ ಸಾಲಿಯಾನ್ ಇರುವೈಲು ಪಾಣಿಲ ಜಿಲ್ಲಾ ಜೊತೆ ಅವರು ಬಂದಿದ್ದೀರಿ ಅಂತ ಮಾತಾಡಲ್ಲ. ಬಂದಿಲ್ಲ ದೂರದರ್ಶನ ದೂರ ಆಗುತ್ತದೆ. ಮತ್ತೆ ನಮ್ಮ ಕಣ್ಣ ಎದುರುಡೆ ವಿವಿಧ ಮಾಧ್ಯಮದ ಮೂಲಕ ಈ ದೂರದರ್ಶನ ವಿದ್ಯುತ್ತಿನ ಸಾಧನದ ಸರದಾರ್ತಿ ಡಾಕ್ಟರ್ ಮಮತಾ ಶೆಟ್ಟಿ ಮುಖ್ಯಸ್ಥರು. ಕಂಬಳದ ವಿಶೇಷ ಚಾವಡಿಡೆ ವಿಶೇಷ ಮಾನಾದಿಗ ಮಲ್ಪರ ತಯಾರಾಗುವುದಿಲ್ಲ. ಪ್ರೊಫೆಸರ್ ಗುಣಪಾಲ ಕಡಂಬ ಮೇರೆ ಕಂಬಳ ಕ್ಷೇತ್ರದ ದಂತಕತೆ ಮೇರನ ಬಗ್ಗೆ ಪನ್ಪುಣದಾಂಡ ಮಸ್ತುಂಡು ರಾತ್ರಿ ಪಗಲುಂಡು ಒಂಜಿ ಕಂಬಳನು ರಡ್ಡ ದಿನಟ್ಟು ಸುಧಾರಪುಡಂದಾಂಡ ಅವೆಲ್ ಎಂಚ ಪಾತೆರಡು ತನ್ನ ಚಾತುಪದ ಮೂಲಕ ಕಂಬಳ ಕ್ಷೇತ್ರದ ಮಲ್ಲ ಇತಿಹಾಸನೆ ಬುಡ್ಪಾದೀಪು ನಂಚಿನ ಗುಣಪಾಲ ಕಡಂಬೇರೆ ಎರುತ ಯಜಮಾನರ ಕಲೆಡ್ದು ಎರು ಗಿಡಪ್ಪನ ಕಲೆಗೆ ಎರುತ ಕಂಬಳ ಅಭಿಮಾನಿಗಳಿಗೆ ಚಿರಪರಿಚಿತವಾದ ಪುದಾರು. ಜೈನ್ ಜೂನಿಯರ್ ಕಾಲೇಜಿದ ಪ್ರಿನ್ಸಿಪಾಲ್ ಆದ ರಿಟೈರ್ ಆದ ಅಧ್ಯಾಪಕ ಕಂಬಳ ಕ್ಷೇತ್ರದ ತನ್ನಂತ ಅಣ್ಣ ಶ್ರೀ ಸ್ವಾಮಿದ ಮೊಹಳಕಟ್ಟು ಕುಂಬಾಶ್ ಬಿ ಸುರಬೈಲ್ ಕಂಡಿಗ ತೇರಪೊಟ್ಟಿಗಳು ಶ್ರೀ ಸ್ವಾಮಿದ ಮದಕಲ್ಲ ಸುರಬೈಲ್ ಕಂಡಿಗ ತಗಲ್ ಆಯ್ತು ಬರಿಕ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿಗೆಲ್ಲ ಮುಡಾರು ಮೈಲೊಟ್ಟು ವಿಶ್ರಾಂತಿ ವಿಕೋಟಿ ಆಂಟ್ರನೆಲ್ಲೋ ನಿಕಲ ತಯಾರಪಡು. ಬೈಂದೂರು ಸಸೇತ್ಲು ವೆಂಕಟ ಪೂಜಾರನ ಗಣಪಲಾಯದ ಬೈಂದೂರು ಸಸಿಹಿತ್ಲು ವೆಂಕಟ ಪೂಜಾರಣ ಬೈಂದೂರು ಬೈಂದೂರು ಸಸಿಹಿತ್ಲು ವೆಂಕಟ ಪೂಜಾರಣ ಗಣಪಲಾಯದರು. ಬೇಜಾವರ ಚಿಕ್ಕಪ್ಪರಾರು ಶಾರದಾ ಸತೀಶ್ ಶೆಟ್ಟರ್ನೆಲ್ಲೋ ಬೂದಾಬಾರ ಕರೆಕ್ಟ್ ರಂಜಾಳ ಯುವ ಬಾಂಧವರನೆಲ್ಲೋ ಕಾಂತಾಬಾರ ಕರೆಕ್ಟ್ ಮತ್ತು ಬೃತ ಸಾಲಗಳು ಬಲೆ ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟ ಕುಂಬಾಶಿ ಬಿ ಸುರಬೈಲ್ ಖಂಡಿಗ ಸಾಹೇಬ್ ಸಾಹೇಬರ್ ಬಲೆ ಬಲೆ ಸ್ವಾಮಿಧಾಮ ತಗೊಳ್ ಬರ್ತಾರೆ ಸುರಬೈಲ್ ಖಂಡಿಗ ಅವು ಅಲ್ಪ ಸುರಬೈಲ್ ಖಂಡಿಗ. ಹಲೋ ಓ ಹಾಗೆ ಬರ್ಬೇಕು ಅಣ್ಣ ನೀವು ಒಂಚೂರು ಬರಿಕ ಬಲ್ಲೆ ಸಶನ ಒಂತ ಬರಿಕ ಬಲ್ಲೆ ಕಡಬಲ ವಿಭಾಗದ 11 ಜೊತೆಯಲ್ಲಿ ನಿಜಮಾನರಾಗಿ ಮಾಡೋಣ. ಹಲೋ ಓ ಒಂದು ನಿಮಿಷ ಓ ಪಾಸ್ ಉಂಟಾ? G G G hello ಓ 43ನೇ ವರ್ಷದ ಐಕಳ ಬಾಬಾದ ಕಾಂತಾಬಾರ ಬೂದಾಬಾರ ಜೋಡುಕರೆ ಕಮಲ ಕೂಟಾಡಿ ಭಾಗವಹಿಸಿದ ಕನಪಲ ವಿಭಾಗದ 11 ಜೊತೆಯಲ್ಲಿ ಆಜರ ಕೋಲದ ನಿಶಾನಿಗೆ ನೀರು ಪಾಡ್ದರೆ ಏರು ಬೈನೂರು ಸಸಿತ್ರು ವೆಂಕಟ ಪೂಜಾರನರು ಹೊರ ಚಪ್ಪಾಳೆ ಕೊರಡು. ಕೋಲದ ನಿಶಾನಿಗೆ ನೀರು ಪಾಡ್ದರೆ ಐಕೆ ಒಂದು ನಿಮಿಷ ಅಂದ್ ಬನ್ನಿ. ಆ ಎಲ್ಲರೂ ಪರಾಡಿ ಮುಟ್ಟಿನಾರು ಬೈಂದೂರು ಮಹೇಶ್ ಪೂಜಾರ್. ಹಲೋ ಓ ಕನಪ್ಪಲಾಯದ ವಿಭಾಗದಾಗಲ ನಾಲ್ನೇ ಪಾಸ್ ಉಂಡು ಕೊಡ್ತಾರೆ. ಏರೆ ಪತ್ತನೇ ಸಾಲ್ ಪೇಜಾವರ ಚಿಕ್ಕ ಬರಾರಿ ಬರಾರಿ ಶಾರದ ಸತೀಶ್ ಶೆಟ್ಟಿನವರು ಬುಧಾವಾರ ಕರೆಕ್ಟ್. ರೆಂಜಾಲ ಯುವ ಬಾಂಧವರನವರು ಕಾಂತಾಬಾರ ಕರೆಕ್ಟ್. ಕಾಂತಾಬಾರ ಕರೆಕ್ಟ ಕಾಂತಾಬಾರ ಕರೆಕ್ಟ ಕಾಂತಾಬಾರ ಕರೆಕ್ಟ ರೆಂಜಾಳ ಯುವ ಬಾಂಧವರ್ನ ರೆಂಜಾಳ ಯುವ ಬಾಂಧವರ್ನ 13.11 13.14 0.03. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶದ ರಡನಮೃತಲು ಬೂದಾಬಾರ ಕರೆಕ್ಟ್. ಹಲೋ ಓ ಬೈಂದೂರು ಸಸಿತಿ ವೆಂಕಟ ಪೂಜಾರನರು ಅಜರಗುಲ್ದ ನಿಶಾನ್ ನೀರು ಪಾಡ್ದಿರು. ಮಾತ ಇರ್ಲಿಲ್ಲ ಒಂಜಿ ಪಾಸ್ ಏರಿದೆ. ಮಾತ ಇರ್ಲಿಲ್ಲ ಕೊಡೋರ ಗಿಡ ಅವಕಾಶ ಉಂಡು ಉಂಡತ ಆ ಪಾಸದ ಗಿಡವರ ಒಂಜಿ ಅರ್ಧ ಗಂಟೆದಲ್ಲ ಒಂಬ ಗಂಟೆಗೆ ಸರಿಯಾದ ಮಾತಾ ಪಾಸದಾಗಲ ಬರೋಡು ಬರೋಡು ಅದು ಮರ ಬರ ಬಿಡ್ತಾರೆ. ನನೊಂಜಿ ಪಾಸ್ ಇಲ್ಲ ಮಾತ ಇರ್ಲಿನಾಗಿಲ್ಲ ಒಂಜಿ ಪಾಸದ ಗಿಡವರ ಅವಕಾಶ ಉಂಟು. ನಿಶಾನಿಗೆ ನೀರು ಪಾಡಿಟ್ಟು ಅಗಲಿ ಇಲ್ಲ ಬಹುಮಾನ ಸಿಕ್ಕೊಡು ಖಂಡಿತ. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶದ ರಡನಮೃತಲು ಬೂದಾಬಾರ ಕರೆಕ್ಟ್. ಸುರಬೈಲ್ ಖಂಡಿಗ ಸಾಹಿಬ್ ಸಾಹೇಬರ್ನಲ್ಲೂ ಕಾಂತಾಬಾರ ಕರೆಕ್ಟ್. ಅಣ್ಣ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ರಡನಮೃತಲುಳ ಮುಡಾರ್ ಮೈಲುಟು ವಿಶ್ರಾಂತ್ ವಿಕೋಟಿ ಆಂಟರ್ನೆಲ್ಲು ನಿಗುಲ್ ಬಲಣ್ಣ ಕರೆಕ್ಟ್ ಬಲೆ ಕರೆಕ್ಟ್ ಬಲೆ ಕರೆಕ್ಟ್ ಬಲೆ ಮುನಿಯಾಲ್ ಬಿ ಮುಡಾರ್ ಮೈಲುಟ್ಟು ಬಲೆ ಬಲೆ ಕರೆಕ್ಟ್ ಬಲೆ ನೆತ್ತ ಬರೀಕ್ ನಿಗ್ಲಿಗೆ ಬರ್ತಾರೆ. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶದ ರಡನಮೃತಲು ಬುಧಾಬಾರ ಕರೆಕ್ಟ್. ಸುರಬೇಲ್ ಕೊಂಡಿಗೆ ಸೈಬ್ ಸಾಬರ್ನಲ್ಲೂ ಕಾಂತಾಬಾರ ಕರೆಕ್ಟ್. ಬುಧಾಬಾರ ಕರೆಕ್ಟ್ ಬುಧಾಬಾರ ಕರೆಕ್ಟ್ ಬುಧಾಬಾರ ಕರೆಕ್ಟ್. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶಿ ಬಿ 12.49. ಅಣ್ಣ ಮುಡಾರು ಮೈಲೋಡ್ ತಗಲು ಬಲೆ ಕಾಂತಾಬಾರ ಕರೆಕ್ಟ್. ಮುಡಾರು ಮೈಲೋಡ್ ತಗಲು ಬಲೆ ಬಲೆ ಕರೆಕ್ಟ್ ಬಲೆ ಮುನಿಯಾಲ್ ತಗಲು ಕರೆಕ್ಟ್ ಉಳ್ಳೇರು ಮುಡಾರು ಮೈಲೊಟ್ಟು ವಿಶ್ರಾಂತಿ ವಿಕೋಟಿ ಅಂಟನೆಲ್ಲು ಅಣ್ಣ ನಿಕಲು ಬತ್ತಿಜಾರು ಕೂಡ್ಲೆ ಬರಡು ಸಾಲ್ದಿರ್ಲು ಕರೆಕ್ಟ್ ಬರಂದೆ ಪರಜಿ ಕಡಂದಲ ಬಲ್ಲಾಡಿ ತಕಲ್ಲ ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆ ತಕಲು ಬಲೆ ಕಡಂದಲ ಬಲ್ಲಾಡಿ ಗಣೇಶ್ ಸಪಾಲಗಿರ್ನೆಲ್ಲ ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆ ಪ್ರವೀಣ್ ದೇವಾಡಿ ಗಿರ್ನೆಲ್ಲು ನಿಕಲ ಬಲೆ ಐದು ಬರೀಕೆ ಕೆದಿಂಜ ಮಂಜಲ್ ಪಲ್ಕೆ ಶ್ರೀ ಸತ್ಯಸರಮಣಿ ಯುವ ಬಾಂಧವರ್ಲ ವೇಣೂರ ಪೆರುಮಡ ದಿವಂಗತ ಕಿಸ್ತುಲೋ ಬೇರ್ನ ಒಂಜಿನ ನಂಬರ್ದೆಲ್ಲು ನಿಕಲ ಬಲಣ ಕೂಡ್ಲೆ ಬರೋಡು ನಾವರದಲ್ಲಿ ಸಾಲದಕ್ಲಣ ಕರೆಕ್ಕ ಬನ್ನಗ ತಡ ಅವರಜಿ ಆಯ್ತು ಬರೀಕೆ ಕಾಂತವರ ಬಾಂದೊಟ್ಟು ಹಿತೇಶ್ ಪೂಜಾರನೆಲ್ಲ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ ರಡ ನಂಬರ್ದೆಲ್ಲು ನಿಕಲ ಬಲೆ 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 ಓ ಏರು ಬರ್ತಾರೆ ಕರೆಕ್ಕೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್. ಮುಳಾರು ಮೈಲುಟ್ಟು ವಿಶ್ರಾಂತ ವಿಕೋಟಿ ಅಂಟನೆಲ್ಲ ಬೂದಾಬಾರ ಕರೆಕ್ಟ್. ಅಣ್ಣ ಕಡಂದಲ ಬಲ್ಲಾಡಿ ತಕಲು ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆ ತಕಲು ಬಲೆ ಕಾರ್ಕಳ ತಕಲು ಕಡಂದಲ ಬಲ್ಲಾಡಿ ತಕಲು ಕೂಡ್ಲೆ ಬಲೆ ಕೂಡ್ಲೆ ಬಲೆ ನೆತ್ತ ಬ್ರೇಕ್ ನಿಗ್ಲಿಕ್ಕೆ ಸಾಲು ಹರೀಶ್ ಅಣ್ಣ ಮಾತಾಡೋದಕ್ಕೆ ಪೂರ ಸಾರಿ ಮಾತಾಡಲು ಪ್ರಧಾನಮಂತ್ರಿ ವಿಶೇಷವಾದ ಇಂಥ ಇನಿಗೊನ್ನ ಇಂಥ ಸನ್ಮಾನ ಈ ಸುಪ್ರಸಿದ್ಧವಾಯಿನಂಚಿನ ಈ ಐಕಳ ಭಾವ ಕಂಬಳಡು ಕಂಬಳದ ಈ ಸಂದರ್ಭಡು ಎಂಕ್ ಜನಲೆತ್ತದು ದೂರದಲ್ಲಿರ್ತದೆ ಇನಿಗೊನ್ನ ಸನ್ಮಾನಗೂ ಧನ್ಯವಾದ ಉಂಟೆ ಬುಕ್ಕ ಇಂಥ ಕಂಬಳ ಭಾರಿ ಶೋಕತೆ ಆವೊಂದುಂಡು ಬರ್ತಿ ವರ್ಷ 5ನೇ ವರ್ಷಗೆ ಅಂಡ ಇನಿತೂನಾಗ ಈ ವರ್ಷನೇ 5ನೇ ವರ್ಷ ಅಂತ ತೋಜೊಂದುಂಟು ಆತ ಶೋಕಡೆ ಆಯೋಜನೆ ಮಾಡ್ತಾರೆ. ಗಣ್ಯಾತಿ ಗಣ್ಯರನ್ನು ಪೂರಲ್ಲೇ ತೊಂಬ ಇದ್ದಾರೆ ಮುಂಬೈದ್ದು ಬೆಂಗಳೂರದ್ದು ಉರ್ದ ಗಣ್ಯಾತಿ ಗಣ್ಯರು ಮಾತೆಲ್ಲ ಉಳ್ಳೇರು. ಸೊ ಕಂಬಳದ ಬಗ್ಗೆ ಮುಂಚೆ ಬನ್ನೇರಜ್ಜಿ ಯಾಕಂದ್ರೆ ದೇವಿಯನ್ನೇ बंडेरे मेरे को हिंदी ज़्यादा नहीं आता है अंचेरे प्रताप नायक सर बंडेरे मुझे कन्नड़ा ज़्यादा नहीं आता है मेरे को दोनों आता है लेकिन कंबला नहीं आता है कंबला के बारे में मैं ज़्यादा ಅಣ್ಣ ಸಾಲ್ದಿರ್ಲು ಕರೆಕ್ ಬಲೆ ಕಡಂದಲ ಬಲ್ಲಾಡಿ ತಕಲ್ಲ ಕಾರ್ಕಳ ಗಾಂಧಿ ಮೈದಾನ ತಕಲ್ ಬಲೆ ಆಯ್ತು ಬರೀಕೆ ಕೆದಿಂಜ ಮಂಜಲ್ ಫಲ್ಕೆ ತಕಲ ವೇಣೂರು ಪೆರುಮಡ ತಕಲ ಬಲೆ ಕೆದಿಂಜ ಮಂಜಲ್ ಫಲ್ಕೆ ಸತ್ಯಸರಮಣಿ ಯುವ ಬಾಂಧವೇರು ವೇಣೂರು ಪೆರುಮಡ ದಿವಂಗತ ಕಿಸ್ತಲೋ ಬೇರ್ನ ಒಂಜಿನ ನಂಬರ್ದೆಲ್ಲು ನಿಕಲ ಬಲೆ ಮಲ್ಲೊಂಜಿ ಅಭಿನಂದನೆ. ಐತಬರಿಕೆ ಕಾಂತಾವರ ಬಾಂದೋಟದಕಲ್ಲ ಕೊಡಬೂರು ಕಂಬಳ ಕಟ್ಟಬಿ ನಿಕಲ ಬರಡು ನಾವರದಲ್ಲಿ ಸಾಲದ ಬರಿಕೆ ಬಲದ ಮಲ 2 ಸಾಲ್. ಬಂಧುಗಳೇ, ನಮ್ಮ ಅಖಿಲ ಭಾರತದ ಎಸ್.ಎಂ.ಎಸ್ ಒತ್ತು ಗುರ್ಕಾರೆ ಆದ ಒಂದು ಯುವ ಉದ್ಯಮಿಯಾದ ಯುವ ನಾಯಕಿಯಾದ ಐಕ್ಲ ವಿಶೇಷವಾದ ಐಕಳ ಭಾವ ಕಾಂತಾಬಾರ ಬುಧಾಬಾರ ಕಂಬಳದ ಬತ್ತದ ಈ ಕಾರ್ಯಕ್ರಮದ ಪೊರುಳು ಮಂತುಕೊಂಡಂಚಿತ್ತಿನ ನಮ್ಮ ಸುರೇಶ್ ಚಂದ್ರ ಶೆಟ್ಟರ್ಲೇರು ಆರನ ಮೋಕೆಡೆ ಈ ಕಾರ್ಯಕ್ರಮಕ್ಕೆ ಒತ್ತುವುದಿಲ್ಲ. ಅಂಚನೆ ಈ ಕೂಟಡು ಜಗದೀಶ್ ಆಳ್ವ ನಾರೇಗೊತ್ತು ಅಧ್ಯಕ್ಷರು ಬಿಜೆಪಿ ಮಂಗಳೂರು. ಅಣ್ಣ ದಾದಿ ಒಂದು ತಿರ್ಗವರೆಜಿ ತಿರ್ಗವನ ಕ್ರಮ ಇಜ್ಜಿ ಉಂತಲೆ ಗಂಟು ಬಲೆ ಪ್ರತಿ ಸತಿ ತಿರ್ಗವರೆಜಿ. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್. ಮುಡಾರು ಮೈಲೊಟ್ಟು ವಿಶ್ರಾಂತ್ ಬಿ ಕೋಟೆ ಅಂಡ್ರಿನಲ್ಲಿ ಬುಧಾಬಾರ ಕರೆಕ್ಟ್. ಅಂಚನೆ ಎಜಿಎಂ ಆದ ಕೊನ್ನಡು ಎಚ್.ಡಿ.ಸಿ ಬ್ಯಾಂಕ್ ಉದ್ಯೋಗಿ ಆಗಿದ್ದ ರಾಜೇಶ್ ಶೆಟ್ಟರ್ ಇಲ್ಲಿ ನಮ್ಮ ಆರೆಲ್ಲ ಈ ಕೊಡ್ತೋಡು ಮೋಕೆಡೆ ಈ ಕಾರ್ಯಕ್ರಮಕ್ಕೆ ಇಟ್ಕೊಂಡ್ಬಂದಿಲ್ಲ. ಬಲೆ ಬಲೆ ಉಂತಲೆ ಬಲೆ ಬಲೆ ಉಂತಲೆ ಉಂತಲೆ. ಬಿಎ ಬ್ಯಾಂಕ್ನ ನಿರ್ದೇಶಕರ ತಂಡನೇ ಇರಬೇಕಿದೆ. ಬರ್ತಾರೆ ಬರ್ತಾರೆ. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್. ಮುಡಾರು ಮೈಲೊಟ್ಟು ವಿಶ್ರಾಂತಿ ಬಿ ಕೋಟೆ ಅಂಡ್ರಿನಲ್ಲಿ ಬುಧಾಬಾರ ಕರೆಕ್ಟ್. ಕಾಂತಾಬಾರ ಕರೆಕ್ತ ಕಾಂತಾಬಾರ ಕರೆತ ಕಾಂತಾಬಾರ ಕರೆತ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ. ಮುನಿಯಾಲು ಬಿ 13.11 13.75 ಬುಧಾಬಾರ ಕರೆತ. ಗೌರವದ ಕನಕದ ಈ ಒಂದು ಗೌರವಾರ್ಪಣೆ ಪೊರುಳು ಸ್ವೀಕಾರ ಮಂತಿತ್ತಿನ ನಮ್ಮ ತುಳುನಾಡಿನ ಮಣ್ಣದ ಪೊಣ್ಣು ಮಗಲಾದ ಇನಿ ಅಭಿಮತ ವಾಹಿನಿಯ ಮುಖ್ಯಸ್ಥೆಯಾದ ಮಲ್ಪುಚಿತನ ಕೆಲಸ ಖಂಡಿತವಾಗಿಲ್ಲ. ಕಡಂದಲೆ ಬಲ್ಲಾಡಿ ಗಣೇಶ್ ಸಫಲಗಿರ್ನೆಲ್ಲು ಕಾಂತಾಬಾರ ಕರೆಕ್ಟ್. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗಿರ್ನೆಲ್ಲು ಬೂದಾಬಾರ ಕರೆಕ್ಟ್. ಅಣ್ಣ ನಾವರದಲ್ಲಿ ಸಾಲ ಬೇರೆ ಬಲದ ಮಲ ಸಾಲ ಅಣ್ಣ ಬಲದ ಮಲ ಸಾಲದಗಲು ಮಾಳ ಆನಂದನಳೆಯ ಶೇಖರ ಶೆಟ್ಟರ್ನ 1 ನಂಬರ್ದಲ್ಲಗಲ ಮೋಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರಗಲ ಕೋಳರಪ್ಪಯ್ಯಲು ಪಿ ಆರ್ ಶೆಟ್ಟರ್ನ 2 ನಂಬರ್ದಲ್ಲಗಲ ಬೆಳವಾಯಿ ಹೆನ್ಬೆಟ್ಟು ದಿವಂಗತ ಪೋಸ್ಟ್ ಮ್ಯಾನ್ ಏರ್ಲಗಲ. ನಾವರದಲ್ಲಿ ಸಾಲ ಬೇರೆ ಬಲದ ಮಲ ಸಾಲು ಬಲದ ಮಲ ವಿಭಾಗ ಒತ್ತೆ ಗಿಡವನ್ನು ಕಲಿತಂದ ಪೂರ ಒಟ್ಟಿಗೆ ಬರೋಡು ತಡ ಮಲ್ಪಂದೆ ಒತ್ತೆ ಗಿಡವನ್ನು ಪೋಡು ಒತ್ತೆ ಇರಲ ತಡ ಮಲ್ಪಂದೆ ಗಿಡವನ್ನು ಪೋಡು. ಕನ್ನಡ ಪಂಡ ಬೊಚ್ಚಿಗೆ ಪಾತಿರ್ನ ದಯಪಂಡ ನಮ್ಮ ಪಾತಿರ್ನ ಏರೆಗಾಂಡಲ ಯೂಸ್ ಆವಡು ಇಜ್ಜಿನ ಒಂಜಿ ಕೇನು ಮಂಚಿನ ಕೆಬಿ ಬೋಡು ಇನ್ನು ಮುಲ್ಪ ಏರ್ಲ ಭಾಷೆಗೆ ಏರ ಬತ್ತದಿನಿ ಖಂಡಿತ ದಯಪನ್ನಗ ಕಂಬಳ ಅಂದ ಪಂಡ ಯಾನ ಲಾಸ್ಟ್ ಟೈಮ್ ಮುಲ್ಕಿಡ್ಲ ಬಂದಿತ್ತು. ಕಂಬಳ ನಮ್ಮ ತುಳುನಾಡಿದ ಜನಕ್ಲೆನ ಉಸಿಲವು ಏಪನ ಕಂಬಳ ಉಂಟುನೊಂದು ಪನ್ನಗ ಅವೇನು ಇಜ್ಜಿ ಒಂದು ದುಂಬರಿಯೋಡು ಪಂಪನ ಉದ್ದೇಶನ ದೀವಂದು ಮಸ್ತ್ ಜನ ಕಂಬಳ ಅಭಿಮಾನಿಗಳು ಕಂಬಳದ ಯಜಮಾನರು ಇಡೀ ನಮ್ಮ ಕರಾವಳಿ ಹೋರಾಟ ಮಾಡ್ತಿದ್ದು ಇನಿಕ್ಕಿಲ್ಲ ಕಂಬಳನ ಒರಿಪ ಒಂದು ಬತ್ತಿನ ಹೆಮ್ಮೆ ನಮ್ಮದ ಉಂಡು. ನಮ್ಮ ಕಂಬಳ ಒಂದು ಪಂಡ ನಾನು ಇದು ಖಾಲಿ ಮನೋರಂಜನದ ಕ್ರೀಡೆ ಆಯ್ತು, ಇದು ಒಂಜಿ ಆರಾಧನದ ಭಾಗ್ಯ. ಅದಕ್ಕೆ ಮುಖ್ಯ ನಿದರ್ಶನ ಒಂದು ಐಕರ ಭಾವ ಕಂಬಳ. ದಯಪನ್ನದ 105ನೇ ಅನ್ನ ಐತಿಹ್ಯ ಉಂಡು. ಸಾಧಾರಣ 4-5 ವರ್ಷದ ಈಚ ಈ ಕಂಬಳಿಗೆ ಯಾನ ಬರೋದಿಲ್ಲ. ಮುಲ್ಪದ ಇತಿಹಾಸ ಕೇಳೋಡು, ಈ ಇತಿಹಾಸ ತಿಳಿಯನೋಡು. ಇದು ಐಕಳೋತ್ಸವ ಎಂದು ಪುದರಿದೀತಾರೆ. ಅಂಡ ಒಂದು ಐಕಳೋತ್ಸವ ಅರ್ಥಲ್ಲ, ಒಂದೊಂದು ಸಂಭ್ರಮ, ಇದೊಂದು ಜಾತ್ರೋತ್ಸವ. ಈಗ ಮಾತ ಕಂಬಳಾಭಿಮಾನಿಲು ಒಟ್ಟಾರು ಈ ಎರುಕುಲು ಆ ಬದುಕುನ ಪೊರ್ಲುನ್ ತೂಪುನನೆ ಒಂಜಿ ಖುಷಿ. ದುಮ್ಮಪುರ ರೈತಾಪಿ ವರ್ಗದ ಜನಕುಲು ಇಂಚಂದಕ್ಕಿಂದ ಒಂಜಿ ಬಚ್ಚಲ ಅರಪ್ಪರಿಗೆ ಬೋಡಾದ ಈ ಒಂಜಿ ಕಂಬಳಾದಿತ್ತು. ಅಥವಾ ತುಳುನಾಡದ ಬೇತೆ ಬೇತೆ ಕ್ರೀಡೆಗಳನ್ನು ಮಲ್ತೊಂದಿತ್ತೆರ್. ಆಂಡ ಈ ಅವು ನಮ್ಮ ಪ್ರತಿಷ್ಠಿತ ಕಣಲಾಂದು ಆರಾಧನೆದ ಬಾಗಲಾಂದು ಅಂಚಾದ ಈ ಐಕಳ ಕಂಬಳೋತ್ಸವ ಸಮಿತಿದಾದ ಉಂಡ ದೇವಿಯಣ್ಣನ ನೇತೃತ್ವದ ಚಿತ್ತರಂಜಣ್ಣಾದಿಪು ಪ್ರಕಾಶಣ್ಣಾದಿಪು ಪೂರೆಲ್ಲ ಸೇರ್ದು ಇಂದಿನ ಒಂಜಿ ಜಾತ್ರೆ ತಲಕ ಮಲ್ದರೆ ಈ ಒಂಜಿ ಅಶ್ವತ್ಥ ಮರ ಆದಿಪ್ಪು, ಮುಲ್ಪದ ಈ ಕರೆ ಆದಿಪ್ಪು, ಆ ದೈವದ ಕಲಾ ಪ್ರತಿ ಒಂಜಿನ ಒಂದು ಅಪ್ಪಟವಾಯಿನ ತುಳುನಾಡಿದ ಸಂಸ್ಕೃತಿ ಸಂಪ್ರದಾಯನ ತೊಜುಪವನಂಚಿನ ಐಕಳ ಉತ್ಸವ ಸಾರ ಸಾರ ಕಾಲ ಇಂಚಿನ ಬೆಂಬಲಿಯಡು ಬರ್ಪುನ 5ನೇ ವರ್ಷದ ಬಾರ್ಯಾತ್ ಕಣಕಲಿನ ಈ ಒಂಜಿ ಐಕಳದ ಕಂಬಳ ಸಮಿತಿ ಪಾಡಂದನು ಅಕಲ್ನ ಕೊನೆ ಪೂರ ನನಸಾವರಂದು ಪನಂದು ಈಗ ಈ ವೇದಿಕೆಡು ಬಾರಿ ಮಲ್ಲ ಒಂಜಿ ಗೌರವ ತಿಕ್ಕೊಂಡು ಐಕಳೋತ್ಸವ ಐಕಳ ಕಂಬಳ ಕಂಬಳ ಸಮಿತಿಗೆ ಯಾನ ಏಪಲ ಚಿರಋಣಿಯಾದಲ್ಲ ನಿಕಲ್ ಗೌರವನ ಎನ ಪ್ರಸಾದ ಸ್ವೀಕಾರ ಮಲ್ತೊಂದು ದುಂಬುದ ದಿನಟ ನಿಕಲ್ ಮಾತ ಆಶೀರ್ವಾದ ಎನ್ನ ಮೇಲೆ ಇಪ್ಪಡು ಮಾತರಿಗ್ಲ ಎಡ್ಡೆ ಅವಡು ಕಂಬಳೋತ್ಸವ ಗೆಲ್ಪಡೆಂದು ಪನದು ಎನ್ನ ಪಾತರದು ಮುಗಿತಲದ ಚುಕ್ಕಿ ದಿವಂದಲ್ಲ. ಜೈ ಹಿಂದ್, ಜೈ ಕರ್ನಾಟಕ, ಜೈ Kambala. Thank you, thank you all. ಈ ವೇದಿಕೆಗೆ ಪೊಂದು ಪೊಂಗಲಿಕ್ಕಿನವರ ಒಟ್ಟು ಮುಂಚಾಗಿ ಒಂದು ಕಾರ್ಯಕ್ರಮ ಪೂರ್ಣವಾದ ಇವರು ಪಾತ್ರದ್ದು ಎಂಬುದು ಖುಷಿ ಕೊಡಿದ್ದಾರೆ. ಇವರಿಗೆ ಧನ್ಯವಾದ ಕೊಡಲು ಬೆಂಗಳೂರಿನ ಲೋಕದ ಅಣ್ಣೆ ಕಾಂತಾಧಾರ ಬುಧಾಧಾರ ಕಂಬಳದ ಗೌರವಾಧ್ಯಕ್ಷರು, ಎಂದರ ಮಾರ್ಗದರ್ಶಕರು, ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ದುಃಖಲಾಂಚಿತನ ಗೌರವಾನ್ವಿತ ಐಕಳ ಹರೀಶ್ ಶೆಟ್ಟಿ ಈತ ಎಂದನ್ನು ನೋಡಿ ಒಬ್ಬ ಪಾತ್ರ ಪಡೆದ ನಂತರ ಪ್ರೋತ್ಸಾಹ ಕೊರಡು ಪಡೆದ ಸಂದರ್ಭದಲ್ಲಿ ಕೇಳಿದರು. ಕಾರ್ಯಕ್ರಮದ ಇದು ಬೆಳಕದ ಪಿಡಿಒ ಪ್ರವೀಣ್ ಡಿಸೋಜರ್ ಮುಖ್ಯರು ಸಫಲಿಗಿರ್ನರು ಕಾಂತಾಬಾರೆ ಕರೆಕ್ಟ್. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗಿರ್ನರು ಬುಧಾಬಾರೆ ಕರೆಕ್ಟ್. ಕಾಂತಾಬಾರೆ ಕರೆತ್ತ, ಕಾಂತಾಬಾರೆ ಕರೆತ್ತ, ಕಾಂತಾಬಾರೆ ಕರೆತ್ತ. ಕಡಂದಲ ಬಲ್ಲಾಡಿ ಗಣೇಶ್ ಸಫಲಿಗಿರ್ನ, ಕಡಂದಲ ಬಲ್ಲಾಡಿ ಗಣೇಶ್ ಸಫಲಿಗಿರ್ನ 12.29, 12.57 ಬುಧಾಬಾರೆ. ಒಂದು ಪ್ರಕಟಣೆ. Kadri cricketers club registered Kadri Kudla ಮಕ್ಕಳು ಆಸರೆ ಫ್ರೆಂಡ್ಸ್ ಕದ್ರಿ ನೆತ್ತ ಒಟ್ಟು ಸೇರಿಗಡೆ ಕದ್ರಿ ಪ್ರೀಮಿಯರ್ ಲೀಗ್ 2025 ಇದೇ ಬರ್ತಿನ ಮಾರ್ಚ್ ತಿಂಗಳ 1 ಪಕ್ಕ 2ನೇ ತಾರೀಕು ದಾನಿ ಕದ್ರಿ ಗ್ರೌಂಡ್ ನಡಪಾಂದಿಲ್ಲರು. KPL 2025 Kadri cricketers club registered ಮೊದಲ ಮೊದಲ ಒಟ್ಟಿಗೂ ಆಸರೆ ಫ್ರೆಂಡ್ಸ್ ಕದ್ರಿ ಮೊದಲು ಸಾಮಾಜಿಕ ಚಟುವಟಿಕೆಯನ್ನು ಕ್ರೀಡೆಯನ್ನು ಮಾಧ್ಯಮ ಅಂತಂದು ಐತ ಮುಖ್ಯವಾದ ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಮಸ್ತ್ ಕರಿನ ಕೆಲವು 10-16 ವರ್ಷದಿಂದ ನಿರಂತರವಾದ ಸೇವೆ ಮತ್ತು ಸರಿಸುಮಾರು 10 ಲಕ್ಷ ರೂಪಾಯಿ ಹೆಚ್ಚು ವೈದ್ಯಕೀಯ ನೆರವು ಸೇವಾ ಚಟುವಟಿಕೆ ಮತ್ತೊಂದು ಏಳನೇದ 1ನೇ ತಾರೀಕು ಮಾರ್ಚ್ ತಿಂಗಳ 1ನೇ ತಾರೀಕು ಮತ್ತು 2ನೇ ತಾರೀಕು ದಾನಿ ಪ್ರತಿಭಾತ ಕ್ಷೇತ್ರದ ಸಾಧನೆ ಮಗನ ಸಾಧಕರಿಗೆ ಸನ್ಮಾನ ಮಾಡುತ್ತಾರೆ. ಒಟ್ಟಿಗೆ ಕಂಬಳ ಕಂಬಳ ಕ್ಷೇತ್ರದ ಮಸ್ತ್ ಸಾಧನೆ ಮಾಡಿದ ಬೋಟು ಮಾರ್ಬಕ್ಕ ಪಾಟೆಗೆ ಸನ್ಮಾನ ಮಾಡಿದ ಕಾರ್ಯಕ್ರಮವನ್ನು ಈ ಕದ್ರಿ ಫ್ರೆಂಡ್ಸ್ ಮಾತಾಡಿದ್ದಾರೆ. ಲೆಕ್ಕ ಕಾರ್ಯಕ್ರಮದ ಮಾತೆಲ್ಲ ಬರಡು ನಿಮಗೆ ಮಾತೆಲ್ಲ ಮೌಖಿಕ ಲೆಪ್ಪನ ಕೊರಮಿಲ್ಲರು ಕದ್ರಿ ಫ್ರೆಂಡ್ಸ್ ಕ್ರಿಕೆಟರ್ಸ್ ಕದ್ರಿ ಮಕ್ಕಳು. ಈ ಕಾರ್ಯಕ್ರಮಕ್ಕೆ ಸಾತುಕರ್ಮಂಚದ ಮಾತ್ರ ಸಭೆತ ಮುಖ್ಯಸ್ಥರಿಗೆ ಅಂಚನೆ ಬಿನ್ನರಿಗೆ ಒಂದೇ ಪಾತ್ರರು ಧನ್ಯವಾದಗಳು ಕೊರಲು. ಒಂದು ಪ್ರಕಟಣೆ. Kadri cricketers club registered Kadri Mangalore ಅಂಚನೆ ಆಸರೆ ಫ್ರೆಂಡ್ಸ್ ಕದ್ರಿ ಮೊಕಲ ಜೊತೆಗೆ ನಡೆಪುನಂಚಿತನ ಒಂದು ಪೊರ್ಲ ಗಂಟದ ಒಂದು ಕೋಟ ಕೆಪಿಎಲ್ ಸೀಸನ್ 10 ಯುನೈಟ್ ಕಂಪ್ಲೀಟ್ పంపించుకున్న Kadri premier league flood light under arm cricket tournament రాత్రిలో పగిలి మవుతుంది. వారి పొరుడు ఈ కార్యక్రమం ఆలోచన పంపించుకున్న కద్రి క్రికెటర్స్ క్లబ్ రిజిస్టర్డ్ బొక్క ఆసరా ఫ్రెండ్స్ కద్రి మొక్కల జతైతే ఆపించుకున్న పొరల గంటన కార్యక్రమ సుమారు 13 ವರ್ಷದ ಬಂದು పుట్టినంచుకున్న ఈ ಒಂದು ಸಂಘಟನೆ ಇನ್ನು ತುಳುನಾಡಿನ ಜನತೆಯ ಮನಸ್ಸನ್ನು ಗೆದ್ದು ಬಂದು ಕೇವಲ ಕ್ರಿಕೆಟ್ ಗೊಬ್ಬರು ಮಾತ್ರ ಈ ಕ್ರಿಕೆಟ್ పంపించుకున్న ಶಾಂತಿದ ಸಂಕೇತ పంపించుకున్నాను ದುಂಬುದು ಒಂದು ಈ ಒಂದು ಕದ್ರಿ ಕ್ರಿಕೆಟರ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಬೊಕ್ಕ ಆಸರೆ ಫ್ರೆಂಡ್ಸ್ ಕದ್ರಿ ಮೊದಲು పంపించుకున్న ಪೊರ್ಲಗಂಟದ ಒಂದೊಂದು ಕೂಟಾಟದ ಪೊರ್ಲಗಂಟದ ಕ್ರಿಕೆಟ್ ಕೂಟ. ಈ ಒಂದು ಕೂಟ ಕೇವಲ ಕ್ರಿಕೆಟ್ಗೆ ಮಾತ್ರ ಸೀಮಿತವಾಗಿಲ್ಲ, ಬಡವರನ್ನ ಬಾಂಧವರನ್ನು ಕಾಂತಾಬಾರ ಕರೆಕ್ಟ್. ವೇಣೂರು ಪೆರುಮಡ ಕಿಸ್ಸಲೋಬೆರ್ನ ಒಂದನೇ ನಂಬರ್ ಬೂದಾಬಾರ ಕರೆಕ್ಟ್. ಕಾಂತಾಬಾರ ಕರೆಕ್ಟ್. ಕಾಂತಾಬಾರ ಕರೆತ ಶ್ರೀ ಸತ್ಯಸಾರಮನ ಯುವ ಬಾಂಧವರು ಯುವ ಬಾಂಧವರು ಕದ್ರಿ ಕುಡ್ಲದ ಈ ಕಾರ್ಯಕ್ರಮ ಆಯೋಜನೆ ಆವೊಂದು ಬಂದರೆ ಸೈನತರ ಒಂದು ನಿಮಿಷ ಸರಿ. ಹಲೋ, 41ನೇ ವರ್ಷದ ಆಯ್ಕಳ ಭಾಗದ ಕಾಂತಾಬಾರೆ ಬುಧಾಬಾರೆ ಜೋಡುಕರೆ ಕಮಲ ಕೂಟೋಡು ನಾಯರದ ಮಲ್ಲ ಭಾಗದ 22 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದ 14 ಜೊತೆಯಲ್ಲಿ ಕೂಟೋಡು ಬರಿದ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಬೋಧು ಗೊತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ ಬೆಳ್ಳಿಪಾಡಿ ಕೈಪ ಭರತ್ ಕೇಶ್ ನೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ 2ನೇ ನಂಬರ್ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗೆರೆಗಳ ಹೊತ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರೆಗಳ ಅಲ್ಲಿಪಾದೆ ದೇವಸ್ಥೆ ಪಡವರು ವಿಜಯ ಕೋಟೆ ಅಂದ್ರೆಗಳ ಕಾರುಂಜ ಕಾವಲ್ಕಟ್ಟೆ ಸತೀಶ್ ಶೆಟ್ಟರ್ಗಳ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ 3ನೇ ನಂಬರ್ ಇರ್ಲಿಲ್ಲ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರೆಗಳ ಕಕ್ಕೆ ಬರೋ ತಿರಂಗಾಲ ಬಾಬು ತನಿಯಪ್ಪ ಗೌಡ್ರೆಗಳ ಕಟೀಲ್ ಕೊಡತಿಯವರು ಕಿನ್ನಚ್ಚಿನ ಲತಾ ಪ್ರಸಾದ್ ಶೆಟ್ಟರ್ 2ನೇ ನಂಬರ್ ಇರಲಿಲ್ಲ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ 1ನೇ ನಂಬರ್ ಇರಲಿಲ್ಲ ಸರಪಾಡಿ ಬಡಗಮನೆ ದಿವಾಕರ್ ಚೌಟರೆಗಳ ಪಲ್ಲಿಪಾಡಿ ಗರೋಡಿ ಹೊಸಮನೆ ಅನ್ವರ್ ಎಂ ಸಾಹೇಬರೆಗಳ ಕಟೀಲ್ ಕೊಂಡೇಲ ಕರ್ಗಿ ನಿವಾಸ ಲೋಕಯ್ಯ ಪೂಜಾರಿಗಳ ಕಾಪು ನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ಟರ್ಗಳ ಕಾಂತಾಬಾರೆಕರೆ ಬೋಳದಗುತ್ತು ಬೀಗ್ ಬುಧಾಬಾರೆಕರೆ ಬೆಳ್ಳಿಪಾಡಿ ಕೈಪಗೆ ಕಾಂತಾಬಾರೆ ನೂಜಿಪಾಡಿ ಬೀಗ್ ಬುಧಾಬಾರೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆಗೆ ಕಾಂತಾಬಾರೆ ಹೊಸಮಾರು ಸೂರ್ಯಶ್ರೀಗೆ ಬುಧಾಬಾರೆ ಅಲ್ಲಿಪಾದ ದೇವಸ್ಥೆ ಪಡೋರ್ಗು ಕಾಂತಾಬಾರೆ ಬೋಳದಗುತ್ತು ಸಿಗೆ ಬುಧಾಬಾರೆ ಕಾರಿಂಜ ಕಾವಳಕಟ್ಟೆಗೆ ಕಾಂತಾಬಾರೆ ಕಕ್ಕೆಬುದ ಪೆರಂಗಾಲ್ಗೆ ಬುಧಾಬಾರೆ ಉಡುಪಿ ಕೊರಂಕರಪಾಡಿ ಪಡುಮನೆಗೆ ಕಾಂತಾಬಾರೆ ಕಟೀಲ್ ಕೊಡತಿರು ಕಿನ್ನಚ್ಚಿಲ್ ಬೀಗ್ ಬುಧಾಬಾರೆ ಬೋಳದಗುತ್ತು ಏಗ್ ಕಾಂತಾಬಾರೆ ಹೊರಪಾಡಿ ಬಡಗುಮನೆಗೆ ಬುಧಾಬಾರೆ ಪಲ್ಲಿಪಾಡಿ ಗರೋಡಿ ಹೊಸಮನೆಗೆ ಕಾಂತಾಬಾರೆ ಕಟೀಲ್ ಕೊಂಡ್ರೆ ಕರಗಿ ನಿವಾಸಗೆ ಬುಧಾಬಾರೆ ಕಾಪು ನಡಿಕೆರೆಗೆ ಬಲ್ಲದ ಎಲ್ಲಿ ಸಾಲದ ಬೇರಿಕೆ ನಾಯರದ ಮಲ್ಲ ಎರಡನೇ ಸಾಲು. ಓ ಕಾಂತಾವರ ಬಾಂಧಟ್ಟು ಹಿತೇಶ್ ಪೂಜಾರನೆಲ್ಲ ಕಾಂತಾಬಾರ ಕರೆಕ್ಟ್ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ ರಡನಮರದಲ್ಲ ಬೂದಾಬಾರ ಕರೆಕ್ಟ್ ನೆತ್ತ ಬೆರಿತ ಸಲ್ಲಗಳು ಬಲಿ ಉಡುಪಿ ಕಕ್ಕುಂಜದಕ್ಕೆಲ್ಲ ಮುಡರ ಚುಟ್ಟು ಫ್ಲೋರಾ ನಿವಾಸ ಏ ಅಣ್ಣ ಉಡುಪಿ ಕಕ್ಕುಂಜೆ ತಗೊಳ್ ಬರ್ತಾರ ಉಡುಪಿ ಕಕ್ಕುಂಜೆ ಉಲ್ಲರ ಅಡೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತಲೆ ಈ ಒಂದು ಕಂಬಳನು ಸಮಯ ಸರಿಯಾದ ಉವೇ ರೀತಿಯ ಸಮಸ್ಯೆದಂತ ಈ ಮಣ್ಣಿಗೆ ಗೌರವ ಕೊಟ್ಟು ಆ ಕಂಬಳ ಒಂದು ಪೊರುಳು ಆಣಿಗೆ ಪಂಪಿನ ತೋಜಾದ ಪೊರುಳು ಯಾವುದು ಮನವಿ ಮಾಡ್ತದ್ದು ನಮ್ಮ ರಾಜವನ್ನೇ ಭಾರಿ ಪೊರುಳು ಮಾತನ್ನ ರಂಜಿಸಾವಣಂಚಿನ ವ್ಯಕ್ತಿತ್ವ ಕಂಬಳ ಬಗ್ಗೆ ಶೋಭೆ ಅಣ್ಣ ಉಂತಲೆ ಉಂತವರು ಪನ್ನಡೆ ಉಂತಲೆ ಕಂಬಳ ರಾಜವನ್ನೇ ಬಂದ ಜನ ದಾದನ ಒಂದು ದಕ್ಕದ ಬೈಲ ಕಾಪು ಇನಿ ಅಂಚಿನ ಒಂದು ವ್ಯಕ್ತಿತ್ವ ರಾಜವಣ್ಣ ಗುಟ್ಟು ಎಂಗಳಿಗೆ ಪೂರ ಪ್ರತಿ ಒಂದು ಕಂಬಳದ ಯಾವ್ದು ಕಂಬಳ ಸಮಿತಿಯ ಅಧ್ಯಕ್ಷೆ ಎಂಗ ಅನುಭವದ ಕೊರತೆ ಇಲ್ಲಿ ಶಾಂತಣ್ಣೆ ರಾಜೀವಣ್ಣೆ ವಿಜಯಣ್ಣೆ ಕಡಂಬೆರೆ ಹತ್ರ ನವೀನಣ್ಣೆ ಮೊಗಲು ಪೂರ ಅನುಭವ ಕೊರತೆ ಯಾರು ಇಲ್ಲಿ ಪಂಚಾಯತ್ ಅನುಭವ ಜೊತೆ ಇಲ್ಲಿ ರಾಜೀವಣ್ಣೆ ನಮ್ಮ ಕಾರ್ಯ ಕಂಬಳ ಕ್ಷೇತ್ರ ಮಾತ್ರ ಇಲ್ಲಿ ಸಿನಿಮೋಡು ಮಲ್ಲ ನಟ ಇದೆ ಆ ನಟ ಅವರ ಕಾರಣ ಕಂಬಳ ಆ ಕಂಬಳೋಡು ಆರ ಪಾತ್ರ ಪಾತ್ರ ಪ್ರತಿ ಮಾತಾಡ್ದ ಕೆಂಪು ಇದನ್ನು ಇಂಪು ಮಲ್ಪುಂಡು ಇದು ವಿದೇಶ ಫೋನ್ ಮಲ್ಪುರ ರಾಜವಣ್ಣ ಕಂಬಳ ಬೈತೀರ ದಾನಿಲೆ ಇಜ್ಜಾರು ನಿಕ್ಕುದು ಅಂಚ ಇನ್ನು ಆ ರಾಜವಣ್ಣ ಮಂಜಿ ಐಕಳ ಬಾವ ಕಾಂತಾಬಾರೆ ಬುಧಾಬಾರೆ ಕಂಬಳೋಡು ಗೌರವಿಸವರು ಒಂಜಿ ನಿಮ್ಗೆ ತೀರ್ಮಾನ ಮಲ್ದ ಅಂಚ ದಯದೀದ ಆರೆ ಒಂಜಿ ಗಲಿಗೆ ವೇದಿಕೆ ಬರ್ತದೆ ಆ ಐಕಳ ಭಾವದ ಮಂಡದ ಈ ಒಂದು ಗೌರವವನ್ನು ಸ್ವೀಕಾರ ಮಲ್ಪಡು ಅನಾಥ ಕಾಲ ಈ ಕಮಲ ಕ್ಷೇತ್ರದ ಕೆಲಸ ಮಾಡ್ತಾರೆ. ಕಮಲವು ಮಾತಾಡೋದಿಲ್ಲ ಆರೋಗ್ಯ ಮಾರ್ಗದರ್ಶಕ ಆಗಿ ಎಡ್ಡ ರೀತಿಯ ಕಮಲ ಕೂಟವನ್ನು ದುಂಬಿಕೊಂಡು ಸಾಕಾರ ಮಾಡ್ಬೋದು ಎಂದು ಬಂದು ಆರೋಗ್ಯ ಯಾನ ವೇದಿಕೆಗೆ ಲೆಕ್ಕೊಂಡಿಲ್ಲ ದಯವಿಟ್ಟು ಮಾತಾಡಲ್ಲ ಸಹಕಾರ ಮಾಡ್ತಾರೆ. ಹಲೋ, ವೇದಿಕೆ ಬಿಟ್ಟು ಎರ್ತೂರು ರಾಜೀವ್ ಶೆಟ್ಟರಿಗೆ ಸನ್ಮಾನ ಕಾರ್ಯಕ್ರಮ ಇದು ಏರು ಕರೆಕ್ಟ್. ಅಂಚನೆ ಈ ಒಂದು ನಮ್ಮ ಸಮಾರಂಭದ ಅದಾನಿ ಸಮೂಹ ಸಂಸ್ಥೆಯ ಜಂಟಿ ಅಧ್ಯಕ್ಷರು ಬದಲಾವಣೆ ಮಾಡಿ ನಿಮ್ಮ ಆತ್ಮೀಯ ಮಿತ್ರರು ಉಡುಪಿಯ ನಮ್ಮ ಕ್ಷೇತ್ರದ ಎಲ್ಲ ಒಂದು ಅಭಿವೃದ್ಧಿ ಇನ್ನೊಂದು ಕಮ್ಮಳದ ಈತನ ಪೆರಿಯದ ಕಮ್ಮಳ ಮರಪಡೆ ಐಕೆ ನಿರಂತರವಾದ ಬೆರಿಸಾಯ ಕಿಶೋರ್ ಆಳ್ವರು ಆರು ಕಾಲ ಐಕಳ ಕಂಬಳಿ ಮಾತ್ರ ಮಾತ ಕಂಬಳಿಗಳ ಏರು ಯಾರಿಗೆ ಮನೇಶ್ವರಿಯರ ಅಕಲಿಗೆ ಸಹಕಾರ ಮಲ್ತೊಂದು ಇದು ನಮ್ಮ ಕಂಬಳದ ಒಂದು ಆಧುನಿಕ ತಂತ್ರಜ್ಞಾನ ಮಲ್ಪಿರತಕ್ಕಂಥ ಸಂದರ್ಭದಲ್ಲಿ ಐಕಿಲ ಆರು ವಿಶೇಷವಾದಂತಹ ಸಹಕಾರವನ್ನು ಕೋರ್ದು ಯಾನು ಎಂಚಿನ ಬಂದನ ಹಾಗೆ ಮಾತಕ್ಕೆ ಮನದಾದಾಯರು ಪಂಪಿನ ಮುಟ್ಟ ಆರು ಸಹಕಾರ ಮಾಡ್ಕೊಂಡಿಲ್ಲರು ಅವು ಮಾತ್ರ ಅತ್ತಂದ ನಮ್ಮ ಪಿರಿಕುಲರು ಕಂಬಳ ಮಲ್ಪೇರೆಂದು ಸರ್ಕಾರದ ಒಂದು ಕಂಬಳ ಅವರು ಕೆಲವರಿಗೆ ಬೇರೆ ಬೇರೆ ರೀತಿಯ ವ್ಯಾಖ್ಯಾನ ಮಾಡ್ತಾರೆ. ಇದೇ ಪಿರಿಕುಲದ ಕಂಬಳ ಮೇಲಿನ ಉದ್ದೇಶ ಎರಡನ್ನ ಮೆಚ್ಚ ಮತ್ತು ಎರಡನ್ನ ಸಂಜೆ ಮಲ್ಪನಾಗ್ತದೆ. ಅವು ಸರ್ಕಾರದ ಕಂಬಳ ಆಗೋದು, ಸರ್ಕಾರ ಈ ಕಂಬಳಿಗೆ ಗಟ್ಟಿಯಾದ ಉಂಟರು ದಿಂಬರು ಸಂತೋಷ ಕರೆಕ್ಟ್. ಕಾಂತಾಬಾರ ಕರೆಕ್ಟ್, ಕಾಂತಾಬಾರ ಕರೆಕ್ಟ್, ಕಾಂತಾಬಾರ ಕರೆಕ್ಟ್. ಕಾಂತಾವರ ಬಂದಿಟ್ಟು ಹಿತೇಶ್ ಪೂಜಾರನ, ಕಾಂತಾವರ ಬಂದಿಟ್ಟು ಹಿತೇಶ್ ಪೂಜಾರನ 12.41, 13.30 ಬುಧಾಬಾರ ಕರೆಕ್ಟ್. ರಾಜೀವ್ ಶೆಟ್ಟಿ ಅವರ ವೀಕ್ಷಕರನ್ನು ಮಲ್ಪವರು ತೀರ್ಪುಗಾರರಿಗೆ ಬಂದ ಈ ಸಂದರ್ಭದಲ್ಲಿ ಅವರ ಗೌರವಪ್ಪನಿಗೆ ಸರಿಯಾದ ಒಂದು ದೊಡ್ಡ ಪಾತ್ರ ಪಡೆದುಕೊಂಡಿದೆ ಈ ಸಂದರ್ಭದಲ್ಲಿ ಕೇಳಿದರು. ಬೆಳಪು ಪಂಚಾಯತಿನ ಸದಸ್ಯರ ಚಿತ್ರ ಸುಲೈಮಾನ್ ಬಕ್ಕ ಶರತ್ ನಮ್ಮ ಸೇರೆಂದರೆ ಕೆಲವು ಮೇಕರಿ ಕಾರ್ಯಕ್ರಮಕ್ಕೆ ಎತ್ತುವುದಿಲ್ಲ. ಡಾಕ್ಟರ್ ರಾಜೇಶ್ ಶೆಟ್ಟಿ ಆಯ್ಕೆ ಕಮಲೋತ್ಸವದ ಈ ಒಂದು ಸಭಾವೇದಿಕೆಗೆ ಉಪಸ್ಥಿತರಿದ್ದ ನಮ್ಮ ಹಿರಿಯರಾಯನ ಗುಣಪಾಲ್ ಕಡಮರೆ, ಕನ್ನಡದ ಅಧ್ಯಕ್ಷರಾಯನ ಆತ್ಮೀಯ ಸ್ನೇಹಿತರಾಯನ ದೀಪ ದೇವಕೃಷ್ಣ ಶೆಟ್ರೆ, ಮುಂಬೈ ಸಮಿತಿಯ ಅಧ್ಯಕ್ಷರಾದ ಕುಶಲ್ ಭಂಡಾರ್ರೆ, ಚಿತ್ರಾನಂದ ಭಂಡಾರ್ರೆ, ವೇದಿಕೆ ಮಾತು ಗಣ್ಯರು, ಕನ್ನಡದ ಹಿರಿಯ ಯಜಮಾನರುಗಳೇ, ಕನ್ನಡ ಅಭಿಮಾನಿ ಪ್ರೇಕ್ಷಕರೇ, ಜೊತೆಗೆ ಮತ್ತು ಕೆಲಸ ಮಾತ್ರ ಮಾತಾ ತೀರ್ಪುಗಾರ ಬಂದಿದೆ. ಪಾತ್ರದಲ್ಲಿ ಕನ್ನಡ ಮುಗಿದ ಪುರುಷೋತ್ತಮ ಏಕಲ ಪಾತ್ರದಲ್ಲಿ ಅಂದ ವೇದಿಕೆಗೆ ವಿಶೇಷವಾಗಿ ಐಕಳ ಮುಂದೆ ಪ್ರಸಾದ ಕೊಡ್ತಾರೆ. ಐಕೋಸ್ಕರ ವೇದಿಕೆ ಹಿಡಿದು ರಡ್ಡೇ ರೆಡ್ಡಿ ಪಾತ್ರ ಪಾತ್ರ ಪಾತ್ರದಲ್ಲಿ ಜಾಸ್ತಿ ಪಾತ್ರ ತಗೊಂಡಿದ್ವಿ. ಐಕಳ ಕಂಬಳ ಇಂಕೆಗಳ ಬಾರಿ ಕೈತಲ್ದ ಒಂದು ನೆನಪು. ಬಾರಿ ವರ್ಷದ ಪಿರವರು ಬಾರಿ ಬಂಗೂರು ಕಂಬಳ ಮಲ್ಪದಾಗ ಈ ಐಕಳದ ಅಣ್ಣಯ್ಯ ಮಾಸಿನ ನೆನಪು ಮಾಡ್ಬೋದು, ಮುರುಘರ ಚಿತ್ರನ ಉಳಿದ ಚಿತ್ರ ನೆನಪು ಮಾಡ್ಬೋದು. ಆ ಕಾಲದ ಕುಶಲ್ ಭಂಡಾರದಿಂದ ಯಾನೊಂದು ಪಾತ್ರ ಬಂದಿತ್ತೆ. ಮುಂಬೈ ಒಂದು ಸಮಿತಿ ಮಲ್ಪದ ಐಕಳ ಕಂಬಳ ನಾನು ಪೊರ್ಲು ಮಲ್ಪಲಿಕ್ಕೆ ಅವನಿಗೆ ಮಾತ್ರ ಒಂದು ವ್ಯವಸ್ಥೆ ಮಲ್ಪದ ಪಣ್ಣಗಾಕಿ ಮುಂಬೈ ಸಮಿತಿ ಮಲ್ಪಂದು ಕಂಬಳನ್ನು ಪೊರ್ಲು ಮಲ್ಪ ಮಲ್ಪ ಆ ಕಾಲೋಡು ಕಷ್ಟಪಡ್ತೇವೆ. ಐಡ್ಬೇಕಂಗೆಲ್ಲ ದೇವಿಯನ್ನು ಬತ್ತಿಬೇಕ ಈ ಕಂಬಳ ಐಕಳ ಕಂಬಳ ಪೂಜ ಐಕಳ ಉತ್ಸವ ಅದು ಇನಿ ಚರಿತ್ರೆ ನಿರ್ಮಾಣ ಮಲ್ಪ ಮುಂಚಿನ ಮಂತ್ ಮಾತಾಡಲಿ ಗೊತ್ತುಂಟು. ಬರ್ಪನ ವರ್ಷ 49ನೇ ವರ್ಷ 50 ವರ್ಷ 5ನೇ ವರ್ಷದ ವಿಶೇಷ ಕಾರ್ಯಕ್ರಮ ಮಾತ ಪಾಡೊಂದು ಈ ಕಂಬಳಗೊಂದು ವಿಶೇಷವಾದ ಚಾವಡಿ ಮಲ್ಪನ ಚಿತ್ತಿನ ಎಲ್ಲ ಯೋಜನೆ ಪಾಡೊಂದೇರಿ. ದುಂಬರ ದಿನಕುಲೆಡು ಈ ಕಾಂತಾಬಾರೆ ಬುಧಾಬಾರಿನ ಕಾರ್ಮಿಕದಾದಿಂದ ಅವು ಈ ಐಕಳದ ಮಣ್ಣಡು ಎಲ್ಲ ಬೆಳಗಡು ಇಂಚಿತ್ತಿನ ಮಲ್ಲ ಕಾರ್ಯಕ್ರಮ ಮಾತ ಐಕಳದ ಭಾವದ ಇವರು ನಾವಡು ಪಂಡ ಆಶಯದೊಟ್ಟಿಗೆ ನಾನು ಕುಶಲಿನ ಪಂಟಿನ ಏನಿಲ್ಲ ಒಂದು ಪಾತ್ರ ಎಂಕ ನೆನಪುಂಡು ಕೆಂಡ ಅದನ್ನು ನಾನು ಐಕಳದ ಪುನಃ ಒಂಜಿ ಪಂಡು ಮಣ್ಣು ಕಿಸೆಟ್ ಪಾಡೊಂದು ಬೊಂಬಾಯಿ ಪೋತೀನಿ. ಬಹುಶಃ ಐಕಳದ ಮಣ್ಣಿಗೆ ಆತ ತಾಕತ್ತುಂಡು ಬಂಡ ಇನಿ ಎಂಗಲ ಕುಶಲ್ ಭಂಡಾರ ಇದು ಮುಂಬೈಡ್ ಬಾರಿ ಮಲ್ಲ ಒಂದು ಉದ್ಯಮ ಮಲ್ತೊಂದು ಈ ಐಕಳದ ಸೇವೆ ಮಲ್ತೊಂದು ಪುನಃ ನಮ್ಮ ತಿಳಿಯೊಂದಿಲ್ಲ. ಅಂಚಾದ ಪುಣ್ಯದ ಮಂಗಡೆ ವಿಶೇಷವಾದ ಗೌರವ ಮಲ್ತನ ಮಾತೆರೆಗಳ ಬಿನ್ನಿದವುಗಳನ್ನು ಸೊಲ್ಮೆನ್ ಸಂದಾಯ್ತು ಮಲ್ತೊಂದು ಮಿತ್ತಗಳ ಈ ಕಂಬಳಲು ಸೂರ್ಯಚಂದ್ರ ವಿಪ್ನಾಥ್ ಕಾಲಮುಟ್ಟ ಇಂಚನೆ ಪೊರ್ಲುಡು ಗೌಜಿ ನೋಡ್ಪಡಂತ ಆಶಯನ್ನು ವ್ಯಕ್ತಪಡಿಸಿ ಒಂದು ಉಡರ ಮಾತೆರೆಗಳು ತರಬಗ್ಗಾದ ಉನ್ನಿಸೋದನ್ನ ಎರಡು ಪಾತ್ರಗಳಂತಿದೆ. ಜೈ ಹಿಂದ್, ಜೈ ಕರ್ನಾಟಕ, ಜೈ ಕನ್ನಡ. ಬಾರಿ ಪೊರ್ಲುಗುಂಟುದ ಪಾತ್ರ ರಾಜವನ್ನು ಎಣಿತ ಈ ಕಂಬಳ ಕೂಟದ ಮುನ್ನಟ್ಟಿಗೆ ಸೇರಿದರು ಶಿವಾನಂದ ಶೆಟ್ಟಿ ವಾಮಂಜೂರು, ನಾಗೇಶ್ ಪಕ್ಷಿಕರ ಬೊಕ್ಕ ಪ್ರಕಾಶ್ ಶೆಟ್ಟಿ ಕುದಲೂರು ಮೊದಲು ಕಾರ್ಯಕ್ರಮಕ್ಕೆ ಮೋಕಡೆ ಎತ್ಕೊಂಡು ಎಣಿತ ಐಕಳದಾನ ದೇವಿ ಪ್ರಸಾದ್.